ಪಂಚಶಕ್ತಿಲು ಮೊದಲ ವಾಚನಲ ಅನುಭವ ಬದಲು ಐವರೆ ಉದಾಬರೆ ಜೋಡುಕರೆ ಕಮಲ ಕೂಟ ಬಾರಿ ಪೊರ್ಲುಡು ದಿವ್ಯ ನೇತೃತ್ವ ಅವರ ಶುಭ ಆಶೀರ್ವಾದದ ಬಲ ಬಂದದ್ದು. ಬಾರಿ ರಂಗಡೆ ಐಸಿನಡು ಸಿರಿ ಸಿಂಗಾರದ ಉಚ್ಚಯ ನಡತೊಂದುಂಡು. ಇರುಬಟ್ಟನ ಒಂದು ಕೋಲದ ಒಟ್ಟಿಗೆ ಈ ಒಂಜಿ ಧಾರ್ಮಿಕ ಪರ ಐಕ್ಕಳ ಪರ್ವದ ಮನ್ನಡೆ ಕಾರ್ಮಿಕ ಪುರುಷರು ವೈದ್ಯಕ ಮಾತ್ರ ಸಮಸ್ತ ಕಮಲಾಭಿಮಾನಿಗಳಿಗೆ ಉಡವುಟದ ಸ್ವಾಗತ. ಕಟಿಲಪ್ಪ ಉಳ್ಳಾಲ್ದಿನ ಪಾದತಾಮರೆ ತರದ ಈ ಮನ್ನಡಿ ಗಜಮೂರ್ತಿ ನಿಜಾಣಿಸಿನ ಸರ್ವ ದೈವಳಿಗೆ ಮನಸಾರ ಸುಗಿತು ಬಂಧಿಸಿನ ಮಾತ್ರ ಕಮಲಾಭಿಮಾನಿ ಒಂದು ಶಕ್ತಿಗಳ ಅನುಮಲದ ಪ್ರಸಾರ ಬಾಧೆ ಈ ಕಮಲೋತ್ಸವ ಇತ್ತ ವಿದ್ಯುತ್ ಬಾಧೆ ಚಾಲನಾ ಅವರು ದೀಪ ಪ್ರಜ್ವಲನ ಮಲ್ಪುನ ಮುಖಾಂತರ ಬಾಧೆ ಈ ಕರೆ ಉದ್ದೀಪನಾಪನು ಕರೆ ಉದ್ಘಾಟನೆ ಆಗಿ ಕೂಡಲೇ 4 ದಿನ ಭಾಗದ ನಿಮಗೆ ಎಲ್ಲಿ ಕರೆಸಿ ಕರೆಗೆ ತಯಾರಾಗಬಹುದು. ಸಂಪ್ರದಾಯ ಪ್ರಕಾರ ಬಾಧೆ ಐದರ ಭಾಗದವರು ಕರೆಗೆ ಜಪ್ಪುನ ಮುಖಾಂತರ ಬಾಧೆ ಕಂಬಳ ಪ್ರಾರಂಭ ಆಗುವುದು. ಇವರು ಕರೆಗೆ ಬಿದ್ದುತ್ತಿಗೆ ಕಟ್ಟದೆ ಕರೆಗೆ ಜಪ್ಪರ ತಯಾರಾಗಬಹುದು. మరి ಪರಂಪರೆ ನಂಚಿನ ಕಮಲೋತ್ಸವ ಪುರಾಣ ಗೊತ್ತ. ಈ ಕಮಲದ ಒಂದು ವಿಶೇಷమైన ಇತಿಹಾಸಗೊಂಡು ಆ ಪ್ರಸಾರವಾದ ಕಪ್ಪಲದಿಂದ ಆನೆಯ ಅನುಸರಬಹುದು. ಏಳು ಕಡೆಯಾದ 5 ವರ್ಷ ಸಂಸದ ಪರ್ವಕಾಲ ಆ 7 ವರ್ಷದ ಕಪ್ಪಲ ಬಾರಿ ಅದ್ದೂರಿ ಬಾರಿ. ಐಕ್ಕಳಭವನ ಧರ್ಮಸ್ಥಳದ ಬಾರಿ ಗೌರವ ಬಾರಿ ವಿಜೃಂಭಣೆ ಚೆಂಡೆ ವಾದ್ಯ ಬ್ಯಾಂಡ್ ಕೋಲು. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. SCDCC bank doctor MN Rajendra Kumar ಸಾರಥ್ಯದಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ supreme feeds. ಮಾತ್ರ ಕಡ್ರು ತಯಾರಾದ ಬತ್ತೀರ್. ಬಾಕಿದಕಲ್ನ ಕತೆದಾನೆ ಅನ್ನ ಸಹಕಾರ ಕೊರಡು ಕಡ್ರು ತಯಾರಾದ ಬರೋಡೆ. ಅಣ್ಣ ನಾವರದಲ್ಲಿ ವಿಭಾಗದಾಗಲೇ ಒಂಬರ ಗಂಟೆಗೆ ತಯಾರಾದ ಬಾಡು ಬಂತು ನನ್ನ. 9 ಗಂಟೆ 55 ನಿಮಿಷ ಒಂದು ಬತ್ತನೆ. ಒಂಜೇ ಒಂಜಿ ಪಾಲ್ದಾಗ್ಲಿ ತಯಾರಾದ ಬೈಜಾರು. ಒಂದು ಮಾತ ಕಮಲ ಒಂಜೇ ಒಂಜೇ ರಾಗಣ ಒಂಜಿ ಪೊರ್ತುಕು ಸರಿ ಅಂತ ತಯಾರಾದ ಬಾಡನ್ನ. ಏಕಾಡ ಕಾರ್ಯಕ್ರಮ ಉದ್ಘಾಟನೆ ಆಗ್ತೇನೆ, ಕಂಬಳ ದೀಪನ ಮಲ್ದಿರಿ. ಒಂಜಿ ಬಾಲ್ದಾಗ್ಲಿ ಕಟ್ಟ ತಯಾರಾದ ಬೈದಿರಿ. ಬೊಕ್ಕದಾಗ್ಲ ಕತ್ತೆ ತಾನೆ. ಅಣ್ಣ ನಾವರದಲ್ಲಿ ಆಗಲಿ. ಬಲೆ ಬಲೆ ಬಲೆ. ಅಣ್ಣ, ನಿಗಲ ಸಮಯ ಪ್ರಾರಂಭ ಅಂಡ್ 10:30 ಗಂಟೆದುಲ ಏರ್ ಮಾತ ಮುಲ್ಪ ಬತ್ತರ ನಿಗಲೆಗೆ ಮಂಜುಟ್ಟಿಗೆ ಕರಕ ಜಪ್ಪಣಂಚಿನ ಅವಕಾಶ ಉಂಡು. ಒಂಜಿ ಬಲ್ಲಗ್ಲ ಕಟ್ಟ ತಯಾರಾದ ಬೈದಿರಣ್ಣ. 10:30 ಗಂಟೆದ ಏರ್ ಮಾತ ಬತ್ತರ ನಿಗಲೆಗೆ ಕರಕ ಜಪ್ಪಣಂಚಿನ ಅವಕಾಶ ಉಂಡು. ಅಣ್ಣ, ಸಮಿತಿ ತಗಲ್ ಬರೋಣ. ಕರಕ ಜಪ್ಪಣಂಚಿನ ಇರಲಿ ನಿಜಮಾನ್ರ ನಗಲಿಗೆ ಗೌರವದ ಜೋಡು ಬಂಡನ್ನು ಕೊಡ್ದು ಈ ಕಂಬಳ ಕೊಟ್ಟಕ್ಕೆ ಎದ್ದುಕೊಂಡರೆ ಸಮಿತಿ ತಗಲ್ ಬರೋಡು. ಅಣ್ಣ, ಬ್ಯಾಂಡ್ ವಾದ್ಯ ತಗಲಿ. ಅಣ್ಣ, ಕಟ್ಟದಾರ ತಂಗ ಮಂಜೊಟ್ಟಿಗೆ ಬಲ್ಲೆನ ಬಲೆ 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 ಬಲೆ. ಕಟ್ಟದಾರ ತಂಗ್ಲ ಬಲೆ ಒಂಜಿ ರಡ್ಡು ಬಾಲ್ ದಾಗ್ಲ ಬೈದಾರೆ ಬೊಕ್ಕದಾಗ್ಲ ಕತ್ತದಾನೆ ದಾದೆ ಒಂದು ಒಂದೇನ ಏಪಲ ಅದೇ ರಾಗ ಅದೇ ಹಾಡು ಬನ್ಲೇಕನಿ ಮಾತಿರ್ಲು ಒಟ್ಟುಗೆ ಕರಗಿ ಜಾತನ ಒಂಜಿ ಪೊರ್ಲನ್ನ ತೂಪುನಕ್ಲೆಗ್ಲ ಬಾರಿ ಪೊರ್ಲು. ಸಲಾಸಾಲ ಇರ್ಲು ಕರಗಿ ಜಪ್ಪಡು ಒಂದು ಒಂಜೇತೆ ಇರ್ಲು ಪೋದವಲು ಗಂತರು ಉಂತದಾನೆ ಬೊಕ್ಕ ಬೊಕ್ಕಂಜೇತರು ಮಂಜೆ ಜಪ್ಪು ನಾವು ಸರಿಯಾಬು ಜಾವು. ವೀರಪುರುಷರಾಂತರ ಕಾಂತಾಬಾರ ಬುಧಬಾರ ಕಾರ್ಮಿಕ ಪವರನ್ನು ತೋಜನ್ನ ಸತ್ಯದ ಮಣ್ಣೆ ಇವರಿಗೆ ಮರಳು ಕೇಳಿಕೊಂಡು. ಪಿಂಕಿ ಅರೇಂಜರ್ಸ್ ಅರೇಂಜರ್ಸ್ ಏರ್ಲ ಇತ್ತರಂದಾಣ ದಯದಿದ್ದು ಸ್ಟೇಜ್ ಬರೋಡು. ಪಿಂಕಿ ಅರೇಂಜರ್ಸ್ ದಯದಿದ್ದು ಏರ್ಲ ಇತ್ತನ ವೇದಿಕೆ ಬರಲಿ. ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಮ್ಮಳಕೂಟಗೆ ಈ ಪೊರ್ತೂರು ನಮ್ಮಡ ಪಾಲ್ಪಡೆಯೊಂದು ನಿಪುಣಾರು ಇರುತ್ತ ಯಜಮಾನರಾದಿ ಅವೇತ ವರ್ಷ ಬಹುಮಾನ ಪಡೆಯೊಂದು ಬತ್ತನಾರು. ಸರಿಸುಮಾರು 50 ವರ್ಷದಲ್ಲ ಹೆಚ್ಚಿನ ಕಂಬಳ ಕ್ಷೇತ್ರದ ಅನುಭವ ಇತ್ತನಂಚಿನ ಇರುತ್ತ ಯಜಮಾನ್ರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರು ಕಂಬಳದ ಅಧ್ಯಕ್ಷರಾದಲ 24 ಗಂಟೆದ ಉಲೈ ಆ ಕಂಬಳನೆ ಬಾರಿ ಪೊರ್ಲು ಮುಗಿಪುನಲ್ಪ ಒರಿ ಅಧ್ಯಕ್ಷೆಯಾದ ಜವಾಬ್ದಾರಿಯುತವಾದ ಮಾತ ಪದುಕಿನಲ್ಲಿ ಒತ್ತಟ್ಟು ಮಲ್ತೊಂದು ಆ ಕಂಬಳ ಮುಗಿಪುನಲ್ಪ ಪ್ರಾಮಾಣಿಕ ಬಣಿಚಿನ ಪ್ರಯತ್ನ ಮಲ್ದನ ಅವೇನೆ ಯಶಸ್ವಿ ಮಲ್ದಿನಾರು. ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಕೊಳಕೆರಬತ್ತೂರು ಭಾಸ್ಕರ ಎಸ್ ಕೋಟ್ಯಾನ್ರೆ ಅಂದ್ರೆ ಈ ಕಮಲಕೂಟಕ್ಕೆ ಆಗಮಿಸಿದರೆ ಅರಣ್ಯ ತನ್ನ ಸಮಸ್ತ ಬಂಧನ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರ ಕಂಬಳಕೂಟ ಪೊರ್ತುಕು ಸರಿಯಾದ ಧಾರ್ಮಿಕ ವಿಧಿವಿಧಾನದ ಆಚರಣೆದ ಒಟ್ಟಿಗೂ ಬಾರಿ ಪೊರ್ಲೋಡು ಉದಿಪನಾಥನು. ಐಕಳ ಭಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ನ ಗುರುಕರ್ಮ ಕಾರ್ಯಾಧ್ಯಕ್ಷರೇನ ಚಿತ್ತರಂಜನ್ ಭಂಡಾರ್ನ ಉಮೇದದ ಮುತಾಲಿಕೆಡು ಮುಂಬೈ ಸಮಿತಿದ ಗುರ್ಕಾರೆ ಕುಶಲ್ ಭಂಡಾರಿ ಅಂಜನೆ ಮುಂಬೈ ಬಕ್ಕ ಊಟ ಸಮಿತಿದ ಒಟ್ಟು ಸೇರಿಕೆಡು ಗ್ರಾಮಸ್ಥರ ಒಟ್ಟು ಸೇರಿಕೆಡು 50ನೇ ವರ್ಷದ ಜೋಡುಕರೆ ಅದು 50ನೇ ವರ್ಷದ ನೆಂಪುಗಾದು ಬಂಗಾರದ ಪರ್ಬ ಸುವರ್ಣ ಪರ್ಬದ ಈ ಒಂದು ಲೇಸಡು ನಾಯರ್ ದೇವರು ಜಪ್ಪರೆ 9 ಗಂಟೆಗೆ ಸರಿಯಾದ ಪೊರ್ತು ಕೊಡ್ತನು. ದಯದೀದ ಆಯ್ನಾಥ್ ಬೇಗ ನಿಕಲ್ ತಯಾರಾವಡು. ಆನಂದ್ ಗೌಡ್ರು, ಆನಂದ್ ಗೌಡ್ರು ಓಲಿತ್ತರಲ್ಲ ವೇದಿಕೆದ ಕೈತಲ್ ಬರಡು. ಆನಂದ್ ಗೌಡ್ರು ವ್ಯವಸ್ಥೆದ ಪಿರೋಡಪ್ಪನಂಚಿನ ಆನಂದ್ ಗೌಡರು ಒಲ್ಪತ್ತಿನಲ್ಲ ವೇದಿಕೆದ ಕೈತಲ್ ಬಲೆ. Sometimes there's no one else who loves me like you used to. Sometimes we're not ourselves. There's no one I can turn to. And I know all the feelings that we shared are in the past. And I know your relationships are never meant to last. And I'll take some time, but I'll be alright. We're moving on, we're moving on. I know time ಧೈರ್ಯದ ಒಂಜಿ ಸೂಚನೆ ಅಲ್ಪ ಒಂಜಿ ಇಕೋ ಗಾಡಿ ಉಂತಾದೇರು ಪಾರ್ಕಿಂಗ್ ಮಲ್ದೇರು KA 19 E 8259 Eeco ಗಾಡಿ ತಗೊಳ್ಳು. ದಯದೀದು ಅಲ್ಪ ನಿಕಲ್ನ ಗಾಡಿನ ಅಲ್ಪಡ್ದು ಗೆಪ್ಪಡು ದೇವನಾಗ ಬರ್ರೆ ತೊಂದರೆ ಒಂದುಂಡು. ಇಕೋ ಗಾಡಿದಾರು ಏರ್ಲ ಇತ್ತನಾಡ KA 19 8259 Eeco ಗಾಡಿದಾರ ಏರ್ಲ ಇತ್ತನಾಡ ದಯದೀದು ಅಲ್ಪ ಆ ವಾಹನದ ಮಾಲಕಿಯರು ಇತ್ತನಾಡ ದಯದೀದ ಆಯ್ನ ಬೇಗ ಅಲ್ಪಡ್ದು ಇರ ಕಾರನ್ ಗೆಪ್ಪೊಡು ಪನ್ಕೇನೊಂದುಲ್ಲ. ಐಕಳಭಾವದ 50ನೇ ವರ್ಷದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರ ಕಮಲ ಕೂಟದ ವಿಶೇಷವಾದ ಅಂತಾರಾಷ್ಟ್ರೀಯ ಜ್ಯೋತಿಷ್ಯ ರತ್ನ ವಾಸ್ತು ತಜ್ಞರಾಯನಂಚಿನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿನ ಆಶೀರ್ವಾದದ ಬಲವನ್ನು ಪತ್ತೊಂದು ಈ ಒಂಜಿ ಪುಣ್ಯ ಮನ್ನಡು ವೇದಿಕೆದ ಮಿತ್ತ ಚಾವಡಿಡು ನನ್ನ ಕೆಲವೇ ಕೆಲವು ಪರ್ತೋಡು 50ನೇ ವರ್ಷದ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಚೋಡುಕರ ಕಮಲಕೂಟ ವಿದ್ಯುಕ್ತವಾದ ಉದಿಪನ ಅವರೆಂಡು ಕಾಣೆ ಬಲ್ಪಕ್ಕೂ ಸರಿಯಾದ ಧಾರ್ಮಿಕ ವಿಧಿವಿಧಾನದ ಅನುಪತ್ತೊಂದು ಬಾರಿ ಪೊರ್ಲುಡು ಕರೆಕ್ ಸಿರಿಮುಡು ಗಂಧ ಪ್ರಸಾದವನ್ನು ಪಾಡ್ದು ಎರಬಂಟನ ಸೇವೆದ ಒಟ್ಟುಗು ಜಟ್ಟಿದ ಎರ್ಲಿನ ಜಪಡಾದು ಐಕಳಭಾವದ 50ನೇ ವರ್ಷದ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಮಲಕೂಟ ಅಧ್ಯಕ್ಷರಾನ ಅಧ್ಯಕ್ಷರಾನ ದೇವಿಪ್ರಸಾದ್ ಶೆಟ್ಟಿ ಐಕಳಭಾವ, ಕಾರ್ಯಾಧ್ಯಕ್ಷರಾನ ಚಿತ್ತರಂಜನ್ ಭಂಡಾರಿ, ಮುಂಬೈ ಸಮಿತಿ ಗುರ್ಕಾರೆ ಶ್ರೀಯುತ ಕುಶಲ್ ಭಂಡಾರಿ, ಗೌರವಾಧ್ಯಕ್ಷರಾನ ಪುರಂದರ ಶೆಟ್ಟರು, ಮುಂಬೈ ಸಮಿತಿ ಬೊಕ್ಕ ಊಟ ಸಮಿತಿಯ ಒಟ್ಟು ಸೇರಿಗಡು ಪ್ರಧಾನ ಕಾರ್ಯದರ್ಶಿ ಸ್ವರಾಜ್ ಶೆಟ್ರು, ಅಂಚನೆ ಸಾನಾ ಶೆಟ್ರು, ಮಕ್ಕಳ ಮಾತ ಮುದಾಲಿಕೆಡು ಬಾರಿ ಪೊರ್ಲುಡು ಈ ಒಂದು ಕಾರ್ಯಕ್ರಮ ಉದ್ದೀಪನ ಆದ ಇತ್ತ ವಿದ್ಯುಕ್ತವಾದ ಅಂತಾರಾಷ್ಟ್ರೀಯ ಜ್ಯೋತಿಷ್ಯ ರತ್ನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರ್ನ ದಿವ್ಯ ಅನುಗ್ರಹಟ್ಟು ಅವರ ಆಶೀರ್ವಾದದ ಬಲನ್ ಪತ್ತೊಂದು ಐಕಳ ಹರಿಶೆಟ್ನ ಮುತಾಲಿಕೆಡು ಮುಂಬೈ ಸಮಿತಿದ ಗೌರವಾಧ್ಯಕ್ಷರಾன ಐಕಳ ಹರಿಶೆಟ್ರು ಮಗಳ ಮಾತೇನಲ್ಲ ಒಟ್ಟು ಸೇರಿಗಡೆ ಈ ಒಂಜಿ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳಕೂಟ ಅಂಚನೆ ಗಣೇಶ್ ಭಟ್ ಮೇರ್ನ ನೇತೃತ್ವಡು ವರುಣ್ ಭಟ್ ಬೊಕ್ಕ ಗಣೇಶ್ ಭಟ್ ಮಕ್ಕಳ ನೇತೃತ್ವಡು ಕರಿನ 3 ತಾರೀಕು ದಿಂಚಿ ನಿರಂತರವಾದ ಧಾರ್ಮಿಕ ಆಚರಣೆ, ನಾಗಾರಾಧನದ ನಾಗಾಲಯದ ಉದ್ಘಾಟನೆ, ನಾಗ ಪ್ರತಿಷ್ಠೆ, ಧರ್ಮದೈವನ ಮುಖಮೂರ್ತಿದ ಸೇವೆದ ಒಂಜಿ ಉದಿಪನ ಆದ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಇನ್ನಿತ 7ನೇ ತಾರೀಕು ತಾನಿ ಗಣೇಶ್ ಭಟ್ನ ನೇತೃತ್ವಡು ಕರೆಕ್ ಸಿರಿಮಡಿ ಗಂಧ ಪ್ರಸಾದನ ಪಾಡೊಂದು ಬಾರಿ ಪೊರ್ಲುಡು ಈ ಒಂದು ಕಾರ್ಯಕ್ರಮ ಉದಿಪನ ಒಂದೊಂದು ಐಕಳ ಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ನ ಗುರುಕಾರ್ನ ಕಾರ್ಯಾಧ್ಯಕ್ಷರಾನ ಚಿತ್ತರಂಜನ್ ಭಂಡಾರನ್ನ ವಿಮೋದದ ಮುತಾಲಿಕೆಡು ಮುಂಬೈ ಸಮಿತಿ ಗುರುಕಾರ್ ಕುಶಲ್ ಭಂಡಾರಿ, ಗೌರವಾಧ್ಯಕ್ಷರಾನ ಐಕಳ ಹರೀಶ್ ಶೆಟ್ರು, ಸುರೇಂದರ್ ಶೆಟ್ರು, ಮನಮೋಹನ್ ಕೊಂಡ, ಸಚಿನ್ ಶೆಟ್ರು, ಅಮರ್ನಾಥ್ ಶೆಟ್ರು ಮೊದಲ ನೇತೃತ್ವದ ಊಟ ಸಮಿತಿದ ಒಟ್ಟು ಸೇರಿಗಡು ಸಂಚಾಲಕರಾನ ಮುರಳೀಧರ್ ಶೆಟ್ನ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ಒಂದು ಕಾರ್ಯಕ್ರಮ ಬಾರಿ ಐಕಳ ಭಾವದ ಕಾಂತಾಬಾರ ಬೋದಾಬಾರ ಜೋಡುಕರೆ ಕಂಬಳೋತ್ಸವನೆ ಮಿತ್ತ ಚಾವಡಿಡು ಅಂತಾರಾಷ್ಟ್ರೀಯ ವಾಸ್ತುತಜ್ಞರೇ ಜ್ಯೋತಿಷ್ಯರಾದಿಪುಣಂಚಿನ ಚಂದ್ರಶೇಖರ ಗುರೂಜಿ 50ನೇ ವರ್ಷದ ಅಂಚನೆ ಐಕಳ ಈ ಭಾವದ ಕಂಬಳದ ಅಧ್ಯಕ್ಷರಾದ ಪುಣಂಚಿನ ಬೆಳಕು ದೇವಪ್ರಸಾದ್ ಶೆಟ್ಟಿ, ಕಾರ್ಯಾಧ್ಯಕ್ಷರಾದ ಆದಿಪುಣಂಚಿನ ಚಿತ್ತರಂಜನ್ ರೈಕುಲು, ಮುಂಬೈ ಸಮಿತಿಯ ಅಧ್ಯಕ್ಷರಾದ ಪುಣಂಚಿನ ಕುಶಲ ಭಂಡಾರ್, ಶಿಸ್ತು ಸಮಿತಿದ ಕಂಬಳ ಜಿಲ್ಲಾದ ಶಿಸ್ತು ಸಮಿತಿದ ಕಂಬಳದ ಅಧ್ಯಕ್ಷರಾದ ಪುಣಂಚಿನ ಭಾಸ್ಕರ್ ಎಸ್ ಕೋಟ್ಯಾನ್ರೆ, ಕರ್ನಾಟಕ ರಾಜ್ಯ ಅಸೋಸಿಯೇಷನ್ ಪ್ರಧಾನ ಕಾರ್ಯದರ್ಶಿ ಆದಿಪುಣಂಚಿನ ವಿಜಯಕುಮಾರ್ ಜೈನ್, ಮಾತ ಗಣ್ಯರನ್ನ ಒಟ್ಟಿಗೂ ಇದ್ದೆ ಐಕಳ ಭಾವದ ಕಮಲೋತ್ಸವ ವಿದ್ಯುಕ್ತವಾದ ಚಾಲನೆ ಅಮನು. ಐಕಳೋತ್ಸವ 50ನೇ ವರ್ಷದ ಬಂಗಾರದ ಪರ್ವದ ಲೇಸು ವೈದ್ಯರಂತಿನ ಮಾತಾ ಬಿನ್ನೆಯನ್ನ ಸಮಕ್ಷವು ಬಾರಿ ಪೊರ್ಲುಡು ಅಂತಾರಾಷ್ಟ್ರೀಯ ಜ್ಯೋತಿಷ್ಯ ರತ್ನ ವಾಸ್ತು ತಜ್ಞರಾಗಿನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ವಿದ್ಯುಕ್ತವಾದ ಈ ಒಂಜಿ ಐಕಳ ಭಾವದ 50ನೇ ವರ್ಷದ ಬಂಗಾರದ ಪರ್ವದ ಈ ಒಂಜಿ ಕಂಬಳ ಕೂಟನು ಉದಿಪನ ಮಾಡ್ತಂದ್ರೆ. ತುಳುನಾಡದ ಇತಿಹಾಸ ಪುರುಷರೇ ಕಾಂತಾಬಾರ ಬೋದಾಬಾರನ ಪುರಪುಣ ಧಾರಣ ಮೊದಲಂಚಿನ ಐಕಳ ಭಾವದ ಕಾಂತಾಬಾರ ಬೋದಾಬಾರ ಜೋಡುಕರೆ ಕಮಲೋತ್ಸವ ಬೆಳಪು ದೇವಪ್ರಸಾದ್ ಶೆಟ್ಟನ ಗುರುಕರ್ಮ ನಡಪುಣಂಚಿನ ಐಕಳ ಭಾವದ 50ನೇ ವರ್ಷದ ಜೋಡುಕರೆ ಕಮಲೋತ್ಸವಗೆ ನಾವೆಡ್ದ ಎಳಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ತುಳುನಾಡದ ಸಂಪ್ರದಾಯ ಪ್ರಕಾರವಾದ ಕಮಲದ ಸಂಪ್ರದಾಯ ಪ್ರಕಾರವಾದ ನಾವೆಡ್ದಲ್ಲಿ ಭಾಗದಿರಲು ಪ್ರಾರಂಭದ ಹಂತಡು ಕರೆಗೆ ಜತ್ತೊಂದಿಲ್ಲ. ಮುನಿಯಾಲು ಕಾಡುವಳೆ ಹಾಡಿಮನೆ ಬ್ರದರ್ಸ್ ನಾವೆಡ್ದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಮುನಿಯಾಲು ಕಾಡುವಳೆ ಹಾಡಿಮನೆ ಬ್ರದರ್ಸ್ ನಾವೆಡ್ದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಕ್ಕೆಪದ ಮೈರೆ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲ್ಯಾಂಡ್ರನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ವೈದಿಕ ವಿಧಿವಿಧಾನದ ಧರ್ಮದ ಪ್ರಕಾರವಾದ ಈ ಮನ್ನಡೆ ಆ ದೈವಲಿನ ನರ್ತನ ಸೇವೆಯನ್ನು ಆಯ್ನೆಡ್ದು ಬೊಕ್ಕ ಕರೆಕ ಜಪ್ಪುನಂಚಿನ ಸಂಪ್ರದಾಯ. ಅಣ 30 ನಿಮಿಷದ ಬುಲೈ ರಥಗರ್ 30 ನಿಮಿಷದ ಬುಲೈ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿ ಜಾತಾದಿಪಡನ್ನ ದಯದಿದ್ದು ಗಮನಿಸಲಿ. ಅವರದ್ದು ಬೊಕ್ಕ ನಿಕ್ಲೆಗ್ ಮಂಜುಟ್ಟಿಡೆ ಕರಗಿ ಜಪ್ಪನ ಅವಕಾಶ ತಿಕ್ಕಂದೆ ದಯದಿದ್ದು ಗಮನಿಸಲಿ. ಒಂದು ದೈವದ ನರ್ತನ ಸೇವೆ ಆಯ್ನೆಡ್ದು ಬೊಕ್ಕ ಆ ಎರುಮಂಟೆ ಕಂಬಳದ ಕರೆಕ ಬತ್ತದೆ ಆ ಪ್ರಸಾದನ ಪಾರ್ದಿ ಅಭಯನು ಕೊಡ್ದು ಆಯ್ನೆಡ್ದು ಬೊಕ್ಕ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿ ಜಪ್ಪನಂಚಿನ ಸಂಪ್ರದಾಯ. ಐಕಳ ಬಾಬಾದ ಕಾಂದಾಬಾರ ಬುದಾಬಾರ ಜೋಡುಕರ ಕಂಬಳೋತ್ಸವ ಬಾರಿ ಪಿರಾಕರದ ಬತ್ತನಂಚಿನ ಸಂಪ್ರದಾಯ. ಒಂದು ಜೋಡುಕರದ ಮುಖಾಂತರ ಮತ್ತೆ ಪ್ರಾರಂಭ ದಿನಕ್ಕೆ 5ನೇ ವರ್ಷ ಸಂದೊಂದು ಈಶ್ವರ ಕಟ್ಟೆ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಶ್ರೀಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಮೂಡುಬೆಳ್ಳೆ ಆದ್ಯ ರಾಮಕೃಷ್ಣ ನಾಯಕರನ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಮೂಡುಬೆಳ್ಳೆ ಆದ್ಯ ರಾಮಕೃಷ್ಣ ನಾಯಕರನ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಪೃಥ್ವಿ ಒಂಚೂರು ಎದುರ್ಲಿತ್ತ ನಿಗ್ಲಿ ಎದುರ್ಲಿತ್ತಲ್ಲ ಗೊತ್ತೇ. ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ಬಟ್ಟೆ ಬಿಂಜಟ್ಟು ಪ್ರಶಾಂತ್ ಶೆಟ್ಟರ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ಬಟ್ಟೆ ಬಿಂಜಟ್ಟು ಪ್ರಶಾಂತ್ ಶೆಟ್ಟರ್ನ ನ್ಯಾಯದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ರೆಂಜಾಲ ಪಾಲ್ದಗುಡ್ಡೆ ಜೆರಾಲ್ಡ್ ಫೆರ್ನಾಂಡಿಸರ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ರೆಂಜಾಲ ಪಾಲ್ದಗುಡ್ಡೆ ಜೆರಾಲ್ಡ್ ಫೆರ್ನಾಂಡಿಸರ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ನಮ್ಮ ಈ ಒಂದು ಪುಣ್ಯ ಮಂಡಳ ತೋಜನಂಚರ ಜೋಡು ಅಚ್ಯುತ ಕಟ್ಟಡ ದೀಪನು ಅರ್ಲಾದ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರೆ ಕಮಲಕೂಟನು ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಜ್ಯೋತಿಷರತ್ನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ತುಡರ್ ಅರ್ಲಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಗುಲ್ಲರು. ಗಣ್ಯಮಾನ್ಯರನ್ನ ಉಪಸ್ಥಿತಿ ಈ ಒಂದು ಕಾರ್ಯಕ್ರಮ ವಿದ್ಯುಕ್ತವಾದ ಆರಂಭವಾದುಂಡು. 50ನೇ ವರ್ಷದ ಐಕಳೋತ್ಸವ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಮಲಕೂಟ ಆಶೀರ್ವಾದ ಅನುಗ್ರಹದ ಬಲವನ್ನು ಪತ್ತೊಂದು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತವಾದ ಚಾಲನೆ ಕೊರಗುಲ್ಲರು. ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದರು. ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದಿಲ್ಲ. ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿ ತಂದರು. ಕೊಕ್ಕರ್ಣ ಒಡ್ಡಾಪೆ ದಿವಂಗತ ಬಾಬಣ್ಣ ನಾಯಕರಿಲ್ಲದರಲು ಕರಗಿದ ತಂದಲು ಬಲೆ. ಕೊಕ್ಕರ್ಣ ಒಡ್ಡಾಪೆ ದಿವಂಗತ ಬಾಬಣ್ಣ ನಾಯಕರನ್ನಿಲ್ಲದರಲು ಕರಗಿದ ತಂದರು. ಎದುರ್ಲತ್ತಲ್ಲಿ 80 ಬಡಕ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ಷಣ ವಿಭಾಗದ ಒಂದನೇ ನಂಬರ್ದಲ್ಲೂ 80 ಬಡಕ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ಷಕನ ನಾವಡದಲ್ಲಿ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ಕಮಲದ ನ್ಯಾಯದಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ತೀರ್ಪಡೆಯಲು 80 ಬಡಕ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ಷಕನ ನಾವಡದ ಎಲ್ಲಿ ವಿಭಾಗದಲ್ಲಿ ಕರಗಿದ ತಂದರು. Hello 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 hello. ಪಿಂಕಿ ದಾಖಲೆ ಅವರ ಗಂತಡೆ ಬಲಿ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದ ಕರಗಿದ ತೊಂದಲ್ಲ ಕರಿಣ ಕಮಲದ ನಾವಡದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ತಿರುಪಡಿ ನೆರಳು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ನಾವಡದ ಎಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನಡುಗಂಡ ಬಿಡ್ತು ಬಲಿ. ಪಡುಪೆರರ ನಮ್ಮ ಜಮಣಿಯರ ನಾವಡದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪಡುಪೆರರ ನಮ್ಮ ಜಮಣಿಯರ ನ್ಯಾಯದ ಇಳೆ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಕಕ್ಕೆಬದವು ಮೈದ ಶ್ರೀ ಶಿವಾನಂದ ತನ್ನ ವೇದಿಕೆದ ಪಿರೋಬಲೆ ಪಿಂಕಿ ಏರೇಂಜರ್ಸ್ ಅಕ್ಲು ಏರ್ಲೈತನ ವೇದಿಕೆದ ಪಿರೋಬಲೆ. ಪೆರ್ಮುದ ಕೋಟ್ಯಾನ್ ನಿವಾಸ ಯೋಗೇಶ್ ಕೋಟ್ಯಾನ್ ನಾವಡದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಅಣ್ಣ ಬೆಂಕಿ ದಾಖಲೆ ಗಂತಡೆ ಬರಡು ಪಿಂಕಿ ಎಲೆಕ್ಟ್ರಿಷಿಯನ್. ಮಗಡ ಎದುರ್ಲೈತನ ಇಲ್ಲಿ. ಬಲಿ ಬಲಿ ಮಿಯಾರ್ ಬೋರ್ಕಟ್ಟೆ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತ ಶೆಟ್ಟನ ಭಜನೆ ನಂಬರ್ದ ನ್ಯಾಯದಲ್ಲಿ ವಿಭಾಗದಲ್ಲೂ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತ ಶೆಟ್ಟನ ಎರಡನೇ ನಂಬರ್ದ ನಾವಡದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ನಾಡದಲ್ಲಿ ವಿಭಾಗದಲ್ಲೂ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಎರಡನೇ ನಂಬರ್ದ ನಾವಡದಲ್ಲಿ ವಿಭಾಗದಲ್ಲೂ ಕರಗಿದ ತಂದಿಲ್ಲ. ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಕರಗಿದೆ ತಂದಿಲ್ಲ. ಉಳಿಪಾಡಿ ಪುಲ್ಲೋಡಿ ಬೀಡು ಎ, ಉಳಿಪಾಡಿ ಪುಲ್ಲೋಡಿ ಬೀಡು ಬಿ. ಅಣ್ಣ ಪಗಡ್ತೆ ಬಲ ಪೂರ ಎತ್ತಿರ್ಲು. ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂದನೇ ನಂಬರ್ದ ಎರಡನೇ ನಂಬರ್ದಲ್ಲೂ ಕರಗಿದೆ ತಂದಿಲ್ಲ. ಅಲ್ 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 ಅಲ್. ಪಿಂಕಿ ಅರೇಂಜರ್ಸ್ ತಕುಲವರ ಸ್ಟೇಜ್ ಬೆತ್ತಂಡಿ ಬರಬೇಕು. ಪಿಂಕಿ ಅರೇಂಜರ್ಸ್. ಅಲ್ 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 ಹಲೋ ಟೆಸ್ಟ್ ಜತ್ತಿ ಇರಲಿ ನಡವನ್ ಬರೆಜ್ಜಿ ಅರೆಗೆ ಸರಿ ಬೋರು. ಶ್ರೀಶಂಕರ ಮೂಡುಪಿರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನ್ಯಾಯದಲ್ಲಿಯರು. ಮೂಡಬಿದ್ರೆ ನಾಗರ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರ ನೆರಳು ಕರಗಿದ ತೊಂದಲ್ಲ. ಅಣ್ಣ ಚೆಂಡೆದಾಗ್ಲಿ ಬೊಟ್ಲೆ ಎರಲು ಕರಗಿದ ತೊಂದಲ್ಲ. ಅಣ್ಣ ನಿಗ್ಲಿ ದೋಲ್ದಾಗ್ಲಿ ಎರಲು ಕರಗಿದ ತೊಂದಲ್ಲ. ಬಲೆ ಏಳಿಂಜ ಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ನ ನಾವಡದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮೂಲ್ಕಿ ಓರ್ಮ ಮಾಗಣದ ಅಣ್ಣ ಗೇಡಿದ ಬಲಿ. ಉಳ್ಳಾಲಿಗೆ ಕರೆತಕ ಬಂದು ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿಗೆ ವಂದನೆ ಮತ್ತೊಂದು ನಮ್ಮ ತುಳುನಾಡದ ಮಾತ ಸತ್ಯಲಿಗೆ ದೈವ ದೇವರಿಗೆ ತರತಕ್ಕಾದೆ. ಕೊಡವೂರು ಕಮಲಕಟ್ಟ ಪಂಚಾರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದರು ಐಕ್ಕಳ ಭಾವ ಕರೆಗೆ ತಂದುಲ್ಲ. ಕೊಡವೂರು ಕಮಲಕಟ್ಟ ಪಂಚಾರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದರು ಕರೆಗೆ ತಂದುಲ್ಲ. ತಯಾರಾಗೊಂಡು ಸ್ವರ್ಣ ಸಂಭ್ರಮದ ಕಂಬಳ. ಈ ಕಂಬಳದ ಬಗ್ಗೆ ಅಬೇತೋ ಜನ ಹಂಬಳ ವ್ಯಕ್ತಪಡಿಸಾದೆ ಇರಿತ ದಿನಟು 50ನೇ ವರ್ಷದ ಸ್ವರ್ಣ ಸಂಭ್ರಮದ ಕಂಬಳದ ಅಧಿಕೃತ ಉದ್ಘಾಟನೆಗೆ ವೇದಿಕೆ ತಯಾರಾಗೊಂಡು. ಸರಿತ್ರ ಬನ್ನಿ, ಸರಿತ್ರ ಬನ್ನಿ, ಜತ್ತಿನ ತಡ ಮಾಡ್ಬಿಡ್ಸಂಚ. ಈ ಕಂಬಳದ ಅಧಿಕೃತವಾದ ಉದ್ಘಾಟನೆ ಮಾಡ್ತಾರೆ. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ನಾವರದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ, ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ನಾವರದಲ್ಲಿ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತೊಂದಲ್ಲ. ಪದವು ಕರ್ನಾಟಕ ಎ, ಪದವು ಕರ್ನಾಟಕ ಬಿ. ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನದ ಅರ್ಚಕರು ನಮ್ಮೊಟ್ಟು ಜೊತೆ ಆಗ್ತಾರೆ. ವೇದಿಕೆ ಮಲ್ಲ ಗಣ್ಯರು ಬಿಣ್ಯರು ನಮ್ಮೊಟ್ಟು ಮಾತಿಲ್ಲ ಜೊತೆ ಆಗ್ತಾರೆ. ಮತ್ತೆ ಕ್ಷಣಗಣನೆ ಒಂದು ಸ್ವರ್ಣ ಸಂಭ್ರಮದ ಕಂಬಳದ ಅಧಿಕೃತ ಉದ್ಘಾಟನೆ. ಐಕಳ ಬಾಬಾ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರ ಕಂಬಳದ ಈ ಅಧಿಕೃತ ಉದ್ಘಾಟನದ ವೇದಿಕೆಳತ್ತಿನ ಗಣ್ಯರೇನು ಸೇರಿದಿನ ಮಾತ ಬಿನ್ನಿರನು ಮೋಕೆಡ್ ಎತ್ಕೊಂಡು ಬಂದೆ. ಕೆಲ್ಲಪತ್ತಿಗೆ ಕೆಲ್ಲಪತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲಿ ಅಂಡ್ರಡ ನಾವರದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಕೆಲ್ಲಪತ್ತಿಗೆ ಕುಂಟಲ್ಪಾಡಿದ ಎರಡು ಕರಗಿದ ತೊಂದಲ್ಲ. ಮುಟ್ಟಾಯಿನಂಚಿನ ನಮ್ಮ ಮಾತಿನ ಮೋಕೆದ ಕೆಲ್ಲಪತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲ್ಯಾಂಡ್ರನ್. ಮಾತಿನೆಲ್ಲ ಮೋಕೆಡ್ ಎತ್ಕೊಂಡು ಬಂದು ವಿನಂತಿ ಮಾಡ್ತಾರೆ. ಪಟ್ಟಬಿದ್ದೊಟ್ಟು ಪ್ರಶಾಂತ್ ಶೆಟ್ಟರ್ ನಾಯಕರು. ಐಕಳ ಭವನ ಈ ಒಂದು ಜೋಡುಗೊರೆ ಕಂಬಳದ ಸುವರ್ಣ ಸಂಭ್ರಮದಲ್ಲಿ ನಾವೆಲ್ಲ ಅದ್ಭುತ ಐತಿಹಾಸಿಕವಾದಂಥ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿದ್ದೇವೆ. ಮೊದಲು ನಮ್ಮ ನಾವು ನಂಬಿದ ಆಯ್ಕಳ ಭವ ಧರ್ಮಚಾವಡಿಯ ಧರ್ಮದೇವರುಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡಿ ಅವರ ಅನುಗ್ರಹವನ್ನು ಪಡೆದುಕೊಂಡು, ನಮ್ಮ ಐಕಳ ಭವದ ನಾಗದೇವರು ಪರಿವಾರದ ಅನುಗ್ರಹ ಪಡೆದುಕೊಂಡು, ಭೂತಬ್ರಹ್ಮ ಪರಿವಾರ ದೇವರ ಅನುಗ್ರಹ ಪಡೆದುಕೊಂಡು, ಈ ಕಂಬಳವನ್ನು ನಡೆಸಿದಂಥ ವೀರಪುರುಷರಾದಂಥ ಕಾಂತಾಬಾರೆ ಬುಧಾಬಾರೆಯ ಅನುಗ್ರಹದೊಂದಿಗೆ, ನಮ್ಮ ಮಾಗಣೆಯ ಮಾತೆ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿಯ ಅನುಗ್ರಹದೊಂದಿಗೆ, ನಮ್ಮ ಗ್ರಾಮದ ದೇವರು ಆರಾಧ್ಯ ದೇವರಾದಂಥ ಲಕ್ಷ್ಮೀ ಜನಾರ್ದನ ದೇವರು, ನಮ್ಮ ಮನೆ ದೇವರಾದಂಥ ಶ್ರೀ ಮಾಗಣಪತಿ, ಏಳಿಂಜೆಯ ಮಾಗಣಪತಿ ದೇವರ ಅನುಗ್ರಹವನ್ನು ಪಡೆಯುತ್ತಾ, ನಮ್ಮ ಗುರು ಹಿರಿಯರನ್ನು ಈ ಸಂದರ್ಭದಲ್ಲಿ ನೆನೆವರಿಕೆ ಮಾಡಿಕೊಳ್ಳುತ್ತಾ, ನಮ್ಮ ಕಂಬಳಕ್ಕಾಗಿ ನಿರಂತರವಾಗಿ ಸುಮಾರು 400 ವರ್ಷಗಳ ಇತಿಹಾಸ ಇರುವ ಈ ಕಂಬಳಕ್ಕೆ ಅವಿರತವಾಗಿ ಶ್ರಮಿಸಿದಂತಹ ನಮ್ಮ ಕುಟುಂಬದ ಎಲ್ಲ ಚೇತನಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ಮರಿಸುತ್ತಾ, ವಿಶೇಷವಾಗಿ ಈ ದಿನ ಬೆಳಿಗ್ಗೆ ನಾವು ಕರೆಮೂರ್ತ ಧಾರ್ಮಿಕ ಕಾರ್ಯಕ್ರಮ, ನಾಗಾರಾಧನೆ, ಭೂತಾರಾಧನೆಯೊಂದಿಗೆ ಇಂದಿನ ಈ ಕಾರ್ಯಕ್ರಮವನ್ನು ತಮ್ಮೆಲ್ಲ ಉಪಸ್ಥಿತಿಯಲ್ಲಿ ಕಂಬಳಾಭಿಮಾನಿಗಳ ಸಹಕಾರದೊಂದಿಗೆ ಪ್ರಾರಂಭ ಮಾಡ್ತಾ ಇದ್ದೇನೆ. ಬಂಧುಗಳೇ, ನಮ್ಮ ಕಂಬಳ ಒಂದು ಐತಿಹಾಸಿಕವಾದಂಥ, ಸಂಪ್ರದಾಯಬದ್ಧವಾದಂಥ, ಪುರಾತನವಾದಂಥ ದೈವಾರಾಧನೆ, ನಾಗಾರಾಧನೆ, ಭೂತಾರಾಧನೆಯೊಂದಿಗೆ ನಮ್ಮ ಐಕಳ ಭಾವ ಮನೆತನದ ಹಿರಿಯರಿಂದ ಪ್ರಾರಂಭಗೊಂಡಂತ ಈ ಕಂಬಳ ಜೈನರಸು ಕಾಲದಿಂದ ಕೂಡ ಬಹಳ ಅದ್ಧೂರಿಯಾಗಿ ಈ ಕಂಬಳ ನಡೀತಾ ಇತ್ತು. ತದನಂತರ ನಮ್ಮ ಈ ಕಂಬಳ ಬ್ರಿಟಿಷ್ ಸರ್ಕಾರ ಇದ್ದಾಗ ಕೂಡ ನಿರಂತರವಾಗಿ ನಡೆಯುವುದನ್ನು ನಾವು ಕಂಡಿದ್ದೇವೆ, ದಾಖಲೆಯಲ್ಲಿ ನೋಡಿದ್ದೇವೆ. ಟಿಪ್ಪು ಸುಲ್ತಾನ್ ಅವರು ಆಳ್ವಿಕೆ ಮಾಡಿದಂತಹ ಸಂದರ್ಭದಲ್ಲಿ ಕೂಡ ಈ ಕಂಬಳಕ್ಕೆ 25 ಆಣೆ ದಾನ ಕೊಡುಗೆ. 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಸುಭಾಕರ್ ಶೆಟ್ಟರ್ ನಾಯಕದಲ್ಲಿ ಎರಡನೇ ನಂಬರ್. ವೀರಪುರುಷ 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಬಿ. ಸ್ವತಃ ಅವರೇ ರಾತ್ರಿ ಹಗಲು ಆಗುವುದರ ಮುಂಚೆ ಈ ಕಂಬಳದ ಕರೆಯನ್ನು ಮಾಡಿ ಕಂಬಳ ಮಾಡಿದ್ದಾರೆ ಎಂಬ ದಾಖಲೆ ಕೂಡ ಇದ್ದು, ಅದರೊಂದಿಗೆ ಅವರ ಆನಂದ ಶೆಟ್ಟರ್ನ ನಾವಡದಲ್ಲಿ ಸಾಹಸದೊಂದಿಗೆ ಭಾಗದಲ್ಲಿ ಕರೆಗೆ ಬಾಣದೊಂದಿಗೆ ಆನಂದ ಬಾಣದ ಕೆರೆ ಶೆಟ್ಟರ್ನ ಪ್ರಾರಂಭ ನಾವಡದಲ್ಲಿ ಮಾಡಿದ್ದು ಭಾಗದಲ್ಲಿ ಕರೆಗೆ ಈ ಊರಿನ ಎಲ್ಲ ರೈತಾಪಿ ವರ್ಗದವರಿಗೆ ಅದರಿಂದ ನೀರಿನ ಹಾಗೂ ನಮ್ಮ ಕಂಬಳಕ್ಕೂ ಕೂಡ ನೀರಿನ ವ್ಯವಸ್ಥೆ ಇದೆ. ನಾವು ಇಲ್ಲಿ ಎರಡು ಕಾಣುವಂಥ ಎರಡು ಅಶ್ವತ್ಥ ಮರ ಸ್ವತಃ ವೀರಪುರುಷರಾದಂಥ ಕಾಂತಾಬಾರೆ ಬುಧಾಬಾರೆ ಭಾಳಷ್ಟು 400 ವರ್ಷಗಳ ಹಿಂದೆ ಅವರೇ ನಟ್ಟಂತ ಈ ಎರಡು ಅಶ್ವತ್ಥ ಮರ ಈಗ ಅವರೇ ಅದರಲ್ಲಿ ಅವರ ಒಂದು ಸ್ಮರಣೆ ಮತ್ತು ಅವರೇ ಅದರಲ್ಲಿ ಇದ್ದಾರೆ. ಅವರದ್ದು ಆತ್ಮ ನಮ್ಮ ಈ ಕಂಬಳವನ್ನೆಲ್ಲ ನೋಡಿ ನಮ್ಗೆ ಅನುಗ್ರಹಿಸ್ತದೆ ಎಂಬ ಭಾವನೆ ಈ ಊರಿನ ಎಲ್ಲ ಒಂದು ಭಗವದ್ ಭಕ್ತರಲ್ಲಿದೆ. ಈ ಕಂಬಳ ಬಹಳ ಆಯ್ಕಳದ ಮಣ್ಣಿಗೆ ವಿಶೇಷವಾದಂಥ ಗುಣ ಇದೆ. ಇಲ್ಲಿ ಯಾರು ಕೂಡ ತಗ್ಗಿ ಬಗ್ಗಿ ಏನು ಕಾರ್ಯ ಮಾಡ್ತಾರೆ ಅವರಿಗೆ ಏನಾದರೂ ಹೆಚ್ಚು ಕಡಿಮೆ ಮಾಡಿದ್ರೆ ಅಥವಾ ಏನಾದರೂ ಅವರ ಹಾಮ್ ತೋರಿಸಿದ್ರೆ ಇಲ್ಲಿ ಕಂಬಳದಲ್ಲಿ ಅನೇಕ ದುರ್ಘಟನೆ ಆದದ್ದನ್ನು ನಾವು ಕಂಡಿದ್ದೇವೆ. ಇಲ್ಲಿ ಪರಿಶಿಷ್ಟ ಪಂಗಡದ ಅವರು ಅವರಿಗೆ ವಿಶೇಷವಾದಂಥ ಇಲ್ಲಿ ಅವರಿಗೂ ಕೂಡ ಇಲ್ಲಿ ಅವಕಾಶ ಇದೆ, ಅವರ ಸೇವೆ ಇದೆ. ಅವರು ಮಾತ್ರ ಈ ಕಂಬಳ ನಿರ್ಗಳವಾಗಿ ನಡೀತದೆ ಎಂಬ ಭಾವನೆ ಬಹಳಷ್ಟು ವರ್ಷಗಳಿಂದ ನಡ್ಕೊಂಡು ಬಂದಿದೆ. ಈ ದಿನ ನಮ್ಮ ನಮಗೆಲ್ಲ ಕಂಬಳ, ನಾನು 13 ವರ್ಷಗಳ ಹಿಂದೆ ಈ ಕಂಬಳದ ಅಧ್ಯಕ್ಷನಾಗುವಂಥ ಅವಕಾಶ ನಮ್ಮ ಹಿರಿಯರು, ನಮ್ಮ ಮನೆತನದ ನನ್ನ ಸಹೋದರ ಚಿತ್ತರಂಜನ್ ಭಂಡಾರಿ, ಯಜಮಾನರಾದಂಥ ದೋಗನ್ ಶೆಟ್ಟಿ, ಕುಶಲ್ ಭಂಡಾರಿ ಮತ್ತೆಲ್ಲ ಸಮಿತಿಯವರು ನಮ್ಮ ಮನೆತನದ ಒಂದು ಕಂಬಳದ ಅಧ್ಯಕ್ಷನಾಗುವಂಥ ಅವಕಾಶ ಮಾಡಿಕೊಟ್ರು. ನಾನು ಯಾವಾಗ ಅಧ್ಯಕ್ಷನಾದವನು ಆ ಸಂದರ್ಭದಲ್ಲಿ ನನ್ನ ಏಳಿಗೆಗೆ ಕಾರಣೀಕರ್ತರಾದ ನನ್ನ ಎರಡು ಕಣ್ಣುಗಳು ಮುನಿಯಾಳು ಉದಯ ಕುಮಾರ್ ಮುನಿಯಾಳು ಉದಯ ಕುಮಾರ್ ನಮ್ಮನ್ನು ಹರಸಿದವರು, ನಮ್ಮನ್ನು ಬೆಳೆಸಿದವರು, ನಮ್ಮನ್ನು ಈ ರಾಜ್ಯಕ್ಕೆ ಪರಿಚಯಿಸಿದವರು. ಆದ್ದರಿಂದ ನಾವು ಯಾವತ್ತೂ ಕೂಡ ಬೆಳಿಗ್ಗೆ ಈ ಕರೆಯ ಕಾರ್ಯಕ್ರಮ ಸುಮಾರು 12 ವರ್ಷಗಳಿಂದ ನಿರಂತರವಾಗಿ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯವರು ಈ ಕೋಟೆ ನಿವಾಸ ಯೋಗೇಶ್ ಕೋಟೆ ಒಂದು ಈ ಒಂದು ಅವಕಾಶವನ್ನು ಮಾಡಿಕೊಡ್ತಾರೆ. ಯಾವಾಗ ಅವರ ಪಾದಸ್ಪರ್ಶ ಈ ನಮ್ಮ ಕಂಬಳಕ್ಕಾಗಿದೆಯಾ ಆವತ್ತಿನಿಂದ ಇವತ್ತಿನವರೆಗೆ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ರಾಜ್ಯ, ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮನ್ನಣೆ ಗಳಿಸುವ ರೀತಿಯಲ್ಲಿ ಒಂದು ವೈಭವಪೂರಿತವಾಗಿ ಕಂಬಳ ಉತ್ಸವವಾಗಿ, ಐಕೋಳ ಉತ್ಸವವಾಗಿ ಪರಿವರ್ತನೆ ಆಗಿದೆ. ಇದಕ್ಕೆ ಕಾರಣ ನಮ್ಮ ಪರಮ ಪೂಜ್ಯ, ನಮ್ಮ ಬಹಳ ಆತ್ಮೀಯರು, ನನ್ನ ಅವರದ್ದು ಬಹಳ ವರ್ಷಗಳ ನಂಟು, ನಮ್ಮ ಬೆಳವಣಿಗೆಗೆ ಅತಿ ಹತ್ತಿರದಿಂದ ಕಾರಣೀಕರ್ತರಾದವರು, ನಮ್ಮ ಪ್ರತಿಯೊಂದು ಹಂತದಲ್ಲೂ ನನಗೆ ನಿರಂತರವಾಗಿ ಮಾರ್ಗದರ್ಶನ ನೀಡಿ ಆಶೀರ್ವಚನ ಮಾಡುವಂತ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯವರು ಈ ಕಂಬಳದ ಒಬ್ಬ ಮಹಾಪೋಷಕರು ಹೌದು, ಈ ಕಂಬಳದ ಒಬ್ಬ ಮಾರ್ಗದರ್ಶಿ ಕೂಡ ಹೌದು. ಈ ಕಂಬಳ ಅವರು ಬರದಿದ್ರೆ ಈ ಕಂಬಳ ನನಗೆ ಅಷ್ಟು ಯಶಸ್ವಿಯಾಗಿ ನಡೀತದೆ ಎಂಬ ಭರವಸೆ ಇಲ್ಲ. ಅವರು ದುಬೈಯಲ್ಲಿ ಇದ್ದಾಗ ಕೂಡ ಈ ಕಂಬಳಕ್ಕೋಸ್ಕರ ಇಲ್ಲಿಗೆ ಬಂದ ಉದಾಹರಣೆ ಇದೆ. ಅವರಿಗೆ ಕಾಂತಾಬಾರೆ ಬುಧಾಬಾರೆ ಹೋಗಿ ಹೇಳ್ತಾರೆ, ಕಂಬಳಕ್ಕೆ ಹೋಗದೆ ಕುತ್ಕೊಳ್ಬೇಡ, ಅದು ನಿನ್ನ ಕಂಬಳ ಎಂಬ ಒಂದು ವಿಚಾರವನ್ನು ಆ ಸ್ವಾಮೀಜಿಯವರ ಮನದಲ್ಲಿ ಹೇಳ್ತಾರೆ. ಆದ್ರಿಂದ ಯಾವತ್ತೂ ಕೂಡ ಅವರು ಕಂಬಳವರೆಗೆ ಬರದೆ ಕುತ್ಕೊಳ್ಳಿಲ್ಲ. ನಮ್ಮ ಆತ್ಮೀಯ ಸ್ವಾಮೀಜಿಯವರನ್ನು ಹಾಗೂ ಅವರ ಧರ್ಮಪತ್ನಿ ರಜನಿ ಚಂದ್ರಶೇಖರ್, ಯಾಕಂತ ಹೇಳಿದ್ರೆ ಅವರಿಗೆ ಶಕ್ತಿ ನಮ್ಮ ಸ್ವಾಮೀಜಿಯವರು. ಹಿಂದೆ ಮಾಡಿದ್ರು ಅವ್ರು ಬಿಡುದಿಲ್ಲ, ಅದು ಹೋಗದೆ. ಆದ್ರಿಂದ ನಮ್ಮ ಸಂಬಂಧ ಸಹೋದರತೆಯ ಸಂಬಂಧ ಇದೆ, ನಮ್ಮ ಗುರುಗಳ ಸಂಬಂಧ ಇದೆ. ಆದ್ರಿಂದ ಈ ಕಂಬಳಕ್ಕೆ ಅವರು ಆಗಮಿಸಿದ್ದಾರೆ, ಧರ್ಮಪತ್ನಿ ಸಮೇತವಾಗಿ ಆಗಮಿಸಿದ್ದಾರೆ. ಅವರಿಗೆ ನಾನು ನಮ್ಮ ಐಕಳ ಬಾವ ಕಂಬಳ ಸಮಿತಿ, ಬೊಂಬಾಯಿ ಕಂಬಳ ಸಮಿತಿ ಹಾಗೂ ಎಲ್ಲ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ಈ ಸುವರ್ಣ ಸಂಭ್ರಮ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅವರಿಗೆ ಕುಶಲ್ ಭಂಡಾರಿ ಅವರು ಹಾರ ಹಾಕಿ ಸ್ವಾಗತಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ವಿನಂತಿಸ್ತಾ ಹಾಕಿ. ಉಳಿಪಾಡಿ ಪುಲ್ಲೋಡು ಬೇಡು ಬಹಳ ದೊಡ್ಡ ವಿಶೇಷತೆ ಸುವರ್ಣ ಸಂಭ್ರಮಕ್ಕೆ ಏನಾದರೂ ಒಂದು ಸಂಭ್ರಮ ಬೇಕು, ಸುವರ್ಣ ಸಂಭ್ರಮ ಮಾಡಿದ್ದಕ್ಕೊಂದು ಅದಕ್ಕೊಂದು ಅರ್ಥಪೂರ್ಣ ಆಗಬೇಕು ಎಂಬ ಭಾವನೆ ನಮ್ಮಲ್ಲಿತ್ತು. ದೈವ ಇಚ್ಛೆ ಏನು ಅಂತ ನಮ್ಗೆ ಗೊತ್ತಿಲ್ಲ. ನಾವು ಮೊದಲಿಗೆ ಸುವರ್ಣ ಸಂಚಿಕೆಯ ಸ್ಮರಣ ಸಂಚಿಕೆಯನ್ನು ಮಾಡಬೇಕು ಅಂತ ನಿರ್ಧಾರ ಮಾಡಿದೆವು. ನಿರ್ಧಾರ ಮಾಡಿ ಆ ಸ್ಮರಣ ಸಂಚಿಕೆಯ ಒಂದು 10 ಕಾಪಿಯನ್ನು ತೆಗೆದೆವು. ತೆಗೆದು ನಾನು ಚಂದ್ರಶೇಖರ್ ಸ್ವಾಮೀಜಿ ಅವರಿಗೆ ಫೋನ್ ಮಾಡಿದೆ. ಫೋನ್ ಮಾಡಿದಾಗ ಇದ್ದೇನೆ ಅಂತ ಹೇಳಿದರು. ಈ ಒಂದು ದೇವರ ಕೃಪೆ ಯಾವ ರೀತಿ ಅವರ ಮನೆಗೆ ಹೋದೆ. ಮನೆಗೆ ಹೋದಾಗ ಅವರೊಂದಿಗೆ ಇದ್ದವರು ನಮಗೆಲ್ಲ ಈ ದಿನ ಕೇಂದ್ರ ಬಿಂದು ಒರಿಸ್ಸಾದ ಹೈಕೋರ್ಟಿನ ನ್ಯಾಯಾಧೀಶರು, ಒರಿಸ್ಸಾದಿಂದ ಈ ಕಂಬಳಕ್ಕೋಸ್ಕರ ಇಲ್ಲಿಗೆ ಆಗಮಿಸಿದಂಥ ನಮ್ಮ ಕರ್ನಾಟಕ ರಾಜ್ಯದ ಹೈಕೋರ್ಟಿನ ನ್ಯಾಯಾಧೀಶರಾಗಿ, ಅದರಲ್ಲೂ ವಿಶೇಷ ನೋಡಿ ಕಂಬಳ ಅಭಿಮಾನಿಗಳಿಗೆ ಈ ಕಂಬಳ ಉಳಿಸಬೇಕಾದ್ರೆ, ಈ ಕಂಬಳ ಈಗ ನಡಿಬೇಕಾಗಿದ್ರೆ, ಈ ಕಂಬಳ ಪೇಟದವರಿಂದ ಈ ಕಂಬಳ ನಿಂತೇ ಹೋಗ್ತದೆ ಎಂಬ ಸನ್ನಿವೇಶದಲ್ಲಿ ಘಂಟಾಘೋಷವಾಗಿ ಆ ಸಂದರ್ಭದಲ್ಲಿ ಒಂದು ನ್ಯಾಯವಾದಿಯಾಗಿ ಅಲ್ಲಿ ನಮ್ಮ ನ್ಯಾಯಾಲಯದಲ್ಲಿ ಗಂಟೆ ಗಟ್ಟಲೆ ವಾದಿಸಿ ಈ ಕಂಬಳ ನಿರ್ಗಳವಾಗಿ ನಡಿಬೇಕು. ನಮ್ಮ ಒರಿಸ್ಸಾ ಹೈಕೋರ್ಟ್ನ ಜಸ್ಟಿಸ್ ಆದಂತ ಕೃಷ್ಣ ಶ್ರೀಪಾದ್ ದೀಕ್ಷಿತ್ ಅವರು ಅವರು ಈ ಒಂದು ಕಾರ್ಯಕ್ರಮದಲ್ಲಿ ನಾನು ಸ್ಮರಣ ಸಂಚಿಕೆಯನ್ನು ಅವರ ಕೈಯಿಂದ ಬಿಡುಗಡೆ ಮಾಡಿಸಿದ್ದಾರೆ ಸ್ವಾಮೀಜಿಯವರು. ಆವತ್ತೇ ನಮಗೆ ಮಾತು ಕೊಟ್ಟಿದ್ದಾರೆ, ಒಂದು ನ್ಯಾಯಾಧೀಶರ ಒಂದು ಯಾವ ರೀತಿ ಮಾತು ಇರ್ತದೆ, ಆ ಮಾತಿಗೆ ಯಾವ ರೀತಿ ನಡ್ಕೊಳ್ತಾರೆ. ನಮ್ಮ ಈ ಒಂದು ಗ್ರಾಮೀಣ ಭಾಗ ಅವರಿಗೇನು ಒರಿಸ್ಸಾದಿಂದ ಇಲ್ಲಿ ಬರಬೇಕು ಅಂತ ಇಲ್ಲ, ಅವರು ಎಷ್ಟೋ ಎತ್ತರಕ್ಕೆ ಬೆಳೆದವರು. ಆದರೆ ಮಾತು ಮುಖ್ಯ ಎಂಬ ಒಂದು ವಿಚಾರದಂತೆ ಮಾನ್ಯ ಜಸ್ಟಿಸ್ ಆದಂತ ಕೃಷ್ಣ ಶ್ರೀಪಾದ್ ದೀಕ್ಷಿತ್ ಅವರು ಪತ್ನಿ ಸಮೇತರಾಗಿ ನಿಮ್ಮ ಕಂಬಳಕ್ಕೆ ಬರ್ತೇನೆ, ಈ ಕಂಬಳಕ್ಕೆ ಖಂಡಿತವಾಗಿ ಬರ್ತೇನೆ ಅಂತ 2 ತಿಂಗಳ ಮೊದಲು ಹೇಳಿದ್ದಾರೆ. ಆದ್ರೆ ಎಷ್ಟು ಅವರಿಗೆ ಕಾರ್ಯಭಾರ ಇತ್ತ ಗೊತ್ತಿಲ್ಲ. ಸ್ಪೆಷಲ್ ಫ್ಲೈಟ್ ನ ಮೂಲಕ ಇವತ್ತು ನಮ್ಮ ಈ ಕಂಬಳಕ್ಕೆ ಬಂದಿದ್ದಾರೆ. ನಮಗೆ ಬಹಳ ಸಂತೋಷ ಆಗ್ತಾ ಇದೆ. ಅವರು ಬಂದದ್ದಲ್ಲ, ಇಲ್ಲಿಯ ಸತ್ಯಗಳು, ಈ ಮಣ್ಣಿನ ಕಾರಣಿಕ ಅಂತ ಎಂಬ ಭಾವನೆ ನನ್ನಲ್ಲಿದೆ. ಈ ಕಂಬಳ ನ್ಯಾಯಾಧೀಶರು ಈ ಕಂಬಳ ನಿಂತೇ ಹೋಗುವಂತಹ ಸಂದರ್ಭದಲ್ಲಿ ನಮಗೆ ರಕ್ಷಕರಾಗಿ ನಿಂತವರು. ಇಂದು ಸುವರ್ಣ ಸಂಭ್ರಮ, ಕಂಬಳದ ಇತಿಹಾಸದಲ್ಲಿ ಒಂದು ಸುವರ್ಣ ಸಂಭ್ರಮ ಕಂಬಳ ನಡೆಯುವುದು ಇದೇ ಮೊದಲು. ಆ ಕಂಬಳದಲ್ಲಿ ನಮ್ಮ ಕಂಬಳವನ್ನು ಉಳಿಸಿದಂಥ ನ್ಯಾಯಾಧೀಶರಾದಂಥ ನಮ್ಮ ಕೃಷ್ಣ ಶ್ರೀಪಾದ್ ದೀಕ್ಷಿತ್ ಅವರ ಉಪಸ್ಥಿತಿ ನಮಗೆ ಬಹಳಷ್ಟು ಸಂತೋಷವನ್ನು ತಂದಿದೆ. ನಾನೊಬ್ಬ ಐಕಳದ ಕಂಬಳ ಸಮಿತಿ ಅಧ್ಯಕ್ಷರಾಗಿ, ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷನಾಗಿ, ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷನಾಗಿ ನಾನು ಎಲ್ಲ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ನಮ್ಮ ನ್ಯಾಯಾಧೀಶರಾದಂತಹ ಕೃಷ್ಣ ಶ್ರೀಪಾದ್ ದೀಕ್ಷಿತ್ ಅವರು ಹಾಗೂ ಅವರ ಧರ್ಮಪತ್ನಿ ಮನಪೂರ್ವಕ. ಮುಂಬೈ ಸಮಿತಿಯ ಗೌರವ ಅಧ್ಯಕ್ಷರಾದ ಪುರಂದರ ಶೆಟ್ಟಿ ಅವರು ಬಂದು ಅವರನ್ನು ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಅವರನ್ನ ಪುರಂದರ ಶೆಟ್ಟಿ ಅವರು ಗೌರವಿಸ್ತಾ ಇದ್ದಾರೆ. ಅವರ ಧರ್ಮಪತ್ನಿಗೆ ಡಾಲಿ ಅವರು ಬಂದು ಶಾಲನ್ನು ಹಾಕಬೇಕು ಅಂತ ಕೇಳಿ. ಅದೇ ರೀತಿ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿ ಅವರು, ಶೋಭಾ ಅವರು, ಶೋಭಾ ಡಾಲಿ ಬನ್ನಿ, ಎದುರು ಬನ್ನಿ. ರೀತಾ ಶೆಟ್ಟಿಯವರು ಮತ್ತು ಈರಾ ಶೆಟ್ಟಿಯವರು ಅವರನ್ನು ಗೌರವಿಸಬೇಕು. ಮೂಲ್ಕಿ ಬಪ್ಪನೋಡ ಬರಗೈತಲು ಕಿಶೋರ್ ಸಾಲಿಯನ್ರ ನಾವಡದಲ್ಲಿ ಭಾಗದಲ್ಲಿ ಕರಗಿದೆ ತೊಂದಲ. ಅದೇ ರೀತಿ ಚಂದ್ರಶೇಖರ್ ಸ್ವಾಮೀಜಿಯವರ ಸುಪುತ್ರ ಏಲಿಂಜಪಟ್ಟೆ ಶ್ರದ್ಧಾ ದೊಡ್ಡ ಉದ್ಯಮಿಯಾಗಿ ನಮಗೆಲ್ಲ ಬಹಳ ಉದಯೋನ್ಮುಖ ಒಬ್ಬ ಮುಂದೆ ಬಹಳ ದೊಡ್ಡ ಉದ್ಯಮಿ ಆಗಲಿಕ್ಕಿದ್ದಾರೆ. ಅದೇ ರೀತಿ ಬಹಳ ಸರಳ ಸಜ್ಜನಿಕೆಯವರು ರಾಹುಲ್ ಚಂದ್ರಶೇಖರ್ ಸ್ವಾಮೀಜಿಯವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಅವರನ್ನ ಕಿಶೋರ್ ಶೆಟ್ಟಿ ಅವರು ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಮುಂಬೈ ಸಮಿತಿಯ ಕಿಶೋರ್ ಶೆಟ್ಟಿಯವರು ಮುಂಬೈ ಬಂಡ್ಸ್ ಅಸೋಸಿಯೇಷನ್ನ ಪದಾಧಿಕಾರಿಗಳಾಗಿದ್ದು ಅವರನ್ನ ಗೌರವಿಸಬೇಕು. ಸ್ವಾಮೀಜಿಯವರ ಅಳಿಯ ರಾಘವ್ ರಾಘವ್ ಸೂರ್ಯ ಪರಮೇಶ್ವರಿ ಅವರು ಈ ಒಂದು ನಮ್ಮ ಕಂಬಳದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರು ಎಲ್ಲೂರು ತೆಂಕರಗುತ್ತು ನೀತಿ ವಿಶೇಷವಾಗಿ ಆದೇಶ್ ಸಂತೋಷ್ ಶೆಟ್ಟಣ್ಣ ನಾಯರ್ದೆಲ್ಲಿಯವರು. 2ನೇ ತಾರೀಕಿನಿಂದ ಈ ಕಂಬಳದಲ್ಲಿ ನಿರಂತರವಾಗಿ ನಮ್ಮ ಧರ್ಮ ಚಾವಡಿಯ ಧರ್ಮ ದೈವಗಳ ಬಿಂಬ ಪ್ರತಿಷ್ಠೆ, ನಮ್ಮ ನಾಗದೇವರ ಸಮಗ್ರ ಜೀರ್ಣೋದ್ಧಾರ, ಶಿಲಾಮಯ ದೇವಾಲಯದ ನಿರ್ಮಾಣ, ಅದರ ಪ್ರತಿಷ್ಠೆ, ಇಲ್ಲಿಯ ಪರಿವಾರ ದೈವಗಳ ವಿಶೇಷ ಪೂಜೆ ನಡೆಸಿಕೊಟ್ಟಂತ ನಮ್ಮ ಗುರುಗಳಾದಂತ ಏಳಿಂಜೆ ವರುಣ್ ಭಟ್ರವರನ್ನು ಕೂಡ ಈ ಸಂದರ್ಭದಲ್ಲಿ, ಗಣೇಶ್ ಭಟ್ರವರನ್ನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಗೌರವಾನ್ವಿತ ಅವರ ಚಿತ್ತರಂಜನ್ ಸುಪುತ್ರ ಭಂಡಾರಿ ಅವರು ಅವರನ್ನು ನಮ್ಮ ಗೌರವಿಸಬೇಕು. ಗಣೇಶ್ ವರುಣ್ ಭಟ್ ಅವರು ಮತ್ತು ನಮ್ಮ ಪೇಜಾವರವರು ಪದವು ಕಾನರ್ಕ ಎಲ್ಲರನ್ನೂ ಕೂಡ ಈ ಫ್ರಾನ್ಸಿಸ್ ಸಂದರ್ಭದಲ್ಲಿ ಪೇವ್ ಡಿಸೋಜರ ನಾಯರ್ದಲ್ಲಿ ಎರಡನೇ ನಂಬರ್ ದಲ್ಲಿ. ಬಹಳ ಯಶಸ್ವಿಯಾಗಿ ನಡೆಸಿಕೊಟ್ಟವರು. ಅದೇ ರೀತಿ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಬಹಳ ಆತ್ಮೀಯರು, ನಮ್ಮ ಕಂಬಳದ ಮಾರ್ಗದರ್ಶಕರು, ನಮ್ಮ ಆಯ್ಕಳ ಕಂಬಳದ ಬೊಂಬಾಯಿಯ ಗೌರವಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿ ಈ ಕಂಬಳಕ್ಕೆ ಹೊಸ ಮೆರುಗನ್ನು ನೀಡಿದವರು. ನಮ್ಮ ಯಾವುದೇ ಕಾರ್ಯಕ್ರಮ ಇರಲಿ ಅದಕ್ಕೆ ಸಮಯಕ್ಕೆ ಸರಿಯಾಗಿ ಬಂದು ಅವರದೇ ಕಂಬಳ ನನ್ನದೇ ಎಂಬ ಭಾವನೆ, ಅವರ ಅವಿನಾಭಾವ ಸಂಬಂಧ ಇದೆ. ನಮ್ಮ ಜಾಗತಿಕ ಅಧ್ಯಕ್ಷರಾಗಿ ಮಾಡಿದಂತ ನಮ್ಮ ಆತ್ಮೀಯರು, ಈ ಊರಿನ ಒಬ್ಬ ಕೊಡುಗೈ ದಾನಿಯಾಗಿ ಕಾರ್ಯನಿರ್ವಹಿಸಿದಂತ ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದಂತ ಸನ್ಮಾನ್ಯ ಐಕಳ ಹರಿಶೆಟ್ಟಿ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಈ ಕಂಬಳಕ್ಕೆ ನಮ್ಮ ಬೊಂಬೈ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಬೊಂಬೈ ಬಂಟರ ಸಂಘದ ಅಧ್ಯಕ್ಷರು, ನಮ್ಮೆಲ್ಲರ ಆತ್ಮೀಯರು, ಕೊಡುಗೈ ದಾನಿ, ಒಬ್ಬ ಪ್ರಾಮಾಣಿಕರು, ಅತ್ಯಂತ ಸರಳ ಸಜ್ಜನಿಕೆಗೆ ಹೆಸರು ಪಡೆದಂಥವರು, ಎಲ್ಲರೂ ನಮ್ಮವರು ಎಂಬ ಭಾವನೆಯಲ್ಲಿ ಬೊಂಬೈ ಬಂಟ್ ಸಂಘದಲ್ಲಿ ಕಾರ್ಯನಿರ್ವಹಿಸುತ್ತಿರುವಂತ ನಮ್ಮೂರಿನವರು, ನನ್ನ ಎಲ್ಲೂರಿನ ಎಲ್ಲೂರು ವಿಶ್ವನಾಥ ಕ್ಷೇತ್ರದ ಒಬ್ಬ, ಅವರು ದೊಡ್ಡ ಚಾರ್ಟರ್ಡ್ ಅಕೌಂಟ್ ಆಗಿ ಉದ್ದಿಮೆ ಮಾಡ್ತಾ ಇದ್ದಾರೆ. ಅದರೊಂದಿಗೆ ಅನೇಕ ಕಾರ್ಯಗಳಲ್ಲಿ ನಿರಂತರವಾಗಿ ತೊಡಗಿಸಿಕೊಂಡು ಎಲ್ಲೂರಿನಲ್ಲಿ ನಡೆಯುವಂಥ ಬಂಟಾಶ್ರಯ ಎಂಬ ಒಂದು ಸೇವಾಶ್ರಮವನ್ನು, ಕೋಟಿ ವೆಚ್ಚದ ಸೇವಾಶ್ರಮದ ಅಡಿಗಲ್ಲನ್ನು ಹಾಕಿ ಎಲ್ಲರ ಪ್ರಶಂಸೆಗೆ ಕಾರಣೀಕರ್ತರಾದಂತ ಬೊಂಬೈ ಬಂಟ್ ಸಂಘದ ಅಧ್ಯಕ್ಷರಾದಂತ ಪ್ರವೀಣ್ ಬೋಶೆಟ್ಟಿ ಅವರನ್ನು ಈ ಸಂದರ್ಭದಲ್ಲಿ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಶಿವಪ್ರಸಾದ ನಿಲಯ ಮಿತಾಂಶ್ ದಿನೇಶ್ ಭಂಡಾರನ ನಾಬಿಡಿದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ನಮ್ಮ ಮುಲ್ಕಿ ಬಂಟ್ ಸಂಘದ ಅಧ್ಯಕ್ಷರಾದಂತ ನನ್ನ ಆತ್ಮೀಯರು, ಯಾವಾಗಲೂ ಕೂಡ ನಮ್ಮೊಟ್ಟಿಗಿರುವಂಥ ಅಶೋಕಣ್ಣ ಇಲ್ಲಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಆಯ್ಕಳ ಗ್ರಾಮ ಪಂಚಾಯತಿಯ ಪ್ರಥಮ ಪ್ರಜೆ ಈ ಕಂಬಳ ಅವರು ಬಹಳಷ್ಟು ನಮಗೆ ಸಹಕಾರ ನೀಡಿಕೊಂಡು ಬಂದಿದ್ದಾರೆ. ಈ ದಿನ ಸಮಯಕ್ಕೆ ಸರಿಯಾಗಿ ಕಂಬಳವನ್ನು ನಡೆಸಬೇಕು ಎಂಬ ಒಂದು ಪಣ ತೊಟ್ಟು ಈ ಕಾರ್ಯದಲ್ಲಿ ಮುಂಚೂಣಿಯಲ್ಲಿರುವಂಥ ಈ ಆಯ್ಕಳದ ಅಭಿವೃದ್ಧಿಯ ರೂವಾರಿ ನನ್ನ ಆತ್ಮೀಯರು ಆದಂಥ ದಿವಾಕರ್ ಚೌಟ್ರು ಇದ್ದಾರೆ, ಆಯ್ಕಳ ಪಂಚಾಯತಿ ಅಧ್ಯಕ್ಷರು, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ನಮ್ಮ ಚರ್ಚಿನ ಧರ್ಮಗುರು, ನಮ್ಮ ಕಿನ್ನಿಗೋಳಿ ನಂದಳಿಕೆ ರಾಜೇಶ್ ಬಾಬು ಕುಮಾರ್ ಭಾಗದಲ್ಲಿ ದಾಮಸ್ಕಟ್ಟೆ ಕಿರಣ್ ಚರ್ಚಿನ ಧರ್ಮಗುರು, ದಾಮಸ್ಕಟ್ಟೆ ಆಯ್ಕಳ ಭಾವಕ್ಕೂ ಅವಿನಾಭಾವ ಸಂಬಂಧ. ಅಲ್ಲಿ ಚರ್ಚಿನಲ್ಲಿ ಏನು ಕಾರ್ಯಕ್ರಮ ಇದ್ರೂ ಕೂಡ ಅಲ್ಲಿ ಐಕಳ ಭಾವದವರು ಆರ್ಯ ಉಪಸ್ಥಿತರಿರ್ತಾರೆ. ಒಂದು ಕಾಲದಲ್ಲಿ ಟಿಪ್ಪು ಸುಲ್ತಾನ್ ಅವರು ಚರ್ಚನ್ನು ಧ್ವಂಸ ಮಾಡಿದ್ರು, ಅಲ್ಲಿಯ ನಮ್ಮ ಕ್ರೈಸ್ತ ಸಮುದಾಯದವರಿಗೆ ತೊಂದರೆ ಮಾಡಿದ್ರು ಅಂತ ಅಂದಾಗ ಆ ಸಂದರ್ಭದಲ್ಲಿ ಅವರಿಗೆ ಆಶ್ರಯ ಕೊಟ್ಟವರು ಐಕಳ ಭಾವ ಮನೆತನದವರು. ಅಂದು ಈಗ ಚರ್ಚಿನ ಜಾಗ ಆಗಿರಲಿ, ಬಾಂಬೆ ಕಾಲೇಜಿನ ಜಾಗ ಆಗಿರಲಿ, ಅದು ಐಕಳ ಭಾವದವರು ಜಾಗ ಕೊಟ್ಟಂಥ ವ್ಯವಸ್ಥೆ. ಇಂದು ಕೂಡ ಅಲ್ಲಿ ಆಗುವಂಥ ಸಾತ್ಮಾರಿ ವರ್ಷಕ್ಕೆ ನಡೆಯುವಂಥ ಕಾರ್ಯಕ್ರಮದಲ್ಲಿ ನಮ್ಮ ಐಕಳ ಭಾವದವರಿಗೆ ಒಂದು ಕೊನೆ ನಮ್ಮ ಬಾಳೆ ಆಮಂತ್ರಿಸುವಂಥದ್ದು ವಾಡಿಕೆ. ಆದ್ರಿಂದ ನಮಗೂ ಮತ್ತು ಆ ಚರ್ಚಿನ ಧರ್ಮಗುರಿಗೂ ಅವಿನಾಭಾವ ಸಂಬಂಧ. ಅವರು ಕೂಡ ನಮ್ಮ ಗುರುಗಳು. ನಮ್ಮ ಈ ಕಂಬಳಕ್ಕೆ ಯಶಸ್ವಿಗೆ ಅವರ ಮಾರ್ಗದರ್ಶನ ಕೂಡ ಇದೆ. ಅದೇ ಸರಿಮಂತ ಸರಿಮಂತಲ್ಲಿ ರೆಫರೆಂಟ್ ಮಂತವರು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಕೆಲ್ಲ ಪತ್ರಿಕೆ ಗುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲೇನ್ರಿ. ನಾಯಡದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದುಲ್ಲ. ಅದೇ ರೀತಿ ಇನ್ನೊಬ್ಬ ಉದ್ಯಮಿ ನಮ್ಮವರೇ, ಆಯ್ಕಳಕ್ಕೆ ಎಲ್ಲ ಕಂಬಳಕ್ಕೂ ನಿರಂತರ ಸಹಕಾರ ನೀಡಿಕೊಂಡು ಬಂದವರು, ಆಯ್ಕಳ ಸಮಿತಿಯ ಉಪ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು, ಏಳಿಂಜೆ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನದ ಆಡಳಿತ ಧರ್ಮದರ್ಶಿ ಆದಂತ ನಮ್ಮ ಹಿರಿಯರಾದಂತ ಏಳಿಂಜೆ ಅನಿಲ್ ಕುಮಾರ್ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ವಿಕೇಶ್ ಬಂಗೇರನ್ ಮತ್ತು ನಮ್ಮ ಮನೆತನದ ಯಜಮಾನರು, ನಮಗೆ ಹಿರಿಯರು ಯಜಮಾನರು, ಅವರಿಗೆ ಅಸೌಖ್ಯದಿಂದ ಬರ್ಲಿಕ್ಕಾಗಿಲ್ಲ. ನಮ್ಮ ಎಲ್ಲ ಕಾರ್ಯಕ್ರಮ ಅವರ ಆಶೀರ್ವಾದದಿಂದ, ದೋಗನ್ ಶೆಟ್ಟಿ ಅವರ ಆಶೀರ್ವಾದದಿಂದ ನಡೀತಾ ಇದೆ. ಆಯ್ಕಳ ಬಾವ ದೋಗನ್ ಶೆಟ್ಟಿ ಅವರು ಆದರ್ಶಗಳನ್ನು ನಮಗೆ ಬಿಟ್ಟುಕೊಟ್ಟಿದ್ದಾರೆ. ಅವರ ಮಾರ್ಗದರ್ಶನದಲ್ಲಿ ಅವರ ಸುಪುತ್ರ ಪ್ರೇಮ್ ದೋಗನ್ ಶೆಟ್ಟಿ ಅವರು ಇದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತೇನೆ. ನಮ್ಮ ಇಂದಿನ ಯಜಮಾನರು, ಈಗ ಅವರ ಕಾರ್ಯಭಾರವನ್ನು ನಡೆಸುವಂಥವರು ನಮ್ಮ ರವಿಚಂದ್ರ ಶೆಟ್ಟಿ ಅವರು, ಆಯ್ಕಳ ಬಾವ ರವಿಚಂದ್ರ ಶೆಟ್ಟಿ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಕಿಂಜಿಗೋಳಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಮಾಜಿ ಅಧ್ಯಕ್ಷರು ಲವ ಶೆಟ್ಟಿ ಅವರನ್ನು ಆಯ್ಕಳ ಬಾವ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಬೊಂಬೈ ಸಮಿತಿಯ ಅಧ್ಯಕ್ಷರು, ನಮ್ಮ ಆತ್ಮೀಯರು ಆದಂತ ಈ ಎಲ್ಲ ಕಾರ್ಯಕ್ರಮ ಇಷ್ಟೊಂದು ಅಚ್ಚುಕಟ್ಟಾಗಿ ಆಗಲಿಕ್ಕೆ ಕಾರಣಕರ್ತರಾದಂತ ಕುಶಲ್ ಭಂಡಾರಿ ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ನಮ್ಮ ನಮ್ಮವರೇ, ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ನಿರಂತರ ಸಹಕಾರ ಮಾಡಿಕೊಂಡು ಬರುತ್ತಿರುವಂಥ ಮುಲುಂಡು ವುಡ್ಲ್ಯಾಂಡ್ಸ್ ಮುಂಬೈ ಹೋಟೆಲಿನ ಮಾಲಕರಾದಂಥ ಉದಯ್ ಶೆಟ್ಟಿ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತು ಎಲ್ಲ ವೇದಿಕೆಯಲ್ಲಿರುವ ಸಮಸ್ತರನ್ನು ಕೂಡ ಸ್ವಾಗತಿಸ್ತಾ, ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತ ಮಾಧ್ಯಮ ಮಿತ್ರರನ್ನು ಕೂಡ ಸ್ವಾಗತಿಸ್ತಾ, ಎಲ್ಲ ಕೋಣಗಳ ಯಜಮಾನರು, ಕೋಣಗಳ ಓಟಗಾರರು, ಕೋಣಗಳಲ್ಲಿ ಭಾಗವಹಿಸಿದಂತ ಪರಿಚಾರ ವರ್ಗದವರು, ಕೋಣ ಬಿಡಿಸುವವರು ಸ್ವಾಗತಿಸ್ತಾ, ವಿಶೇಷವಾಗಿ ಸಮಯ ಪಾಲನೆಗೆ ಮಹತ್ವ ಕೊಡ್ತೇವೆ. ಯಾವುದೇ ಕಾರಣಕ್ಕೂ ಕೋಣಗಳು ಗಂತಿಗೆ ಬರುವಾಗ ತಡ ಆದರೆ ಅದಕ್ಕೆ ಅವಕಾಶ ಇರುವುದಿಲ್ಲ ಎಂಬುದನ್ನು ಈ ಸಂದರ್ಭದಲ್ಲಿ ನಾನು ಸ್ಪಷ್ಟಪಡಿಸ್ತಾ ಇದ್ದೇನೆ. ತೀರ್ಪುಗಾರರ ಗಮನಕ್ಕೆ ತರ್ತಾ ಇದ್ದೇನೆ. ಯಾವುದೇ ಕೋಣಗಳು ಸಮಯಕ್ಕೆ ಸರಿಯಾಗಿ ಕರೆಗೆ ಇಳಿಯದಿದ್ದರೆ ಅಂತಹ ಕೋಣಗಳಿಗೆ ಓಟಕ್ಕೆ ಅವಕಾಶ ನೀಡುವುದಿಲ್ಲ ಎಂಬುದನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ಪಷ್ಟವಾಗಿ ತೀರ್ಪುಗಾರರಿಗೆ ತಿಳಿಸ್ತಾ ಇದ್ದೇವೆ. ಅಲ್ಲಿ ಕೋಣ ಬಿಡಿಸುವವರು ಕೂಡ ಸಮಯಕ್ಕೆ ಸರಿಯಾಗಿ ನಾವು ಏನು ಸೂಚನೆಯನ್ನು ಕೊಟ್ಟಿದ್ದೇವ, ಏನು ನಮ್ಮ ದಿವಾಕರ್ ಚೌಟ್ರು, ನಮ್ಮ ದಿವಾಕರ್ ಚೌಟ್ರು ಏನು ಅಲ್ಲಿ ಮಾರ್ಗದರ್ಶನ ಕೊಡ್ತಾರ ಅದಕ್ಕೆ ಸರಿಯಾಗಿ ಆ ಕೋಣಗಳನ್ನು ಅಲ್ಲಿ ಬಿಡಿಸಬೇಕು. ತಡ ಆದರೆ ಆ ಕೋಣಗಳಿಗೆ ವಾಕ್ ಓವರ್ ಮಾಡುವಂತ ಒಂದು ಅವಕಾಶವನ್ನು ಕೂಡ ಈ ಕಂಬಳದಲ್ಲಿ ಮಾಡ್ತೇವೆ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ ಎಲ್ಲರಿಗೂ ವಂದಿಸ್ತಾ ನನ್ನ ಎರಡು ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಗೊತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವೃತ್ತಿ ವಿಭಾಗದಲ್ಲೂ ಅಂಡಲ್ ಕೊಪ್ಪಳ ಸುಭಾಕರ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆಗೆ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಮಲ್ತೊಂದು ಈ ಕಂಬಳ ಸುವರ್ಣಾಕ್ಷರೋಡ ಬರೆಯುವ ಒಂಜಿ ಕ್ಷಣಗಣನೆ. ಐಕ್ಕಳ ಬಾವ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳದ 50ನೇ ವರ್ಷದ ಉದ್ದೀಪನದ ಲೇಸಿ ಈ ಅಧಿಕೃತ ಉದ್ಘಾಟನೆ ನಡಪಡ ಜ್ಯೋತಿಷ್ಯರ ಬಕ್ಕ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರೇ ಮೇರಡ ವಿನಂತಿ ಮಂತ್ರದಲ್ಲೇ ವೇದಿಕೆದ ಮಾತ ಗಣ್ಯರೇ ಜೊತೆಯಾದ ಈ ಕಂಬಳದ ಕೂಟದ ಉದ್ದೀಪನದ ಲೇಸನ್ನು ನಡಪಡಾದ ಕೋರಡು ಪಂದು ವಿನಂತಿ ಮಲ್ತೊನ್ವೆ. ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಮೇರೆ, ಪ್ರವೀಣ್ ಭೋಜ ಶೆಟ್ರೆ, ಐಕಳ ಹರೀಶ್ ಶೆಟ್ರೆ, ಗಣೇಶ್ ಭಟ್ರೆ, ವರುಣ್ ಭಟ್ರೆ, ಐಕಳ ಬಾವ ಕುಶಲ ಭಂಡಾರ್ಲು, ಐಕಳ ಬಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು, ವೇದಿಕೆದ ಮಾತ ಗಣ್ಯರೇ, ರೆವರೆಂಡ್ ಫಾದರ್ ಓ ಓ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಆತ ಉದ್ದೀಪನ ನಡಪಡಾದ ಕೋರ್ಪೆ. ಅಣ್ಣ ನಾಯರ್ ದಡಿ ವಿಭಾಗದ ಯಜಮಾನ ಗಮನಿಸಲಿ ಗಿಡವನ್ನು ಪೋಯಿ ನಕಲೆ ಗೇಡ್ದಡಿ ಚಾನ್ಸ್ ತೆರಲಿ ಪತ್ತೊಂದು ಬಲೆ. ಅರೆ ಸರಿ ಒಂಪ್ಲೆ ಸರಿ ಒಂಪ್ಲೆ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯನ ನಾಯರ್ ದೆಲ್ಲಿಯರು. ಶಿವರವರ ಕಡನಲ್ಲ ಬಿಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಿಲ್ಲ. ಕಡನಲ್ಲೇ ಬಿಡ ಬಿಟ್ಟು ಬಂದುಲೆ. ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಸ್ವರ್ಣ ನಾವರದಲ್ಲಿ ಸಂಭ್ರಮದ ವಿಭಾಗದಲ್ಲೂ ಕಂಬಳದ ಕರಗಿದೆ ತೊಂದಿಲ್ಲ. ಕೂಟದ ಉದೀಪನ ನಡೆತರೆ. ಕಂಬಳದ ಕೂಟದ ಉದೀಪನ ನಡಪಡಾದ ಕೊನೆಂಚಿನ ಪೂಜ್ಯ ಚಂದ್ರಶೇಖರ ಸ್ವಾಮೀಜಿಲೇನೆ ಬಲೆ, ಈ ಬಲೆ, ಪೊರ್ತುಡು ಬಲೆ, ಬಲೆ, ಕರಗಿದೆ ಪರವಾಗಿ ತನಕ. ಬಲೆ, ಬಲೆ, ಸನ್ಮಾನ ಬಲೆ, ಮತ್ತು ಬಲೆ, ಗೌರವ ಮಲ್ಪಡು ಬಂದ ಕಂಬಳ ಸಭೆತಕ್ಕೂ ನಿರ್ಧಾರ ಮಲ್ದಿರಿ. ಬಲೆ, ಬಲೆ. ಐಕಳ ಬಾಬಾ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಯಾರನ್ನ ಪ್ರಸ್ತಾವನದ ಪಾತ್ರ ಪಲ್ಲೆಕನೆ ಸರಿತ ಬಲೆ, ಸರಿತ ಬಲೆ ಅಡಿಗೆ. ವರ್ಷದಿಂಚಿ ಈ ಕಂಬಳದ ಕೂಟದ ಉದೀಪನದ ಲೇಸಿಲೆ ಭಾಗವಹಿಸಾದ ನಂಗೆ ಮಾತೆಗಳ ಆಶೀರ್ವಾದ ಕೋರಂದು ಬೈದಿನಂಚಿನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆನೆ ಇನ್ನಿದ ಈ ಕಂಬಳದ ಕೂಟದ ವಿಶೇಷವಾದ ಮಾನಾದಿ ಮಲ್ಪರಲ್ಲ ಅರಣ ಪಾಣಾರನ ನಾವರದಲ್ಲಿ ರಜನಿ ವಿಭಾಗದಲ್ಲೂ ಕರಗಿದೆ ಚಂದ್ರಶೇಖರ್ ತೊಂದಿಲ್ಲ. ಮೇರ್ನೊಟ್ಟಿಗೂ ಅವನ ಕುಟುಂಬದ ಕಡೆ ಸೇರ್ಪಾ ಒಂದು ಈ ಸನ್ಮಾನ ನಡಪಡಾದ ಕೊರಿಯರವಲ್ಲ. ಈ ಸನ್ಮಾನ ನಡಪಡಾದ ಕೊಡು ಬಂದು ವೇದಿಕೆದ ಮಾತುಗಣ್ಣಿನ ವಿನಂತಿ ಮಲ್ತೊಂದಿಲ್ಲ. ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಸನ್ಮಾನ್ಯ ಐಕ ಅಲ್ಲ ಜತ್ತಿಯರು ಮೂರು ಇಂಚು ಬರಡು ಪ್ರವೀಣ್ ಇದು ಬೊಕ್ಕ ಚಾನ್ಸ್ ಎಲ್ಲ ಬಿಡುವ ಅಣ್ಣ, ನಿಗಲ್ ಬಲೆ, ನಿಗಲ್ ಕರಗಿದೆ ಪಡಗಲ. ವೇದಿಕೆದ ಮಾತುಗಣ್ಣಿನ ಸೇರಿ ಸನ್ಮಾನ ನಡಪಡಾದ ಕೊರಿಯರವಲ್ಲ. ಬಂದುಲೆ. ಅಣ್ಣ ಅದು ದಾದ ಎದುರು ಎದುರು ಒಪ್ಪ ಸರಿ ಬಂತಲ್ಲ ಇರ್ಲೇನೆ. ಬಂದುಲೆ ಇಲ್ಲಿ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ 50ನೇ ವರ್ಷದ ಈ ಸುಸಂದರ್ಭಡು ಖಂಡಿತವಾದಲ ಈ ಪುಣ್ಯಭೂಮಿಡಿ ನಡಪನಂಚಿತನ ಒಂದೊಂದು ಗೌರವಾರ್ಪಣೆ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ. ಭಾವಜೀವಿಯಾದ ಬದುಕೊಡುಗೆ ಭಾವನದ ಶುದ್ಧಿಯೇ ಭಾವಶುದ್ಧಿ, ಭಾವನೆ ಇಜ್ಜಿಂದಾಂಡ ಬದುಕೇ ಇಜ್ಜಿಗೆ, ಬದುಕದಾಂತಿನ ಬದುಕು ಅವು ಬದುಕೇ ಅತ್ತಿಗೆ, ಓಲು ಸುಸಂಸ್ಕೃತ ಹೃದಯ ಉಂಡ ಅಲ್ಪ ಸಂಸ್ಕೃತಿ ಪನ್ಪಿಂಚಿತನವು ಶೋಭಾಯಮಾನವಾದ ನಮ್ಮ ಕಣ್ಣಿಗೂ ತೋಜುಂಡಿಗೆ. ಪದೇ ಪದೇ ಆತ್ಮಾನ್ವೇಷಣದ ಲಕ್ಷ್ಯದಿ ಒಂದು ಆತ್ಮಶಕ್ತಿನ ಸಂಜೀವಿನಿ ಮಲ್ತುಂಡ ಐತ ದೀಶಕ್ತಿ ಸಂಪನ್ನ ತಾಪುಡು ಪನ್ಪಿಂಚಿತನ ತೋಜಾಯಿನಂಚಿತನ ಪುಣ್ಯಾತ್ಮೆ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇರಿ. ಒಂದು ಕನ್ನಡದ ಪೊರುಳದ ಪಾತ್ರ ಉಂಡು. ಚಿನ್ನದ ಅದಿರು ಸಂಸ್ಕಾರವಿಲ್ಲದೆ ಅಪರಂಜಿಯಾಗುವುದಿಲ್ಲ, ಸಂಸ್ಕಾರವಿಲ್ಲದೆ ಶಿಲೆಯು ಪೂಜಾರ್ಹಕ್ಕೆ ಯೋಗ್ಯವಾಗುವುದಿಲ್ಲ. ಉತ್ತಮ ಸಂಸ್ಕಾರ ಇದ್ದರೆ ಮಾತ್ರ ಮಾನವನು ಮಾನವನಾಗಿ ಶೋಭಿಸುತ್ತಾನೆ. ಇಂಚಿತ್ತಿನ ಸಂಸ್ಕಾರಯುತವಾದಿ ತನ್ನ ಜೀವನದ ಹಿರಿಮೆ ಗರಿಮೆಗೆ ಬಾಳಿದ ಭಾಗ್ಯಗೂ ಜ್ಯೋತಿನ ತುಡರನು ಅರ್ಲಾದಿ ಮುಳುಕಿ ಬಪ್ಪನಾಡು ಬರಗ ಹಿತ್ತಲು ಕಿಶೋರ್ ಶಾಲೆ ಒರಿಯನ ತುಡರನು ಅರ್ಲಾಂಚಿತನ ಪುಣ್ಯಾತ್ಮೆ ಮೇರ್ನ ಮನಸ್ಸು ಪಂಡ ಅವು ಪರಪುನ ನೀರುದ ಲೆಕ್ಕ, ಅವು ಉಂತುದಿನ ನೀರತ್ತೆ ಪರಪುನ ನೀರು ಏಪಲ ನಿಜವಾದಲ ಅವು ನಿಷ್ಕಲ್ಮಶವಾದುಪ್ಪುಡು. ಅಂಚಾದಿ ಈ ಪರಪುನ ನೀರು ಕೆಲವು ಸರ್ತಿ ಜೋರಾದ ರಭಸವಾದ ಮೋಜೂರು ಬೇಂಗಲ್ ಮನೆ ಕೆಲವು ಸರ್ತಿ ಮೆಲ್ಲ ಪರತು ಸಂತೋಷ್ ಕುಲಾಲ್ರಿನ ನಾಯಕರು. ಮಾತ್ರ ಸಮುದ್ರಗೆ ಅಂಚಿತನ ಸಮುದ್ರ ಭಾವನದ ಇತ್ತಿಂಚಿತನ ಪುಣ್ಯಾತ್ಮೆ ನಮ್ಮ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇರಿ ಐಕಳ ಭಾವದ ಕಾಂತಾಬಾರೆ ಬೂದಾಬಾರ ಕಂಬಳಗು ನಿರಂತರವಾದ ಬತ್ತದೆ. ಈ ಕಂಬಳದ ಉದ್ಘಾಟನೆ ಪ್ರತಿ ವರ್ಷಲ ಆರ್ನ ಅಮೃತ ಹಸ್ತೊಡು ಆಪಿನ ಪಂಡ ಉಂದ ಪುಣ್ಯ ಪುರುಷರ ಇಂಚಿತಿನ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಮಕಲನ ಒಂಜಿ ರೀತದ ತಾಕತ್ತು ಘನತೆ ಗೌರವನು ಹೊರತೊಂದು ಬತ್ತಿಂಚಿತನ ಪುಣ್ಯಾತ್ಮೆ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇರಿ. ಇನ್ನಿತ ಈ ಒಂಜಿ 50ನೇ ವರ್ಷದ ಸಂಭ್ರಮಡು ಆರಿಗ ಕೊರ್ಪಿಂಚಿತನ ಗೌರವ ವೇದಿಕೆಡಿತನ ಮಾತಾ ಗಣ್ಯರು ಭಿನ್ಯರು ಒಂಜಾದಿ ದಂಪತಿ ಸಮೇತರಾದ ಅಖಿಲನ ಈ ಪೊರ್ತುಡು ಗೌರವ ಮಲ್ತಂದುಲ್ಲೆರು. ಹಲೋ ಸರಿ ಬಂತಲ್ಲ ಓ ಇತಿಹಾಸ ಪ್ರಸಿದ್ಧವಾದ ಐಕಳ ಭಾವದ ಕಾಂತಾಬಾರ ಬೋದಾಬಾರ ಜೋಡುಕನೆ ಕಮ್ಮಳಕೂಟದ ಭಾಗವಹಿಸಾರ ಬೈದನ ನಾವರ್ತಮಲ ವಿಭಾಗದ ಎಲ್ಲನೇ ಯಜಮಾನರಂಗ್ಲೇನೆ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತುದಲ್ಲನ 16 ಗಂಟೆದ ಪೊರ್ತುಗು ಸರಿಯಾದ ನಾವರ್ತಮಲ ವಿಭಾಗದ ಎರಡನೇ ಕಟ್ಟದ ಕರೆಕ್ಟ್ ಬರ ತಯಾರಾದ ಮಾಡೋಣ. ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬೇರೆ ನಾವರದ ಮಳ ವಿಭಾಗದ ನಿಮಗೆ ಕರಗಿದ ಬರ್ತಾ ಇರೋದು ఇప్పుడు. ಮೂಡು ಕೋಣಾಜ ಕೊಪ್ಪದೊಟ್ಟು ಪರಮೇಶ್ವರ ಪೂಜಾರಿ ನಾಯದೆಯಲ್ಲೂ. ರಾಘವ ಪರಮೇಶ್ವರ ಪೂಜಾರಿ ನೆರಳು. ಸನ್ಮಾನ ನಡಪಡಾದ ಗುರುಚಿನ ಮಾತಾ ಗಣ್ಯರಿಗೆ ಕುಡವರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಅಣ್ಣ ಬ್ಯಾಂಡ್ ತಗಲಿಯ. ಇತಿಹಾಸ ಪ್ರಸಿದ್ಧ ಐಕಳ ಬಾಬಾ ಹಲೋ. ಕಾಂತಾಬಾರೆ ಓ, ಓ. ಬುಧಾಬಾರೆ ಕಂಬಳದ ಈ ವೇದಿಕೆಡೆ ನಮ್ಮೊಟ್ಟಿಗೂ ಆಸೀನರಾದ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್, ಐಕಳ ಬಾಬಾ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಾರ್ನ ಪ್ರಸ್ತಾವನೆದ ಪಾತ್ರರು ಬಂದರೆ ಕಂಬಳ ಕ್ಷೇತ್ರವು ಗಂಡಾಂತರ ಬಂದಾಗ ಗಂಡಾಂತರ ತಪ್ಪಾದ ಸಾನೂರು ಸುಂದರಕ್ಕೆ ಆಚಾರ್ಯ ನಾಯದೆಯಲ್ಲೂ. ನಡಪಲೆಕ್ಕ ಸಹಕಾರ ಮಲ್ದಿನಂಚಿನ ನ್ಯಾಯಮೂರ್ತಿ ತಿರುನಾಂಡ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಮೇರೆಲ್ಲ ವಿಶೇಷವಾದಿ ಪೊರ್ತುರ್ ಮಾನಾದಿಗೆ ಬಲ್ಪರೆಲ್ಲ ಸ್ವರ್ಣ ಸಂಭ್ರಮದ ಐಕಳ ಬಾಬಾ ಕಾಂತ ನೆಲ್ಲಿಕಾರು ಬೈಲಾಬರಿಯ? ಕಂಬಳದ ಈ ನೆಲ್ಲಿಕಾರು ಬೈಲಾಬರಿ ಶುಕ್ರ ಸಾಹೇಬರ ನಾಯದೆಯಲ್ಲೂ. ಸನ್ಮಾನ್ಯ ಕೃಷ್ಣ ದೀಕ್ಷಿತ್ ಮೇರಡ ವಿನಂತಿ ಮಾಡಿಸುವುದಿಲ್ಲ. ಗೌರವಾನ್ವಿತ ಶ್ರೀ ಜಸ್ಟಿಸ್ ಕೃಷ್ಣ ನಿನ್ನೂರು ಪರಮನೆ ಆದ್ಯ ಅಮರೇಶ್ ಶೆಟ್ಟರ್ ನಾಯದ ಎರಡನೇ ನಂಬರ್ ದೀಕ್ಷಿತ್ ಪತ್ನಿ ಶ್ರೀಮತಿ ಯೋಗಿನಿ ಕೃಷ್ಣ ದೀಕ್ಷಿತ್ ವೇದಿಕೆಯ ಮುಂಭಾಗದಲ್ಲಿ ದಯವಿಟ್ಟು ತಾವು ಆಸೀನರಾಗಬೇಕು. ಸಪತ್ನಿಕರಾಗಿ ನಿಮ್ಮನ್ನ ಕೆವಿ ಸತೀಶ್. ಬಂಧುಗಳೇ, ಲೇಸೊಂದು ಕಡೆ ಬರ್ಲಿ. ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳ ಅನ್ನುವಂಥದ್ದು ಧನ್ಯತೆಯನ್ನು ಪಡೆಯುತ್ತಾ ಅಲ್ಲ ಇದೆ. ನಾಯದೆಯಲ್ಲಿ ವಿಭಾಗದ ಸಸ್ಯರೇ. ಯಾಕೆ ಅಂತ ಕೇಳಿದ್ರೆ, ಗೌರವಾನ್ವಿತ ನಮ್ಮ ಇಂದಿನ ಸಮಾರಂಭದ ಮುಖ್ಯ ಅತಿಥಿಗಳಾಗಿ ಲೇಸೊಂದು ಈ ತರ ಕಡೆ ಬರ್ಲಿ. ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಮಾನ್ಯ ನ್ಯಾಯಮೂರ್ತಿಗಳು, ಒರಿಸ್ಸಾ ಹೈಕೋರ್ಟ್. ಒಂದು ಸಂಬಂಧ ಅಣ್ಣ, ನಿಗಮ ಜೊತೆ ನಿಂಚು ಅಲ್ಲಿ. ಬೇಕು ಈ ಮೇಕೋಲಿ, ಈ ಮೇಕೋಲಿ. ಎನ್ನುವುದನ್ನ ಕಾಂತಾಬಾರ ಕರೆಕ್ಟ್ ಜೊತೆನಲ್ಲ? ಇಂದಿನ ಈ ಈ ಕಾರ್ಯಕ್ರಮ ಮೇಕೋಲಿ. ಸಾಕ್ಷೀಭೂತವಾಗಿದೆ. ಚಾನ್ಸ್ ತಗೊಳ್ಳಿ ತನ್ಗ. ಬಂಧುಗಳೇ, ಒಂದು ಮಾತು ನೆನಪಿಗೆ ಬರ್ತಾ ಇದೆ. ತರಣಿ ಕಿರಣದ ನಂಟು, ಗಗನ ಸಲೀಲದ ನಂಟು, ಅಣ್ಣ ಚಾನ್ಸ್ ತರಲಿಲ್ಲ ನಂಬರ್ ತರಣಿ ಕೊಡು. ಚಲನೆಯ ನಿಯರ್ ನಂಟು, ಬೈಪರ ಮನೆ ತಿಲಕರಾಜ್ ಬೈಪರ ನಾಯದೆಯಲ್ಲೂ. ಪರಿಪರಿಯ ನಂಟಿನಳಿನೊಂದು ಗಂಟಿ ವಿಶ್ವ ಪಿರಿದೊಂದಂಟು ಸರ್ವಜ್ಞ ಎನ್ನುವ ಮಾತಿಗೆ ಅನುಸಾರವಾಗಿ ಸೂರ್ಯನಿಗೂ ಕಿರಣಕ್ಕೂ ಒಂದು ಸಂಬಂಧವಿದೆ, ಆಕಾಶಕ್ಕೂ ನೀರಿಗೂ ಒಂದು ಸಂಬಂಧವಿದೆ, ಚಲಿಸುವ ಗಾಳಿಗೂ ಭೂಮಿಗೂ ಒಂದು ಸಂಬಂಧವಿದೆ, ಇಡೀ ವಿಶ್ವವೇ ಒಂದು ಸಂಬಂಧಗಳ ಗಂಟು ಎನ್ನುವ ಹಾಗೆ ಇಂದು ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಮತ್ತು ತುಳುನಾಡಿನ ಮಣ್ಣಿಗೂ ಏನು ಸಂಬಂಧ ಇದೆ ಎಂಬುದಕ್ಕೆ ಜ್ವಲಂತ ಸಾಕ್ಷಿಯಾಗಿದೆ ಐಕಳ ಭಾವದ ಪಲ್ಲೆ ಅಡಿ. ಕಾಂತಾಬಾರ ಬುಧಾಬಾರ ಎನ್ನುವಂತಹ ಈ ಕಂಬಳದಲ್ಲಿ. ಬಂಧುಗಳೇ, ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ರವರು ಮಾನ್ಯ ನ್ಯಾಯಮೂರ್ತಿಗಳಾಗಿದ್ದು ಸರಿಯಾಗಿ ಸುಭದ್ರವಾಗಿ ನ್ಯಾಯವನ್ನು ಒದಗಿಸಿದ್ದಾರೆ ಎನ್ನುವುದಕ್ಕೆ ಕಂಬಳ ಕ್ಷೇತ್ರ ಅನ್ನುವಂಥದ್ದು ಕುಂಟುತ್ತಿರುವ ಸಂದರ್ಭದಲ್ಲಿ ಬಿರ್ಮಾನ್ ಅದಕ್ಕೆ ಸೆಟೆದು ಶ್ರೀ ದುರ್ಗಾ ನಿಂತು ಪರಮೇಶ್ವರಿ ಸರಿಯಾದಂಥ ನ್ಯಾಯವನ್ನು ಧನ್ವಿ ಒದಗಿಸಿದಂಥ ಆಸಲ್ ವ್ಯಕ್ತಿತ್ವ ದಯಾನಂದ ನಮ್ಮ ಪೂಜಾರಿನ ಕಣ್ಣ ಮುಂದೆ ನ್ಯಾಯಾಲಯದಲ್ಲಿ ಕಂಗೊಳಿಸುವಂತಹ ಎರಡನೇ ನಂಬರ್ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಅವರು ಜ್ವಲಂತ ಸಾಕ್ಷಿಯಾಗಿದ್ದಾರೆ. ಫಲಭಾರದಿಂದ ಮೋಡಗಳು ತಗ್ಗಿ ಬಂದರೆ, ಜಲಭಾರದಿಂದ ಮೋಡಗಳು ತಗ್ಗಿ ಬಂದರೆ, ಫಲಭಾರದಿಂದ ವೃಕ್ಷದ ಗೆಲ್ಲುಗಳು ಬಗ್ಗಿಕೊಂಡರೆ, ಸಂಸ್ಕಾರ ಸಹಿತವಾಗಿ ಓರ್ವ ವಿದ್ಯೆಯನ್ನು ಆರ್ಜಿಸಿಕೊಂಡಾಗ ಓರ್ವ ಸಾಮಾನ್ಯನಾಗಿ ಈ ಭೂಮಿಯಲ್ಲಿ ಹುಟ್ಟಿದ ವ್ಯಕ್ತಿ ಅಸಾಮಾನ್ಯನಾಗಿ ಕಂಗೊಳಿಸುತ್ತಾನೆ ಎನ್ನುವುದಕ್ಕೆ ಇಂದಿನ ಸಮಾರಂಭದಲ್ಲಿ ವಿರಾಜಮಾನರಾಗಿರತಕ್ಕಂಥ ನಮ್ಮ ನ್ಯಾಯಮೂರ್ತಿಗಳು ಇದಕ್ಕೆ ಜ್ವಲಂತ ಸಾಕ್ಷಿಯಾಗಿದ್ದಾರೆ. ಇವರು ವಿಶಿಷ್ಟವಾಗಿ ಇವರ 2-3 ತುಣುಕುಗಳನ್ನು ನಿಮ್ಮ ಮುಂದೆ ಇಡಬೇಕಾಗಿದೆ. ವಿಶೇಷವಾಗಿ ಇವರು ನ್ಯಾಯಸ್ಥಾನದಲ್ಲಿ ನಿಂತು ಸರ್ವಪ್ರಿಯವಾದ ನ್ಯಾಯವನ್ನು ನೀಡಿದಂಥ ತೇಜಸ್ಸು, ಇವರು ಅಲಂಕರಿಸಿದ ಹುದ್ದೆಗಳಲ್ಲಿ ಕೈಗೊಂಡಂತ ಛಾಪು ನಿಜಕ್ಕೂ ಶ್ಲಾಘನೀಯ. 1999ರಲ್ಲಿ ಭಾರತದ ಚುನಾವಣಾ ಆಯೋಗದ ಹಿರಿಯ ಸ್ಥಾಯಿ ಸಲಹೆಗಾರರಾಗಿ, ಕೇಂದ್ರ ಶಿವಕಾನಟ್ಟ ಸರ್ಕಾರದ ಶಿವಾನಂದ ಸ್ಥಾಯಿ ಪಟ್ಟಭೂಷಣ ಸಲಹೆಗಾರರಾಗಿ ನ್ಯಾಯಪ್ರಿಯರು. ಅವರು ಕೈಯಾಡಿಸಿದ ಪ್ರಾಮಾಣಿಕ ಸೇವೆ ನಿಜಕ್ಕೂ ಶ್ಲಾಘನೀಯ. ದೂರ ಸಂಪರ್ಕ ನಿಯಂತ್ರಣ ಪ್ರಾಧಿಕಾರ, ಕರ್ನಾಟಕ ಪಶುವೈದ್ಯಕೀಯ ವಿಜ್ಞಾನ ವಿಶ್ವವಿದ್ಯಾನಿಲಯ, ಬಾಬಾ ಪರಮಾಣು ಸಂಶೋಧನಾ ಕೇಂದ್ರ, ರಾಷ್ಟ್ರೀಯ ಯುನಾನಿ ಔಷಧ ಸಂಸ್ಥೆ, ಈ ಎಲ್ಲ ಸಂಸ್ಥೆಗಳ ಸ್ಥಾಯಿ ಸಲಹೆಗಾರರಾಗಿ ಮಾಡಿರುವ ಸೇವೆ ವರ್ಣನೀಯ. ರಾಷ್ಟ್ರೀಕೃತ ಬ್ಯಾಂಕಿನಲ್ಲಿ ಪ್ಯಾನೆಲ್ ಕೌನ್ಸಿಲ್ ಆಗಿ ಮಾಡಿದಂತಹ ಸೇವೆ ಪಟ್ಟಭಂಡಾರ ಮನೆ ಅಪ್ರತಿಮ. ಉಜ್ಜು ಪೂಜಾರಿನ ಬೆಂಗಳೂರು ನ್ಯಾಯದಲ್ಲಿಯವರು. ಕಾಲೇಜಿನಲ್ಲಿ ಅವರ ಪ್ಯಾರಾ ಪಟ್ಟಭಂಡಾರ ಮನೆ ಉಜ್ಜು ಪೂಜಾರಿನ ಅಕಾಡೆಮಿಷಿಯನ್ ಮತ್ತು ನ್ಯಾಯದಲ್ಲಿಯವರು. ಉಪನ್ಯಾಸಕ ಸೇವೆ ಹಲವಾರು ಸಹಸ್ರಾರು ಲಕ್ಷಾಂತರ ಪ್ರತಿಭೆಗಳನ್ನು ಗುರುತಿಸಿ ಅವರಿಗೆ ಜ್ಯೋತಿಯನ್ನು ಬೆಳಗಿಸಂತಹ ಜ್ಯೋತಿ ಅಂತ ಹೇಳಿದ್ರೆ ನಮ್ಮ ನ್ಯಾಯವಾದಿಗಳಾಗಿರ್ತಕ್ಕಂಥ, ನ್ಯಾಯಮೂರ್ತಿಗಳಾಗಿರ್ತಕ್ಕಂಥ ನೋಡುತ್ತಿದ್ದಾರೆ ಕೃಷ್ಣ ದೀಕ್ಷಿತ್ರವರು. ರೋಹನ್ ಗಿಲ್ಬರ್ಟ್ ಪ್ರಸಕ್ತ ಡಿಸೋಜರ ನ್ಯಾಯದಲ್ಲಿಯವರು. ಒರಿಸ್ಸಾದಲ್ಲಿ ನ್ಯಾಯಮೂರ್ತಿಗಳಾಗಿ ಬಿಸಿ ಅವರು ಒಲೆಯರು. ಮಾಡುವ ಸೇವೆ ನಿಜಕ್ಕೂ ನಾವೆಲ್ಲರೂ ಕೂಡ ಈ ಸಂದರ್ಭದಲ್ಲಿ ವೀರಪುರುಷರಾಗಿರತಕ್ಕಂತಹ ಸತ್ಯಧರ್ಮದ ಈ ಪುಣ್ಯಭೂಮಿಯಲ್ಲಿ ಅಲ್ಲ, ಒಂಚೂರು ಇಂಚೆ ಬಲಿ, ಇಂಚೆ ಬಲಿ. ಗೌರವಾನ್ವಿತ ಚಾಂಚರ ಇನ್ನೊಂದು ನಮ್ಮ ಇಂಚೆ ಬಲಿ. ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಮತ್ತು ಅವರ ಧರ್ಮಪತ್ನಿಯನ್ನ ಈ ಸಂದರ್ಭದಲ್ಲಿ ವೇದಿಕೆಯ ಗಣ್ಯರೆಲ್ಲರೂ ಸೇರಿಕೊಂಡು ಅವರನ್ನ ಗೌರವಿಸಬೇಕು, ಅವರನ್ನ ಅಭಿನಂದಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಓ ಓ ಜೊತೆಯಲ್ಲಿ ಮುಡುವ ನೋಡ್ಚಾ ಒಂದು ಮಿನಿಟ್ ಬುಡ ಬುಡರ್ಚೆ ಬುಡರ್ಚೆ ಹಲೋ ಬುಡರ್ಚೆ ಬುಡರ್ಚೆ ಇರಲ್ಲ ಬುಡರ್ಚೆ ಓಯ್ ಓಯ್ ದಿಲೀಪ್ ಬೇರೆ ಅಣ್ಣ ಲೀಸ್ಟ್ ಕೊಣ ಬೇಗ ಬಲಿ ಅಲ್ಪ ಗೇಟ್ದ ಬೇತೆ ಮೈಕದ ಬೇತೆ ಉಂಡೈತಿ ಬಲಿ. ಬಿಡ್ಲಿ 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 ಬಿಡ್ಲಿ. ಸುರಿಬಯಲು ಕೆದಿಲ ದಕ್ಕಲ ನಾಯಕರು. ಇತಿಹಾಸ ಪ್ರಸಿದ್ಧ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರ ಕಂಬಳದಲ್ಲಿ ಅದ್ದೂರಿಯ ಲೀಸ್ಟ್ ಮಾಡಿ, ಲೀಸ್ಟ್ ಮಾಡಿ. ಸನ್ಮಾನ ಮಾನ್ಯ ನ್ಯಾಯಮೂರ್ತಿಗಳು ಒರಿಸ್ಸಾ ಹೈಕೋರ್ಟ್ ಇವರನ್ನು ಈಗಾಗಲೇ ಅಭಿನಂದಿಸಲಾಗಿದೆ. ಇದೀಗ ಈ ಕಂಬಳಕೂಟದ ಭಾಗವಹಿಸಿದ ಕಂಬಳಕೂಟದ ಕಂಬಳಾಭಿಮಾನಿಗಳನ್ನು ಮತ್ತು ನಮ್ಮೆಲ್ಲರನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ಮಾನ್ಯ ನ್ಯಾಯಮೂರ್ತಿಗಳಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಇದೀಗ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ರವರು ನಮ್ಮನ್ನುದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಸರಿ ಮಂತಲ್ಲ ಸರಿ ಮಂತಲ್ಲ ಜತ್ತೆಲ್ಲ ದಡವ ಬರಜ್ಜಿ ಚಾಂತರ್ಲ ಬೈದೇರು. ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯವರ ಓ ಓ ಪಾದಾರವಿಂದ ಒಂಜಿ ಜತ್ತನೆಲ್ಲ ನನ್ನ ಮಾತನ್ನು ಪ್ರಾರಂಭಿಸ್ತಾ ಇದ್ದೀನಿ. ನೀವೆಲ್ಲ ಪಂದ್ಯವನ್ನು ತುಂಬ ಖುಷಿಪಟ್ಟು ನೋಡ್ತಾ ಇರೋದಕ್ಕೆ ಅದಕ್ಕೆ ಭಂಗ ಬಾರದ ರೀತಿಯಲ್ಲಿ 4 ಮಾತನ್ನು ಹೇಳುತ್ತೇನೆ. ಕಂಬಳಕ್ಕೂ ಕೃಷ್ಣ ದೀಕ್ಷಿತನಿಗೂ ಏನು ಸಂಬಂಧ? ಸುಮಾರು ದಶಕದ ಹಿಂದೆ, ಒಂದು ದಶಕದ ಹಿಂದೆ ಕಂಬಳವನ್ನು ನಡೆಸಬಾರದು ಎನ್ನುವ ಬಗ್ಗೆ ಒಂದು ರೂಲನ್ನು ಮಾಡಿದ್ರು. ಆ ರೂಲನ್ನು ಚಾಲೆಂಜ್ ಮಾಡಿಕೊಂಡು ಕೆಲವರು ಕೋರ್ಟಿಗೆ ಹೋಗಿದ್ದರು, ಕಂಬಳ ಪಂದ್ಯದ ಆಸಕ್ತರು ಅವರು. ಆ ಸಮಯದಲ್ಲಿ ನಾನು ಒಬ್ಬ ಕೇಂದ್ರ ಸರ್ಕಾರದ ವಕೀಲನಾಗಿದ್ದೆ. ನ್ಯಾಯಾಧೀಶರು ಮಾತಾಡ್ತಾ ಇದ್ದಾರೆ, ದಯಮಾಡಿ ಒಂದು 5 ಮಿನಿಟು ಯಾರು ಮಾತಾಡಬಾರ್ದು. ಆಗಿನ ಕೇಂದ್ರದ ಮಂತ್ರಿಗಳಾದಂಥ ಶ್ರೀ ಸದಾನಂದ ಗೌಡರು ನನಗೆ ಫೋನಾಯಿಸಿ ಹೇಳಿದರು, ಕಂಬಳ ನಮ್ಮ ನಾಡಿನ ಅಸ್ಮಿತೆಯ ಪಂದ್ಯ, ಹಾಗಾಗಿ ನೀವು ಅದನ್ನು ಸಮರ್ಥವಾಗಿ ವಾದ ಮಾಡಬೇಕು ಅಂತ ಹೇಳಿದರು. ನಾನು ಕಂಬಳದ ಬಗ್ಗೆ ಸ್ವಲ್ಪ ಓದಲು ಪ್ರಾರಂಭಿಸಿದೆ. ಹೆಚ್ಚು ಸಮಯವಿರಲಿಲ್ಲ. ಕಂಬಳ ಮೊದಲು ಗೊತ್ತಿರಲಿಲ್ಲ ನನಗೆ. ಕಂಬಳದ ಬಗ್ಗೆ ನಾನು ಚಿಕ್ಕವನಿದ್ದಾಗ ಸ್ಕೂಲಿಗೆ ಹೋಗುವಾಗ ಒಂದು ಪುಟ್ಟ ಪಾಠ ಇತ್ತು ಅನ್ನೋದು ಬಿಟ್ಟರೆ ಬೇರೆ ಏನೂ ಇರಲಿಲ್ಲ. ಅಲ್ಲಿ ಕೋಣಗಳು ಓಡುವಂಥ ಒಂದು ಚಿತ್ರ ಮತ್ತು ಅದರ ಹಿಂದ್ಗಡೆ ಕಯ್ಯಾರ ಕಿಣ್ಣಣ್ಣ ರೈ ಅವರ ಒಂದು ಭಾವಚಿತ್ರ ಇತ್ತು. ಇಷ್ಟನ್ನು ಬಿಟ್ಟರೆ ಕಂಬಳದ ಬಗ್ಗೆ ನನಗೇನೂ ಗೊತ್ತಿರಲಿಲ್ಲ. ಕಂಬಳದ ಬಗ್ಗೆ ವಾದ ಮಾಡೋದಿದ್ದರೆ ನನಗೆ ಅದರ ಬಗ್ಗೆ ಗೊತ್ತಿರಬೇಕು ಅನ್ನುವ ದಿಶೆಯಿಂದ ನಾನು ಕಂಬಳದ ಬಗ್ಗೆ ಅಧ್ಯಯನ ಮಾಡ್ತಾ ಹೊರಟೆ. ಎಷ್ಟೊಂದು ವಿಷಯವನ್ನು ಕಲೆ ಹಾಕಿದೆ ಅಂದರೆ, ಕಂಬಳದ ಮೇಲೆ ನಾನು ಒಂದು ಪುಟ್ಟ ಪುಸ್ತಕವನ್ನು ನಮ್ರವಾಗಿ ಬರೆಯಬಲ್ಲೆ. ಇದು ಕಾಂತಬಾರ ಬೂದಬಾರ ಅನ್ನುವಂಥ ಇಬ್ಬರು ಮಹಾನ್ ಸಹೋದರರು ಹುಟ್ಟು ಹಾಕಿದಂಥ ಸಾಂಸ್ಕೃತಿಕ ಪಂದ್ಯ ತುಳುನಾಡಿನದ್ದು. ತುಳುನಾಡಿನ ಸಂಸ್ಕೃತಿಯೊಂದಿಗೆ ಹಾಸು ಹೊಕ್ಕಾಗಿ ನಡೆಯುವಂಥದ್ದು, ತುಳುನಾಡಿನ ಜನತೆಯ ಜೀವನದೊಂದಿಗೆ ಹಾಸು ಹೊಕ್ಕಾಗಿ ನಡೆಯುವಂಥದ್ದು. ಯಾವುದೋ ಒಂದು ಕ್ರಿಕೆಟ್ ಪಂದ್ಯವಲ್ಲ ಇದು, ಯಾವುದೋ ಒಂದು ಕಬಡ್ಡಿ ಪಂದ್ಯ ಅಲ್ಲ ಇದು. ಪಶು ಮತ್ತು ಮಾನವನ ನಡುವೆ ಅವಿನಾಭಾವ ಇರುವಂಥ ಒಂದು ಪಂದ್ಯ, ಪಶುಗಳನ್ನು ಪ್ರೀತಿಸುವಂಥ ಪಂದ್ಯ, ಪಶು ಜನ್ಮವನ್ನು ವಿಜೃಂಭಿಸುವಂಥ ಪಂದ್ಯ ಇದು. ಬರೇ ಮಾನವ ಜನ್ಮವಲ್ಲ, ಪಶು ಜನ್ಮವೂ ಸಹಿತ ಒಂದು ಪುಣ್ಯದ ಜನ್ಮ ಅಂತನ್ಕೊಂಡು ಸಾಂಕೇತಿಕವಾಗಿ ಹೇಳುವಂಥ ಮಹಾನ್ ಪಂದ್ಯ ಇದು. ಈ ನಾಡಿನ ಮಹಾನ್ ಅಣ್ಣ ತಮ್ಮಂದಿರಾದಂಥ ಕಾಂತಬಾರ ಬೂದಬಾರ, ಅದಕ್ಕೆ ಮತ್ತೊಂದು ಹೆಸರನ್ನು ಜೋಡಾವಣೆ ಮಾಡಬೇಕು, ಚಂದ್ರಶೇಖರ ಬಾರ. ಇನ್ನೂ ಒಂದು ಹೆಸರನ್ನು ಮಾಡಬೇಕು ಅಂತಂದರೆ ದೇವಿ ಪ್ರಸಾದ ಬಾರ. ಇಷ್ಟು ಜನರನ್ನು ಅದಕ್ಕೆ ಕೂಡಿಸ್ಬೇಕಾಗ್ತದೆ. ನಾನು ಆ ಕೂಡಾವಳಿ ಇನ್ನೂ ಬೆಳೀತಾನೆ ಹೋಗ್ತದೆ. ನಾನು ನ್ಯಾಯಾಲಯಕ್ಕೆ ಒಬ್ಬ ನ್ಯಾಯವಾದಿಯಾಗಿ ಹೇಳಿದ್ದು ಅಂತಂದರೆ, ಪ್ರಾಣಿಗಳನ್ನು ಕೊಂದರೆ ಹಿಂಸೆ ಆಗಲ್ಲ, ಪ್ರಾಣಿಗಳನ್ನು ನೀರಿನಲ್ಲಿ ಓಡಿಸಿದರೆ ಹಿಂಸೆ ಆಗತ್ತೆ. ಇದು ಅರ್ಥ ಆಗದಂಥ ವಿಷಯ ಸ್ವಾಮಿ ಅಂದ್ಕೊಂಡು ನನ್ನ ವಾದವನ್ನು ಮಾಡಿದೆ. ಈ ಕಂಬಳದಲ್ಲಿ ಓಡುವಂಥ ಈ ಕೋಣಗಳಿಗೆ ಎಷ್ಟೊಂದು ತಯಾರಿ ಮಾಡಬೇಕು, ಎಷ್ಟೊಂದು ಒಳ್ಳೆ ಒಳ್ಳೆಯ ಖಾದ್ಯಗಳನ್ನು ತಿನ್ನುವ ವಸ್ತುಗಳನ್ನು ಕೊಡಬೇಕು, ಮೈ ಉಜ್ಜಬೇಕು, ಎಣ್ಣೆ ಹಚ್ಚಬೇಕು, ಪ್ರತಿದಿನ ಅವುಗಳ ಸೇವೆ ಮಾಡಬೇಕು. ನಂತರ ನಮ್ಮ ಕಂಬಳದ ಕೋಣಗಳ ಜೋಡಿ ಪ್ರಥಮ ಬರಲಿ ಅಂದ್ಕೊಂಡು ಅವುಗಳನ್ನು ಅಣ್ಣ ತಮ್ಮಂದಿರಾಗಿ ಮನೆ ಮನೆಯ ಮಾತಾಗಿ ನಡೆಸ್ಕೊಳ್ಬೇಕು. ಅದೇ ರೀತಿ ಇನ್ನೊಬ್ಬರನ್ನ ನಾನು ಈ ಹಂತದಲ್ಲಿ ನಮ್ಮ ಟೈಮ್ನಲ್ಲಿ ಅನೇಕ ವಕೀಲರು ಮಾಡ್ತಾ ಇದ್ರು. ಅದರಲ್ಲಿ ಮುಖ್ಯವಾಗಿ ಅಂತಂದ್ರೆ ನಮ್ಮ ಬಿ ವಿ ಆಚಾರ್ಯ ಅವರು ನಮ್ಮ ಕರ್ನಾಟಕದ ಕಾನೂನು ಪಿತಾಮಹ ಅಂತ ಕರಿತೀವಿ. ಅವರು ಸಹಿತ ಕಂಬಳ ನಡೀಲೇಬೇಕು ಅಂದ್ಕೊಂಡು ಆಗಿನ ನ್ಯಾಯಮೂರ್ತಿಯರಾದಂಥ ಜಸ್ಟಿಸ್ ಅಬ್ದುಲ್ ನಜೀರ್ ಸಾಹೇಬರ ಮುಂದೆ ವಾದವನ್ನು. ಮತ್ತೊಂದು ಹೆಸರು ಅಂದರೆ ಪವನಕುಮಾರ ಶೆಟ್ಟಿ. ಅವನು ಹೇಳ್ದ, ನನ್ನ ಸ್ನೇಹಿತ ಅವನು, ಅವ ನ್ಯಾಯಾಲಯಕ್ಕೆ ಹೇಳ್ದ, ಸ್ವಾಮಿ ನಾವು ಕೋಣಗಳನ್ನು ಮನೆಯ ಮಕ್ಕಳಿಗಿಂತ ಜಾಸ್ತಿ ಪ್ರೀತಿ ಮಾಡ್ತೇವೆ, ಒಂದು ಪಂದ್ಯದಲ್ಲಿ ಅವುಗಳನ್ನು ಓಡಿಸ್ತೀವಿ, ಅದನ್ನು ಬಿಟ್ಟರೆ ಏನು ಒಂದು ಅಪರಾಧ ಮಾಡ್ತಾ ಇದ್ದೇವೆ ನಾವು. ಹಾಗಾಗಿ ಕಂಬಳ ನಡೆಯಲೇಬೇಕು, ನಮ್ಮ ಸಂಸ್ಕೃತಿಯ ವಿಜೃಂಭಣೆ ಆಗಲೇಬೇಕು. ಹಾಗಾಗಿ ಇದಕ್ಕೆ ನೀವು ಒಂದು ಮಧ್ಯಂತರ ಆದೇಶವನ್ನು ಕೊಡಬೇಕು ವಾದ ಮಾಡಿ. ನಂತರ ಆಯಿತು, ಏನು ನೀವು ಪಶುಗಳಿಗೆ ಏನು ತೊಂದರೆ ಆಗದಂಗೆ ಆಟವನ್ನು ಮಾಡಬೇಕು, ಪಂದ್ಯಾಟವನ್ನು ಮಾಡಬೇಕು ಅಂಥೇಳಿ ನಮ್ಮ ಪರವಾಗಿ ಆದೇಶ ಆಯಿತು. ಇವತ್ತು ನಾನು ಇಲ್ಲಿ ಬಂದದ್ದು ಯಾವುದೋ ಒಂದು ಇದರ ಸಲುವಾಗಿನೇ ಬರಬೇಕು ಅಂದ್ಕೊಂಡು ಚಂದ್ರಶೇಖರ ಸ್ವಾಮೀಜಿ ಅವರು ನನಗೆ ಆದೇಶ ಮಾಡಿದರು. ಮತ್ತು ಆ ಆದೇಶ ಮಾಡುವಾಗ ಸಾಕ್ಷೀಭೂತರಾಗಿ ದೇವಿ ಪ್ರಸಾದ್ ಶೆಟ್ಟಿ ಅವರಿದ್ದರು. ಹಾಗಾಗಿ ನಾನು ತಪ್ಪಿಸುವಂತೆ ಇರಲಿಲ್ಲ. ನಾನು ನನ್ನ ಮತ್ತು ಧರ್ಮಪತ್ನಿ ಯೋಗಿನಿ ದೀಕ್ಷಿತ್ ಇಬ್ಬರು ಸೇರಿಕೊಂಡು ಹೋಗಲೇಬೇಕು ಅಂದ್ಕೊಂಡು ನಾನು ಇಲ್ಲಿಗೆ ಬಂದಿದ್ದೇನೆ. ನಿಮ್ಮ ಪ್ರೀತಿ, ನಿಮ್ಮ ವೈಭವ, ನಿಮ್ಮ ಈ ಒಂದು ಒಂದು ಹಬ್ಬದ ವಾತಾವರಣ ಇದನ್ನೆಲ್ಲ ನೋಡಿ ತುಂಬ ಖುಷಿಯಾಗಿದೆ, ತುಂಬ ಚೆನ್ನಾಗಿ. ಧನ್ಯವಾದ. ಇದೀಗ ನಮ್ಮನ್ನು ಉದ್ದೇಶಿಸಿ ಸ್ಮಿತಾ ಮನೋಜ್ ಜೋಶನ್ ಡಿಕುಂಡೇರ್ನ ಮಾತನಾಡಿದಂತಹ ಗೌರವಾನ್ವಿತ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ರವರ ಮಾತುಗಳು ನಿಜವಾಗಿಯೂ ಕೂಡ ನಮ್ಮ ಮನಸ್ಸಿಗೆ ಮುದವನ್ನು ತಂದಿದೆ. ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿತ್ ದಯಾನಂದ ಪೂಜಾರ್ನ ನ್ಯಾಯ ನಂಬರ್ ದಿರ್ಲು. ವಂದನೆಲು ಬಂದೊಳೆ. ಇತಿಹಾಸ ಪ್ರಸಿದ್ಧ ಐಕಳ ಬಾಬಾ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳ ನಡಪುಡುಂದಾಂಡ ವರ್ಮ ಮಾಗಣದಪ್ಪ ಉಳ್ಳಾಲ್ದಿನ ಆಶೀರ್ವಾದಡು ಅಂಚೆರೆ ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರನ ಆಶೀರ್ವಾದಡು. ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ವೈ ಗಣೇಶ್ ಭಟ್ರು ನಮ್ಮೊಟ್ಟು ಜೊತೆ ವಿಶೇಷವಾದ ಮಾನಾದಿಗೆ ಮಲ್ಪನಂಚಿನ ಪಡ್ತು. ಐಕಳ ಭಾವದ ಧರ್ಮ ಚಾವಡಿದ ಪ್ರತಿಯೊಂದು ಧಾರ್ಮಿಕ ಅನುಷ್ಠಾನನ ಚಾಚು ತಪ್ಪಂದೆ ಮಲ್ಪನಂಚಿನ ಗಣೇಶ್ ಭಟ್ರು ಮೂಲ ನಡಪನಂಚಿನ ಕಂಬಳಗುಲ ಅರ್ನ ಆಶೀರ್ವಾದ ನಿರಂತರವಾದ ಉಂಡು ಪನ್ಪಿನ ಉಲ್ಲೇಖ ಮಲ್ತೊಂದು. ಏಳಿಂಜೆ ಶ್ರೀ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಏಳಿಂಜೆ ಐಕಳ ಸುತ್ತಮುತ್ತದ ಪ್ರತಿಯೊಂಜಿ ದೇವಸ್ಥಾನದ ಧಾರ್ಮಿಕ ಕಜ್ಜಲನ್ನು ಮಲ್ತೊಂದು ಬೈದಿನಂಚಿನ ಗಣೇಶ್ ಭಟ್ರು ಬೊಕ್ಕ ಆರ್ನ ಜೋಕುಲು ವರುಣ್ ಭಟ್ ಬೊಕ್ಕ ವಿನೀತ್ ಮಂದಾರ್ತಿ ಭಟ್ ಭರತ್. ಮೊಕಲ್ನ ಅಣ್ಣ, ಮಂದಾರ್ತಿ ಶುಭಾಶೀರ್ವಾದ ಭರತ್. ಈ ಈಗ ಕಂಬಳದ ಚಾನ್ಸಿಗೆ ಮಿತ್ತ ಉಂಡು ಪನ್ಪಿನ ಆಶಯದೊಟ್ಟುಗು. ದಾದಂದು ಲೆಪ್ಪಣೆ ಕಥೆ ಅನ್ನತ್ತಿ ನಿಕ್ಲೇನು. ಐಕಳ ಬಾಬಾ ದೇವಿಪ್ರಸಾದ್ ಶೆಟ್ಟರ್ನ ಪ್ರಸ್ತಾವನೆ ಪಂಡೇರಿ ಗಣೇಶ್ ಭಟ್ನ ಆಶೀರ್ವಾದ ನಿರಂತರವಾದ ಈ ಕಂಬಳದಲ್ಲಿ ಉಂಡು ಪನ್ಪಿನ ಉಲ್ಲೇಖ ಮಲ್ತೇರಿ. ಈ ಪೊರ್ತುಲು ಅರೆಲ್ಲ ವಿಶೇಷವಾದ ಮಾನಾದಿಗೆ ಮಲ್ಪನಂಚಿನ ಸಂದರ್ಭ. ಕಾಂತಾಬಾರ ಕರೆಕ್ಟ್ ನಂಬರ್ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ನಾಯದಲ್ಲಿಯ ಜತ್ತಿರ್ಲು ನಂಬರ್ ಮೂಜಿ ಶ್ರೀಶಂಕರ ಮೂಡುಪೆ ಸ್ವರ್ಣ ಸಂಭ್ರಮದ ಕಂಬಳ ನಾಯದಲ್ಲಿಯ ಚಾಂತಿರ್ಲು ನಮ್ಮ ಮಾತೇನಲ್ಲ ಮೈ ಮನಸ್ಸಿಡೆ ಶಾಶ್ವತವಾದ ಒರಿಯೋಡು ಪನ್ಪಿನಂಚಿನ ಆಶಯ ನದಿ ಬಂದು ಚಾನ್ಸಿ ಗಿಡನಗಲ ಒಂಜಿ ಗಿಡಪ್ಪನ ರಿಜ್ಜೇರ್ ಬಂಡ ಬಾರಿ ವಿಶೇಷ ಸ್ವರ್ಣ ಮಾರ್ರೆ. ಸಂಭ್ರಮದ ವರ್ಷದ ಅಣ್ಣ, ಮಂದಾರ್ತಿ ವಿಶೇಷ ಭರತ್. ಸನ್ಮಾನನು why we Ganesh ಭಟ್ರೆ ಪಡೆವೊಂದು ಲೇರೆ. ಗಣೇಶ್ ಅಣ್ಣ, ಭಟ್ರೆಗಳ ಎಲೆಕ್ಟ್ರಿಷಿಯನ್ ಅವ್ರಿ ದೇವರನ ಬನ್ನಿ. ಆಶೀರ್ವಾದ ಒಪ್ಪಡು, ಗಣೇಶ್ ಭಟ್ರನ ಆಶೀರ್ವಾದ ನಂಗೆ ಮಾತೆರೆಗಳ ಒಪ್ಪಡು ಪನ್ಪಿನ ಆಶಯದ ಬಟ್ಟುಗು ಈ ಮಾನಾದಿಗೇನೆ ಅರೆಗೆ ಸಂದಾಯಿತ ಮಲ್ತೊಂದುಲ್ಲ. ಬಂಧುಗಳೇ, ಈ ಕಂಬಳಕೂಟದಲ್ಲಿ ನಮ್ಮ ಜೊತೆ ದಾಮಸ್ಕಟ್ಟೆ ಕಿರಂ ಚರ್ಚಿನ ಪ್ರಧಾನ ಧರ್ಮಗುರುಗಳಾದ ರೆವರೆಂಡ್ ಫಾದರ್ ಓಸ್ವಾಲ್ಡ್ ಮೊಂತೇರವರಿದ್ದಾರೆ. ಅವರಿಗೆ ಸ್ಮರಣಿಕೆ ಮತ್ತು ಶಾಲನ್ನ ನೀಡಿ ವಿಶೇಷವಾಗಿ ಗೌರವಿಸಲಿಕ್ಕಿದ್ದೇವೆ. ಇದೀಗ ಅವರು ನಮ್ಮನ್ನುದ್ದೇಶಿಸಿ ಆಶೀರ್ವಚನವನ್ನ ಮಾಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಕಾಂತ ಬರಕ ಬಲೆ. ಗೌರವಾನ್ವಿತ ಸಭಾಧ್ಯಕ್ಷರೇ, ಅಣ್ಣ, ನಿಖಿಲ್ ದಾದೆ ಇದು. ಗೌರವಾನ್ವಿತ ಉದ್ಘಾಟಕರೇ, ಗೌರವಾನ್ವಿತ ನ್ಯಾಯಮೂರ್ತಿಗಳೇ, ಶ್ರೀ ಗಣೇಶ್ ಭಟ್ ಅರ್ಚಕರೇ, ವೇದ ಟಿಂಡಡಿ ಘಾಟದ ಅವ್ರು ಹಾಕ್ಲೇನು. ಪದ್ಮ ಅಸ್ತಂದವರೇ, ಶ್ರೀ ವಾಸುದೇವ್ ಶೆಟ್ಟಿಯವರೇ ಮತ್ತು ಐಕಳ ಹರೀಶ್ ಶೆಟ್ಟಿಯವರೇ, ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯ ಮುಖ್ಯ ಎಲ್ಲ ಮುಖ್ಯ ಅತಿಥಿಗಳೇ ಹಾಗೂ ಗಣ್ಯ ವ್ಯಕ್ತಿಗಳೇ ಹಾಗೂ ವೇದಿಕೆಯ ಮುಂದೆ ಇರುವ ಕಾಪು ಕಲ್ಯ ಎಲ್ಲ ಸುನೀತಾ ನಮ್ಮ ವಿಕೇಶ್ ಕಂಬಳ ಬಂಗೇರಿ ಎರಡನೇ ಪ್ರೇಮಿಗಳು, ನಂಬರ್ ಗೆಲ್ಲು. ಐಕಳೋತ್ಸವಕ್ಕೆ ಬಲೆ, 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 ಬಲೆ. ಎಲ್ಲ ಏರಿ, ಗಿಡ ನಾಗರಿಕರಿಗೆ ಏರಿ. ಇವಾಗೆಲ್ಲರಿಗೆ ನಿಮಗೆ ಈ ಸಂದರ್ಭದಲ್ಲಿ ನಮಸ್ಕಾರ. ನಂಬರ್ ಮೂಜಿ. ಇವತ್ತು ಈ ಐಕಳ ಗ್ರಾಮದ ಕಾಂತಬಾರೆ ಬೂದಬಾರೆ ಕಂಬಳವು ತನ್ನ 50ನೇ ವರ್ಷದ ಸಂಭ್ರಮದಲ್ಲಿ ಇರುವುದನ್ನು ಕೇಳಿ ನನಗೆ ತುಂಬ ಸಂತೋಷವಾಯಿತು. ಈ ಸಂದರ್ಭದಲ್ಲಿ ಐಕಳ ಗುತ್ತು ಕುಟುಂಬಕ್ಕೂ ಹಾಗೂ ಈ ಕಂಬಳ ಕ್ರೀಡಾಕೂಟದ ಸಂಘಟನಾ ಸಮಿತಿಗೂ ನನ್ನ ಹೃತ್ಪೂರ್ವಕ ಅಭಿನಂದನೆಗಳು. ಈಗಾಗಲೇ ನ್ಯಾಯಮೂರ್ತಿಗಳು ಹೇಳಿದ ಹಾಗೆ ಹಾಗೂ ಹರೀಶ್ ಶೆಟ್ಟಿಯವರು ಹೇಳಿದ ಹಾಗೆ ಕಂಬಳ ಎನ್ನುವುದು ಕೇವಲ ಒಂದು ಜಾನಪದ ಕ್ರೀಡೆಯಲ್ಲ, ಅದು ನಮ್ಮ ಈ ತುಳುನಾಡಿನ ಮಣ್ಣಿನ ಸಂಸ್ಕೃತಿಯ ಜೀವಾಳ. ಇದು ನಮ್ಮ ಪೂರ್ವಜರು ಈ ಭೂಮಿ ಮತ್ತು ಜಾನುವಾರುಗಳೊಂದಿಗೆ ಹೊಂದಿದ ಅವಿನಾನುಭಾವ ಸಂಬಂಧವನ್ನು ಪ್ರತಿನಿಧಿಸುತ್ತದೆ. ನಮ್ಮ ಈ ಐಕಳ ಊರಿನಲ್ಲಿ ಈ ಪರಂಪರೆಯನ್ನು ಕಳೆದ 50 ವರ್ಷಗಳಿಂದ ನಿರಂತರವಾಗಿ ಉಳಿಸಿಕೊಂಡ ಈ ಐಕಳ ಭಾವ ಗುತ್ತು ಕುಟುಂಬದ ಅವರ ಸಾಧನೆ ಖಂಡಿತವಾಗಿ ಶ್ಲಾಘನೀಯ. ನಮ್ಮ ದಾಮಸ್ಕಟ್ಟೆಯಲ್ಲಿ ಇರುವ ಕಿರೆಂ ರೆಮೆದಿ ಮಾತಾ ದೇವಾಲಯಕ್ಕೆ ಮತ್ತು ಈ ಐಕಳ ಗುತ್ತು ಮನೆತನದವರಿಗೆ ಒಂದು ರೀತಿಯ ಒಂದು ಅವಿನಾನುಭಾವ ಸಂಬಂಧ ಇದೆ ಅಂತ ಈಗಾಗಲೇ ಶ್ರೀ ಹರೀಶ್ ಶೆಟ್ಟಿಯವರು ಹೇಳಿದರು. ನಿಜವಾಗಿ ಅದು ಸತ್ಯ. ಏಕೆಂದರೆ ಅವರು ಈಗಾಗಲೇ ಹೇಳಿದಂತೆ ಈ ಟಿಪ್ಪು ಸುಲ್ತಾನ್ ದಾಳಿಯ ಸಂದರ್ಭದಲ್ಲಿ ನಮ್ಮ ಅನೇಕ ಕ್ರೈಸ್ತ ಮನೆತನದ ವ್ಯಕ್ತಿಗಳನ್ನು ರಕ್ಷಿಸಿದ್ದು ಈ ಮನೆತನದವರು. ಖಂಡಿತವಾಗಿ ಈ ಸಂದರ್ಭದಲ್ಲಿ ಅವರಿಗೆ ನಾವು ಅಭಿನಂದನೆಗಳು ಸಲ್ಲಿಸ್ತೇನೆ ಮತ್ತು ದೇವರು ಸದಾ ಅವರನ್ನು ಆಶೀರ್ವದಿಸಲಿ ಎಂದು ನಮ್ಮ ಪ್ರಾರ್ಥನೆ. ಈ ಐತಿಹಾಸಿಕ ಮತ್ತು ಸಾಂಪ್ರದಾಯಿಕ ಬಾಂಧವ್ಯವು ಈ ಭಾಗದ ಸೌಹಾರ್ದತೆಗೆ ಉತ್ತಮವಾದ ಉದಾಹರಣೆಯಾಗಿದೆ. ತಲೆಮಾರುಗಳಿಂದ ನಡೆದು ಬಂದಿರುವ ಈ ಸಂಬಂಧವು ಧರ್ಮಗಳನ್ನು ಮೀರಿ ನಾವೆಲ್ಲರೂ ಈ ಮಣ್ಣಿನ ಮಕ್ಕಳು ಎಂಬ ಭಾವನೆಯನ್ನು ಸಾರುತ್ತದೆ. ಈ ಕ್ಷೇತ್ರದ ಮತ್ತು ಕಥೋಲಿಕ ಪ್ರಾಂತದ ಧರ್ಮಗುರುವಾಗಿ ನಮ್ಮ ಈ ಹಿರಿಯ ಸಂಬಂಧವನ್ನು ನಾನು ಗೌರವಿಸ್ತೇನೆ. ಈ ಸುವರ್ಣ ಸಂದರ್ಭದಲ್ಲಿ ಸುವರ್ಣ ಮಹೋತ್ಸವ ಸಂದರ್ಭದಲ್ಲಿ ನಡೆಯುವ ಐಕಳೋತ್ಸವವು ನಮ್ಮೆಲ್ಲರಲ್ಲಿ ಏಕತೆ ಮತ್ತು ಕ್ರೀಡಾ ಮನೋಭಾವವನ್ನು ಮತ್ತಷ್ಟು ಗಟ್ಟಿಗೊಳಿಸಲಿ. ಐಕಳ ಗುತ್ತು ಕುಟುಂಬದವರಿಗೆ ಈ ಪರಂಪರೆಯನ್ನು ಮುಂದಿನ ಹಲವಾರು ದಶಕಗಳ ಕಾಲ ಬೆಳೆಸುವ ಶಕ್ತಿಯನ್ನು ದೇವರು ನೀಡಲಿ. ಅದಕ್ಕೂ ಹೆಚ್ಚಾಗಿ ಈ ಕ್ರೀಡೆಯು ನಮ್ಮ ಪರಿಸರದಲ್ಲಿ ಅಂತರ್ಧರ್ಮೀಯ ಸಾಮರಸ್ಯವನ್ನು ವೃದ್ಧಿಸಲಿ. ಈ ಸಂದರ್ಭದಲ್ಲಿ ಈ ಕಂಬಳದ ಎಲ್ಲ ಸ್ಪರ್ಧಾಳುಗಳು, ವೀಕ್ಷಕರು ಮತ್ತು ಸಂಘಟಕರಿಗೆ ನಾವು ಈ ಸಂಭ್ರಮ, ಸಮಾಧಾನ ಮತ್ತು ತೃಪ್ತಿಯನ್ನು ತರಲೆಂದು ಹಾರೈಸ್ತೇವೆ. ಐಕಳ ನಮ್ಮ ಊರು. ಈ ಊರಿನ ಸುವರ್ಣ ಮಹೋತ್ಸವವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಶಾಂತಿ, ಸಮೃದ್ಧಿ ಮತ್ತು ಕೋಮು ಸೌಹಾರ್ದತೆಯ ಸಂಕೇತವಾಗಿ ಮೂಡಿ ಬರಲಿ ಎಂದು ಹಾರೈಸುತ್ತಾ ಮೇಲೆ ರೆಮೆದಿ ಮಾತೆ ಮತ್ತು ಯೇಸು ಸ್ವಾಮಿಯ ಆಶೀರ್ವಾದವನ್ನು ಕೋರುತ್ತಾ ನನ್ನೆರಡು ಮಾತುಗಳನ್ನು ಇಲ್ಲಿಗೆ ಮುಕ್ತಾಯಗೊಳಿಸುತ್ತೇನೆ. ಧನ್ಯವಾದಗಳು. Reverend father Oswald ಬಂತಾರೋ ಇವರಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಅವರಿಗೆ ಅಭಿಮಾನದ ಅಭಿನಂದನೆಗಳು. ಬಂಧುಗಳೇ, ನಮ್ಮ ಈ ಕಂಬಳಕೂಟದಲ್ಲಿ ಮುಂಬೈನ ಹೋಟೆಲ್ ಉದ್ಯಮಿಗಳು, ವಿಶೇಷವಾಗಿ ಐಕಳಬಾವ ಕುಟುಂಬಕ್ಕೆ ಸಂಬಂಧಪಟ್ಟವರು, ಧಾರ್ಮಿಕ ಮತ್ತು ಸಾಮಾಜಿಕ ಕ್ಷೇತ್ರದಲ್ಲಿ ವಿಶೇಷವಾದ ಕೊಡುಗೆ ಮತ್ತು ಅನುದಾನಗಳನ್ನು ನೀಡಿರುವ ಡಿಲೈ ರೋಡ್ ಶೇಖರ್ ಶೆಟ್ಟಿ ಅವರನ್ನ ಗುರುತಿಸಿಕೊಳ್ಳಿಕ್ಕೆ ಇಷ್ಟಪಡ್ತಾ ಇದ್ದೇವೆ. ಇವರನ್ನ ಮುಂಬೈ ಸಮಿತಿಯ ಅಧ್ಯಕ್ಷರಾದ ಐಕಳಬಾವ ಕುಶಲ್ ಭಂಡಾರಿ ಅವರು ವಿಶೇಷವಾಗಿ ಗೌರವಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಡಿಲೈ ರೋಡ್ ಶೇಖರ್ ಶೆಟ್ಟಿ ಅವರನ್ನು ವಿಶೇಷವಾದ ಗೌರವದೊಂದಿಗೆ ಗುರುತಿಸಿಕೊಳ್ಳಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಐಕಳಬಾವ ಮನೆತನಕ್ಕೆ ಸಂಬಂಧಪಟ್ಟವರು, ಮುಂಬೈನ ಉದ್ಯಮಿಗಳಾಗಿದ್ದುಕೊಂಡು ಈ ಕಂಬಳಕ್ಕೂ ಮತ್ತು ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಕೂಡ ಸಾಮಾಜಿಕ ಕ್ಷೇತ್ರಗಳಲ್ಲಿ ತನ್ನ ವಿಶೇಷ ಕೊಡುಗೆಯನ್ನು ನೀಡಿರುವ ಡಿಲೈ ರೋಡ್ ಶೇಖರ್ ಶೆಟ್ಟಿ ಅವರನ್ನು ಐಕಳಬಾವ ಕುಶಲ ಭಂಡಾರಿಯವರು ವಿಶೇಷವಾಗಿ ಗೌರವಿಸ್ತಾ ಇದ್ದಾರೆ. ವಂದನೆಗಳು. ಬಂಧುಗಳೇ, ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಬೆಳಗಿನ ಉದ್ಘಾಟನಾ ಕಾರ್ಯಕ್ರಮ ಅನ್ನುವಂಥದ್ದು ಬಹಳಷ್ಟು ಸಂಪನ್ನವಾಗುತ್ತಾ ಇದೆ. ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿಯವರು ತನ್ನ ಮನದಾಸೆಯನ್ನ, ಮನದಾಳವನ್ನ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿದ್ದುಕೊಂಡು ಬಹಳಷ್ಟು ಪರಿಶ್ರಮ ಪಟ್ಟು ಈ ಕಂಬಳದ ಒಂದು ಮೆರುಗನ್ನ ಕರ್ನಾಟಕ ರಾಜ್ಯದಾದ್ಯಂತ ಶ್ರೀಶಂಕರ ಮೂಡುಪೆರಾರ 11.83 11.83. ವಿಶೇಷವಾಗಿ ಈ ಸಂದರ್ಭದಲ್ಲಿ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರನ್ನ ಗೌರವಿಸುವಂತ ಒಂದು ಸುಂದರವಾದಂತಹ ಕ್ಷಣಗಳು. ಸಂತೋಷ್ ಶೆಟ್ಟರ್ನ ನಾಯರ್ ಚಾಂತೇರ್ ಲೋಕಾಂತ ಬಾರಕರೆಟ್. ಬಂಧುಗಳೇ, ಇಲ್ಲಿ ಬುಧಬಾರ ಕರೆಕ್ಟ್ ನಂಬರ್ 13 ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರ್ ಜಿಲ್ಲೆ ಚಾಂತೇರ್ಲು ಬುಧಬಾರ ಕರೆಕ್ಟ್. ಧ್ಯೇಯವಿಲ್ಲದ ಬದುಕು ಗರಿಯಿಲ್ಲದ ಹಕ್ಕಿಯಂತೆ. ಮನುಷ್ಯನು ಮಾಡುವಂತಹ ಪ್ರತಿಯೊಂದು ಕಾಯಕದಲ್ಲೂ ಕೂಡ ತನ್ನ ಧ್ಯೇಯವನ್ನ ಆತನು ಪರಿವರ್ತಿಸಿಕೊಂಡಾಗ ಮಾತ್ರ ಅವರ ಜೀವಿತ ಅವಧಿ ಅನ್ನುವಂಥದ್ದು ಸಂಪನ್ನವಾಗುತ್ತದೆ, ಸಮೃದ್ಧಿಯಾಗುತ್ತದೆ ಎನ್ನುವುದನ್ನ ಭಕ್ತ ಬಂಧುಗಳಿಗೆ ತೋರಿಸಿಕೊಟ್ಟಂತ ಪುಣ್ಯಾತ್ಮ ಯಾರು ಅಂತ ಹೇಳಿದ್ರೆ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿಯವರು. ಈ ಮಾತನ್ನು ಇಲ್ಲಿ ಯಾಕೆ ಉಲ್ಲೇಖ ಮಾಡ್ತಾ ಇದ್ದೇವೆ ಅಂತ ಹೇಳಿದ್ರೆ, ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿಯವರಿಗೂ ಮತ್ತು ಐಕಳಭಾವದ ಮನೆತನಕ್ಕೂ ಈ ಮಣ್ಣಿಗೂ ಅವಿನಾಭಾವ ಸಂಬಂಧವಿದೆ. ಅವರ ಅಮೃತ ಹಸ್ತದಿಂದ ಪ್ರತಿ ವರ್ಷವೂ ಕೂಡ ಈ ಕಾರ್ಯಕ್ರಮ ಅನ್ನುವಂಥದ್ದು ಸಾಕಾರಗೊಳ್ಳುತ್ತದೆ. ವಿಶೇಷವಾಗಿ ಅವರೆಷ್ಟು ಧನವಂತರ್, ಇವರೆಷ್ಟು ಯಶವಂತರ್, ಯಾರೆಷ್ಟು ಬಲವಂತರ್ ಎನ್ನುವ ಕರುಬಿನಲ್ಲಿ ಭವಿಕ ನಿನಗೆಷ್ಟಿದೆಯಾ? ಮರೆತುನು ಕರಗಬಹುದು ಶಿವನಿಗೆ ಕೃತಜ್ಞತೆಯ. ಈ ಮಾತಿನ ಮೇಲೆ ನಂಬಿಕೆ ಇಟ್ಟು ಯಾರು ಎಷ್ಟು ಯಶವಂತರಾದರೇನು, ಯಾರು ಎಷ್ಟು ಬಲವಂತರಾದರೇನು, ಯಾರು ಎಷ್ಟು ಧನವಂತರಾದರೇನು, ಆದರೆ ನನ್ನ ವರ್ಚಸ್ಸು ಹೇಗೆ ಎಂಬುದನ್ನು ಲೋಕಕ್ಕೆ ತೋರಿಸಿಕೊಟ್ಟಂಥ ಸ್ವಾಮೀಜಿ ಯಾರು ಅಂತ ಹೇಳಿದ್ರೆ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿಯವರು. ಈ ಸಂದರ್ಭದಲ್ಲಿ ತಿರುಪತಿಯ ಮಹಾನ್ ಭಕ್ತರಾಗಿ, ಕಲೋಪಾಸಕರಾಗಿ, ತುಳುನಾಡಿನ ಮಣ್ಣನ್ನು ಮೆಟ್ಟಿ ಈ ಮಣ್ಣಿನ ಪರಿಮಳವನ್ನು ಪ್ರಪಂಚದಾದ್ಯಂತ ಪ್ರಸರಿಸಿಕೊಂಡಂತಹ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯವರು ತನ್ನ ಆತ್ಮೀಯರು, ತನ್ನ ಒಡನಾಡಿಗಳು ಆಗಿರತಕ್ಕಂಥ ಗೌರವಾನ್ವಿತ ಐಕಲಬಾವ ಕಾಂತಾಬಾರೆ ಬೂದಾಬಾರೆ ಕಂಬಳದ ಅಧ್ಯಕ್ಷರನ್ನ ತಿರುಪತಿಯ ಪ್ರಸಾದದೊಂದಿಗೆ ಅಲ್ಲಿಯ ಆನಂದ ನಿಲಯದ ಪ್ರಸಾದವನ್ನು ತಂದು ಅವರಿಗೆ ಕೊಡಬೇಕು. ಮುಂದೆಯೂ ಅವರ ಅಮೃತ ಹಸ್ತದಿಂದ ಈ ಕಾರ್ಯಕ್ರಮ ಸೊರಗನ್ನು ನೀಡಬೇಕು, ಸೊಬಗನ್ನು ಕೊಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಐಕಳಬಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ಇವರಿಗೆ ಈ ಸಮಯದಲ್ಲಿ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿಯವರು ಮತ್ತು ನಮ್ಮ ಜಸ್ಟಿಸ್ ಕೃಷ್ಣ ದೀಕ್ಷಿತ್ ಅವರ ಸಮ್ಮುಖದಲ್ಲಿ, ಹಿರಿಯರ ಗಣ್ಯರ ಸಮ್ಮುಖದಲ್ಲಿ, ಹಾಗೆಯೇ ವರುಣ್ ಭಟ್ರು, ಗಣೇಶ್ ಭಟ್ರು ಇವರು ಕೂಡ ಜೊತೆ ಸೇರಬೇಕು, ಅವರನ್ನು ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. 11.45 ನಂಬರ್ 22 ಕಾಂತಾಬಾರೆ ಕರೆಕ್ಟ್. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ ನಾಯರ್ದೆಲ್ಲ ಚಾಂಗ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಬುಧಾಬಾರೆ ಕರೆಕ್ಟ್ ನಂಬರ್ 15 ಪೆರ್ಮುದೆ ಕೋಟ್ಯಾನ್ ನಿವಾಸ ಯೋಗೇಶ್ ಕೋಟ್ಯಾನ್ರ ನಾಯರ್ದೆಲ್ಲ ಚಾಂಗ್ ತೇರ್ಲು. ಬೋರ್ತೆರೆ ನಂಬರ್ 15 ಪೆರ್ಮುದೆ ಬೋರ್ತೆರೆ ನಂಬರ್ 22 ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟನ. ಜತ್ತಿಯರ್ ರಂಗೆ ಬೋಲಿ ನಾನು ಚಾನ್ಸ್ಗೆ ಜೊತೆ ತೋರ್ಪಾರ್ನಿಗ್ಲಿ. ನಂಬರ್ ಕಾಂತಾಬಾರ ಕರೆಕ್ಟ್ ನಂಬರ್ 11 80 ಬಡಗ ಬಿಟ್ಟು ಅನುಗ್ರಹ ಪ್ರಸಾದವನ್ನ ನೀಡಿದ ಪೂಜ್ಯ ಸ್ವಾಮೀಜಿಗಳಿಗೆ ವಂದನೆಗಳು. ಈ ಗೌರವವನ್ನು ಸ್ವೀಕಾರ ಮಲ್ತಿನಂಚಿನ ಐಕಳ ಬಾಬಾ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆಗಲ ಕೂಡವರ ಅಭಿನಂದನೆಯನ್ನು ಸಲ್ಲಿಕೆ ಮಲ್ತೊಂದು ಉದೀಪನದ ಲೇಸಿದ ಅಕೇರಿದ ಕ್ಷಣಕ್ಕೂ ಬರಂದುಲ್ಲ. ನಿರಂತರವಾದ ರಡ್ಡು ದಿನೊಟ್ಟು ಮಲಮಲ್ಲ ಗಣ್ಯರು ಮಲಮಲ್ಲ ಬಿನ್ನಿರಿ ಈ ವೇದಿಕೆ ಬರ್ಪೇರ ಅಕಲಿನ ಮಾನಾದಿಗೆ ಮಲ್ಪಂಚಿನ ಪೊರ್ತುಲ ಉಂಡು. ಬಯ್ಯದ ಸಭಾ ಕಾರ್ಯಕ್ರಮ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ಗೆ ವಿಶೇಷವಾದ ಪ್ರಶಸ್ತಿ ಪ್ರದಾನ ಉಂಡು. ಈ ಸಭಾ ಕಾರ್ಯಕ್ರಮಕ್ಕೆ ಧನ್ಯವಾದ ಕೊರಡು ಪಣದೆ ಸಮಿತಿದ ಶ್ರೀಶ ಸರಾಫ್ ಐಕಾಲ ಮೇರಡ ವಿನಂತಿ ಮಲ್ತೊಂದಿಲ್ಲ. ಬಂಧುಲೆ ಬಾರಿ ಪೊರ್ಲದ ಈ ಕಾರ್ಯಕ್ರಮಕ್ಕೂ ಒಂದು ಸಮಾಜ ಸೇವಕೆಯಾದ ಧಾರ್ಮಿಕ ಶೈಕ್ಷಣಿಕ ಚಿಂತಕರಾದ ಮುಂಬೈಡ್ ಪರವೂರುಡಲ ಮಾತನ್ನೆಲ್ಲ ಉಡಲಿಗೆ ನಿಂಚಿತನ ಪುಣ್ಯಾತ್ಮೆ ಮುಳ್ಳುಂಡ್ ಬನ್ಸದ ಮಾಜಿ ಗುರ್ಕಾರೆ ಆದ ಎಸ್ ಎಂ ಶೆಟ್ಟಿ ಕಾಲೇಜಿದ ಒಂದು ಶಿಕ್ಷಣ ಕ್ಷೇತ್ರಡು ಐತ ರುವಾರಿ ಆದ ನಮ್ಮ ಮಾತನ್ನೆಲ್ಲ ಉಡಲಿಗೆ ನಿಂಚಿತನ ಪಲಿಮಾರದ ಅನರ್ಘ್ಯ ರತ್ನವಾಯಿನಂಚಿತನ ವಸಂತ ಶೆಟ್ಟಿ ಪಲಿಮಾರು ಆರ್ ನಮ್ಮೊಟ್ಟಿಗೂ ಸೇರೊಂದಿರು. ಆರೇನು ಗೌರವದ ಸ್ಮರಣಿಕೆಯನ್ನು ಕೊರದು ಅರಗೆ ಕುಶಲ್ ಭಂಡಾರ್ಲು ಮುಂಬೈ ಸಮಿತಿಯ ಅಧ್ಯಕ್ಷರು ಗೌರವಾರ್ಪಣೆ ಮಲ್ಪೋಡು ಪಣದು ಈ ಸಂದರ್ಭಡು ಕೇನೊಂದುಲ್ಲ. ಮೋಕೆಡೆ ಅರಣ ಆತ್ಮೀಯವಾದಿ ಸ್ವಾಗತ ಮಲ್ತದೆ. ಅರೆಗೆ ಶಾಲೆ ಬಕ್ಕ ಗೌರವ ಸ್ಮರಣಿಕೆ ಮುಖೇನವಾದಿ ಮುಂಬೈ ಸಮಿತಿದ ಗುರ್ಕಾರ್ಲು ಅಂಚನೆ ಊರ್ದ ಸಮಿತಿದ ಗುರ್ಕಾರ್ಲು ಜೊತೆಯಾದ ಈ ಕಾರ್ಯಕ್ರಮಡು ಪಾಲ್ಗೆತ್ತಲುಡು ಅಂಚನೆ ಮುಂಬೈದ ಐಕಲಭಾವದ ಕೊಂಡ ಅಂಚನೆ ಮನಮೋಹನ್ ಕೊಂಡೆ ಅಂಚನೆ ಯಜಮಾನ್ಟನಗಳು ಒಟ್ಟಾದೆ ವಸಂತಣ್ಣನ ಗೌರವಾರ್ಪಣೆ ಮಾಡ್ತೊಂದುಲ್ಲೇರು. ನಿರಂತರವಾದ ಸುಮಾರು 13 ವರ್ಷದಿಂಚಿ ಐಕಳಭಾವದ ಕಂಬಳಗು ವಸಂತಣ್ಣನ ಕೊರ್ಪಿನ ಕೊಡುಗೆ ಅವು ಬಲ್ತಕೈಡು ಕೊಂಡಲ ದತ್ತಕೈಗೆ ಗೊತ್ತಾವನ್ ಲೆಕ್ಕ ಮಲ್ಪುಂಚಿತನಾರನ ಕೊಡುಗೆ ಅಂಚಿತನ ವಸಂತಣ್ಣ ಇವರಿಗೆ ನನಾತ್ ದೇವರ ಆರೋಗ್ಯ ಭಾಗ್ಯ ಆಯುಷ್ಯವನ್ನು ಕೊರಡು ಪಣದ ಈ ಸಂದರ್ಭಕ್ಕೇನೊಂದು ಮುಲ್ಕಿ ಬಂಟ್ರ ಸಂಘದ ಗುರ್ಕಾರ್ಲು ಅಶೋಕ್ ಶೆಟ್ರ್ ನಿತ್ಯ ನಿರಂತರವಾದ ಈ ಮಣ್ಣದ ಬಗ್ಗೆ ಮೋಕೆ ಒಂದು ಬೈದಿನಾರು ಆರೆಲ್ಲ ಈ ಸಂದರ್ಭದ ಮೋಕೆಯ ಸ್ವಾಗತ ಮಾಡ್ತಿಲ್ಲ. 80 ಬಡಗ ಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಸುಭಾಕರ್ ಶೆಟ್ನ ನಾಯದಲ್ಲಿ 1 ನಂಬರ್ದ ಚಾಂಗ್ ತೇರ್ಲು. 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಮಲಕೂಟದ ಉದಿಪನದ ಲೇಸಿಡು ನನ್ನ ಮಾಚರಗಳ ಆಶೀರ್ವಾದ ಮಂತಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ ಉಡುಗುಡಂತ ಧನ್ಯವಾದಗಳು ಸಮರ್ಪಣೆ ಮಾಡ್ತೊಂದಿಲ್ಲ. ಅಂಚನೆ ಧರ್ಮಪತಿ ರಜನಿ ಚಂದ್ರಶೇಖರ್ ಮೆರೆಗ್ಲ ಧನ್ಯವಾದ ಅರ್ಪಣೆ ಮಾಡ್ತೊಂದಿಲ್ಲ. ಕಮಲದ ಒಂಜಿ ಉತ್ತರ ಪಕ್ಷಡು ಪೇಟೆತಕಲ ವಿರುದ್ಧವಾದ ನ್ಯಾಯಾಲಯಡು ಬಾರಿ ಪಾತ್ರರು ತನ್ನ ಬಿರ್ಸಾತಿಗೇಡು ಕಮಲಕೂಟನು ಮುಂದುವರಿಲಕ್ಕ ಮಲ್ದಿನಂಚಿನ ಜಸ್ಟಿಸ್ ಕೆ ಕೃಷ್ಣ ಶ್ರೀಪಾದ ದೀಕ್ಷಿತ್ ಬೊಕ್ಕ ಅವರ ಧರ್ಮಪತ್ನಿ ಯೋಗಿನಿ ಕೃಷ್ಣ ಶ್ರೀಪಾದ ದೀಕ್ಷಿತ್ ಮೊಗ್ಲಗ್ಲ ಐಕಳ ಭಾವ ಕಾಂತಾಬರೆ ಬುದ್ಧಬರೆ ಕಮಲ ಸಮಿತ ಪರವಾದ ಉಡು ಉಡಲ್ದ ಸೊಲ್ಮ ಸಂದಾಯಿತ ಮಲ್ತೊಂದುಲ್ಲ. ಐಕಳ ಭಾವದ ಸಮಸ್ತ ಕಮಲ ಸಮಿತಿ ಮುಂಬೈ ಬೊಕ್ಕ ಐಕಳ ಸಮಿತಿದ ಸರ್ವರಗ್ಲ ವೇದಿಕೆ ಪುನಃ ಮಾಚರಗ್ಲ ನಮ್ಮ ಪರಮ ಪೂಜ್ಯ ಶ್ರೀ ಶ್ರೀ ಗಣೇಶ ಪ್ರತಿಯವರೆಗ್ಲ ಈ ಒಂದು ಪರ್ತಡು ಈ ಉಡುಪನದ ನೇಸ ಪರ್ತಡು ಧನ್ಯವಾದ ಪನ್ನೊಂದು ಬಯ್ಯದ ಪರ್ತಡು ಸಹಕಾರಿ ಕ್ಷೇತ್ರದ ಧೋರಣೆ Shri doctor M N Rajendra Kumar ಮೇರೆಗೆ ಕಮಲ ರತ್ನ ಪಂಚನ ಬಿರುತು ಮಾನಾತಿಗೆ ಮಲ್ಪರಿಂದ ಇತ್ತೆ ಉಡುಪನದ ಮಾತಾಡಿನರುಗಳು ಕುಡೋರ ಅರ್ತಿ ಬಿಟ್ಟಿದ್ದ ಸ್ವರ್ಣ ಸಂದಾಯಿತ ಮಾಡ್ತದ್ದು ಕಮಲ ಅವಕಾಶ ಮಾಡ್ತದ ನೀವು ಮಾತಾಡಲ್ಲ ಅನುಭವಿಕೆ ಬಂದಿಲ್ಲ ಸೊಲ್ಮೇಲು. ನಂಬರ್ 24 ಬುಧವಾರ ಕರೆಕ್ಟ್ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರಿನ ರಡ್ನೇ ನಂಬರ್ ದಾಚ ಅಂತರ್ಲು 24 ಬುಧವಾರ ಕರೆಕ್ಟ್ ಬೋರ್ತಾರೆ ಮಿಯಾರು ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀ ಎನ್ ವಸಂತ್ ಶೆಟ್ಟನಲ್ಲು 12.67 12.67. 48 ನಂಬರ್ ಕಾಂತಾಬಾರ ಕರೆಕ್ಟ್ ನಿಯರ್ ಬಲಿಪರ ಮನೆ ತಿರಕ್ರಾಜ್ ಬಲಿಪೇರ ನಾಯರ್ ಜಿಲ್ಲೆ ಚಾಂತರ್ಲು ಕಾಂತಾಬಾರ ಕರೆಕ್ಟ್ ನಾನು ಬುಧವಾರ ಬಿಡ್ಲಿ ನೇರ್ ಬಾಗಿಲು ನೇರ್ ಬಾಗಿಲ್ಲ ಚಾಂತೂರು ಬಂದಾಗ ನೇರ್ ಬಾಗರ್ದು ಬಲಿ ನೇರ್ ಬಾಗರ್ಲಿ ನೇರ್ ಬಾಗರ್ಲಿ ನೇರ್ ಬಾಗರ್ಲಿ ನೇರ್ ಬಾಗರ್ದು ಬಲ್ಲಿ ಚಾಂತಿರ್ಲು. ಹಾ ಹಾ ಹಲೋ ಇತ್ತೆ ಬಲಿ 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 ಅಡೆ ಬನ್ನಿ ಬೋರ್ತಾರೆ ನಂಬರ್ 22 ಕಾಪು ಕಲ್ಯ ಬಿ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರನ ಎರಡನೇ ನಂಬರ್ದಲ್ಲಿ. ಅಣ್ಣ ಕಾಂತಾಬಾರ ಕರ್ತಕಲ ಉಂಟಾಡು ಉಂಟಾಡು ಎರಡು ನಿಮಿಷಗಳು ಉಂಟಾಡು ಬಿಡೋಡು. 13.30 13.30. ಬುಧವಾರ ಕರೆಕ್ಟ್ ನಂಬರ್ 47 ಸಾನೂರು ಸುಂದರಕೆ ಆಚಾರ್ಯನ ಆಯದಲ್ಯ ಚಾಂತರ್ಲು ಬುಧವಾರ ಕರೆಕ್ಟ್ ಬೋರ್ತಾರೆ ನಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೇರ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೇರನ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. 14.17 ಬೋರ್ತಾರೆ ನಂಬರ್ 47 ಸಾನೂರು ಸಾನೂರು ಸುಂದರಕೆ ಆಚಾರ್ಯ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ ಬುಧವಾರ ಕರೆಕ್ಟ್ ಬರಂದಿಪ್ಪಣ. ಓ ಅಣ್ಣ ಓ ಅಣ್ಣ ಈ ಕರೆತಾರ್ದೆ ಈ ರೀತಿ ಅಲ್ಪ ಕೊಡಿಸಿದೆ ನಂಬರ್ ಬನ್ನಿ ನಂಬರ್ ಬನ್ನಿ ಮಾರ ಇರು 12.15 12.15. 20 ನಂಬರ್ 23 ಕಾಂತಾಬಾರ ಕರೆಕ್ಟ್ ನಂಬರ್ 23 ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ನಾಯರ್ದ ಒಂದೇ ನಂಬರ್ದ ಚಾಂತರ್ಲು ಕಾಂತಾಬಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಇರ್ಬತ್ತಾರೆ. ಬುಧವಾರ ಕರೆಕ್ಟ್ ನಂಬರ್ 58 ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ವಿಶ್ರಾಂತ್ ದಿನೇಶ್ ಭಂಡಾರಿನ ನಾಯರ್ ದಿಲ್ಯ ಚಾಂತರ್ ಮಿತಾನ್ಸ್ ಅಣ್ಣ ಕಾಂತಾಬಾರ ಕರೆಕ್ಟ್ ಬಲ್ಲೆ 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 ಅಡೆ ಸರಿ ತರ ಬಲ್ಲೆ ದಾಮಣ್ಣಲ್ಲಿ ಮಧ್ಯಡು ದಾದೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿಕಾಸ್ ದಿನೇಶ್ ಭಂಡಾರಿನ ನಾಯರ್ದಲ್ಲ ಚಾಂತರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿತಾಂಶ್ ದಿನೇಶ್ ಭಂಡಾರಿನ ನಾವಡದಲ್ಲಿ ಭಾಗದ ಚಾನ್ಸ್ ಕಾರ್ಯಕ್ರಮಗೂ ಮುಲ್ಕೂರು ದೊಡ್ಡ ಮನದ ಗೌರವನ ರತ್ನಾಕರ ಶೆಟ್ಟಿ ನಮ್ಮ ಬೈದರು ಯಾರೇನೆ ಪುರಂದರ ಶೆಟ್ಟಿ ಯಾರಿಗೆ ಶಾಲೆದ ಮಾನಾದಿಗ ಮಲ್ಪಡ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ವಜನ ನಂಬರ್ ನಾಯರ್ದಲ್ಲಿ ಚಾನ್ಸ್ ಇರಲು. ಪದವು ಕರ್ನಾಟಕ ಎ 11.64 11.64 number number 70 Elathur Nadiyal ಗೊತ್ತು ಗುರುಪ್ರಸಾದ್ ಶೆಟ್ಟನ ನಾಯರ್ದಲ್ಲ ಚಾಂತರ್ಲು ಕಾಂತಾಬಾರ ಕರೆಕ್ಟ್. ಓ ಅಣ್ಣ ಓ ಅತ್ತ ತೀರತ್ತು ಓಕೆ ಏರನ್ ನೀವು ಗೋತ್ತೇರು ನಂಬರ್ 70 ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟನ ನಾಯರ್ದಲ್ಲ ಚಾಂತರ್ಲು. ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ಲು. ಎಳತ್ತೂರ್ ನಡಿಯಾಲ್ಗುತ್ತು 12.36 12.36. ಕಾಂತಾಬಾರ ಕರೆಕ್ಟ್ ನಂಬರ್ 71 ಬುಧಬಾರ ಕರೆಕ್ಟ್ ನಂಬರ್ 31 ನಿಟ್ಟಬರಪಾಡಿ ಉಮೇಶ್ ಆಚಾರ್ಯ ನೇರ ಬುಧಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ದೇವಮಾತಾ ಬೋಳಂತೂರು ದಾಖಲೆ. ಅಣ್ಣ ಬರ್ತಾರೆ ನಂಬರ್ 71 ದೇವಮಾತಾ ಬಳಂತೂರು ನಿಶ್ಮಿತಾ ಮನೋಜ್ ರೋಷನ್ ಡಿಕೊಂಡರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ಲು. 14.17. ಕಾಂತಾಬಾರ ಕರೆಕ್ಟ್ ನಂಬರ್ 24 ಪದವು ಕರ್ನಾಟಕ ಪ್ರೇಮಿ ಡಿಸೋಜನ ನಾಯಕದಲ್ಲಿ 2ನೇ ನಂಬರ್ ಚಾಂತರ್ಲು. ಬುಧವಾರ ಕರೆಕ್ಟ್ ನಂಬರ್ 32 ಬಾರಿ ದುಂಬು ಇರತ್ತೆ ಅಡಿಗೆ ಒಂಥರ ಸರಿ ಹೋಗಿ ನಾ ಸರಿ ಹೋಗ್ಲಿ ಓದ್ತಾರೆ. ಬುಧವಾರ correct number 31 Kantabara correct number 24 Kantabara correct ಪದವು ಕರ್ನಾಟಕದಾಗಲಿ ನಿಟ್ಟಬರ ಪಾಠದಾಗಲಿ ಬುಧಬಾರ ಕರೆಕ್ಟ್ ಕಾಂತಾಬಾರ ಕರೆತ್ತ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ 12.57 ಬುಧಬಾರ ಕರೆತ್ತ ನಿಟ್ಟಪರಪಾಡೆ ಪರಪಾಡೆ 13.08 ನಿಟ್ಟೆಪರಪಾಡೆ ಉಮೇಶ್ ಆಚಾರ್ಯನ್. ಕಾಂತಾಬಾರ ಕರೆಕ್ಟ್ ನಂಬರ್ ಎಮ್ಮ ಎಡ್ಮೇರ್ ಬಡಗುಮನೆ ಲಕ್ಷ್ಯ ಧಿರಾಜ್ ಶೆಟ್ಟನ ನಾಯರ್ದೆಲ್ಲ ಚಾಂತಿರ್ಲು ಕಾಂತಾಬಾರ ಕರೆಕ್ಟ್ ಗೊತ್ತರೆ ನಂಬರ್ 16 ಎಡ್ಮೇರ್ ಬಡಗುಮನೆ 60 ನಂಬರ್ 16 16 80 ಬಡಗ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟನ 2ನೇ ನಂಬರ್ ನಾಯರ್ದಲ್ಲಿ ಚಾನ್ಸರ್ 12.26 12.26. ಬಲೆ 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 ಸರಿ ಮಾಡು ಸರಿ ಮಾಡು ಎಡ್ಮೇರು ಬಡಗುಮನೆ ತಕಲೆ ಕಾಂತಾಬಾರ ಕರೆಕ್ಟ್ ನಂಬರ್ ಎಮ್ಮ ಹೌದು ಬುಧಬಾರ ಕರೆಕ್ಟ್ ಬಂದರೆ ಬುಧಬಾರ ಕರೆಕ್ಟ್ ನಂಬರ್ 50ನೇ ವರ್ಷದ ಈ ಒಂದು ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಕೊಟ್ಟೋಡು ಯಜಮಾನರ ಸ್ಥಾನೊಡಿಂಚತ್ತು ನಂಗೆ ಮಾತಿರಲ್ಲ ಆಶೀರ್ವಾದ ಮಲ್ಪನಾರು ನಂಗೆ ಮಾತಿರಗ್ಲ ಒಂದು ಅನುಗ್ರಹ ಮಲ್ಪನಾರು ನಮ್ಮ ಹಿರಿಯರಾಯನ ಐಕಳ ಭಾವದ ಪೂಜ್ಯ ಶ್ರೀ ದೋಗಣ್ಣ ಶೆಟ್ಟಿ ವಯಸ್ಸಹಜವಾದ ಅವರ ಕಾರಣಾಂತರ ಈ ಒಂದು ಕಾರ್ಯಕ್ರಮ ಪಾಲ್ ಪಡೆಯಿದ್ದಿರಲ್ಲ ಅವರ ಆಶೀರ್ವಾದ ನಮ್ಮ ಮೆತ್ತು ಏಪಲ ಉಪ್ಪುಡು ಇಲ್ಲಿ ಆರ ಮಗೆ ಪ್ರೇಮ್ ದೋಗಣ್ಣ ಶೆಟ್ಟಿ ನಮ್ಮ ಗುಲ್ಲೇರು ಕರಿನ ಮಾತಾ ಕಮಲೋಗ್ಲ ನಮ್ಮ ಈ ಐಕಳ ಭಾವದ ಕಮಲೋಗು ನಿರಂತರವಾದ ರಡ್ಡೆ ಪವನ್ ಕೊರತು ಸಹಕಾರ ಮಲ್ಪನಾರು ದೋಗಣ್ಣ ಶೆಟ್ಟಿ ಬಕ್ಕಾರನ ಕುಟುಂಬದಕಲು ಆರ ಮಗೆ ಪ್ರೇಮ್ ದಾಸ್ ದೋಗಣ ಶೆಟ್ಟಿ ಮೇರೆಗೆ 14.80 ಐಕಳ ಬಾವ 14.81 ಸಮಿತಿ ಬೊಕ್ಕ ಮುಂಬೈ ಸಮಿತಿ ಒಟ್ಟುಗಾದ ಇಡೀ ಮಾನದಿಗೆ ಮತ್ತೊಂದು ನಿರ್ಮಿತ ಚೌರಡೆ ಮಾನದಿಗೆ ಮಲ್ಪ ಕಾರ್ಯಕ್ರಮದ ಒಟ್ಟಿಗೆ ಆರ ಸಹಕಾರ ನಿರಂತರವಾದ ಉಪ್ಪಾಡು ಪಂಚನ ಪಾತ್ರವನ್ನು ಈ ಪುರ್ತರು ಪನ್ನೊಂದಿಲ್ಲ ಆರ ಮಲ್ಪನಂತರ ಕಾರ್ಯಕ್ಷೇತ್ರಡು ನಾನಾತ್ ಅನುಗ್ರಹ ಶಕ್ತಿನ ಆ ದೇವರು ಈ ಜಾಗದ ಸಕಲ ಪರಿವಾರ ದೈವರು ಕಾರ್ಮಿಕ ಪುರುಷರಾಯಣ ಕಾಂತಾಬರೆ ಬೂದಾಬರೆ ಕೊರಡು ಪಂಪಿನ ಪ್ರಾರ್ಥನೆಯನ್ನು ನಮ್ಮ ಸಮಸ್ತ ಕಮಲಾಭಿಮಾನಿಗಳು ಮಾಡ್ತೋದಿಲ್ಲ. ಸುರುಬೇಲು ಕೆದೆಗಳ ಅಮ್ಟೂರ್ ಅಶ್ರಫ್ ನಾಡಿದಲ್ಲಿ ಭಾಗದ ಚಾನ್ಸರ್ ಬುಧಾಬಾರ ಕರೆಕ್ಟ್ ಬಂದು ಸುರುಬೇಲು ಕೆದೆಲ 13.14 ನಂಬರ್ 46 ಬಲ್ಕುಂಜ ಬಲ್ಕುಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ನಾಮದ ವಿಭಾಗದ ಚಾನ್ಸರ್ .36 15.36 ಎಡ್ಮೇರ್ ಬಡಗಮನೆ ತಕ್ಕಲ ಕಾಂತಾಬಾರ ಕರೆಕ್ಟ್ ನಲ್ಪತ್ತ ಒರ್ಮ ನಮ್ ಬೋರ್ತೇರ್ ನಂಬರ್ ಎನ್ಮ. ಹಾ, ಎಡ್ಮೇರು ಬಡಗುಮನೆ, ಎಡ್ಮೇರು ಬಡಗುಮನೆ ಲಕ್ಷ ಧೀರಜ್ ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸರ್ಲು. 14.34. ನಂಬರ್ ಅಜ್ಪತ್ತರಡ್ಡೆ ಕಾಂತಾಬಾರ ಕರೆಕ್ಟ್ ನಲ್ಪತ್ತ ಒರ್ಮ ಬುಧಬಾರ ಕರೆಕ್ಟ್ ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಶೆಟ್ಟನ ನಾಯರ್ದೆಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಓ ಅಣ್ಣ ಚಾನ್ಸ್ ಆತನ ಓವಿಯೇ. ಹಲೋ ಓ ಕಾಂತಾಬಾರ ಕರೆಕ್ಟ್ ಅಜ್ಪತ್ತ ನಾಲ್ ನಂಬರ್ ಅವೇ. ಆಸ್ಪತ್ರೆ ಚಾನ್ಸ್ ಆತನತ್ತೆ. ಅಜ್ಪತ್ತ ನಾಲ್, ಅಜ್ಪತ್ತ ನಾಲ್. ಹಾ ಹಲೋ, ಅಶ್ಪತ್ತ ನಾಲ್ ಚಾನ್ಸ್ ಆತನ ಅಗಲ ಅಶ್ಪತ್ತ ಮೂಜ ಕೇಳಲಿ. ಅಜ್ಪತ್ತ ಮೂಜಿ. ಹಾ ಕಾಪು ಎ ನಿಕ್ಲೇಂತಿ ನಲ್ಪತ್ತೊರ್ಮ ನಂಬರ್ ಬುಧಾಬಾರ ಕರೆಕ್ಟ್ ಶ್ರೀ ಪಟ್ಟೆ ಭಂಡಾರದ ಮನೆ ಬೋರ್ತೇರೆ ನಲ್ಪತ್ತ ಒರ್ಮ. ಹಾ ಶ್ರೀ ಪಟ್ಟೆ ಭಂಡಾರದ ಮನೆ ಉಜ್ಜು ಪೂಜಾರನ ನಾಮರದಲ್ಲಿ ವಿಭಾಗದ ಚಾನ್ಸರ್ಲು. ಶ್ರೀ ಪಟ್ಟೆ ಭಂಡಾರದ ಮನೆ ಉಜ್ಜು ಪೂಜಾರನ ನಾಮರದಲ್ಲಿ ವಿಭಾಗದ ಚಾನ್ಸರ್ಲು. 12.40 12.40. ಬಲೆ ಬಲೆ ಈ ನಮ್ಮ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ 50ನೇ ವರ್ಷದ ಬಂಗಾರದ ಪರ್ವ ಸುವರ್ಣ ಪರ್ವದ ನಮ್ಮಟ್ಟಕ್ಕೂ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾನ ಶ್ರೀಮತಿ ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾನ ಶ್ರೀಮತಿ ಸುಗಂಧಿ ಕೊಂಡಣ ಮೇರೆ ನಮ್ಮಟ್ಟುಕೊಳ್ಳರು ಅರೆಗ್ಲ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತ ಪರವಾದ ಮುಂಬೈ ಸಮಿತ ಪರವಾದ ಊರ್ದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ನೆಂಪದ ಕಾಣಿಕೆಯನ್ನು ಕೊಡದು ಮಾನತಿಗೆ ಮತ್ತೊಂದಿಲ್ಲ. ಅಣ್ಣ ಬಾರಿ ಬರ್ತಾನೆ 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 ಸರಿ ಬಂತ ಸರಿ ಬಂತಲ್ಲ ನಡಿ. ದಾದೆ ನಿಗಲಿ ಅಣ್ಣ ಬಲೆ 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 ಬೂತ ಬರ ಕರೆಕ್ ಬಲೆ ಏರು ಬುಡುಪುನ ಕ್ಲಿಪ್ಪ ನಿಗ್ಲಿ ಇರು ಬಲಿ ನೇರ ಬಗರ್ಲಿ ಬಿಟ್ರೆ ಚಾನ್ಸ್ ಇರಲಿ ನೇರ ಬಿಡೋಲಿ ಬಲಿ. ಬೋರ್ತೆರೆ ನಂಬರ್ ಅಜ್ಪತ್ತ ಮೂಜಿ. ನಂಬರ್ 63 ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರರ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. 13.37. ನಂಬರ್ 26 ಕಾಂತ ಬಾರ ಕರೆಕ್ಟ್ ನಿಂಜೂರು ಪಡುಮನೆ ಅಮೈ ಆದ್ಯ ಶೆಟ್ಟನ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತ ಬಾರ ಕರೆಕ್ಟ್. ನಂಬರ್ 18 ಬುಧ ಬಾರ ಕರೆಕ್ಟ್ ಒಳೆಪಾಡಿ ಪುಳ್ಳೋಡು ಬೇಡ ಉದಯ ಶೆಟ್ಟನ ನಾಯರ್ದೆಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಬುಧ ಬಾರ ಕರೆಕ್ಟ್. ಅಣ್ಣ ಏ ಜವನ ನಂಬರ್ ನಂಬರ್ ಕೇಳಿ ಹಾಕಲ್ಲ. ಬೋರ್ತೆರೆ ನಂಬರ್ 26. ನಿಂಜೂರು ಪುಡಮನೆ ಅಮೈ ಆದ್ಯ ಶೆಟ್ ಆದ್ಯ ಶೆಟ್ಟನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ನಿಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟನ ಒಂಜನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 13-18. ಕಾಂತಾಬಾರ ಕರೆಕ್ಟ್ ನಂಬರ್ 25. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರ್ನ ನಾಯರ್ದೆಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಾಂ ಅಡೆ ಉಂತಲೆ ಸರಿ ಉಂಡೇರು. ದಾದ ಎನಿಕಲೆ ಎಂಚಿನ ಕುಟ್ಟು ಬಾರಂದು ಗೊತ್ತಾಪಜತ್. ಪಲ್ಲೆ ನಂಬರ್ 20 ಕಾಂತಾಬಾರ ಕರೆಕ್ಟ್ ನಂಬರ್ 25. ಬುಧಬಾರ ಕರೆಕ್ಟ್ ನಂಬರ್ 18. ಕುದುರೆಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರ ನಾವರದಲ್ಲಿ ಚಾನ್ಸ್ ತೇಲು ಕಾಂತಾಬಾರ ಕರೆಕ್ಟ್. ಉಳೆಪಾಡಿ ಪುಲ್ಲೋಡಿ ಬೇಡ ಉದಯ ಶೆಟ್ಟರ ಉದಯ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇಲು ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ 12-60, ಬುಧಬಾರ ಕರೆತ 11-50. ಯುವಜನೆ 50ನೇ ವರ್ಷದ ನಮ್ಮ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲಕುಟುಗು ನಂಬರ್ ಕರೆನ ಕೆಲವು ವರ್ಷದಿಂದ ನಿರಂತರವಾದ ಸಹಕಾರ ಮುಂಬೈದ ಉದ್ಯಮಿ ಶ್ರೀ ಶೇಖರ್ ಶೆಟ್ಟಿ ನಮ್ಮ ವೇಣುಗೋಪಾಲ್ ಶೆಟ್ಟಿ ಮುಂಬೈ ಸಮೇತ ಕೋಶಾಧಿಕಾರಿ ಎಲ್ಲೂ ತೊಂದರೆ ನಿಧಿ ಸಂತೋಷ್ ಶೆಟ್ಟರ ನಾವರದಲ್ಲಿ ಚಾನ್ಸ್ ಇರಲು ಒಟ್ಟಿಗೂ ಅರೇನು ಮಾನದಿಗೆ ಮಾತೊಂದುಲ್ಲೇರು ಮುಂಬೈದ ಉದ್ಯಮಿ ನಮ್ಮ ಈ ಒಂದು ಕಮಲ ಕ್ಷೇತ್ರಕ್ಕೂ ಬಾರಿ ಮಲ್ಲ ಸಹಕಾರವನ್ನು ಕೊಡ್ತೀನಿ 12-21. ಶೇಖರ್ ಶೆಟ್ಟಿ ಮುಂಬೈ. ನಂಬರ್ 34 ಕಾಂತಾಬಾರ ಕರೆಕ್ಟ್. ನಂಬರ್ 25 ಬುಧಬಾರ ಕರೆಕ್ಟ್. ಕೆಲ್ಲ ಪುತ್ತಿಗೆ ಕುಂಟಲ್ ಪಾಡಿದಕಲೆ ಬುಧಬಾರ ಕರೆಕ್ಟ್. ಎಡಪದವು ಕಣ್ಣೂರಿದಕಲೆ ಕಾಂತಾಬಾರ ಕರೆಕ್ಟ್. ಎಡಪದವು ನಂಬರ್ ಇದು ಪ್ರಕಾಶ್. ನಂಬರ್ 34 ಕಾಂತಾಬಾರ ಕರೆಕ್ಟ್. ಅವೋ ಅಡೆ ಉಂತಲೆ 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 ಬೋರ್ತೆರೆ ನಂಬರ್ 34. ಎಡಪದವು ಕಣ್ಣೂರಿ ಮಾಧವ ಗೌಡರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. 14-96. ನಂಬರ್ 5 ಕಾಂತಾಬಾರ ಕರೆಕ್ಟ್. ಮುಳುಕಿ ಬಪ್ಪನಾಡು ಬಡಗ ಇತ್ತು ಕಿಶೋರ್ ಸಾಲಿ ಅಂದ್ರೆ ನಾಯದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಅಡೆ ಬನ್ನೋಡು ಅಡೆ ಬನ್ನೋಡು ಚರಿತ್ರ ಬನ್ನೋಡ್ಲಿ ಬೋರ್ತೆರೆ ನಂಬರ್ 5. ಮುಲ್ಕಿ ಬಪ್ಪನಾಡು ಬಡಗ ಹಿತ್ಲು ಕಿಶೋರ್ ಸಾಲಿ ಅಂಡ್ರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 12-12. ನಂಬರ್ 25 ಕಾಂತಾಬಾರ ಕರೆಕ್ಟ್. ಬೋರ್ತೆರೆ ನಂಬರ್ 25. ನಂಬರ್ 25 ಕೆಲ್ಲಪತ್ತಿಗೆ ಕುಂಟಾಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲಿ ಅಂಡ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇಲು. 13-15. ನಂಬರ್ 25 ಕಾಂತಾಬಾರ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ ನೇರಲು ಕಾಂತಾಬಾರ ಕರೆಕ್ಟ್. ನಂಬರ್ 25 ಬುಧಬಾರ ಕರೆಕ್ಟ್. ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟಣ ನಾಯದಲ್ಲಿ ಚಾಂತೆಲ್ ಬುಧಬಾರ ಕರೆಕ್ಟ್. 25 ಬುಧಬಾರೆಡು 25 ಕಾಂತಾಬಾರೆಡು. ಐಕ್ಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗು ಮುಂಬೈದ ಮಲ್ಲ ಉದ್ಯಮಿಯಾಯಿನ ಹೋಟೆಲ್ ರಮಣದ ಹರೀಶ್ ಶೆಟ್ಟಿಲ ಆರ್ನ ಫ್ಯಾಮಿಲಿಲ ಬೈದೇರು ನಿರಂತರವಾದ ಕೆಲವು ವರ್ಷದ್ದುಂಚಿ ಈ ಕಂಬಳಗು ಮಲ್ಲ ಧನ ಸಹಾಯ ಮಲ್ತೊಂದುಲ್ಲೇರು. ಅರೆಗೆ ಗಣನಾಥ್ ಶೆಟ್ಟಿ ಐಕ್ಕಳ ಭಾವ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರು. 14:95. ಬೋರ್ತೆರೆ ನಂಬರ್ ಅಜಿಪತ್ತ ಎನ್ಮ ಬೆಳ್ಳಿಪ್ಪಾಡಿ ಕೈಪ. ಬೆಳ್ಳಿಪ್ಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಬುಧಬಾರ ಕಟ್ಟೆ ನಂಬರ್ 5. ಐಕಳಬಾಳ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಡಾಕ್ಟರ್ ಕಾಂತಾಬಾರ ದೇವಿಪಾದ ಕರ್ತ ಶೆಟ್ಟಿ 13:64. ಹರೀಶ್ ಶೆಟ್ಟಿಗೆ ಸ್ಮರಣಿಕೆಯನ್ನು ಕೊಡ್ದು ಸನ್ಮಾನ ಪಟ್ಟಬೆಚ್ಚೊಟ್ಟು ಪ್ರಶಾಂತ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತೇರಲು 11:83. ನಂಬರ್ 74 ಕಾಂತಾಬಾರ ಕರೆಕ್ಟ್. ನಂಬರ್ 74 ಕಾಂತಾಬಾರ ಕರೆಕ್ಟ್. ನಂಬರ್ 29 ಬುಧಬಾರ ಕರೆಕ್ಟ್. ಬೋರ್ತೆರೆ ನಂಬರ್ 74. ನಂಬರ್ 74 ಮೊಣ್ಕೂರು ಸಂಕಲಕರಿಯ ಸೋಮನಾಥ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. 14:76. ಅನವರಿ ಅನವರಿ ಪಿಂಕಿದ ಎಲೆಕ್ಟ್ರಿಷಿಯನ್. ನಂಬರ್ ಇರುವ ಕಾಂತಾಬಾರ ಕರೆಕ್ಟ್. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಡ್ರನೆಲ್ಲು ಕಾಂತಾಬಾರ ಕರೆಕ್ಟ್. ನಂಬರ್ 29 ಬರ್ತೇರೆ. ಕಟೀಲು ಅಜೇರು ನಡಿಲ್ಲದಕ್ಕಲ್ಲ. ಕಟೀಲು ಅಜೇರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಮುಂಜಾನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. 16:40. ಓ ಹಲೋ. ಓ ನಂಬರ್ 17 ಬುಧವಾರ ಕರೆಕ್ಟ್. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ಶ್ರೀಯನ್ ವಸಂತ್ ಶೆಟ್ರಿನ ವಸಂತಿ ಶೆಟ್ರಿನ ನಾಯರ್ದಲ್ಲಿ 2ನೇ ನಂಬರ್ ಚಾಂತಿರ್ಲು ಬುಧವಾರ ಕರೆಕ್ಟ್. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಬೋರ್ತೆರೆ ನಂಬರ್ ಇರುವ ನಂಬರ್ 20 ಮೂಡಬಿದ್ರೆ ನಾಗರಕಟ್ಟೆ. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತೇರಲು. ಬೋರ್ತೆರೆ ನಂಬರ್ 17 ಮಿಯಾರ್ ಬೋರ್ಕಟ್ಟೆ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ವಸಂತಿ ಶ್ರೀಯಾನ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತೇರಲು ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ತ 13:33. ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟರ್ 2 ನಂಬರ್ದ ಚಾನ್ಸ್ ತೇರಲು 12:05. ಕಾಂತಾಬಾರ ಕರೆಕ್ಟ್ ನಂಬರ್ 19 ಉಳಿಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟನ ನಾಯರ್ದ 2ನೇ ನಂಬರ್ದ ಚಾನ್ಸ್ ತೇರಲು ಕಾಂತಾಬಾರ ಕರೆಕ್ಟ್. ನಂಬರ್ 1 ಬುಧಬಾರ ಕರೆಕ್ಟ್. ಮುನಿಯಲ್ ಕಾಡುಹೊಳೆ ಹಾಡಿಮನೆ ಬ್ರದರ್ಸರ್ನ ನಾಯರ್ದೆಲ್ಯ ಚಾಂತೇರ್ಲು. ಸ್ಥಳೀಯ ಪಾಂಪೆ ನಂಬರ್ 19 ಪ್ರಥಮ ಉಳೆಪ್ಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಉಳೆಪ್ಪಾಡಿ ಪುಲ್ಲೋಡು ಬೇಡು ಬಗ್ಗೆ ಮಸ್ತ್ ಉದಯ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಪುರುಷೋತ್ತಮರು ನಮ್ಮೊಟ್ಟಿಗೂ ಸೇರಂದಿರು 11:99. ಮೋಕೆಡೆ ಈ ಕಾರ್ಯಕ್ರಮ ಎತ್ಕೊಂಡು ಆರಿಗೆ ಶಾಲದ ಮಾನಾದಿಗೇಡೆ ಗೌರವಾರ್ಪಣೆ ಮಲ್ಪಡು ಕೇನೊಂದುಲ್ಲ. ಕಾಂತಾಬಾರ ಕರೆಕ್ಟ್. ನಾಯಂಪಳ್ಳಿ ಗುರುರಾಜ್ ಆಚಾರ್ಯನ ನಾಯರ್ದೇ ಚಾಂತಲ್ಲು ಕಾಂತಾಬಾರ ಕರೆಕ್ಟ್. ನಂಬರ್ 1 ಬುಧಬಾರಿ ಬೋರ್ತೆರೆ ನಂಬರ್ 41. ನಂಬರ್ 41 ನಾಯಂಪಳ್ಳಿ ನಂಬರ್ 1 ನಾಯಂಪಳ್ಳಿ ಗುರುರಾಜ್ ಆಚಾರ್ಯ ನಾವರದಲ್ಲಿ ಚಾನ್ಸ್ ತೇರಲು ಕಾಂತಾಬಾರ ಕರೆಕ್ಟ್. ಮುನಿಯಾಲು ಕಾಡುವಳೆ ಹಾಡಿಮನೆ ಬ್ರದರ್ಸ್ ತಕ್ಕಲ ನಾವರದಲ್ಲಿ ಚಾನ್ಸ್ ತೇರಲು ಬುಧಬಾರ ಕರೆಕ್ಟ್. ಕೊಡ್ದು ಮಾನತಿಗೆ ಮಲ್ತಂದುಳ್ಳೇರು. ಕಾಂತಾಬಾರ ಕರೆತ 14:65, ಬುಧಾಬಾರ ಕರೆತ 13:46. ಯಾವ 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 ಸಂಪತ್. ಕಾಂತಾಬಾರ ಕರೆಕ್ಟ್ ನಂಬರ್ 44, ಬುಧಾಬಾರ ಕರೆಕ್ಟ್ ನಂಬರ್ 56, ಬೋರ್ತೆರೆ ನಂಬರ್ 44 ಮೂಡು ಕೋಣಾಜ ಕೊಪ್ಪದೊಟ್ಟು. ಮೂಡು ಕೋಣಾಜ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನ ಸುವರ್ಣರನ ನಾವರದಲ್ಲಿ ಚಾನ್ಸ್ ತೇರಲು. ನಂಬರ್ 1 ನಂಬರ್ 1 21 16:04. ನಂಬರ್ 56 ಬುಧಬಾರ ಕರೆಕ್ಟ್. ಕಟೀಲ್ ಕಿನ್ನಿಗೋಳಿ ಹನುಮೋಲ್ ಶೆಟ್ರಿನ ನಾಯರ್ದೆಲ್ಲ ಚಾಂತೇರ್ಲು 56 21 ಬುಧ ಕಾಂತಾಬಾರ ಕರೆಕ್ಟ್. ಏಲಿಂಜಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ರಿನ ನಾಯರ್ದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. 21 ಕಾಂತಾಬಾರ ಕರೆಕ್ಟ್. ಬೋರ್ತೆರೆ ನಂಬರ್ 56. ನಂಬರ್ 56 ಕಟೀಲು ಕಿನ್ನಗೋಳಿ Anmol ಶೆಟ್ಟರ್ನ ನಾವರದಲ್ಲಿ chance ತೇರ್ಲು. 15:04. ಬೋರ್ತೆರೆ number 21. Number 21. ಏಳಿಂಜಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 13:38. ನಂಬರ್ ನಲ್ಪ ಬುಧಬಾರ ಕರೆಕ್ಟ್. ನಂಬರ್ ಆಜಿ ಕಾಂತಾಬಾರ ಕರೆಕ್ಟ್. ನಂಬರ್ ಆಜಿ ಕಾಂತಾಬಾರ ಕರೆಕ್ಟ್. ರೆಂಜಾಲ ಪೆರಲ್ದಗುಡ್ಡೆ ಜೆರಾಲ್ಡ್ ಪೆರ್ನಾಳೀಶ್ವರ ನಾಯರ್ದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಬೂದಾಬಾರ ಕರೆಕ್ಟ್. ಕಾಂತಾವರ ಉಲಿಯರೋಡಿ ದಿವಂಗತ ಮುತ್ತಯ್ಯ ನಾಯಕರ್ನೇರ್ಲು. ನಲ್ಪ ಬುಧಬಾರ ಕರೆಕ್ಟ್. ಆಜಿ ಕಾಂತಾಬಾರ ಕರೆಕ್ಟ್. ಹಲೋ ಓ ನಾಯರ್ದೆಲ್ಲ ಚಾನ್ಸ್ ಮುಗಿಯೊಂದು ಬರೋದುಂಡು. ನಾಯರ್ದ ಮಲ್ಲ ವಿಭಾಗದ ತಯಾರಾದ ಬರೋಡೊಂದು ಬಂತ ಚಾನ್ಸ್ ಅಂದು ಚಾನ್ಸ್ ಬೆರಿಕೆ ಬರೋಡು. ಅತ್ತ ಮೂಲು ಐಕಳ ಭಾವದ 50 ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗೆ ಬೊಂಬಾಯಿದ ಖ್ಯಾತ ಕ್ಯಾಟರಿಂಗ್ ನಂಬರ್ 40 ಲಕ್ಷ್ಮೀ ಮುತ್ತಯ್ಯ ನಾಯಕರ ನಾವದಲ್ಲಿ ಚಾನ್ಸ್ ಗೋಪಾಲ್ ಶೆಟ್ಟರ್ ನಂಬರ್ ಆಜಿ ಕಿಶೋರ್ ಶೆಟ್ಟರ್ ನಂಬರ್ 6 ರಂಜಾಳ ಸನ್ಮಾನ ಮಲ್ಪೊಡೊಂದು ಬಾಲ್ದಗುಡ್ಡೆ ಜೆರಾಲ್ಡ್ ಫೆರ್ನಾಂಡಿಸ್ ನಾವದಲ್ಲಿ ಚಾನ್ಸ್ ಕಾಂತಾಬಾರ ಕರೆಕ್ಟ್. ಬೂದಾಬಾರ ಕರಿತ 13:54. ಕಾಂತಾಬಾರ ಕರಿತ 13:69. ನಂಬರ್ 36 ಕಾಂತಾಬಾರ ಕರೆಕ್ಟ್. ಮಿಜಾರ್ ಅಶ್ವತ್ಥಪುರ ಹೊಳೆಬರಿ ಫೆಲಿಕ್ಸ್ ವಾಸೇರ್ನೇರ್ಲು ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ್. ನಂಬರ್ 7 ಬುಧಬಾರ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾಯರ್ದಿಲ್ಲ ಚಾಂತೇರ್ಲು. ಹಲೋ ಓ ಓ ನವರದಲ್ಲಿ ಬಾಗಡ ಚಾನ್ಸ್ ನಂಬರ್ 36. ನಂಬರ್ 36 ಮಿಜಾರು ಅಶ್ವತ್ಥಪುರ ಹೊಳೆಬದಿ ಫೆಲಿಕ್ಸ್ ವಾಜನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 13:70. ನಂಬರ್ 59 ಕಾಂತಾಬಾರ ಕರೆಕ್ಟ್. ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ನಾಯರ್ದಿಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ನಂಬರ್ 7 ಬುಧಬಾರ ಕರೆಕ್ಟ್. ಇತ್ತೆ ಪನ್ನಡು ಪನ್ನಡು ಪನ್ನಡು. ಯೋಜಿ 50 ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲದ ಕೂಟದ ಒಂಜಿ ವಿಶೇಷವಾದ ರಡ್ಡೆ ಬಾರಿ ಪೊರ್ಲುದ ಕಂಜಲು ಲಕ್ಕಿಡಿ ಯೋಜನೆ ಮಾಲ್ದ ಒಂಜಿ ಟಿಕೆಟ್ ಬೆಲೆ 1,000 ರೂಪಾಯಿ ಮಾತ್ರ. ಬೋರ್ತೆರೆ ನಂಬರ್ 59. ಲಕ್ಕಿಡಿ ನಂಬರ್ 59 ಮೌಲ್ಯದ ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ನಾಮದಲ್ಲಿ ಚಾನ್ಸ್ ತರಲು. ಎಡ್ಡೆ ಎಡ್ಡೆ ಜಾತಿದ ಕಂಜಲು ಒಂಜಿ ಟಿಕೆಟ್ ಬೆಲೆ ಕೇವಲ 1,000 ರೂಪಾಯಿ ಮಾತ್ರ. ಕಮಲ ಅಭಿಮಾನಿಗಳು ನಂಬರ್ 7 ಆಡ ಟಿಕೆಟ್ ತಿಕ್ಕೊಂಡು ದಯದೀದ ಕಮಲಾಭಿಮಾನಿಗಳು ಟಿಕೆಟ್ ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಯನ್ನು ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 29 ಕಾಂತಾಬಾರ ಕರೆಕ್ಟ್. 13:51. ಬೋರ್ತೆರೆ ನಂಬರ್ 29 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆ ನಾಯದಲ್ಲಿ ಚಾನ್ಸ್ ತರಲು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆ ನಾವರದಲ್ಲಿ ಚಾನ್ಸ್ ತರಲು. 11:95. ಎಲ್ಲ ಬೈಯಡೆ ಕಮಲದ ಇರುತ್ತ ಲಕ್ಕಡಿ ಡ್ರಾ ನಡಪರಂಡು ಬಾರಿ ಜಾತಿದ ಎಡ್ಡೆ ಕಂಜಲು ರಡ್ಡು ಜೊತೆ ಒಂಜಿ ಜೊತೆ ಕಾಂತಾಬಾರ ಕರೆಕ್ಟ್. ಏರ್ಲೆನ ಒಂಜಿ ಟಿಕೆಟ್ ಜೊತೆ ಸಹಕಾರ ಕೊಡು ಮಾತೆಲ್ಲ. ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ನಾವರದಲ್ಲಿ ಹೋಗೋಣ ಹಾಕಿರದ ಪಚ್ಚೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ಅಣ್ಣ ನಾವರದ ಮಲ್ಲೇರನಾಗಲಿ ಕಟ್ಟತಾರತ್ನಾಗಲಿ ಬಲಿ ಅದೇ ಬಲೆ ಬುಧಬಾರ ಕರೆಕ್ಟ್. ಬಲೆ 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 ಇಡಲಿ. ಹಾಂ ಯೋಜನೆ ನಮ್ಮ 50ನೇ ವರ್ಷದ ಬಲೆ ಬಲೆ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲಕುಟ್ಟకు ಮಲ್ಲ ಬಿನ್ನಿರೋದು ನಮ್ಮಟ್ಟುಕು ಮುಲ್ಕಿ ಆರಕ್ಷಕ ಠಾಣೆ ಅಣ್ಣ ರಡ್ಡ ಬಾಲ್ ಮತ್ತೆ ಅಧಿಕಾರಿಯನ್ನ ಶ್ರೀಯುತ ಮಂಜುನಾಥ್, ಇನ್ಸ್ಪೆಕ್ಟರ್ ಮಂಜುನಾಥ್ ಮೇರ್ ನಮ್ಮೊಟ್ಟುಗುಲ್ಲೇರು. ಅರೆಗ್ಲ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತಿ ಮುಂಬೈ ಬಕ್ಕ ಊರ್ದ ಸಮಿತ ಪರವಾದ ಅಣ್ಣ ಬಲೆ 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 ಸೋಲೈತು ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗ್ ಪ್ರಧಾನ ನಂಬರ್ ಕಾರ್ಯದರ್ಶಿ ಶ್ರೀಯುತ 21 ಸರೋಜ್ ಶೆಟ್ಟಿ ಬುಧಬಾರ ಮೇರೆ ಕರೆಕ್ಟ್. ಶಾಲು ಕಕ್ಕಪದವು ಪತ್ತೆತ್ತಿದ್ದು ಮುರಂಪ್ಲೋಡಿ ಗುರುರಾಜ್ ಗುರುಪ್ರಸಾದ್ ಪೂಜಾರಿ ಐಕಳವಾದ ಚಾಂತೇರ್ಲು. ಕಮಲ ಸಮಿತ ಗುರ್ಕಾರೆ ಶ್ರೀಯುತ ದೇವಿಪ್ರಸಾದ್ ಶೆಟ್ಟಿ ಮೇರೆ ಶಾಲು ಪತ್ತೆತ್ತಿದ್ದು ಇನ್ಸ್ಪೆಕ್ಟರ್ ಮಂಜುನಾಥ್ ಮೇರೆಯನ್ನು ಸ್ವಾಗತ ಮಲ್ತೊಂದುಲ್ಲೇರು. ಕಕ್ಕೆಪದ ಮುರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರಿ ನಾಯರ್ದಿಲ ಚಾಂತೇರ್ಲು ಬುಧಬಾರ ಕರೆಕ್ಟ್. ಐಕಲಪಟ್ಟೆ ಶಿನೋರ ರೋಷನ್ ಡಿಸೋಜರ್ ನೇರ್ಲು ಕಾಂತಾಬಾರ ಕರೆಕ್ಟ್. I ಅಣ್ಣ ಕಾಂತಾಬಾರ ಕರೆಕ್ಟ್ ಒಂಚೂರು ತಡಾಂಡು ಅಡೆಗೆ ಸರಿ ಮಂತ ಬಿಡುಡು ಸರಿ ಮಂತಲ್ಲಿ ಬೋರ್ತೆರೆ ನಂಬರ್ 21 ಕಕ್ಕೆಪದ ಮುರಂಪ್ಲೋಡಿ. ಕಕ್ಕೆಪದ ಉಮ್ಮನಪ್ಪಳೋಡಿ ಗುರುಪ್ರಸಾದ್ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಬಲಿ ಬಲಿ ಬೋರ್ತೆರೆ ನಂಬರ್ 42. 13:82. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಕಾಂತಾವಾರ ಕ್ರಿಕೆಟ್ ಬರ್ದಿಪ್ಪಣ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 53 ಬುಧಬಾರ ಕರೆಕ್ಟ್. ದೇಲಂಪಾಡಿ ಮೈಯಾಲ. 13:42. ಹಾ ನಂಬರ್ 53 ಬುಧಬಾರ ಕರೆಕ್ಟ್. ಹಾ ಅಣ್ಣ ಬಲೆ ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ಉಡುಪಿಯಲ್ಲೇ ಊರು ನಂಬರ್ 39 ಕಾಂತಾಬಾರೆ ಕರೆಕ್ಟ್. ಉಡುಪಿ ಅಲೆವರು ಐತು ದೇವಾಡಿಗೆ ನಾಯದಿಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ದೇಲಂಪಾಡಿ ಮೈಯಾಲ ಉಮೇಶ್ವರ್ ನಿನ್ನ ಒಂದೇ ನಂಬರ್ ದೇರ್ಲು ಬುಧಬಾರೆ ಕರೆಕ್ಟ್. ಬೋರ್ತೆರೆ ನಂಬರ್ 53. ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣರನ್ನ ಒಂದೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಬಲೆ ಬಲೆ ಸರಿ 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 ಅಂತ ನೋಡಿ. 13:89. ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ನಿಖಿಲ್ನ ನಿಖಿಲ ನಂಬರ್ ಬಲ್ಲೆ ವೈ ಓ ಅಣ್ಣ ಶುಕ್ರ ಸಾಹೇಬೀರಾ ನೆಲ್ಲಿಕಾರು ಬೈಲಾರು ಇದೆ ನಂಬರ್ 43 ಬುಧಬಾರ ಕರೆಕ್ಟ್. ನೆಲ್ಲಿಕಾರು ಬೈಲಬರಿ ಶುಕ್ರ ಸಾಹೇಬೀರ್ನ ನಾಯಿರ್ದಿಲ್ಲ ಚಾಂತೇರ್ಲು ಬುಧಬಾರ ಕರೆಕ್ಟ್. ಹಾಂ ಬಲೆ 30 ನಂಬರ್ 39 ಉಡುಪಿಯಲ್ಲ ಊರು ದಾಖಲೆ ಕಾಂತಾಬಾರ ಕರೆಕ್ಟ್. ಅಲ್ಲಿ ಸಹಿತ್ರ ಬಲ್ಲೆ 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 ಅಣ್ಣ ನಾವರದ ಮಲ್ಲೇರನಾಗಲಿ ಬೋರ್ತೆರೆ ಕಡತಾರನಾಗ ಬಲೆ. ಹಲೋ. ಓ. 43 ನಂಬರ್. ನಂಬರ್ 43. ಹಾ. ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಆತ ಬರ್ಲು ಉಂತ್ವ ಮಾರ ಅಪ್ಪ ಬಂಡ್ರಾಪ ಜನಿಗ್ಲೆ ನೆಕ್ವಲ್ಲಿ ನೆಕ್ವಲ್ಲಿ. 16:51. ಬೋರ್ತೆರೆ ನಂಬರ್ 39. ಉಡುಪಿ ಅಲೆವೂರು ಐತು ದೇವಾಡಿಗೆರನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 31 ಕಾಂತಾಬಾರೆ ಕರೆಕ್ಟ್. 13:36. ನಂಬರ್ 31 ಕಾಂತಾಬಾರೆ ಕರೆಕ್ಟ್. ಅಂಡೇಲು ಕೊಪ್ಪಳ ಸುಬಕ್ಕರ ಸುಜಿತ್ ಪೂಜಾರಿ ನೇರ್ಲು ಕಾಂತಾಬಾರೆ ಕರೆಕ್ಟ್. ನಂಬರ್ 52 ಬುಧಬಾರೆ ಕರೆಕ್ಟ್. ಬಿಲ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಅರ್ಶಿಲ್ ದಯಾನಂದ ಪೂಜಾರಿನ ರಡ್ಡೆ ನಂಬರ್ ದೇರ್ಲು. 52 ಬುಧಬಾರ ಕರೆಕ್ಟ್. 31 ಕಾಂತಾಬಾರ ಕರೆಕ್ಟ್. ಬೋಟ್ ದಾದೆ. ಓ. ನಂಬರ್ 52. ನಂಬರ್ 52 ಬುಧಾಬಾರ ಕಟ್ಟ ಬರೋದು. ಗಿಡ ನಕ್ಲ ಮೂಮೆಂಟ್ ಡಿಪ್ಪಡ ನನಗೆ. ಬೆಳಮನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ರಡರ್ ನಂಬರ್ ನಾಮದಲ್ಲಿ ಚಾನ್ಸ್ ತೇರ್ಲು. 12:18. ಅಣ್ಣ 52 ನಂಬರ್ ತಕ್ಲೆ ಬಿಡ್ಲ ಅವೇ ಅಲ್ಲಿ ಗೇಟ್. ನಂಬರ್ ಅಜಿಪ್ಪ ಕಾಂತಾಬಾರೆ ಕರೆಕ್ಟ್. ಮಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಕುಮಾರ್ ನೇರ್ಲು ಕಾಂತಾಬಾರೆ correct. Hello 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 hello. ಓ ಒಂಜಿ ಮಿನಿಟ್ ಬಿಡ್ಬಾರ್ಜಿ. ಬಿಡು ಬಿಡೋಚಿ ಬಿಡೋಚಿ. ಅಣ್ಣ ಚಾನ್ಸ್ ಐನಾಕ್ಲೆ ಬಿಡೋರ್ಚಿ ಅಲ್ಪ ರಡ್ಡು ಮೂಜಿ ಪಾಲ್ದಾಕ್ಲೆ ಮಾತ್ರ ನಾಯರ್ ಬಿಡ್ತಾರೆ ಅಕ್ಲೆ ಮಾತ್ರ ಬಿಡೋಡು ಪನ್ಪ್ಯಾನ್ ಗೋ ಒಂದು ಬಂದದ್ದು ಬಾಕಿ ದಾಖಲೆ ಆತನ ಅಲ್ಪ. ಮಾತೆಲ್ಲ ಬರ್ಪೆ ಪೂರ ಬರ್ಪಣ್ಣಿ ನಾಯರ್ದ ಮಲ್ಲ ಬೇದಕ್ಕಲ್ ತಯಾರಾತಾರೆ ಅಲ್ಪ. ಹಾಂ ಬಿಡಲಿಯಾ? ಹಾಂ ಬಿಡ್ಬಲೆ ಬಿಡ್ಬಲೆ. ನಂಬರ್ 60. 60? 60 60. ಮಾಂಗಾಜ ಸತ್ಯಶ್ರೀ ನಿಲಯ. ಹಾಂ ಬಲೆ ನೆಕ್ಕ ಬಲೆ ನೆಕ್ಕ ಬಲೆ. ಅಣ್ಣ ಚೀಟಿ ದೆಪ್ಪಲೆ ಅಲ್ಪ ದಾಯ್ತಂದು ಚಾನ್ಸ್ ಆತನ ಹಾಕಲ ದತ್ತೋನ್ ರುಚಿ ಏರ್ ಬಣ್ಣಕ್ಕೆ ಏನ್ ചേരുന്നത്? ಅಣ್ಣ ನಾವರ್ದ ಮಲ್ಲರನಾಗಲ್ಲ ಅಣ್ಣ ಬಲೆ ಕಟ್ಟದಾರತ್ನಾಗ ಬಲೆ. ನಂಬರ್ ಬರ್ತಾರೆ ನಂಬರ್ 60. ಮಾಂಗಾಜ ಸತ್ತಷ್ಟು ನಿಲಯ ಲಿಖಿತ್ ಕುಮಾರನ ನಾವರ್ದಲ್ಲಿ ಚಾನ್ಸ್ 16:06. ನಂಬರ್ 57 ಕಾಂತಾಬಾರೆ ಕರೆಕ್ಟ್. ಮೂಡುಪೆರೆಯರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ ನಾಯರ್ದೆಲೆ ಚಾನ್ಸ್ ಕಾಂತಾಬಾರೆ ಕರೆಕ್ಟ್. ನಂಬರ್ 57. ನಂಬರ್ 27 ಬೂದಾಬಾರೆ ಕರೆಕ್ಟ್. ನಿಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟನ ನಾಯರ್ದೆಲೆ 2ನೇ ನಂಬರ್ ಬೋರ್ತೆರೆ. ನಂಬರ್ 57. ನಂಬರ್ 57 ಮೂಡುಪೇರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. ನಂಬರ್ 45. 12:78. ನಂಬರ್ 45 ಕಾಂತಾಬಾರೆ ಕರೆಕ್ಟ್. ನಂಬರ್ 45 ಕಾಂತಾಬಾರೆ ಕರೆಕ್ಟ್. ಏರ್ ಬಿಡ್ಪಾರು ಅಲೇ ಏತು. ಹಾಂ 51 ನಂಬರ್ ಕಾಂತಾಬಾರೆ ಕರೆಕ್ಟ್. 51. ನಂಬರ್ 51 ಕಾಂತಾಬಾರೆ ಕರೆಕ್ಟ್. ಬೆಲ್ಮಾನ್. ಹಾಂ 27 ಬುಧವಾರ ಕರೆಕ್ಟ್. ಬೋರ್ತೆರೆ ನಂಬರ್ 27. ನಿಂಜೂರು ಪಡಮನೆ ಅಮೈ ಆದ್ಯ ಶೆಟ್ಟರ್ನ ರಡರ್ ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. ಬಿಡ್ಲಿ ಬಿಡ್ಲಿ. 16:21. ದಾಯಕಿ ಒರಿ ಬತ್ರ ಬಾಕಿ ದಾಖಲೆ ಬರ್ಪೇನೆ ನಿಕ್ಲೆ ಒಂಜಿ ಅರ್ಥ ಆಪುಜ? ಒಂದು ನಂಬರ್ ಐತೆ. ನಂಬರ್ 51. ನಂಬರ್ 51 ಬೆಳ್ಮನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ಉಜಯನ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರ್ಲು. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಬತ್ತನ ಜಪಡ ಐತೆ. 12:32. ನಮ್ ಅಣ್ಣ ನಾವರ್ದ ಮಲ್ಲೇರನ್ನಾಗ್ಲಿ ಅಣ್ಣ ದಯದಿದ್ದ ಸಹಕಾರ ಕೊಡು. ನಾವರ್ದಲ್ಲಿ ಭಾಗದ ಚಾನ್ಸ್ ಬರೋ ಮುಖ್ಯ ಬರ್ತದೆ. ಒಜೆ ಒಂಜಿ ಬಾಲ್ದಕ್ಲು ಬೈಜಾರಿ ಅಣ್ಣ ನಾವರ್ದ ಮಲ್ಲಕ್ಲು ಕಟ್ಟೆ ಬಲೆ. ನಂಬರ್ 45. ನಂಬರ್ 45. ಶಿರ್ವ ಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರಿಯನ್ನ ನಾವರ್ದಲ್ಲಿ ಚಾನ್ಸ್ ತೇಲು. 14:17. ನಂಬರ್ ರಡ್ಡು ಬುಧವಾರ ಕರೆಕ್ಟ್. ಕಕ್ಕೆಪದವು ಮೈರ ಶ್ರೀ ಶ್ರೀರತ್ನ ನಿವಾಸ ಶಿವಾನಂದ ಸಾಲೇಂದ್ರನ ನಂಬರ್ 27 ಇತ್ತ ಬರಂದಿಪ್ಪನ. ನಂಬರ್ 67. ಮುಲ್ಕಿ ಸೀಮಾಂತೂರು ಲಾಯ್ದ ಮನೆ ಸಚಿನ್ ರಮೇಶ್ ಶೆಟ್ಟರ್ನ ನಾವದಲ್ಲಿ ಚಾನ್ಸ್ ತೇರು. ಹಲೋ KA 19 6381 ಈ ಗಾಡಿನ ಮೂಲ ಅಡ್ಡ ದೀತೇರು. ಈ ಗಾಡಿನ ಮೂಲ ದೆಪ್ಪೊಡುಂದು ಯಾರೋ ವಿನಂತಿ ಮಲ್ತೊಂದುಲ್ಲ. KA 19 6381. ನಂಬರ್ 2 ಕಕ್ಕೆಪದವು ಮೈರಶ್ರೀ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲಿಯಾಂಡ್ರನ್ನ ನಾವರ್ದಿಯಲ್ಲಿ ಚಾನ್ಸ್ ತೇರಲು. ಬೋರ್ತೆರ್ ನಂಬರ್ 73. 13-15. ಏತ ನಂಬರ್ ಇತ್ತು? 73 ಕುಕ್ಕಟ್ಟೆ ಕೊಲ್ಲೂರು. ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಣಾರನ್ನ ನಾವರ್ದಲ್ಲಿ ಚಾನ್ಸ್. ಪಡುಬಿದ್ರಿ ಕಂಕಣ ಗೊತ್ತು ಧನಪಾಲ್ ಶೆಟ್ರು ನಮ್ಮ ನಮ್ಮೊಟ್ಟು ಸೇರೊಂದಿರು ಅರೇನು ನಮ್ಮ ಕಂಬಳ 14-02. ಅದು ಅನಂತ ಅರೇನು ಸ್ವಾಗತ ಮಲ್ತದ್ದು ಶಾಲ್ದ ಹಲೋ ಸನ್ಮಾನ ಮಲ್ಪೊಡು ಬಂದು ಕೇನನ್ವ ಶಾಲ್ ಪಾಡ್ದು ಗೌರವ ಗೌರವದ ಸನ್ಮಾನ ಮಲ್ಪೊಡು ಬಂದು ಕೇನನ್ವ. ಅದು 66 ಕಾಂತಾಬಾರೆ ಕರೆಕ್ಟ್. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ನಾಯರ್ದೆಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಎಡಪದವು ಕಣ್ಣೂರಿ ಮಾಧವ ಗೌಡರ್ನ 2ನೇ ನಂಬರ್ದ ಚಾಂತೇರ್ಲು ಬುಧಬಾರೆ ಕರೆಕ್ಟ್. ದಯಮಲ್ತದು KN 19 6381 ಈ ಗಾಡಿನ ಪಾರ್ಕಿಂಗ್ ಮಲ್ತಿನ ದೆಪ್ಪೊಡೊಂದು ನಮ್ರ ವಿನಂತಿ. ಅವಳು ಬಾರಿ ಉಪದ್ರ ಅವನುಂಡು. ಸಿಕ್ಸ್ ತ್ರೀ ಏಟ್ ಒನ್ ಅವಳು ಮಿತ್ತು ಪಾರ್ಕಿಂಗ್ ದಡ್ಡ ಅಡ್ಡ ದೀತೇರು ಅದನ್ನ ದೆಪ್ಪೊಡಿಗೆ. ಬೋರ್ತೆರ್ ನಂಬರ್ 35 ಎಡಪದ ಕೊಣ್ಣೂರಿ ಬಿ. ಎಡಪದ ಕಣ್ಣೂರಿ ಮಾಧವ ಗೌಡ್ರನ್ನ 2ನೇ ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ತೇರಲು. ಐಕ್ಕಳ ಭಾವದ 50 ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗೆ 14-80. ಮಲ್ಲ ಉದ್ಯಮಿಯಾದ ಅರುಣ್ ಹೆಗಡೆ ನೋಣಾಲ್ ಗೊತ್ತು. ಎಲ್ಲಾರೆ ಹೋಟೆಲ್ ಅಶೋಕ್ ದಿಲೀಪ್ ಸದಾನಂದ ಕುಮಾರನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರಲು. ಮೇರಿ ಕಂಬಳಗು ಬೈದೇರಿ ಪ್ರತಿ ವರ್ಷ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ್ನ ಈ ನಾವರ್ದಲ್ಲಿ ಕಂಬಳಗು ಚಾನ್ಸ್ ತೇರಲು. ಮಲ್ಲ ಮಟ್ಟದ ಧನಸಹಾಯ ಮಲ್ತೊಂದುಲ್ಲೆರು ಅರೆಗೊಂಜಿ ಶಾಲದ ಮಾನಾದಿಗೆ ಮಲ್ತೊಂದು ಮಲ್ಪೊಡೊಂದು ವೇಣು ಗೋಪಾಲ್ ಶೆಟ್ಟಡ ಯಾನ್ ಪನೊಂದುಲ್ಲ. 13-55. ಕಾಂತಾಬಾರ ಕರೆಕ್ಟ್ ನಂಬರ್ 72 ಕಡಂದಲೆ ಮುಡಬೇಟು ವಿಶ್ವನಾಥ ನಿವಾಸ ಕಾಳುಪಾಣವೀರನ ನಾಯರ್ದೆಲ್ಲ ಚಾಂತೇರ್ಲು. ಐಕಳ ಬಾವ ಕಾಂತಾಬಾರೆ ಬುಧಬಾರೆ ಕಂಬಳದ ನಾವರ್ದಲ್ಲಿ ಚಾನ್ಸ್ ಬರೋ ಮುಖ್ಯ ಬರ್ತದೆ. ಅಂದಂದು ಅಣ್ಣ ನಾವರ್ದ ಮಲ್ಲರನ್ನಾಗ್ಲಿ. ಒಂಜೇ ಒಂಜಿ ಬಾದಾಗ್ಲ ಬೈಜೇರಾ? ಅಣ್ಣ ದಯದೀತಿ ಸಹಕಾರ ಕೊರಳು ತಡವಲ್ ಬರಬಲ್ಲಿ ಕರಿಕ್ ಜಪ್ಪನಾಗ ತಡವರ ಬಲ್ಲಿ. ಈ 50ನೇ ವರ್ಷದ ಸುವರ್ಣ ಸಮಾರಂಭದ ಪರವಾದ ಒಂಜಿ ಲಕ್ಕಿ ಡ್ರಾ ನಗಲು ಸುರುಮಲ್ದ ಲಕ್ಕಿ ಡ್ರಾಕ್ ಸಾಧಾರಣ 1 ಲಕ್ಷ ರೂಪಾಯಿದ ರಡ್ಡು ಕಂಜಿಲೇನು ನಿಪ್ಪಾಣ್ ಹಿಡಿದು ಪತ್ತೊಂದು ಬೈದ ನಮ ಬಾರಿ ಬಲ್ಪುನ ರಡ್ಡು ಕಂಜಿಲೇನು ಲಕ್ಕಿ ಡ್ರಾಕ್ ಉಂತಾದ ಆಯ್ತಾ ಒಂಜಿ ಟಿಕೆಟ್ದ ಬಿಲೆ ಖಾಲಿ 1,000 ರೂಪಾಯಿ ನಿಪ್ಪಾಣ್ ಹಿಡಿದು ರಡ್ಡು ಕಂಜಿಲೇನು. ಅದ ಕತೆ ಎಂದೇ ಗೊತ್ತು ಜಿಮಕಲ್. ಬತ್ತೇರು ಗಿಡ ಒಂದು ಬತ್ತೇರು. ಅಂಚ ಆಪುಣ? ಅಣ್ಣ ಬಲೆ ಬಲೆ ನಾಯರ್ದ ಮಲ್ಲ ವಿಭಾಗದಾಗ್ಲಿತ್ತನೆ ಬತ್ತರ ಜಬಡಾವಡಿ ಬೋರ್ತೆರೆ ನಂಬರ್ 72. ಕಡಂದಲೆ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರಲು. ಕಾಂತಾಬಾರಿ ಕರೆಕ್ಟ್ ಬರಂದಿಪ್ಪನ ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರಲು. 12-79. ನಂಬರ್ 54 ಕಾಂತಾಬಾರಿ ಕರೆಕ್ಟ್. ದಯದೀದು ಎರ್ಲು ಪಾರು ಬತ್ತಿ ಬಕ್ಕ ಮಂಜಟಿ ಬತ್ತಿ ಬಕ್ಕ ಎರ್ಲ ಹಾಕರೆ ಬಲ್ಲಿಂದದು ಸಂಘಟಕರು ನಿಗ ವಿನಂತಿ ಮಲ್ತೊಂದುಲ್ಲೇರು. ಎರ್ಲಿನ ಯಜಮಾನ್ಡ ಅಂಚನೆ ಕೋಣಲ್ನ ಒಂದು ಬಿರಾಡು ಬಲ್ಪುನಗುಲು ದಯದೀದು ಮಂಜಟ್ಟಿಗೆ ಬತ್ತಿ ಬಕ್ಕ ಹಾಕರೆ ಬಲ್ಲಿಂದದು. ನಂಬರ್ 54 ಕಾಂತಾಬಾರಿ ಕರೆಕ್ಟ್. ಬುಧವಾರ ಕರೆಕ್ಕೆ ಬರ್ತೀರಿ. ಹಲೋ ಓ ನಂಬರ್ 50 ನಂಬರ್ ಚಾನ್ಸ್ ಆತನ ಆಯ್ತೋಲೆ. ಎತ್ತೆ? 59. ಇಜಿ ಜಾತಿ ಜಾತಿ. ಬರ್ತೀರಿ ನಂಬರ್ 54. ನಂಬರ್ 54 ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರ್ನ ರಡನ್ ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ತೇರಲು. ನಂಬರ್ 13-29. ನಂಬರ್ ವರ್ಮ ಕಾಂತಾಬಾರಕ್ ಓವಿ. ನಂಬರ್ ವರ್ಮ ಕಾಂತಾಬಾರ ಕರೆಕ್ಟ್. ಮೂಜೂರು ಬೋರ್ತೆರೆ. Moojuru Bengal ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. 13-02. ನಂಬರ್ 30 ಕಾಂತಾಬಾರ ಕರೆಕ್ಟ್. ಕಟೀಲು ಅಜೇರು ನಡಿಲ್ಲದಕಲು ಕಾಂತಾಬಾರ ಕರೆಕ್ಟ್. 59 ನಂಬರ್ ಬುಧಬಾರ ಕರೆಕ್ಟ್. ಬರ್ತಾರೆ ನಂಬರ್ 30. ನಂಬರ್ 30 ಕಟೀಲು ಅಜೇರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ 2 ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. 14-94. ನಂಬರ್ 33 ಕಾಂತಾಬಾರ ಕರೆಕ್ಟ್. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟರನ ನಾಯರ್ ದೇಜ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. 59 ಬುಧಬಾರ ಕರೆಕ್ಟ್. ಹಲೋ ಓ ನಾಯರ್ ದೇಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತಾನೆ. ನಾವರ್ದ ಮಲ್ಲ ವಿಭಾಗದ ಒಂಜಿ ಬಾಲ್ದಾಗಲು ಬರ್ತೀರಿ ಬರ್ತೀರಾ? ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ ನಿಗಲೇ ಕೊಡ್ತ ಸಮಯ ತುಂಬ ನಿಗಲೇ ಬರೋಡು ಬತ್ತಿಜಾರ ದಾಂಡ ವ್ಯವಸ್ಥಾಪಕರ ತೀರ್ಮಾನ ಉಂಡು. ಜತ್ತಿ ನೇರ್ಲೆಗೆ ಜತ್ತಿ ಸುತ್ತುಗು ಚಾನ್ಸ್ ಐಕು ದುಂಬು ಜತ್ತು ನಕಲೆಗೆ ಪಿರೋರ ಚಾನ್ಸ್ ಗಿಡಿಯಾರ ಉಂಡು. ಇಜಿಂದ ಜತ್ತಿ ಸುತ್ತಿಗೆ ಚಾನ್ಸ್ ಗಮನ ನೋಡಿಪ್ಪಾಡು. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಕಟ್ಟದಾರ ನಗಲು ಬಲಿ. ನಂಬರ್ 59. ನಂಬರ್ 59 ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ಅನ್ನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. 16-34. ಹಲೋ ಓ ಓ ಹಂಡೇಲು ಕೊಪ್ಪಳ ತಗಲುಲ್ಲೇರಾ ಚಾನ್ಸ್ ಬಾಕಿ ಉಂಡಗಲ್ಲ. ಬತ್ತೀರಿ ಬತ್ತೀರಿ ಇಡಿ. ಅಣ್ಣ ಕೊಪ್ಪಳದ ಅಕ್ಲೆ ಬಿಡ್ಲಿ ಆಕಲಿ ಆಕಲೆ ಆಕಲೆ ಬಿಡ್ಲಿ ನಾಯರ್ ಬಿಡ್ತೀರಿ ಮೂಲೆ ಬಿಡ್ತೀರಿ ಆಂಡ್ ಅಡೆಗೆ ಆಂಡ್ ಅಡಿಗಾಂಡ್ ರೆಡಿ ಎರಡು ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು. ಕರೆಕ್ಟ್ ಇತ್ತು ನಾವಲ್ಲ ನಾನು ಹಾಕ್ತಾ ಬತ್ತೀರಿ ನಾನು ಅಡೆಗೆ ಮುಗಿನ ಚಾನ್ಸ್ ಗೇಟ್ ಬಂದು ಅಂಬ್ಲಿ. ಅಣ್ಣ ನಾವರ್ದ ಮಲ್ಲಗಲಿ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟನ ನಾಯರ್ ಜಿಲ್ಲೆ ಚಾನ್ಸ್ ತೇರ್ಲು ನಂಬರ್ 34. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. 33. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು 12-21. ಹಂಡೇಲು ಕೊಪ್ಪಲ ಸುಭಾಕರ ಸುಜಿತ್ ಪೂಜಾರಿ ನಾಯದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ನೇರ ಬಗ್ರಿ ನೇರ ಬಗ್ರಿ ನೇರ ಬಗರ್ಲಿ. ಅಣ್ಣ ನಾವರ್ದ ಮಲ್ಲರ ಯಜಮಾನ್ರಂಗ್ಲಣ್ಣ ದೇದಿ ಸಾಕಾರ ಕೊರೋಡು ಒಂಜಿ ಪಾಲ್ ದಗಲು ಬೈದಿರಿ ಬಾಕಿ ದಗಲ ದಾನಕತೆ. ಹಲೋ ಓ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಕೂಟದು ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ಒಂಜಿ ಪೊರ್ತುಡು ಇರ್ಲಿನ ಯಜಮಾನರಾದಿತ್ತನಾರು ಈ ಮೇಟು ಫ್ಲಾಗ್ದ ತೀರ್ಪುಗಾರ ಆದಿಪ್ಪನಾರು ಲಾಡಿ ಸುರೇಶ್ ಶೆಟ್ಟಿ ಈ ಪೊರ್ತುಡು ಪಾಲ್ಪಡೆಂದುಲ್ಲೇರು. ಅರೆ ಈ ಪೊರ್ತುಡು ನಮ್ಮ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಸಮಿತ ಬರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. ಹಲೋ ಓ ಒಂದೊಂದು ಚೂರು ಜಲ್ದಿ ಹೊಡುತ್ತೆ ಚಾನ್ಸ್ ಜಲ್ದಿ ಹೊಡು ಒಂಚೂರು. ನನ್ನ ಲಾಸ್ಟ್ ಚಾನ್ಸ್. ಆಡಿ ಸರಿ ಇತ್ತಿನ ಪಣ್ಣ ಸರಿ ಇತ್ತಿನ ಪಣ್ಣ. ಹಲೋ ಓ ಓ ಓ ಓ ಉಂದಿತ್ತ ಹಾಕಿರೋದಂತ ತಡಾಬುನು ಬೋರ್ತೆರೆ ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿ ನಾಯದೆಲ್ಲ ಚಾಂತೇರ್ಲು. ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿನ ನಾವರ್ದಲ್ಲಿ ಚಾನ್ಸ್ ತೇರ್ಲು. ನಮ್ಮ ಈ ಒಂಜಿ ಆಯ್ಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳಕೂಟಗೂ ನಮ್ಮ ಸುವರ್ಣ ಸಂಭ್ರಮ. 14-19. ಈ ಒಂಜಿ ಕಂಬಳಗೂ ನಮ್ಮ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟದ ಅಧ್ಯಕ್ಷರು, ಖ್ಯಾತ ನ್ಯಾಯವಾದಿ, ಬ್ಯಾಂಡ್ ಬೊಕ ಬರ್ತದೆ. ಸರಳ ಸಜ್ಜನಿಕದ ಬೊಕ ಪ್ರಾಮಾಣಿಕ ಆದ ನಮ್ಮ ಬ್ಯಾಂಡ್, ಬ್ಯಾಂಡ್, ಬ್ಯಾಂಡ್ ಹಾಲು ಬರ್ತದೆ. ಒಕ್ಕೂಟನು ರೈತಾಪಿ ವರ್ಗದ ಅಣ್ಣ, ಜನಕಲೆಗೆ ಗೌರವದ ಶಾಲನ್ನು ಪಾಡ್ರೆ. ದಾರಿ ಪೊರ್ಲುಡು ಅಗಲಿಗೆ ಮಾತ ರೀತಿಯ ಸಾಕಾರ ಮಲ್ಪಲೆಕ ಪ್ರಯತ್ನ ಮಲ್ತಂದು ಪುನಂಚಿನ ಅವೆಲಕ ಈ ಕಂಬಳ ಕೂಟಗುಲ ರೆಡಿಯಾ? ಮಲ್ಲ ರೆಡಿಯಾ? ಮಟ್ಟದ ಸಾಕಾರ ಮಲ್ತದು ಎಂಕುಲ್ಲ ನಿಗುಲೊಟ್ಟು ಗುಲ್ಲ ಪನ್ಪಿನ ಒಂಜಿ ವಿಚಾರನು ತೆರ್ಪಾದು ಇನಿ ನಮ್ಮ ಒಂಜಿ ಈ ನಿಮಿಷ, ಕಂಬಳ ಒಂಜಿ ನಿಮಿಷ, ಕೂಟಡು ಬ್ಯಾಂಡ್, ಬ್ಯಾಂಡ್. ಭಾಗವಹಿಸಿದ ಎನ್ನ ಆತ್ಮೀಯರೇ ಚೆಂಡದಾಗ್ಲಿ ಬರ್ರಿ, ಚೆಂಡದಾಗ್ಲಿ. ಮಾರ್ಗದರ್ಶಕರಾದ ಸನ್ಮಾನ್ಯ ರವಿರಾಜ್ ಹೆಗಡೆ ಮೇರೆಗೆ ನಮ್ಮ ಕಮಲ ಸಮಿತಿಯ ಪರವಾದ ಉಡಲ ಜಿಂಜಿನ ಸೋಲ್ಮೇಲೆಯನ್ನು ಸಂದಾವಂದುಲ್ಲೆ. ಅಣ್ಣ, ನಾವರದ ಮಲ್ಲಗಲಿ ಕಟ್ಟುತ್ತಾ ಇರತ್ತಂಗೆ ಮಂಜೊಟ್ಟಿ ಬಲ್ಲೆನ. ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಒಕ್ಕೂಟದ ಅಧ್ಯಕ್ಷರಾದ ರವಿರಾಜ್ ಹೆಗ್ಡೆ ಮೇರೆಗೆ ನಾಡದ ಮಲ್ಲ ವಿಭಾಗದಾಗಿ ಕುಶಲ್ ಭಂಡಾರಿ ಮೇರೆ ಶಾಲು ಬತ್ತಿತ್ತು ನೆಂಪದ ಕಾಣಿಕೆನ ಕೊಡ್ದು ಗೌರವ ಮಲ್ತೊಂದುಲ್ಲೇರು. ನಮ್ಮ ಈ ಐಕಳಭಾವದ 50ನೇ ವರ್ಷದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಂಬಳ ಕೂಟಕ್ಕೂ ಮಲ್ಲ ಬಿನ್ನರಾದ ಗಡಿ ಪ್ರಧಾನರಾದ ನಾರ್ಯ ಗುತ್ತದ ಗಡಿ ಪ್ರಧಾನರು ನಾರ್ಯ ಗುತ್ತು ಪದ್ಮನಾಭ ರೈ ಯಾನೆ ಮಂಜು ಭಂಡಾರಿ ಮೇರ ನಮ್ಮಟ್ಟುಕುಲ್ಲೇರು ಅರೆಗ್ಲ ಇವನಿ ಕಮಲ ಸಮೇತ ಪರವಾದ ಉಡುಗುಡಲ್ದ ಸ್ವಾಗತ ಕೊರೊಂದುಲ್ಲ. ಚೆಂಡದಾಗ್ಲಿ ರೆಡಿ ಅನ್ನಗ್ಲಿ. ಅರೆಗೆ ರವಿಚಂದ್ರ ಡಿ ಶೆಟ್ಟಿ ಮೇರೆ ದೈವಾರಾಧನದ ಕಟ್ಟಿದ ಪ್ರಕಾರವಾದೆ ದೈವಲಿನ ಗಗ್ಗರ ಸೇವೆ ನಡೆದು ಬೊಕ್ಕ ಇತಿಹಾಸದ ಬತ್ತಿನಂಚಿನ ಸಂಪ್ರದಾಯದ ಪ್ರಕಾರವಾದೆ ನಡಪುನಂಚಿನ ಕಮಲೋತ್ಸವ ಐಕಳಭಾವದ ಕಾಂದಾಬಾರ ಬುಧವಾರ ಜೋಡುಕರೆ ಕಮಲೋತ್ಸವ ಸುವರ್ಣ ಸಂಭ್ರಮದ ಇತಿಹಾಸ ಪ್ರಸಿದ್ಧವಾದ ಐಕಳಭಾವದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲಗುಟ್ಟಗೆ ನಾವಿರತಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ ಅಣ್ಣ ಬ್ಯಾಂಡ್ದಾಗಿ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವರದಮಲ ವಿಭಾಗದಲ್ಲೂ ಕರಕ್ಕೆ ಜತ್ತೊಂದುಲ್ಲ ಪ್ರಾರಂಭದ ರಡ್ಡೆ ಕಮಲಡೆ ನಾವರದಮಲ ವಿಭಾಗಡೆ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆದ ಹೆಂಚಿನ ಇರಲು ಹೋಟೆಲ್ ಬೊಕ್ಕ ಕೃಷಿ ಬದುಕುತ್ತ ಚಟುವಟಿಕೆ ಇತ್ತೊಂದು ಕಮಲ ಕ್ಷೇತ್ರ ನಿರಂತರವಾದ ಭಾಗವಹಿಸುವ ನಿಪುಣಗಳೇ ಹೊಸ್ಮಾರು ಸುರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವರದಮಲ ವಿಭಾಗದಲ್ಲೂ ಇಣತದಲ್ಲಿ ನಾವರದಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರೆ ಕರೆಗೆ ಜತ್ತೊಂದುಲ್ಲರೆ ಬಂಬ್ರಾಣ ಬೈಲು ಒಂದಿ ಶೆಟ್ರೆ ಆ ಎರ್ಲೆನ್ ಗಿಡ ಓಟಗಾರೆ. ಈ ಒಂಜಿ ಐಕಳಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಂಬಳ ಕೊಟ್ಟದ್ದು ಮಲ್ಲ ಬಿನ್ನೆರಾದ ದೂರದ ಬೆಂಗಳೂರು ತುಳುಕೂಟದ ಗುರುಕಾರರು ಬೆಂಗಳೂರು ತುಳುಕೂಟದ ಕಂಬಳ ಕ್ಷೇತ್ರದ ಮಲ್ಲಪ್ಪದಾರು ಹೊಸ್ಮಾರು ಪಾದ ಮನೆ ಬಾಬು ಪದ್ಮಪ್ರಸಾದ್ ಹೆಗ್ಡೆಯನ್ನು ಇನಿ ಆ ಪುದರ್ನ ಬರುತ್ತನ್ನು ಬರ್ಪನಾಗಲಿ ಹೊಸ್ಮಾರು ಸುರಶ್ರೀ ರತ್ನ ಸದಾಶಿವ ಶೆಟ್ಟನೆರ್ಲು ಗುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ನಾವರದ ಮಳ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಗುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರನ್ನ ನಾವರದ ಮಳ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಈ ಕಾರ್ಯಕ್ರಮಕ್ಕೆ ಸನ್ಮಾನ್ಯ ದಿನೇಶ್ ಹೆಗ್ಡೆ ತುಳುಕೂಟದ ಗುರ್ಕಾಲು ಬೆಂಗಳೂರದ ತುಳುಕೂಟದ ನಾವರದಲ್ಲಿ ವಿಭಾಗಡೆ ಬಲ್ಲದಲ್ಲಿ ವಿಭಾಗಡೆ ಬಹುಮಾನ ಪಡೆದ ಯಜಮಾನ ಗಣೇಶ್ ಗುಜರಾತ್ ಬಲ್ಲದ ಮಲ ವಿಭಾಗದ ಸ್ಪರ್ಧೆ ಮಲ್ದನ ಇವರು ಯಜಮಾನರೇ ಇರ್ತದೆ. ನಾವರದ ಮಲ ವಿಭಾಗಡೆ ಕರಗಿದ ತೊಂದಲರೆ ಗುಡಾರ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ನಾವರದ ಮಲ ವಿಭಾಗದವರು ಕರಗಿದ ತೊಂದಲ. ಜೋಡುಕರ ನಿರ್ಮಾಣ ಆದ 50 ವರ್ಷ ಸಂದು ನಂಚಿನ ಶುಭಗಳಿಗೆ ಈ ಕಂಬಳೋತ್ಸವ ಪುಲ್ಯಂದ ಪುರ್ತು ಪ್ರಾರಂಭ ಆದಿ. ನಾಡ್ದ ಇಲ್ಲಿ ವಿಭಾಗದಲ್ಲೂ ಕರಗಿದ ನಾಡ್ದ ಮಲ ವಿಭಾಗದಲ್ಲಿ ಇತ್ತ ಕರಗಿದ ತುದುಲ ವಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರನ ನಾವರದ ಮಲ ವಿಭಾಗದ ಭಜನೆಯನ್ನು ಬರೆದರು. ವಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರನ ನಾವರದ ಮಲ ವಿಭಾಗದ ರಡನೆ ನಂಬರ್ದಲ್ಲೂ ಕರಗಿದ ತುದುಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಎ, ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಬಿ ಎರ್ಲು ಕರಗಿ ದತ್ತೊಂದುಲ್ಲ. ಚಾಲು ಬತ್ತಿತ್ತು ಮಾನದಿಕ ಮಲ್ಪನ ಒಟ್ಟುಗು ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಇತ್ತೊಂದುಲ್ಲೇರು. ಚೆಂಡದಾಗಲು ಅಂತ ಎದುರು ಬಲ್ಲಿಗೆ ನಾವಡದಲ್ಲಿ ವಿಭಾಗಡೆ ಪ್ರಾರಂಭ ಮಲ್ದ ನೆಚ್ಚಿನ ಕಂಬಳ ಹರಿಮೀನಾಕ್ಷಿ ತೋಟದಾಗಲಿ ಒಂದುವೇ ಕಂಬಳ. ಆನೆತಿದ್ದನ್ನ ನಾವರದ ಮಲ್ಲ ವಿಭಾಗದ ಪ್ರಾರಂಭ ಮಲ್ದ ನಾವಡದಲ್ಲಿ ವಿಭಾಗದ ಪ್ರಾರಂಭ ಮಲ್ದ ನೆಚ್ಚಿನ ಸುರತ ಕಂಬಳಡೆ ಒಂಜನೇ ಬಹುಮಾನ ತೀರ್ಪಡೆದೆ. ಇದು ನಾವರದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ಪರ ಕರಗಿ ಜಂತು ವಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ ಭಜನೆ ನಂಬರ್ದ ವಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರನ ರಡನೆ ನಂಬರ್ದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಪಟ್ಟೆ ಗುರುಚರಣ್ ರೇ ಆ ಎರ್ಲಿನ ಗಿಡ ಅವನಾರು. ಮೂಡಬಿದ್ರೆಡೆ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿನಾರು. ಅಬೇತು ಬಡ ಬಂಧುಗಳ ಪಾಲಿಗೆ ಒಂದು ದಾಂಪತ್ಯ ಜೀವನವನ್ನು ಕಟ್ಟಿದುಕೊಂಡಿದ್ದಾರೆ. ಸಾಮೂಹಿಕ ವಿವಾಹ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿನಾರು. ಬೊಂಬೈದ ಉದ್ಯಮಿ ಸುರೇಶ್ ಶೆಟ್ಟಿ, ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಸುರೇಶ್ ಶೆಟ್ಟಿ ಕಂಬಳ ಕ್ಷೇತ್ರದ ಒಂದು ಸ್ನೇಹ ಕೂಟಲ್ನ ಮೂಡಬಿದ್ರೆಡೆ ಆಯೋಜನೆ ಮಲ್ದಿನಂಚಿನ ಸಂಘಟಕೆ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಸುರೇಶ್ ಶೆಟ್ಟಿ ಅವರ ತೀರ್ಥ ರೂಪೇಣ ಪುದಾಡಿ ಎರಲು ಕರಗಿ ಜತ್ತೊಂದುಲ. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ ನಾವರದ ಮೊಳ ವಿಭಾಗದ ಎ ಬೊಕ್ಕ ಬಿ ಎರಲು ಕರಗಿ ಜತ್ತೊಂದುಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದನೇ ನಂಬರ್ದ, ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದ, ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಮುಜನೇ ನಂಬರ್ದಲ್ಲೂ ಕರಗಿ ಜತ್ತೊಂದುಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಎ, ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಬಿ, ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಸಿ ಎರ್ಲು ಕರಗಿ ಜತ್ತೊಂದುಲ. ನಾವಡದ ಮಲ್ಲ ವಿಭಾಗದ ಒಂಜಿ ಕ್ರಾಂತಿ ಪುಟ್ಟೈನ ಎರುತ ಯಜಮಾನ್ರಿ 7 ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆನೆಂಚಿನ ಎರುತ ಯಜಮಾನ್ರಿ ಬೊಂಬೆಡ ಉದ್ಯಮ ಮಲ್ತೊಂದು ಕಮಲದ ಮಿತ್ತ ಅಪಾರವಾಯಿನಂಚಿನ ಪ್ರೀತಿ ಇತ್ತೊಂದು ಅವೇತ ಕಮಲಗೆ ಇನ್ನು ಉದಾರವಾಯಿನಂಚಿನ ಕೊಡುಗೆ ಕೊಡ್ದು ಸಹಕಾರ ಮಲ್ತೊಂದು ನಿರಂತರವಾದ ನಾವಡದ ಮಳ ವಿಭಾಗದ ಭಾಗವಹಿಸುವ ಪುಣಂಚಿನ ಎರುತ ಯಜಮಾನ್ರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ. ಇಣಿತ ದಿನ ಎ ಬಿ ಸಿ ಎರ್ಲನ ಜೊತೆ ಕರಗಿ ಜತ್ತೊಂದುಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ನಾವರದ ಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ. ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ, ಒಂಟಿಗಟ್ಟೆ ರಿತೇಶ್ ಪೂಜಾರ್, ಮರೋಡಿ ಶ್ರೀಧರ್ರೆ ಆ ಎರ್ಲನ್ ಗಿಡ ಅವನಾಗ್ಲಿ. ನಾವರದ ಮಲ್ಲಾಗಲಿ ಕರಗಜ ಪರ ಬಾಕಿ ತನಗಲನ್ನು ಕೋಟೆ ಬರಡು ತಡಮಲ್ ಬರಬಲ್ಲೇನ ಬಲೆ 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 ಬಲೆ. ಓ ಅಣ್ಣ ನಾವರದ ಮಲ್ಲಾಗಲಿ. ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾವರ್ದಮಲ ವಿಭಾಗದ ಜತ್ತಿಯರ್ಲು ಬುಧವಾರ ಕರೆಕ್ಟ್ ಬರೋದಿಪ್ಪಡ ಹೊಸ್ಮಾರು ಸೂರ್ಯಶ್ರೀ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ನಾವರದಮಲ ವಿಭಾಗದ ಜತ್ತಿಯರ್ಲು ಬುಧಾಬಾರ ಕರೆಕ್ಟ್ ಬರೆದಿಪ್ಪಡ ಮುಡಾರು ಬಜಗೋಳಿ. ಮಾಣಿ ಹರೀಶ್ ಶೆಟ್ಟನ ಭುಜನೆ ನಂಬರ್ದ ನಾರ್ದಮಲ್ಲ. ಮಾಣಿ ಹರೀಶ್ ಶೆಟ್ಟನ ರಡನೆ ನಂಬರ್ದ ನಾರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಮಾಣಿ ಹರೀಶ್ ಶೆಟ್ಟನ ಎ, ಮಾಣಿ ಹರೀಶ್ ಶೆಟ್ಟನ ಬಿ ಎರ್ಲು ಕರಗಿದ ತೊಂದಲ. ಸರಪಾಡಿ ಗಣೇಶ್, ಸೂರಾಲ್ ಪ್ರದೀಪ್, ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಇರ್ಲಿನ್ ಗಿಡವನಾಗಲಿ. ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ, ಸರಪಾಡಿ ಗಣೇಶ್, ಸೂರಾಲ್ ಪ್ರದೀಪ್ ಆ ಇರ್ಲಿನ್ ಗಿಡವನಂಚಿನಾಗಲೇ, ಇರ್ಲಿನ್ ಗಿಡವನ ಒಟ್ಟಗಾರನಾಗಲೇ. ಮಾಣಿ ಹರೀಶ್ ಶೆಟ್ಟನ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಲ್ಲ. ಪುತ್ತೂರದ ಕಮಲಾಡ ಮಾಣಿ ನಾಗರಾಜ್ ಶೆಟ್ಟನ ಬದಡಿ ಪ್ರಥಮ ಬೊಕ್ಕದ ದ್ವಿತೀಯ ಬಹುಮಾನ ಪಡೆನೆಂಚಿನ ಏರುತ್ತ ಯಜಮಾನರೇ ಮನೆತನದಗಳು. ಕಮಲ ಕ್ಷೇತ್ರದ 2 ವರ್ಷದಿಂಚ ನಿರಂತರವಾದ ನಾವರದ ಮಲ ವಿಭಾಗದ ಭಾಗವಹಿಸ ಒಂದು ಬಹುಮಾನಲ ಪಡೆಯುವ ಏರುತ್ತ ಯಜಮಾನರೇ ಮಾಣಿ ಹರೀಶ್ ಶೆಟ್ಟನ ನಾರದ ಮಲ ವಿಭಾಗದ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಲು. ಐಕ್ಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಕಮಲಗೆ ಮುಂಬೈದ ಉದ್ಯಮಿ ಲೈನ ಹೋಟೆಲ್ ವಿಯಾಂಗ್ಸ್ the partner ಎನ್ನ ಪಾರ್ಟ್ನರ್ ಭಾಸ್ಕರ್ ಆಳ್ವೇರು, ಅಂಚನೆ ಕುಡಂಜಿ ಮಲ್ಲ ಉದ್ಯಮಿ ಆಯ್ನ ಓರಿಯಂಟ್ ಡೆಕೋರೇಟರ್ ಆಯ್ನ ರಮೇಶ್ ಶೆಟ್ರು, ಅಂಚನೆ ಸುಜೀತ್ ಶೆಟ್ರು, ವಿಜಯ್ ಶೆಟ್ರು, ಸುರೇಶ್ ಶೆಟ್ರು, ಬೊಕ್ಕ ಸುಧಾಕರ್ ಶೆಟ್ರು. ಈ ಕಂಬಳಗು ಮಕ್ಕಳು ಪ್ರತಿ ವರ್ಷಲ ಮಲ್ಲ ಬೆರಿಸಾಯದ ಎಂಕಲ್ನ ಮುಂಬೈ ಕಮಿಟಿಗೆ ಉಲ್ಲೇರು. ಐಕಳ ಕಂಬಳ ಎಂಕಲನೇ ಕಂಬಳ ಅಂದ್ ಪಂಡದು ಪ್ರತಿ ವರ್ಷಲ ಮಲ್ಲ ಧನಸಹಾಯ ಮಲ್ಪೇರು. ಈ ಕಂಬಳಗುಲ ಬರ್ಪೇರು. ಅಕ್ಲೆ ಯಾನ್ ಪ್ರೀತಿಡ್ ಸ್ವಾಗತ ಮತ್ತೊಂದುಲ್ಲ. ಚಿತ್ತರಂಜನ್ ಭಂಡಾರ್ಲು, ಅಂಚನೆ ಕಿಶೋರ್ ಶೆಟ್ರು, ಅಂಚನೆ ವೇಣುಗೋಪಾಲ್ ಶೆಟ್ರು ಮಕ್ಕಳಿಗೆ ಶಾಲು ಬುಧಾವಾರ ಕರೆಕ್ಟ್ ಬರೋದಿಪ್ಪಡ ಮಿಜಾರು ಹರಿಮೀನಾಕ್ಷಿ ತೋಟ. ಗುರು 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 ಗುರು. ಹಲೋ ಐಕಳ ಬಾವದ ಮಾವಿರ ಹಲೋ ಬಣ್ಣ ಕೇಂಡತ್ತ ಹಲೋ ಬನ್ನಿ ಕೇಂಡತ್ತೆ ಪಿರ ಉಂಗೊಟ್ಟೊಡೇರಿ. ಐಕಳ ಬಾವದ ಕಾಂದಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಕೊಟ್ಟಾಗ ಕಮಲದ ಪ್ರಧಾನ ತೀರ್ಪುಗಾರರು, ಚಲನಚಿತ್ರ ನಟರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಯುವ ತೀರ್ಪುಗಾರನ ಮಾರ್ಗದರ್ಶಕರು. ಎಡ್ತೂರು ರಾಜೀವ್ ಶೆಟ್ಟಿ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಎಡ್ತೂರು ರಾಜೀವ್ ಶೆಟ್ಟಿನ ಸರ್ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಕರ್ಕಿಜಪುರ ಬಾಕಿತನಾಗಲಿ ದಾಯ ತಡ ಮಲ್ತೊಂದುಲ್ಲರು ಬಲೆ. ಯೋಜಿ 50ನೇ ವರ್ಷದ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳದ ಪ್ರಯುಕ್ತವಾದ ಭಾರತೀಯ ಅಂಚೆ ಇಲಾಖೆ ವಿಶೇಷವಾದ ಒಂಜಿ ಕವರ್ನ ಬಿಡುಗಡೆ ಮಲ್ತೊಂದುಂಡು. 2 ಗಂಟೆಗೆ ಐಕಳ ಅಂಚೆ ಇಲಾಖೆಡು ಅಧಿಕೃತವಾದ ಈ ಒಂಜಿ ಕವರ್ದ ಬಿಡುಗಡೆ 2 ಗಂಟೆಗೆ ಸರಿಯಾದ ಒಂದೇ ವೇದಿಕೆಡೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ ಕುಡ್ಲದ ಸಂಸದರು 2 ಗಂಟೆಗೆ ಸರಿಯಾದ ಐಕಳ ಪಂಚಾಯತ್ ಕಚೇರಿ ಬಲೆ ಈ ಒಂಜಿ ಕವರ್ ಅಂಚನೆ ರಚನಾ ನಾಯಕರನ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ ನಾರ್ಯ ನಡಿಗುತ್ತು ಕಮಲ ಸಮಿತಿ ಅಧ್ಯಕ್ಷ ರಚನಾ ನಾಯಕರನ್ನ ನಾವರ್ದ ಮಳ್ಳ ವಿಭಾಗದಲ್ಲೂ ಕರಗಿದ ತೊಂದಲ ನಾವರ್ದಮಲ ವಿಭಾಗ ಬಲೆ ಬಲೆ ಕುಶಲ್ ಭಂಡಾರ ಕಾರ್ಯಾಧ್ಯಕ್ಷರನ್ನ ಚಿತ್ತರಂಜನ್ ಭಂಡಾರನ ಬೋಳದಗುತ್ತು ಸತೀಶ್ ಶೆಟ್ಟನ ನಾವರ್ದಮಲ ವಿಭಾಗದ ಒಂದೇನ ನಂಬರ್ದಲ್ಲೂ ಇಲಾಖೆದ ಅಧಿಕಾರಿ ಬೋಳದಗುತ್ತು ಐಕಳ ಗ್ರಾಮ ಪಂಚಾಯತ್ ಬೋಳದಗುತ್ತು ಈ ಒಂದು ಕವರ್ ಬಿಡುಗಡೆ ಉಂಟು. ಬಯ್ಯದ ನಾರ್ಯ ನಡಿಗುತ್ತು ರಚನಾ ನಾಯಕರನ್ನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ ಸಮಾರಂಭದಲ್ಲಿ ವಿದ್ಯುಕ್ತವಾದ ಒಂದು ಬೈಂದೂರು ವಿವೇಕ್ ಪೂಜಾರ್ ಸುವರ್ಣ ಮಹೋತ್ಸವದ ಚರಣ್ ಆ ಎರಡನೇ ಗಿಡವನಾಗಲಿ. ಈ ಒಂಜಿ ಅಂಚೆ ಇಲಾಖೆ ಭಾರತೀಯ ಅಂಚೆ ಇಲಾಖೆ ಬಿಡುಗಡೆ ಮಲ್ಪುನಂಚಿನ ಒಂಜಿ ಬಾರಿ ಪೊರ್ಲ ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರನ ಬದಲು ನಿರಂತರವಾಗಿ ಕಂಬಳಕೂಟದ ಭಾಗವಹಿಸುವ ಇನ್ನಿತ ದಿನ ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರನ ಬದಲು ಅಂಚೆ ಇಲಾಖೆದ ಸಹಕಾರದ ಒಟ್ಟುಗು ಬಿಡುಗಡೆ ಅವರಂಡು. ಐದು ಪಕ್ಕ ಬಯ್ಯದ ಲೇಸಿಡು ಸ್ಪೀಕರ್ అయిన ಯುಟಿ ಖಾದರ್ ಮೇರು ಬಯ್ಯದ ಲೇಸಿಡು ಅವಿನ ಲೋಕಾರ್ಪಣೆ ಮಲ್ಪರಲ್ಲೇರು. ಕಕ್ಕಪದ ಬೆರಂಗಾಲು ಬಾಬು ತನ್ಯಪ್ಪ ಗೌಡರನ್ನ ನಾವರದಮಳ ವಿಭಾಗದವರು ಕರೆಗೆ ಜತ್ತೊಂದುಲ್ಲ. ಈ ವರ್ಷದ ಅನೇಕ ಕಂಬಳಡೆ ಬಹುಮಾನ ಪಡೆದು ಇಪ್ಪಡಂಚಿನ ಇರುತ್ತೆ ಜಮಾನ್ರಿ. ಕಕ್ಕಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರನ್ನ ನಾವರದ ಮಳ ವಿಭಾಗದವರು ಕರೆಗೆ ಜತ್ತೊಂದುಲ್ಲ. ಕಕ್ಕಪದ ಪೆರಂಗಾಲು ಕೃತಿಕ್ ಗೌಡರೇ ಆ ಎರಡನೇ ಗಿಡವನಾರ್. ಬಾಜಾರ್ ಕೌಶಿಕರ್ ಆ ಎರಡನೇ ಗಿಡವನಾರ್. ಕಮಲ ಕ್ಷೇತ್ರದ ಮಿತ್ ಅಪಾರ ಬೈನಂಚಿನ ಅನುಭವ ಇತ್ತನ ಇರುತ್ತೆ ಯಜಮಾನ್ರಿ. ಕಮಲ ಕ್ಷೇತ್ರಡೆ ಸರಿ ಸುಮಾರು ಒಂದು 5 ವರ್ಷದ ಅನುಭವ ಇತ್ತನಂಚಿನ ಇರುತ್ತೆ ಯಜಮಾನ್ರಿ. ನಾವರ್ದ ಮಲ್ಲ ವಿಭಾಗದ ಏರ್ಲೈನ್ ಕಟ್ಟಿದ ಅನೇಕ ಬಹುಮಾನ ಪಡೆದು ಈ ವರ್ಷಲ ಅನೇಕ ಬಹುಮಾನ ಪಡೆದು ಇಪ್ಪನಂಚಿನ ಇರುತ್ತೆ ಯಜಮಾನ್ರಿ. ಕಕ್ಕೆಬದ್ದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಬೋಳದಗುತ್ತು ಸತೀಶ್ ಶೆಟ್ಟನ ನಾಯರದ ಮಲ್ಲ ರಡನೇ ನಂಬರ್ ತೆರಲು. ಬೋಳದಗುತ್ತು ಸತೀಶ್ ಶೆಟ್ಟನ ರಡನೇ ನಂಬರ್ ನಾಯರದ ಮಲ್ಲ ವಿಭಾಗದಲ್ಲೂ ಬೂದಾಬಾರೆ ಕರೆಕ್ಟ್ ಬರೋದಿಪ್ಪಡ ಬೋಳದಗುತ್ತು ಬಿ. ಬಲೆ ಕಕ್ಕೆಪದವು ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ಟನ ನಾವರದಮಳ ವಿಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಕಕ್ಕೆಪದ ಪೆರಂಗಾಲು ಭವಾನಿ ದೇಜನ್ನ ಶೆಟ್ಟನ ನಾವರದಮಳ ವಿಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಕಲ್ಲಡ್ಕ ಅಭಿಷೇಕ್ ಆ ಎರಲಿನ ಗಿಡವನಂಚಿನ ಒಟಗರೆ. ಕೊಂಡಾಣ ರೇವತಿ ಸುಧೀರ್ ಶೆಟ್ಟನ ನಾವರದಮಳ ವಿಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಮರ್ಯಾಡಿ ಅನ್ವರ್ ಆ ಎರ್ಲೆನ್ ಗಿಡವನಾರ್. ಕೊಂಡಾಣದ ನಾಯರ್ದ ಮಲ ವಿಭಾಗದಲ್ಲಿ ಕರಗಿದೆ ತೊಂದಿಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಮೂಜನೇ ನಂಬರ್ ತೇರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಸಿ ಮೂಜನೇ ನಂಬರ್ದ ನಾವರದ ಮಲ ವಿಭಾಗದಲ್ಲೂ ಬೋಳದ ಗುತ್ತು, ಬೋಳದ ಗುತ್ತು. ಬಲೆ ಬಲೆ ಜತ್ತಿರ್ಲು ಸಾಕಾರ ಕೊಡು ತಡ ಮಲ್ಪರ ಬಲ್ಲಿ ಬಲೆ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾವರದ ಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎ, ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಬಿ ಎರಲು ಕರಗಿದ ತೊಂದಿಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು, ಪಡಸಾಂತೂರು ಸುಕೇಶ್ ಆ ಏರ್ಲೈನ್ ಗಿಡವನಾಗಲಿ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಿಲ್ಲ. ನಾಯರ್ದಲ್ಲಿ ವಿಭಾಗಡ್ ನಾವೆಡ್ದ ಮಲ್ಲ ವಿಭಾಗಡ್ ಸ್ಪರ್ಧೆ ಮಲ್ತೊಂದು ಬಹುಮಾನ ಪಡೆದು ಇಪ್ಪಡೊಂಚನೆ ಇರುತ್ತೆ ಜಮಾನ್ರಿ. ಇನ್ನತ ದಿನ ನಾವೆಡ್ದ ಮಲ್ಲ ವಿಭಾಗಡ್ ಎ ಬೊಕ್ಕ ಬಿ ಎರ್ಲಿನ ಜೊತೆ ಕರಗಿದ ತೊಂದಿಲ್ಲ. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎ ಬೊಕ್ಕ ಬಿ ಎರ್ಲು ಕರಗಿದ ತೊಂದಿಲ್ಲ. ಮಾರೂರು ಯುವ ಬಾಂಧವ್ಯರ್ನ ಬಲೆ ನಾರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಮಾರೂರು ಯುವ ಬಾಂಧವ್ಯರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಮಂದಾರ್ತಿ ಮಂದಾರ್ತಿ ಗೋಪಿನಾಥೇರೆ ಏರ್ಲೈನ್ ಗಿಡವನಾರ್. ಮಾರೂರು ಯುವ ಬಾಂಧವ್ಯರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಅಣ್ಣ ಬ್ಯಾಂಡ್ ತಗ್ಲಿ ತಾನೆ ಎರಲು ಕರಗಿದ ತೊಂದಿಲ್ಲ. ಚೆನ್ನದಾಗ್ಲು ಅಲ್ಲಿ ಚೆನ್ನದಾಗ್ಲಿ. ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜನ ನಂಬರ್ ತೆರ್ಲು. ಮಾಣಿ ಹರೀಶ್ ಶೆಟ್ಟನ ಒಂಜನ ನಂಬರ್ ತೆರ್ಲು. ಬುಧಾಬಾರ ಕರೆಕ್ಟ್ ಬರೋದು ಪಡ ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ವಿಭಾಗದ ಎ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ್ನ ನಾಮರದ ಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ್ನ ನಾಯರ್ದ ಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಪಡುಸಾಂತೂರು ಪೃಥ್ವಿರಾಜ್, ಕುಂದಬಾರಂದಡಿ ಸ್ವರೂಪ್ ಆ ಏರ್ಲೈನ್ ಗಿಡವನಾಗಲಿ. ಯುವಜೆ 50ನೇ ವರ್ಷದ ಐಖಳಭಾವದ ಕಾಂತಾಬಾರೆ ಪದಬಾರೆ ಜೋಡುಕರ ಕಂಬಳದ ಪ್ರಯುಕ್ತವಾದ ಒಂದು ವಿಶೇಷವಾದ ಲಕ್ಕಡಿ ಯೋಜನೆ ಬಂದ. ಈ ವರ್ಷದ ಅನೇಕ ಕಂಬಳಡೆ ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆದ ಜಾತಿದ ನಿಪ್ಪಾಣಿ ನೀಡಬೇಕಂದ ನಂತರ ಸುರತ್ಕಲ್ ಕಂಜಿಲು ಕಂಡಿಗೆ 1 ಲಕ್ಷ ಕುಸುಮಾಕರ ಸುವರ್ಣರ್ನ ನಾಯರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಒಂದು ಜೊತೆ ಏಳನ್ನ ಟಿಕೆಟ್ ಖಾಲಿ 1,000 ರೂಪಾಯಿ ಮಾತ್ರ. ಸಮಸ್ತ ಕಂಬಳಾಭಿಮಾನಿಗಳು ಒಂದು ಟಿಕೆಟ್ ಗೆದ್ದು ಪ್ರೋತ್ಸಾಹ ಕೊರಡು. ಕೆಲವೇ ಕೆಲವು ಟಿಕೆಟ್ ಮಾತ್ರ ಒರಿದ್ದೀನಿ. ಉಪ್ಪಿನಂಗಡಿ ಹರೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ತೆರ್ಲು. ಮಾಣಿ ಹರೀಶ್ ಶೆಟ್ಟರ್ನ ರಡನ್ ನಂಬರ್ದ ನಾರ್ದಮಲ್ಲ ಜತಿಯರ್ಲು. ಬುಧವಾರ ಕರೆಕ್ಟ್ ಬರೋದು ಮಾಣಿ ಹರೀಶ್ ಶೆಟ್ಟರ್ನ ಬಿ. ಉಪ್ಪಿನಂಗಡಿ ಕಂಬಳದ ಗೌರವಾಧ್ಯಕ್ಷರು ಶ್ರೀಯುತ ಉಮೇಶ್ ನೇರಿ ಕಂಬಳಕೂಟಕ್ಕೆ ಆಗಮಿಸುತ್ತಾರೆ. ಸೇರಿದ ಸಮಸ್ತ ಬಂಧನ ಪ್ರಬಂಧಕ ಕಂಬಳ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದು. ಲಕ್ಕಿಡಿಪದ ಟಿಕೆಟ್ ಬೋರ್ಡ್ ನಾಕ್ಲು ನಮ್ಮ ವೇದಿಕೆದ ದತ್ತಪೇಟ್ ಅಮರ್ನಾಥ್ ಶೆಟ್ಟಿ ಕುಲ್ತೇರು ಆಟ ಟಿಕೆಟ್ ಗೆತ್ತೊಂದು ನೀವು ಸಹಕಾರ ಕೊಡು. ಸಮಸ್ತ ಕಂಬಳ ಅಭಿಮಾನಿಗಳು ನಿಪ್ಪಾಣಿ ಕಂದಿನ ಒಂಜಿ ಜೊತೆ ಇರಲು ಬಾರಿ ಪಾರುನ ಜಾತಿದ ಕಂಜಿ ಒಂಜಿ ಪುಣ್ಯ ಮನ್ನಡು ಒಂಜಿ ಟಿಕೆಟ್ ಗೆದ್ದು ಸಹಕಾರ ಕೊರ್ಲೆ. ನಮ್ಮ ಸ್ವಯಂ ಸೇವಕರ್ಲ ನಿಕಲ ಕೈ ತಂದು ಬರ್ತದೆ ಟಿಕೆಟ್ ಕೊಟ್ಟಾಗ ಟಿಕೆಟ್ ಗೆದ್ದು ಸಹಕಾರ ಕೊಡಲಿ. ಇದು ಹೈಟ್ ಇಲ್ಲ ಅಲ್ಲ, ಇದು ಕೆಳಗಡೆ ಹೋಗ್ಬೋದಲ್ಲ, ಇದು ಹೈಟ್ ಇಲ್ಲ ಅಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಮರದ ವಿಭಾಗದಲ್ಲೂ ಕರೆಗೆ ತಂದುಲ್ಲ ಬಲೆ ರಚನಾ ನಾಯ್ಕರ್ನ ನಾಯರದ ಮಲ್ಲೆರ್ಲು. ನಾರ್ಯ ನಡಿಗುತ್ತು ರಚನಾ ನಾಯ್ಕರ್ನ ನಾಮರದ ಮಲ್ಲ ವಿಭಾಗದಲ್ಲೂ ಬುಧಾಬಾರ ಕರೆಕ್ಟ್ ಬರೆದು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನಾಮರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ತಂದುಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಭಜನೆ ನಂಬರ್ದ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡನೇ ನಂಬರ್ದಲ್ಲೂ ಕರಗಿದ ತಂದುಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎ, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಿ. ಬರ್ಪಿನ ಫೆಬ್ರವರಿ ತಿಂಗಳ 21 ಫೆಬ್ರವರಿ ತಿಂಗಳ 22ನೇ ತಾರೀಕು ಎರ್ಮಾಳಡೆ ಒಂಜಿ ತೆಂಕಬಡ ಜೋಡುಕರೆ ಕಂಬಳಕೂಟ ಆಯೋಜನೆ ಒಂದುಂಡು. ಆ ಕಂಬಳದ ಅಧ್ಯಕ್ಷರಾದ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ ಆರ್ನ ಎರಲು ಕರಗಿದ ತಂದುಲ್ಲ. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎ, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಿ ಎರಲು ಕರಗಿದ ತಂದುಲ್ಲ. ಕೊಡಬೂರು ಆದಿ ಉಡುಪಿ ಕೊಡವೂರು ಜಿತೇಶ ಎರಲನ ಗಿಡವನಂಚಿನ ಓಟಗಾರರು. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂದನೇ ನಂಬರ್ದ, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎರಡನೇ ನಂಬರ್ದಿರಲು ಕರಗಿದ ತಂದರು. ಕಕ್ಕಪ್ಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನ ಮಲ್ಲ ವಿಭಾಗದಿರಲು. ಕಕ್ಕಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನ ನಾವರದ ಮಲ ವಿಭಾಗದ ಜತಿಯರ್ಲು. ಕರಿಣ ಕಮಲದ ನಾವರದ ಮಲ ವಿಭಾಗದ ಭಜನೆ ಬೊಮ್ಮನ ತೀರ್ಪಡೆ ನೇರ್ಲು ಕಕ್ಕಪದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡನ. ಬಲೆ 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 ಲೆತ್ತೆ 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 ನಾರು ಪಗರ್ತೆ ಬರೋಡು ಮಾತೆರೆಗಳು ಒಂದೇ ಕ್ರಮ ಬಲೆ ಒರಿಯರಿಗೆ ಒಂದೇ ಕ್ರಮ ಅತ್ತೆ ಮಾತೆರೆಗಳು ಒಂದೇ ರೀತಿಯ ಕ್ರಮ ಸಹಕಾರ ಕೊರಡು ತಡಬಲ್ ಪರಬಲ್ಲಿ. ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ ಭಜನೆ ನಂಬರ್ದ ನಾವರ್ದಮಲ ವಿಭಾಗದರ್ಲು. ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ ಸಾರಿ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ ನಾವರ್ದಮಲ ವಿಭಾಗದರ್ಲು ಕರಗಿದ ತಂದುಲ್ಲ. ಮಾಳ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾದೆ ಆ ಜೀರ್ಣೋದ್ಧಾರದ ಪೊರ್ತುಡು ಆ ಕೈಂಕರ್ಯಡೆ ತನ್ನನ್ನು ತಾನು ತೊಡಗಿಸಾಯಿನಾರೆ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ರೆ. ಇಣಿತ ದಿನ ನಾವರ್ದಮಲ ವಿಭಾಗದಿರಲು ಆರ್ ನೇರಲು ಕರಗಿ ಜತ್ತೊಂದಿಲ್ಲ. ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ ನಾರದಮಲ ವಿಭಾಗದಿರಲು ಕರಗಿ ಜತ್ತೊಂದಿಲ್ಲ. ಕಾವೂರು ದೋಟ ಸುದರ್ಶನ್ ರೀ ಆ ಏರ್ಲೈನ್ ಗಿಡವನವ್ರು. ಕೊಂಡಾನ ರೇವತಿ ಸುಧೀರ್ ಶೆಟ್ಟರ್ ನಾಯರದ ಮಲ್ಲ ವಿಭಾಗದಲ್ಲೂ ಓಣ ಕೊಂಡಾನ ಹಾ ರೇವತಿ ಸುಧೀರ್ ಶೆಟ್ಟರ್ ನಾಯರದ ಮಲ್ಲ ವಿಭಾಗದಲ್ಲೂ ಕೊಂಡಾಣದ ನಾವರ್ದಮಲ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದೆ ತಂದಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನಾರದಮಲ ವಿಭಾಗದಲ್ಲೂ ಕರಕ್ಕೆ ಜತ್ತೊಂದಿಲ್ಲ. ಪಡು ಶಾಂತೂರು ಪೃಥ್ವಿ ಒಂಟಿಕಟ್ಟೆ ಸುವಾರ್ ಆ ಇರ್ಲೆನ್ ಗಿಡವನಾಗ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ನಾಯರ್ದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದು. ಕಟೀಲ್ ಗಿಣ್ಣೆಚ್ಚಲ ಲತಾ ಪ್ರಸಾದ್ ಶೆಟ್ಟರ್ ನಾಯರ್ದಮಲ್ಲ ವಿಭಾಗದಲ್ಲೂ ಕಟೀಲು ಕಿನ್ನಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್. ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಕರಿಡ ಮುಡಬಿದಿರದ ಕಮಲದ ನಾಯರ್ದಮಲ ವಿಭಾಗದ ಎರಡನೇ ಬೊಮ್ಮನ ತೀರ್ಪಡೆ ನೆರಳು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ನಕ್ರೆ ಪವನ್ ಮಡಿವಾಳರು ಸಿದ್ದಕಟ್ಟೆ ಗುರು ಆ ಏರ್ಲೈನ್ ಗಿಡವನಾಗಲಿ. ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರು ನಾಯರ್ದಮಲ ವಿಭಾಗದಲ್ಲೂ ಕರಗಿದ ತಂದು. ಕಮಲ ಕ್ಷೇತ್ರದ ಮಲ್ಲಪುದಾರು ನೂಜಿಪಾಡಿ ಕೇಚಪ್ಪಯ್ಯನ ಪುದಾರು ಆನೆದಿದ್ದ ನುಕ್ಲೆಡೆ ಕಮಲ ಕ್ಷೇತ್ರದ ಭಾಗವಹಿಸ ಇರು ಯಜಮಾನ್ರೆ ಇನಿ ಚಂದ್ರಶೇಖರ ಹೊಳ್ಳೆಯರನ್ನ ಪುದಾರ್ಡೆ ಎರಲು ಕರಗಿದ ತಂದುಲು. ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಸುವರ್ಣರ ನಾಯರ್ದಮಲ್ಲ. ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಸುವರ್ಣರ ನಾವರ್ದಮಲ ವಿಭಾಗದ ಜೊತೆಯರು. ಬಳೆ ತುಕನ್ನಿಗೆ ಒಂಚೂರು ಎದುರ್ಲತ್ತಲ್ಲ. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಶೀಲ ಗುರಿಕಾರನ ನಾವರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ನಾವರದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಕಕ್ಕಪ್ಪದವು ಕಲೆತ್ಯಾರು ಭವಾನಿ ದೇಜನ್ನ ಸೆಟ್ಟನ ಮಲ್ಲ ವಿಭಾಗದಲ್ಲೂ. ಕಕ್ಕಪದವು ಕಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದ ಜೊತೆಯಲ್ಲೂ. ಬಲೆ ಹನ್ನೇಳು ಕೊಪ್ಪಳ ಶುಭಕರ್ ಸುಜಿತ್ ಪೂಜಾರನ ನಾಡದಮಲ ವಿಭಾಗದವರು ಕರಗಿದ ಬಲೆ ಬಲೆ ಯಾಕೊಂಡತ್ತ ಹನ್ನೇಳು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರನ ನಾಮರ್ದಮಲ ವಿಭಾಗದವರು ಕರಗಿದ ತೊಂದಲ ಮುಟ್ಲುಪಾಡಿ ತೇಜಸ್ ಆ ಏರ್ಲೈನ್ ಗಿಡಮನಾರು. ಬಲೆ ನಿಗಲಿ ಬಲೆ. ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟದ ಉಪಾಧ್ಯಕ್ಷರು, ಕಮಲ ಕ್ಷೇತ್ರದ ಮಲ್ಲ ಪುದರ್ ಮನೆತನದ ಪುದರ್, ಕೊಳಕಿರುವತ್ತೂರು ಮನೆತನದ ಪುದರ್. ಆ ಕೊಳಕಿರುವತ್ತೂರು ಮನೆತನದ ಉದಯಸ್ ಕೋಟಿ ಅಂದ್ರೆ ಈ ಕಮಲಕೂಟಕ್ಕೆ ಆಗಮಿಸಿದರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧನ ಪರವಾದಿ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಬೆಳವಾಯ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ ನಾವರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಬೆಳವಾಯ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟನ ನಾಯರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಮಾಂಟ್ರಾಡಿ ಶ್ರೀಕಾಂತರ ಎರಳನ್ ಗಿಡಮ್ನಾರ್. ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ಇದರ ನಿರ್ದೇಶಕರಾಗಿರುವಂತಹ ಶಿವಮೂರ್ತಿ ಇವರು ಸಹ ಈ ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಸೇರಿರುವ ಎಲ್ಲ ಬಂಧುಗಳ ಪರವಾಗಿ, ಈ ಕಂಬಳ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದಾನೆ. ಪುತ್ಲೂರು ನೇಲಪಲ್ಕೆ ಅಜ್ಜನ ಮನೆ ಪ್ರೇಮ ಏಕನಾಥ್ ಪೂಜಾರನ ನಾರದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ ಅಣ್ಣ ಒಂಚೂರು ರೈತರು ಬಲೆ. ಪುತ್ಲೂರು ನೇಲಪಲ್ಕೆ ಅಜ್ಜನ ಮನೆ ಪ್ರೇಮ ಏಕನಾಥ್ ಪೂಜಾರನ ನಾರದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಮುಂಬೈದ ಉದ್ಯಮಿ ಬೇವಾಚ್ ಹೋಟೆಲ್ ನೆತ್ತ ಗುರ್ಕಾರ್ಲು ಶ್ರೀಯುತ ಅಶೋಕ್ ಚೌಡ್ರು ನಮ್ಮ ಹೊರಗೆ ಕಿಶೋರ್ ಶೆಟ್ಟಿ ಮೇರೆ ಸವಾಲು ಪತ್ತಿದ್ದು ಈ ಒಂದು ಕೂಟಕ್ಕೂ ಎತ್ಕೊಂಡು ಬಂದ ಮುಂಬೈದ ಉದ್ಯಮಿ ಈ ಒಂದು ಐಕಳಭಾವದ ಕಾಂತಾಬಾರೆ ಬುಧವಾರ ಕಮಲ ಕೂಟಕ್ಕೂ ವಿಶೇಷವಾಗಿ ನಂತರ ಪ್ರೋತ್ಸಾಹ ಕೊಡ್ತಿನಾರು, ಸಹಕಾರ ಕೊಡ್ತಿನಾರು. ಬೇವಾಚ್ ಹೋಟೆಲ್ ನೆತ್ತ ಮಾಲೀಕರ ಗುರ್ಕಾರ್ಲು ನಂತರ ಶ್ರೀಯುತ ಅಶೋಕ್ ಶೆಟ್ಟಿಯನ್ನು ಕಿಶೋರ್ ಶೆಟ್ಟಿ ಮೇರೆ ಸವಾಲು ಪತ್ತಿದ್ದು ನೆತ್ತ ಕಾಣಿಕೆ ಕೊಟ್ಟು ಸ್ವಾಗತ ಮಾಡಿಕೊಂಡಿದ್ದಾರೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾಮರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ಕರಗಿದ ತೊಂದಲ. ಹಳದಂಗಡಿ ಸುಧೀಶ್ ಆ ಏರ್ಲೈನ್ ಗಿಡವನಾರು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ಕರಗಿದ ತೊಂದಲು. ಎಡಪದ ಕಣ್ಣೂರಿ ರಿತೇಶ್ ಕಾರ್ತಿಕ್ ಗೌಡರ್ನ ನಾವರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಏ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಂಜೆ ನಂಬರ್ ಕರೆಕ್ಟ್ ಬರಂದು ಪಡ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಂಜೆ ನಂಬರ್. ಎಡಪದವ್ ಕಣ್ಣೂರಿ ರಿತೇಶ್ ಕಾರ್ತಿಕ್ ಗೌಡರ್ನ ನಾಡದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಶ್ರೀಯುತ ಶ್ರೀ ಕರಿಯಣ್ಣ ಶೆಟ್ಟಿ ಅಂಚನೆ ಕುಡರಿ ರೋಹಿತ್ ಗೌಡರು ಆ ಎಡಪದವು ಕಣ್ಣೂರಿದ ಕಮಲ ಸಮಿತಿ ಪರವಾಗಿ ಊರು ಊಡದ ಸ್ವಾಗತವನ್ನು ಕೋರಂದುಲ್ಲ. ಇವನಿಗೆ ಕಮಲಕೊಟ್ಟಗೂ ಮಲ್ಲ ಸಹಕಾರ ಕೊಡ್ತಿನಗಳು ಮುಂಬೈ ಸಮಿತಿಗಳು. ಕುಟುಂಬ ಸಮೇತರಾದ ಈ ಒಂದು ಐಕಳ ಭಾವದ 50ನೇ ವರ್ಷದ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿರ್ದೇಶಕರ ಬಳಗದಗಳ ನಾವರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದರೆ. ನಿರಂತರವಾಗಿ ಈ ಕ್ಷೇತ್ರದಲ್ಲಿ ಪಡುವಂತಿನ ಪ್ರಾರ್ಥನೆ ನಿಖಿಲ ಕಾರ್ಯಕ್ಷೇತ್ರಗಳು ನಾನಾತ ಉತ್ತರೋತ್ತರ ಅಭಿವೃದ್ಧಿ. ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿರ್ದೇಶಕರ ಬಳಗದ ಈ ನಾರ್ದಮಲ ವಿಭಾಗದಲ್ಲೂ ಭಾವದ ಧರ್ಮ ಕರೆಗೆ ಜತ್ತೊಂದುಲ್ಲ ಅನುಗ್ರಹ ಕೊಳಕಿರುವತ್ತೂರು ಆನಂದರು ಪ್ರಾರ್ಥನೆ ಈ ಕರ್ನಾಟಕ ಪತ್ರ ಕ್ರೀಡಾರಂಗದ ಪ್ರಶಸ್ತಿ ಪುರಸ್ಕೃತ ಕೊಳಕಿರುವತ್ತೂರು ಆನಂದರ ಏಳನೇ ಗಿಡವನಾರು ತೋಟ ಹರಿಯಪ್ಪ ಶೆಟ್ಟಿ ನಾಯಕ ಮಲಗಟ್ಟೆ ನಂಬರ್ ತೆರಲು. ವಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಬಿ. ಮುಂಬೈ ಸಮಿತ ಗುರುಕುಲ ಅಂಚಿನ ಕುಶಲ್ ಭಂಡಾರ್ಲು ಅಂಚನೆ ಕಿಶೋರ್ ಶೆಟ್ರು, ವೇಣುಗೋಪಾಲ್ ಶೆಟ್ರು ಬಹುಶಃ ಈ ಒಂದು ಕಮಲ ಕೂಟಕ್ಕೂ ಕರೆನ ಕೆಲವು ವರ್ಷದಿಂದ ನಿರಂತರವಾದ ಪ್ರೋತ್ಸಾಹ ಕೊರಪಿನ ಮಲ್ಲ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರ ಬಳಗದ ನಾವರ್ದಮಲ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದುಲ್ಲ. ಹೈನುಗಾರಿಕೆದ ವ್ಯವಸ್ಥೆ ನಿಪುಣಂಚಿನ ಅವೇತ ಬಂಧುಲೆಗೆ ಆಗಲೇ ಬೆಂತನಂಚಿನ ಬೆಲೆಕ್ಕೆ ಬೆಲೆಕದಾದ ಉಂಡೈಕೆ ಸರಿಯಾದ ಬೆಲೆ ದೆಪ್ಪಾದ ಕೊರಪುನಾಗಲೇ ಹಾಲು ಉತ್ಪಾದಕರ ಒಕ್ಕೂಟದಾಗಲೇ ಅಗಲ ನಿರ್ದೇಶಕರ ಕೂಟದಾಗಲೇ ಇರಲು ಕರೆಗೆ ಜತ್ತೊಂದುಲ್ಲ. ಕೋಟಮನೂರು ಪಡಕೆರೆ ದಿವಂಗತ ಶೀನ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದುಲ್ಲ. ಸಂಗೀತ ವೇಣುಗೋಪಾಲ್ ಶೆಟ್ರು ಮೇರು ಶಾಲ್ ಪದ್ಧತಿ ಬೈದಿನ ಬಿನ್ನೇರೇನು ಎತ್ಕೊಂಡು ಮಂದಾರ್ತಿ ಭರತ್ ನಾಯ್ಕರ ಇರ್ಲಿನ ಗಿಡವನಾರು. ಕೋಟಮನೂರು ಪಡುಕೆರೆ ದಿವಂಗತ ಶೀನ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದುಲ್ಲ. ಐಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗು ಮುಂಬೈದ ಮಲ್ಲ ಉದ್ಯಮಿಲಾಯನ ಹಿರಿಯ ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ಅಶೋಕ್ ಶೆಟ್ಟಿ and ನಾವರದ family. ಮಲ್ಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಕುಶಾಲ್ ಶೆಟ್ಟಿ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ಒಂಜಿ 15 ವರ್ಷದಿಂಚಿಲ ಮಾಳ ಈ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದಲ್ಲಿ ಭಾರಿ ಮಲ್ಲ ಧನಸಹಾಯ ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದಲ್ಲೂ ನಮ್ಮನೆ ಕರಗಿ ಜತ್ತೊಂದುಲ್ಲ. ಕಂಬಳ ಪಂಡದು ಬೈಂದೂರು ಪ್ರತಿ ಶಂಕರ ವರ್ಷಲ ದೇವಾಡಿಗೆ ಬರೊಂದುಲ್ಲೆರ್. ಇರ್ಲೆನ್ ಗಿಡವನಾರು. ಅಕ್ಲೆಗ್ ಎಂಕಲ್ನ ಐಕಳ ಭಾವ ಬೊಕ್ಕ ಮುಂಬೈ ಸಮಿತಿದ ಲೆಕ್ಕಡು ಹಾರ್ದಿಕ ಸ್ವಾಗತ. ಕೊಂಡಾನ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾವರದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಬಲೆ ಕೊಂಡಾನ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾರದ ಮಲ ವಿಭಾಗದಲ್ಲೂ ಕರೆಕ್ಕೆ ಜತ್ತೊಂದುಲ್ಲ. ಬಲೆ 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 ಐಕಳ ಭಾವದ ಈ ಒಂದು ಕಂಬಳ ಕೂಟ ಯಶಸ್ವಿ ಅವಡುಂದಂಡ ನಿರಂತರವಾದ ಕರೆನ 10-15 ಸಲ್ತಿಂಚಿ ಬಾರಿ ಮಲ್ಲ ಸಕಾಯನ ಕೊರ್ಪಿನ ಕೊಂಡಾನ ಮುಂಬೈ ಸಾಯಿ ಸಿಟಿ ಸಮಿತಿದ ಕಿಶೋರ್ ಸರ್ವ ಸದಸ್ಯರಿಂದ ನಾರಾಯಣ ರೈಕಲ್ನ ನಾವರದ ಮಲ ಈ ಜಾಗದ ವಿಭಾಗದಲ್ಲೂ ಸಕಲ ಕರಗಿ ಜತ್ತೊಂದುಲ್ಲ. ಪರಿವಾರ ಶಕ್ತಿಲು ಕಾರಣಕ್ಕೆ ಪರುಚನೆಯನ್ನ ಕಾಂತಾಪರ ಬುಧಪರನ ಅನುಗ್ರಹ ಸದಾಕಾಲ ಉಪ್ಪಾಡು. ಅಡೆಗೆ ಸರಿ ಮಲ್ಪೋಡು ಅಡೆಗೆ ಪನೋಡಿ. ಮಂಗಳೂರು ಮರಕಡ ಬಾಯಾಳಿ ಮನೆ ಸಂಜಯ್ ಶೆಟ್ಟರ್ನ ಇರ್ತ ಮಲ್ಲ ವಿಭಾಗದ ಇರಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತೆರಲು ಕರೆಕ್ಟ್ ಬರೋದು ಕೂಡ ಜತಿಯರ್ಲು. ಹಲೋ ಓ ಓ ಅನ್ನದಾತ ಸುಖೀ ಭವೋ ಪನ್ಮನಂಚಿನ ನಿಲೆಟಿ ಬತ್ತು ಸೇರಿನಂಚಿನ ಸರ್ವ ಕಮಲಾಭಿಮಾನಿಲೆಗೆ ಇರುತ್ತೆ ಯಜಮಾನರನಗಲಿ ಇರುತ್ತೆ ಒಟ್ಟುಗು ಬತ್ತನಗಲಿ ಮಾತಿರಗಲ ಕಮಲಾಡಿ ಏರ್ ಮಾತ ಪಾಲ್ ಭಾಗವಹಿಸೊಂದುಲ್ಲಾರ ನಿಗಲಿಗೆ ಮಾತಿರಗಲ ಮಧ್ಯಾಹ್ನದ ಒಂಜಿ ವನಸದ ವ್ಯವಸ್ಥೆ ಉಂಡು ಭಾವದ ಚಾವಡಿ ಆ ವನಸ್ಸು ಪಟ್ಟೊಂದುಲ್ಲೇರಿ ಮಾತಿರ್ಲ ವನಸ್ಸು ಸ್ವೀಕಾರ ಮಲ್ಪೊಡು ಮಾಡಿದ ಸಂಘಟಕರು ವಿನಂತಿನ ಮಲ್ತೊಂದುಲ್ಲೇರಿ. ಈ ಒಂಜಿ ಕಮಲ ಕೊಟ್ಟಗು ಕಮಲ ಪ್ರೇಮಿಲ್ಲ ಸಮಸ್ತ ಆಶೀರ್ವಾದ ಅನುಗ್ರಹದ ಬಲಟು ಕಾಂತಾರ ಸಿನಿಮಾಡು ಬಾರಿ ಮಲ್ಲ ಪಾತ್ರ ಮಲ್ದಿನಾರು ಕಮಲ ಕೂಟದ ತೀರ್ಪುಗಾರರಾಯ ನಂತರ ಎರ್ತೂರು ರಾಜೀವ ಶೆಟ್ಟರು ನಮ್ಮಟ್ಟುಕೊಳ್ಳೇರು. ಇನಿ ಐಕಳ ಭಾವದ 50ನೇ ವರ್ಷದ ಕಮಲ ಕೂಟಡು ನಮ್ಮಟ್ಟುಕು ಪಾಲ್ಪಡೆ ಹೊಂದುಲ್ಲೇರು. ಇತ್ತದ ಬರ್ತಡು ಬಯ್ಯದ ಬರ್ತಡು ಆರು ಇಜ್ಜರು ಕಾರಣಾಂತರದು ಆರು ಎಲ್ಲ ಕಾಲ ಕೂಡ ಬತ್ತದ ಸೇರುವೇರು ನಮ್ಮನು. ರಾಜೀವ ಶೆಟ್ಟರಿಗೆ ಐಕಳ ಭಾವದ ಕಮಲ ಸಮಿತ ಮುಂಬೈ ಸಮಿತ ಗುರುಕಲ್ಲಾಯನ ರಾಜೀವ್ ಶ್ರೀಯುತ ಕುಶಲ್ ಭಂಡಾರ ಮೇಲೆ ಶಾಲ್ ಬೋಲ್ತಿದ್ದು ಅವ್ರನ್ನ ಉಪಸ್ಥಿತನ ಈ ಒಂದು ಪೊರ್ತರು ಗುರುತಿಸ ಒಂದುಲ್ಲೇರು. ಹಲೋ ಓ ನಾಡ್ದ ಮಲ್ಲಗ್ಲೇನು ಚಾನ್ಸ್ ಗಿಲೇತ ನೋಡು. ಲಿಪ್ಪ ಲಿಪ್ಪ ಕರೆ ಹಿಡಿದು ಮಿತ್ತು ಬತ್ತ ನಗ್ಲೇನು ಚಾನ್ಸ್ ಗಿಡವರ ನಿಗ್ಲಿಕ್ಕೆ ಗೆರ್ತಾಡೆ ಬೋಡು. ಅಡಿಗೆ ಅಣ್ಣ ತಡ ಮಲ್ಪರಿಜ್ಜಿ ನಮ್ಮ ಸಹಕಾರ ಕೊರಡು ತಡ ಮಲ್ಪ ಪ್ರಶ್ನೆನೇ ಇಜ್ಜಿ. ಅಡೆಗೆ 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 ಸರಿ ಸರಿ ಮಾಡ್ಕೊಡು ಪಿರೆ ಕೊಣರಜ್ಜಿ ದುಂಪಿರಜ್ಜಿ ಪನ್ಲೆ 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 ಅಡಿ ಇರು ಸರಿ ಪನ ಪನೋಡ್ನಮ್ಮ ಐಕ್ಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವದ ಕಂಬಳಗು ಮುಂಬೈದ ಖ್ಯಾತ ವೈದ್ಯರಾಯನ ಡಾಕ್ಟರ್ ಸತ್ಯಪ್ರಕಾಶ್ ಶೆಟ್ಟಿ ಅಂಚನೆ ಡಾಕ್ಟರ್ ಸಂಗೀತ ಶೆಟ್ಟಿ ಮೊಕಲು ಬೈದೇರು ಮೊಕಲಿಗೆ ಎಂಕುಲು ಐಕ್ಕಳ ಭಾವ ಕಂಬಳ ಸಮಿತಿ ಅಂಚನೆ ಮುಂಬೈ ಸಮಿತಿದಲ್ಲಿ ಕೊಡು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ವೇಣುಗೋಪಾಲ್ ಶೆಟ್ರು ವೇಣುಗೋಪಾಲ್ ಶೆಟ್ರು ಉಳ್ಳರ ತಿಲಕ್ ರಾಜ್ ಬಳ್ಳಾಲ್ ಡಾಕ್ಟ್ರಿಗೆ ಒಂಜಿ ಶಾಲದ ಬೊಕ್ಕ ಒಂಜಿ ಮೊಮೆಂಟದ ಮನಾದಿಗೆ ಮಲ್ಪೊಡು. ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳರ ನಾಯರದ ಮಲ್ಲರ್ಲು ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳರ್ನ ನಾವರದಮಳ ವಿಭಾಗದ ಜತ್ತಿಯರ್ಲು ಬೂದಾಬಾರೆ ಕರೆಕ್ಟ್ ಬರೋದಿಪಡ ಕರಿಣ ಕಮಲದ ನಾಯರದಮಳ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆನೇರ್ಲು ನೂಜಿಪ್ಪಾಡೆ ಚಂದ್ರಶೇಖರ ಹೊಳ್ಳರ್ನ. ಈ ಒಂಜಿ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳ ಕೊಟ್ಟಗು ಮಲ್ಲ ಬಿನ್ನೇರಾದ ಮಿತ್ತರ್ಮದ ಚಾವಡಿಡು ಪಡಬಿದ್ರಿ ಬಂಟರ ಸಂಘದ ಒತ್ತುಕುರ್ ಓ ಓ ನಾವರದಮಳ ವಿಭಾಗದ 32 ಜೊತೆಲಿ ಇಂತ ಕೂಟಡು ಭಾಗವಹಿಸ ಒಂದಿಲ್ಲ. 32 ಜೊತೆಲು ಕರೆಗೆ ಜತ್ತಿರಿ ಚಾನ್ಸ್ ಗಿಡವರನ್ನ ನಿಗಳಿಗೆ ಗೇಟ್ ಬೋಡು. ಅರೆಗೆ ಮನೋಜ್ ಶೆಟ್ಟಿ ಮೇರೆ ಚಾಲ ಪದ್ಧತಿ ಈ ಒಂಜಿ ಕಾರ್ಯಕ್ರಮಗಾರನು ಮೋಕೆಡಿ ಎತ್ಕೊಂಡು ಬಂದ್ಕೇನೊಂದಿಲ್ಲ. ಡಾಕ್ಟರ್ ಮನೋಜ್ ಶೆಟ್ಟಿ ಐಕಳ ಭಾವ ಮೇರೆ ಮಲ್ಲ ಬಿನ್ನೇರಾಯನ ಪಡಬಿದ್ರಿ ಬಂಟರ ಸಂಘದ ಒತ್ತುಕುರ್ಕರ್ನ ಕರುಣಾಕರ್ ಶೆಟ್ಟಿ ಮೇರೆಗೆ ಶಾಲ್ ಪದ್ಧತಿ ಈ ಒಂಜಿ ಕೂಟಗೂ ಮೋಕೆಡಿ ಎತ್ಕೊಂಡು ಒಂದುಲ್ಲೇರು. ಅಡಿ ಸರಿ ಮಲ್ಪಿ ಸರಿ ಮಲ್ಪಿ ಪಿರಬರ್ರಜ್ಜಿ ಅಡಿಗೆ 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 ಸರಿ ಮಲ್ಪೋಡು ಅಡಿ ಸರಿ ಮಲ್ಪೋಡು. ಈ ಒಂಜಿ ಐಕಳ ಭಾವದ ಎರ್ಮಾಳು ರೋಹಿತ್ ಹೆಗ್ಡೆ ನಾಯರದ ಮಲ್ಲ ನಂಬರ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಎರಡನೇ ನಂಬರ್ ನಾಯರದ ಮಲ್ಲ ಜತ್ತಿಯರ್ಲು ಬುಧವಾರ ಕರೆಕ್ಟ್ ಬರೋದಿಪ್ಪಡ ಎರ್ಮಾಳ್ ಜಾದು ಬಳಗ ನೆತ್ತ ಒಂಜಿ ಸದಸ್ಯೆ ಯೋಗೇಶ್ ಯುಗೇಶ್ ಸರ್ಕಾರ ಮೇರೆ ನಮ್ಮ ಟುಗುಲೇರು. ಹಲೋ ಓ ಬೋ ಅಣ್ಣ ನಾಯರದ ಮಲ್ಲ ವಿಭಾಗದ ಕಮೆಂಟ್ಸ್ ಅಲ್ಲಿ ಪುತರ್ನ ಪಡವಂಜಿನಾರು ಎಂಪರರ್ ಆಫ್ ಮೆಜಿಷಿಯನ್ ಪರಪಿನ ಪುತರ್ನ ಲೋಕಮ್ಮ ಪಡವಂಜಿನಾರು ಯೋಗೇಶ್ ಯುಗೇಶ್ ಸರ್ಕಾರ ಮೇರೆ ನಮ್ಮ ಟುಗುಲೇರು. ಅರೆಗ್ಲ ತಿಲಕ್ ರಾಜ್ ಬಲ್ಲಾಲ್ ಮೇರೆ ಶಾಲ ಪದ್ಧತಿ ಈ ಒಂಜಿ ಕೂಟకు ಎತ್ಕೊಂಡು ಪಂದ್ಕೇನಂದುಲ್ಲ. We are welcome you sir Yugesh Sarkar, one of the great magician, emperor of the magician. Hearty welcome you sir. ಅಡೆ ಪಲ್ಲೆಣ್ಣ ಸರಿತರ ಪಲ್ಲೆ ಜಾದವ್ ಕ್ಷೇತ್ರಡು ಮಲ್ಲ ಒಂಜಿ ಪವಾಡ ಸಸ್ಯ ಮಂದಿನ ಅಂತಿನ ಪಿ ಸಿ ಸರ್ಕಾರ್ ಮೇರ್ನ ಬಳಗೊಡದು ಬೈದಿನಾರು Yugesh Sarkar, emperor of magician ಪಂಪಿನ ಪುದರ್ ಪಡೆದಿನಾರು. ಹಲೋ ಓ ಮಾವಿರ್ರೆ ಓ ಓ ಕಾಂತಾಬಾರೆ ಕರೆಗೆ ಚಾನ್ಸ್ ಆಗಲಿಲ್ಲ ತೊಲ್ಲಿ ಅವು ಲೆಪ್ಪ ಲೆಪ್ಪವಾ ಅಲ್ಲೇ ತೊಲ್ಲಿ ಕಾಲಿಂಡತೆ ಅದು ಲೆತ್ತನ ಫಂಡ ಲೆತ್ತ ಫಂಟಾತ ಮಲ್ಲೇರ್ಲು ಬಲ್ಲೆ ಬಂಡತೆ ಅಂದ್ ಒಲ್ಲೆ ರೀ ತಗ್ಗೆ ಗೆಡ್ದಾರ್ ಬಿಜ್ಜರ ಅಡೆ ಪಲ್ಲೆ ದುಂಪಿರ ಮಲ್ಪಡ್ಚಾರೆ ಪನ್ನಿ ಜಾದವ್ ಕ್ಷೇತ್ರಡು ಮಲ್ಲ ಪವಾಡ ಮಂದಿನಾರು ನಿಕಲ್ನ ಮನಸ್ಸು ಇಂಚಿನ ಬಲ್ತೊಂದುಂಡು ಪಂಪಿನ ಕಾಲಿ ಜಾದುದ ಮುಖಾಂತರವಾಗಿ ಕೊಪ್ಪಳ ಪಂಪಿನಾರು ಆಜಿ ಫೀಟ್ ಎತ್ತರ ಬಿಲ್ಡಿಂಗ್ the ತರೆಡ್ದು ಶುಭಕರ ಸುಜಿತ್ ಪೂಜಾರನ ನಾಯರದಮಲ್ಲ ವಿಭಾಗದವರು. ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರನ ನಾವರದಮಲ್ಲ ವಿಭಾಗದ ಜತೆಯರು. ಅಣ್ಣ ಚಾನ್ಸ್ ಬಲೆ ಕಾಂತಾಬಾರ ಕರೆಕ್ಟ್ ಬಲೆ ಅಣ್ಣ ನಾಯರದಮಲ್ಲ ವಿಭಾಗದ ಚಾನ್ಸ್ ಗಿಡ್ ಪರ ಕಾಂತಾಬಾರ ಕರೆಕ್ಟ್ ಬಲೆ ಗೇಟ್ ಬಿಡ್ಲಿ ಅಣ್ಣ. ಅಣ್ಣ ವರಿ ವಾಲಂಟಿಯರ್ ಬಲೆನಾ ಮಂಜೂರ್ದಡೆ. ಹಳಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾಯರ್ದಮಲ್ಲ. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ ನಾವರದಮಲ ವಿಭಾಗದ ಜತೆಯರ್ಲು. ಅಣ್ಣ ಚಾನ್ಸ್ ಗಿಡ ಬರ ಕಾಂತಾಬಾರೆ ಕರೆಕ್ ಬಲ್ಲಿ ಅವ್ಳು ಗೇಟ್ ಬಿಡ್ಲಣ್ಣ ಕಾಂತಾಬಾರೆ ಕರೆಕ್ ಬರಡು. ಅಣ್ಣ ಒರಿ ವಾಲಂಟಿಯರ್ ಬಲ್ಲೆನಾ? ಹಲೋ, ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಬಾಬಾದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಕೂಟಾಡೆ ನಾವರದಲ್ಲಿ ವಿಭಾಗಡೆ 74 ಜತೆಗಳು ಕೂಟೋಡ ಭಾಗವಹಿಸದಿರಿ. ನಾಯರದಲ್ಲಿ ವಿಭಾಗದ ಸುರೂತು ಸರ್ತಿದ ಸಾಲು ಎಡಪದವ್ ಕಣ್ಣೂರಿ ವಿಜಯ್ ಕಾರ್ತಿಕ್ ಗೌಡ ಮಲ್ಲ ಇರಲು ಪಲ್ಲೆ ಪಲ್ಲೆ. ಎಡಪದವ್ ಕಣ್ಣೂರಿದ ನಾವರದಮಲ ವಿಭಾಗದ ಜತೆಯರ್ಲು. ನಾವರದಮಲ ಎಲ್ಲಿ ವಿಭಾಗದ ಸುರೂತು ಸರ್ತಿದ 37 ಸಾಲು. 80 ಬಡಗ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯನ ಶುಭಕರ್ ಶೆಟ್ಟಿನ ಒಂದೇ ನಂಬರ್ದಲ್ಲೆಗಳ ಮೂಲ್ಕಿ ಸಿಮಂತೂರು ಲಾಯ್ದ ಮನೆ ಸಚಿನ್ ರಮೇಶ್ ಶೆಟ್ಟರ್ಗಳ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ಗಳ ಪೆರ್ಮುದೆ ಕೋಟ್ಯಾನ್ ನಿವಾಸ ಯೋಗೇಶ್ ಕೋಟ್ಯಾನ್ರೆಗಳ. ಉಳೆಪಾಡಿ ಪುಲ್ಲೋಡಿ ಬೇಡಿ ಉದಯ ಶೆಟ್ಟನ ಒಂದೇ ನಂಬರ್ದಲ್ಲೆಗಳ ನೆಲ್ಲಿಕಾರು ಬೇಲಬರಿ ಸುಕುರು ಸಾಹೇಬರೆಗಳ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಒಂದೇ ನಂಬರ್ದಲ್ಲೆಗಳ ಕಟೀಲು ಅಜಾರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಒಂದೇ ನಂಬರ್ದಲ್ಲೆಗಳ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರೆಗಳ ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ರೆಗಳ. ಪಟ್ಟೆಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ಗಳ ನಿಂಜೂರು ಪಡಮನೆ ಅಭಯ್ ಅಮೈ ಆದ್ಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗಳ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಗಳ ಮಾಂಗಾಜ್ಯ ಸತ್ಯ ನಿಲಯ ಲಿಖಿತ್ ಕುಮಾರ್ ರೆಗಳ. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿಗಳ ಮೂಡುಕೊಣಜ ಕೊಪ್ಪದಿಟ್ಟು ಪರಮೇಶ್ವರ ರಾಘವ ಸುವರ್ಣರೆಗಳ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ಶ್ರೀಯಾನ್ ವಸಂತ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿಗಳ ಬಲಕೊಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ಗಳ. ಕುದ್ರಿಪದ ಭಂಡಾರದ ಮನೆತ ನಾಯರ್ದಮಲ್ಲ ವಿಭಾಗದ ಇರಲು. ಕುದ್ರಿಪದ ಭಂಡಾರ ಮನೆತ ನಾಯರ್ದಮಲ್ಲ ವಿಭಾಗದ ಜತಿ ಇರಲು. ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲಿಯನ್ರೆಗಳ ಕಟೀಲು ಕಿನ್ನಿಗೋಳಿ ಅನ್ಮೋಲ್ ಶೆಟ್ಟರ್ಗಳ. ಸಾನೂರು ಸುಂದರಕೆ ಆಚಾರ್ಯಗಳ ಎಡಪದವ್ ಕಣ್ಣೂರಿ ಮಾಧವ ಗೌಡರನ ಒಂದೇ ನಂಬರ್ದಲ್ಲಿಗಳ. ಬೆಲ್ಮಾನು ಶ್ರೀ ದುರ್ಗಾ ಪರಮೇಶ್ವರಿ ತನ್ಮಿ ಹರ್ಷಿಲ್ ದಯಾನಂದ ಪೂಜಾರನ ಎರಡ ನಂಬರ್ದಲ್ಲಿಗಳ ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ಗಳ. ಕುತ್ಲೂರು ನೆರಳು ಫಲಕೆ ಈ ಒಂಜಿ ಕಮಲಕೊಟ್ಟಗು ನಮ್ಮ ಪುತ್ತೂರು ಇತಿಹಾಸ ನೆಲ ಫಲಕೆ ಪ್ರಸಿದ್ಧವಾದ ಕರೆಕ್ಟ್ ಬರೆದಿಟ್ಟು. ಐಕಳ ಭಾವದ ಎಲ್ಲೂರು ತೆಂಗರಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ಗಳ ಕಟೀಲು ಆಚಾರ ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಎರಡ ನಂಬರ್ದಲ್ಲಿಗಳ. ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ಟರ್ಗಳ ಪಡುಪೆರಾರ ನಮ್ಮ ಜವನರೆಗಳ. 80 ಬಡಕ ಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿಗಳ ಎಡಪದವ್ ಕನ್ನೂರಿ ಮಾಧವ ಗೌಡರನ ಎರಡ ನಂಬರ್ದಲ್ಲಿಗಳ. ಬೆಲ್ಮಾನು ಶ್ರೀ ದುರ್ಗಾ ಪರಮೇಶ್ವರಿ ತನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ಮುಂಜಾನೆ ನಂಬರ್ದಲ್ಲಿಗಳ ತುಮಕೂರು ಸಕಲಕರಿಯ ಸೋಮನಾಥ ಪೂಜಾರಿಗಳ. ಎಳತ್ತೂರು ನಡಿಯಾಲಗುತ್ತು ಗುರುಪ್ರಸಾದ್ ಶೆಟ್ಟರ್ಗಳ ನಯಂಪಳ್ಳಿ ಗುರುರಾಜ್ ಆಚಾರ್ಯಗಳ. ಶ್ರೀಪಟ್ಟೆ ಭಂಡಾರದ ಮನೆ ಉಜ್ಜು ಪೂಜಾರಿಗಳ ನಿಡ್ಡೋಡಿ ವಿದ್ವಾಂಸರು ಕಂದೊಟ್ಟು ಕ್ಷೇತ್ರದ ಭಾರಿ ಮಲ್ಲ ವಿನ್ಸನ್ ಡಿಕೋಸೆರೆಗಳ. ಸತ್ಯಪ್ರಕಾಶ್ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜನ ಎರಡ ನಂಬರ್ದಲ್ಲಿಗಳ ಎಡಮೇರ್ ಬಡಗ ಮನೆ ಲಕ್ಷ ಧೀರ ಶೆಟ್ಟರ್ಗಳ. ಕುದ್ರಿ ಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರೆಗಳ ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿಗಳ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿತಾಂಶ್ ದಿನೇಶ್ ಭಂಡಾರೆಗಳ ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಪೂಜಾರಿ ಬಲಿಪೆರೆಗಳ. ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೆರೆಗಳ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನಿಗೆ ಶ್ರೀಯಾನ್ ವಸಂತ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿಗಳ ದೇವಮಾತಾ ಬಳಂತೂರು ನಿಶ್ಮಿತಾ ಮನೋಜ್ ರೋಷನ್ ಡಿಕೊಂಡರೆಗಳ. ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರೆಗಳ ಶಿರ್ವಕನೊಟ್ಟು ಶಿವಾನಂದ ಭಟ್ಟಪೂಜಾರಿಗಳ. ಕಡಲಲ್ಲೇ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರೆಗಳ ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾನಾರೆಗಳ. 50ನೇ ವರ್ಷದ ಆಚರಣೆಗೆ ಎನ್ನ ಚಪ್ಪು ಮಣ್ಕುತ್ತೋಟ ಗೊತ್ತು ಅನೀಶ್ ಶೆಟ್ಟರ್ಗಳ ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣನ ಮುಂಜಾನೆ ನಂಬರ್ದಲ್ಲಿಗಳ. ಹಲವಾಯಿ ಖಂಡಿಗೆ ಬಾಳಿಕೆ ಮನೆ ತೆರಲು ಕರೆಕ್ಟ್ ಬರೋದು. ಮೂಜೂರು ಬೆಂಗಳ ಮನೆ ಸಂತೋಷ್ ಕುಲಾಲ್ ರೆಗಳ ಕಕ್ಕಬದ ಉಮರ ಪ್ಲೋಡಿ ಗುರುಪ್ರಸಾದ್ ಪೂಜಾರಿಗಳ. ನಿಟಪರಪಾಡಿ ಉಮೇಶ್ ಆಚಾರ್ಯಗಳ ನಿಜಾರ್ ಅಶ್ವತ್ಥಪುರ ಹೊಳೆಬಾದೆ ಫಿಲಿಕ್ಸ್ ವಾಸರಿಗಳ. ಸುರಿಬೈಲು ಕೆದಿಲ ಅಮ್ಟೂರ್ ಅಶ್ರಫ್ ಎರೆಗಳ ರೆಂಜಾಲ ಪಲ್ಲಗುಂಡೆ ಜೆರಾಲ್ಡ್ ಫೆರ್ನಾಂಡಿಸ್ ಎರೆಗಳ. ಕಕ್ಕೆಪದ ಮೈರ ಶ್ರೀ ಶ್ರೀರತ್ನ ನಿವಾಸ ಶಿವಾನಂದ್ ಸಾಲ್ಯಾನ್ರೆಗಳ ಬಿಳಿಪಾಡಿ ಕೈಪ ಯಶವಂತ್ ಸಂದೇಶ್ ಭಂಡಾರೆಗಳ. ಎಲ್ಲಪತ್ತಿಗೆ ಕುಟ್ಟಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲ್ಯಾನ್ರೆಗಳ ಕೊಕ್ಕರ್ನ ಬಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕನ ಇಲ್ಲದಿರಲೆಗಳ. ಮಿಂಜೂರು ಬಡಮನೆ ಅಮೈ ಆದ್ಯ ಶೆಟ್ಟರ್ನ ಭುಜ ನಂಬರದಲ್ಲೆಗಳ ಕೊಡಗೂರು ಕಮಲಘಟ್ಟ ಪಂಚರತ್ನ ಮೈಲು ಮನೆ ಸಂತೋಷ್ ಶೆಟ್ಟರ್ಗಳ. ದೇಲಂಪಾಡಿ ಮಯ್ಯಲ ಉಮೇಶ್ ಸುವರ್ಣನ ಎರಡ ನಂಬರದಲ್ಲೆಗಳ ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ ರೆಗಳ. ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರನ ಎರಡ ನಂಬರದಲ್ಲೆಗಳ ಕಾಂತಾವರ ಉಳಿರೋಡಿ ದಿವಂಗತ ಮುತ್ತಯ್ಯ ನಾಯಕರ ಇಲ್ಲದಿರಲೆಗಳ. ಮೂಡಬೆಳ್ಳೆ ಆದ್ಯ ರಮೇಶ್ ರಾಮಕೃಷ್ಣ ನಾಯಕರೆಗಳ. ಉಸಿರು ಹಳೆಯಂಗಡ ಕೊಪ್ಪಳ ನಂದಗೊಪ್ಪಳ ಕೃತಿ ಕೃಷ್ಣ ಪೂಜಾರಿಗಳ. ಮೂಡಬಿದ್ರಿ ನಾಗರಕಟ್ಟೆ ಮೋಹನ್ ಕೋಟ್ಯಾನ್ರೆಗಳ ಮುನಿಯಾಲು ಕಾಡುವಳೆ ಹಾಡಿಮನೆ ಬ್ರದರ್ಸ್ ತಗ್ಲಿಗಳ. ಜಸ್ಟಿಸ್ ಕೃಷ್ಣ ಉಡುಪೆಲೆವೂರು ಐದು ದೇವಾಡಿಗೆರೆಗಳ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ಗಳ. ಕಾಪುಕಲ್ಲಿಯ ಸುನೀತಾ ವಿಕೇಶ್ ಬಂಗೇರನವರ ಒಂದೇ ನಂಬರ್ದಲ್ಲಿಗಳ ಏಳಿಂಜಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ಗಳ. ಹಲೋ. ಈ ನಮ್ಮ ದೈವಾರಾಧನೆ, ಒಂದು ಜತ್ತಿರ್ಲು ಕೋಟ ಕಂಬಳ, ಬರೋದಿಲ್ಲ ನೆಟ್ಟಿ. ಯಕ್ಷಗಾನ, ಜತ್ತಿರ್ಲು ಇವನ ಕೋರ್ದ ಕಟ್ಟಲ್ ಕಾಂತಾಬಾರ ಕರೆಕ್ಟ್ ಪ್ರತಿ ದೈವದ ಕ್ಷೇತ್ರದಲ್ಲಿ ನಡತೊಂದಿತ್ತಿನ ಒಂಜಿ ಕಾರ್ಯಕ್ರಮಲು. ಇಂದು ನಮ್ಮ ಕರಾವಳಿದ ಉಸಿರು, ಹಲೋ ಕರಾವಳಿದ ಸಂಸ್ಕೃತಿ ಅಂಚಾದ ನೇನು ಮಾತ ಒರಿಪುನ ನಮ್ಮ ಮಾತದಲ್ಲ ಕರ್ತವ್ಯ. ಬಾರಿ ಸಂತೋಷಡು ಎನ್ನ ಪನೊಂದುಲ್ಲೆ ತನ್ನ 50 ವರ್ಷದಿಂಚಿ ಇಂಚಿನ ಕಾರ್ಯಕ್ರಮಲು ನಿರಂತರವಾದ ಮೂಲು ಉಸ್ಮಾನ್ ಸುರೇಶ್ ನಡತೊಂದುಂಡು. ಶ್ರೀರತ್ನ ಸದಾಶಿವ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಎಂಕಲ್ನ ಮುಂಬೈದ ಅಧ್ಯಕ್ಷರು ಕುಶಲ್ ಭಂಡಾರ್ಲು, ವೇಣುಗೋಪಾಲ್ ಶೆಟ್ಟಿ, ಅಂಚನೆ ಮುಲ್ತ ದೇವಿ ಪ್ರಸಾದ್ ಶೆಟ್ಟರ್ನಗು ಭಾರಿ ನೆಟ್ ಕೆಲಸ ಮಲ್ತೊಂದುಲ್ಲೆರ್. 86 11.86. ಈ ಐಕಳ ಪನ್ಪಿನ ಒಂಜಿ ಇತಿಹಾಸದ ಪುದರ್ ಬರೆದುಂಡು. ಅತಿ ಶಿಕ್ಷಣವಂತಿರ್ಲ ಶೈಕ್ಷಣಿಕ ಕ್ಷೇತ್ರಡ್ಲ ಮಹಾ ಸಾಧನೆ ಮಲ್ತನಕುಲು ಐಕಳದಕುಲು. ಧಾರ್ಮಿಕ ಕ್ಷೇತ್ರಡ್ಲ ಕ್ರೀಡಾ ಕ್ಷೇತ್ರಡ್ಲ ಪುದರ್ ಪಡಿತೇರು. ಅಂಚನೆ ಉದ್ಯೋಗ ಕ್ಷೇತ್ರಡ್ಲ ಪುದರ್ ಐಕಳನಕುಲು ಐಕಳದಕುಲು. ಅಂಚ ಈ ಐಕಳದ ಪ್ರತಿಷ್ಠಿತ ಇಲ್ಲದ ಈ ಸಂಪ್ರದಾಯ ನನ್ನ ದುಂಬಾತ ಬುಲೆವಡು. ಅಂಚನೆ ಲೆತ್ತದ ಮಾನಾತಿಗೆ ಮಲ್ತಿನ ನಿಕ್ಲೆ ಮಾತ ಹಲೋ. ಎನ್ನ ಸೊಲ್ಮೆನ ಕಾಂತಾಬಾರ ಸಂದವಂದು ಕರೆಕ್ಟ್ ಕಕ್ಕೆಬದ ಎನ್ನ ಪೆರಿಂಗಾಳು ರಡ್ಡು ಬಾಬು ತನ್ನೆಪ್ಪ ಪಾತ್ರ ಗೌಡರ ನಾಯರ್ದ ಮಲ್ಲ Thank you. ಚಾಂತೇರ್ಲು. ಐಕಳದ ಮಣ್ಣದ ತಾಕತ್ತ ಮಲ್ಲೆ, ಐಕಳದ ಮಣ್ಣದ ಈ ಒಂಜಿ ಕಾರಣಿಕ ಪುರುಷರನ ಇತಿಹಾಸ ಮಲ್ಲೆ ಪನ್ಪಿನ ವಾತಿರನ್ನು ಬಾರಿ ಪೊರ್ಲುಡು ಈ ಒಂಜಿ ಮಿತ್ತ ಚಾವಡಿಡು ಪನ್ಯಂಚಿನ ಮುಂಬೈದ ಡಾಕ್ಟರ್ ಸತ್ಯಪ್ರಕಾಶ್ ಮೇರೆಗೆ ಈ ಜಾಗದ ಸಕಲ ಪರಿವಾರ ದೈವನ ಅನುಗ್ರಹ ಉಪ್ಪಾಡು ಪನ್ಪಿನ ಪ್ರಾರ್ಥನೆಯನ್ನು ಈ ಪೊರ್ತುಡು ನಮ್ಮ ಸಮಿತಿತ ಪರವಾದ ಮಲ್ತೊಂದುಲ್ಲ. ಅಣ್ಣ ನಾಯರ್ದ ಮಲ್ಲ ಚಾಂತ್ ತಕ್ಲು. ಬಲೆ ಬಲೆ ಬಲೆ. ಅಡೆ ಉಂತಲೆ ಅಡೆ ಉಂತಲೆ ಜತ್ತಿರ್ಲಿ ತಡ ಪುರ್ಚಿ ಅಡೆ ಉಂತಲೆ. ಜತ್ತಿ ಇರ್ಲು ತಡ ಮನ್ಪರೆ ಜಯನ ನಿಖಲ ಕಚ್ಚ ಬಾರದೆ ಬರಡು ಒಂಚೂರು ಸರಿ ಬಂತಲ್ಲಿ ತಕ. ಕಕ್ಕೆಬದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ನ ನಾಡ್ದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ತಯಾರ ಒಂದುಲೇರು. ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿರ್ದೇಶಕರ ಬಳಗದ ನಾಯರ್ದ ಮಲ್ಲ ಜತ್ತಿರ್ಲು. ಕಂಬಳ ಅಭಿಮಾನಿ ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಂತಿನ ಉಪ್ಪಿನಂಗಡಿ ಕಂಬಳದ ಪದಾಧಿಕಾರಿಗಳ ಉಮೇಶ್ ಶೆಣೈ ನಮ್ಮಟ್ಟುಕೊಳ್ಳೇರು ಅರೆಗ್ಲ ಉಡುವುಡಲ್ದ ಸ್ವಾಗತ ಕೊರೊಂದುಲ್ಲ. ಮೇರೆಗೆ ಸ್ಥಳಂತ ಗೊತ್ತು ಸಂಜೀವ ಶೆಟ್ಟರ್ ಮೇರೆ ಬಂದು ಕಕೆಬದ ಪೆರಿಂಗಾಳು ಬಾಬು ತನ್ಯಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಕೊಂಡಾಣ ಸಾಯಿ ಶೆಟ್ಟಿ ಕಿಶೋರ್ ನಾರಾಯಣ ರೈಕುಲ ನಾಯರ್ದ ಮಲ್ಲ ಜತ್ತಿರ್ಲು. ಕೊಂಡಾಣದ ಕೊಂಡಾಣ ಸಾಯಿ ಸಿಟಿ ನಾಡ್ದ ಮಲ್ಲ ವಿಭಾಗದರ್ಲು. ಅಣ್ಣ ಖರೀದಿ ಬಿಡ್ಲಿ ಅಣ್ಣ. ಬೋರ್ತೆರೆ ಕಕ್ಕೆಬದ ಪೆರಿಂಗಾಳು ಬಾಬು ತನ್ಯಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾಂತೇರ್ಲು. ಕಕ್ಕೆಬದ ಪೆರಿಂಗಾಳು ಬಾಬು ತನ್ಯಪ್ಪ ಗೌಡರ ನಾಮರದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರೋದು ಪಡ. ಕಕ್ಕೆಬದ ಪೆರಿಂಗಾಳು ಪೆರಿಂಗಾಲ್ ಪೆರಿಂಗಾಲ್ 11.70 11.70. ಕರಿಣ ಕಂಬಳದ ನಾವರದ ಮಲ ವಿಭಾಗದ ಒಂಜನೇ ಬೊಮ್ಮನ ತೀರ್ಪಡೆನೇರ್ಲು ಕಕ್ಕೆಬದ ಪೆರಿಂಗಾಲು ಬಾಬು ತನ್ಯಪ್ಪ ಗೌಡರ ನಾವರದ ಮಲ ವಿಭಾಗದರ್ಲು. ಅಣ್ಣ ಗೇಟ್ ಇಡು ಖರೀದಿ ಬಿಡ್ಲಿ ಖರೀದಿ ಬಿಡ್ಲಿ ಅಣ್ಣ ನನ್ನ ಬಿಡರ್ಚಿ ಖರೀದಿ ಬಿಡ್ಲಿ ಗೇಟ್ ಬಂದ್ ಅನ್ಪಲಿ ಎ ಬಿ ಇತ್ತನಕ್ಲ ಕರೆಕ್ಟ್ ಗಿಡ ಅವಳು. ಹಲೋ ಓ ಓ. ನಾರಿನಾಡು ಗೊತ್ತು ರಚನಾ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್. ಬಲೆ ಬಲೆ ಬೂದಬಾರೆ ಕರೆ ಬೋರ್ತೆರೆ ನಾರಿನಾಡು ಗೊತ್ತು ರಚನಾ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾನ್ಸರ್ಲು. ನಾರಿನಾಡು ಗೊತ್ತು ರಚನಾ ನಾಯ್ಕರ್ನ ನಾವರದ ಮಲ್ಲ ವಿಭಾಗದ ಚಾನ್ಸರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಬಿಡ. ನಾರಿನಾಡು ಗೊತ್ತು ಮುಂಬೈ ಸಮೇತ ಗುರುಕಾರ್ ರಚನಾ ನಾಯ್ಕರ್ನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು. 11.59 11.59. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್ ತಯಾರಾವೊಂದುಲ್ಲೆರ್. ಈ ಒಂಜಿ 50ನೇ ವರ್ಷದ ಬುಧವಾರ ಕರೆ ತಕ್ಲೊಂಜಿ ಚೂರು ತಡ ಅಂಡ್ ವಿಶೇಷ ಸರಿ ಮಂತೊಂದು, ಸರಿ ಮಂತೊಂದು ಬುಡೊಡು. ಜತ್ತಿಯರ್ಲು. ಸಂತರ್ಪಣದ ವ್ಯವಸ್ಥೆ ಉಂಡು. ದಯದೀದ್ ಮಾತೆರ್ಲ ಐಕಳ ಕರೆದೆತ್ತ ಬಡ್ಲೆ ಎ ಬಿ ಇತ್ತನಾಕಲೆ ರಡ್ಡ್ ಕರೆಕ್ಟ್ ಗಿಡ ಉಡು. ವಲಸತ ವ್ಯವಸ್ಥೆ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಪಾಲ ಬಲೆ, ಬಲೆ, ಬಲೆ. ಪಡೆಯುವುದಿಲ್ಲ. ನಮ್ಮ ಐಕಳಭಾವದ ಕಮಲ ಸಮಿತ ಗುರುಕಾರ್ಲು ಶ್ರೀಯುತ ಐಕಳಭಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ನ ಆಪ್ತ ಮಿತ್ರರು, ಬಾಲ್ಯ ಸ್ನೇಹಿತರಾಯನ ಹರೀಶ್ ಶೆಟ್ರು ಅಂಚನೆ ಹೆಜ್ಮಾಡಿ ಶ್ರೀ ಸುಧಾಕರ್ ಶೆಟ್ರು ನಮ್ಮಟ್ಟುಕುಲ್ಲೇರು. ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾರ್ದಮಲ ಜತ್ತಿಯರ್ಲು. ಬಾಲ್ಯ ಕಾಲದ ಸ್ನೇಹಿತರು. ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾವರದಮಲ ವಿಭಾಗದ ದೇವನ ಜತ್ತಿಯರ್ಲು. ಪ್ರತಿಯೊಂದು ಕಾರ್ಯದ ಪಿರೋಡ್ ಒಟ್ಟು ಜತ್ತಿಯರ್ಲು, ಕಟ್ಟಿಯರ್ಲು. ಪಟ್ಟೆ ಬಿಜ್ಜೊಟ್ಟು. ಶ್ರೀಯುತ ನೆಕ್ಕೆ ಬಲೆ, ಬುಧವಾರ ಕರೆಕ್ಕೆ ಬಲೆ. ಹರೀಶ್ ದಾದ ಶೆಟ್ರು ಒಂಜೇ ಕರೆಕ್ಟ್ ಉಲ್ಲಾರು ಪೂರ. ಏರು? ಮಾಡಿ. ಕರೆತ ಜವಾಬ್ದಾರಿ ತಕ್ಲೆ. ಸುಧಾಕರ್ ಶೆಟ್ರು. ಕರೆ ಚೀಟಿ ತತ್ತಿ ಬಿಡ್ಲಿ. ಸಚಿನ್ ಶೆಟ್ರು ಮಕ್ಕಳಿಗೆ ಶಾಲು ಪದ್ಧತಿ ಅಗಲಿನ ಈ ಒಂದು ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಬೋರ್ತೆರೆ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾರ್ದಮಲ್ಲ ಚಾನ್ಸರ್ಲು. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾವರದಮಲ ವಿಭಾಗದ ಚಾನ್ಸರ್ಲು. ಸುರತ್ಕಲ್ ಕಂಡಿಗೆ. ಬಲಿ ಬಲಿ ಬಲಿ. ನಿಗ್ಲಿ ಕುಡೋರು ಪಡವೆ. ಅಲ್ಲ ನೆಕ್ಕ ಬಲೆ ಇದೇ ಬೂದಬಾರ ಕರೆಕ್ಕೆ ಬಲೆ. ಏರಲ್ಪ ಕರೆತ ಜವಾಬ್ದಾರಿ ತಕ್ಲಿ. ಬಲಿ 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 ಬಲಿ. ಮಾಣಿ ಹರೀಶ್ ಶೆಟ್ಟನ ಒಂಜೆ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಹಲೋ. ಓ. ನಾವರ್ದ ಮಲ್ಲ ಚಾನ್ಸ್ ಬೆರಿಕೆ ನಾವರ್ದಲ್ಲಿ ವಿಭಾಗದ ಸಾಲು. ಸಾಲು. ನಾವರ್ದಲ್ಲಿ ಸಾಲದಾಗ್ಲಿ ತಯಾರಾವಡೋಣ. ತಯಾರಾವಡು. ಬಲೆ ಬುಧವಾರ ಕರೆಕ್ಕೆ ಬಲೆ. ಅಲ್ಪ ಏರು. ದುಂಪಿರ ಪಾರೆ ಜಡೆಗೆ ಸರಿ ಮಂತ ನೋಡು. ಆತ್. ಅಣ್ಣ ನಾ ಗೇಟೆಡ್ ಚೀಡ್ದು ಎತ್ತ ಬಿಡ್ಲಿ ಮೂಲಿಯರು ಬಲೆ ಅಲೆ ಅಂಗಡಿ ಕೊಪ್ಪಲ ಬಲ್ಲಿ ಚಾಂಚರ್ಲು ಬರಡು ಎಂಚಿನ ನಿಗೆ ಉಲಾಯ ಬತ್ತಿ ಬೊಕ್ಕ. ಅಣ್ಣ ಆ ಕ್ಯಾಮರಾದಾರಿ ಇರ್ನ ಕ್ಯಾಮರಾ ಒಂಚೂರು ಪಿರದೇవుಡು ಆ ಟೋಪಿದಾರ್ ಅಣ್ಣ. ಆ ಮಾಣಿ ಮೊಬೈಲ್ ಹರೀಶ್ ಶೆಟ್ಟನ ಒಂಜೆ ನಂಬರ್ದ ಬರ್ತಾರೆ. ಮಾಣಿ ಹರೀಶ್ ಶೆಟ್ಟನ ನಾರ್ದ ಮಲ್ಲ ಒಂಜೆ ನಂಬರ್ದ ಚಾನ್ಸ್ ತೇರ್ಲು. ಮಾಣಿ ಹರೀಶ್ ಶೆಟ್ಟನ ಒಂಜೆ ನಂಬರ್ದ ನಾರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಬಿಡ. ಮಾಣಿ ಹರೀಶ್ ಶೆಟ್ಟನ ನಾಮರದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದ ಚಾನ್ಸ್ ತೇರ್ಲು. 11.77 11.77. ಮಾಳದಕ್ಲ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಟ್. ಅಣ್ಣ ಬುಧವಾರ ಕರೆಕ್ ಬರಡಿ ಇರು ಬರಡಿ ಪೂರ ಒಂಜೇ ಕರೆಕ್ಟ್ ಉಳ್ಳಾರು. ಅಣ್ಣ ಕರೆತ್ತ ಜವಾಬ್ದಾರಿ ಕ್ಲಿಯರ್ ಪ್ರಜ್ವಲ್ ಚೀಡ್ದೆತ್ತು ಬಿಡು ಪೂಜಾರ. ಅವ್ನು ನಿಗಲ ಕ್ಯಾಮರಾಣ. ಅಣ್ಣ ಏರು ಪಾರೊಂದು ಬರ್ನಾಗ ಈರು ಅಲ್ಪ ಕ್ಯಾಮರದ ಏರ್ನ ಸಮಸ್ಯೆ ಆಪಣಿಗೆ ಒಂತೆ ಇರು ಪಿರದಿ ಓಡು ಕ್ಯಾಮರನ್. ಮಾಲ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಟ್. ಬರ್ತಾರೆ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ನಾಯರ್ದಮಲ್ಲ ಚಾಂತೇರ್ಲು. ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ನಾಮರ್ದಮಲ ವಿಭಾಗದ ಚಾನ್ಸರ್ಲು ಕಾಂತಾಬಾರೆ ಕರೆಟ್ ಬರೋದು ಪಡ. ಮಾಳ ಆನಂದ ನಿಲಯ 11.58 11.58. ಮಾಣಿ ಹರೀಶ್ ಶೆಟ್ಟನ ನಾಯರ್ದಮಲ್ಲ ರಡ್ಡೆ ನಂಬರ್ ಚಾಂತೇರ್ಲು ಕಾಂತಾಬಾರೆ ಕರೆಟ್. ಅಲಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾಯರ್ದಮಲ್ಲ ಚಾಂತೇರ್ಲು ಬುಧಬಾರೆ ಕರೆಟ್. ಐಕ್ಕಳ ಭಾವದ 50ನೇ ಸರಿತ್ರ ವರ್ಷದ ಬನ್ನಿ, ಸರಿತ್ರ ಸುವರ್ಣ ಬನ್ನಿ. ಮಹೋತ್ಸವ ಕಂಬಳಗೆ ಎಂಗೆಲ್ಲ ಆಪ್ತ ಮಿತ್ರನ ಹಳೆಯಂಗಡಿ ಕೊಪ್ಪಳ ಮುಂಬೈದ ನಂದಗೋಕುಲ ಕೃತಿ ಮಲ್ಲ ಕೃಷ್ಣ ಉದ್ಯಮಿ ಪೂಜಾರಿ ಬುಧಬಾರೆ ಕರೆಟ್. ಸತೀಶ್ ಆಳ್ವೇರ್ನ ಆಗಮನ ಆತಂದೆ. ಮಾಣಿ ಹರೀಶ್ ಶೆಟ್ಟನ ಸತೀಶ್ ನಾಯರ್ದಮಲ್ಲ ಆಳ್ವೇರ್ನ ರಡ್ಡೆ ನಂಬರ್ದ ಚಾಂತೇರ್ಲು ಕರಿನ ಕಾಂತಾಬಾರೆ 15 ಕರೆಟ್. ವರ್ಷೊದ್ದುಂಚಿ ಈ ಕಂಬಳಗು ಒಂದು ನಮ್ಮನೆ ಕಂಬಳ ಪಂಡದು ಎಂಕ್ಲೆಗ್ ಬೊಂಬಾಯಿಡ್ ಮಸ್ತ್ ಸಹಾಯ ಮಲ್ದಿನಾರು. ಅರೇನು ವೇಣುಗೋಪಾಲ್ ಶೆಟ್ಟರ್ಡ ಅರೆಗೆ ಶಾಲು ಪಾಡ್ದು ಸನ್ಮಾನ ಮಲ್ಪೊಡುಂದು ಯಾನು ವೇಣುಗೋಪಾಲ್ ಶೆಟ್ಟರ್ಡಕ್ಕೆ ಏನೊಂದುಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನಾಯರ್ದಮಲ ಚಾಂತೇರ್ಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾಮರ್ದಮಲ ವಿಭಾಗದ ಚಾನ್ಸರ್ಲು ಬುಧಾಬಾರೆ ಕರೆಕ್ಟ್ ಬರೋದು ಪಡ. ಹಳೆಯಂಗಡಿ ಕೊಪ್ಪಳ 12.63 12.63. 50ನೇ ವರ್ಷದ ನೆನಪುಗಾದ ಮಾಣಿ ಹರೀಶ್ ಶೆಟ್ಟರ್ ನಾಯರ್ದಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸರ್ಲು. ಮಾಣಿ ಹರೀಶ್ ಶೆಟ್ಟರ್ನ ನಾಮರ್ದಮಲ ವಿಭಾಗದ ರಡ್ಡನೇ ನಂಬರ್ದ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪಡ. ಮಾಣಿ ಕಾರ್ಯಕ್ರಮ ಪಾಲ್ಪಡೆಯುವ ಮಾಣಿ ಬಿ ಅಂಚನೆ ಲಕ್ಕಡಿ ಯೋಜನೆ 12.15 12.15. ಬಾರಿ ಜಾತಿದ ಏರು ಇನ್ನು ಈ ಲಕ್ಕಡಿ ಯೋಜನೆ ಮತ್ತೊಂದು ಎಲ್ಲ ಬೈಯಗ್ ಡ್ರಾ ಆಪುಂಡು. ಟಿಕೆಟ್ ಗೆತ್ತನಕಲು 1000 ರೂಪಾಯಿ ಕೊಡ್ತು ಟಿಕೆಟ್ ಗೆತ್ತನಲ್ಲಿ ವೇದಿಕೆದ ದತ್ತಮೇಟ್ ಅಮರನಾಥ್ ಶೆಟ್ನ ಕೌಂಟರ್ ಅಲ್ಪ ಕೌಂಟರ್ ಅಮರನಾಥ್ ಶೆಟ್ಟರ್ ಆಡ ಟಿಕೆಟ್ಗೆ ತಂದು ನಿಕಲ್ ಸಹಕಾರ ಕೊರಡು ಬಂದು ನಿಕಲ ಕೇನಂದುಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದಮಲ್ಲ ರಡ್ಡೆ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರೆ ಕರೆಟ್. ಇರ್ಮಾಲ್ ರೋಹಿತ್ ಹೆಗ್ಡೆನ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಬುಧಬಾರೆ ಕರೆಟ್. ಕಾಂತಾಬಾರೆ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ ಚಾಂತೇರ್ಲು ಬುಧಬಾರೆ ಕರೆಟ್. ಇರ್ಮಾಲ್ ರೋಹಿತ್ ಹೆಗ್ಡೆನ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು. ನಾಯರ್ದಮಲ್ಲ ಚಾನ್ಸ್ ಬೆರೀಕೆ ನಾವೆಡದಲ್ಲಿ ವಿಭಾಗದ ಸಾಲನ. ಬರ್ತಾರೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಒಂದೇ ನಂಬರ್ದ ನಾವರ್ದಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಬುಧವಾರ ಕರೆಕ್ಟ್ ಬರೋದು ಪಡ. ಎರ್ಮಾಲ್ ಎರ್ಮಾಲ್ ಎ 12.16 12.16. ಬಲೆ ಬಲೆ ನೆಕ್ ಬಲೆ ನೆಕ್ ಬಲೆ ನೆಕ್ ಬಲೆ ಬುಧವಾರ ಕರೆಕ್ ಬಲೆ ಅಲ್ಪ ಕರೆದೆತ್ತ ಬುರ್ಚಿಯಾರ ನಿಗಲೆ. ಅಣ್ಣ ನಾಯಿರ್ದಮಲ್ಲ ಇಬ್ಬದ ಚಾಂಗ್ ತಾಕಲಿ ದಾತ ಕತೆ ಒಂಜೇ ಕಾರ್ಯಕ್ಕೆ ಹೋಗುದಾರ ದಾತ. ಅಲ್ಪ ಕರೆದೆತ್ತು ಬಿಡ್ಪಾರ ನಿಕ್ಲು ದಾಯಿಗೆ ಬೊಕ ಅಕ್ಲ ಚೀಟಿ ತೂಡು ಚೀಟಿ ಬರೆಯೋಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟಣ್ಣ ಎರಡನೇ ನಂಬರ್ದ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟಣ್ಣ ಎರಡನೇ ನಂಬರ್ದ ನಾರ್ದ ಮಲ್ಲ ಚಾನ್ಸ್ ಇರಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪಡ ಬೋಳದ ಗುತ್ತು ಬಿ 12.21 12.21. ಕಟೀಲ್ ಕೊಡೆತಿರು ಕಿನ್ನಚ್ಚುಲ್ ಲತಾ ಪ್ರಸಾದ್ ಶೆಟ್ಟಣ್ಣ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು ಬುಧಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ್ ಏರ್ ಬತ್ತೀರಿ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. 50ನೇ ವರ್ಷದ ಈ ಒಂಜಿ ಸುವರ್ಣ ಪರ್ಬದ ನೆಂಪುಗಾದ ಐಕಳ ಭಾವದ ಕಾಂತಾಬಾರೆ ಬುಧವಾರ ಕಂಬಳ ಸಮಿತಿ ಬಕ್ಕ ಮುಂಬೈ ಸಮಿತಿಗಳು ಒಟ್ಟುಗಾದ ಈ ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ಅಂತಂದೊಳ್ಳೆರೆ. ದಯದೀದು ಸಮಸ್ತ ಕಂಬಳ ಅಭಿಮಾನಿಗಳು ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ಪಾಲ್ಪಡೆಯವರು ಐಕಳ ಭಾವದ ಇಲ್ಲಡು ಬಾರಿ ಪೊರ್ಲುದ ಅನ್ನ ಸಂತರ್ಪಣಾ ಕಾರ್ಯಕ್ರಮ ನಡೆತಂದರು. ದಯದೀದು ಮಾತಾ ಭಕ್ತ ಬಂಧುಗಳು ಕಂಬಳ ಅಭಿಮಾನಿಗಳು ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾಯದ ಮಲ್ಲ ಚಾನ್ಸ್ ತರಲು. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ತರಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪಡ ಸುರತ್ಕಲ್ ಕಂಬಳ ಸಮಿತಿ ಕಂಡಿಗೆ ಅಧ್ಯಕ್ಷರಾಯನ 12.10 ದೇವಿಪ್ರಸಾದ್ ಶೆಟ್ಟರ್ನ 12.10 ಸದಾಶಿವ ಶೆಟ್ಟರ್ ಆರ್ನ ಈ ಕಂಬಳಗು ಮಸ್ತ್ ಕೊಡುಗೆ ಉಂಡು. ಅರೇನು ನಮ್ಮ ಐಕಳ ಬಾವ ರಾಮ್ ಪ್ರಕಾಶ್ ಶೆಟ್ಟರ್ ಶಾಲು ಪಡೆದು ಕಾಂತಾಬಾರೆ ಕರೆಕ್ಟ್. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯ ನಾಯರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಬುಧಬಾರ ಕರೆಕ್ಟ್. ಕಟೀಲ್ ಕೊಡುತ್ತಿರು ಕಿನ್ನಚ್ಚಿಲ್ ದಕ್ಕಲ್ನ ಎರಡನೇ ನಂಬರ್ ದಿರ್ಲು. ಪೊರ್ತಾಂಡು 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 ಒಂಜೇ ನಂಬರ್ ದಿರ್ಲು. ಹಲೋ ಕಟೀಲ್ ಕೊಡುತ್ತಿರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು. ಕಟೀಲ್ ಕೊಡುತ್ತಿರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ ನಾಯರ್ದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ಬುಧಾಬಾರೆ ಕರೆಕ್ಟ್ ಬರಂದುಪ್ಪನ ಕಟೀಲ್ ಕೊಡುತ್ತಿರು ಎ 12.39 12.39. ಹಲೋ ಓ ಓ ಆಯ್ಕಳ ಭಾವದ ಕಂಬಳ ಜೋಡುಕರೆ ಕಂಬಳದ 50 ವರ್ಷ ಸುವರ್ಣ ಮಹೋತ್ಸವದ ಒಂದು ನೆನಪಿಗೂ ವಿಶೇಷವಾದ ಪೋಸ್ಟ್ ಕವರ್ ಪೊಸತ್ತಾದ ಪೋಸ್ಟ್ ಕವರ್ ಬಿಡುಗಡಪ್ಪನ ಒಂದು ಪೊರ್ತುಗು ಕೈತಲ ಒಂದುಲ್ಲ ನಂಬರ್ 2 ಗಂಟೆಗೆ ಸರಿಯಾದ ಆಯ್ಕಳ ಭಾವದ ಸಬ್ ಪೋಸ್ಟ್ ಆಫೀಸುಡು ಆಯ್ಕಳ ಭಾವದ 50ನೇ ವರ್ಷದ ಸುವರ್ಣ ಸಂಭ್ರಮದ ಈ ಕಂಬಳದ ಪೋಸ್ಟ್ ಕವರ್ ಬಿಡುಗಡೆ ಅಪ್ಪನ ಒಂದು ವಿಶೇಷವಾದ ಸಂದರ್ಭಡು ಆ ಒಂದು ಕಾರ್ಯಕ್ರಮಡು ಆಯ್ಕಳ ಭಾವ ಕಂಬಳ ಸಮಿತಿ ಅಧ್ಯಕ್ಷರು ದೇವಿ ಪ್ರಸಾದ್ ಶೆಟ್ಟರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ನಾಯರ್ದ ಮಲ್ಲ ನಂಬರ್ ಚಾನ್ಸ್ ತರಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಕಾಂತಾಬಾರೆ ಕರೆಕ್ಟ್ ಬರಂದುಪುನ ಎರ್ಮಾಳ್ ಎರ್ಮಾಳ್ 11.41 11.41. ಐಕಳ ಭಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರ್ನ ಅಧ್ಯಕ್ಷತೆಡು ಕಾರ್ಯಾಧ್ಯಕ್ಷರಾಯನ ಚಿತ್ತರಂಜನ್ ಭಂಡಾರಲಿನ ಉಪಸ್ಥಿತಿಡು ಮುಂಬೈ ಸಮಿತಿ ಅಧ್ಯಕ್ಷರಾಯನ ಕುಶಲ್ ಭಂಡಾರಿನ ಒಂದು ಸೇರಿಗೇಡು deputy superintendent post Dinesh ಮೇಕಲ್ನ ಮಾತ ಉಪಸ್ಥಿತಿಡು 2 ಗಂಟೆಗೆ ಸರಿಯಾದ ಆಯ್ಕಳ ಭಾವದ ಸಬ್ ಪೋಸ್ಟ್ ಆಫೀಸಿಡು ಆಯ್ಕಳ ಭಾವದ ನೆಂಪುದ ಪೋಸ್ಟ್ ಕವರ್ ಬಿಡುಗಡೆದ ಕಾರ್ಯಕ್ರಮ. ದಾಯಿಗೆ ಪನೊಂದುಲ್ಲ ಪಂಡ ಆಯ್ಕಳ ಭಾವದ ಕಂಬಳ ಬಹುಶಃ 50 ವರ್ಷ ಆಚರಣೆ ಮಲ್ಪನ ಈ ಸಂದರ್ಭಡು ವಿಶೇಷವಾದ ಈ ಸಾನ್ನಿಧ್ಯದ ದೈವ ದೇವರನ್ನ ನಾಗ ಸನ್ನಿಧಿ ಮಾತ ಪೊರ್ಲು ಮಲ್ತದು ದೈವ ದೇವರನ್ನ ಆರಾಧನೆ ದೊಟ್ಟಿಗೆ 50ನೇ ವರ್ಷದ ಆಚರಣೆ ಮಲ್ತಂದುಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾಯರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ಬುಧಾಬಾರ ಕರೆಕ್ಟ್ ಬರಂದುಪ್ಪನ ಬೋಳದ ಗುತ್ತು ಬೋಳದ ಗುತ್ತು ಎ 11.93 11.93. ಇನ್ನೋಳಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಅಣ್ಣ ಬಲೆ ಬೂದಬಾರ ಕರೆಕ್ ಬಲೆ ಶ್ರೀ ಚಂದ್ರಹಾಸ್ ಪುಂಜ ಮೇರೆ ನಮ್ಮ ಮಿತ್ತ ಚಾವಡಿಡುಲ್ಲೇರು ಐಕಳಭಾವದ 50ನೇ ವರ್ಷದ ಕಾಂತಾಬಾರೆ ಬುದ್ಧಬಾರೆ ಜೋಡುಕರ ಕಮಲ ಚಾನ್ಸ್ ಗಿಡ ಅವನಿಗೆ ಬಲೆ ಮಿತ್ತ ಚಾವಡಿಡು ನಮ್ಮಟ್ಟುಗು ಉಪಸ್ಥಿತಿ ಉಲ್ಲೇರು. ಅರೆಗೆ ಶ್ರೀ ಸುರ ಮನವನ್ಕೊಂಡೆ ಮೇರೆ ಶಾಲ ಬದಿತದ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಒಂಜಿ ಕೂಟಗೂ ಎತ್ಕೊಂಡು ಬಂದಕ್ಕೇನೊಂದಿಲ್ಲ. ಇನ್ನೊಳಿ ಸೋಮನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಅಣ್ಣ, ಕಾಂತಾಬಾರೆ ಕರೆ ತಗಲು. ಶ್ರೀ ತಡಾಡು. ಚಂದ್ರಹಾಸ್ ಪುಂಜ ಮೇರು. ಸರಿ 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 ಅಂತಲೇ ಅಲ್ಪ ಗೇಟ್ ಅಲ್ಪ ಬಿಡ್ಲಿ ಆಗ್ಲಿ ಚೀರಿದೈತೆ ಬಿಡ್ಲಿ. ಹಲೋ ಓ ಕಂಬಳದ ಸ್ಪರ್ಧೆಡು ಪಾಲ್ಪಡ ಒಂದು ಇಪ್ಪನ ಮಾತ ಇರ್ಲಿನ ಯಜಮಾನ ನಕಲು ಇರ್ಲಿನ ಗಿಡವು ನಕಲು ಒಟ್ಟಿಗೆ ಇತ್ತು ನಕಲಿ ಮಾತೆರೆಗ್ಲ ಒಂದು ವಿಶೇಷವಾದ ಸೂಚನೆ. ಕಂಬಳದ ಕರೆಡದ ಇರ್ಲು ಮಿತ್ತು ಬತ್ತಿ ಬೊಕ್ಕ ಕಂಬಳದ ಪರಿಸರಡು ಒಲ್ಪಲ ಏರ್ಲೆಗ್ ಹಾಕು ಹೊಡೆದ ಮಲ್ಪೆರೆ ಬಲ್ಲಿ ಇನ್ ಪಂಪಿನ ಒಂದು ವಿಶೇಷವಾದ ಸೂಚನೆ ಕೊರಂದುಲ್ಲ. ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಎಲ್ಲ ಆದುಪುನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ನ ಅಧ್ಯಕ್ಷತೆ ನಡಪುನ ಅಂಚಿನ ಆಯ್ಕಳ ಭಾವದ ಬುಧಾಬಾರೆ ಕಾಂತಾಬಾರೆ ಜೋಡುಬಾರೆ ಕಂ ಜೋಡುಕರೆ ಕಂಬಳ ಶಿಸ್ತಿಗೆ ವಿಶೇಷ ಆದ್ಯತೆ ಕೊರದು ಕಂಬಳ ನಾನು ದುಂಬಲ ಒರಿಯೋಡು ಪಂಪನ ದೃಷ್ಟಿಡು ಕಂಬಳದ ಕರೆಡದ ಮಿತ್ತು ಬತ್ತಿ ಬೊಕ್ಕ ಇರ್ಲೆಗ್ ಹಾಕ್ಯಾರ ಬಲ್ಲಿ ಇನ್ ಪಂಪನೇನು ಭಾಳ ಸ್ಪಷ್ಟವಾದ ಪಣೊಂದುಲ್ಲ. ಅಂಚಿತ್ತಿನ ಸಂದರ್ಭಲ್ ಮತ್ತಾಂಡ ಐಟ್ ಆಪನ ತೊಂದರೆಗಳು ಮತ್ತೆ ಅಕುಲಕ್ಲು ಸ್ವಂತ ಜವಾಬ್ದಾರ ಆಪೀರ್ ಅಂದು ನನ್ನ ಒಂಜಿ ನಮಕ್ ಮಾತ ಗೊತ್ತುಜ್ಜಿ. ಪೋರ್ತೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆಯ ನಾಯರದ ಮಲ್ಲ ಜಾಂತೇರ್ಲು ನೂಜಿಪ್ಪಾಡಿ ದಾದಿ ಚಂದ್ರಶೇಖರ್ ಒಳ್ಳೆಯರು ಕೂಡಲೇ ಆತರಿಗೆ ಕೊಡವೆ. ಬಲಿ ಬಲಿ. ಈ ಒಂಜಿ ನಮ್ಮ ಕಂಬಳ ಕೂಟಗೂ 50ನೇ ವರ್ಷದ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಕೂಟಗೂ ಮಲ್ಲ ಭಿನ್ನರಾದ ಪಜೀರು ರವಿ ರೈ ಮೇರೆ ನಮ್ಮಟ್ಟುಕುಲ್ಲೇರು ಅರೆಗ್ಲ ಸೊಲೆತೆದ್ದು ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಕೋರ್ಟ್ ನಂಗೆ ಇಂಚಿನ ನಿರ್ದೇಶನ ಮಲ್ದನ ಆ ನಿರ್ದೇಶನದ ಪ್ರಕಾರ ನಮ್ಮ ಕಂಬಳ ಮಲ್ತೊಂದಿಜ್ಜ. ಇನಿ ಒಲ್ಪ ಇಂಚು ಇಂಚಿನ ಮಾತ ವಿಕೃತಿಲ್ ಮಾತ ಆಪನ ಇನ್ನು ಮಾತ ಏರಿ ಕಂಬಳ ವಿರೋಧ ಮಲ್ಪಿರೋ ಅಕುಲ್ ಮಾತ ಐತ ಫೋಟೋಗ್ರಫಿನೇ ಮಲ್ತೊಂದುಲ್ಲೇರು. ದುಂಬುದ ದಿನಕ್ಕುಲೆಗೆ ಕೋರ್ಟು ಕೊರ್ಪುನ ಚಾನ್ಸ್ ಉಲ್ಲ. ಅಪಗ ಈ ಕಂಬಳ ಕೂಡ ಸಮಸ್ಯೆಯಲ್ಲಿ ಬರ್ಪ ನೇನು ಮಾತ ನಮ್ಮ ಅರ್ಥ ಮಲ್ತ ನೋಡು ಕಂಬಳ ದುಂಬುಗಳ ಒರಿಯೋಡು ಒರಿಯುವನಲ್ಪ ನಮ್ಮ ಸಾಕಾರ ಬೋರ್ಡ್ ಒಂದು ಪಣಪನ ವಿಶೇಷವಾಯಿನ ಸೂಚನೆ ದೊಟ್ಟకు ವಿನಂತಿ ಮಲ್ತೊಂದುಲ್ಲ. ಮಿಜಾರ್ ಅರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಬುಧಬಾರೆ ಕರೆಕ್ಟ್ ಏರಿ ಬಲಿ ಏರಿ ರಾಜಣ್ಣ ಓ ಓ ಎಂಕಲ್ನ ಆಯ್ಕಳ ಬಾಬಾ ಕಾಂತಾಬಾರೆ ಬುಧಬಾರೆ ಕಂಬಳೋಗು ಎರ್ತೂರು ರಾಜವಣ್ಣೆ ಬಾರಿ ಪೊರ್ಲುದ ಒಂಜಿ ವೀಕ್ಷಣೆ ವಿವರಣೆ ಮಲ್ಪುನಂಚಿನ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ ಮಿಜಾರು ಹರಿಮೀನಾಕ್ಷಿ ದೋಟ 11.88 11.88. ರಾಜವಣ್ಣ ಈರೆಗೆ ಎಂಕುಲು ಸೊಲ್ಮೆನ್ ಸಂದ ಒಂದು ಬತ್ತಿನಂಚಿನ ಮಾತ ತೀರ್ಪುಗಾರ ನಕಲೆಲ್ಲ ಸೊಲ್ಮೆ ಸಂದ ಒಂದು ಯಾನೊಂಜಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷ ಆದ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷ ಆದ ಮಾತ ಎರುತ ಯಜಮಾನಗಳ ಮನವಿ ಮಲ್ಪುನು ಈ ರೀತಿ ಪಂಡರಿ ಒವೇ ಇನ್ನೀತೆ ಬೈಯಾಗಿ ನಮ್ಮ ಕ್ರೀಡಾ ಇಲಾಖೆದ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಸಿಂಹ ಗುರುಕರಣ ನಾಯರದ ಮಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಇನಿ ಕಾಣೆ ನ್ಯಾಯಾಧೀಶರು ಬೈದೇರಿ ಕೊಂಡಾಣ ರೇವತಿ ನಿಶಾ ಸುಧೀರ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾಂತೇರ್ಲು ಬುಧವಾರ ಕರೆಕ್ಟ್. ನ್ಯಾಯಾಧೀಶರು ನಮ್ಮ ಕಂಬಳದ ಕೂಟ ಒರಿಯರಿಗೋಸ್ಕರ ಪೇಟದಾಗ ತೊಂದರೆ ಮಾಡ್ದಾಗ ಸ್ವತಃ ವಾದ ಮಂಡನೆ ಮಲ್ದಿದ್ದಾರೆ. ಇನಿ ಒರಿಸ್ಸಾದ ನ್ಯಾಯಾಧೀಶರು ಅದುಳ್ಳೇರಿ ಆರು ಪಂಡೇರಿ ಕಂಬಳ ಇನಿ ಅವು ಭಾರಿ ಪೊರ್ಲುದ ಕ್ರೀಡೆ ಕಂಬಳಗೂ ನಿಗುಲು ಹಿಂಸೆಯನ್ನು ಮಲ್ಪಂದೆ ಆ ಕಂಬಳದ ಎರುಕುలను ಗಿಡ ಉಡು ಪನ್ಪಿನ ಪಾತೆರ ಪಂತೇರಿ ಇನಿ ಇನಿಲ ಬೇತೆ ಬೇತೆ ರೀತಿದ ಪೇಟದಗುಲು ಕೋರ್ಟುಗು ದಾವಿನ ಪಾಡೊಂದೇ ಉಳ್ಳೇರಿ ಅಂಚಾದ ನಮ್ಮ ಮಾತೆರ್ನಲ ಒಂಜಿ ಮಾತ ಎರುತ ಯಜಮಾನರಕಲ್ಡ ಎರು ಬುಡ್ಪಿನಕಲ್ಡ ಎರು ಗಿಡವನಕಲ್ಡ ಒಂಜಿ ಮನವಿ ನಿಗುಲು ಗಂತಡು ಒಂಜಿ ರಡ್ಡು ಪೆಟ್ಟು ಪಾಡ್ಲೆ ಗಿಡವನಾಗ ನಿಗುಲೆ ತಾಕತ್ ಇತ್ತಂಡ ಒಂಜಿ ರಡ್ಡು ರಡ್ಡು ಪಾಡ್ಲೆ ಆಂಡ ಮಂಜುಟದ ಮಿತ್ತದ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಸೀನ ಗುರಿಕಾರನ ನಾಯರ್ದ ಮಲ್ಲ ಚಾಂಚರ್ಲು. ಕುದ್ರಿಪ್ಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರಂದುಪ್ಪನ ಉದ್ರಿಪ್ಪದವ್ 12.89. ಕೊಂಡಾಣ ರೇವತಿ ನಿಶಾ ಸುಧೀರ್ ಶೆಟ್ಟರ್ ನಾಯರ್ದ ಮಲ್ಲ ಚಾಂಚರ್ಲು. ಓ ಕೊಂಡಾಣ ರೇವತಿ ನಿಶಾ ಸುಧೀರ್ ಶೆಟ್ಟರ್ ನೇರ್ಲು. ನಿಶಾ ಸುಧೀರ್ ಶೆಟ್ಟರ್ ನೇರ್ಲು 12.23 12.23. ಆಯ್ತೊಟ್ಟಿಗೂ ನಮ್ಮ ಏರುಕುಲಿಂದ ಸಮಯಗೂ ಸರಿಯಾದ ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿ ನಾಯರ್ದ ಮಲ್ಲ ಚಾಂಚರ್ಲು ಕಾಂತಾಬಾರ ಕರೆಕ್ಟ್. ಮಾತ ಇರುತ್ತೆ ಯಜಮಾನರುಗಳು ಮಲ್ತುಕೊರಡು ಐದಲ ಬೊಕ್ಕ ಒಂದು ವಿಶೇಷ ವ್ಯವಸ್ಥಾಪಕರನಕಲೆಗೆ ಪ್ರವಾಸೋದ್ಯಮ ಇಲಾಖೆಯಲ್ಲಿ 10 ಕಂಬಳಿಗೆ 5 ಲಕ್ಷ ರೂಪಾಯಿ ಬಿಡುಗಡೆ ಆಗ್ತದೆ. ಇನಿ ಮಾನ್ಯ ಆಯುಕ್ತರು ಮಾತ ಇರುವ ಕಂಬಳುಗಳಿಗೆಲ್ಲ 2 ಲಕ್ಷ ರೂಪಾಯಿ ಕ್ರೀಡಾ ಇಲಾಖೆಯಲ್ಲಿ ಇನಿ ಬಿಡುಗಡೆಯಾದ ಪತ್ರವನ್ನು ಕೊರೊಂದುಳ್ಳೇರಿ. ಒಂದೇ ವರ್ಷ 2 ಅನುದಾನ ಬೈದಿನಂಚಿನ ಒಂದು ವರ್ಷ ಕಮಲನಾಡ ದಿನ ಇತ್ತಂದ್ರೆ ಅವು ಚರಿತ್ರೆ ನಮ್ಮ ಪ್ರವಾಸೋದ್ಯಮಲ ಕ್ರೀಡಾ ಇಲಾಖೆಲ್ಲ ಪ್ರಸಕ್ತ ವರ್ಷ ಅಂತ ಬಂದರೆ ಅಂದ್ ಭಾರಿ ಸಂತೋಷ ಪಡುವೆ. ದುಮ್ಮದ ವರ್ಷೋಡು ಪ್ರವಾಸೋದ್ಯಮ ಕ್ರೀಡಾ ಇಲಾಖೆ ಪ್ರವಾಸ ಪುತ್ತೂರು ನೇಲೆಪಲಿಕೆ ಅಜ್ಜರಮನೆ ಪ್ರೇಮ ಏಕನಾಥ ಪೂಜಾರಿ ನಾಯರ್ದ ಮಲ್ಲ ಚಾಂಚರ್ಲು ಬುಧಬಾರ ಕರೆಕ್ಟ್. ಅಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿ ನೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಲೋ ಓ ಅಧ್ಯಕ್ಷರು ಒಂದು ವಿಚಾರ ಪಣೊಂದುಲ್ಲೇರು ಒಂಚೂರು ಮೆಲ್ಲ ಐತೊಟ್ಟಿಗೂ ನಮ್ಮ ನಮ್ಮ ಪೂರ ಚಾಕ್ರಿ ವರ್ಗದಗಲು ತೀರ್ಪುಗಾರನಗಲ್ನ ಇನಿ ಸಂಕಷ್ಟ ಎಂಕ್ಲೆ ಗೊತ್ತುಂಡು. ಇನಿ ತೀರ್ಪುಗಾರನ ಇನಿ ಕಡಂಬೇರ ಅದು ಪರೆವು, ವಿಜಯಣ್ಣೆ ಅದು ಪರೆವು, ರಾಜೀವಣ್ಣೆ ಅದು ಪರೆವು, ನಮ್ಮ ಸುಧಾಕರ್ ಮಾಸ್ಟರ್ ಅದು ಪರೆ, ರವೀಂದ್ರಣ್ಣೆ ಅದು ಪರೆವು, ಏರ್ಲ ನಿಗುಲು ತೀರ್ಪುಗಾರನಗಲ್ನ ವೀಕ್ಷಕ ವಿವರಣೆ ಮಲ್ಪನಗಲ್ನ ಬಗ್ಗೆ ಎಂಕುಲು ಒವ್ವೇ ರೀತಿದ ವಿಚಾರ ಪಂಡಲ ಅವು ನಿಖಿಲೆಗೆ ಪನ್ಪಿನ ಗೌರವ. ಎಂಗುಲು ತೀರ್ಪುಗಾರನಗಳಿಗೆ ದಾದ ಪನ್ಪಿನ ಬಂದಾಗ ನಿಖುಲ್ದ ಈ ಕಂಬಳನ್ನು ನಿಯಂತ್ರಣ ಮಲ್ಪನಂಚಿನ ಶಕ್ತಿ ಉಂಟು. ಅವೇನು ಸರಿಯಾದ ಉಪಯೋಗ ಮಲ್ತೊಂದು ನಿಖಿಲಿಗೆ ಸಂಪೂರ್ಣ ಜವಾಬ್ದಾರಿನ ಕೊಡ್ತಾ ಏರ್ಲ ತೀರ್ಪುಗಾರನಗಳನ್ನ ಎಂಚಿನ ಹಂಡೇಲು ಕೊಪ್ಪಳ ಶುಭಾಕರ ಸುಜಿತ್ ಪೂಜಾರಿ ನೇರ್ಲು. ಹಂಡೇಲು ಕೊಪ್ಪಳ ಶುಭಕರ್ ಸುಜಿತ್ ಪೂಜಾರಿನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು 12.57 12.57. ಅಂಚಾದ ನಮ್ಮ ಬಯ್ಯಗೊಂಜಿ ಮೀಟಿಂಗ್ಲ ಮಲ್ಪರವಿಲ್ಲ, ಮಾತ ಇರುತ್ತ ಯಜಮಾನರುಗಳು ಮಲ್ಲ ಇರುತ್ತಗಳು ಮಾತ ವಿಭಾಗದ ಇರುತ್ತಗಳನ್ನ ಮೀಟಿಂಗ್ ಮಲ್ಪರವಿಲ್ಲ. ನಮ್ಮ ಐಕಳ ಕಂಬಳೋಡು ಮಾತ ಇರುತ್ತ ಮಂಗಳೂರು ಮರಕಳ ಬಾಯಾಡಿ ಮನೆ ತಕ್ಕಲೆ ಪುರಸ್ಕಾರ ಕಾಂತಾಬಾರ ಕರೆಕ್ಟ್. ಮಲ್ಪಡುಂದಲ ತೀರ್ಮಾನ ಮಲ್ದ ಐತೊಟ್ಟಿಗೂ ಎಲುಟ್ಟು ಪುತ್ತೂರು ನೇಲೆಪಲಿಕೆ ಅಜ್ಜರಮನೆ ಪ್ರೇಮ ಏಕನಾಥ ಪೂಜಾರಿ ನಾಯರ್ದ ಮಲ್ಲ ಚಾಂಚರ್ಲು. ಪುತ್ತೂರು ನೇಲೆಪಲ್ಕೆ ನೇಲೆಪಲ್ಕೆ ಅಜ್ಜರಮನೆ ಅಜ್ಜರಮನೆ ಪ್ರೇಮ ಪ್ರೇಮ ಏಕನಾಥ್ ಪೂಜಾರಿ ಏಕನಾಥ್ ಪೂಜಾರನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಬೂದಾಬಾರೆ ಕರೆಕ್ಟ್ ಬರೋದು ಪುನಃ 14.73 14.73. ಮಧ್ಯಾಹ್ನದ ಒಣಸು ಮಾತೆರಗಲ ಎರುತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್. ಐತೊಟ್ಟಿಗೂ ಮಾತ ಸಾರ್ವಜನಿಕರಿಗೆ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ಇದು ನಮ್ಮ ಧರ್ಮ ಚಾವಡಿಡ ಮಾತ ಧರ್ಮದೇವನ ಬಿಂಬ ಪುನರ್ ಪ್ರತಿಷ್ಠೆ ಮಲ್ದ ನಾಗದೇವರನ ರಕ್ತೇಶ್ವರಿನ ಭೂತಬ್ರಹ್ಮನ ಗುಡಿನ ಶಿಲಾಮಯ ಮಲ್ತ ಪ್ರತಿಷ್ಠೆ ಮಲ್ದ ಐತ ಕೋಟ ಪಡಕೆರೆ ದಿವಂಗತ ಸೀನ ಪೂಜಾರಿ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಕಾರ್ಯಕ್ರಮ ಬುಧವಾರ ಕರೆಕ್ಟ್. 2 ತಾರೀಕಿನಿಂದ ನಿರಂತರವಾದ ಈ ನಡತೊಂದುಂಟು. ನಿಗಳು ಮಾತೆರಲ ಅನ್ನಪ್ರಸಾದವನ್ನು ಮಾ ಪ್ರತಿಯವರಿಲ್ಲ ದೆತೊನೋಡು ಒಂದು ಈ ಸಂದರ್ಭ ಮನವಿ ಮಲ್ತೊಂದು ಐತೊಟ್ಟಿಗೂ ಕಂಬಳದ ವಿಜೇತ ಎರುಕುಲೆಗೆ ಮಾತೆರಗಲ ಬಂಗಾರದ ಪವನ್ ದೊಟ್ಟುಗೂ ನಗದು ಬಹುಮಾನ ಕೊರಡುಂದುಲ ತೀರ್ಮಾನ ಮಲ್ದ ಗಿಡವು ನಕಲೆಲ್ಲ ಇರುತ್ತ ಯಜಮಾನ ನಕಲೆಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜೀವ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು 12.06 12.06. ಐತೊಟ್ಟಿಗೂ ಗೆಂದಿನ ಮಾತ ವಿಭಾಗದ ಇರುತ್ತ ಯಜಮಾನರುಗಳಿಗೆ 50 ಕೆಜಿ ಕೊಡು ಕೊರಡು ಪನ್ಪಿನಲ ತೀರ್ಮಾನ ಮಲ್ದ ಐತೊಟ್ಟಿಗೂ ಸೆಮಿಫೈನಲ್ ಪ್ರವೇಶ ಮಲ್ದಿದಂಚಿನ ಎರುಕುಲಕ್ಕಿಲ್ಲ ಬುಳ್ಳಿದ ಪದಕದೊಟ್ಟಿಗೂ ಪುರಸ್ಕಾರ ಮಲ್ಪೋಡು ಪನ್ಪಿನ ತೀರ್ಮಾನ ಮಲ್ದ. ಇನಿ ಐಕಳ ಭಾವದ ಸುವರ್ಣ ಸಂಭ್ರಮ ವೀರಪುರುಷರು ಕಾಂತಾಬಾರೆ ಬುಧಾಬಾರೆ ಮಲ್ದಿದಂಚಿನ ಕಂಬಳ ಎಂಗಲ ಹಿರಿಯರ್ನ ಮಾರ್ಗದರ್ಶನ ಹಿರಿಯರ್ನ ಸಂಪ್ರದಾಯ ಕೋಟಪಡುಕೆರೆ ದಿವಂಗತ ಶೀನ ಪೂಜಾರಿ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು. ಕೋಟಪಡುಕೆರೆ ದಿವಂಗತ ಶೀನ ಪೂಜಾರ್ಯನ ಇಲ್ಲದಿರಲು ಬೂದಾಬಾರೆ ಕರೆಕ್ಟ್ ಬರೋದು ಪುನಃ ಕೋಟ ಪಡುಕೆರೆ 12.20 12.20. ಹಲೋ ಓ ನಾಯಿರ್ದ ಮಲ್ಲ ವಿಭಾಗಡು ಒಂಜಿ ಐನ್ ಜಾತಿ ಚಾನ್ಸ್ ಮಾತ್ರ ಬಾಕಿ ಪುನು. ಆಯ್ತಾ ಬಿರಿಕೆ ನಾಯಿರ್ದಲ್ಲಿ ವಿಭಾಗದ ಸಾಲ್ ದಾಖಲೆ ಬರೋಡು. ಬತ್ತಿಜರ ಬರೋಡು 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 ಬರೋಡು. ಐನ್ ಜೊತೆ ನಾಯರ್ದ ಮಲ್ಲ ಇರಲಿಲ್ಲ ಚಾನ್ಸ್ ಬಿರಿಕೆ ನಾಯರ್ದ ಎಲ್ಲಿ ಇರಲಿಲ್ಲ ಸಾಲು ಅಣ್ಣ ಸಾಲು. ಬೋರ್ತೆರೆ ಕೊಂಡಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕುಲ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪುನಃ 11.84 11.84. ಅಣ್ಣ ಬಲೆ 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 ನೆಕ್ ಬಲೆ. ಹಲೋ. ಓ 50ನೇ ವರ್ಷದ ಸುವರ್ಣ ಸಂಭ್ರಮದ ವಿಶೇಷ ಕಂಬಳ ಆಚರಣೆ ಬೈದಿನಂಚಿನ ಮಾತ ಕಂಬಳದ ಅಭಿಮಾನಿಗಳಿಗೆ ಎರಳೆ ನಕಲಿಗೆ ಮಾತೆರಗಿಲ ವಿಶೇಷವಾದ ಅನ್ನ ಸಂತರ್ಪಣದ ಕಾರ್ಯಕ್ರಮ ಐಕಳ ಭಾವ ಕಂಬಳ ಸಮಿತಿ ಮಲ್ದೇರು ಅಂದು ಅಂಚಾದ ಬೈದಿನಕ್ಲು ಮಾತಿರಲ್ಲ ಒಣಸು ಮಲ್ಪೇರು ಬಾಕಿ ಇತ್ತು ನಕ್ಲು ಐಕಳ ಭಾವದ ಇಲ್ಲದಲ್ಪ ವ್ಯವಸ್ಥೆ ಉಂಡು ಮಾತಿರಲ್ಲ ಪೋದು ಒಣಸು ಮಲ್ತು ಬರೋಡು ಆರಾಮಡುಕುಲೊಂದು ಕಂಬಳ ತೂವೋಡು ಅಂದು ನೇಣ್ಣ ನಿಕ್ಲೆಗೆ ಇಂಗ್ಲೀಷ್ ಬಂಡೆ ವಾಯ್ ನಿಕ್ಲೆ ಭಾಷೆ ಏಪ ಬರ್ಪುಂಡು ಮಾರಾಯ ನಿಕ್ಲೆಗೆ. ಆರ್ ಪಂಡದ ಬಾಯಿ ಮುಚ್ಚಿದ ಜೇರು. ನೆಕ್ಕ ಬಲೆ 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 ನಾಲೈನ್ ಜಾತೆ ಉಂಟು ಬರೋಡು ಇಡಿ ಬುದ್. ಹಲೋ. ಓ ತುಳು ಭಾಷೆಡ್ ಮಾತೆರಿಗ್ಲ ಎಂಚೆಂಚ ಕಂಬಳ ನಡತೆ ಮಲ್ತ ನೋಡೋದು ಪಣ್ಪುನೇನು ನಮ್ಮ ಟಿ ವಿಟ್ಲ ಮುರಾಣಿ ದೇವಿ ಪ್ರಸಾದ್ ಶೆಟ್ರು ಪಣ್ತೀರು ಅಂದು ಇತ್ತೆಲ್ಲ ವೇದಿಕೆ ಪಂಡೀರು ಏರಾಣ್ಲ ಇರು ಗಿಡವು ನಕಲಿಗೆ ತುಳು ಭಾಷೆ ಬರ್ಪುಜಿಂಡ ಬತ್ತು ಪನೋಡ್ ನಮ್ಮಡ ಎಂಕ ಆ ಭಾಷೆ ಅರ್ಥ ಒಂದಿಜ್ಜಿ ನಿಕುಲು ಪಣ್ತನವು ಬೇತೆ ಭಾಷೆ ಪನ್ಲಿ ಒಂದು ಆರ್ನ ಭಾಷೆ ಒಂದು IT ಪಣ್ಕ ಅಂದು ಹೌದಾ ಬೊಕ ಇಜ್ಜಿಂಡ ಅರ್ಥ ಒಂದನಕ್ಲೆ ಬೊಕ ಆ ಭಾಷೆ ಪನ್ಪಂದು ಬೋಡತ್ತ ಮುಕ್ಲಿ ಅದು ಎಂಚಿನ ಏನು ಪಕ್ಕಡ್ಲ ಒಂದು ಏರಿಯಾಗೆ ಪಾತೇರ್ನು ಒಂಜಿ ಸಮ ಅಂಡಲ ಆವೋಡು ಪಂಡಿ ಬೊಕ್ಕ ಪಂಡಿ ಬೊಕ್ಕಲ್ಲ ಸಮ ಇಜ್ಜಿಂಡ ಬೊಕ ದಾದಂದು ಅಣ್ಣ ನಿಖಲ್ ಬೋರ್ತೇರಿ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿರ್ದೇಶಕರ ಬಲಗದಕಲ ನಾಯರದ ಮಲ್ಲ ಚಾಂತೇರ್ಲು. ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರನ ಬಳಗದ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪುನಃ 12.36 12.36. ಹಲೋ. ಓ ಅಲ್ಪ ಆಮೇಟ್ ಕಾಂತಾಬಾರಿದ ಆಪಿದ ಮರ್ಗಿಲ್ಡ್ ಎರು ಕಟ್ಟಬಾರ್ದಿರತಿ ಅಂದು ಅಂಚಿಗೆ ಮೈಕ ಸ್ಪಷ್ಟ ಕೇಣೊಂದು ಇಜ್ಜಿಗೆ. ಹಾ ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕಲು ಐತ ಬಗ್ಗೆ ಒಂಚೂರು ಗಮನಗೆ ತಂದು ಸಮ ಮಲ್ಪೊಡೈನು. ಹಾಂ ಈ ತಾರೀಕು ಬರೋಡು. ಆ ತಾರೀಕು ರೇ ಮತ್ತೆ ಈ ತಾರೀಕು ಬತ್ತೇರು ನಂಡ ವಾ ಕಡೆಗೆ ಪನೋಲಿ ಆತ ಅಂಚ ಹಾಂ ಅವು ಈ ತಾರೀಕು ಬತ್ತನಲ್ಲ ಪನೋಲಿ ಅಂದ ಪನೋಲಿ ಒರೋರು ಇಮೇಟ್ ಇಪ್ಪೇರಾಗ್ಲಿ ಅಂದ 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 ಹಾಂ ಕಕ್ಕೆ ಪದ ಕಲ್ಲೆತ್ಯಾರ ಭವಾನಿ ದೇಜನ್ನ ಶೆಟ್ಟ ನಾರ್ದ ಮಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಕಕ್ಕೆ ಪದವು ಕಲ್ಲೆತ್ಯಾರು ಭವಾನಿ ದೇಜನ್ನ ಶೆಟ್ಟ ನಾರ್ದ ಮಲ್ಲ ಚಾಂತೇರ್ಲು. ಕಕ್ಕೆ ಪದವು ಕಲ್ಲೆತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪುನಃ ಕಕ್ಕೆ ಪದವು ಕಲೆತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟನ 12.80 12.80. ಕೋಟ ಶಿವಮೂರ್ತಿಯವರು ದಯವಿಟ್ಟು ಎಲ್ಲಿದ್ದರು ಇಲ್ಲಿ ಮಂಜೋಟಿ ಹತ್ರ ಬರಬೇಕು. ಮುಡಾರ್ ಬಜಗುಲ್ ರಮ್ಯ ರತ್ನಾಕರ ಮಡಿವಾಳ್ರೆ ನಾಯರದ ಮಲ್ಲ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಕೋಟ ಶಿವಮೂರ್ತಿ ಕೋಣಗಳು ಫಿನಿಶ್ ಮಾಡುವಂಥ ಜಾಗಕ್ಕೆ ತಾವು ಬರಬೇಕು. ಅಣ್ಣ ಒಂಜಿ ಎರಡು ಮೂಜಿ ಪಾಲ್ ದಾಖಲೆ ಮಾತ್ರ ಚಾನ್ಸ್ ಬಾಕಿ ಪುನಃ ನಾಯರದಲ್ಲಿ ಇವಾಗ ಸಾಲ್ ದಾಖಲೆ ಬರೋಡು. ಅಣ್ಣ ಬಲೆ ನಾಯರ್ ಪಗರ್ ನಾಯರ್ ಪಗರ್ಲಿ ಅದೇ ಬೂದ ಬರ ಕರೆಕ್ಟ್ ಗಿಡ ಅವಲಿ ಬಲೆ ಗಿಡದಲ್ಪ ಬಲ್ಲೆ ಆಗಲಿ. ಅಣ್ಣ ನಾಯರ್ದಲ್ಲಿ ವಿಭಾಗದಕ್ಲೆ ಗಮನಿಸಲಿ. ಒಂಜಿ ಮೂಜಿ ನಾಲ್ ಇರ್ಲಿನ ಚಾನ್ಸ್ ಮಾತ್ರ ಬಾಕಿ. ಪುನಃ ಆಯ್ತಾ ಬೇರೆ ನಿಗ್ಲಿಕ್ಕೆ ಸಾಲು 80 ಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟ ಒಂಜೇ ನಂಬರ್ದಲ್ಲಿಗ್ಲ ಮುಲ್ಕಿ ಶ್ರೀಮಂತರು ಲಾಯ್ದ ಮನೆ ಸಚಿನ್ ರಮೇಶ್ ಶೆಟ್ಟರ್ ಇರ್ಲಿಗ್ಲ ಮುನಿಯಾಲ ಉದಯಕುಮಾರ್ ಶೆಟ್ಟರಿಗಲ ಪೆರ್ಮುದೆ ಕೋಟ್ಯನ್ ನಿವಾಸ ಯೋಗೇಶ್ ಕೋಟ್ಯಾನ್ ರೆಗ್ಲ ಉಳೆಪಾಡಿ ಪುಲ್ಲೋಡು ಬಿಡಿ ಉದಯ ಶೆಟ್ಟನ ಒಂಜೇ ನಂಬರ್ದಲ್ಲಿಗ್ಲ ನೆಲ್ಲಿಕಾರು ಬೈಲಬರಿ ಶುಕುರ್ ಸಾಹೇಬರಿಗ್ಲ ಪದವ್ ಕಾನಡ್ಕ ಪ್ರೇವಿ ಡಿಸೋಜನ ಒಂಜೇ ನಂಬರ್ದಲ್ಲಿಗ್ಲ ಕಟೀಲು ಅಜೂರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಒಂಜನೇ ನಂಬರ್ದಲ್ಲಿಗ್ಲ ಶ್ರೀಶಂಕರ ಮೂಡುಪಿರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ನಿರ್ಲೆಗಳ ಬೋರ್ತೆರೆ ಮುಡಾರು ಬಜೆಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರೆ ನಾರದ ಮಲ್ಲ ಚಾನ್ಸ್ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ರನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಟು ಬರೋನು ಪುನಃ ಮುಡಾರು ಬಜಗೋಳಿ 12:34 1 2 3 4. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ನಿರ್ಲೆಗಳ ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ರೇಗ್ಲ ಪಟ್ಟಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟಿ ನಿರ್ಲೆಗಳ ನೆಂಜೂರು ಪಡಮನೆ ಅಮಾಯಿ ಆದ್ಯ ಶೆಟ್ಟನ 2ನೇ ನಂಬರ್ ನಿರ್ಲೆಗಳ ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಗಳ ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಕುಮಾರ್ ರೇಗ್ಲ ಉಳೆಪಾಡಿ ಪುಲ್ಲೋಡುಬೇಡು ಉದಯ ಶೆಟ್ಟನ 2ನೇ ನಂಬರ್ ನಿರ್ಲೆಗಳ ಮೂಡುಕೋಣ ಅಜಯ್ ಕೊಪ್ಪದೊಟ್ಟು ಪರಮೇಶ್ವರ ರಾಘವ ಸುವರ್ಣರಿಗಳ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತ್ ಶೆಟ್ಟನ 2ನೇ ನಂಬರ್ ನಿರ್ಲೆಗಳ ಬಲ್ಕುಂಜಗುತ್ತೂರು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರೆಗಳ ಮುಳುಕಿ ಬಪ್ಪನಾಡು ಬಡಗೈತರು ಕಿಶೋರ್ ಸಾಲೇನ್ರಿಗಳ ಕಟೀಲು ಕಿನ್ನುಗೋಲಿ ಆನ್ಮೋಲ್ ಶೆಟ್ಟರೆಗಳ ಶಾನೂರು ಸುಂದರಕೆ ಆಚಾರ್ಯಗಳ ಎಡವದ ಕಣ್ಣೂರಿ ಮಾಧವ ಗೌಡರನ 1ನೇ ನಂಬರ್ದಲ್ಲಿಗಳ ಬಿಲ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ 2ನೇ ನಂಬರ್ದಲ್ಲಿಗಳ ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರೆಗಳ 7ನೇ ಸಾಲಗು ನಲ್ಲೂರು ಬಜೆಗೋಲ್ ದಕ್ಕಲ ಮಿಯರ್ ಬಲಿಪರ ಮನೆ ತಕ್ಕಲ ಬರಡು 16ನೇ ಸಾಲಗು ಉಡುಪಿ ಅಲೆಯವರು ಐತು ದೇವಾಡಿಗೆರೆ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ಲ ಬರಡು 10ನೇ ಸಾಲಗು ಮೂಜೂರು ಬೇಂಗಲ ಮನೆ ತಕ್ಕಲ ಕಕ್ಕೆಪದ ಮೊರಂಪ್ಲೋಡಿ ದಕ್ಕಲ ಬರಡು ನಾಯದಲ್ಲಿ ಬಗದ ಸಾಲ ದಾಖಲನ 7ನೇ ಸಾಲಗು ನಲ್ಲೂರು ಬಜೆಗೋಲಿ ಮಿಯರ್ ಬಲಿಪರ ಮನೆ 10ನೇ ಸಾಲಗು ಮೂಜೂರು ಬೇಂಗಲ ಮನೆ ಕಕ್ಕೆಪದ ಮೊರಂಪ್ಲೋಡಿ 16ನೇ ಸಾಲಗು ಉಡುಪಿ ಅಲೆಗೋರು ಐಕಲಪಟ್ಟೆ ಬಾಕಿದ ಬೊರಂಚಿನಿ ಸಾಲಗು ತಯಾರಾದ ಬಲಿ. ಹಲೋ ಓ ಕಾಂತಾಬಾರದ ಕರೆತ ಬರಿಟ್ ಆ ತಾರೆಲ್ ಮೊತ್ತ ತೋಜುವ ತೀರೆಗು ಅಂದು 34 ವರ್ಷಕ್ಕೆ ತುಂಬನ್ನಾಗ ದೈ ತಾರೆಲು ಇತ್ತವು. ಇನ್ನು ಈತ ಬೋರ್ತೇರಿ ಮಾರುವರು ಯುವ ಬಾಂಧವ್ಯರ ನಾಯರದ ಮಲ್ಲ ಚಾನ್ಸ್ ಇರಲು ಮಾಡೋರು ಯುವ ಬಾಂಧವ್ಯರನ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರೋದು ಪುನಃ ಮಾಡೋರು ಯುವ ಬಾಂಧವ್ಯರನ್ನ 14:02 14.02. ಆ ದೈತಾರಿಲ್ ಮಾತು ಇಪ್ಪುನಗ ಸ್ವರ್ಗೀಯ ಅಣ್ಣ ಮಾಸ್ತನ ಅಧ್ಯಕ್ಷತೆಡು ಮುರಳೀಧರ್ ಶೆಟ್ಟರ್ ವಕೀಲರು ಮುರಳೀಧರ್ ಶೆಟ್ಟರ್ ಮೊಕಲ್ನ ಒಂಜಿ ಮುತಾಲಿಕೆಡು ಕಂಬಳ ನಡತೊಂದಿತ್ತನು. ಐದು ಬೊಕ್ಕದ ದಿನಕುಲೆಡು ಕುಶಲ್ ಭಂಡಾರನ ನೇತೃತ್ವಡು ಮುಂಬೈದ ಸಮಿತಿ ರಚನೆ ಮಲ್ತೊಂದು ಆಯ್ಕಳದ ಕಂಬಳನ್ನು ನನಾದ ಪೊರ್ಲು ಮಲ್ಪೊಡು ಪಂಪನ ದೃಷ್ಟಿಡು ಮುಂಬೈ ಸಮಿತಿ ತಯಾರಾಂಡು. ಐದು ಬೊಕ್ಕದ ದಿನಕುಲೆಡು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರ್ ಆಯ್ಕಳದ ಕುಟುಂಬ ಅದು ಬತ್ತಿ ಬೊಕ್ಕ ಈ ಕಂಬಳದ ಚಿತ್ರಣನೇ ಒಂದು ನಮ್ಮನೆ ಬದಲಾಂಡು ಅಂದು. ಬಿಳುವಾಯಿ ಕಂಡಿಗೆ ಬಾಲಿಕ ಮನೆ ರತ್ನಾಕರ ಶೆಟ್ಟರ್ ನಾರದ ಮಲ್ಲ ಚಾಂಚರ್ಲು ಕಾಂತಾಬಾರ ಕರೆಟ್ ಅಂಚ ಸಾನ್ನಿಧ್ಯ ರೀತಿನ ದೈವ ದೇವಿಯರ ಮಾತ ಒಂದು ಪೊರ್ಲುಡು ಅಕುಲು ಮಲ್ಪನ ಉದ್ಯೋಗ ನೆಡ್ಡೆ ಮಲ್ತು ಕೊರಂಡ ಈ ಕಂಬಳ ಕ್ಷೇತ್ರನೇ ಅಂಚನ ತಂದೆ ಕಂಬಳ ಕ್ಷೇತ್ರ ತಂದೆ ಇನಿ ದೈವಲ್ನ ಸಾನ್ನಿಧ್ಯಲ ವೃದ್ಧಿ ಆಪನ ಒಂದು ವ್ಯವಸ್ಥೆ ಆಂಡ್ ಅತೆ నేను ಮಾತ ಆಯ್ಕಳದ ಮಣ್ಣು ಪಂಡ ಬಾರಿ ಪ್ರತಿಷ್ಠೆದ ಮಣ್ಣು, ಬಾರಿ ಸತ್ಯದ ಮಣ್ಣು ಅಂದು. ಆ ಮಣ್ಣಿಗೆ ವಿಶೇಷವಾಯಿನ ಒಂದು ಶಕ್ತಿ ಉಂಡು. ಅಂಚ ಆಯ್ಕಳದ ಕುಟುಂಬಕ್ಕೂ ಸಂಬಂಧಪಟ್ಟನಗಳು ಮಾತಿರಲ್ಲ ಅಂಚನೆ ಅಕಲ್ನ ಒಟ್ಟಿಗೆ ಏರೇರು ಸ್ನೇಹಿತರು ಮಾತ ಉಲ್ಲೇರ ಅಕುಲು ಮಾತ ಈ ಕಂಬಳ ಪೊರ್ಲ ಅವರಿಗೋಸ್ಕರ ಬೇತೆ ಬೇತೆ ರೀತಿಡು ಸಾಕಾರ ಮಲ್ತನಕುಲು. ಅದೇ ಒಂದೇ ಕರೆಕ್ಟ್ ಉಳ್ಳರ್ತ ಬಲೆ ಮಾರ್ರೆ ಭೂತ ಬಾರ ಕರೆಕ್ ಬಲಿ ನಾಯ್ದಲ್ಲಿ ಸಾಲ ದಾಖಲೆ ಬರೋದುಳ್ಳೀರು ಭೂತ ಬಾರ ಕರೆಕ್ಟ್ ಗಿಡ ರುಚಿಗೆನಾ. ಆಹಾ ಬೆಲವಾಯಿ ಕಂಡಿಗೆ ಬಾಲಿಕ ಮನೆ ರತ್ನಾಕರ ಶೆಟ್ಟನ ನಾರದ ಮಲ್ಲ ಚಾಂತೇರ್ಲು ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ ನಾಯರದ ಮಲ್ಲ ಚಾನ್ಸ್ ಇರಲು 12.06 12.06. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರ್ದ ಮಲ್ಲರ ಮುಜನೆ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಚಾನ್ಸ್ ತೆರನು ಒಂದೇ ಕರೆಕ್ಟ್ ಗಿಡ ಅದು ಕಂಬಳ ಐತೆ ಏಪ ಮುಟ್ಟು ಮಲ್ಪನು ಆಲೋಚನೆ. ಎ ಬಿ ಪೂರ ಗಿಡ ರಡ್ಡು ಕರೆಕ್ಟ್. ಅಂದ್ ಎ ಬಿ ಇತ್ತನಕುಲು ಸರಿಯಪ್ಪ ಅಂದು ಒಂದೇ ಜೊತೆ ಇತ್ತನಕುಲು ಒಂದೇ ಕರೆನ ಅಕಲು ಬುಧವಾರ ಕರೆಕ್ಟ್ ಬರ್ಪುಜೇರ್ ಬಂಡ ಅರ್ಥದಾನೆ. ಅದಂದು ಇದು ಅದಂದು ಪನ್ಪುಣ ಬನ್ನಿ ಕೆಲವು ದಕ್ಲಿಕ್ಕೆ ಜತ್ತಿಗಾರನೆ ಅವಡು. ಅಣ್ಣ ನಿಖಲ್ ಗೇಟ್ ದಲ್ಪ ಚೀಟಿ ಪಾರದೆ ಕಡಪುರ ದಾಯ್ ಬರ್ಪುಜೇರು. ಹಾಂ ಬನ್ನಿ ಬನ್ನಿ. ಇದೆ ಒಂಜಿ ಪಾದಾಗ್ಲಿ ಈ ಮೇಕ ಬಲಿ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ಚಾನ್ಸ್ ತೇರ್ಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಮೂಜನೇ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ. ಬೋಳದ ಗುತ್ತು, ಬೋಳದ ಗುತ್ತು ಸಿ 12.37 37 12.37. ಬಲಿ ಬಲಿ ನಾಯರ್ ಪಗಾರ್ಲೆ ಬಲಿ. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳಿರನ ನಾಯರ್ದಮಲ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಆ ನಮೂನೆ ಬುಧಾಬಾರೆ ಕರೆಕ್ಟ್ ಏರ್ಲ ಬರ್ಪುಜೇರದೆ. ರಡ್ಡು ಪಾಲ್ದಾಕೆಲ್ಲ ಕಾಂತಾಬಾರೆ ಕರೆಕ್ಟ್ ಉಳ್ಳೇರು. ಇದೊಕ್ಕ ನಾಯರ್ದ ಜಯಭಾಗದ ಸಾಲ್ದಾಕಲೆ ಬರೋದುಳ್ಳೇರು. ಅಣ್ಣ ಅಲ್ಪ ಗೇಟ್ ಸಾಲ್ ತೇರ್ಲೇನು ಬೊಡ್ದು ಚಾನ್ಸ್ ತೇರ್ಲ ಪೂರ ಉಲೇ ಉಳ್ಳೇರು. ಸಾಲ್ ತೇರ್ಲೇನು ಮಾತ್ರ ಬಿಡೋಳು ವಾ ಕಾರಣಗಳ ಬಿಡೋಳು ನನ್ನ ನಾಯರ್ದ ಮಲ್ಲ. ಅಣ್ಣ ನಿಖಲ್ ಬಲಿ ನಿಖಲ್ ಬುಧವಾರ ಕರೆಕ ಬಲಿ ಒಂಜಿ ಗಿಡ ದರ ತಾಮೇಟ್ ನೆಕ್ ಬಲಿ. ಇಂದೆ ನಿಖಲ್ ಎಕಾಡು ಕರೆಕ ಬರ್ತಾರೆ ದಾದ ಕತೆಂದೆ ಗೊತ್ತು ನಿಖಲ್. ಮಿಜಾರು ಅರಿ ಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ನಾಯರ್ದಮಲ್ಲ ಎರಡನೇ ನಂಬರ್ ತೇರ್ಲು ಬುಧ ಬರಕಡೆ ಬೋರ್ತೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೇರನ ನಾಯರ್ದಮಲ್ಲ ಚಾನ್ಸ್ ತೇರ್ಲು. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೇರನ ನಾಯರ್ದಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ. ನೂಜಿಪ್ಪಾಡಿ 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 11.93 11.93. ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ ನಾಯರ್ದಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಏರು ಬಿಡ್ಪಾರು ಎಡಪದವು. ಮಿಜಾರ್ ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟರ್ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಬುಧಬಾರ ಕರೆಕ್ಟ್. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಬುಧಾಬಾರೆ ಕರೆಕ್ಟ್ ಬರಂದಪ್ಪನ ಮಿಜಾರು ಹರಿಮೀನಾಕ್ಷಿ ದೋಟ 13:48 13.48. ನಿಗ್ಲು ಪೀರದೆ ಪರೆ ಜಿಂದೆ ಅಡಿಗೆ ಸರಿ ಮಂತ ನೋಡು ದಾದಂದು ಪಟ್ಟೆ ಬಿಜ್ಜೊಟ್ಟು ದಾಖಲೆ ಕಾಂತಾಬಾರೆ ಕರೆಕ್ಟ್. ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟನ 12:70 12.70. ಬಲೆ ಬಲೆ ರಡ್ಡು ಬಲ್ ದಾಖಲೆ ಮಾತ್ರ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಬಲೆ ಉಲೆ ಬಲೆ. ಎಡಬದವ್ ಕಣ್ಣೂರಿ ರಿತೇಶ್ ಕಾರ್ತಿಕ್ ಗೌಡರ್ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಸಾಲ್ ದಾಖಲೆ ಬಲಿ ಸಾಲ್ ದಾಖಲೆ ಬಲಿ 80 ಬಡಗ ಬಿಡ ದಾಖಲೆ ಮುಲ್ಕಿ ಸೀಮಂತೂರು ದಾಖಲೆ ಬಲಿ ಮುನಿಯಾಲ್ ದಾಖಲೆ ಪೆರ್ಮುದೆ ದಾಖಲೆ ಬೋರ್ತೆರೆ ಎಡಬದವ್ ಕಣ್ಣೂರಿ ರಿತೇಶ್ ಕಾರ್ತಿಕ್ ಗೌಡರ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಎಡಪದವ್ ಕಣ್ಣೂರಿ ರಿತೇಶ್ ಕಾರ್ತಿಕ್ ಗೌಡ್ರನ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ ಎಡಪದವು ಕಣ್ಣೂರಿ 13:31 13.31. ಕಟೀಲ್ ಕೊಡೆತಿರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಇಡೀ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿಂಡು. ಹಲೋ ಓ 50ನೇ ವರ್ಷದ ಸುವರ್ಣ ಸಂಭ್ರಮ ಆಚರಣೆದ ಆಯ್ಕಳ ಭಾವದ ಕಮಲಕೂಟಕ್ಕೆ ಬೈದಿನ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಇರಲಿನ ಯಜಮಾನರನ್ನ ಧೈರ್ಯದ ಗಮನಿಸೋಡಣ್ಣ ಬೈದಿನಂಚ ಮಾತ ಇರಲಿನ ಯಜಮಾನರನ್ನಗಳೆಲ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಇರಲಿನ ಯಜಮಾನರನ್ನಗಳು 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಇರಲಿನ ಕಟ್ಟದ ಕರೆಗೆ ಜಪ್ಪಿರ್ ತಯಾರಾದ ಬರೋಡು. 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಇರಲಿನ ಕಟ್ಟದ ಕರೆಗೆ ಜಪ್ಪಿರ್ ತಯಾರಾದ ಬರೋಡು. ದಯದೀದು ಗಮನಿಸಲೆ. ಅಂಚನೆ ಒಣಸ್ಮಲ್ ಬೇರೆ ಬಾಕಿ ಇತ್ತು ಅಲ್ಪ ಭಾವದ ಇಲ್ಲದೆ ಎದುರು ಒಣಸದ ವ್ಯವಸ್ಥೆ ಉಂಡು. ಆರಾಮಾಡ್ಬೋದು ಬಂಜಾರ ಉಂಡದ ಬತ್ತು ಕೂಡ ಕಮಲ ತೂಲೆ ಅಂದು ನಡೆ ಬಲ್ಲೆ ನಡೆ ಬಲ್ಲೆ ನಡೆ ಬಲ್ಲೆ. ಹಲೋ ಓ ಅವಳು ಕರೆಕ್ಟ್ ನೀರು ಜಾಸ್ತಿ ಉಂಡಾ? ಇಜ್ಜಿ ಬರ್ತುಂಡು ಬೋರ್ತೆರೆ ಕಟೀಲ್ ಕೊಡೆತ್ತಿರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದಪ್ಪನ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಬಿ 11:48 11.48. ಬಲೆ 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 80 ಬಡಗ ಬಡಿ ದಾಖಲೆ ಮುಲ್ಕಿ ಸೀಮಂತೂರು ದಾಖಲೆ ಸೀಮಂತೂರು ದಾಖಲೆ ಬಲಿ 80 ಬಡಗ ಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಸುಭಾಕರ ಶೆಟ್ನ ಒಂದೇ ನಂಬರ್ ದೇಲು ಬೂದಾಬಾರೆ ಕರೆಕ್ಟ್. ಮುಲ್ಕಿ ಸೀಮಂತೂರು ಲಾಯಿದೆ ಮನೆ ಸಚಿನ್ ರಮೇಶ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರೆ ಕರೆಕ್ಟ್. ಹಲೋ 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 ಸಾಲ್ದಿರ್ಲು. ಹಾಂ ಹಲೋ ಓ ಒಂಜಿ ಮಿನಿಟ್ ಒಂದು ಬುಡು ಬುಡುಪೌಡ್ಜಿ. ಅವು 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 ರಾಜವಣ್ಣ, ಓ ಒಂಜಿ ಸುವರ್ಣ ಸಂಭ್ರಮಗು ಒಂಜಿ ಬಾರಿ ಲಾಯಕದ ನಿಪ್ಪಣಿ ಹಿಡಿದು ರಡ್ಡ್ ಪೈರಿಡ್ ನಮ್ಮ ರಡ್ಡ್ ಕಂಜಿಲೆಂದು ಕನ್ಪಾದ ಅಂದ್ ಪಂಡೀರ್ ತುಯರತ್ತ ಆ ಒಂಜಿ ಮಾತ ಐಕೆ ಒಂಜಿ ಕೂಪನ್ ದೀದು ಒಂಜಿ ಒಂಜಿ ಸಾವಿರಗೂ ಒಂಜಿ ಲಕ್ಷದ ಕಂಜಿಲು ಕಂಜಿಲು ಒಂದು ಆ ರೀತಿದ ಒಂಜಿ ಸುವರ್ಣ ಸಂಭ್ರಮ ಐಕಳದ ಕಂಜಿಲು ದುಂಬುದ ದಿನಟ್ಟು ಮೆಡ್ಲು ದೆತೊನ್ಲೆ ಕಾವಡು ಒಂದು ಏರೆ ಅದೃಷ್ಟವಂತರು ಉಲ್ಲೇರ ಅಕ್ಲೆಗ್ ಒಂಜಿ ಅವಕಾಶ ಆವಡು ಪನ್ಪಿನ ಉದ್ದೇಶಡು ಮಲ್ದ ಮಾತೆರ್ಲ ಕೌಂಟರ್ ಬತ್ತೆ ತೂದು ಅವೆನ್ ಸಾಕಾರ ಮಲ್ಪೋಡು. ಬುಡ್ಪೌಲಿ ಅಣ್ಣ ಐಕಳ ಕಂಬಳಡು ಪಾಲ್ಪಡೆ ಒಂದಿಪ್ಪುನ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಅಂಚನೆ ಮಾ ಕಂಬಳಡು ಪಾಲ್ಪಡೆ ಒಂದಿಪ್ಪುನ ಮಾತೆರಡಲ ನಿಕಲ್ನ ಗಮನಗು ನಿಪ್ಪಾಣಿದ ಫಸ್ಟ್ ಕ್ಲಾಸ್ ಕಂಜಿಲು 1000 ರೂಪಾಯಿ ಟಿಕೆಟ್ಗೆ ಬತ್ತಿನ 1 ಲಕ್ಷದ ಏರು ಬರ್ಪಿ ವರ್ಷ ಮೆಡ್ಲು. 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಸುಭಾಕರ್ ಶೆಟ್ಟ ಒಂಜ ನಂಬದಿಲ್ಲ ಬೂದಾಬಾರ ಕರೆಕ್ಟ್ ಮುಲ್ಕಿ ಸೀಮಂತೂರು ಲಾಯದ ಮನೆ ಓ ಅಲ್ಪ ಒಂಜಿ ಕೊಡೆ ಆಯ್ತು ಅಂದೇಡ್ದು ಗ್ರಿಪ್ ತತ್ತು ತೀರ್ಥ ಬರುದು ಐನು ಒಂಜಿ ಅಲ್ಪ ಇತ್ತನ ಕ್ಲಿಯರ್ ಅಣ್ಣ ಉಲಾಯ್ದಿಲ್ಲ ನಾವು ಕರೆಕ್ಟ್ ಬರ್ರೆ ಚಾನ್ಸ್ ಉಂಟು. ದೆತ್ತೀರಿ ದೆತ್ತೀರಿ. ಮುಲ್ಕಿ ಸೀಮಂತೂರು ಲಾಯದ ಮನೆ ಸಚಿನ್ ರಮೇಶ್ ಶೆಟ್ಟಿನಲ್ಲೂ ಕಾಂತಾಬಾರ ಕರೆಕ್ಟ್ ನತ್ತ ಬೇರೆಕೆ ಮುನಿಯಾಲು ದಕ್ಕಲ್ಲ ಪೆರ್ಮದ ದಕ್ಕಲ್ಲ ಉಳ್ಳಾರ ಹಾಂ ಅದೇ ಬೇರೆಕೆ ಉಲೆಪಾಡಿ ಪುಲ್ಲೋಡು ಬೇಡು ನೆಲ್ಲಿಕಾರು ಬೈಲ ಬರಿ ಅಣ್ಣ ಗೇಟೆಡ್ ಗಮನಗು ಗೇಟ್ ದಕ್ಕಲ ಗಮನಗು ಅಂದೇ 21ನೇ ಸಾಲು 7ನೇ ಸಾಲಿಗೆ ಬಿಡುಡು ನಲ್ಲೂರು ಬಜೆಗುಲ್ಲ ಮೀಯಾರ್ ಬಲಿಪರ ಮನೆಲ್ಲ 26ನೇ ಸಾಲಿನ 10ನೇ ಸಾಲಿಗೆ ಬಿಡುಡು ಮೂಜೂರು ಬೇಂಗಲ್ ಮನೆಲ್ಲ ಕಕ್ಕೆಪದ ಉಪ್ಪುನಂ ಪ್ರೋಡ್ಲ 36ನೇ ಸಾಲದ ಇರಲೇನು 12ನೇ ಸಾಲಿಗೆ ಬಿಡುಡು ಉಡುಪಿ ಅಲೆ ಊರ್ಲ ಐಕಲ ಪಟ್ಟೆಲ್ಲ ಅಡೆ ಉಂತಲಿ. ಹಲೋ ಓ ಏರ್ಲು ಬತ್ತು ಸುಮಾರು ಕೊಡ್ತಾ ಇದ್ದೆ ಕರೆಕ್ಟ್. ಬರ್ತಾರೆ. 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶಂಕರ್ ಶೆಟ್ಟರು ಒಂದಿನ ನಂಬರ್ ಇರಲು ಕಾಂತ್ ಬುಧಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಮುಲ್ಕಿ ಸೀಮಂತರು ಲಾಯದ ಮನೆ ಸಚಿನ್ ರಮೇಶ್ ಶೆಟ್ಟರ್ ಇರಲು ಬುಧಾಬಾರೆ ಕರಿತ ಬೂದಾಬಾರೆ ಕರಿತ ಬೂದಾಬಾರೆ ಕರಿತ 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ್ ಶೆಟ್ಟರು ಒಂದಿನ ನಂಬರ್ ಇರಲು 11:41 11.41. ಬಲಿ ಬಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೆಲ್ಲು ಬುಧಾಬಾರೆ ಕರೆಕ್ಟ್ ಪೆರ್ಮುದೆ ಕೋಟ್ಯನ್ ನಿವಾಸ ಯೋಗೇಶ್ ಕೋಟ್ಯನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಎಂತ ಬೇರೆ ಕೊಲಪಾಡು ಪೊಲೋಡು ಬೇಡ ನೆಲ್ಲಿಕಾರ ಬೈಲ ಬರಲ್ಲ. ಹಲೋ ಓ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲಡ ಪೆರ್ಮುದ ಕೋಟೆಯ ನಿವಾಸ ಯೋಗೇಶ್ ಕೋಟೆ ಅಂಡ್ ಸಾಲಪತ್ತ ನಡೆದವರ ಮುನಿಯಾಲ್ ದಕಲ ಗಿಡ ಒಂದು ಬರ್ಪೇರು ಪಟಕ್ಕ ಬರೋಡು ಅಣ್ಣ ಕರ್ರಿ ರಿಪೇರ್ ತಗಲು ಬರೋಡು ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವರಿಗೆ ಅಗತ್ಯ ಉಂಡು ಮಂಜೂರ್ತಾರೆ ಪಿಂಕಿ ಅರೇಂಜರ್ಸ್ ಅವರು ಎಲೆಕ್ಟ್ರಿಷಿಯನ್ ಬೋರ್ಡ್ ಬರ್ತಾರೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲು ಪೆರ್ಮುದೆ ಪೆರ್ಮುದೆ ಕೋಟೆಯ ನಿವಾಸ ತಗಲು ಸಾಲಪತ್ತ ನಡೆದವರ ಬುಧವಾರ ಕರೆಕ್ಟೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲಿನ ಗಿಡ ಒಂದು ಬರ್ತೀರಿ 11.49 11.49 ಕಾಂತಾಬಾರ ಕರೆಕ್ಟ್ ಬರೋದು ಪುನಃ ಪೆರ್ಮುದೆ ಕೋಟ್ಯಾನ್ ನಿವಾಸ ಯೋಗೇಶ್ ಕೋಟ್ಯಾನ್ ನೆರಳು ಅಣ್ಣ ಬಲ್ಲಿ ನೆಲ್ಲಿಕಾರ ಬೈಲ ಬರ್ತಕ್ಕಲ್ಲ ಉಲೆಪಾಡಿ ಪುಲ್ಲೋಡಿ ಬೇಡು ನೆಲ್ಲಿಕಾರ ತಕೊಳ್ಳಾರು ಉಲೆಪಾಡಿ ಪುಲ್ಲೋಡಿ ಬೀಡು ದಕ್ಕಲು ಕರೆಕ್ಟ್ ಉಳ್ಳೇರು ಅಣ್ಣ ನೆಲ್ಲಿಕಾರ ಬೈಲ ಬರ್ತಕ್ಲಿ ನೆಲ್ಲಿಕಾರು ಬೈಲ ಬರಿ ಸುಕುರ್ ಸಾಹೇಬೇರು ಅಣ್ಣ ನೆಲ್ಲಿಕಾರು ಬೈಲ ಬರ್ತಕಲಿ ಬತ್ತಿಜಾರ್ದಾಂಡ 2 ನಿಮಿಷ ಕಾಪು ಕಾಯ್ತಿರ್ಲೇ ಬಿಡ್ಪಾಪ. ನೆಲ್ಲಿಕಾರು ಬೈಲ ಬರಿ ನೆತ್ತ ಬೆರಿಕ ಪದವು ಕರ್ನಾಟಕ ತಕೊಳ್ಳಾರ ಕಟೀಲ್ ಹಜಾರ್ ತಕೊಳ್ಳಾರ ಕಟೀಲು ಹಜಾರು ನೆಲ್ಲಿಕಾರು ಬೈಲ ಬರಿ. ಹಲೋ ಓ ನೆಲ್ಲಿಕಾರು ಬೈಲ ಬರಿ ತಕ್ಕಲ ಬೈಜೇರು ದನ ಬೈಜೇರು ಉಲೆಪ್ಪಾಡಿ ಪುಲ್ಲೋಡಿ ಬಿಡ್ದಾಕಲು. ಅಣ್ಣ ನೆಲ್ಲಿಕಾರು ಬೈ ನೆಲ್ಲಿಕಾರು ಬೈಲ ಬರಿ ತೆರಲು ಕರೆಕ ಬೈಜ 2 ನಿಮಿಷ ಕಾಪು ಅಣ್ಣ ಬತ್ತಿ ಜರ ಕರೆಕ್ಟ್ ತಿನ್ನಲ್ಲ ಏನ್ ಬಿಡ್ಬಾವು. ಬಲಿ ಬಲಿ ನೆಲ್ಲಿಕಾರು ತಕ್ಕಲ ಬಲಿ. ನೆಲ್ಲಿಕಾರ ನೆಲ್ಲಿಕಾರ ಓ ಕಟೀಲ ನೆಲ್ಲಿಕಾರ ತಕ್ಕಲ ಬಲಿ. ಬತ್ತೀರಾ ನೆಲ್ಲಿಕಾರು ತಕ್ಕಲ ಬಲಿ. ಆಗ್ಲಿ ಸಾರು ಸಾಲು ಸುರ ಬತ್ತೀರಿ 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 ನಿಮಗೆ ಬಿರಂತಲೇ ಒಂಚೂರು ಆ ಕೊರ್ಚಿ. ಉಳೆಪ್ಪಾಡಿ ಪುಳ್ಳೋಡು ಬಿಡು ಉದಯ ಶೆಟ್ನ ಒಂಜೇ ನಂಬರ್ದಲ್ಲೂ ಕಾಂತ ಬಾರಕರೆಟ್ ನೆಲ್ಲಿಕಾರು ಬೈಲ ಬಾರಿ ಶುಕೂರ್ ಸಾಹೇಬ್ ಬುಧ ಬಾರಕರೆಟ್ ನೆತ ಬೇರಿಕೆ ಬದಾವ್ ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜೇ ನಂಬರ್ ದೇರ್ಲೆಗಲ ಕಟೀಲು ಅಜರು ನಡಿಲ್ಲ ಸುಮತಿ ಶಿವಪ್ಪ ಭೂಷಣ ಒಂಜೇ ನಂಬರ್ ದೇರ್ಲೆಗಲ ಐತ ಬೇರಿಕೆ ಶ್ರೀಶಂಕರ ಮೂಡುಪೆರೆ ಈಶ್ವರ ಕಟ್ಟೆ ದಕಲ ನಂದಲಿಕೆ ದಕಲ ಬರಡು ಐತ ಬೇರಿಕೆ ಪಟ್ಟೆ ಬಿಜ್ಜೊಟ್ಟು ನಿಂಜೂರು ಪಡಮನೆ ಕಾರ್ಕಾಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಾಂಗಾಜ ಸತ್ಯಶ್ರೀ ನಿಲಯ ಉಲೆಪಾಡಿ ಪುಳ್ಳೋಡು ವೀಡು ಬಿ ಮೂಡುಕೋಣಾಜ ಕೊಪ್ಪದೊಟ್ಟು. ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಮುಂದಿನ ನಂಬರ್ದಲ್ಲೂ ಕಾಂತಾ ಬಾರಕರೆಟ್ಟೆ ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬರ್ ನೆರಳು ಬೂದಾ ಬಾರಕರೆಟ್. ಹಲೋ ಓ ಓ ಹುಡುಗನ ಅಂತ ಬರ್ತೀರಾ ಬರ್ತೀರಿ ಬರ್ತೀರಿ ಈ ಪಾತ್ರ ದಯವಿಟ್ಟು ಮೈಕ್ ಕೊಂಚ ಆಫ್ ಮಾಡ್ಕೊಡವೆ. ಹಾಂ ಅಲ್ಲ 1 ಮಿನಿಟ್ ಅಣ್ಣ ನಲ್ಲೂರು ಬಜೆಗೋಲ್ ದಕ್ಕಲ ಮೀಯಾರ್ ಬಲಿಪರ ಮನೆ ತಕ್ಕಲ ಬರ್ತಾರಾ 7ನೇ ಸಾಲಗೆ ನಿಕ್ಲು ಬಲಿ ನಲ್ಲೂರು ಬಜೆಗೋಲಿಲ್ಲ ಮೀಯಾರ್ ಬಲಿಪರ ಮನೆಲ್ಲ. ಬೋರ್ತೆರ್ ಬರ್ತಾರೆ ಉಳೆಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ಕಾಂತಾ ಬಾರಕರೆಟ್ ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬ್ ನೆರಳು ಬುಧಾ ಬಾರಕರೆಟ್. ಕಾಂತಾ ಬಾರಕರೆತ್ತ ಯಾವ ಯಾವ ಅಣ್ಣ ಓಣ ಈಗಲೇ ದಾಯ ಅರ್ಥ ಅಬ್ಜ ಮಾರ್ರೆ. ಕಾಂತಾ ಬಾರಕರೆತ್ತ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟನ ಒಂದಿನ ನಂಬರ್ದ 11.60. ಏರು ಬರ್ತಾರೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜ ಒಂಜೇ ನಂಬರ್ ದಿರ್ಲು ಬುಧ ಬಾರಕರೆಟ್ ಕಟೀಲ್ ಅಜಾರ್ ನಡಿಲ್ಲ ಸುಮತಿ ಶಿವಪ್ಪ ಭುಜನ್ ಒಂಜೇ ನಂಬರ್ ದಿರ್ಲು ಕಾಂತಾ ಬಾರಕರೆಟ್ ನೆತ್ತ ಬಿರಿಕ್ ಶ್ರೀಶಂಕರ ಮೂಡುಪೆರೆ ದಕ್ಕಲ ನಂದಲಿಕೆ ದಕ್ಕಲ ಉಲಾರ ಐತ ಬಿರಿಕ್ ಪಟ್ಟೆ ಬಿಜ್ಜೋಡು ದಕ್ಕಲ ನಿಂಜೂರು ಪಡಮನೆ ಕಾರ್ಕಳ ಗಾಂಧಿ ಮೈದಾನ ಮಾಂಗಾಜೆ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ಮಿಯಾರ್ ಬಲಿ ಪರಮನೆ ಬಲಿ. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜನ ನಂಬರ್ದಲ್ಲೂ ಬುಧಾವಾರ ಕರೆಟೆ ಕಟೀಲು ಅಜಾರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಒಂಜನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಟೆ ತಯಾರ ಒಂದಿಲ್ಲ. ಹಲೋ ಓ ಓ ಹುಡುಗನ ತಗ ಬರ್ತಿರತ್ತೆ ಹಾಂ ಹಾಂ ತಡ ಮಲ್ಪ ಇರತ್ತ. ಪೂರ್ತಿರೆ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜನ ಒಂಜನೆ ನಂಬರ್ ದಿಲ್ಲ ಬುಧಾಬಾರೆ ಕರೆಕ್ಟ್. ಕಟೀಲು ಆಚಾರ ನೋಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರನ ಒಂಜನೆ ನಂಬರ್ ದಿರಲು ಕಾಂತಾಬಾರೆ ಕರೆಕ್ಟ್. ಬುಧಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜನ ಒಂಜನೆ ನಂಬರ್ ದಿರಲು ಪದವು ಕನ್ನಡಕ ಫ್ಲೇವಿಡಿ ಸೋಜನ ಒಂಜನೆ ನಂಬರ್ದ 11.40. ಅಣ್ಣ ಬಲೆ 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 ನಂದಲಿಕೆ ತಕಲಿ ಬಲೆ. ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆಪ್ಪೆರನ ಪತ್ತ ಭಂಡಾರನೆಲ್ಲೋ ಕಾಂತಾಬಾರ ಕರೆಕ್ಟ್. ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ನೆರ್ಲೋ ಬೂದಾಬಾರ ಕರೆಕ್ಟ್. ಬಲೆ ನಂದಲಿಕೆ ತಕಲಿ ಬಲೆ. ನಂದಲಿಕೆ ಅಣ್ಣ ಮಿಯಾರ್ ಬಲಿಪರ ಮನೆ ತಕಲಿ ಬರ್ತಾರಾ? ಮಿಯಾರ್ ಬಲಿಪರ ಮನೆ ಹಾಂ ಬಲೆ. ನತ್ತ ಬೇರೆಕ್ಕೆ ಪಟ್ಟ ಬಿಜ್ಜೋಡು ತಕಲ ನಿಂಜೂರು ಪಡಮನೆ ತಕಲ ಆಯ್ತ ಬೇರೆಕ್ಕೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕಲ ಮಾಂಗಾಜೆ ತಕಲು ಆಯ್ತ ಬೇರೆಕ್ಕೆ ನಲ್ಲೂರು ಬಜೆ ಗೋಲಿ ತಕಲ ಮಿಯಾರ್ ಬಲಿಪರ ಮನೆ ತಕಲ. ಹಲೋ. ಓ ಕಂಬಳದವರಿ ತೀರ್ಪುಗಾರರು, ಕಂಬಳದ ಮಾಜಿ ಓಟಗಾರ ಹಾಳಿ ತೀರ್ಪುಗಾರರು, ರಾಜ್ಯ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಲು ಎಕಾಡೆ ಪುಲ್ಯನನ್ನೇ ಬತ್ತಿತ್ತೇರು. ಮುಳಿಕಾರ ಕಂಗಿನ ಮನೆ ವಿಜಯಕುಮಾರ್ ಜೈನ್ರಿ ಕಮಲಕೂಟಕ್ಕೆ ಆಗಮಿಸುತ್ತಾರೆ. ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ. ಓ ಕಾಂತಾಬಾರೆ ಬೂದಬಾರೆ ಜೋಡುಕರೆ ಕಮಲಕೂಟ. ಈ ತರೆಟೆ ಏರ್ಲೈನ್ ಬುಡ್ಪವನ್ ಅಲ್ಪ ತೀರ್ಪುಗಾರ ಆದಿಪ್ಪುನಾರು. ಶಿರುವ ವಿಶ್ವನಾಥ ಪ್ರಭುಕ್ಲಿ ಪೊರ್ತುಕು ನಮ್ಮಪ್ಪ ಪಾಲ್ಪಡ್ತೀರಿ. ಶಿರುವ ವಿಶ್ವನಾಥ ಪ್ರಭುಕ್ಲೇನು ಕಾಂತಬಾರ ಬೂದಬಾರ ಜೋಡುಕರೆ ಕಮಲ ಸಮಿತ ಪರವಾದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ನನ್ನ ಆತ್ಮೀಯವಾದ ಸ್ವಾಗತ ಮಂದೊಂದುಲ್ಲ. ಅಡಿಗೆ ಉಂತಾಲಿ ಶ್ರೀಶಂಕರಲ ನಂದಲಿಗೆ ಅಂದಂದು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ಇರ್ಲು ಕಾಂತಾಬಾರ ಕರೆಕ್ಟ್. ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ನೆರ್ಲು ಬೂದಾಬಾರ ಕರೆಕ್ಟ್. ಶ್ರೀಶಂಕರ ಐಕಳ ಮೂಡುಪೆರಾರ ಬಾವ. ದಕ್ಕಲ ಕಾಂತಾಬಾರ ಕರೆಕ್ಟ್ ಬೂದಾಬಾರ ಸುವರ್ಣ ಕರೆಕ್ಟ್, ನಂದಲಿಕೆ ಸಂಭ್ರಮದ ಕರೆಕ್ಟ್. ಬುಡೋಡು, ಬುಡೋಡು. ಅದು ಸರಿ ಈ ಮಾತಾಡು. ಒಂಜಿ ಕಂಬಳಕೂಟಗೂ ಸರಿ ಒಂದಲ್ಲಿ. ನಮ್ಮ ಕಂಬಳಕೂಟದ ಮಹಾದಾನಿಯಾದ ನಂಗೆ ಮಸ್ತ್ ಸಖಾಯ ಕೊರ್ಪೆಂಚಿತ್ತಿನ ಅಪೋಲೋ ಹೋಟೆಲ್ದ ಗುರ್ಕಾರ್ಲು ಗೌರವಾನ್ವಿತ ಸಂತೋಷ್ ಕುಮಾರ್ ಶೆಟ್ರು ಇನ್ನು ನಮ್ಮ ಈ ಕಂಬಳಗೂ ಬೈದರು. ಆರಣ ಸಮಸ್ತ ಕಂಬಳದ ಕೂಟದ ಪರವಾದ ಅಭಿನಂದನೆ ಮಾಡ್ತದೆ. ಕಿಶೋರ್ ಅಣ್ಣೆ ಆರೆಗೆ ಶಾಲೆ ಪಾರದ ಗೌರವಾರ್ಪಣೆ ಮಲ್ಪಡು. ಅಂಚನೆ ಸರೋಜಾಕ್ಷಿ ಶೆಟ್ಟಿ ನಂದಿಕೋರು ಮೇರೆಗೆ ಶ್ರೇಯಿತ ಪ್ರದೀಪ್ ರೈ ಬತ್ತದ ಆರೆಗೆ ಗೌರವಾರ್ಪಣೆ ಮಲ್ಪಡು. ಎಂಗಲ ಈ ಕಂಬಳಕೂಟದ ಮಹಾದಾನಿಯಾದ ಸಖಾಯ ಮಲ್ದಿನಾರು. ಅಂಚನೆ ನಮ್ಮ ಐಕಳ ಗ್ರಾಮ ಪಂಚಾಯತ್ದ ಉಪಾಧ್ಯಕ್ಷರ್ಲಂದು ಬೊಕ್ಕ ಬಳಕುಂಜದ ಹಾಲು ಉತ್ಪಾದಕ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೂ ರಾಜೇಶ್ ಶೆಟ್ಟರು ಒಳಿಪಾಡಿ ನಮ್ಮೊಟ್ಟುಗೊಲ್ಲರು. ಅವರೆಲ್ಲ ಸಮಸ್ತ ಕಂಬಳಾಭಿಮಾನ ಪರವಾದ ಶ್ರೇಯುತ ಶರತ್ ಶೆಟ್ಟರ್ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡು ಪಣದಕ್ಕೇನೊಂದಿಲ್ಲ. ಓಡ್ತಾರೆ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಳು ಕಾಂತಾಬಾರ ಕರೆಕ್ಟ್. ನಂದಲಿಕೆ ಬಾಬು ರಾಜೇಶ್ ಕುಮಾರ್ ನೆರಳು ಬೂದಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು 12.21 ಕಾಂತಾಬಾರೆ ಕರೆತ್ತ. ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ ನೆರಳು ಕಾಂತಾಬಾರೆ ಕರೆಕ್ಟ್. ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ಬೂದಾಬಾರೆ ಕರೆಕ್ಟ್. ಹಲೋ. ಓ ಕಮಲಕೂಟದ ತೀರ್ಪುಗಾರರು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಅಂಚನೆ ರೆಂಜಾಳ ವಿದ್ಯಾಧರ ಜೈನ್ರಿ ಈ ಪುರ್ತೂರು ಬತ್ ನಮ್ಮಡಪ್ಪ ತೀರ್ಪುಗಾರಿಕೆದ ಸುಧಾರಿಕೆದ ನಮ್ಮಡಪ್ಪ ಬತ್ ಜೊತೆ ಹೇಳ್ತೀರಿ. ಕುಕ್ಕುಂದೂರು ರವೀಂದ್ರ ಕುಮಾರೇನೆ ರೆಂಜಾಳ ವಿದ್ಯಾಧರ ಜೈನ್ರೇನೆ ಸೇರಿದ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಅಣ್ಣ ಕಾರ್ಕಳ ಗಾಂಧಿ ಮೈದಾನ ತಗೊಳ್ಳಾರ. ಮಾಂಗಾಜಿ ತಗೊಳ್ಳಾರ. ಹಾಂ ನತ್ತ ಬೆರಿಕ್ ನಲ್ಲೂರು ಬಜೆಗೊಳ್ಳ ಮಿಯಾರ್ ಬಲಿಪರಮಣೆ ತಕಲ ಬಲಿ. ನಲ್ಲೂರು ಬಜೆಗೊಳ್ಳಿ ಮಿಯಾರ್ ಬಲಿಪರಮಣೆ. ಪಟ್ಟಬಿಜ್ಜಟ್ಟು ಪ್ರಶಾಂತ್ ಶೆಟ್ಟರ್ ನೆರಳು ಕಾಂತಾಬಾರ ಕರೆಕ್ಟ್. ನಿಂಜೂರು ಮನೆ ಅಮೈ ಆದ್ಯ ಶೆಟ್ಟರ್ನ 2 ನಂಬರ್ ದರ್ಲು ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಪಟ್ಟೆಬಿಜ್ಜಟ್ಟು ಪ್ರಶಾಂತ್ ಶೆಟ್ಟರ್ ನೆರಳು 12.65. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ ನೆರಳು ಬೂದಾಬಾರ ಕರೆಕ್ಟ್. ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಕುಮಾರ್ ನೆರಳು ಕಾಂತಾಬಾರ ಕರೆಕ್ಟ್. ನೆತ್ತ ಬೆರಿಕೆ ನಲ್ಲೂರು ಬಜೆಗೋಲ್ ತಕಲ ಮಿಯಾರ್ ಬಲಿಪರ ಮನೆ ತಕಲ ಐತ ಬೆರಿಕೆ ಉಲೆಪಾಡಿ ಪೊಲ್ಲೋಡು ಬೀಡು ಬಿ ಮೂಡುಕೋಣಾಜ ಕೊಪ್ಪದೊಟ್ಟು ಮಿಯಾರ್ ಬೋರ್ಕಟ್ಟೆ ಬಿ ಬಲ್ಕುಂಜೆ ಗುತ್ತು ಮುಲ್ಕಿ ಬೆಪ್ಪನಾಡು ಕಟೀಲು ಕಿನ್ನುಗೋಲಿ. 50 ವರ್ಷದ ಈ ಒಂದು ಐಕಳ ಭಾವದ ಕಾಂತಾಬಾರೆ ಬುದ್ಧಬಾರೆ ಕಂಬಳೋತ್ಸವದ ಪ್ರಯುಕ್ತವಾದ ಮಾತಾ ಕಂಬಳಾಭಿಮಾನಿ ಸಾನೂರು ಎಡಬದ ಕಣ್ಣೂರಿ ಅನ್ನ ಸಂತರ್ಪಣದ ವ್ಯವಸ್ಥೆಯನ್ನು ಐಕಳ ಭಾವದ ಧರ್ಮಚಾವಡಿದ ಎದುರು ಮಲ್ತೇರಿ. ದಯವಿಟ್ಟು ಮೂಜೂರು ಬೆಂಗಾಲ ಮನೆ ತಕಲ ಕಕ್ಕವದ ಮೊರಂಪ್ಲೋರ್ ದಕಲ ಬರಡು ಪತ್ನಿ ಸಾಲು ಒಣಸ ಮಾಲ್ತದ ಬರಡು ಪಂದ ನಿಕಳ ಉಡುಪಿ ಯಲವೂರು ದಕಲ ಐಕಲ ಪಟ್ಟ ದಕಲ 12ನೇ ಸಾಲಕ್ಕೆ ಬರಡು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆ ನೆರಳು ಬುಧಾಬಾರ ಕರೆಕ್ಟ್. ಮಾಂಗಾಜೆ ಸಚೇಶ್ ನಿಲಯ ಲಿಖಿತ್ ಕುಮಾರ್ ನೆರಳು ಕಾಂತಾಬಾರ ಕರೆಕ್ಟ್. ಬುಧಾಬಾರ ಕರೆತ ಬುಧಾಬಾರ ಕರೆತ ಬುಧಾಬಾರ ಕರೆತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ನ 12.45. ಹಲೋ ಓ 21ನೇ ಸಾಲವಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ ನೆರಳು ಬುಧಾಬಾರ ಕರೆಕ್ಟ್. ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೇರ್ ನೆರಳು ಕಾಂತಾಬಾರ ಕರೆಕ್ಟ್. ಮುಜರಾಯಿ ಇಲಾಖೆದ ಸಚಿವರಾಯನಂಚಿನ ಶ್ರೀಯುತ ರಾಮಲಿಂಗ ರೆಡ್ಡಿ ಮೇರೆ ಬರಲಿಲ್ಲ. ಮತ್ತೆ ಬೆರಿಕೆ ಉಲೆಪಾಡಿ ಪುಲ್ಲೋಡು ಬೀಡ್ಲ ಮೂಡುಕೋಣ ಐತೆ ಬೆರಿಕೆ ಮಿಯಾರ್ ಬೋರ್ಕಟ್ಟೆ ಬಲ್ಕುಂಜ ಗುತ್ತು ಅರ್ಧ ಗಂಟೆದಲ್ಲಿ ಮುಲುಕಿ ಬಪ್ಪನಾಡು ಕಟೀಲು ಬರಲಿಲ್ಲ. ಬ್ಯಾಂಡ್ ತಕಲು ವಾದ್ಯ ತಕಲು ಡೋಲು ತಕಲು ಮಾತೆರ್ಲ ಮೂಜೂರು ಬೇಂಗಲ್ ಮನೆ ಕಕ್ಕೆಬದ ಮೊರಂಪ್ಲೋಡು ಐಕಳಬಾದ ಧರ್ಮಚಾವಡಿ ಉಪ್ಪಡು ಪಡೆದು ನಿಕಲ್ಡ ಭಿನ್ನಾಯ ಮಲ್ತೊಂದುಲ್ಲ. ಓಬೋ ஒரு ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡ ದಾದನ ಏನೊಂದಿಜ್ಜಿ ಇರ್ ಪಾತೆನ ಇರ್ದಿಲ್ಲ ಕತೆ ಗೊತ್ತುಂಡೆ. ಅಂಚಿ ಎರ್ಲೆ ಎರ್ಲಿನ ಕಟ್ಟಿದಿರ ಅಲ್ಪ ಟವರ್ ಬಾರ್ದೇರಿ ಐಕ್ ಮೈಕಾ ಪೂರ ಕಟ್ಟಿದೇರಿ ರಡ್ಡು ಜನ ಪಾತೆರ್ನಾಗ ಈ ಗುಳ್ಳು ಗುಳ್ಳುದು ಪಾತೆರ್ಲಕ್ಕ ಒಂದೊಂದು ಒಂಜಿ ಎಕ್ಕ ಹಾಕೊಂದುಂಡು ಬೀರ ಎಂಚಿನ ಅರ್ಥ ಒಂದಿಜ್ಜಿ ಯಾಕಡೆ ಪಂಡದ ಕಡಬುಡಿ ನಲ್ಲ ಸರಿ ಮಲ್ದಿಜೇರು ಅಣ್ಣ ಎಂಗ್ಲು ಸಾಲು ಎತ್ತದ ಬನ್ನಿ ಆಗಲಿ ಸಂಪೂರ್ಣ ಬಾದ ಐತೆ ಅರ್ಥ ಒಂದಿಜ್ಜಿ ಅವು ಕ್ಲಿಯರ್ ಆದಾಗ್ಲಿಕ್ಕೆ ನೋಡು ಆ ಎರ್ಲಿನಾಗ್ಲಿಕ್ಕೆ ಆ ಕ್ಲಿಯರ್ ಅದಕ್ಕೆ ನೋಡು ಆಯ್ತಾ ದನಿಕ್ಲಾಗ್ಲಿ ಆಯ್ತಾ ಒಟ್ಟಿಗೆ ಬೈದಿನ ಪರಿಚಾರಕ ವರ್ಗದಾಗ್ಲಿ ಅಣ್ಣ ಸೌಂಡ್ಸ್ ವ್ಯವಸ್ಥೆ ಒಂದು ಕ್ಲಿಯರ್ ಮಲ್ತು ಕೊರಡು ಪಿಂಕಿ ಅರೇಂಜರ್ಸ್ ಆಗಲಿ. ಐಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗೆ ಕುಡ್ಲದ ಹಿಂದೂ ಮಜ್ದೂರ್ ಸಂಘ HMS the Suresh Chandra Shettar ಅಂಚನೆ ಇಂಟರ್ನ್ಯಾಷನಲ್ ಬಂಡ್ಸ್ದ ದೇವಿ ಕಿರಣ್ ಶೆಟ್ರು ಅಂಚನೆ ಹರಿಕಿಶನ್ ಶೆಟ್ರು ಅಂಚನೆ ಪ್ರಸಾದ್ ರೈ ಕಳ್ಳಿಮಾರ್ ದೇವಿಚರಣ್ ಶೆಟ್ರು ಕಾರ್ಯಾಧ್ಯಕ್ಷರು ಇಂಟರ್ನ್ಯಾಷನಲ್ ಬಂಡ್ ಸಂಘದ ಮೊಕ್ಕಲು ಪೂರ ಬೈದೇರು ಮಕ್ಕಳಿಗೆ ಅಂಚನೆ ಮುಂಬೈ ಸಮಿತಿದಲ್ಲಿ ಕೊಡು ಹಾರ್ದಿಕ ಸ್ವಾಗತ. ಬಲಿ ಬಲಿ. ಏನಿತ ಸುವರ್ಣ ಸಂಭ್ರಮದ ಅಣ್ಣ ಗಟ್ಟಿ ಬಂತು ಗಟ್ಟಿ ಬಂತು ಗಟ್ಟಿ ಬಂತು ನೋಡು. ಕಾಂತಾಬಾರ ಬೂದಾಬಾರ ಕಂಬಳದ ನಮ್ಮ ಆತ್ಮೀಯರು ಮಾತ್ರ ತಂದೆ ನಲ್ಲೂರು ಸದಾ ಬಜಗೋಳಿ ಈ ಶಿವಪ್ರಸಾದ್ ಕಂಬಳದ ನಿಲಯ ಪ್ರೋತ್ಸಾಹ ಪಿತಾ ಕೊಡುವ ಚಿತ್ರ. ದಿನೇಶ್ ಭಂಡಾರ್ ನೆಲ್ಲು ಬೂದಾಬಾರ ಕರೆಕ್ಟ್ ನಮ್ಮ ಮಿಯಾರ್ ಬಲಿಪರಮನೆ ಸುರೇಶ್ ತಿಲಕರಾಜ್ ಚಂದ್ರ ಬಲಿಪೇರ್ ಶೆಟ್ಟರ್ನ ನೆಲ್ಲು ಮೊಟ್ಟುಗೊಲ್ಲರು ಕಾಂತಾಬಾರ ಪ್ರಸಾದ್ ಕರೆಕ್ಟ್ ರೈ ಕಲ್ಲುಮಾರನ 21 ಮೊಟ್ಟುಗೊಲ್ಲರು ಅಂಚನೆ ಹರಿಕಿಶನ್ ಶೆಟ್ಟರ್ನ ಮೊಟ್ಟುಗೊಲ್ಲರು ದೇವಿಚರಣ್ ಶೆಟ್ಟರ್ನ ಮೊಟ್ಟುಗೊಲ್ಲರು ಆ ಕಾರಣ ಗಣನಾಥ ಶೆಟ್ರು ಕುಶಲ್ ಭಂಡಾರ್ಲು ಪ್ರದೀಪ್ ರೈಕಲು ಮಾತ ಒಟ್ಟು ಸೇರಿದು ಕಿಶೋರಣ್ಣ ಮಾತ ಒಟ್ಟು ಸೇರಿದು ಅಕಲಿಗೆ ಗೌರವಾರ್ಪಣೆ ಮಾಡ್ತಂದಿಲ್ಲರು ಮುಂಬೈ ಬಂಡ್ಸ್ ಅಸೋಸಿಯೇಷನ್ ಉಪಾಧ್ಯಕ್ಷರು ಕಿಶೋರಣ್ಣೆ ಅಂಚನೆ ಹರಿಕಿಶನ್ ಶೆಟ್ರಲ್ಲರ್ ನಮ್ಮೊಟ್ಟಿಗೂ ಉದ್ಯಮಿಲು ನಮ್ಮ ಕಂಬಳ ಕೂಟಗೂ ಬಾರಿ ಸಖಾಯ ಮಲ್ತಜ್ಜಿತನ ಪುಣ್ಯಾತ್ಮ ಬಲೆ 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 ಮಾತ ಕಂಬಳ ಅಭಿಮಾನಿಗಳ ಪರವಾದರ ಅಭಿನಂದನೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿತಾಂಶ್ ದಿನೇಶ್ ಭಂಡಾರ್ ನೆರ್ಲು ಬೂದಾಬಾರೆ ಕರೆಕ್ಟ್ ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ ನೆರ್ಲು ಕಾಂತಾಬಾರೆ ಕರೆಕ್ಟ್. ಹಾಯ್ ನಿಜ ಒಂಜೇರು ದಾತೆ ಉಂತಾರೆ ಗೆಂಜಿ ಪ್ರಯತ್ನ ಉಲ್ಲೇರೆ. ಹಾಂ ಬಾರಿ ಬರ್ತಾನೆ ಬಾರಿ ಬರ್ತಾನೆ ನಿಗ್ಲು. ಬರ್ತಾರೆ ಬರ್ತಾರೆ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿತಾಂಶ್ ದಿನೇಶ್ ಭಂಡಾರ್ ನೆಲ್ಲು ಬುಧಾಬಾರ ಕರೆಕ್ಟ್, ಮಿಯಾರ್ ಬಲಿಪರ್ಮನೆ ತಿಲಕರಾಜ್ ಬಲಿಪರ್ ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಬುಧಾಬಾರ ಕರೆತ್ತ ಕರ್ನಾಟಕ ಬೂದಾಬಾರ ಸರ್ಕಾರದ ಕರೆತ್ತ ಬೂದಾಬಾರ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ವಿತಾಂಶ್ ದಿನೇಶ್ ಭಂಡಾರ್ ನೆಲ್ಲು 12.80. ಕರ್ನಾಟಕ ಸರ್ಕಾರದ ಮುಜರಾಯಿ ಇಲಾಖೆದ ಸಾರಿಗೆ ಬಕ್ಕ ಮುಜರಾಯಿ ಸಚಿವರು ಉಳಪಾಡಿ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ್ ರೆಡ್ಡಿ ನಂಬರ್ ದೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ರಾಮಲಿಂಗಾರೆಡ್ಡಿ ಮೇರೆ. ಮೂಡು ಕೋಣ ಜಕೊಪ್ಪದೊಡ್ಡು ಪರಮೇಶ್ವರ್ ರಾಘಾಶ್ವರ್ ನೆಲ್ಲ ಬುಧಾಬಾರೆ ಕರೆಕ್ಟ್ ಅಣ್ಣ. ಈ ಎದುರು ಕಾರ್ಯಕ್ರಮಕ್ಕೆ ಲಕ್ಕೊಡು. ಸೇರನುವರು ದೋಲ್ ದಕಲು ಬ್ಯಾಂಡ್ ದಕಲು ಚಂಡ ದಕಲು ಕೊಂಬು ದಕಲು ಧರ್ಮಚಾವಡಿಗೆ ಬರಡು. ದೋಲು ದಕಲು ಚಂಡ ದಕಲು ಬ್ಯಾಂಡ್ ದಕಲು ಅಂಚನೆ ಕೊಂಬುದಕಲು ಧರ್ಮಚಾವಡಿಗೆ ಇದು ಬೇರೆ ಮಿಯಾರ್ ಬೋರ್ ಕಟ್ಟೆ ದಕ್ಕಲ ಬಲ್ಕುಂಜ ಗೊತ್ತು ದಕ್ಕಲ. ಐತ ಬೇರಿಕೆ ಮೂಜೂರು ಬೇಂಗಲ್ ಮನೆ ತಕಲ ಕಕ್ಕೆ ಬದ ಮೊರಂಪ್ಲೋಡಿ ದಕ್ಕಲ ಬತ್ತಾರ ಮೂಜೂರು ಬೇಂಗಲ್ ಮನೆ ಕಕ್ಕೆ ಬದ ಮೊರಂಪ್ಲೋಡಿ. ಉಳಿಪಾಡಿ ಪುಲ್ಲೋಡಿ ಬೇಡಿ ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಮೂಡುಕೋಣ ಜಕ್ಕಪ್ಪದೊಟ್ಟು ಪರಮೇಶ್ವರ ರಾಘವ ಸುವರ್ಣನೆರ್ಲು ಬೂದಾಬಾರೆ ಕರೆಕ್ಟ್. ಕೊಡ್ತಾರೆ ಕೊಡ್ತಾರೆ. ಉಳೆಪಾಡಿ ಪುಲ್ಲೋಡಿ ಬೇಡಿ ಉದಯ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಮೂಡುಕೋಣ ಜಕ್ಕಪ್ಪದೊಟ್ಟು ಪರಮೇಶ್ವರ ರಾಘವ ಸುವರ್ಣನೆರ್ಲು ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ರಡನೆ ನಂಬರ್ದಿರ್ಲು. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ರಡನೆ ನಂಬರ್ದ 12.07. ಮಿಯರ್ ಬೋರ್ ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲಿ ಬುಧಾಬಾರ ಕರೆಕ್ಟ್. ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ನೇರಲು ಕಾಂತಾಬಾರೆ ಕರೆಕ್ಟ್. ಬಲ್ಕುಂಜ ದಾಖಲೆ ಒಲ್ಲ ರೀ ಬಲ್ಕುಂಜೆ ಬಲ್ಕುಂಜೆ ದಾಖಲೆ ಬಲಿ ನತ ಬೆರಿಕೆ ಮುಲಿಕೆ ದಾಖಲೆ ಕಿನ್ನಿಗೋಲ್ ದಾಖಲಾರ. ಅಣ್ಣ ಮೂಜೂರು ಬೇಂಗಲ್ ಮನೆ ತಗಲ ಕಕ್ಕೆ ಬದ ಮುರಂಪ್ಲೋಡಿ ದಾಖಲಾರ. ಮೂಜೂರು ಬೇಂಗಲ್ ಮನೆ ಕಕ್ಕೆ ಬದ ಮುರಂಪ್ಲೋಡಿ ಕಕ್ಕೆ ಬದ ಮುರಂಪ್ಲೋಡಿ ಬಲಿ. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟರ್ನ ರಡನ್ ನಂಬರ್ದಲ್ಲಿ ಬುಧಾಬಾರೆ ಕರೆಕ್ಟ್. ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನೆರ್ಲು ಕಾಂದಾಬಾರೆ ಕರೆಕ್ಟ್. ಹಲೋ ಇಂದೇ ಬದಲಾವಣೆ ಮಂತನಾಗ್ಲೇನು ಪೂರ ಅಲ್ಪ ಬದಲಾವಣೆ ಮಂತ ಉಂಡು. ಅಂದಂದೆ. ಇತ್ತೆ ಆಯ ಗಿಡ ಒಂದು ಪೋಯೆ ಇಂಬೆ ಗಿಡ ಒಂದು ಪೋಯೆ ಪಂಡ ನಮ ಕಾರಣ ಅತ್ತು. ಬೊಕೆ. ಕರೆಕ್ಟ್ ಇತ್ತನ ಏರ್ಲೇನೆ ಉಂತ ಬೈ ಗಿಡವನಾಗ್ಲಿ ಇಜ್ಜಿಂದಾಂಡ ಎಂಕುಲು ಏರ್ಲೇನು ಬುಡ್ಬಾಬ ಒಂದು ದಾದಂದು. ಬಲ್ಕುಂಜಿ ದಕ್ಕಲ್ನೆಕ್ಕೆ ದಾಯ್ತಲ್ಲ ಪರಿಹಾರ ಮನ್ಪಡ್ ನಿಕ್ಲು ಬಲೆ. ಇತೇರುಳ್ಳೇರು ಕರೆಕ್ಟ್. ಕರೆಕ್ಟ್ ಮಿಯಾರ್ ಬೋರ್ ಕಟ್ಟೆ ದಾಖಲೆ ಉಳ್ಳೇರು ಬಲ್ಕುಂಜಿ ದಾಖಲ ಉಳ್ಳೇರು ಗಿಡ ಉಣ್ಣಾರು ಇಜ್ಜೇರು. ಅಣ್ಣ ಬುಲ್ಕಿ ಬಪ್ಪನಾಡ್ಲ ಕಟ್ಟಿಲ್ಲ ಉಂಡ ಬುಲ್ಕಿ ಬಪ್ಪನಾಡು ಕರೆಕ್ಟ್ ಒಂದು ತೊಟ್ಟೆ ಬುಡ್ದು ಗೆದ್ದಪ್ಪಿಯರಿಗೆ ಅವೇ. ಕಟೀಲ್ ಕಟೀಲ್ ಬಲಿ ಮುಲ್ಕಿ ಬಪ್ಪನಾಡು ಕಟೀಲ್ ಬಲಿ. ಪ್ರಕಾಶರ ಓ ಓ ಕರೆಕ್ಟ್ ತೊಟ್ಟೆ ಬುಡ್ದುಂಡು ತೊಟ್ಟೆ ಬೆಜ್ಜಂದುಳ್ಳೇರು. ಬೆಜ್ಜಾಡು ಬೆಜ್ಜಾಡು ಬೆಜ್ಜಾಡು. ಅಣ್ಣ ಮುಲ್ಕಿ ಬಪ್ಪನಾಡು ದಾಖಲ ಕಟೀಲ್ ಕಟೀಲ್ ದಾಖಲಾರ ಕಟೀಲ್ ಬಲಿ ಮುಲ್ಕಿ ದಾಖಲ ಬಲಿ. ಹಲೋ ಅಣ್ಣ ಬಲಕುಂಜ ದಾಖಲೆ ನೆತ್ತ ಬೇರೆ ಸಾಲ ತಯಾರು ನೆತ್ತ ಬೇರೆ ಸಾರಿ ಅವಳು ಪ್ರಕಾಶರೇ ನಿಕ್ಲಿ ಇತ್ತ ಬರ್ತದೆ ನಾಪುಚ್ಚಿ ಬಲೆ ಕಟೀಲ್ ದಾಖಲೆ ಬಲಿ. ಹಲೋ ಓ 33ನೇ ಸಾಲನೆ ಕೆಂಡೆ. ಹಲೋ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ತೆಂಗಿತ ದಾದ ವಿಷಯ ಅನ್ಫಲ್ನೆ ಅಲ್ಪ. 31ನೇ ಸಾಲ ದಾನೆ ಅವಡು. 33ನೇ ಸಾಲನ್ನು 36ನೇ ಸಾಲ ಮಲ್ಪೋಡು. ಮೂಲು 16ನೇ ಸಾಲ ಮಂತಿರತಿ. ಅವು 36ನೇ ಸಾಲನ್ನು 16 ಸಾಲ ಮಲ್ದನತೆ. ಅಂದು. 33 36 ಮಲ್ಪೋಡು. 33 36 ಮಲ್ಪಾರೆ ಗೊತ್ತಾನೆ. ಸರಿ ಸರಿ. 34 35 ತನಕ ಇದ್ದೊಂದು ಸಾಲಿಗೆ ಬರೋಡು. ಕಾಪು ಕಲ್ಯ ಬೀಲ ಕಾಂತಾವರ ಉಳಿರೋಡಿಲ. ಕಾಪು ಕಲ್ಯ ಸುನೀತಾ ವಿಜೇಶ್ ವಿಕೇಶ್ ಬಂಗೇರನ ರಡ್ಡ ನಂಬರ್ದಲ್ಲ ಕಾಂತಾವರ ಉಳಿರೋಡಿ ದಿವಂಗತ ಮುತ್ತಯ್ಯ ನಾಯಕರ ನಿಲ್ಲದಿರಲಿಲ್ಲ ನಿಗ್ಲಿ 36ನೇ ಸಾಲಿಗೆ ತಯಾರಾವಡನು. ಮುಲ್ಕಿ ಬಪ್ಪ ನಾಡದಾಕಲೆ ಬೋದ ಬಾರೆ ಕರೆಕ್ಟ್ ಕಟೀಲ್ ಕಿನ್ನಿಗೋಲ್ದಾಗಲ ಕಾಂತ ಬಾರೆ ಕರೆಕ್ಟ್ ಈ ತಗ್ಲು ನೆತ್ತ ಬೆರಿಕ್ ಮಿಯಾರ್ ಬೋರ್ ಕಟ್ಟೆಲ್ಲ ಬಲ್ಕುಂಜಿ ದಾಕಲ್ಲ. ಸರಿ. ನಿಗನ ಗಿಡ ನಕಲಿ ಜಿನ ಎಂಕಲೆ ಬಂಡ್ರವಲ್ಲಿ. ಆ ಆ ಬಲಿ ಬಲಿ ಪತ್ನೇ ಸಾಲವೇ. ಮೂಲ್ಕಿ ಬಪ್ಪನಾಡು ಬಡಗೈತಲು ಕಿಶೋರ್ ಸಾಲಿಯಾಂಡ್ರನೆಲ್ಲು ಬೂದಾಬಾರಿ ಕರೆಕ್ಟ್, ಕಟೀಲು ಕಿನ್ನಿಗೋಳಿ ಅನ್ಮೋಲ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರಿ ಕರೆಕ್ಟ್. ನೆತ್ತ ಬೆರಿಕ್ ಮಿಯಾರ್ ಬೋರ್ ಕಟ್ಟೆಲ್ಲ ಬಲ್ಕುಂಜ ಗೊತ್ತು. ಐತ ಬೆರಿಕ್ ಸಾನೂರು ಎಡಪದವ್ ಕಣ್ಣೂರಿ. ಐತ ಬೇರೆಕೆ ಮೂಜೂರು ಬೆಂಗಲ ಮನೆಲ್ಲ ಕಕ್ಕೆ ಬದ ಮುರಂಪ್ಲೋಡ್ಲ ರಡ್ಡು ಸಾಲುಂಡು ಕಕ್ಕೆ ಬದ ಮುರಂಪ್ಲೋಡ್ ದಕ್ಲೆಗ್ ಗಿಡವನೇ ಬರೋಡು. ಹಾಂ ವಿಜಿಂದ ಕರೆಕ್ಟ್ ಇತ್ತಿರಲ್ಲ ಬಿಡ್ಪಾವನೆ ದಾಲ ಜಾಕ್ಷಿನೆಜ್ಜಿ. ಬರ್ತಾರೆ ಮೂಲ್ಕಿ ಬಪ್ಪನಾಡು ಬಡಗೈತಲು ಕಿಶೋರ್ ಸಾಲಿಯಾಂಡ್ರನೆಲ್ಲು ಬುಧಾಬಾರ ಕರೆಕ್ಟ್, ಕಟೀಲು ಕಿನ್ನುಗೋಳಿ ಅನ್ಮೋಲ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಬುಧಾಬಾರ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಮೂಲ್ಕಿ ಬಪ್ಪನಾಡು ಬಡಗೈತಲು ಕಿಶೋರ್ ಸಾಲಿಯಾಂಡ್ರನೆಲ್ಲು 12.22. ಒರ್ಮನೆ ಸಾಲ್. ಮಿಯಾರ್ ಬೋರ್ ಕಟ್ಟೆ ತಗಲಿ ಬೂದಾಬಾರೆ ಕರೆಕ್ಟ್, ಬಲಕುಂಜ ಗುತ್ತು ತಗಲಿ ಕಾಂತಾಬಾರೆ. ನೆತ್ತ ಬೆರಿಕೆ ಸಾನೂರು ದಾಖಲ ಎಡಬದ ಕಣ್ಣೂರು ದಾಖಲ ಬಲಿ. ಅಣ್ಣ ಮುರಂಪ್ಲೋರ್ ದಾಖಲ ಬೇಂಗಲ ಮನೆ ದಾಖಲ ಬಲಿ. ಮೂಜೂರು ಬೇಂಗಲ ಮನೆ ತಾಕಲ ನೆತ್ತ ಬೆರಿಕ್ ನೆತ್ತ ಬೆರಿಕೆ ಮೂಜೂರು ಬೇಂಗಲ ಮನೆಲ್ಲ ಕಕ್ಕೆ ಬದ ಮುರಂಪ್ಲೋಡಿ ನೆತ್ತ ಬೆರಿಕೆ ತಯಾರಾಗಲಿ ಬಲಿ. ಆಯ್ತಾ ಬೇರೆ ಸಾನೂರು ದಾಖಲು ತಯಾರಾಡು. ಇತಿಹಾಸ ಪ್ರಸಿದ್ಧ ಐಕ್ಕಳ ಭಾವದ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಕಂಬಳಗೆ ಉಡುಪಿ ಹಲವೂರು ದಾಖಲ ಐಕ್ಕಳ ಪಟ್ಟ ದಾಖಲ ಬರೋದು. ಪ್ರಸಿದ್ಧ ಉದ್ಯಮಿ ಪಾಪ್ಯುಲರ್ ಸ್ಕೂಲ್ the president Karunakar ಶೆಟ್ರು ಬೈದೇರು ಅರೆಗೆ ಎಂಕುಲು ಸ್ವಾಗತ ಮತ್ತೊಂದು ಶಾಲ್ ಪಡೆದು ನಡಪ ಬಲ್ಲಿ ಅಡೆಗೆ ಉಂತಾವಡು ಬಂಡ ಉಂತಾವಡು. ಪ್ರಮೋದ್ ಶೆಟ್ಟಡಕ್ಕೇನ್ವೆ ಮುಂಬೈ ಸಮಿತಿ ಬೊಕ್ಕ ಐಕ್ಕಳ ಭಾವ ಕಂಬಳ ಸಮಿತಿ ಕರುಣಾಕರ್ ಶೆಟ್ಟರ್ನ ಎಂಕ್ಲೆಗೆ ಏಪಲ ಆಶೀರ್ವಾದ ಬೊಕ್ಕ ಕೊಡುಗೆ ಮಸ್ತುಂಡು. ಈ ವರ್ಷ ಯಾರು ಬೈದಿರಿ ಅರೆಗೆ ಸ್ವಾಗತ ಸ್ವಾಗತ ಸರ್. ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟರ್ನ ರಡ ನಂಬರ್ದೆರಲು ಬೂದಾಬಾರಿ ಕರೆಕ್ಟ್, ಬೆಳಕುಂಜಿ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನೆರಲು ಕಾಂತಾಬಾರಿ ಕರೆಕ್ಟ್. ಏರು ದುಮ್ಮು ದುಂಪು ಅರವಲ್ಲಿ ಇದೆ ಏರು. ಅರೆ ಉಂತಲೇ ಬೋರ್ತಾರೆ ಉಳಿದರೆ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್, ಬಳ್ಕೊಂಜ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನೆರಲು ಕಾಂತಾಬಾರ ಕರೆಕ್ಟ್. ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟಣಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ 12.49. ಹಲೋ ಓ ಇರೋ ಸಾಲು. ಮೂಜೂರು ಬೆಂಗಲ ಮನೆ ಸಂತೋಷ್ ಕುಲಾಲ್ರನೆಲ್ಲೋ ಕಾಂತಾಬಾರೆ ಕರೆಕ್ಟ್, ಕಕ್ಕಪದ ಮುರಂಪುಲೋಡಿ ಗುರುಪ್ರಸಾದ್ ಪೂಜಾರನೆಲ್ಲೋ ಬೂದಾಬಾರೆ ಕರೆಕ್ಟ್. ನೆತ್ತ ಬಿರಿಕ್ ಸಾನೂರು ಸುಂದರಕ್ಕೆ ಆಚಾರ್ಯನೆಲ್ಲ ಎಡಬದ ಕಣ್ಣೂರಿ ಮಾಧವ ಗೌಡ್ರಲ್ಲ ಆಯ್ತಾ ಬಿರಿಕ್ ಉಡುಪಿಯಲ್ಲಿ ಊರು ಐತು ದೇವಾಡಿಗೆರ್ಲ ಐಕಲಪಟ್ಟ ಸಿನ್ನೋರು ರೋಷನ್ ಡಿಸೋಜೇರ್ಲ ಐತ ಬಿರಿಕ್ ಬೆಲ್ಮಾನ್ಸಿ ದುರ್ಗಾ ಪರಮೇಶ್ವರಿ ದಕ್ಕಲ ಉಚ್ಚಿಲ ಮಾಲಿಂಗೇಶ್ವರ ದಕ್ಕಲ ತಯಾರೋಡು. ಹಲೋ ಓ ಓ ಹಾಂ ಕರೆಕ್ಟ್. ಬೋರ್ತೆರ್ ಸಾಣೂರು ಸುಂದರ ಕೆ ಆಚಾರ್ಯನೆಲ್ಲು ಕಾಂತಾಬಾರೆ ಕರೆಕ್ಟ್ ಅವತ್ತು ಅವತ್ತು ಬೊಕೋ 26ನೇ ಸಾಲು. ಹಾ ಮೂಜೂರು ಬೆಂಗಾಲ್ದಾಗ್ಲಿ ಕಾಂತಾಬಾರೆ ಕರೆಕ್ಟ್, ಕಕ್ಕೆ ಪದ ಮರೊಪ್ಪಲೋಡಿದಾಗ್ಲಿ ಬುಧಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನೆರ್ಲು. ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ 13.50 13.68 ಬುಧಾಬಾರೆ ಕರೆತ್ತ. ಸಾಣೂರು ಸುಂದರಕ್ಕೆ ಆಚಾರ್ಯ ನೇರಲು ಕಾಂತಾಬಾರೆ ಕರೆಕ್ಟ್. ಎಡಬದ ಕಣ್ಣೂರಿ ಮಾಧವ ಗೌಡ್ರ ಒಂಜೇ ನಂಬದಲ್ಲಿ ಬುಧಬಾರ ಕರೆಕ್ಟ್. ನೆತ ಬೆರಿಕೆ ಉಡುಪಿ ಅಲೆ ಊರು ದಕ್ಕಲ ಐಕಲ ಬಟ್ಟೆ ದಕ್ಕಲ ಬಲೆ ಉಡುಪಿ ಅಲೆ ಊರ ಐಕಲ ಬಟ್ಟೆ. ಸಾಣೂರು ಸುಂದರ ಕೆ ಆಚಾರ್ಯನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಎಡಬದವ್ ಕಣ್ಣೂರಿ ಮಾಧವ ಗೌಡರನ ಮುಂದಿನ ನಂಬರ್ದಲ್ಲಿ ಬುಧಾಬಾರೆ ಕರೆಕ್ಟ್. ಹಲೋ ಓ ನಾಯಿರ್ದಿಲ್ಲಿ ಸಾಲದ ಬೇರಿಕೆ ಬಲ್ಲದ ಮಲೆ ವಿಭಾಗದಾಗಲೇ ಬಲ್ಲದಲ್ಲಿ ವಿಭಾಗದಾಗಲೇ ಕಟ್ತಾ ಇರೋದು ಬರೋಡತೆ ಅಂದೆ ಅವು ಏತು ಗಂಟೆ ಬಂತಾರಂದು ಮೂಲಕ ಏನೊಂದು ಲೇರು 4 ಗಂಟೆಗೆ ಬಂತೇನೆ. ಹಾಂ ನಾಯಿರ್ದಿಲ್ಲ ಬೇಗ ಸಾಲ ಅಂಡಾಕ್ಲೆ ಬೇಗ ಪನೋಡು ಬಂದೊಂದು ಲೇರು. ನಾಯರ್ದಿಲ್ಲ ಸಾಲದ ಬೆರಿಕೆ ಬಳ್ಳುದಿಲ್ಲಿ ಅಂಚನ ಬಲ್ಲದ ಮಲ್ಲ ವಿಭಾಗದಾಗಲೇ ಕಟ್ತಾ ಇರೋದು ಬಾಡೋಣ. ಹಾಂ ಬೋರ್ತೆರೆ ಸಾಣೂರು ಸುಂದರ ಕೆ ಆಚಾರ್ಯನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಎಡಬದವ್ ಕಣ್ಣೂರಿ ಮಾಧವ ಗೌಡರನ ಮುಂದಿನ ನಂಬರ್ದಲ್ಲೂ ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಸಾಣೂರು ಸುಂದರಕ್ಕೆ ಆಚಾರ್ಯನೆರ್ಲು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ 12.80. ಹಲೋ ಓ ಸತ್ಸಂಗ್ ಓ 3.5 ಗಂಟೆಗೆ ಕಟ್ಟುತ್ತಾ ಇರೋದು ಬರೋಡೊಂದು ಪನ್ನೊಡಿಗೆ ಮುಲ್ಪದ ವ್ಯವಸ್ಥಾಪಕರನಾಗಲಿ ಪನ್ನೊಂದುಲ್ಲೇರು. ಬಲ್ಲುದೆಲ್ಲಿ ಅಂಚನ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನರಂಗ್ಲ ದಯದಿದ್ದು ಗಮನಿಸೋಡನ್ನ. ನಾವಿರದೆಲ್ಲ ಸಾಲದ ಬೆರೀಕ್ ಬಲ್ಲುದೆಲ್ಲಿ ಅಂಚನ ಬಲ್ಲದ ಮಲ್ಲ ವಿಭಾಗದಾಗಲೇ ಕಡುತ್ತಾ ಇರೋದು ಮಾಡೋಣ. 3.5 ಗಂಟೆ ಹಿಡಿದು 4 ಗಂಟೆದ ಉಲೈ ನಿಗ್ಲು ತಯಾರದಿಪ್ಪಡು. ನಾವಿರದೆಲ್ಲ ಸಾಲದ ಬೆರೀಕ್ ನಿಗ್ಲು ತಯಾರದಿಪ್ಪಡೋಣ. ಅನೆತ ಬೆರಿಕೆ ಬೆಲ್ಮನ್ ದಕ್ಕಲ ಉಚ್ಚಿಲ ದಕ್ಕಲ ಬಲೆ ಐತ ಬೆರಿಕೆ ಉಡುಪಿ ಅಲೆ ಊರು ದಕ್ಕಲ ಐಕಲ ಪಟ್ಟ ದಕ್ಕಲ ಇತ್ತ ಕರೆಕ್ಟ್ ಉಳ್ಳೇರು. ಹಲೋ ಓ 36ನೇ ಸಾಲು. ಓಯ್ ಓಯ್ ಪತಲ್ನಿ ಪತಲ್ನಿ ಸರ್ 36ನೇ ಸಾಲು ಅವಿ. ಅವು ಉಡುಪಿ ಅಲೆ ಊರು ಐತು ದೇವಾಡಿಗೆರ್ನೆಲ್ಲು ಬುಧಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ್ನೆರ್ಲು. ನೆತ ಬೆರಿಕೆ ಬೆಲ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರ ದಕ್ಕಲ ಉಚ್ಚಿಲ ಮಾಲಿಂಗೇಶ್ವರ ದಕ್ಕಲ ಬರಡು. ಐತ ಬೇರಿಕೆ ಎಲ್ಲೂರು ತೆಂಕರ ಗೊತ್ತು ದಕ್ಕಲ ಕಟೀಲು ಅಜಾರು ನಡಿಲ ದಕ್ಕಲ ಬರಡು. ಐತ ಬೇರಿಕೆ ಮಿಯಾರು ಮಂಜ ಮನೆ ಪಡುಪಿರಾರ 80 ಬಡಗಬೆಟ್ಟು ಪೆಡಪದವು ಕಣ್ಣೂರಿ 15ನೇ ಸಾಲು. ಅಣ್ಣ ಉಂತಲೆ ಉಂತಲೆ. ಬಲೆ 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 ಬಲೆ. ನಾನೇನು ಹಲೋ ಓ ಓ ಏನಂದ್ರೆ ಅದೇ ಬುಡ್ರನ್ ಬರಡು ಬುಡ್ರನ್ ಬರಡು. ಹಲೋ ಓ ಓ ಕೊಡ್ತಾ ಇದ್ಯಾ? ಇರು ಒಂಚೂರು ಉಂತಾರೆ ಗಿಂಚಿ. ಉಡುಪಿ ಹಲವೂರು ದಾಖಲೆ ಬೂದಾಬಾರ ಕರೆಕ್ಟ್, ಐಕಲ ಪಟ್ಟೆ ದಾಖಲೆ ಕಾಂತಾಬಾರ ಕರೆಕ್ಟ್. ಪಶು ವೈದ್ಯಕೀಯ ಸಂಬಂಧಪಟ್ಟಂಚಿತ್ತಿನ ಏರುಳ್ಳಿ ಡಾಕ್ಟರ್ ತಿರಡ ದಯದೀದು ಆರುವರ ಕೌಂಟರ್ ಸುರೇಶ್ ಶೆಟ್ಟಿ, ಲಾಡಿ ಸುರೇಶ್ ಶೆಟ್ಟಿ. ಸುರೇಶ್ ಶೆಟ್ಟಿ. ಅದನ್ನ ಮರ್ದು ಬೋರ್ಡು ಪನ್ಪೆಂಚಿತ್ತನ ವಿಚಾರ ತೆರೆದು ಬೈದಂಡು ಅಂಚಾದೆ ಪಶು ವೈದ್ಯಕೀಯ ಬೋರ್ತಾರೆ, ಬೋರ್ತಾರೆ. ಕೌಂಟರ್ ಬರು. ಉಡುಪಿ ಅಲೆಊರು ಐತು ದೇವಾಡಿಗೆ ನೆರಳು ಬುಧಾಬಾರ ಕರೆಕ್ಟ್, ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ್ ನೆರಳು ಕಾಂತಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ, ಕಾಂತಾಬಾರ ಕರೆತ್ತ, ಕಾಂತಾಬಾರ ಕರೆತ್ತ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ್, ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ 13.34, 13.92 ಬುಧಾಬಾರ ಕರೆತ್ತ. ಅಣ್ಣ ಬಲೆ ಬೆಲ್ಮಾನ್ಸಿ ದುರ್ಗಾ ಪರಮೇಶ್ವರ ದಕ್ಕಲ ಉಚ್ಚಿಲ ಮಾಲಿಂಗೇಶ್ವರ ದಕ್ಕಲ ಬಲೆ. ಏರುಳ್ಳಾರು ಏರುಳ್ಳಾರು. ಅಣ್ಣ ಬೆಲ್ಮಾಲ್ನ ಉಚ್ಚಿಲಲ್ಲ ಬಾರಡಿ, ಉಚ್ಚಿಲ ದಾಖಲೆ ಇತ್ತ ಏರ್ ಬತ್ತೀರಿ ಸಾಲ್ ಉಚ್ಚಿಲ ದಾಖಲೆ ಬಲೆ ಕರೆಗೆ ಏರ್ ಬತ್ತೀರಿ? ಉಚ್ಚಿಲ ಮಾಲಿಂಗೇಶ್ವರ ನಲ್ಲ ವೈದ್ಯರಾ? ಬತ್ತೀರಿ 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 ಬಲಿ. ಈತ ಲೆಪ್ಪನಾಗಲ ನಿಗ್ಲೆ ಎದುರು ಬರ್ರಾಪಜಿ. ಬೆಳ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರಿನ ರಡನ್ ನಂಬರದಿಲ್ಲ ಕಾಂತಾಬಾರೆ ಕರೆಕ್ಟ್. ಉಚ್ಚಿಲ ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನೆಲ್ಲೋ ಬುಧಾಬಾರೆ ಕರೆಕ್ಟ್. ಆಯ್ತಾ ಬೇರೆ ಎಲ್ಲೂರು ತೆಂಕರ ಗುತ್ತುದಕ್ಕಲ್ಲ ಕಟೀಲು ಅಜಾರು ನಡಿಲ್ಲದಕ್ಕಲ್ಲ ಮಿಯಾರು ಮಂಜ ಮನೆ ತಕ್ಕಲ್ಲ ಪಡು ಪೇರಾರ ದಕ್ಕಲ್ಲ ತಯಾರಾవుಡು. ಐತ ಬೇರೆ 80 ಬಡಗ ಬೆಟ್ಟು ದಕ್ಕಲ ಎಡಬದವು ಕಣ್ಣೂರು ದಕ್ಕಲ 80 ಬಡಗ ಬೆಟ್ಟು ದಕ್ಕಲ ಉಳ್ಳೇರು ಎಡಬದವು ಕಣ್ಣೂರು ದಕ್ಕಲ ಉಳ್ಳಾರಾ ಎಡಬದವು ಕಣ್ಣೂರು ದಕ್ಕಲು ಬಲಿ ಅಲ್ಪ ಉಂತಲೆ ಅಲ್ಪ ಉಂತಲೆ ಹಾಂ. ಬೆಲ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದನ್ವಿ ಅರ್ಶಿಲ್ ದಯಾನಂದ ಪೂಜಾರಿ ರಡ ನಂಬರ್ ದೇಲು ಕಾಂತಾಬಾರೆ ಕರೆಕ್ಟ್. ಉಚ್ಚಿಲ ಮಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನೆಲ್ಲ ಬುಧಾಬಾರ ಕರೆಕ್ಟ್. ನೆತ ಬೆರಿಕ್ ಎಲ್ಲೂರು ತೆಂಕರ ಗುತ್ತು ದಕ್ಕಲ್ಲ ಕಟೀಲು ಅಜಾರು ನಡಿಲ ದಕ್ಕಲ್ಲ ಬರಡು ಕಟೀಲು ದಕ್ಕಲುಳ್ಳಾರ ಹಾಂ ಎಲ್ಲೂರು ದಕ್ಕಲುಳ್ಳಾರ ಹಾಂ. ಆಯ್ತ ಬೇರಿಕ ಮಿಯಾರ ಮಂಜ ಮನೆಲ್ಲ ಪಡು ಪೆರಾರ ಮಿಯಾರ ಮಂಜ ಮನೆ ಪಡು ಪೆರಾರ. ಆಯ್ತ ಬೇರಿಕ 80 ಬಡಗ ಬೆಟ್ಟು ಎಡಬದವು ಕಣ್ಣೂರಿ. ಬೋರ್ತೆರೆ ಬೆಳ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರಿನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಉಚ್ಚಿಲ ಮಹಾಲಿಂಗೇಶ್ವರ ಪ್ರಸನ್ನ ಶೈಲೇಶ್ ಶೆಟ್ಟರ್ನೆಲ್ಲ ಬುಧಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಬೆಲ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರಿನ ರಡನೆ ನಂಬರ್ದ 12.84. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರೆ ಕರೆಕ್ಟ್. ಕಟೀಲ್ ಆಜಾರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರ್ ರಡ ನಂಬದಲ್ಲಿ ಬುಧಾಬಾರೆ ಕರೆಕ್ಟ್. ನೆತ್ತ ಬೆರಿಕೆ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲ ಪಡುಪೆರವರು ನಮ್ಮ ಜವನಿರಲ್ಲ ಆ ಪಡುಪೆರವ್ರ ದಕ್ಕಲು ಬಲಿ ಪಡುಪೆರವ್ರ ದಕ್ಕಲು ನಮ್ಮ ಜವನೀರು ಬುಧಾಬಾರೆ ಕರೆಕ್ಟ್ ಬಲಿ ಇಡ ಬಲಿ. ಐತ ಬೇರಿಕೆ 80 ಬಡಗ ಬೆಟ್ಟ ದಕ್ಕಲ ಎಡಬದ ಕಣ್ಣೂರು ದಕ್ಕಲ ತಯಾರಾవుಡು. ಎಲ್ಲೂರು ತೆಂಕರ ಗೊತ್ತು ದಕ್ಕಲು ಕಾಂತಾಬಾರೆ ಕರೆಕ್ಟ್. ಕಟೀಲು ಅಜಾರು ನಡಿಲ್ಲ ದಕ್ಕಲ ಬುಧಾಬಾರೆ ಕರೆಕ್ಟ್. ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಕಟೀಲು ಅಜರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರ್ನ ರಡ ನಂಬರ್ದಲ್ಲೂ ಬುಧಾಬಾರೆ ಕರೆಕ್ಟ್. ಬೋರ್ತೆರೆ ಬೋರ್ತಾರೆ. ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಕಟೀಲು ಅಜೇರು ನಡಿಲ್ಲ ಸುಮತಿ ಶಿವಪ್ಪ ಪೂಜಾರ್ನ ರಡ ನಂಬರ್ದಲ್ಲೂ ಬುಧಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನೆಲ್ಲು 12:34. ಹಲೋ 13:59. ಹಲೋ ಸುದೀಪರೇ. ಓ ಅಲ್ಪ ಏರಣ್ಣ ಡಾಕ್ಟ್ರನ್ನ ಅಲ್ಪ ಏರಣ್ಣ ಇತ್ತೇರ್ನ ಡಾಕ್ಟ್ರನ್ನ ಹಾಕಲಿ ಒಂಜ್ ಇಡೀ ರೀ ಬರೋಡು ಗಂತಡು ಬರೋಡ? ಪೆಟ್ಟ ಆತಂడి. ಹಾಂ ಗಂತಿದಾಡೆ ಬರಡು. ಮಿಯರ್ ಮಂಜಮನೆ ಆನಂದ ಶೆಟ್ಟರ್ ನೇರಲು ಕಾಂತಾಬಾರೆ ಕರೆಕ್ಟ್. ಪಡುಪೆರ ನಮ್ಮ ಜವನೇರಲು ಬುಧಬಾರೆ ಕರೆಕ್ಟ್. ಅಣ್ಣ ವೈದ್ಯಕೀಯ ವ್ಯವಸ್ಥೆದಾಗಲಿ ನೇರ ಬಗ್ಗೆ ನೇರ ಬಗ್ಗೆ ನಿಗಳು ಗಂತ ಡಿಪೋರ್ಟ್ನಿಗಳು ಇದು 14ನೇ ಸಾಲತ್ತೆ ಅಂದಂದು ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಪಡುಪೆರಾರ ನಮ್ಮ ಜವಣರ್ನೆಲ್ಲು ಬುಧಾಬಾರೆ ಕರೆಕ್ಟ್. ಹಲೋ ಓ ಪ್ರಕಾಶರೇ ಪಲ್ಲೆ ಪಲ್ಲೆ ಬಲ್ಲದ ಮಲ್ಲಕಲಿಗೆ ಬಲದ ಇಲ್ಲಿಗೆ 4 ಗಂಟೆ ಕಟ್ಟುತ್ತಾ ಬರ ಬಂತು ಅಂದು 3.5 ಗಂಟೆಗೆ ಬರೋಡು ಬಂಡಾರು ಅಂದು ನಾನು 22 ಸಾಲು ಉಂಡು ಮೂಜೆ ಕಾಲು ಗಂಟೆ ಅಂಡು 15 ನಿಮಿಷ ಮುಗ್ಯೋಳು. ಓ ಸರಿ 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 ಒಂದು ಮಿನಿಟ್ ಅಣ್ಣ ನೆತ್ತ ಬೇತ 80 ಬಡಗ ಬೆಟ್ಲ ಇಡಬೋದು ಕಣ್ಣೂರು ತಕ್ಕಲ್ಲ ಹಾಂ ನಿಕ್ಲಿ ಬಿಡ್ಲಿ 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 ಅಣ್ಣ ವೈದ್ಯಕೀಯ ಸಿಕ್ ತಗಲು ಅಣ್ಣ ವೈದ್ಯಕೀಯ ವ್ಯವಸ್ಥೆ ತಗಲು ಅರ್ಜೆಂಟ್ ಬರೋಡ ಅಣ್ಣ ನಿಗಲು ಕೂಡಲೇ ಮಂಜು ಗಂತ ರಿಪೋರ್ಟ್ ನಿಗಲು. ಹಾಂ ಬತ್ತೇರಿ ಬತ್ತೇರಿ ಪ್ರಕಾಶರೇ ಹಾಂ ಹಾಂ ಬರೋದಿಲ್ಲ. ಅರೆ ಉಂತಲೇ ಇಂಚಿ ತೂಲಿ ಎಂಚಿನ ಆಯ್ಜಿ ಸರಿ ಮಂಪ್ಲೇಡಿ ಸರಿ ಮಂಪ್ಲಿ ಬೋರ್ತಾರೆ ಬೋರ್ತಾರೆ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲು ಕಾಂತಾಬಾರೆ ಕರೀಟ್ ಪಡುಪೆರಾರ ನಮ್ಮ ಜವಣರ್ನೆಲ್ಲು ಬುಧಾಬಾರೆ ಕರೀಟ್. ಕಾಂತಾಬಾರೆ ಕರಿತ ಕಾಂತಾಬಾರೆ ಕರಿತ ಕಾಂತಾಬಾರೆ ಕರಿತ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ನೆಲ್ಲು 12:26 14:27. 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಸುಭಾಕರ್ ಶೆಟ್ಟನ ಎರಡನ ಕಾಂತಾಬಾರೆ ಕರೆಕ್ಟ್. ಎಡಪದ ಕಣ್ಣೂರಿ ಮಾಧವಗೌಡರು ಎರಡನ ಮಧ್ಯದಲ್ಲಿ ಬುಧವಾರ ಕರೆಕ್ಟ್. ಐತ ಬೆರಿಕೆ ಬೆರ್ಮಾನ್ಸಿ ದುರ್ಗಾ ಪರಮೇಶ್ವರ ದಕ್ಕಲ ಮೊಣಕೂರು ಶಂಕಳ ಕರಿಯ ದಕ್ಕಲ ಬರಡು. ಐತ ಬೆರಿಕೆ ಎಲತ್ತೂರು ನಡಿಯಾಲ ಗುತ್ತು ದಕ್ಕಲ ನಯಂಪಲ್ಲಿ ದಕ್ಕಲ ಬರಡು. ಐತ ಬೆರಿಕೆ ಶ್ರೀಪಟ್ಟೆ ಭಂಡಾರದ ಮನೆ ತಕ್ಕಲ ನಿಡ್ಡೋಡಿ ಕುಂದೊಟ್ಟು ದಕ್ಕಲ ಬರಡು. ಐತ ಬೆರಿಕೆ ಪದವು ಕರ್ನಾಟಕ ದಕ್ಕಲ ಬರಡು. ಪದ್ನಾಜನೆ ಪದ್ದೊರ್ಮನೆ ಸಾಲಿಗೆ ಪದವು ಕರ್ನಾಟಕಲ ಎಡ್ಮೇರ್ ದಕ್ಕಲ ಬರಡು. ಇತ್ತೆ 15ನೇ ಸಾಲು 80 ಬಡಗಬೆಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟರನ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಎಡಬದವು ಕಣ್ಣೂರಿ ಮಾಧವ ಗೌಡರನ್ನ ರಡ ನಂಬರ್ದಲ್ಲೂ ಬುಧಾಬಾರೆ ಕರೆಕ್ಟ್. ಅಣ್ಣ ಎಡ್ಮೇರು ಬಡಗ ಮನೆ ತಗೊಳ್ಳಾರ ಹಾಂ ನತ್ತ ಬೇರಿಕ್ ಬಲಿ ಐಕಳಬಾವ ಸುವರ್ಣ ಸಂಭ್ರಮದ ಈ ಕಂಬಳಗು ಎಂಜೂರು ಗೊತ್ತು ಪದ್ಮನಾಭರೈಕುಲು ಬರೆಡ್ಡೆಪ್ಪದ ಕೃಷಿಗೆ ಕಂಬಳಕೂಟದ ಅಭಿಮಾನಿ ಸಂಸ್ಕೃತಿನ 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟನ ರಡನಮದಲು ಕಾಂತಾಬಾರಕರಿ ಪದ್ಮನಾಭ ಕಣ್ಣೂರಿ ಮಾಧವ ಗೌಡರನ ರಡನಮದಲು ಬುಧಾಬಾರಕರಿ ನಮ್ಮ ಏನಿತ್ತ ಕಂಬಳಕೂಟಗೂ ಗೌರವಾರ್ಪಣೆ ಮಲ್ಪಡು ಶ್ವೇತ ಸ್ವರಾಜ್ ಶೆಟ್ಟರ್ ಅವರಿಗೆ ಕಾಂತಾಬಾರಕರಿ ಮಲ್ಪಡು ಪಣದ ಕಾಂತಾಬಾರಕರಿತ 80 ಬಡಗಬೆಟ್ಟು ಕಬ್ಬ್ಯಾಡಿ ಹಿರಿಯಣ್ಣ ಶುಭಕರ ಶೆಟ್ಟನ ರಡನಮದಲು 13:76 15:31. ಹಲೋ ಪದ್ದೋರ್ಮನೆ ಸಾಲವಿ ಪದವು ಕರ್ನಾಟಕ ಪ್ಲೇವಿ ಡಿ ಸೋಜನ್ ರಡ ನಂಬರ್ ದೆಲ್ಲ ಬುಧ ಬಾರೆ ಕರೆಕ್ಟ್ ಎಡ್ಮೇರ್ ಬಡಗುಮನೆ ಲಕ್ಷ್ಮಣ್ ಲಕ್ಷ್ಯ ಧಿರಾಜ್ ಶೆಟ್ಟರ್ ನೇರಲು ಕಾಂತ ಬಾರೆ ಕರೆಕ್ಟ್ ಆಯ್ತಾ ಬೆರಿಕ ಬೆಲ್ಮಾನ್ಸಿ ದುರ್ಗಾ ಪರಮೇಶ್ವರಿ ಧನ್ವಿ ಅರ್ಶಿಲ್ ದಯಾನಂದ ಪೂಜಾರನ ಒಂದೇ ನಂಬರ್ ದೆಲ್ಲಿಗಳ ಮುನ್ಕೂರು ಸಂಕಲ ಕರಿಯ ಸೋಮನಾಥ ಪೂಜಾರಲ ತಯಾರಾವಳು ನೆತ್ತ ಬೆರಿಕ್ ಆಯ್ತಾ ಬೆರಿಕ್ ಹಲೋ ಓ ಇತೇತ್ನ ಸಾಲ ಪದ್ದೋರ್ಮನೆ ಸಾಲ್ ಹಾಂ ಪದವು ಕಾರಣಕ ಪ್ಲೇವಿಡಿ ಸೋಜನ್ ರಡ ನಂಬರ್ದಲ್ಲಿ ಬುಧಾಬಾರ ಕರೆಕ್ಟ್ ಎಡ್ಮೇರ ಬಡಕ ಮನೆ ಲಕ್ಷ ಧೀರಜ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರ ಕರೆಕ್ಟ್. ಹಲೋ ಓ ಓ ಇತಿಹಾಸ ಪ್ರಸಿದ್ಧ ಐಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳಕೋಟಗ್ ಕಂಬಳಕೋಟದ ಹಿರಿಯ ತೀರ್ಪುಗಾರರು ಶಾರದಾ ವಿದ್ಯಾಲಯದ ದೈಹಿಕ ಶಿಕ್ಷಣ ನಿರ್ದೇಶಕರು ಮುಗರುಡಿ ಸುಧಾಕರ್ ಶೆಟ್ಟರ್ ಕಂಬಳ ಸುಧಾರಿಕೆಗೆ ನಮ್ಮಡಪ್ಪ ಜೊತೆ ಹೊಂದಲೇರಿ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟರನ್ನು ಕಂಬಳಕೋಟದ ವ್ಯವಸ್ಥಾಪಕರ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಬಿಡ್ತೇರೆ ಬಿಡ್ತಾರೆ. ಪದವು ಕಾರಣಕ ಪ್ಲೇವಿಟಿ ಸೋಜರ್ನ ರಡ ನಂಬರ್ದಲ್ಲಿ ಬುಧಾಬಾರ ಕರೆಕ್ಟ್ ಎಡ್ಮೇರ ಬಡಕ ಮನೆ ಲಕ್ಷ ಧೀರಜ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರ ಕರೆಕ್ಟ್. ಬೂದಾಬಾರೆ ಕರಿತ ಬೂದಾಬಾರೆ ಕರಿತ ಬೂದಾಬಾರೆ ಕರಿತ ಪದವು ಕರ್ನಾಟಕ ಪೇವಿಡಿ ಸೋಜನ ರಡನೆ ನಂಬರ್ದೆಲ್ಲು 12:49 14:68. ಇತ್ತೇರ್ ಬರ್ತಾರೆ ಮುನ್ಕೂರ್ ದಾಖಲೆ ಬಲ್ಲಿ ಮುನ್ಕೂರ್ ದಾಖಲೆ ಬಲ್ಲಿ ಓ ಮಾರ್ರೆ ಓ ಓ ಇತೇರ್ ಬರ್ತಾರೆ ಕರೆಕ್ಟ್ ಅಂದ ಪನ್ಪ ಒಂದು ಬೆಳ್ಮಾನ ಮುನ್ಕೂರ್ ದಾಖಲೆ ಬಲೆ ನಿಖಲ ಸಾಲ ಮುನ್ಕೂರ್ ದಾಖಲೆ ಬಲೆ ಬೆಳ್ಮನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರಿ ಮಂಜಣ್ಣ ಮರದಲ್ಲಿ ಬೂದಾಬಾರಕರೆ ಕಾಂತಾಬಾರಕರೆ ಮುನ್ಕೂರ್ ಸಂಕಲಕರೆ ಸೋಮನಾಥ ಪೂಜಾರಿ ಬೆಳ್ಮನ್ ದಾಖಲೆ ಬಲೆ ಇಜ್ಜರ ಎಂಚನೆ ಈತ ಸಾಲ ಎತ್ಕೊಂಡು ಎರ್ಲೇನು ಪತ್ನ ಬರ್ರಪ್ಪ ನಿಖಲಿಗೆ ಕರೆಕ್ಟ್ ಮುನ್ಕೂರು ಓಲು ಇದು ಒಂದು ಸಾಲದಲ್ಲಿ ಕರೆಕ್ಟ್ ಪುನಃ ಬೆರಿತ ಸಾಲದಲ್ಲಿ ಪೂಜಾರಿ ತಯಾರಿ ಪೂಜಾರಿ ಬೆರಿತ ಸಾಲ ಪಣ್ಣೊಂದು ಉಲ್ಲೇರಿ ಈತ ಲೆತ್ತ ಪಂತಂಡು ಇದು ಬೆಳಮಾನ್ ನಗಲು ಬರೋಣ ಮುನ್ಕೊಡ್ತಕ್ಕ ಬೆಲೆ ಓ ಇದು ಏರ್ ಬತ್ತೇರಿ ಏರ್ ಬರೋಳು ಬತ್ತೇರಾ ಅಣ್ಣ ಬಲ್ಲೆ ಮುನ್ಕೊಡ್ದಾಗ್ಲ ಬರೋಡು ಅಣ್ಣ ಮುನ್ಕೊಡ್ದಾಗ ಸಾಲ ಬತ್ತು ಬರಜ್ಜ ಇದು ನನ್ನ ಕರೆಕ್ಟ್ ಹೆಂಗೆ ಬಿಡ್ಪಾವ ದಯದಿ ಗಮನಿಸಲ್ಲ 2 ನಿಮಿಷ ಕಾಪಾಯಿರ ಸಾಲ ತೆರೆ ಬಿಡ್ಪಾವ ಮಗಳು ನಾಯರ್ ಪಕ್ಕದ ಮೂಲ ಉಂತದ ಆತನ ಬರ್ತದೆ ಇದು ಬತ್ತಿಜಾರ ಬತ್ತಿಜೇರಿ ಅಣ್ಣ ಎಳತ್ತೂರ್ದಾಕಲ್ಲಾರ ನಾಯಂಪಳ್ಳಿದಾಕಲ್ಲಾರ ಉಳ್ಳೇ ರೆಡ್ ಬಾಲ್ದಾರ ನಿಖಿಲ್ ಒಂಚೂರು ಅಂತಲ್ಲ ನಾಂದ ಅಣ್ಣ ಎಳತ್ತೂರ್ದಾಗ ನಂಡ್ಯಾಲ್ದಾಕಲ್ಲ ಎಳತ್ತೂರು ನಂಡ್ಯಾಲ್ದಾಕಲ್ಲ ನಾಯಂಪಳ್ಳಿದಾಕಲ್ಲ ಪ್ರತಿ ಸಾಲದಾಕಲ್ಲ ಅಣ್ಣ ದಾದ ಒಂಜಿ ಪಾಲ್ದಾಕಲ್ಲ ಬರ್ಪಾರ ಒಂಜಿ ಪಾಲ್ದಾಕಲ್ಲ ಬರ್ಪಿಜಾರ ದಾದ ಒಂದು ಕತೆ ದಾದ ನಿಖಿಲ ಮನಿ ಈತ ಪೊರ್ಲು ಸಾಲ ಆತ ಪೊರ್ಲು ಸಾಲ ಒಂದು ಇತ್ತು ಮಾರೆ ಎರಡ್ಲೆ ಫಸಂ ಬರ್ಪಿಜಾರ ಬಲೆ ನಾಯಂಪಳ್ಳಿದಾಕಲ್ಲ ಬಲೆ ಬರ್ತಾರಾ ಹಾಂ ಬಲೆ ಚಂದ ಬಲೆ ಬೊಕ್ಕ ದಾದೆ ಹಲೋ ಓ ಪದ್ಮನಾಜ ಸಾಲ್ಬಿಡ್ಪ ಬಾವೆ ಬತ್ತೇರಿ ಬೆಳ್ಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾನ ಒಂಜಾನ ನಂಬರ್ದಲ್ಲಿ ಬೂದಾಬಾರ ಕೆರೆಟುಲ್ಲೇರು ಮುನ್ಕೂರು ಸಂಕಲಕರಿಯ ಸೋಮನಾಥ ಪೂಜಾರಿ ನೆಲ್ಲು ಕಾಂತಾಬಾರ ಕೆರೆಟುಲ್ಲೇರು ಬೆಳ್ಮನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ಒಂಜಾನ ನಂಬರ್ದಲ್ಲಿ ಬೂದಾಬಾರ ಕೆರೆಟ್ ಮುನ್ಕೂರು ಸಂಕಲಕರಿಯ ಸೋಮನಾಥ ಪೂಜಾರನೆಲ್ಲು ಕಾಂತಾಬಾರ ಕೆರೆಟ್ ಅದೇ ಉಂತಲೆ ಉಂತಲೆ ಅಣ್ಣ ಎಳತ್ತೂರ್ದಾಕಲ್ಲ ನಾಯಂಪಳ್ಳಿದಾಕಲ್ಲ ತಯಾರುಲಾರ ಸಾಲ್ ದಕ್ಲು ತಯಾರಾದಿ ಪೊಡ್ಲಿಪ್ಪನ ಪ್ರತಿ ಸತಿ ಲೆತ್ತೊಂದಿಪ್ಪು ನತ್ತು. ಅಡೆ ಉಂತ ಓಡು ಪತ್ತೊಂದು ಪೋಪನ ಉಂತಲೆಣ್ಣ ಏತ್ ಪೊರ್ಲು ಸಾಲ ಅವಂದಿತ್ತು ನಿಕ್ಲೊಂಜಿ ಎರು ಕೊನರಂದೆ ಬೊಡ್ತಾರೆ ಬರ್ತಾರೆ. ಬೆಳಮಾನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಬೂದಾಬಾರ ಕರೆಟ್. ಮುನ್ಕೂರು ಸಂಕಲಕರಿಯ ಸೋಮನಾಥ ಪೂಜಾರನೆಲ್ಲೂ ಕಾಂತಾಬಾರ ಕರೆಟ್. ಬೂದಾಬಾರ ಕರಿತ ಬೂದಾಬಾರ ಕರಿತ ಬೂದಾಬಾರ ಕರಿತ ಬೆಳಮನ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಧನ್ವಿ ಹರ್ಷಿಲ್ ದಯಾನಂದ ಪೂಜಾರನ ಒಂಜನೇ ನಂಬರ್ದಲ್ಲೂ 13:46 15:22. ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಸೆಟ್ಟನೆರ್ಲು ಕಾಂತಾಬಾರ ಕರೆಟುಲ್ಲೇರು ಬೂದಾಬಾರ ಕರೆಟುಲ್ಲೇರು ನಾಯಂಪಳ್ಳಿ ಗುರುರಾಜ್ ಆಚಾರ್ಯನೆರ್ಲು ನೆತ್ತವರಿಗೆ ಶ್ರೀಪಟ್ಟೆ ಭಂಡಾರದ ಮನೆ ಉಜ್ಜು ಪೂಜಾರಲ್ಲ ನಿಡ್ಡೋಡಿ ಕುಂದೊಟ್ಟು ಪ್ರಿನ್ಸ್ ಅಂಡ್ ಡಿಕೋಸ್ತೆಲ್ಲ ತಯಾರೋಡು ಅಣ್ಣ ನೆತ್ತ ಬೆರಿತ ಸಾಲದಾಗ್ಲೆ. ಇದು ಎಳತ್ತೂರ್ದಾಗಲ್ಲ ನಾಯಂಪಳ್ಳಿದಾಗಲತೆ? ಎಳತ್ತೂರು ನಡಿಯಾಲ್ ಗೊತ್ತಾಗಲ್ಲ ನಾಯಂಪಳ್ಳಿದಾಗಲ್ಲ. ಎಳತ್ತೂರು ನಡಿಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರ ಕರೆಟ್. ನಾಯಂಪಳ್ಳಿ ಗುರುರಾಜ್ ಆಚಾರ್ಯನೆಲ್ಲು ಬೂದಾಬಾರ ಕರೆಟ್. ಅನ್ನೆತ್ತ ಬೆರಿತಾಗ್ಲ ಶ್ರೀ ಪಟ್ಟದಾಗಲ್ಲ ನಿಡ್ಡೋಡಿದಾಗಲ್ಲ. ಅಣ್ಣ ಮೈಕೋಡು ಈತ ವಿಷಯ ಮಾತಾಡಿಗ್ಲ ತೆರಿಪಾದಿನ ಕರೆತೊಲೆ ಹಾಕೊಡ್ತೀರಲ್ಲ ದಯದಿದ್ದು ಗಮನಿಸಲಿ. ಸರಿ ಮಲ್ಪೋಡು ಒಂತ ಸಹಕಾರ ಕೊರೋಡು ನಮ್ಮ ತಡ ಮಲ್ಪರ ಬಲ್ಲಿ ತುಲೆ ಏತು ಪೊರ್ಲು ಸಾಲು ಪೋಂದುಂಡು ಇಂಚ ಮಾತ ಬುಡ್ತಾರೆ ಬುಡ್ತಾರೆ. ಎಳತ್ತೂರು ನಡೆಯಾಲ ಗೊತ್ತು ಗುರುಪ್ರಸಾದ್ ಶೆಟ್ಟಿನೆಲ್ಲು ಕಾಂತಾಬಾರ ಕರೆಟ್. ನಯಂಪಳ್ಳಿ ಗುರುರಾಜ್ ಆಚಾರ್ಯನೆಲ್ಲು ಬುಧಾಬಾರ ಕರೆಟ್. ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಎಳತ್ತೂರು ನಡೆಯಾಲ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನೆಲ್ಲು 13:03 14:61. ಶ್ರೀಪಟ್ಟ ಭಂಡಾರದ ಮನೆ ಉಜ್ಜು ಪೂಜಾರನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬೂದಾಬಾರ ಕರೆಕ್ಟ್ ನಿಡ್ಡೋಡಿ ಕುಂದೊಟ್ಟ ಪ್ರಿನ್ಸನ್ ಡಿಕೋಸ್ ನೆರ್ಲು ನೆತ್ತವರಿ ಕುದ್ರಿ ಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣನೆಗಲ ಹಂಡೇಲ್ ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರ್ಲ ತಯಾರೋಡು. ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಭಾವದ ಕಾಂತಾಬಾರೆ ಬುಧವಾರ ಜೋಡುಕರೆ ಕಂಬಳ ಕೂಟೋಡು ನಾವಿರ್ದ ಮಲ್ಲ ವಿಭಾಗಡೆ 32 ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರಿ. ಸುರೂತ ಸುತ್ತದ ಸಾಲ ಕಕ್ಕೆಪದವು ಪೆರುಂಗಾಲ್ ಬಾಬು ತನಿಯಪ್ಪ ಗೌಡರಿಗಳ ಕುತ್ತೂರು ನೆಲೆಪಲ್ಕೆ ಅಜ್ಜನ ಮನೆ ಪ್ರೇಮ ಏಕನಾಥ ಪೂಜಾರಿಗಳ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳರಿಗಳ ಮಾರೂರು ಯುವ ಬಾಂಧವರಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ದಲ್ಲಿಗಳ ಮಿಜಾರು ಹರಿಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ 2 ನಂಬರ್ದಲ್ಲಿಗೆ ಕಟೀಲು ಕೊಡೆತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಎಡಪದವು ಕಣ್ಣೋಡಿ ರಿತೇಶ್ ಕಾರ್ತಿಕ್ ಗೌಡರಿಗೆ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರಿಗಳ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಸೀನಗುರಿಕಾರರಿಗೆ ನಾರ್ಯ ನಡಿಗುತ್ತು ರಚನಾ ನಾಯಕರಿಗಳ ಕಕ್ಕೆಪದವು ಕಲೆಕ್ಟರ್ ಭವಾನಿ ದೇಜಣ್ಣ ಶೆಟ್ಟರಿಗೆ ಮಾಣಿ ಹರೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಪಟ್ಟಬಿಜ್ಜಟ್ಟು ಪ್ರಶಾಂತ್ ಶೆಟ್ಟರಿಗೆ ಅವು ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕ್ಲಿಗಳ ಹರಿಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗಳ ಹಂಡೇಲು ಕೊಪ್ಪಳ ಸುಭಕರ ಸುಜಿತ್ ಪೂಜಾರಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಬೋಳಗುತ್ತು ಸತೀಶ್ ಶೆಟ್ಟನ 3 ನಂಬರ್ದಲ್ಲಿಗಳ ಬೋಳಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಕಟೀಲು ಕೊಡೆತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಇರ್ಲಿಗಳ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿರ್ದೇಶಕರ ಬಲಗದಗಳಿಗೆ ಬೆಳುವಾಯ್ ಬುಡ್ಲೆ ಬುಡ್ಲೆ ದಾಲ ತೊಂದರೆ ಇಜ್ಜಿ ಬುಂಡ ಅದು ಬುಡ್ಲೆ ದಾಲ ತೊಂದರೆ ಇಜ್ಜಿ. ಬೆಳವಾಯಿ ಖಂಡಿಗೆ ಬಾಳಿಕೆ ರತ್ನಾಕರ ಶೆಟ್ಟರೆಗ್ಲ ಮುಡಾರು ಬಜಗಳು ರಮ್ಯ ರತ್ನಾಕರ ಮಡಿವಾಳ್ರಿಗೆ. ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಸುವರ್ಣರೆಗ್ಲ ಕೊಂಡಾನ ರೇವತಿ ನಿಶಾ ಸುಧೀರ್ ಶೆಟ್ರಿಗೆ. ಮಾಣಿ ಹರೀಶ್ ಶೆಟ್ಟನರ್ ಅಡ್ಡ ನಂಬರ್ ದೆಲ್ಲಿಗ್ಲ, ಬೋಳದ ಗುತ್ತು ಸತೀಶ್ ಶೆಟ್ಟನರ್ ಅಡ್ಡ ನಂಬರ್ ದೆಲ್ಲಿಗ್, ಎರ್ಮಾಳ್ ರೋಹಿತ್ ಹೆಗ್ಡನ ಒಂಜಿನ ನಂಬರ್ ದೆಲ್ಲಿಗ್ಲ, ಕೋಟ ಮಣ್ಣೂರು ಪಡುಕೆರೆ ದಿವಂಗತ ಸೀನ ಪೂಜಾರ ಇಲ್ಲದೆ ಇರ್ಲಿಗ್. 14 ಸಾಲದ 32 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಯಜಮಾನರುಗಳು. ಕರಣಿರ್ನೆ ಮಲ್ಪರ ಬರೋಡು. 18ನೇ ಸಾಲು. ಶ್ರೀಪಟ್ಟ ಭಂಡಾರ ಮನೆ ಉಜ್ಜು ಪೂಜಾರ್ನೆಲ್ಲು ಕಾಂತಬರ ಕರೆಟ್, ನಿಡ್ಡೋಡಿ ಕುಂದಟ್ಟು ಪ್ರಿನ್ಸಸ್ ಡಿಸ್ಕೋಸರ್ನೆಲ್ಲು ಕಾಂತ ಬುಧಬರ ಕರೆಟ್, ಕಾಂತಬಾರ ಕರೆತ್ತ, ಕಾಂತಬಾರ ಕರೆತ್ತ ಶ್ರೀಪಟ್ಟ ಭಂಡಾರ ಮನೆ ಉಜ್ಜು ಪೂಜಾರ್ಯನ ಕಾಂತಬಾರ ಕರೆಟ್ ಬತ್ತನ 12.96 15.05. ಕುದ್ರಿಪದ ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣ ನೆರಳು ಕಾಂತಾಬಾರ ಕರೆಕ್ಟ್, ಬೂದಾಬಾರ ಕರೆಕ್ಟ್ ಹಂಡೇಲ್ ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರಿ ನೆರಳು, ನೆತ್ತಬೇರಿಕೆ ಮಿಯಾರ್ ಬೋರ್ಕಟ್ಟೆ ಕಟ್ಟನ್ಗೆ ಶ್ರೀಯಾನ್ ವಸಂತ್ ಶೆಟ್ಟನ ಒಂಜನ್ ನಂಬರ್ ತೆರಳುಲ ದೇವಮಾತ ಬೋಳಂತೂರು ನಿಶ್ಚಿತ ನಿಸ್ಮಿತ ಮನೋಜ್ ರೋಷನ್ ಡಿ ಕುಣ್ಣರ್ ನೆರಳು ತಯಾರಾವಡು. ತಯಾರಾವಡು. ಮೂಡು ಪೇರರ ರೋಹನ್ ಗಿಲ್ಬರ್ಟ್ ಡಿಸ್ವಾಲ್ವೇರ್ನಲ್ಲ ಶಿವಕಾನೂರು ಶಿವಾನಂದ ಭಟ್ ಪೂಜಾರ್ಲ ತಯಾರಾವಡು. ಐತೆ ಬಿರ್ಕ ಕಡಂದಲ ಬಡ ಬಿಟ್ಟದಲ್ಲ ಕುಕ್ಕಟ್ಟ ಕೊಲ್ಲೂರ್ದಾಗ ತಯಾರಾವಡು. ತಯಾರಾವಡು ಅವಡು. ಕುದ್ರಿಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣ ನೆಲ್ಲು ಕಾಂತಾಬಾರ ಕರೆಟ್, ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರ್ ನೆಲ್ಲು ಬುಧಾಬಾರ ಕರೆಟ್. ಅಂದು ಅನ್ನ ಸಾಲ್ತ ಪೊರ್ತು ಲೆಪ್ಪನಾಗ ತಯಾರಾದಿಪ್ಲೆ ಒಂಜಿ ಪಾಲ ಸಾಲದ ಬುಣ್ಣಾಗ ಆಯ್ತಾ ಬೆರಿತ ಸಾಲದಾಗ ತಯಾರಾದಿಪ್ಪೋಡು ಒಂತ ಸಹಕಾರ ಕೊರೋ ನಿಖಲೆ ಲೆಪ್ಪನತ್ತ ಮುಳು ಎರುವವು ನಿಖಲ ಸಾಲದ ಇರುವವು ನಿಖಲೆ ಗೊತ್ತುಂಡು ಆ ಪೊರ್ತು ಒಂದು ಸರಿಯಾದ ಬಲೆ ಒಂದು ಸಹಕಾರ ಕೊರಲೆ ಕಾಡದಿಲ್ಲ ನಮ್ಮ ಪೊರ್ತು ಮಲ್ಪನ ಸರಿಯಾತೊಂದು ಒಂತ ನಿಖಿಲ ಆಲೋಚನೆ ಮಲ್ಪೋಡು ನಮ್ಮ ಪುರ್ತು ಸರಿಯಾದ ಪೋಡು ನಮ್ಮನ್ನ ಸಾಲ ಇತ್ತೆ ತಡ ಮಲ್ಪರ ಬಲ್ಲಿ ಲೆಪ್ಪು ಲೆಕ್ಕ ಇಪ್ಪರ ಬಲ್ಲಿ ಒಂತ ಯೋಚನೆ ಮಲ್ಪ್ಲೆ ಪುರ್ತು ಸರಿಯಾದ ಇರಲಿ ಪತ್ತೊಂದು ಬಲ್ಲೆ ಗಂತಿಡ ತಯಾರಾದಿಪ್ಲೆ ಒಂಜಿ ಪಾಲು ಬುಡ್ದಾ ಬಿಟ್ಟು ಬೊಕ್ಕೊಂಜಿ ಪಾಲು ನಾಯರ್ ಪಕ್ಕ ತಯಾರಿಪ್ಪೋಡು ಅದೇ ಅಂದ ಅಂದ ನಾನೇ ಅನ್ಪಾರ ಅಂದಪ್ಪ ಮೂಲು ಒಡಿ ತೂ ತೇಲ್ತಂದ್ರೆ ಪನ್ನಾಗ ಅಂದಪ್ಪ ಎರಡು ಪತ್ತನಾರ ಐಕನ್ಯ ಬೋರ್ತಾರೆ ಬೋರ್ತಾರೆ. ಕುದುರೆಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರ್ ನೆಲ್ಲು ಕಾಂತಾಬಾರ ಕರೆಟ್, ಹಂಡೇಲು ಕೊಪ್ಪಳ ಶುಭಕರ ಸುಜಿತ್ ಪೂಜಾರ್ ನೆಲ್ಲು ಬೂದಾಬಾರ ಕರೆಟ್. ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಕುದುರೆಪದವು ಭಂಡಾರದ ಮನೆ ಪ್ರಶಾಂತ್ ಸುವರ್ಣರ್ ನೆಲ್ಲು 12 14 16 22. ಮಿಯರ್ ಬೋರ್ಕಟ್ಟೆ ಕಟ್ಟನ್ಗೆ ಶ್ರೀಯಾನ್ ವಸಂತ್ ಶೆಟ್ಟನ ಒಂಜನ್ ನಂಬರ್ ತೆರಲು ಕಾಂತಾಬಾರ ಕರೆಕ್ಟ್, ಬೂದಾಬಾರ ಕರೆಕ್ಟ್ ದೇವಮಾತಾ ಬೋಳಂತೂರು ನಿಸ್ಮಿತಾ ಮನೋಜ್ ರೋಷನ್ ಡಿ ಕುಣ್ಣೇರ್ ನೆರಳು ಐತ ಬೇಕ ಮೂಡು ಪೇರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರೇಗಲ ಸಿರ್ವಕಾನೂರು ಶಿವಾನಂದ ಭಟ್ ಪೂಜಾರ್ ರೇಗಲ ಕಡಂದಲೆ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡರ್ ರೇಗಲ ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಂಡರ್ ರೇಗಲ. 22ನೇ ಸಾಲು ಅಂದು ಮಿಯಾರು ಬೋರ್ಕಟ್ಟೆ ಕಟ್ಟನಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್, ದೇವಮಾತಾ ಬಳಂತೂರು ನಿಶ್ಮಿತಾ ಮನೋಜ್ ರೋಷನ್ ಡಿಕುನ್ನೆರ್ ನೆರಳು ಬೂದಾಬಾರ ಕರೆಕ್ಟ್. ಅಣ್ಣ ಕಡಂದಲೆ ಮುಡ ಬೆಳೆದಲ್ಲ ಕುಕ್ಕಟ ಕೊಲ್ಲೂರು ದಾಖಲ ಉಲಾಯ್ ಬರಡು ಕರೆತಾ ಕರೆತ ಉಲಾಯ್ ಬರಡು ತಡಮಲ್ ಪಡ್ಚಿ ಅಡೆ ಉಂತಲೆ ಅಡೆ ಉಂತಲೆ ಐತೆ ಬೇರೆ ಜಪ್ಪ ಮುಂಗ್ ತೋಟ ಗೊತ್ತಾಗಲ್ಲ ದೇಲಂಪಾಡಿ ಮೈ ಹೇಳದಕ್ಕಲ್ಲ ಬಿಡ್ತಾರೆ ಬಿಡ್ತಾರೆ. ಮಿಯಾರು ಬೋರ್ಕಟ್ಟ ಕಟ್ಟನಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್, ದೇವಮಾತಾ ಬಳಂತೂರು ನಿಶ್ಮಿತಾ ಮನೋಜ್ ರೋಷನ್ ಡಿಕುನ್ನರ್ ನೆಲ್ಲು ಬೂದಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಮಿಯಾರು ಬೋರ್ಕಟ್ಟ ಕಟ್ಟನಿಗೆ ಶ್ರೀಯಾನ್ ವಸಂತಿ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ 12 56 13 87. ಏರ್ ಬರ್ತಾರೆ ಕರೆಕ್ 23. ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವ ನೆರಳು ಕಾಂತಾಬಾರ ಕರೆಕ್ಟ್, ಬೂದಾಬಾರ ಕರೆಕ್ಟ್ ಶಿವಕಾನೂರು ಶಿವಾನಂದ ಭಟ್ ಪೂಜಾರ್ ನೆರಳು ಅನ್ನ ನೆತ್ತ ಬೆರಿತ ಸಾಲದಾಕ್ಲಿ ಕಡಂದಲ ಮುಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರಲ್ಲ ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಣಾರಲ್ಲ ಅನ್ನ ಬರಡು ಉಲಾಯ್ ಕರೆತೊಲೆ ಬರಡು ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನೆಲ್ಲು ಕಾಂತಾಬಾರ ಕೆರೆಟ್. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ ನೆಲ್ಲು ಬುಧಾಬಾರ ಕೆರೆಟ್. ಹಲೋ, ಓ ನಾವರ್ದು ಇಲ್ಲಿ ಭಾಗಡ ಹಾಕಿರಿದ 10 ಸಾಲ ಮಾತ್ರ ಬಾಕಿ ಪುನು. ಅಂದೆ ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲೇರನ ಯಜಮಾನರಗಳನ್ನ ದಯದೀದಿ ಗಮನಿಸೋಡು. ಸಾಲದ ಬೆರಿಕು ತಯಾರಾದ ಬರೋಡು ನೀವು. ಬರೋಡು ಬರೋಡು. ಆಯ್ತಾ ಬೆರಿಗೆ ಜಪ್ಪ ಮಂಕಿ ತೋಟ ಗೊತ್ತು ಅನಿಲ್ ಶೆಟ್ಟೆಗ್ಲ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ವರ್ಣರ ಒಂಜ ನಂಬರ್ ತೆಲೆಗ್ಲ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯಗ್ಲ ಬಿಜಾರ ಅಶ್ವತ್ಥಪುರ ಹೊಳೆಬದೆ ಫೆಲಿಕ್ಸ್ ವಾಸರೆಗ್ಲ ಸುರಿಬೈಲು ಕೆದಿರ ಅಂಟೂರು ಅಶರಪ್ಪರೆಗ್ಲ ರೆಜ್ಜಾಳ ಪಾಲದಗುಡ್ಡೆ ಜೆರಲ್ಡ್ ಫೆರ್ನಾಂಡ್ಸರೆಗ್ಲ ಕೆಲ್ಲಬುತ್ತಿಯ ಕುಂಟಾಲ್ಪಾಡ ಅದ್ವಿ ಸಾಧ್ಯ ಸಾಲಿ ಕೊಕ್ಕರ್ನೆ ಬಡ್ಡ ದಿವಂಗತ ಬಾಬಣ್ಣ ಬಾವಣ್ಣ ನಾಯ್ಕರೆಗ್ಲ ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಸೆಟ್ರ ಒಂಜ ನಂಬರ್ ತೆಲೆಗ್ಲ ಕೊಡಬೂರು ಕಂಬಳಕಟ್ಟ ಬಿಡ್ತೇರೆ ಬಿಡ್ತಾರೆ. ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನೆಲ್ಲು ಕಾಂತಾಬಾರ ಕೆರೆಟ್. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡು ಪೂಜಾರ್ ನೆಲ್ಲು ಬೂದಾಬಾರ ಕೆರೆಟ್. ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನೆರಳು 13:42 13:79. ವಾಣ ಈ ಪೆದರ್ ಬುಧವಾರದ ಕರೆದ ಗಿಡ ಏನು ಜವಣೆಯರ ಮಣ್ಣಿಡವಲ್ಲ ಬರುವ ಓ ಆ ಜವಣೆ ನೀಡಲ್ಲ ಪ್ಲೇ ನೀಲೇ ಪಂಡ ಅರ್ಥ ಆಬ್ಜಾ ಏತ್ ಬೆಟ್ಟಾಕರಿ ಮಂಜೊಟ್ಟಿಡು ಬತ್ತು ಒಂಜೇ ಒಂಜಿ ಬೆಟ್ಟ ಹಾಕಾರ ಅವಕಾಶ ಇದ್ದಿ. ಕಡನೆಲೆ ಮುಡಬೇಡು ವಿಶ್ವನಾಥ ನಿವಾಸ ಕಾಳು ಪಾಂಡನೆಲ್ಲ ಬುಧವಾರ ಕರೆಕ್ಟೆ ಕಾಂತಾಬಾರ ಕರೆಕ್ಟೆ ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಂಡರನೆರ್ಲು. ಕಡಂದಲೆ ಮಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆಲ್ಲು ಬೂದಾಬಾರ ಕರೆಟ್. ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಣಾರನೆಲ್ಲು ಬೂ ಕಾಂತಾಬಾರ ಕರೆಟ್. ಅಂದ ನೆತ್ತಬರಿಗೆ ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟೆಗ್ಲ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ವರ್ಣನ ಒಂಜ ನಂಬರ್ ತಿರಲ್ಲ ಅನ್ನ ಬರೋಣಿಗ್ಲ ಕರೆತ್ತ ಉಲ್ಲಾಯ್ ಬರೋಡು ತಯಾರಾದ ಇಪ್ಪೋಡು ನಮ್ಮ ಪ್ರತಿ ಸತ್ ಐತ ಬೆರಿಗೆ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಲ ಮಿಜಾರ ಅಶ್ವತ್ಪುರ ಹೊಳೆಬದ್ದೆ ಫೆಲಿಕ್ಸ್ ವಾಸೆರ್ಲ ಸುಡುಬೈಲ್ ಕೇದಿಲ ಅಮ್ಟೂರ್ ಅಶ್ರಪ್ಪೆರ್ಲ ರೆಂಜಾಳ ಪಾಲ್ದಗುಡ್ಡೆ ಜರಳ್ಪೆರ್ ನಡೆಸಿರ್ಲ ಕೆಲ್ಲಬುತ್ತೆ ಕುಂಟಲ್ಪಾಡ ಅದ್ವಿ ಸಾಧ್ಯ ಸಾಲಿ ಅಂಡ್ರಲ್ಲ ಕೊಕ್ಕರ್ನೆ ಬಡ್ಡ ದಿವಂಗತ ಬಾಬಣ್ಣ ನಾಯ್ಕೆರ್ಲ ನಿಂಜೂರು ಪಡಮನೆ ಅಮಯ ಆದ್ಯ ಶೆಟ್ಟರ್ನ ಒಂಜ ನಂಬರ್ ತೆಲೆಗ್ಲ ಕೊಡವೂರು ಕಂಬಳಗಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರೆಗ್ಲ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣ ರಡ್ಡ ನಂಬರ್ ತೆಲೆಗ್ಲ ಎಳ್ಳಾರಿ ಅಶೋಕ್ ದಿಲೀಪ್ ಕುಮಾರ್ ರೇಗ್ಲ ಐತ ಬೇರೆ ಕಕ್ಕೆಬದವ ಮೈರ ಶ್ರೀ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲಿ ಅಂಡ್ರೆಗ್ಲ ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ್ ರೇಗ್ಲ ಈತ ಪಾಲ್ದಕ್ಲಿ ಬೇರೆ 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 ಬರೋಡ ನಲ್ಲೆಪ್ಪನಾಗ ತಯಾರಿ ಪೋಡಗ್ಲಿ ನಾನು ಕರೆತ ಉಲಾಯ್ ಬರೋಡು ಒಂಜಿ ಪಾಲ್ ಬುಡ್ದಾನಾಗ ಬುಕ್ಕೊಂಜಿ ಪಾಲ್ದಕ್ಲಿ ತಯಾರಾದಿ ಪೂರ್ಣ ಪಾಕ ಇತ್ತ ಫ್ಲಾಗ್ ಇರ್ಲಿಲ್ಲ ಮಾರ್ರೆ ಒಂಜಿ ಸಹಕಾರ ಕೊರ್ಲೆ ಅಳವಂಗಡಿ ಸತೀಶ್ ದೇವಡಿಗೆ ನನ್ನ ಬುಡ್ರಗೆ ಎರಡು ಪಾಲ್ದಾಕಲ್ಲ 24ನೇ ಸಾಲವೇ ಅವು ಕಡಂದಲೆ ಮಡಾಯಿಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆಲು ಬೂದಾಬಾರ ಕರೆಟ್. ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಣಾರನೆಲು ಕಾಂತಾಬಾರ ಕರೆಟ್. ಅಡೆ ಉಂತಾವಡು ಅಡೆ ಉಂತಾವಡು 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 ಕಮಲ ಸಮಿತಿದ ಸಾಯಿನಾಥ್ ಶೆಟ್ಟರ್ ಓಲಿತನಲ್ಲ ವೇದಿಕೆ ಬರಡು. ಸಾಯಿನಾಥ್ ಮಾಸ್ಟರ್ ಓಲಿತನಲ್ಲ ವೇದಿಕೆ ಕೈತಲ್ ಬರಡು. ಹಲೋ ಬಿಡ್ಪೇರು ಬಿಡ್ಪೇರು ಒಂದು ಜೂರ್ ತಡ ಅಂತ ಮಾರ್ರೆ ಸಂದರ್ಭ ಆಯ್ತು ಬಿಡ್ತೇರೆ ಬಿಡ್ತಾರೆ. ಕಡಂದಲೆ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆಲ್ಲು ಬೂದಾಬಾರ ಕರೆಟ್. ಕುಕ್ಕಟ್ಟೆ ಕೊಲ್ಲೂರು ನಾರಾಯಣ ಪಾಣಾರನೆಲ್ಲು ಕಾಂತಾಬಾರ ಕರೆಟ್. ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಕಡಂದಲೆ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನೆಲ್ಲು 12:37 13:71. ಜಪ್ಪ ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟರ್ನೆಲ್ಲ ಬೂತಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ವರ್ಣರ್ನ ಒಂಜ ನಂಬರ್ ದೇರ್ಲು ಅನ್ನ ಎತ್ತ ಬೆರಿತಾಗ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಲ ಮಿಜೋರ ಅಶ್ವತ್ಪುರ ಹೊಳಬದಿ ಫೆಲಿಕ್ಸ್ ವಾಸೆರ್ಲ ಉಲ್ಲರ ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ನೆಲ್ಲು ಬೂದಾಬಾರ ಕರೆಟ್ ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರನ ಒಂಜನೇ ನಂಬರ್ ಕಾಂತಾಬಾರ ಕರೆಟ್ ನೆತ್ತ ಬೆರಿತ ಸಾಲಗಳು ಅಣ್ಣ ಜಾಕೀರ್. ಇತಿಹಾಸ ಪ್ರಸಿದ್ಧ ಜಾಕೀರ್. ಐಕ್ಕಳ ಜಾಕೀರ್. ಕಂಬಳದ ಹಾ. ನಾರಾಯಣ 50ನೇ ಜಾಕೀರ್. ವರ್ಷದ ಸುವರ್ಣ ಮಹೋತ್ಸವ ಗೊತ್ತಾಗ್ಬಿಡು, ಬಂಡಿ ಒಟ್ಟಿ ಬರ್ಪೇನೆ. ದೂರದ ಮುಂಬೈದ ತಾನಾ ಬಣ್ಸದ ಅಣ್ಣ, ಮಾಜಿ ಅಡಿಗೆ, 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 ಅಧ್ಯಕ್ಷರಾಯಿನ ಅಡಿಗೆ, ಅಡಿಗೆ, ಅವ್ವ ಅಡಿಗೆ. ಇರೇ ಮತ್ತೆ ಸುನೀಲ್ ನಮ್ಮ ಶೆಟ್ಟಿ ನಮೂನಿ. ಪತ್ನಿ ಸಮೇತರಾದ ಮಗಲಿನೊಟ್ಟಿಗೆ ಬೈದರು. ಸುನೀಲ್ ಶೆಟ್ರು ಕರಿನ ಕೆಲವು ವರ್ಷದಿಂಚಿ ಐಕಳ ಕಂಬಗ ಕಂಬಳಗ ಮಲ್ಲ ಸಹಾಯ ಮಲ್ತೊಂದುಲ್ಲೇರು. ಐಕಳ ಕಂಬಳ ನಮ್ಮನೆ ಕಂಬಳ ಬಂಡದು ಬಾರಿ ಎಡ್ಡೆಡ್ ಐಕಳ ಭಾವದ ಕಂಬಳಗು ಪ್ರತಿ ವರ್ಷ ಬರಂದು ಪೇರು. ಅರೆಗಿಲ ಅವರ ಫ್ಯಾಮಿಲಿಗಿಲ ಹಾರ್ದಿಕ ಸ್ವಾಗತ. ಗಣನಾಥ್ ಶೆಟ್ರು ಐಕಳ ಭಾವದ ಎಂಗಲ್ನ ಟ್ರೆಸರರ್ ಆರ್ ಸುನೀಲ್ ಶೆಟ್ರಿಗೆ ಒಂಜಿ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಡೊಂದು ಕೇನೊಂದುಲ್ಲ. ಅಣ್ಣ ಸುರಿಬೈಲ್ ದಾಖಲೆ ರೆಂಜಾಳ ಪಾಲ್ದ ಉಡ್ಡ ದಾಖಲೆ ಉಳ್ಳಾರ ಕರೆತ ಉಳ್ಳೆ ಬಲೆ ಸಾಲದ ಪೊರ್ತು ಲೆಪ್ಪರ ಎಪ್ಪರ ಬಲ್ಯ ನನಗೆ ಬರೋಡು ಕರೆತ ಉಳ್ಳಾಯ್ ಬರೋಡು ಒಂತ ಸಹಕಾರ ಕೊರೋಡು. ಬುಡ್ತೇರೆ ಬುಡ್ತಾರೆ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟರ್ನೆಲ್ಲು ಬೂದಾಬಾರ ಕರೆಟ್ ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರನ ಒಂಜನೇ ನಂಬರ್ ಕಾಂತಾಬಾರ ಕರೆಟ್ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ಟರ್ನೆಲ್ಲು 13:07 15:44. ನಿಟ್ಟಪರಪಾಡಿ ಉಮೇಶ ಆಚಾರ್ಯನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಮಿಜಾರ್ ಅಶ್ವತ್ಥಬ್ರ ಹೊಳೆ ಬದಿಲಿ ಫೆಲಿಕ್ಸ್ ವಾಸನೆಲ್ಲು ನೆತ್ತಬರಿಗೆ ಸುರಿಬೈಲ್ ಕೆದಲಿ ಅಂಟೂರು ಅಶರ ಪೆರ್ಲ ರೆಂಜಾಳ ಪಾಲ್ದಗುಡ್ಡ ಜರಳ ಪೆರ್ಲ ಸೇರ್ಲ ಕೆಲ್ಲಪತಿಯ ಕುಂಟಾಲ್ಪಡೆ ಆದ್ವಿ ಸಾದ್ವಿ ಸಾಲಿ ಅಂಡ್ರಲ್ಲ ಕೊಕ್ಕರ್ನ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕೆರ್ಲ ನಿಂಜೂರು ಪಡಮನೆ ಅಮ್ಮನಿ ಆದ್ಯ ಶೆಟ್ಟರ್ ಒಂಜನ್ ನಂಬರ್ ತೆಲಿಗಳ ಕೊಡವೂರು ಕಂಬಳಗಟ್ಟೆ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರಿಗಳ ದೇಲಂಪಾಡಿ ಮೈಯಾಳ ಉಮೇಶ್ ವಾರ್ಡೇನ ರಡ್ಡ ನಂಬರ್ ತೆಲಿಗಳ ಎಲ್ಲಾರು ಅಶೋಕ್ ದಿಲೀಪ್ ಕುಮಾರ್ ರೇಗಳ ಐಕಳ ಭಾವದ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನೆಲ್ಲು ಬೂದಾಬಾರ ಕರೆಟ್ ಕಂಬಳಗೆ ಬಿಜಾರ್ ಅಶ್ವತ್ಥಪುರ ಹೊಳೆಬದಿ ಫೆಲಿಕ್ಸ್ ವಾಜರ್ನೆಲ್ಲು ಕಾಂತಾಬಾರ ಕರೆಟ್ ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಭಾಸ್ಕರ್ ಮೈಲಿ ವೈದ್ಯರು ಅರೆಗೆ ಸ್ವಾಗತ. ಅಣ್ಣ, ಮಿಜಾರ್ ದಾಖಲೆ. ಐಕಳ ಭಾವ ಜಯಪಾಲ್ ಶೆಟ್ಟರ್ ಬಲೆ, ಒಂಜಿ ಸಾಲು ಗಾನ ಗಣಿಕಲೆ ಒಂಜಿ ಬರ್ರ ಆಪಿಜ ಯಾನ್ ಜಯಪಾಲ್ ಶೆಟ್ಟರ್ ಏನೊಂದಿಲ್ಲ. ಬಲೆ ನಿಟಪರಪಾಡಿ ದಾಖಲೆ ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಮಿಜಾರ್ ಅಶ್ವತ್ಥಪುರ ಹೊಳೆಬದಿ ತಕಲೆ ನೆತ ಬೇರೆ ಸುರಿಬೈಲ್ ದಾಖಲೆ ಉಳ್ಳಾರ. ಅಣ್ಣ ಕಕ್ಕೆ ಬತ್ತವ ಕಲೆತ್ತಾರದಾಗಲಿ ಬತ್ತಾರದ ಅಣ್ಣ ಬೋಳದ ಗೊತ್ತಾಗಲಿ ಬರೋಡು. ಅಣ್ಣ ಸುರಿಬೈಲ್ ದಾಖಲೆ ಉಳ್ಳಾರ. ಸುರಿಬೈಲು ರಂಜನ ಪಾಲ್ದ ಗುಡ್ಡೆ ಸುರಿಬೈಲ ರಂಜನ ಪಾಲ್ದ ಗುಡ್ಡೆ ನೆತ್ತ ಬೆರಿಕ್. 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರ ರಂಜನ ಪಾಲ್ದ ಗುಡ್ಡೆ ಮಲ್ಲ ಬಿನ್ನೆರಾದ ನಮ್ಮಟ್ಟುಗು ಪೆರ್ಮುದೆ ಗ್ರಾಮ ಪಂಚಾಯತ್ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಐತ ಬೇರೆ ಕೆಲ್ಲ ಬುತ್ತಿಗೆ ಗುಂಡಾಲ್ ಪಾಡಿಲ್ಲ ಕೊಕ್ಕರ್ನ ಒಡ್ಡಾಪಿಲ್ಲ. ಅರೆಗ್ಲ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತ ಪರವಾದು ಸ್ವಾಗತವನ್ನು ಕೊರೊಂದು ಅರೆಗೆ ಶಾಲ್ ಬತ್ತಿದ್ದದ್ದು ಈ ಒಂದು ಕೂಟಕ್ಕೂ ಎತ್ಕೊಂಡು ಬರೋದಕ್ಕೆ ಏನೊಂದಿಲ್ಲ. ರಂಜಾಲ ಪಾಲ್ದ ಕೊಟ್ಟಲ್ಲ ಬಲೆ ಕರೆ ಹೋಗ್ಲಿಕ್ಕೆ. ಹಾ ಇಲ್ಲೇ ಅಪ್ಪದ ಕರೆ ಕಾಂತಾಬಾರೆ ಕರೆ ಏರ್ ಬಣ್ಣ ಬುಧ ಬಾರೆ ಕರೆ ಬೋರ್ತಾರೆ ಬೋರ್ತಾರೆ. ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನೆಲ್ಲು ಬೂದಾಬಾರ ಕರೆಟ್ ಮಿಜಾರು ಅಶ್ವತ್ಥಪುರ ಹೊಳೆಬದಿ ಫೆಲಿಕ್ಸ್ ವಾಜರ್ನೆಲ್ಲು ಕಾಂತಾಬಾರ ಕರೆಟ್ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನೆಲ್ಲು 12.96 14.48. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಕರೆದೆಪ್ಪರ ನೂಜಿಪಾಡಿ ತಗಲು ಬರೋಡು ಮಾರೂರು ತಗಲು ಬರೋಡು ಎಡಪದವು ಕಣ್ಣೋಡಿ ತಗಲು ಬರೋಡು ರಾಜ್ಯ ಮಾಣಿ ತಗಲು ಬರೋಡು ಸದಸ್ಯರೇ ಹೊಸ್ಮಾರು ಸೂರೇಶ್ ತಗಲು ಬರೋಡು ಹಂಡೇಲ್ ತಗಲು ಬರೋಡು ಅತ್ಯಂತ ಪ್ರೀತಿಯ ಸ್ವಾಗತ. ಬೋಳದ ಗುತ್ತು ತಗಲು ಬರೋಡು. ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರೇ ಮಲ್ಲಿಕಾ ಪಕ್ಕಳ ನಮ್ಮೊಟ್ಟಿಗೆ ಜೊತೆ ಆತಿರಿ ಕಂಬಳ ಕೊಟ್ಟಗು ಅರೆಗೆ ಆತ್ಮೀಯವಾದ ಹಲೋ ಮುಪ್ಪನೇ ಸಾಲವೇ ಕೆಲ್ಲಪತ್ತಿಗೆ ಕುಂಟಾಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲಿ ಅಂಡ್ರನೆಲ್ಲು ಬೂದಾಬಾರ ಕರೆಟ್ ಗೊಕ್ಕಣ್ಣ ಒಡ್ಡರ್ ಪ್ರತಿಯೊಂದು ಬಾಬಣ್ಣ ನಾಯ್ಕ ನೆಲ್ಲು ಕಾಂತಾಬಾರ ಕರೆಟ್ ನೆತ್ತ ಬೇರೆ ಸುರಿಬೈಲು ಕೆದಿಲ ದಕ್ಕಲ್ಲ ರಂಜಾಲ ಪಾಲ್ದ ಕೊಟ್ಟ ದಕ್ಕಲ್ಲ ಪಾಲ್ದ ಕೊಟ್ಟ ದಕ್ಕಲೆ ಕಾಂತಾಬಾರ ಕರೆ ಬೂದಾಬಾರ ಕರೆ ಸುರಿಬೈಲ್ ದಕ್ಕಲಿ ಅಕ್ಲೆ ಕರೆ ಚೇಂಜ್ ಆತನ ಮನ್ಪೇರು. ಪ್ರಶಾಂತ್ ಪಕ್ಕಳ ಮಲಾರ್ ಅಣ್ಣ, ನಮ್ಮೊಟ್ಟು ಜೊತೆ ಆತಿರಿ ಬಾಂದೊಟ್ಟು ಉಮೇಶ್ ಅಣ್ಣೆ, ಹೊರ ಬರೋಡಿಡೆ. ಬಾಂದೊಟ್ಟು ಉಮೇಶ್ ಅಣ್ಣೆ. ಜೋಡುಕರೆ ಕಂಬಳ ಸಮಿತಿ ಪರವಾದೆ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ. ಅಣ್ಣ ಸುರಿಬೈಲ್ ದಕ್ಕಲಿ ನಿಕ್ಲೆ ಬೂದಾಬಾರ ಕರೆ ಅತ್ತಿ ಅವು ಅಂಚ ಆಪುಂಡೆ ಕರೆ ಜೊತೆ ಅತ್ತಿ ನಿಖಿಲ್ ಮಲ್ನೆ ಬೋದಾಕಲ್ಲ ಎಂಕಲ್ಡೈನ ಪನ್ಪುಂಡು ನಿಖಿಲ್. ಹಲೋ ಓ ಇಂದೇ ಮುಲ್ಪ ರೆಂಜಾಲ ಪಾಲ್ದ ಹುಟ್ಟದಕ್ಕಲೆ ಕಾಂತಾಬಾರ ಕರೆ ಅತ್ತಿ ಅಂದೆ ಅಕ್ಲೆ ಬೂದಾಬಾರ ಕರೆ ಅಕ್ಲಿಗೆ ಹಾಂ ಸುರಿಬೈಲ್ದ ಕೆದಿಲ ದಕ್ಕಲಿಗೆ ಬೂದಾಬಾರ ಕರೆ ಅಂತ ಬರೀತಾನೆ. ಇತ್ತಾಗಲೇ ರಡ್ಡು ಬಾಲ್ದಗಲ ಕೇಳನಿಗೆ ಸ್ವರ್ಣ ಸಂಭ್ರಮದ ಅಂಚ ಆಪುಂಡ ಅತ್ತ ರಡ್ಡು ಬಾಲ್ದಗಲ ಬರೀತ್ ನಮ್ಮ ಸಮಸ್ಯೆ ಆತಂದ ನಾವು ಬಾಗಿಲ ಕೇಳನೆ ಕರೆ ಓದು ಓದು ಇರ್ಕೇನಗಲಿ ರಡ್ಡು ಬಾಲ್ದಗಲ ಕೇಳನಿಗೆ. ಮುಂಬೈ ಹೆಗ್ಗಡೆ ಸಂಘದ ಅಧ್ಯಕ್ಷರು ಮನೋಜ್ ಹೆಗ್ಗಡೆ ಜೊತೆ ಆತಿರಿ ಅರೆಲ್ಲ ಅತ್ಯಂತ ಪ್ರೀತಿ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತಂದಿಲ್ಲ. ಕೊಡುಗೈದಾನಿಯಾದ ಸಾಂಸ್ಕೃತಿಕವಾದ ಸಾಮಾಜಿಕವಾದ ಮಲ್ಲ ದೇಣಿಗೆ ಕೊರೊಂದು ಪ್ರಂಚಿನ ಮುಂಬೈ ಹೆಗ್ಗಡೆ ಸಂಘದ ಅಧ್ಯಕ್ಷರು ಮನೋಜ್ ಹೆಗ್ಗಡೆ ನಮ್ಮೊಟ್ಟು ಜೊತೆ ಆತಿರಿ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಸ್ವರ್ಣ ಸಂಭ್ರಮದ ಐಕಳ ಭಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳಗೆ ಸ್ವಾಗತ ಮಲ್ತನುವ. ನಮ್ಮ ಕಾರ್ಯಕ್ರಮದ ಫೋಟೋಗ್ರಾಫರ್ ಮುಂಬೈದ ಅಶೋಕ್ ಹೆಗಡೆ ಒಂದು ಮಿನಿಟ್ ಸ್ಟೇಜ್ ದರೆ ಬರಡು. ಫೋಟೋಗ್ರಾಫರ್ ಅಶೋಕ್ ಹೆಗಡೆ ವೇದಿಕೆ ದರೆ ಬರಡು. ಬಿಡ್ಲಿ ಬಿಡ್ಲಿ ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಕರೆದೆಪ್ಪರ ಅಣ್ಣ ಬೋಳದ ಗುತ್ತು ತಗಲು ಬರೋಡು ನೂಜಿಪಾಡಿ ತಗಲು ಬರೋಡು ಎಡಪದವು ಕಣ್ಣೋಡಿ ತಗಲು ಬರೋಡು ಹೊಸ್ಮಾರು ಸೂರೇಶ್ ತಗಲು ಬರೋಡು. ಐಕಳ ಭಾಗದ ಕುಟುಂಬದ ಕೊಲದ ಐದಿದವರ ಚಾವಡಿಗೆ ಪೋಡೊಂದಕ್ಕೆ ಏನೊಂದಿಲ್ಲ. ಒಂಜಿ ಮಿನಿಟ್ ಅಣ್ಣ ಒಂಜಿ ಮಿನಿಟ್ ಉಂತುಲೆ ಮೂಲು ಕರೆತಾನೆ ಚರ್ಚೆ ಒಂದುಂಟು. ಅಡೆ ಉಂತಲೆ ಅಡೆ ಉಂತಲೆ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ನಿಮಗೆ ಉಂತಲೆ ಮುಪ್ಪನೇ ಸಾಲದಾಗ ಇತ್ತ ಸಾಲು ಮುಪ್ಪನೇ ಸಾಲತೆ ಇಂದು ಮುಪ್ಪನೇ ಸಾಲು ಸುದೀಪೆರೆ. ಓ ಇತ್ತೆ ಅಕಲು ರಡ್ಡು ಬಾಲ್ ದಾಖಲೆಗಳ ಕಾರ್ಯ ಚೇಂಜ್ ಉಂಡು ಪನ್ಪೇನು. ಇತ್ತ ಕೆಲಪತ್ತಿಗೆ ಕುಂಟಾಲ್ ಪಾಟಿ ತಗಲ ಕುಕ್ಕರ್ಣ ಒಡ್ಡಾರ ತಗಲ ಕರೆಕ್ಟ್ ಇರುತ್ತೆ. ಅಂದಂದು ಬುಧ ಬರಟೆ ಕೆಲಪತ್ತಿಗೆ ತಗಲ ಕಾಂತ ಬರಟೆ ಗೋಕರ್ಣ ಒಡ್ಡಾರ ತಗಲ ಬೋತೆರೆ ಕೆಲ್ಲಪತ್ತಿಗೆ ಕುಂಟಾಲ್ ಪಾಡಿ ಆದ್ವಿ ಸಾದ್ವಿ ಸಾಲಿ ಅಂಟ್ರನೇಲು ಬುಧಾಬಾರ ಕರೆಕ್ಟ್ ಕೊಕ್ಕಣ್ಣ ಒಡ್ಡಾರ ಬಿದ್ದಿವಂಗದ ಬಾಪಣ್ಣ ನಾಯ್ಕ ಕಾಂತಾಬಾರ ಕರೆಕ್ಟ್ ಕರವೇತೆ. ಸರಿ ಸರಿ ಸರಿ. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕೊಕ್ಕಣ್ಣ ಒಡ್ಡರ್ಪಿ ದಿವಂಗತ ಬಾಪಣ್ಣ ನಾಯ್ಕರ್ ನೇರ್ಲು. ಹಲೋ ಓ ಓ ಸುರಿಬೈಲು ಕೆದಿಲ ದಕ್ಕಲು ಬೂದಾಬಾರ ಕರೆ ಅವಳಿತ್ತು ಕಾಂತಾಬಾರ ಕರೆ ಟುಳ್ಳಿರು. ಹಲೋ ಓ ಓ ರೆಂಜಾಲ ಪಾಲ್ದ ಗುಡ್ಡೆ ದಾಖಲು ಬೂದಾಬಾರ ಕರೆ ಟುಳ್ಳಿರು. ಸುರಿಬೈಲು ಕೆದಿಲ ದಾಖಲು ಕಾಂತಾಬಾರ ಕರೆ ಟುಳ್ಳಿರು. ಇತ್ತದ ಸಮಯ ಸಮಯ ಪನ್ಪ ಇತ್ತ ಕರೆ ವಾ ಕರೆ ಟುಳ್ಳಿರು. ಸುರಿಬೈಲು ಕೆದಿಲ ದಾಖಲು ಕಾಂತಾಬಾರ ಕರೆಟ್. ರೆಂಜಾಲ ಪಾಲ್ದ ಗುಡ್ಡೆ ದಾಖಲು ಬೂದಾಬಾರ ಕರೆಟ್. ಅವು ಅವೇ ರಡ್ಡು ಪಾಲ್ ದಾಖಲ ಒತ್ತೊಂದು ರಡ್ಡು ಪಾಲ್ ದಾಖಲ ಅಪ್ಪ ಆ ಕರೆಟ್ ಈ ಕರೆಟ್ ಉಳ್ಳಿರು. ಅವು ಓ ಇತ್ತ ಕಾಂತಾಬಾರ ರೆಕಾರ್ಡ್ ಬರ್ತನ 13:23. ಕಾಂತಾಬಾರ ಕರೆಕ್ಟ್ ಸುರಿಬೈಲಿ ಕೆದಿಲ ದಾಖಲು. ಅತ್ತಿ ನಿರ್ದುಂಬದ ಸಮಯ ಇತ್ತದ ಸಮಯ ಬನ್ನಿ 13:23. ಹಾಂ ಕೊಕ್ಕಣ್ಣ ಒಡ್ಡರ್ಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ ನೇರ್ಲು. ಸುರಿಬೈಲು ಕೆದಿಲ ದಾಖಲು ಕಾಂತಾಬಾರ ಕರೆಕ್ಟ್. ರೆಂಜಾಲ ಪಾಲ್ದ ಗುಡ್ಡೆ ದಾಖಲು ಬೂದಾಬಾರ ಕರೆಕ್ಟ್. ನೆತ ಬೇರೆ ನಿಂಜೂರು ಪಡಮನೆ ತಕಲ ಕೊಡವೂರು ದಾಖಲು ಉಳ್ಳಾರ. ನಿಂಜೂರು ಪಡಮನೆ ಕೊಡವೂರು ಕಮಲಕಟ್ಟ ಕೊಡವೂರು ಕಮಲಕಟ್ಟ ಬಲೆ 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 ಐತ ಬೇರೆ ಕಕ್ಕೆ ಬದವ ಮೈರಾಶ್ರೀ ಎಲ್ಲ ಬೆಳ್ಳಿಪಾಡಿ ಕೈಪ ದಾಖಲೆ ಉಳ್ಳಾರ. ಬೆಳ್ಳಿಪಾಡಿ ಕೈಪ ಕಕ್ಕೆ ಬದವ ಮೈರಾಶ್ರೀ ಬಲೆ. ಸುರುಬೈಲು ಕೆದ್ದಿಲ ಅಮ್ಟೂರು ಅಶ್ರಫಿರ್ ನೆಲ್ಲು ಕಾಂತಾಬಾರ ಕರೆಟ್. ರೆಂಜಾಳ ಪಾಲ್ದ ಗುಡ್ಡ ಜೆರಾಲ್ಡ್ ಫೆರ್ನಾಂಡಿಸ್ ನೆಲ್ಲು ಬೋದಾಬಾರ ಕರೆಟ್. ಅಣ್ಣ ಕೊಕ್ಕರ್ಣ ಒಡ್ಡಾರ್ಪಿದಗ್ಲು ಎರಣ್ಣ ಒರಿ ಇಡಬಲಿ ಬೋರ್ತೆರೆ ಬೋರ್ತಾರೆ. ಸುರುಬೈಲು ಕೆದ್ದಿಲ ಅಮ್ಟೂರು ಅಶ್ರಫಿರ್ ನೆಲ್ಲು ಕಾಂತಾಬಾರ ಕರೆಟ್. ರೆಂಜಾಳ ಪಾಲ್ದ ಗುಡ್ಡ ಜೆರಾಲ್ಡ್ ಫೆರ್ನಾಂಡಿಸ್ ನೆಲ್ಲು ಬೋದಾಬಾರ ಕರೆಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಸುರುಬೈಲು ಕೆದ್ದಿಲ ಅಮ್ಟೂರು ಅಶ್ರಫಿರ್ ನೆಲ್ಲು. 12:52 13:28. ಹಲೋ ನಿಂಜೂರು ಪಡುಮನೆ ಅಮಾಯ ಆದ್ಯ ಶೆಟ್ಟಿ ಒಂಜೆ ನಮ್ಮದಲ್ಲಿ ಬೂದಾಬಾರ ಕರೆಕ್ಟ್. ಕೊಡವೂರು ಕಂಬಲಘಟ್ಟ ಪಂಚರತ್ನ ಬೈಲಮನೆ ಮನೆ ಸಂತೋಷ್ ಶೆಟ್ಟಿ ನೆಲ್ಲು ಕಾಂತಾಬಾರ ಕರೆಕ್ಟ್. 31ನೇ ಸಾಲವೇ ಅವೋ ನೆತ್ತ ಬೆರಿಕ್ ಕಕ್ಕೆ ಬದವ ಮೈನಸ್ ಇಲ್ಲ ಬೆಳ್ಳಿಪಾಡಿ ಕೈಪ ದಾಕಲ್ಲ ಬತ್ತಾರ ಬೆಳ್ಳಿಪಾಡಿ ಕೈಪಲ್ಲಾರ ಕಕ್ಕೆ ಬದವ ಮೈರಾಶ್ರೀ ಕಕ್ಕೆ ಬದವ ಮೈರಾಶ್ರೀ ಬಲೆ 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 ಐತ ಬೆರಿಕ್ ದೇಲಂಪಾಡಿ ಮಯ್ಯಾಲ ಎಲ್ಲಾರೆ ಮೂಡುಬೆಲ್ಲೆ ಹಳೆ ಅಂಗಡಿ ಕೊಪ್ಪಳ. ದಾದೆ ಒಂಜಿ ನಿಂಜೂರು ಪಡಮನೆ ಅಮಾಯ ಆದ್ಯ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಬೋದಾಬಾರ ಕರೆಟ್. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರ ಕರೆಟ್. ಬಲೆ ಏರ್ಲಾವು ಅಣ್ಣ ಕೊಡವೂರು ಕಂಬಲಘಟ್ಟದ ಗಿಡವನಾರು ಏರು. ಹಲೋ ಒಂಜಿ ಮಿನಿಟ್ ನಾವರದಲ್ಲಿ ಬಾಗೋಡು ಹಾಕಿರಿದ 5 ಸಾಲ ಮಾತ್ರ ಬಾಕಿ ಪುನು ಅಂದಂದು ಅಣ್ಣ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೇರನ ಯಜಮಾನಕ್ಲನ್ನ ದೇದಿದ್ದು ಸಾಕಾರ ಕೊರೋಡು ನಾವರದಲ್ಲಿ ಸಾಲದ ಬೆಳಿಗ್ಗೆ ನಿಲ್ತಾ ಆರಾದ್ ಬರೋಡು. ಬಲೆ ಬಲೆ ಬೆಲೆ ಮಾಡಿ ಬಲೆ ಬಲೆ. ಹಲೋ ಓ ಇತ್ತೆ ಇರೋ ತೊರ್ಮನೆ ಸಾಲ ರೂಪಾಯಿ ಬಾವಿ ಅವು ಕಕ್ಕೆ ಬದ ಮೈರ ಸೀತಕ್ಲ ಬೆಲ್ಲಿ ಬಾಡಿ ಕೈ ಪದಕ್ಲ ಬಲೆ ಬೆಲ್ಲಿ ಬಾಡಿ ಕೈ ಪದಕ್ಲ ಬಲೆ. ಅವು ಇತ್ತೆ ಸಾಲ ಪೂರ ತಡ ಒಂದುನ್ನತಿ. ಕಕ್ಕೆ ಬದವು ಮೈರಶ್ರೀ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲ್ಯಾಂಡ್ರ ನೆಲ್ಲು ಕಾಂತಾಬಾರೆ ಕರೆಟ್. ಬೆಳ್ಳಿಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ ನೆಲ್ಲು ಬೋದಾಬಾರೆ ಕರೆಟ್. ಹಲೋ ಓ ಕಾಪು ಕಲ್ಲೆ 33 ಸಾಲದಾಗಲ 36ಕ್ಕೆ ಬರ್ಪೆ ಇತ್ತೇರಿಗೆ ಅಂದು ಅಂಚ ಕಾಂತಾವರ ಉಳಿ ರೋಡ್ ದಾಖಲೆ ಉಳ್ಳೇರು ಕಾಪು ಕಲ್ಲೆ ದಾಖಲೆ ಬರೋಡು 33 ಸಾಲಿಗೆ ಬರೋಡು ವಾ ಅಡ್ಜಸ್ಟ್ಮೆಂಟ್ ಲಜ್ಜಿ ದಯಬಂಡ ಅಕ್ಲೇಕಲ ಮರ ಸುಂದರ ಬಾಯರುಂಡು ಅಂದ ಅಕ್ಲೇಕಲ ಬತ್ತೊಂದು ತೇರು ಅಂಚ ಕಾಪು ಕಲ್ಲೆ ದಾಖಲೆ ಬರೋಡಿ 2 ಸಾಲು ಉಂಡು ಆಯ್ತಾ ಬೇರೆ ಬರೋಡು ನಿಕ್ಲು ಕಾಪು ಕಲ್ಲೆ ದಾಖಲೆ ಬಲೆ ಕಕ್ಕೆಬದ ಮೈರಾಶಿ ತಕ್ಕಲೆ ಕಾಂತಾಬಾರ ಕರೆಕ್ಟ್ ಬೆಲೆಪಾಡಿ ಕೈಪ ದಕ್ಕಲೆ ಬುಧಾಬಾರ ಕರೆಕ್ಟ್ ಎಂತ ಬಿರಿಕ್ ನಿಂಜೂರು ದಕ್ಕಲ ಕೊಡವರು ಬೋರ್ತಾರೆ ಬೋರ್ತಾರೆ ಕಕ್ಕೆಬದ ಮೈರಾಶಿ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲ್ಯಾನ್ರ ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬಿಳ್ಳಿಪ್ಪಾಡಿ ಕೈಪ ಯಶವಂತ ಸಂದೇಶ್ ಭಂಡಾರ ನೆಲ್ಲು ಬೋಧಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಕ್ಕೆಪದವು ಮೈರಶ್ರೀ ಶ್ರೀ ರತ್ನ ನಿವಾಸ ಶಿವಾನಂದ ಸಾಲ್ಯಾನ್ರ ನೆಲ್ಲು 13:07 13:98. ಅಣ್ಣ ಕಾಪು ಕಲ್ಲೆ ದಕ್ಕಲ ಬಲೆ ಕಾಪು ಕಲ್ಲೆ ದಕ್ಕಲ ಬಲೆ ಹಲೋ ನಿಂಜೂರು ಪಡ ಮನೆ ತಕಲೆ ಬುಧಬಾರ ಕರೆಕ್ಟ್ ಕೊಡವೂರು ಕಂಬಲಕಟ್ಟ ಪಂಚರತ್ನ ಬೈಲು ಮನೆ ತಗಲ ಕಾಂತಾಬಾರ ಕರೆಕ್ಟ್ 31ನೇ ಸಾಲು ಅಣ್ಣ ಬೇರಿಕೆ ದೇಲಂಪಾಡಿ ಮೈಯಾಳ ದಕ್ಕಲ ಎಲ್ಲರ ದಕ್ಕಲ ಐದ ಬೇರಿಕೆ ಕಾಪು ಕಲ್ಲೆ ದಕ್ಕಲ ಕಾಂತಾವರ ಹುಲಿ ಹುಲಿ ರೋಡ್ ದಕ್ಕಲ ಬರಡು ಕಾಂತಾವರ ಉಳಿ ರೋಡ್ ದಾಖಲೆ ಉಳ್ಳೇರು ಕಾಪು ಕಲ್ಲೆ ದಾಖಲೆ ಬಲೆ ಸಾಲ್ ದಾಖಲೆ ನಾನು 5 ಸಾಲ ಮಾತ್ರ ಬಾಕಿ ನನ್ನ ಸಾಲ್ ದಾಖಲೆ ಮಾತೆಲ್ಲ ತಯಾರಿಪ್ಪಡು ನಿಂಜೂರು ಕೊಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ಬೋಧಾಬಾರ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲೂ ಕಾಂತಾಬಾರ ಕರೆಕ್ಟ್ ಅಣ್ಣ ಬಲೆ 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 ಕಾಪು ಕಲ್ಲೆ ದಾಖಲೆ ಬರ್ತಾರ ದೇಲಂಪಾಡಿ ಮೈಯಾಲ ದೇಲಂಪಾಡಿ ಮೈಯಾಲ ದೇಲಂಪಾಡಿ ಮೈಯಾಳ ದಾಖಲೆ ಎಲ್ಲಾರ ದಾಖಲೆ ದೇಲಂಪಾಡಿ ಮೈಯಾಳ ಎಲ್ಲಾರೆ ಐತ ಬೇರಿಕ್ ಕಾಪು ಕಲ್ಯ ಕಾಂತಾವರ ಐತ ಬೇರಿಕ್ ಮೂಡುಬೆಲ್ಲೆ ಹಳೆ ಅಂಗಡಿ ಹಳೆ ಅಂಗಡಿ ದಾಖಲೆ ಬಿರಬಲಿ ಬರ್ತಾರೆ ನಿಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲೂ ಬೋಲಾಬಾರ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲೂ ಕಾಂತಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲು 12:92 14:01. ಅಣ್ಣ ಕಾಪು ಕಲ್ಯ ದಾಖಲೆ ಬಲಿ ಕಾಪು ಕಲ್ಯ ದಾಖಲೆ ಉಳ್ಳಾರ ಕಾಪು ಕಲ್ಯ ಬಲೆ ಎಂಚಿನ ಮನ್ಪಾರ್ ಮಾರ ಅಡೆ ಬತ್ತೆ ದಾಯಕನಿಗೆ ಈ ನಮ್ಮನೆ ಮನ್ಪಾರ್ ಅಂತ ಗೊತ್ತಾಗ ಜೊತೆ ಬಲೆ ಬಲೆ ಇಡಲಿ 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 ಇಡೆ ಬಲೆ ಕರೆಕ್ಕ ಬಲೆ ಇಡಿ ಗಂತ ಬಲೆ ಬಲೆ ಕಾಪು ಕಲ್ಲೆ ದಾಖಲೆ ಬಲೆ ನಡಿ ಬಲೆ ಕಾಪು ಕಲ್ಲೆ ದಾಖಲೆ ಓಯ್ ಒಂದು ದಾಯ್ತ ಗೊತ್ತು ಜಿ ಲಾಸ್ಟ್ ಲಾಸ್ಟ್ ಅಣ್ಣ ದಾಯ್ತ ಮನ್ಪೆ ಅಂತ ಗೊತ್ತಾಗ ತಮ್ಮಗಳು ಅವು ನಿಖಿಲ್ ಮಲ್ನೆ ಕಾಪುಜಿ ಇತ್ತೆ ಅಣ್ಣ ದೇಲಂಪಾಡಿ ಮೈ ಅದಕ್ಕೆ ಎಲ್ಲಾರ ಅದಕ್ಕೆ ಉಳ್ಳಾರ ಎಲ್ಲಾರೇ ದೇಲಂಪಾಡಿ ಮೈಯಾಲ ನಿಖಿಲ ಸಾಲಿ ಎತ್ತು ಬರ್ದು ಗೊತ್ತುಂಡ ನಿಖಿಲಿಗೆ ಎಲ್ಲಾರ ಅದಕ್ಕೆ ಸಾಲಿ ಎತ್ತು ಬರ್ದು ಗೊತ್ತುಂಡ ಇದು ಕರೆಕ್ಟ್ ಇತ್ತೆ ಎತ್ತನ ಸಾಲ ಅಪ್ಪನಿತ್ತೆ ಹಲೋ. 32ಕ್ಕೆ ತಯಾರಾಡ್ತೀನಿ ನಿಖಲಿತೆ. ಇತ್ತೆ ಏರುಲ್ಲೇರು ಕರೆಕ್ಟ್? ಹಲೋ. ಓ. ಕಾಪು ಕಲ್ಯದಕಲ ಕಾಂತಾರ ಉಳಿಯೂರು ದಕಲ 33ನೇ ಸಾಲ ದಾಖಲೆ. ಹಾಂ, ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರ ನಡ ನಂಬರ್ ದಿನ ಗೋದಾಬಾರ ಕರೆಕ್ಟ್. ಕಾಂತಾವರ ಉಳಿ ರೋಡ್ ಅಂತ ಮುತ್ತಯ್ಯ ನಾಯ್ಕರ್ ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಹಲೋ ಹಲೋ, ಒಂಜಿ ಮಿನಿಟ್ ಸುದ್ದಿ ಬೇರೆ. ಓ ಓ ದಾದೆ ಪೊಕ್ಕಲ್ಲ. ಹಲೋ. ಓ. IT ಗಿಡವನಾರ ಬರಡಾತ್ರಿ ಇತ್ತ ಪಿರ ಮೂಡು ಬೆಲ್ಲೆಲ್ಲ ಅಲೆ ಅಂಗಡಿ ಕೊಪ್ಪಲಲ್ಲ ಬಿಡ್ಪಾವ. 34ನೇ ಸಾಲು. ಹಾಂ. ಮೂಡು ಬೆಲ್ಲ ದಕ್ಕಲೆ ಬೂದ ಬಾರ ಕರೆಕ್ಟ್, ಅಲೆ ಅಂಗಡಿ ಕೊಪ್ಪಳ ದಕ್ಕಲೆ ಕಾಂತ ಬಾರ ಕರೆಕ್ಟ್. ನೆತ್ತ ಬೇರೆ ದೇಲಂಪಾಡಿ ಎಲ್ಲಾರ ಬಲ್ಲಿ ತುಕ. ಹಲೋ. ಓ. ಇತಿಹಾಸ ಪ್ರಸಿದ್ಧ ಐಕಳ ಬದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಕೊಟ್ಟಗೆ ಜಿಲ್ಲಾ ಕಂಬಳ ಸಮಿತಿಯ ನಿಕಟಪೂರ್ವ ಅಧ್ಯಕ್ಷರು, ಬಲದಮಲ ವಿಭಾಗದ ಇರುತ್ತ ಯಜಮಾನರು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟಿ ಪುರ್ತುಗ ನಮ್ಮಡಪ್ಪ ಉಪಸ್ಥಿತರಿರಲಿ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟಿನ ಕಂಬಳ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಕಾಪುಗಾಲ ತಗೊಳ್ಳಾರಾ ಗಿಡ ಬರ್ತೀರಾ? ಕರ್ನಾಟಕ ರಾಜ್ಯ ಅಸೋಸಿಯೇಷನ್ ಸದಸ್ಯರು ಬಸ್ಪ ಗಂಡಬೆಟ್ಟು ಗೊತ್ತು ಅರುಣ್ ಶೆಟ್ಟರ್ಲ ನಮ್ಮಡಪ್ಪ ಉಪಸ್ಥಿತರಿರಲಿ. ಅರುಣ್ ಶೆಟ್ಟರ್ನ ಕಂಬಳ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಒರಿ ಸ್ವಯಂ ಸೇವಕರು ಒರಿ ಬಲಿ ಉಂತಲಿ ಉಂತಲಿ ನಿಖಿಲ್ ಉಂತಲಿ. ಮೂಡುಬೆಳ್ಳೆ ಆದ್ಯ ರಾಮಕೃಷ್ಣ ನಾಯ್ಕರ್ ನೆಲ್ಲು ಬೋದಾಬಾರ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ ನೆಲ್ಲು ಕಾಂತಾಬಾರ ಕರೆಟ್. ಹಲೋ. ಓ ಓ. ಇತ ಯಾಕೆರೆ 4 ಸಾಲ ಇಪ್ಪು ಇತ್ತ 4 ಸಾಲ ಅಂದೇ ತಡಾಪಣ ಸಾಲು. 4 ಸಾಲ ಬಂಡ ಮೂಲು ಸಂದರ್ಭ ಪ್ರಾರಂಭ ಆತನ ಅಂದ. ಹಾಂ, ಬುಕ್ಕ ಕೆಲವುದಾಗ್ಲಿ ಗಿಡ ಏನೋಗ್ಲಿ ಗಿಡವನ್ನ ಹಾಕ್ಲಿದ್ದೀರಿ ಕರೆಕ್ ಬಣ್ಣಗ ಬತ್ತ ಹಾಪುಂಡು ಇದೊಕ್ಕ ಗಿಡ ನಾವು ಇತ್ತ ಪೋಯಿನತ ಗಿಡ ಒಂದು ಪನ್ಪುಂಡು ಅಡೆ ಉಂತಲೆ. ಹಲೋ. ಓ. ಸಾಂಪ್ರದಾಯಿಕ ಕಂಬಳದ ಅಧ್ಯಕ್ಷರು, ಕಂಬಳ ಸಮಿತಿ ಅಧ್ಯಕ್ಷರು ನಮ್ಮ ನಾಯಕಳ ಭಾವದ ಈ ಕುಟುಂಬಿಕರಲಾದ ಪುನಂಚಿನ ಸುಧಾಕರ್ ಹೆಗಡೆ ಈ ಪುರ್ತುಂಡು ನಮ್ಮಡಪ್ಪ ಜೊತೆ ಒಂದು ಶ್ರೀಯುತ ಸುಧಾಕರ್ ಹೆಗಡೆ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತಿಸೋಣ. ಇವಜೆ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳಕುಟ್ಟಗೂ ಉಳೆಪಾಡಿ ಉಮಾಮ ಸರಿ ಮಂತೊಲ್ನೆ ಆಡಳಿತ ಮುಕ್ತೇಶ್ವರ ಮೇರ ನಮ್ಮಟ್ಟುಕುಲ್ಲೇರು ಅರೆಗೆ ಸ್ವರಾಜ್ ಶೆಟ್ಟಿ ಮೇರು ಚೋಲ್ ಬತ್ತಿದ್ದು ಇವಜಿ ಕೂಟಕ್ಕೂ ಎತ್ಕೊಂಡು ತಿನ್ನೊಂದಿಲ್ಲ. ಇಂಚಿನ ಏ ಏತ್ಲಿ ಜನ ಪನ್ಪಾರಂದು ಗೊತ್ತಾಪ ಜೊತೆ ಮಾರೆ. ಓಲು ಆತ ಇದು ಮನ್ನ ತುಂಬ ಅರ್ಲಜ್ಜಿ ಅಡೆಗೆ ಸಾರಿ ಮನ್ಪೊಡು ಪಿರ ಬರ್ರಜ್ಜಿ. ಅಣ್ಣ ನಿಖಿಲ್ ಸರಿ ಮಾನ್ ಮಾನ್ಪಡಿ ಜಿನ ತಾಯ್ತಾನಲ್ಲ. ಬರ್ತಾರೆ ಬರ್ತಾರೆ. ಮೂಡುಬೆಳ್ಳೆ ಆದ್ಯ ರಾಮಕೃಷ್ಣ ನಾಯ್ಕರ್ ನೆಲ್ಲು ಬೋದಾಬಾರ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರ್ ನೆಲ್ಲು ಕಾಂತಾಬಾರ ಕರೆಟ್. ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಮೂಡುಬೆಳ್ಳೆ ಆದ್ಯ ರಾಮಕೃಷ್ಣ ನಾಯ್ಕರ್ನೆಲ್ಲು 13:27 14:33. ಹಲೋ ಓ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರಿನ ಅಡ್ಡ ನಂಬರ್ದಲ್ಲಿ ಬುಧಬಾರೆ ಕರೆಕ್ಟ್. ಕಾಂತಾವರ ಹುಲಿ ರೋಡ್ ದಿವಂಗತ ಮುತ್ತಯ್ಯ ನಾಯ್ಕೇರಿನಲ್ಲಿ ಕಾಂತಾಬಾರೆ ಕರೆಕ್ಟ್. 33ನೇ ಸಾಲ್. ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರಿನ ರಡ ನಂಬರ್ದಲ್ಲಿ ಬುಧಾಬಾರೆ ಕರೆಕ್ಟ್. ಕಾಂತಾವರ ಹುಲಿ ರೋಡ್ ದಿವಂಗತ ಮುತ್ತಯ್ಯ ನಾಯ್ಕೇರಿನಲ್ಲಿ ಕಾಂತಾಬಾರೆ ಕರೆಕ್ಟ್. ಈ ಸಾಲದ ಬೇರೆ ದೇಲಂಪಾಡಿ ಮೈಯಾಳ ದಗಲ ಏಳಾರ ದಗಲ ತಾರುಲಿರುತ್ತೆ. ಉಳ್ಳೇರು ಉಳ್ಳೇರು ಅತಿ ಬೇರೆ ಮೂಡಬಿದ್ರೆ ನಾಗರಕಟ್ಟೆ ದಗಲ ಮುನಿಯಾಲ್ದಾಗಲಿ. ಅಣ್ಣ ದೇಲಂಬಾರ ದಗಲ ಇರುತ್ತಾ? ಹಾಂ ಆಯ್ತಾ ಬೇರೆ ಮೂಡಬಿದ್ರೆ ನಾಗರಕಟ್ಟೆ ಮುನಿಯಾಲು ಕಾಡುವಳೆ ಕಾಪು ಕಲ್ಯ ಏಲಿಂಜ ಬಟ್ಟೆ ಕಾಪು ಕಲ್ಯ ದಗಲ ತಯಾರುಳ್ಳ ಇರುತ್ತಾ? ಬೋರ್ತೆರ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರ ನಡನಂಬರದಲ್ಲೂ ಬೂದಾಬಾರೆ ಕರೆಕ್ಟ್. ಕಾಂತಾವರ ಹುಲಿ ರೋಡ್ ದಿವಂಗತ ಮುತ್ತಯ್ಯ ನಾಯ್ಕರ್ನೆಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರ ನಡನೇ ನಂಬರ್ದೆಲ್ಲು 12:88 15:31. ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣ ರಡ್ಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ನೆಲ್ಲ ಬೂದಾಬಾರೆ ಕರೆಕ್ಟ್. ನೆತ್ತ ಬೆರಿಕೆ ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರಲ್ಲ ಮುನಿಯಾಲು ಕಾಡುಹೊಳೆ ಹಾಡಿಮನೆ ಬದರ್ಶ ದಾಖಲೆ ಬರಡು. ಹಲೋ ಓ ನಾವರದಲ್ಲಿ ಬಾಕಡ ಹಾಕಿರೋದು 2 ಸಾಲ ಮಾತ್ರ ಬಾಕಿ ಪುನು ಅಂದು ಅಣ್ಣ ಬಲ್ಲದ ಎಲ್ಲೆ ಬಕ್ಕ ಬಲ್ಲದ ಮಲ್ಲರನ ಯಜಮಾನಗಳನ್ನ ದಯದಿದ್ದು ಸಹಕಾರ ಕೊರಡು ಒಂದೇ ಒಂಜಿ ಪಾಲ್ದಾಗಲು ಬೈಜರ್ನಿಗಳು ಕಟ್ಟುತ್ತಾರೆ ನಗಲು ಬಲಿ. ಅಣ್ಣ ಮುನಿಯಾಲ್ ದಾಖಲುಳ್ಳಾರ ಮುನಿಯಾಲ್ ಕಾಡುಮನೆ ಹಾಂ ನಾಗರಕಟ್ಟೆ ನಿಗಲು ತಯಾರಲ್ಲ ನೆತ್ತ ಬೆರಿಕ್. ಇದು 32ನೇ ಸಾಲತ್ತೆ. ಅಂದ ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣ ನಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ನೆಲ್ಲು ಬೂದಾಬಾರೆ ಕರೆಕ್ಟ್. ಬೋರ್ತಾರೆ ಬೋರ್ತಾರೆ ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣರನ್ನ ರಡನ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ನೆಲ್ಲು ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ್ತ ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣನ ರಡನೆ ನಂಬರ್ದೆಲ್ಲು 12:76 13:58. ಹಾಂ ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಮುನಿಯಾಳು ಕಾಡು ಹೊಳೆ ಹಾಡಿಮನೆ ಬ್ರದರ್ಸ್ ನೆರಳು ಬೂದಾಬಾರೆ ಕರೆಕ್ಟ್. ಹಲೋ ಓ ಅಕೆರದ ಒಂಜಿ ಸಾಲ ಮಾತ್ರ ಬಾಕಿ ಪುನು ಅಂದು ಒಂಜೇ ಒಂಜಿ ಬಾಲ್ದಾಗಲು ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲರನ್ನಗಲು ಅತ ಒಂಜೇ ಒಂಜಿ ಬಾಲ್ದಾಗಲು ಕಟ್ಟುತ್ತಾರೆ ಅದು ಬೈಜಾರ್ನಿಗಳು. ಹಾಂ ಬಾಯಿಗೆ ತಡ ಮಲ್ತೊಂದುಲ್ಲಾರು. ಅಣ್ಣ ಏಲಿಂಜ ಪಟ್ಟ ದಾಖಲೆ ಕಾಪು ಕಲ್ಯ ದಾಖಲೆ ಬರ್ತಾರ ಕಾಪು ಕಲ್ಯ ಏಲಿಂಜ ಪಟ್ಟ ದಾಖಲೆ ಕಾಪು ಕಲ್ಯ ದಾಖಲೆ ಬರಡು. ಇತ್ತ 35ನೇ ಸಾಲತ್ತೆ. ಅಂದಂದು ಮೂಡುಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಮುನಿಯಾಲು ಕಾಡು ಹೊಳೆ ಹಾಡಿಮನೆ ಬ್ರದರ್ಸ್ ದಾಖಲೆ ಬೂದಾಬಾರೆ ಕರೆಕ್ಟ್. ಹಾಂ ಅಣ್ಣ ಬಲ್ಲದ ಮಲ ವಿಭಾಗದ ಯಜಮಾನ ಗಮನಿಸಲಿ ನಾಯಿರ್ದ ವಿಭಾಗದ ಅಕ್ಕೇರಿದ ಒಂದು ಸಾಲು ಮಾತ್ರ ಬಾಕಿ ಇಪ್ಪುನು ನಿಗ್ಲೆಗೆ 3.5 ಗಂಟೆಗಿಂತ ಪಂತ 4 ಗಂಟೆ ಕರಿಂಡಿ ಒಂಜೇ ಒಂಜಿ ಪಾಲ್ದಾಗಲು ಕಟ್ಟುತ್ತಾ ಇರೋದು ಬೈಜ್ಜಾರು ಕೊಂಬುದ ಸೊರಕೆ ಅನ್ನೋದಿಲ್ಲ ಅಜ್ಜಿ ದಾದ ಕತೆ ಅಂದೇ ಗೊತ್ತುಜ್ಜಿ. ಅಣ್ಣ ಬಲೆ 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 ಕಟ್ಟದಾರ ನಗಲು ಬಲೆ. ಹಾಂ ಹಾಂ ಕೊಂಬುದೊಂಜಿ ಸೊರಕೇನುಂಡು ಕೇಂಡದೆ. ಹಾಂ ಇತ್ತ ತಯಾರಾಯಿರು ನಂದ. ಮೂಡಬಿದ್ರೆ ನಾಗರಕಟ್ಟೆ ದಕ್ಕಲು ಕಾಂತಾಬಾರ ಕರೆಕ್ಟ್ ಮೋಟ್ ಬುಧಬಾರ ಕರೆಕ್ಟ್ ಮುನಿಯಾಳು ಕಾಡುಹೊಳೆ ಹಾಡಿಮನೆ ತಗಲು ಅಡೆ ಉಂತಲಿ. ಅಡೆ ಉಂತಲೆ ಅಡೆ ಉಂತಲೆ. ಪಲ್ಲೆ ಪಲ್ಲೆ ಅಡೇಗಿ ಸರಿ ಉಂತಲಿ ದಾಯ್ತಾ ಪಲ್ಲೆ ಬೋರ್ತೆರೆ ಬೋರ್ತೆರೆ ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಮುನ್ಯಾಲು ಕಾಡು ಹೊಳೆ ಹಾಡಿಮನೆ ಬ್ರದರ್ಸ್ ದಗಲು ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂಡ್ರನೆಲ್ಲು 13.77 14.04. ಹಲೋ. ಓ. ಇದೇ ಕಾಪು ಕಾಲೆ ದಕಲ್ ಬೈಜೇರಿ ಏಲಿಂಜ ಪಟ್ಟೆ ದಕಲ್ ಕರೆಕ್ಟ್ ಒಳ್ಳೇರು ಕಡೆತ್ತ ಸಾಲು ಅಕಲ್ ಎಕಡ್ಲ ಗಿಡ ಸಮಸ್ಯೆ ಅದು 2 ಸಾಲು ಪಿರಾಂಡ್ ಅಕಲ್ನ. ಇದೇ ಕಾಪು ಕಾಲೆ ದಕಲ್ ಬರೋಡ? ಕಾಪು ಕಾಲೆ ದಕಲ್ ಬರೋಡತ್ತಿ. ಅಣ್ಣ ಕಾಪು ಕಾಲೆ ದಕಲ್ ಎರು ಬತ್ತಿಗೆತ್ತ ಬತ್ತನ್ಗೆತ್ತ? ಏಲಿಂಜ ಪಟ್ಟೆ ದಕಲ್ ಒಳ್ಳೇರು ಓಲ್ ಬತ್ತನು. ಹಾಂ ಬಲಿ. ಅಣ್ಣ ಬಲ್ಲದ ಎಲ್ಲೆ ಬಕ್ಕ ಬಲ್ಲದ ಮಲ್ಲರನ ಯಜಮಾನರಗಳನ್ನ ದೇದಿದ್ದು ಸಾಕಾರ ಕೊರಡು ಹಾಕಿರಿದ ಸಾಲದೆಲ್ಲ ಕರೆಕ್ಟ್ ಉಲ್ಲ ಒಂದೇ ಒಂದು ಬಲ್ಲ ಬೈಜರು. ಹಾಂ ಕಾಪ್ ಕಾಪುಗಲ್ಲೆ ಸುನೀತಾ ವಿಕೇಶ್ ಬಂಗೇರಣ ಒಂಜ ನಮ್ಮ ಬುಧವಾರ ಕರೆಕ್ಟ್. ಏಲಿಂಜ ಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರ ಕರೆಕ್ಟ್. ಇದ್ದ ಬರ್ತಾರಾ ಕರೆಕ್ಟ್ ಬರ್ತಾರಾ? ಹಲೋ. ಓ ಓ ಕರೆಕ್ಟ್ ಬರ್ತಾರಾ? ಬತ್ತಾಂಡು. ಹಾಂ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರನ ಒಂಜನೇ ನಂಬರ್ದಲ್ಲಿ ಬುಧವಾರ ಕರೆಕ್ಟ್. ಏಳಿಂಜ ಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ನೆಲ್ಲೋ ಕಾಂತಾಬಾರ ಕರೆಕ್ಟ್. ನಾವರದಲ್ಲಿ ಭಾಗದ ಹಾಕಿರಿದ ಸಾಲು. ಹಲೋ. ಓ. ಕಡೇತ ಸಾಲ್ಡು ನಮ್ಮಲ್ಲ ಅಂದು ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲಿರ್ಲಿಗೆ ಮಾತ್ರೆಗಳ 4 ಗಂಟೆಗೆ ಆಹ್ವಾನ ಕೊರ್ತಾ ಅಣ್ಣ. ಮತ್ತೆ? ಕಟ್ಟದ ತಯಾರತ್ನಾಗ್ಲಿ ಮಂಜಿಟ್ಟಿಗೆ ಬರೋಡು. ಕರಿನ ವರ್ಷ ನಿಗ್ಲಿ ಬನ್ನಗ ತಡ ಮಲ್ದರೆ ನೇರ ಬದ ಚಾನ್ಸ್ ಅಂತ ಮಲ್ತದ. ಈ ಸಲಲ ಬದಲಾವಣೆ ಇಜ್ಜಿ ಬತ್ತ ನೇರ್ಲಿನ ಗೌರವ ಆಧಾರ ಪೂರಕವಾದ ಜಪ್ಪದು 30 ನಿಮಿಷ ಮುಟ್ಟ ಮಾತ್ರ ಕಾಲಾವಕಾಶ ಕೊರ್ಪ. ಜಪ್ಪರ ಪ್ರಾರಂಭ ಅದು 30 ನಿಮಿಷ ಅಣ್ಣ. ಜಪ್ಪರ ಏರ್ಲ ಬತ್ತಿಜಾರ್ದಾಂಡ 10 ನಿಮಿಷ ಹೊಡ್ಲ ಎಂಗ್ಲೋ ಇನ್ನು ನಿರ್ಧಾರ ಮಲ್ಪೇರು. ದಯದೀದ ಗಮನಿಸಲೆ ಕಟ್ಟದ ತಯಾರಾತ್ನಾಗ್ಲಿ ಬಲ್ಲುದ ಇಲ್ಲ ಬಲ್ಲುದ ಮಲ್ಲಿರನಾಗ್ಲಿ ಮಂಜುಟದಲ್ಲಿ ಬಲೆ. ಈ ಒಂಜಿ ಐಕಳ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲಕೂಟಗೂ ಮಲ್ಲ ಭಿನ್ನರಾದ ಉಡುಪಿದ ಡೆಪ್ಯೂಟಿ ರಿಜಿಸ್ಟ್ರಾರ್ ಲಾವಣ್ಯ ಅಂಚನೆ ಎ ಆರ್ ಸುಧೀರ್ ಮೊಕಲು ನಮ್ಮಟುಕು ಮಲ್ಲ ಭಿನ್ನರಾದ ನಮ್ಮಟುಕುಲ್ಲೇರು. ಅಗಲೆಗ್ ಶರತ್ ಶೆಟ್ಟಿ ಸ್ಥಳಂತ ಗೊತ್ತು ಮೇರೆ ಚೋಲಪತಿ ಅಗ್ಲೇನು ಮೋಕೆಡು ಎತ್ಕೊಂಡು ಪಂದ್ಕೇನೊಂದಿಲ್ಲ. ಉಂತಲೆ ಉಂತಲೆ ಅಡಿಗೆ ಕಡೆತ ಸಾಲ್. ಅಣ್ಣ ಸರಿ ಉಂತ ಸರಿ ಉಂತಲೆ. ಲಾವಣ್ಯ ಕಾಪು ಕಲ್ಯ ಉಡುಪಿದ ಸುನೀತಾ ಡೆಪ್ಯೂಟಿ ರಿಜಿಸ್ಟ್ರಾರ್ ಮೇರೆಗೆ ವಿಕೇಶ್ ಬಂಗೇರನ ಒಂಜ ನಂಬರ್ ಜಿಲ್ಲಾ ಬುಧ ಬಾರ ಕರೆಕ್ಟ್. ಮೇರೆ ಚೋಲಪತಿ ಎತ್ತದ್ದು ಏಲಿಂಜ ಈ ಒಂಜಿ ಪಟ್ಟೆ ಕೂಟಕ್ಕೂ ಶ್ರದ್ಧಾ ಎತ್ಕೊಂಡು ಶರಣ್ ಬಂದಿದ್ದಾರೆ. ಲೋಕನಾಥ್ ಶೆಟ್ಟರ್ನೆರ್ಲು ಕಾಂತ ಬಾರ ಕರೆಕ್ಟ್. ಬೋರ್ತಾರೆ ಬೋರ್ತಾರೆ. ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರನ ಒಂಜನೇ ನಂಬರ್ದಲ್ಲಿ ಬೋದಾಬಾರ ಕರೆಟ್. ಏಳಿಂಜ ಪಟ್ಟೆ ಶ್ರದ್ಧಾ ಶರಣ್ ಲೋಕನಾಥ್ ಶೆಟ್ಟರ್ನೆಲ್ಲು ಕಾಂತಾಬಾರ ಕರೆಟ್. ಅಣ್ಣ ಗೇಟ್ ಬಂದ್ ಮಾಡ್ಲಿ. ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಕಾಪು ಕಲ್ಯ ಸುನೀತಾ ವಿಕೇಶ್ ಬಂಗೇರನ ಒಂಜನೇ ನಂಬರ್ದೆಲ್ಲು 12.80 13.86. ಅಣ್ಣ ನಾವೇರ್ದ ಎಲ್ಲಿರನ್ನ ಸಾಲ ಮುಗಿಂಡು. ಅಣ್ಣ ಬ್ಯಾಂಡ್ ತಗ್ಲು ಅಲ್ಪ, ಬ್ಯಾಂಡ್ ತಗ್ಲಿ ಇಡಬಲೆ, ಬ್ಯಾಂಡ್ ತಗ್ಲ ದೋಲ್ ತಗ್ಲು ಒಲ್ಲರೆ ಚೆಂಡೆ ತಗ್ಲಿ, ಓ ಚೆಂಡೆ ಬ್ಯಾಂಡ್ ದೋಲು ಬಲೆ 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 ಇರಲಿ. ನಾ ಕೊಂಬಕ್ಕೆ ಏನುಂಡು ಅಂಚಾದ ಪಿದಾಡ್ದೇರೆ. ಇತಿಹಾಸ ಪುರುಷರನ್ನ ಕಾಂತಾಬಾರೆ ಬುಧಾಬಾರೆದ ನೆನಪಿನ ಕಂಬಳ ನಮ್ಮ ಐಕಳದ ಕಂಬಳ. ಜೋಡುಕರೆ ಅದು ಮಾರ್ಪಾಡಾದ 5ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಿಲ್ಲ. ಬಲ್ಲುದ ಇಲ್ಯ ಅಂಚನೆ ಬಲ್ಲುದ ಮಲ್ಲೆರನ ಯಜಮಾನನಾಗಲಿ ಕಟದ ತಯಾರಾತ್ನಾಗಲಿ ಮಂಜುಡ್ದಾಡೆ ಬಲ್ಲೆಣ್ಣ. 4 ಗಂಟೆಗಿಂದ ಬಂತ 4 ಗಂಟೆಲಿ 7 ನಿಮಿಷ ಆಂಡ್. ಕರಿನ ವರ್ಷ ನಮ್ಮ ಬರ್ನಾಗ ತಡಮಲ್ದಾರ ಅಂಚ ನೇರ ಬಾದನಿಗಳಿಗೆ ಚಾನ್ಸಿಗೆ ಗಿಡಪು ನಂಚಿನ ಅವಕಾಶ ಕೊಡ್ತೇವೆ. ಅಂಚ ತಡ ಮಲ್ಪಂದೆ ಬರಡು. ಹಾಂ ಒಂಜಿ ಕಂಬಳದ ಕೂಟ ಪುರ್ಲುಂದು ಪಂಡ ಬಲ್ಲುದ ಇಲ್ಲಿಯ ಬಲ್ಲುದ ಮಲ್ಲೆರ್ಲು ಜಪ್ಪನ ಪುರ್ತುಡು ಬರ್ಯಾತಿ ಜನ ನಿರೀಕ್ಷೆ ಬೇರೆ. ಸರಿ ಸುಮಾರು 76ನೇ ಇಸ್ವಿಡ್ ಪ್ರಾರಂಭ ಆಯಿನ ಈ ಕಂಬಳ ಸುರೂತ ವರ್ಷ ಬಹುಮಾನ ಪಡೆಯಿನಾಗಲೇ ಕೊಳಚೂರು ಕೊಳಚೂರು ಗೊತ್ತು ಜಯಶೆಟ್ಟರನ್ನ ಬಲ್ಲುದೇರ್ಲು ಈ ಕಂಬಳದ ಬಹುಮಾನ ಪಡೆಯುತ್ತಾರೆ. 2ನೇ ವರ್ಷದ ಬಹುಮಾನ ಪಡೆಯಿನಾಗರೆ ಬಲಿಮಾರಾಗಿದ್ದರೆ ನಾರಾಯಣ ದೇವಾಡಿಗಿರ್ನೇರ್ಲು ಬಲ್ಲದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೆಯುತ್ತಾರೆ. ಅವ್ರನ್ನ ಸ್ಮರಣೆಗೋಸ್ಕರ ಈ ಒಂಜಿ ರೆಫ್ರಿ ಕೌಂಟ್ರನ್ನ ಅವ್ರನ್ನ ಫ್ಯಾಮಿಲಿದಾಗಲಿ ಕಟ್ಟದ ಕೊಡ್ತಾರೆ. ಬಹುಶಃ ಕಂಬಳ ಅಂದ್ ಪಂಡ ಅಂಚ ನಿರಂತರವಾದ ನೆನಪುಡು ದೀಪನಂಚಿನ ಜನ ಕುಳಿಪೇರು. ಆ ದಿನಕ್ಕಲೆಲ್ಲ ಬಹುಮಾನ ಪಡೆಯಿನ ಇರಲಿನಾಗಲಿ ನಿನ್ನಿತ ದಿನ ನಮ್ಮ ನೆನಪು ಮಲ್ತು ಅನ್ನುವ ದಾಯನ ಪಂಡ ಆನಿದ ದಿನ ಚೂರ್ಲಾ ತಡಮಲ್ಪಂದೆ ಮಾತಿರ್ಲ ಸ್ಫೂರ್ತಿಯಾದೀತನ ಯಜಮಾನರಾಗಲಿ ಇನ್ನಿಲ್ಲ ಅಗಲ ಕುಟುಂಬದಾಗಲಿ ಎಲ್ಲು ಎರುಕೊಟ್ಟನ ನಮ್ಮ ತೂತ ಅಂಚ ನಮ್ಮ ಏತ್ ನಡತ್ತಂಡಲ್ಲ ನಮ್ಮನ ಪಾದ ತರೆಬುಜಿ ಭಾರಿ ಆತು ದುಡ್ಡು ಕೋರಿ ಒಂಜಿ ಟಯರ್ಗಳ ಒಂಜಿ ಲಿಮಿಟ್ ಒಂದುಂಡು. ಅಣ್ಣ ಮನುಷ್ಯನ ಹದ್ಯಗೂ ಮನುಷ್ಯನ ಅಡಿತ ಪಾದ 1 ಲಕ್ಷ ಕಿಲೋಮೀಟರ್ ನಮ್ಮನ ಜೀವನಡು ನಡತ್ತಂಡಲ್ಲ ಅವು ಚೂರ್ಲ ತರೆ ಒಂದು ಇಪ್ಪು ನಾವು ನಮ್ಮನ ಪಾದ ಅಂಚ ದೇವರಿಗೆ ನಮ್ಮ ಸುರೂಕು ಧನ್ಯವಾದ ದಯಪನೋಡು ಬಂಡ ಈ ನಮ್ಮನಿದ ಆ ಪುರ್ಲುದ ನಂಗೆ ಒಂಜಿ ಆರೋಗ್ಯನು ಕೊರೊಂದಿಪ್ಪು ನಂಚಿನ ಏತ್ ನಡತ್ತನಲ್ಲ ತರೆ ಒಂದು ನಂಚಿನ ಪಾದ ಇಪ್ಪು ನಂಚಿನ ಮನುಷ್ಯರು ನಮ್ಮ ಅಂಚಿನ ಅಲ್ಪ ಕಂಬಳದ ಕರೆಟ್ ನಡತ್ತನ ಆರೋಗ್ಯಕ್ಕೆ ಎಡ್ಡೆ ಸುದಿತ್ತ ಸಮುದ್ರದ ಬರಿಟ್ ನಡತ್ತರದಂಡ 40% ಆರೋಗ್ಯ ಸುಧಾರಣೆ ಆಪುಣಂದು ಇನ್ನು ವೈಜ್ಞಾನಿಕಡ್ಲ ತೀರ್ಮಾನ ಆತನಂಚಿನ ವಿಚಾರ. ಆ ಮಂಜುಟಿಡ ಆ ಪೊಯ್ಯಡು ನಡತ್ತಂಡ ಕರೆಕ್ಟ್ ನಡತ್ತಂಡ ಬಾರ್ಯಾತ ಆರೋಗ್ಯಗ್ಲೇ ಎಡ್ಡೆ. ಅಣ್ಣ ಬಲ್ಲದೇ ಇಲ್ಲ ಬಲ್ಲದ ಮಲ್ಲೆರ್ಲು ಒಂಜಿ 5 ನಿಮಿಷದಲ್ಲಿ ಈ ಬತ್ತಾರದಂಡ ನಿಗ್ಲೇಗ ಕರೆಕ್ಟ್ಲ ಜಪ್ಪರ ಅವಕಾಶ ಉಂಡು. ಆ ಒತ್ತನ್ನ ಸಮಿತಿದಾಗಲಿ ಇಂಜಿನ ತೀರ್ಮಾನ ಮಲ್ಪೇರ ಈಗ ನಮ್ಮ ನಿಗ್ಲಿ ಬದ್ದರ ಅವಡಂಡು ಕರೆ ಕಾಲಿದಿ ಒಂದು ನಿಗಿಲಿನ ನಮ್ಮಲ್ಲಿ ಎತ್ತೊಂದು ಇಪ್ಪುನ ಮಾತು ಬಾರಿ ಹೊತ್ತು ಪೊರ್ಲತ್ತೆ ಬರಿಯಾತು ತಿರಿದಿನಾಗಲಿ ಬರಿಯಾತು ವರ್ಷ ಇರ್ಲಿನ ಕಟ್ಟದನಾಗಲಿ ಬರಿಯಾತು ಸರ್ವಿಸ್ ಈತ ನಮ್ಮ ಅದ ಬುಡುಪನಾಗ್ಲಿಲ್ಲಾರೆ ಏತು ಸರ್ವಿಸ್ ಆಂಡಲ್ಲ ಈ ಸಮಯದ ಪ್ರಜ್ಞೆ ನಮ್ಮ ಪಿರವಲ್ಲ. ಪ್ರತಿ ಊರಿನ ಕೈಟ್ಲ ಗಡಿಯಾರ ಉಂಡು, ಪ್ರತಿ ಊರಿನ ಮೊಬೈಲ್ ಎಲ್ಲ ಸಮಯ ತೋಜಿಪಾಂಡು, ಪ್ರತಿ ಹಂತಲ್ಲ ಸೂರ್ಯನ ಆ ಸೂರ್ಯ ಮಾಲಿನ್ಯ ಪುರ್ತುನುದು ಸಮಯ ಏತ ಹಣನ ಅಂದಾಜು ಮಲ್ಪನಾಗ್ಲಿಲ್ಲೇರಿ. ಅವೇ ನಮನಿದ ಸಮಯ ಇಜ್ಜಂದನ ಪುರ್ತುಳ್ಳ ಆ ಮಧ್ಯಾಹ್ನದ ಪುರ್ತು ನಡು ಬಿಸಿಲಿಗೆ ಮಧ್ಯಾಹ್ನ ಆನಂದ ತಿರಿಯೊಂದಿತ್ತದ ಕಂಡದ ದಪ್ಪು ನೈನ್ ಇರ್ಲೇನು ಬಿಡೊಂದಿತ್ತನ ದಿನಕಲಿತ್ತ ಅಂಚ ನಮ್ಮ ಸಮಯ ಕಳೆವರ ಬಲ್ಲಿ ಸಮಯ 5ನೇ ವರ್ಷದ ನಮ್ಮ ತಿಕ್ಕಿನ ಕಾಂತಾಬಾರೆ ಸಮಯವನ್ನು ಬುಧಾಬಾರೆ ಸದುಪಯೋಗ ಕಂಬಳದ ಮಾಡ್ಕೊಡು. ಈ ಸಂಭ್ರಮೋತ್ಸವದ ಈ ಪೊರ್ಲ ದಿನಟು ನಮ್ಮ ಪ್ರಭಾರ ಹಿರಿಯ ಅಂಚೆ ಕಚೇರಿದ ಅಧೀಕ್ಷರ ಅಂಚಿತನ ಪಿ ದಿನೇಶ್ ನಮ್ಮೊಟ್ಟಿಗೂ ಪಾಲಿಗೆ ತೊಂದರು. ಅಣ್ಣ ಬಲೆ, ಕಡತಾರ ಹಿರಿಯ ಬಲೆ. ಅಂಚೆ ಕಚೇರಿ ಅಧಿಕಾರಿ ಅಂಚಿತನ ಲೋಕನಾಥರ್ ನಮ್ಮೊಟ್ಟುಗೊಲ್ಲರು. ಕರ್ನಾಟಕ ಬ್ಯಾಂಕ್ದ ಜನರಲ್ ಮ್ಯಾನೇಜರ್ ಅಂಚಿತನ ಜಯನಾಗರಾಜ್ ರಾವ್ ನಮ್ಮೊಟ್ಟುಗೊಲ್ಲರು. ಅಂಚೆ ಇಲಾಖೆದ ಕೃಷ್ಣನ್ ನಮ್ಮೊಟ್ಟುಗೊಲ್ಲರು. ಕರ್ನಾಟಕ ಬ್ಯಾಂಕ್ದ 3 ಕಾವೇರಿದ ಶಾಖಾಧಿಕಾರಿ ಶರತ್ ನಮ್ಮೊಟ್ಟುಗೊಲ್ಲರು. ಅಂಚೆ ಇಲಾಖೆದ ಸಿಬ್ಬಂದಿ ಮಾತ್ರ ತಂದೆ ತುಳುನಾಡಿದ ಪೆರ್ಮೆದ ಮಗೆ ದಯಾನಂದ ಕತ್ತಾಲ್ ಸರ್ ನಮ್ಮೊಟ್ಟುಗೊಲ್ಲರು. ಮೊಕಲೇನು ಶಾಲು ಪಾಡದೆ ನಮ್ಮ ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರ್ವಕರಿಗೆ ಶಾಲು ಪಾಡದೆ ಗೌರವಾರ್ಪಣೆ ಮಲ್ಪಡು. ಅಂಚನೆ ನಮ್ಮ ಸಮಿತಿದ ಪ್ರಮೋದ್ ಐಕಳ ಬಾಬಾ ಪ್ರಮೋದ್ ಶೆಟ್ರು ಅಂಚನೆ ಶ್ರೇತ ಸ್ವರಾಜ್ ಶೆಟ್ಟರ್ ಕಲೆಗೆ ನೆನಪುದ ಕಾಣಿಕೆಯನ್ನು ಕೊಡದು ಗೌರವಾರ್ಪಣೆ ಮಲ್ಪಡ ಬಣ್ಣದಕ್ಕೆ ಏನೊಂದಿಲ್ಲ. ಬ್ಯಾಂಡ್ ತಗ್ಲಿ ಒಲ್ಪಲ್ಲಾರ ಬ್ಯಾಂಡ್ ತಗ್ಲಿ ಉಲ್ಲಾರ ಬ್ಯಾಂಡ್ ಚೆಂಡೆ ತಗ್ಲಿ ಒಲ್ಲಾರೆ ಬ್ಯಾಂಡ್ ಚೆಂಡೆ ದೋಲು ಒಲ್ಪಲ್ಲಾರ ಒಲ್ಲಿರಿ. ಬ್ಯಾಂಡ್ ಚೆಂಡೆ ಕೊಂಬು ದೊಲ್ಲು ಆದನದಾಗ್ಲು ನಿಗ್ಲು ಉಲ್ಲರ್ನಂಡ ಬಲೆ ದಾದ ನಿಗ್ಲು. ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಪ್ರೇಮಾ ಶೆಟ್ಟಿ ಮೇರೆ ನಮ್ಮೊಟ್ಟುಕುಲೇರು ಇನ್ನಿತ ಈ ಒಂಜಿ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲಕೂಟದ ಲೇಸಡು ಮಲ್ಲ ಬಿನ್ನೇರಾದ ಉಪ್ಪನ ಪ್ರೇಮಾ ಶೆಟ್ಟಿ ಮೇರೆಗೆ ಆಶಾ ಶೆಟ್ಟಿ ಮಾರಾಜ ಗುತ್ತು ಮೇರೆ ಶಾಲ್ ಪದ್ಧತಿ ಈ ಒಂಜಿ ಕೂಟಕ್ಕೂ ಎತ್ಕೊಂಡು ಬಂದಕ್ಕೇನೊಂದಿಲ್ಲ. ಐಕ್ಕಳಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಸುವರ್ಣ ಸಂಭ್ರಮದ ಈ ಪೊರ್ತುಡು ಈ ಮಣ್ಣದ ಬಾರಿ ಒಂಜಿ ಪರಿಮಳನಿಗೆ ತಂದವರು ಉದ್ಯಮಿಯಾದ ಬಾರಿ ಪೊರ್ಲುಡು ಈ ನಮ್ಮ ಕ್ಷೇತ್ರಗೂ ಪ್ರತಿ ವರ್ಷ ಎಲ್ಲ ಬತ್ತದು ಈ ಕಂಬಳನ್ನು ವೀಕ್ಷಣೆ ಮಲ್ಪುಂಚಿತನ ನಮ್ಮ ಕುತ್ಯಾರದ ರಾಜೇಶ್ ಶೆಟ್ಟರ್ ನಮ್ಮೊಟ್ಟುಗೋನಿ ಆಸೀನ ರಾತ್ರಿ ಆರೆಲ್ಲ ಈ ಐಕಳಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳದ ಸಮಸ್ತ ಪದಾಧಿಕಾರಿನ ಪರವಾದ ಕಂಬಳ ಅಗಲ ಪರವಾದ ಮೋಕೆಡು ಎತ್ಕೊಂಡಲ್ಲ. ಅರೆಗೆ ನಮ್ಮ ಕಿಶೋರ್ ಶೆಟ್ರೆ ಆರೆಗೆ ಶಾಲದ ಮಾನಾದಿಗ ಮಲ್ಪೋಡು ಪಣದ ಈ ಸಂದರ್ಭಡು ಕೇನೊಂದಿಲ್ಲ. ಅಣ್ಣ ಬ್ಯಾಂಡ್ ದಾಗ್ಲಿ ಒಲ್ಪಲ್ಲರೆ ಬ್ಯಾಂಡ್ ದೋಳು ಚೆಂಡದಾಗ್ಲಿ ಒರಿಲ್ಲ ತೋಜ್ಜಾರೆ ಒಂಜಿ ಬರ್ಪದ ಈ ಪುರ್ತುಡು ನಮ್ಮಡಪ್ಪ ಕಿನ್ನಿಗೋಳಿ ಸಂಜೀವಣ್ಣೆ ಬಹುಶಃ ಸುರೂತ ಆಯಕಳದ ಕಂಬಳ ಪ್ರಾರಂಭ ಆಯ್ನೆ ಪುರ್ತುಡು ಅರಿಯರ್ ಗಿಡ ಹೊಂದಿತ್ತೇವೆ. ಸುರತ್ಕಲ್ ಮುತ್ತೈ ಶೆಟ್ರನ ಎರ್ಲಿನ ಗಿಡ ಹೊಂದಿತ್ತನಂಚಿನ ಸಂಜೀವಣ್ಣೆ ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು. ಹುಷಾರು ಆ ಗಿಡಪ್ಪನ ಗಿಡಪ್ಪನ ಆರೆಲ್ಲ ಈ ಪುರ್ತುಡು ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದು ಆರೆಗಲ ಶಾಲೆದ ಮಾನಾದಿಗೆ ಮಲ್ಪೋಡ ಪಣದಕ್ಕೆ ಏನೊಂದಿಲ್ಲ. ಅಣ್ಣ ಒಂಜಿ ಬಲ್ಲಾಗ್ಲಿ ಮಾತ್ರ ಬೈದಣ್ಣ ಅಣ್ಣ ಎರ್ತಗ್ಲು ಅಲ್ಲರೇ. ಕಿನ್ನಿಗೋಳಿ ಸಂಜೀವಣ್ಣಗೆ 5ನೇ ವರ್ಷದ ಈ ಐಕಳದ ಕಂಬಳಗೆ ಪ್ರೀತಿದ ಸ್ವಾಗತ. ಸುರತ ಕಂಬಳ ಏರು ಗಿಡ ತರತೀರಿ ಸುರತ್ಕಲ್ ಮುತ್ತೈ ಶೆಟ್ರ ನೆರ್ಲಿನ ಗಿಡ ಹೊಂದಿತ್ತೇರೆ. ಆ ಎರ್ಲಿನ ಗಿಡಪ್ಪನಾಗ ಅಲಯ ಅನ್ಪಣ್ಣೊಂದು ಗಿಡ ಹೊಂದಿತ್ತನ ದಿನಕ್ಲೆ ನಮ್ಮ ತೂತನ ನೆನಪಣ್ಣು. ಬಲೆ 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 ಸಾಯಿನಾಥರೇ ಓ ಸ್ಟೇಜ್ ಇದ್ದಾರೆ ಎಂ ಸಿ ಪಲ್ಲೆ ಇದು ಬ್ಯಾಂಡ್ದಾಗ್ಲಿ ಒಲ್ಪೊಲ್ಲಿರು ಬ್ಯಾಂಡ್ ದಕ್ಕಲು ಬಾವಡೋಲು ಇರ್ತ ಬರ್ಪೇರು ಇತ್ತೆ ಅತ್ತ ಅಗಲ ಬರುತ್ತೆ ನಾನು ಮೂಲ ಎರು ಜಪ್ಪಾರ ನಮ್ಮ ಕಾಪಡೆ ಯಾನ್ಲ ಅವೇನೆ ಬನ್ಪಿನಿ ಬ್ಯಾಂಡ್ ದೋಲು ಚೆಂಡ ಓ ಅಣ್ಣ ಒಂಜಿ ಅಣ್ಣ ಬೋಡತ್ತ ಅತ್ತ ಎಂಕುಲು ಸಂಘಟಕರ್ನ ರೂಲು ದಾತಣ ಪಣ್ಯಾತೆ ಅಕುಲು ಬಕ್ಕ ಅವಳು ಬರೊಂದು ಉಲ್ಲೇರು ರಾಮಲಿಂಗಾರೆಡ್ಡಿ ಬರೊಂದು ಉಲ್ಲೇರು ವಿಜಯಣ್ಣ ಅಂಚಾದ ಒಂಜಿ 5 ನಿಮಿಷಲ್ಲೇ ಬರ್ಪೇರು. ಡೋಲ್ ದಗ್ಲ ಯಾವ ಡೋಲ್ ದಗ್ಲು ಒಳ್ಳೆ. ಕಿನ್ನಿಗೋಳಿ ಪಟ್ಟಣ ಪಂಚಾಯತ್ದ ನೂತನ ಅಧ್ಯಕ್ಷೆಯಾದ ಸಮಾಜಮುಖಿ ಚಿಂತನೆ ಮಲ್ತೊಂದು ಬಾರಿ ಒಂಜಿ ಪೊರ್ಲೋಡು ತನ್ನ ಕಜ್ಜನ ಈಡೇರಿಸವನಂಚಿತನ ಭರವಸೆ ರೀತಿಯಂಚಿತನ ಯುವ ನಾಯಕೆ ಗೌರವಾನ್ವಿತ ಗುರುರಾಜ್ ಮೇರೆ ನಮ್ಮೊಟ್ಟಿಗೆ ನೀಲ್ ದೂರ ಹೋಯ್ನಿ ಎತ್ಕೊಂಡೊಂದು ಆರೆಗೆ ಸ್ವರಾಜ್ ಶೆಟ್ರೆ ಮಾನಾದಿಗಳ ಗೌರವ ಅಂಚನೆ ಹಿರಿಯ ರಾಜಕಾರಣಿ ಪನ್ಪ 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 ಪನ್ ಬೊತ್ಲೆ ಕರಾಟೆ ಕ್ಷೇತ್ರದ ಪುಗಾರ್ತದ ಒರೆ ಪ್ರಬುದ್ಧ ಶಿಕ್ಷಕರಾದ ನಮ್ಮ ಆತ್ಮೀಯರಾಂಚಿತನ ಈಶ್ವರ್ ಕಟೀಲ್ ಮೇರ್ ನಮ್ಮೊಟ್ಟುಗೊಲ್ಲರು ಮೇರೆಗೆ ದಯೇಶ್ ಕಟೀಲ್ ತಾಮಣಿಗುತ್ತು ಹರೀಶ್ ಶೆಟ್ಟಿ ಅವರಿಗೆ ಗೌರವಾರ್ಪಣೆ ಮಾತಂದುಲ್ಲರು. ಅಂಚನೆ ನನ್ನವರಿ ಯುವ ನಾಯಕೆ ರಾಜಕಾರಣಿ ಸಮಾಜ ಚಿಂತಕೆ ನವೀನ್ ಪುತ್ರನ್ ನಮ್ಮೊಟ್ಟುಗೊಲ್ಲರು ದಿನೇಶ್ ಪುತ್ರನ್ ನಮ್ಮೊಟ್ಟುಗೊಲ್ಲರು ಆರೇನ ದಯೇಶ್ ಕೋಟ್ಯಾನ್ ಮೇರೆ ಶಾಲೆ ಪಾಡದು ಗೌರವಾರ್ಪಣೆ ಮಲ್ಪೊಡು ಪಣದಕ್ಕೆ ಏನೊಂದಿಲ್ಲ. ಅಣ್ಣ ಸಾಯಿನಾಥರೇ ಅಣ್ಣ ಪಲ್ಲೆ ಪಲ್ಲೆ ನಾನು 30 ನಿಮಿಷ ಎಂಗ್ಲಿಗೆ ಸಮಯ ಕೊರಡು ಎರು ಜಪ್ಪಾರ ಒಂಜಿ 30 ನಿಮಿಷದ ಸಮಯ ಒಂಚೂರು ಎಂಗ್ಲಿಗೆ ಕೊರಡು ಒಂದಿತ್ತು ಬಲ್ಲುದು ಎರು ಜಪ್ಪಾನ ಪೊರ್ತುಡು ಅಂದೆ ವಿಜಯಣ್ಣ. ಸರಿ ಸರಿ ರಾಮಲಿಂಗಾರೆಡ್ಡಿ ಬತ್ತದ 5 ನಿಮಿಷಲ್ಲೇ ಪೋಪೆರ್ಗ್ಯಾರು ಅದು ಹೌದು ಅಂದ್ರೆ ಯಾರು ಇದು ಬತ್ತೆ ಎತ್ತಿ ಹೊಡತ್ತಾರೆ ಬತ್ತೆ ಎತ್ತಿಗುಳ್ಳೇ ಕೊರಪ ಇರಿಗೆ ಚಾನ್ಸ್. ಸರಿ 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 ಆರು ಅಲ್ತಿ ಬರೋಡತ್ತಾ. ಓಕೆ ಓಕೆ ಸರಿ ಸರಿ ಸರಿ. 5ನೇ ವರ್ಷದ ಆಧುನಿಕ ಕಂಬಳ ಪ್ರಾರಂಭ ಆದ ದಾಖಲೆ ಮಲ್ತನ ಪ್ರಥಮ ಕಂಬಳ 5ನೇ ವರ್ಷ ನಿರಂತರ ಜೋಡುಕರೆ ಕಂಬಳ ಆದುಪ್ಪುನಂಚಿನ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ನಮ್ಮ ವೀರ ಪುರುಷರನ್ನ ಪುದರ್ದಿಯೋದಿಪ್ಪುನಂಚಿನ 5ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕೂಟಗೆ ಬಲ್ಲುದೇರ್ಲನಗಲೆ ಕರೆಕೆ ಜಾತನಲ್ಲಿರೆ ಮಾಳ ಆನಂದ ನಿಲಯ ಶೇಖರ ಏಷೆಟ್ರನ ಬಲ್ಲುದ ಮಲ್ಲರ್ಲು ಮಾಳ ಆನಂದ ನಿಲಯ ಶೇಖರ ಏಷೆಟ್ರನ ಬಲ್ಲುದ ಮಲ್ಲರ್ಲು ಒಂದು 20 ವರ್ಷ ನಿರಂತರ ಕಮ್ಮಳ ಕೂಟಡು ಪಾಲ್ಪಡೆಯಿನ ಇರ್ತ ಯಜಮಾನರು ಆಜಿ ಜನ ಮೆಗ್ಗೆ ಪಲಾಯನಾಗಿಲ್ಲ ಕಮ್ಮಳ ಕೂಟೋಡು ಪಾಲ್ಪಡೆ ಒಂದು ಸಂತೋಷ ಪಡವನಾಗಿಲ್ಲ. ಕಂಬಳದ ಕೂಟೋಡು ಬಲ್ಲದಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಬಹುಮಾನ ಒಂದು ಪಡೆಯೊಂದು ಇತ್ತದೆ. ಈ ವರ್ಷದ ಸುರೂತ ರೆಡ್ಡು ಕಂಬಳಡೆ ರೆಡ್ಡು ದ್ವಿತೀಯ ಬಹುಮಾನ ಪಡೆಯ ಇರ್ತ ಯಜಮಾನ್ರೆ ಮಾ ಆನಂದ ನಿಲಯ ಶೇಖರ ಏಷೆಟ್ರನ ಬಲ್ಲುದ ಮಲ್ಲರು ಕರೆಗೆ ಮಾಳ ಆದೀಶ್ ಪೂಜಾರ್ರೆ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ ಅದರ ಜೊತೆಯಾದ ನಕ್ಕರೆ ಜಯಕರ್ ಮಡಿವಾಳ್ರೆ ಅಕ್ಕೇರಿ ಸುರೇಶ್ ಶೆಟ್ರ್ ನಡು ಜನ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಾಗಲಿ ಕರೆಗೆ ಜಾತಂದುಲ್ಲಾರು. ಕಂಬಳ ಕ್ಷೇತ್ರ ಹಲವು ಜನ ಗುರುತಿಸಾದನೆ ಕಂಬಳ ಕ್ಷೇತ್ರಕ್ಕೆ ಹಲವು ಜನ ಕೊಡುಗೆ ಕೊಡ್ತನಾಗ್ಲಿರಿ ಕಂಬಳ ಕ್ಷೇತ್ರ ಹಲವು ಜನ ಪ್ರಶಸ್ತಿ ಪಡೆಯಿನಾಗ್ಲಿರಿ ನಾನಾತಿ ಜನ ಪ್ರಶಸ್ತಿ ಪಡೆಯೋಡಾಯಿನಾಗ್ಲಿಲ್ಲಾರು. ಅಂಚ ಒಂದು ಮಾತ ಕಂಬಳ ಕ್ಷೇತ್ರಕ್ಕೆ ತಿಕ್ಕಿನಂಚಿನ ಅವು ಹಿರಿಮೆ ಗರಿಮೆ ದುಂಬುದ ದಿನದ ಕಂಬಳಡ್ ಗಿಡತ್ರ ನೆನಪು ಮಲ್ತೊಂದು ಇನಿತ ದಿನದ ಕಂಬಳನ್ನು ತೂವೊಂದು ಇನಿತ ಕಂಬಳದ ಇರಲು ಪಾರ್ನ ಜವಣರಿಗೆ ಮಾಹಿತಿನ ಕೊರಂದುಪ್ಪನ ನಮನ ಹಿರಿಯ ಅನುಭವಿಲುಲ್ಲೇರೆ ಹೊಸತಾದ ಕಂಬಳ ಕೂಟೋಡು ಪಾಲ್ ಪಡೆಯೋಡು ನಮ್ಮಲ್ಲ ಇರು ಗಿಡವಳು ನನ್ನ ಉಮೇದದ ಓಟಗಾರನಾಗಲಿರಿ ಮೊಗಲಿನ ಮಾತ ತೂದು ಸಂತೋಷ ಪಡಬನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮ ಕಂಬಳಡ್ ತುವರ ತಿಕ್ಕುವೇರೆ. ಆಧುನಿಕ ಸ್ಪರ್ಶದ ಜೊತೆ ಸಾಂಪ್ರದಾಯಿಕನ ಹೊರತೊಂದು ಒಂದು ಅದ್ದೂರಿದ ಕಂಬಳನ ಆಚರಣೆ ಮಲ್ಪನ ಸುವರ್ಣ ಮಹೋತ್ಸವದ ಬೆಳ್ 5ನೇ ವರ್ಷದ ಕಮಲೋತ್ಸವ ನಮ್ಮ ಪಾಲ್ಪಡೆಯುವುದಲ್ಲ. ಬಲ್ಲುದ ಎಲ್ಲಿ ಅಂಚೆನಿ ಬಲ್ಲುದ ಮಲ್ಲೆರ್ಲನಗಲಿ ಕರೆಕ್ ಜಪ್ಪನ ಈ ಪುರ್ತುಡು ಮಾಳಾನಂದ ನಿಲಯ ಶೇಖರೇಶ್ವರನ ಬಲ್ಲದ ಮಲ್ಲೆರ್ಲು ಕರೆಕ್ ಜತ್ತನುಲ್ಲೇರೆ. ಉಳ್ಳೂರು ಗುತ್ತು ಮುಂಡೇಳಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ರನ ಬಲ್ಲುದ ಎಲ್ಲಿಯರ್ಲು ಉಳ್ಳೂರು ಗುತ್ತು ಮುಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತನಲ್ಲ. ಒಂಟಿಗಟ್ಟೆ ರಿತೇಶ್ ಆ ಎರ್ಲನೆ ಗಿಡಪ್ಪನ ಜವಣೆ ನಮ್ಮ ಊರ್ದ ಕಂಬಳಡೆ ಕಂಬಳನ್ನು ಪ್ರಾರಂಭ ಮಲ್ಪಡು ನಮ್ಮ ಊರ್ದ ಕಂಬಳಡೆ ನಮ್ಮ ಇರ್ಲಿನ ಗಿಡವಡು ನಮ್ಮ ಊರ್ದ ಕಂಬಳಡೆ ಇರ್ಲಿನ ಕರೆಕ್ ಜಪ್ಪುಡು ನನ್ನ ಉಮೇದದ ಉದ್ಯಮಿದಾರನಾಗಲುಳ್ಳೇರು ಊರುದ ಇಲ್ಲದ ಪುದರ್ನ ಊರೆರ್ಮೆ ಪಸರಿಸದೆ ಆ ಎರ್ಲೆನೊಟ್ಟು ಕರೆಕ್ ಜಪ್ಪನ ಖುಷಿನ ಸಂತೋಷ ಪಡಬನ ಪೊಸತಾದ ಬರ್ಪನ ಇರುತ್ತೆ ಯಜಮಾನನಾಗಲಿ ಕಂಬಳ ಕೂಟೋಡು ಪಾಲ್ ಪಡಿತೇನೆ. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾರನ ಬಲದ ಮಲ್ಲರ್ಲು ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾರನ ಬಲ್ಲದ ಮಲ್ಲರು ಕರೆಕ್ಟ್ ಈ ವರ್ಷದ ಇದಮುಟ್ಟ ಕಂಬಳಲಡೆ ರೆಡ್ ಕಂಬಳ ಬುಡ್ದು ಮಾತಾ ಕಂಬಳಡ್ಲ ಫೈನಲ್ ಸ್ಪರ್ಧೆ ಹಿಡಿತನಾಗಿಲ್ಲ. 7 ಪ್ರಥಮ ಬಹುಮಾನ ಪಡೆಯಿನ ಇರುತ್ತೆ ಶಮಾನ್ರೆ ಒಂದು 5 ದಶಕದ ಮಿತ್ತು ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದು ನಿರಂತರ ಪಾಲ್ಪಡೆವನ ಇರುತ್ತೆ ಜಮಾನ್ರೆ. ಒಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜಾತನಲ್ಲ ಕರಿನ ಮೋಡಬೆದ್ರದ ಕಮಲಡ್ಲ ಒಂದನೇ ಬಹುಮಾನದ ತೀರ್ಪಡೆಯರ್ಲು ಕಕ್ಕೆಮದ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡಪ್ಪನಂಚಿನ ಜವಣೆ ಅಂಜನಿ ಪಡುಸಾಂತೋರು ಪೃಥ್ವಿರಾಜ್ ಆ ಎರ್ಲನಟ್ಟಿಗೂ ಜತ್ತದೆ ಅನಿವಾರ್ಯ ಬೋರ್ಡನ್ನು ಒಂದು ಸುತ್ತು ಪಾರಲ್ಲ ರೆಡಿ ಇತ್ತನ ಜವಣೆ ಕಂಬಳ ಕೂಟಡು ದಾಖಲೆ ವೇಗನು ನಿರ್ಮಾಣ ಮಲ್ತನ ಎರ್ಲಿನ ಗಿಡತ್ತನ ಓಟಗಾರೆ ಪಡುಸಾಂತೋರು ಪೃಥ್ವಿರಾಜ್ ಇಲ್ಲ ಎರ್ಲಿನೊಟ್ಟಿಗೂ ಕರೆಕ್ಕೆ ಜಾತನುಲ್ಲರು. ಈ ಒಂಜಿ ವೇದಿಕೆಡ್ ನಮ್ಮಟುಕು ಮಲ್ಲ ಬಿನ್ನೆರಾದ್ ಯುವ ನಾಯಕರು ಹಿರಿಯರ ಬಲರಾಜ್ ರೈ ಶಂಕರ್. ಅವರಿಗೆ ಐಕಳ ಬಾವ ಕಂಬಳ ಸಮಿತಿ ಪರವಾದ ಶಾಲು ಪದ್ಧತಿ ಈ ಕೂಟಕ್ಕೂ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ನಾಳೆ ಯುವ ನಾಯಕೆ ನಿವೃತ್ತ ಬ್ಯಾಂಕ್ ಅಧಿಕಾರಿ ಶ್ರೀಯುತ ದಿನಕರ್ ರೈ ನೇರ ನಮ್ಮಟುಗುಲ್ಲರು ಅರೆಗ್ಲ ಐಕಳ ಬಾವ ಕಾಂತಾಬಾರೆ ಬುಧಬಾರೆ ಕಮಲ ಸಮಿತಿ ಪರವಾದ ಸ್ವಾಗತ ಮಲ್ತಂದು ಮೋಕೆಡು ಎತ್ಕೊಳ್ಳೋದಿಲ್ಲ ಪ್ರಮೋದ್ ರೈ ಐಕಳ ಬಾವ ಮೇರೆ. ಅಂಚನೆ ಕುಡರಿ ಬಿನ್ನೆ ಶ್ರೀಯುತ ಜಯರಾಜ್ ರೈ ಮೇರೆ ನಮ್ಮಟುಗುಲ್ಲರು ಅರೆಗ್ಲ ರತ್ನಾಕರ್ ಶೆಟ್ಟಿ ಮೇರೆ ಶಾಲು ಪದ್ಧತಿ ಈ ಒಂದು ಕಾರ್ಯಕ್ರಮ ಪ್ರೀತಿಡು ಎತ್ಕೊಳ್ಳೋದಿಲ್ಲ. ನಮ್ಮ ದಿನತ ಎ ಕೂಟಡು ಐಕಳಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ 50ನೇ ವರ್ಷದ ಈ ಸುವರ್ಣ ಸಂಭ್ರಮದ ಈ ಒಂದು ಪೊರ್ಲಗಂಟದ ಈ ಕಾರ್ಯಕ್ರಮದ ಪೊರ್ಲುನು ತುಯ್ಯರೆ ಇದೇ ನಮ್ಮ ಕರ್ನಾಟಕ ಗಣ ಸರ್ಕಾರದ ಮುಜರಾಯಿ ಬಕ್ಕ ಸಾರಿಗೆ ಸಚಿವರ ಇಂಚಿತನ ಗೌರವಾನ್ವಿತ ರಾಮಲಿಂಗಾರೆಡ್ಡಿ ನಮ್ಮ ಈ ಒಂದು ಕಂಬಳಗೋಸ್ಕರನೇ ಬರಂಗೊಲ್ಲರು. ಇನ್ನೇ ಅಣ್ಣ ಭಟ್ಕಳ ಶಂಕರ್ ಅಣ್ಣ, ನೀನು ಬರ್ಬೇಕು, ಕೂಡಲೇ ಬರ್ಬೇಕು ಇಲ್ಲಿಗೆ. ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂದಿನ ನಂಬರ್ದ ಬಲ್ಲ ಮಲ್ಲರ್ಲು. ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು. ಈ ವರ್ಷದ ಒಂಜಿ ಕಂಬಲಡೆ ಪ್ರಥಮ ಬಹುಮಾನ, ಒಂಜಿ ಕಂಬಲಡೆ ದ್ವಿತೀಯ ಬಹುಮಾನ ಪಡೆಯನಿರ್ಲು. ಕರಿನ ಎಡಮ ವರ್ಷದ ಬಕ್ಕ ನಿರಂತರ ಕಂಬಳ ಕೂಟೋಡು ಪಾಲ್ ಪಡೆಬನ ಇರುತ್ತೆ ಯಜಮಾನ್ರು. ಪಾಲ್ ಪಡೆಂಡ ಬಹುಮಾನ ಪಡೆಬನ ಇರ್ಲೇನೆ ಕಟ್ಟೋಡು ನನ್ನ ಉಮೇದದ ಇರುತ್ತೆ ಯಜಮಾನ್ರು. ನಿಜಾರ್ದ ಊರ್ದ ಪುದರ್ನ ಬಾರ್ಯಾತ ಇರ್ಲಿನ ಪುದರ್ನ ಪ್ರಚಾರ ಮಲ್ತಿನಾರೆ, ಪ್ರಸಾರ ಮಲ್ತಿನಾರೆ, ಬಹುಮಾನಲ್ಲ ಪಡೆಯ ಇರುತ್ತ ಯಜಮಾನ್ರಿ. ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತನಲ್ಲ. ನಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲನ ಗಿಡ ಪುನಂಚಿನ ಓಟಗಾರ. ಅಗತ್ಯ ಬೋಂಡರ ಪಾರ್ನ ಮಾರ್ನಾಡ ರಾಜೇಶ್ವರ್ಲ ರೆಡಿಯಾದ ಉಪ್ಪುನಾರ ಕಂಬಳ ಕೂಟಂದ ಮಣ್ಣಂಚ ಒಂದೇ ಆಯ್ಕಳ ಭಾವದ ಕಂಬಳಡೆ ಅತ್ಯಂತ ವೇಗದ ದಾಖಲನ್ನು ಓಟನ್ನು ಕೊರ್ನ್ಯಾರು ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡರು. ಶ್ರೀನಿವಾಸ್ ಗೌಡರ ಅನಿದ ದಿನ ಬಲ್ತನ ಆ ಓಟದ ದಾಖಲೆಯನ್ನು ಬಾರ್ಯಾತ ನಮ್ಮ ಪ್ರಚಾರ ಕೊರಿಯ. ಹುಸೇನ್ ಬೋಲ್ಟ್ ಮಿಗಿಲಾದ ಪಾರ್ನ ಓಟಗಾರನ್ ಪಂಡ ಕಂಬಳದ ಪಾರ್ನ ಪ್ರತಿಯೊಂದು ಓಟಗಾರಗಳ ಖುಷಿ ಕೊರ್ನು ಕಂಬಳದ ಎರಡು ಗಿಡಪ್ಪನಗಳನ್ನು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಮಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ಟರ್ ಬಲ್ಲದ ಇಲ್ಲ. ಉಳ್ಳೂರು ಗುತ್ತು ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಇಲ್ಲಿರಲು. ಮಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ಟರ್. ಕಂಬಳ ಕೂಟ ಬಾರ್ಯಾತ್ ಜನ ಗೌರವ ಕೊರನು ಬಾರ್ಯಾತ್ ಗಿಡಪ್ಪನಾಗಲ್ಲ ಅಭಿಮಾನಿలు ಬರ್ತಾರೆ. ಅಣ್ಣ ಆ ಪ್ರಾರಂಭದ ದಿನ ಒಂದೇ ಐಕಳ ಭಾವದ ಕಮಲಡ ಆನಂದ ಪಣ ನಂಗೆ ಸಂತೋಷವಾದುಂಟು. ವಿಜಾರಶ್ವಪುರ ಶ್ರೀನಿವಾಸ ಗೌಡ್ರು ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೆರಳಿನ ಗಿಡ ಬೇರೆ ಅಂಚನೆ ಅಲದಂಗಡಿ ಸತೀಶ್ ದೇವಾಡಿಗೆರ್ಲ. ಒಂಜಿ ಎರ್ಲನ ಗಿಡ ಒಂದಿತ್ತದು ಇನ್ನು ತೀರ್ಪುಗಾರರಾದ ಸಹಕಾರ ಮಲ್ಪನಾರ. ಕಂಬಳನ್ ಪಂಡ ನಿರಂತರ ನಮ್ಮ ಕಂಬಳ ಅಡಿಪ್ಪಡು, ನಿರಂತರ ನಮ್ಮನ ಪಾಲ್ಪಡುವಿಕೆ ಇಪ್ಪಡು, ನಿರಂತರ ನಮ್ಮದ ಸ್ಫೂರ್ತಿ ಇಪ್ಪಡು, ನಿಮ್ಮ ನಿರಂತರ ನಮ್ಮ ಕಂಬಳಡೆ ಸಹಾಯಲ ಇಪ್ಪಡು. ಒಂದು ಕಂಬಳ, ಕಂಬಳದ ಕೆಸರದ ಗೊಬ್ಬು ಭಾರ್ಯಾತ್ಯನ ಖುಷಿ ಕೊರ್ತುಂಡು, ಭಾರ್ಯಾತ್ಯನಕ್ಕೆ ಉಮೇದು ಕೊರ್ತುಂಡು, ಭಾರತ ಆರೋಗ್ಯ ಕೊರ್ತುಂಡು, ಭಾರತ ಜನಕ್ಕೆ ನೆಮ್ಮದಿ ಕೊರ್ತುಂಡು. ಬ್ಯಾಂಕ್ದ ಬ್ಯಾಲೆನ್ಸ್ ಏತುಂಡು ತುವಂದೆ ಎರ್ಲಿನ ಬ್ಯಾಲೆನ್ಸ್ ಒಂದು ಕಂಬಳಾಡ ಪಾಲ್ ಪಡೆಬಿನ ಅಪರೂಪದ ಇರುತ್ತೆ ಯಶಮಾನಗಲ್ ನಮ್ಮಡ ಪೊಲ್ಲೆರೆ. ಈ ಪೊರ್ತುಡು ಯಕ್ಷಧ್ವನಿ ಉಳ್ಳೇರೆ. ಕಂಬಳಡ್ಲ ಕೆಲವಾತಿ ಎಡ್ಡ ಬೇಲೆಲ್ಲ ಮಲ್ದಿರಿ, ಕೆಲವು ಆರ್ನ ಬೇಲೆ ಹಿಡ್ದ ಕೆಲವು ತೊಂದರೆ ಎಲ್ಲ ಆತ. ಯಕ್ಷಗಾನದ ಯಕ್ಷಧ್ವನಿ ವಲ್ಲಿ ಯಾನೆ ವಲೇರಿಯನ್ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಒಂದು. ಈ ವರ್ಷದ ಕಮ್ಮಲಡ ರಡ್ಡೆ ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯಿನಾರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಇರ್ಲು ಕರೆಗೆ ಎತ್ತೊಂದುಲ್ಲರೆ. ವಲ್ಲಿ ಮೆಂಡೊನ್ ಸರಿಗಳ ಈ ಪೊರ್ತುಡು ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸುವ ಅಂಜನಿ ಕಾರ್ಕಳದ ಎ ಪಿ ಎಂ ಸಿದ ಮಾಜಿ ಅಧ್ಯಕ್ಷರು ಇತ್ತೆ ಕೃಷಿ ಉತ್ಪನ್ನ ಘಟಕದ ಅಧ್ಯಕ್ಷರಾದ ಆಂಟೋನಿ ಡಿ ಸೋಜರ್ ನವಡಪ್ಪ ಜೊತೆ ಒಂದುಲ್ಲರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಣ್ಣ ಪಿಂಕಿದ ಲೈಟಿಂಗ್ ಇದಾರೆ ಹೊರಗೆ ಬರೋ ಪಿಂಕಿ ಪಿಂಕಿ ಲೈಟಿಂಗ್ಸ್. ಜನ ಮಾತಾರೆ ಒಂದೇ ರೀತಿ ಅವು. ಹಲೋ ಮಾತಾಡ ಸಾಕಾರ ಕೊರಡು. ನಂದಳಿಕೆ ಶ್ರೀಕಾಂತ ಭಟ್ನ ಪುಣ್ಯನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ನ ರದನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ನ ಮೂರನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೋ. ಸುವರ್ಣ ಸಂಭ್ರಮ ನಂದಳಿಕೆ ಶ್ರೀಕಾಂತ ಭಟ್ನ ಎ, ನಮ್ಮ ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಿ ಇರ್ಲು ಕರೆಕ್ಟ್ ದತ್ತಂದ್ರೆ ಎ ಬಿ ಸಿ ಮೂಜಿ ಜೊತೆ ಕಡದನ ದಿನಕ್ಕಲ್ಲ ಇತ್ತ ದಿನ ಎ ಪಕ್ಕ ಬಿ ಇರ್ಲು ಕರೆಕ್ಟ್ ದತ್ತಂದ್ರೆ. ಕಂಬಳ ಕಿತ್ತೋಡು ಎರ್ಲಿನ ಇಂಚ ಸಾಂಕೊಡು, ಆ ಎರ್ಲಿಗೆ ವಾನ ಬಂದ ಸ್ವಿಮ್ಮಿಂಗ್ ಪೂಲ್ ಮಲ್ಪಡು, ಆ ಎರ್ಲಿನ ಆ ಸ್ವಿಮ್ಮಿಂಗ್ ಪೂಲ್ ನೀರ ಇಂಚ ತೋಟಕ್ಕೆ ಬಿಡೋಡು ಬನ್ನ ಇನ್ ತೋಡಂಡ ಅವ್ನ ನಂದಳಿಗೆ ಶ್ರೀಕಾಂತ ಭಟ್ನ ಇಲ್ಲಾಡಬೋಡು. ಇಲ್ಲಕ್ಕಿದ್ದಟ್ಟು ಆಜಿ ಏಳು ಎಣಮ್ಮ ಎರ್ಲಿನ ಸಾಂಕ್ ಒಂದಿತ್ತದೆ. ಕಂಬಳ ಕೂಟೋಡು ನಿರಂತರ ಪ್ರೀತಿಸದೆ ಒಂಜಿ 15 ವರ್ಷ ದೊಕ್ಕ ಕಂಬಳ ಕೂಟೋಡು ನಿರಂತರ ಪಾಲ್ ಪಡೆಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಕರಿನ ವರ್ಷ ಬಲ್ಲಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ಈ ವರ್ಷ ಒಂಜಿ ಕಂಬಳಡೆ ದ್ವಿತೀಯ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜನೇ ನಂಬರ್ದ ಬಲ್ಲಮಲ್ಲ, ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತನ್ನಲ್ಲ. ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ, ಅಂಜನಿ ಸಿದ್ದಕಟ್ಟೆ ಗುರುಪ್ರಸಾದ್, ಕಲ್ಲಡ್ಕ ಅಭಿಷೇಕ್, ಮಂಗಲ್ಪಾಡಿ ರಾಕ್ಷಿತ್ ಶೆಟ್ರೆ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗ್ಲು. ವಿಜಯಣ್ಣ ಪಲ್ಲಣ್ಣ ಒಂಜಿ ಮಿನಿಟ್ ನಮ್ಮ ಸಚಿವರಿಗೆ ಅರ್ಜೆಂಟ್ ಆರ್ನ ಫ್ಲೈಟ್ 5:40 ಫ್ಲೈಟ್ ಪೋಂದುಲ್ಲೇರಿ. ನಮ್ಮ ಕಂಬಳಗೋಸ್ಕರ ಬ್ಯಾಂಗ್ಳೂರು ಇಡಮುಟ್ಟ ಕಾರ್ಡ್ ಬೈದೇರಿ. ಇದು ನಮ್ಮ ನಮ್ಮ ಆಯ್ಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳ ಸುವರ್ಣ ಸಂಭ್ರಮವನ್ನು ಆಚರಿಸ್ತಾ ಆನಂದ ಇದ್ದೀವಿ. ನಿಲಯ ಶೇಖರ ಎಸೆಟನ ಬಲ್ಲದಮಲ್ಲ. ನಮ್ಮ ಮಾಳ ಆನಂದ ನಿಲಯ ಶೇಖರ ಎಸೆಟನ ಬಹಳ ಇತಿಹಾಸ ಬಲ್ಲದಮಲ್ಲ. ಇರುವಂತಹ ಪುರಾತನವಾದಂತ ಸಂಪ್ರದಾಯಬದ್ಧವಾದಂತ ದೈವಾರಾಧನೆ, ನಾಗಾರಾಧನೆ, ಭೂತಾರಾಧನೆಯೊಂದಿಗೆ ನಡೆಯುವಂತ ಈ ಉಭಯ ಜಿಲ್ಲೆಯ ಪ್ರತಿಷ್ಠಿತ ಕಂಬಳ. ಬಲೆ ಬಲೆ. ಈ ಕಂಬಳ ಜೋಡುಕರೆಯಾಗಿ 50 ವರ್ಷವನ್ನು ಪೂರ್ತಿಗೊಳಿಸಿದೆ. ಈ ವರ್ಷ ಈ ಕಂಬಳ ಸುವರ್ಣ ಸಂಭ್ರಮವನ್ನು ಆಚರಣೆ ಮಾಡ್ತಾ ಇದೆ. ನಮ್ಮ ಈ ಸುವರ್ಣ ಸಂಭ್ರಮದ ನಮ್ಮ ಎಲ್ಲ ನಮ್ಮ ಕುಟುಂಬದ ಹಿರಿಯರ ಮಾರ್ಗದರ್ಶನದಲ್ಲಿ ನಾವೆಲ್ಲ ಅಂದು ಅವರು ಹಾಕಿಕೊಟ್ಟಂಥ ಆದರ್ಶಗಳನ್ನು ಮುಂದಿಟ್ಟುಕೊಂಡು ಸಂಪ್ರದಾಯದೊಂದಿಗೆ ಈ ಕಂಬಳ ನಡೆಸಿಕೊಂಡು ಬರ್ತಾ ಇದ್ದೇವೆ. ಇದಕ್ಕೆ ಆಧುನಿಕ ಸ್ಪರ್ಶವನ್ನು ಕೂಡ ಈಗಾಗಲೇ ಆಯ್ಕೊಳ್ಳೋತ್ಸವ ಅಂತ ಈ ಕಂಬಳವನ್ನು ನಮ್ಮ ಊರಿನ ಮತ್ತು ಆಸುಪಾಸಿನ ಗ್ರಾಮಗಳ ಎಲ್ಲ ಜನರ ಸಹಭಾಗಿತ್ವದಲ್ಲಿ ಆಯ್ಕೊಳ್ಳೋತ್ಸವ ಎಂಬ ರೀತಿಯಲ್ಲಿ ಅದು ಜಾನುವಾರು ಮೇಳ, ಕ್ರೀಡಾ ಮೇಳ, ಆರೋಗ್ಯ ಮೇಳ, ಮತ್ತೆ ರೈತಾಪಿ ವರ್ಗದವರಿಗೆ ಬೇರೆ ಬೇರೆ ವ್ಯವಸ್ಥಿತ ಆಯೋಜನೆ ಮಾಡುವ ಮೂಲಕ ಆಯ್ಕೊಳ್ಳೋತ್ಸವವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. ರಮೇಶ್ ಪೂಜಾರನ ಈ ಆಯ್ಕೊಳ್ಳೋತ್ಸವ ಅತ್ಯಂತ ಬಹುಮಾನದ ತೀರ್ಪು ಈ ಬಾರಿ ನಡೀತಾ ಇದೆ. ಎಲ್ಲ ಗಿಡಪ್ಪನವರೇ, ಭರತ್ ಕೋಣಗಳಿಗೆ, ನಾಯ್ಕ್. ವಿಜೇತ ಕೋಣಗಳಿಗೆ ಚಿನ್ನದ ಬಹುಮಾನದೊಂದಿಗೆ ನಗದು ಬಹುಮಾನಗಳನ್ನು ಕೂಡ ಈ ಬಾರಿ ಇಟ್ಕೊಂಡಿದ್ದೇವೆ. ಅಣ್ಣ, correct ಈ ಬರ್ತಾರೆ. ಕಂಬಳ ಒಂಚೂರು ಬರಿಯ ಬರುತ್ತೆ. ರೈತಾಪಿ ವರ್ಗದ ಒಂದು ಆಮೇಲೆ ಜೀವನಾಡಿ ಕ್ರೀಡೆ. ಬಿಡ್ತಾರೆ, ಈ ಕಂಬಳ ಅಂತ ಬರಿಯ ಬರುತ್ತೆ. ಅನೇಕ ಬಾರಿ ಅನೇಕ ಎಡರು ತೊಡರು ಆದಾಗ ಕೂಡ ಈ ಕರ್ನಾಟಕ ಬರ್ತಾರೆ, ಸರ್ಕಾರ ಬರಿಯ ಬರೋಣ. ಒಂದು ಕಂಬಳಕ್ಕೆ ಸಾಕಾರ ಬರಿಯ ವಿಶೇಷವಾದಂತಹ ಮಾನ್ಯತೆ ನೀಡಿ ಈ ಕಂಬಳ ನಿರಂತರವಾಗಿ ನಡಿಬೇಕು ಅಂತ ಸಹಕಾರ ಮಾಡಿದವರು ಮಾಜಿ ಅಂದು ಮುಖ್ಯಮಂತ್ರಿಗಳಾಗಿದ್ದಾಗ ಸಿದ್ದರಾಮಯ್ಯನವರು ಅಂದು ಕೂಡ ವಿಧಾನಸಭೆಯಲ್ಲಿ ಅಧಿವೇಶನದಲ್ಲಿ ಈ ಕಂಬಳಕ್ಕೆ ಅವಕಾಶವನ್ನು ಮಾಡಿಕೊಟ್ಟಿದ್ರು. ಭಾರತ ಸರ್ಕಾರ ಕೂಡ ಈ ಕಂಬಳಕ್ಕೆ ವಿಶೇಷವಾದಂತಹ ಮಾನ್ಯತೆ ಕೊಟ್ಟು ರಾಷ್ಟ್ರಪತಿ ಅಂಕಿತದೊಂದಿಗೆ ಕಂಬಳ ನಿರಂತರವಾಗಿ ನಡೆಯುವಂತೆ ಅವಕಾಶ ಮಾಡಿಕೊಟ್ಟಿದೆ. ನಮ್ಮ ಈ ಬಾರಿ ಕರ್ನಾಟಕ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿಗಳು ಅವರು ಸ್ವತಃ ಕ್ರೀಡಾ ಸಚಿವರು ಆಗಿರುವುದರಿಂದ ನಮ್ಮ ಕಂಬಳಕ್ಕೆ ದೊಡ್ಡ ಒಂದು ಕೂಗಿತ್ತು, ಈ ಕಂಬಳಕ್ಕೆ ಸರ್ಕಾರ ಮಾನ್ಯತೆ ಕೊಡಬೇಕು ಅಂತ. ಈಗಾಗಲೇ ಕರ್ನಾಟಕ ಸರ್ಕಾರ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ನಮಗೆ ಕಂಬಳಕ್ಕೆ ಮಾನ್ಯತೆ ನೀಡಿ ಕಂಬಳ ಅಸೋಸಿಯೇಷನ್ ಅನ್ನು ಕೂಡ ಅನುಷ್ಠಾನ ಮಾಡಿರುವುದಕ್ಕೆ ತಾವು ಸರ್ಕಾರದ ಪ್ರತಿನಿಧಿಯಾಗಿ ಇಂದು ನಮ್ಮ ಈ ಕಂಬಳಕ್ಕೆ ಆಗಮಿಸಿದಂಥ ಸಚಿವರು ರಾಮಲಿಂಗಾರೆಡ್ಡಿ ಅವರಿದ್ದಾರೆ. ಇಡೀ ಸರ್ಕಾರಕ್ಕೆ ನಾನು ಈ ಬಾರಿ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈಗಾಗಲೇ ಸರ್ಕಾರ ಕ್ರೀಡಾ ಪ್ರಾಧಿಕಾರದಿಂದ ಮಾನ್ಯತೆ ನೀಡಿ ಮೊನ್ನೆ ತಾನೇ ನಮ್ಮ ಎಲ್ಲ 20 ಕಂಬಳಗಳಿಗೂ ಕೂಡ 2-2 ಲಕ್ಷ ರೂಪಾಯಿ ಅನುದಾನವನ್ನು ಬಿಡುಗಡೆಗೊಳಿಸಿದೆ. ಇವತ್ತು ನಮ್ಮ ಆಯುಕ್ತರು, ಕ್ರೀಡಾ ಪ್ರಾಧಿಕಾರದ ಆಯುಕ್ತರು ಬಂದು ಆ ಆದೇಶವನ್ನು ಕೂಡ ಎಲ್ಲ ಕಂಬಳ ವ್ಯವಸ್ಥಾಪಕರಿಗೆ ನೀಡಲಿಕ್ಕಿದ್ದಾರೆ. ಅನುದಾನ ನಮ್ಮ ಆಯಾ ಜಿಲ್ಲೆಗೆ ಬಿಡುಗಡೆಗೊಂಡಿದೆ. ಇದಕ್ಕೂ ಕೂಡ ಸರ್ಕಾರಕ್ಕೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಈಗಾಗಲೇ 10 ಕಂಬಳಕ್ಕೆ 5-5 ಲಕ್ಷದಂತೆ ಪ್ರವಾಸೋದ್ಯಮ ಇಲಾಖೆಯಿಂದ ಬಿಡುಗಡೆಗೊಂಡಿದೆ. ಉಳಿದ ಕಂಬಳಗಳಿಗೂ ಈಗಾಗಲೇ ನಾವು ಮನವಿಯನ್ನು ಮಾಡಿದ್ದೇವೆ. ಈ ಒಂದು ಕಂಬಳೋತ್ಸವಕ್ಕೆ ನಮ್ಮ ಘನವೆತ್ತ ಕರ್ನಾಟಕ ಸರ್ಕಾರದ ಸಾರಿಗೆ ಮತ್ತು ಮುಜರಾಯಿ ಸಚಿವರು ಅತ್ಯಂತ ಕರ್ನಾಟಕ ರಾಜ್ಯದ ಒಬ್ಬ ಹಿರಿಯ ರಾಜಕಾರಣಿಯಾಗಿ, ಒಬ್ಬ ಪ್ರಾಮಾಣಿಕ, ಪಾರದರ್ಶಕ, ಭ್ರಷ್ಟಾಚಾರ ರಹಿತವಂತ ಒಬ್ಬ ನಾಯಕ ಇದ್ರೆ ಅದಕ್ಕೆ ಆದರ್ಶವಾಗಿರುವವರು ನಮ್ಮ ರಾಮಲಿಂಗಾರೆಡ್ಡಿ ಅವರು. ಸನ್ಮಾನ್ಯರು ಮುಜರಾಯಿ ಸಚಿವರಾದ ನಂತರ ಎಲ್ಲ ದೇವಾಲಯಗಳಲ್ಲಿ ವಿಶೇಷ ಪೂಜೆಗಳನ್ನು ಆದೇಶವನ್ನು ಕೂಡ ಬಹುಮಾನದ ತೀರ್ಪಡೆನೇರ್ಲು. ಕಳೆದ ಕಂಬಳದಲ್ಲಿ ಮೂಡುಬಿದಿರೆ ಕಂಬಳದಲ್ಲಿ 1ನೇ ಬಹುಮಾನ ತೀರ್ಪಡೆದ ಕೋಣಗಳು. ಅದೇ ರೀತಿ ದೇವಾಲಯಗಳ ಮುಜರಾಯಿ ಇಲಾಖೆಗೊಳಪಟ್ಟ ದೇವಾಲಯಗಳಲ್ಲಿ ಅಲ್ಲಿಯ ಹುಂಡಿ ಹಣವನ್ನು ಅದೇ ದೇವಸ್ಥಾನಗಳಿಗೆ ಖರ್ಚು ಮಾಡಬೇಕು ಎಂಬ ಒಂದು ಆದೇಶವನ್ನು ಕೂಡ ಹೊರಡಿಸಿದವರಲ್ಲಿ ನಮ್ಮ ಕರ್ನಾಟಕ ಘನವೆತ್ತ ಮುಜರಾಯಿ ಸಚಿವರಾದಂಥ ರಾಮಲಿಂಗಾರೆಡ್ಡಿ ಅವರ ಮೂಲಕ ಆದೇಶ ಆಗಿದೆ. ಎಲ್ಲ ದೇವಾಲಯಗಳು ಕೂಡ ಅಭಿವೃದ್ಧಿ ಹೊಂದಬೇಕು, ಸರ್ಕಾರದ ಅನುದಾನ ಕೂಡ ಅದಕ್ಕೆ ದೊರಕಬೇಕು ಎಂಬ ರೀತಿಯಲ್ಲಿ ಎಲ್ಲ ದೇವಾಲಯಗಳಿಗೂ ಸಹಕಾರ ನೀಡಿಕೊಂಡು ಬಂದಿದ್ದಾರೆ. ಅವರು ಸಾರಿಗೆ ಸಚಿವರಾದ ನಂತರ ಕರ್ನಾಟಕ ರಾಜ್ಯದಾದ್ಯಂತ ಸರ್ಕಾರಿ ಬಸ್ಸುಗಳನ್ನು ಹಾಕುವ ಮೂಲಕ ಈಗಾಗಲೇ ನಿಮ್ಗೆ ಗೊತ್ತಿದೆ, ಮಹಿಳೆಯರಿಗೆ ಸರ್ಕಾರಿ ಬಸ್ಸುಗಳಲ್ಲಿ ಉಚಿತವಾದಂತಹ ಪ್ರಯಾಣ, ಮೂಡಬಿದಿರೆ ಮರ್ಯಾಡಿ ಪ್ರಯಾಣ ಆದ ಒಂದು ಭಾಗ್ಯವನ್ನು ಸಂಜೀವಿನಿ ಗಿಡಪ್ಪನವರು ಭಟ್ಕಳ ನಮ್ಮ ಈ ಒಂದು ಕಂಬಳಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಒಬ್ಬ ಜನನಾಯಕನಾಗಿ ಹೇಗಿರಬೇಕು ಎಂಬುದನ್ನು ಇಡೀ ನಮ್ಮ ಜಿಲ್ಲೆಗೆ ತೋರಿಸಿಕೊಟ್ಟವರು. ಪ್ರಾಮಾಣಿಕರಾಗಿ ಈ ಮುಲ್ಕಿ ಮೂಡುಬಿದಿರೆಯ ಅಭಿವೃದ್ಧಿಯಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡ ಅವರ ಕ್ಷೇತ್ರದಲ್ಲೇ ಈ ಆಯ್ಕಳ ಕಂಬಳ ಕೂಡ ನಡೀತಾ ಇದೆ. ಇಂದು ಅವರು ಕೂಡ ಇಲ್ಲಿ ಆಗಮಿಸಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ನಮ್ಮ ನಮ್ಮವರೇ ಬ್ಯಾಂಗ್ಳೂರಿನ ಉದ್ಯಮಿ ಇವತ್ತು ಧಾರ್ಮಿಕ ಸಚಿವರನ್ನು ಇಲ್ಲಿಗೆ ಬರಮಾಡಿಸಿಕೊಳ್ಳುವಲ್ಲಿ ಪ್ರಮುಖ ಪಾತ್ರ ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ನಮ್ಮ ಶೆಟ್ಟರನ್ನ. ಆತ್ಮೀಯರಾದಂತಹ ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರನ್ನ ಚಂದ್ರಶೇಖರ್ ಬಲ್ಲದ ಅವರು ಇರ್ಲು. ನಮ್ಮ ಕರೆಕ್ಟ್ ಕಾರ್ಯಕ್ರಮದಲ್ಲಿ ಆಗ್ತದಲ್ಲ. ಉಪಸ್ಥಿತರು, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ಇರ್ಲಿನ ಗಿಡ ನಮ್ಮ ಬರೋರ್ಗೆಲ್ಲ ಮಾಜಿ ಜೊತೆಗೆ ಮೇಯರ್ ಆದಂತಹ ಸಣ್ಣ. ನಮ್ಮವರೇ ಆದಂತಹ ಭಾಸ್ಕರ್ ಸಣ್ಣ. ಪೈಲಿ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಸಂದೀಪ್. ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ರಾಜ್ಯ ಕಂಬಳ ಅಸೋಸಿಯೇಷನ್ನ ಸದಸ್ಯರು ಹಾಗೂ ನರಿಂಗಾಣ ಕಂಬಳದ ಅಧ್ಯಕ್ಷರು ಆದಂಥ ನಮ್ಮ ಪ್ರಶಾಂತ್ ಕಾಜಾವರವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ, ವೇದಿಕೆಯಲ್ಲಿರುವ ಎಲ್ಲರಿಗೂ ಸ್ವಾಗತಿಸ್ತಾ, ನಮ್ಮ ಸಚಿವರಿಗೆ ಈಗಾಗಲೇ 5:40 ವಿಮಾನ ಇದೆ, ಆದ್ರಿಂದ ನಿಮ್ಮನ್ನು ಉದ್ದೇಶಿಸಿ ಎರಡು ಮಾತುಗಳನ್ನು ಆಡಿ ಅವರಿಗೊಂದು ಗೌರವ ಮಾಡುವಂತಹ ವಿಜಯ ಕಾರ್ಯಕ್ರಮ ಇದೆ. ಪ್ರಸಾದ್ ಇಲ್ಲ. ಆ ಗೌರವ ಶಕ್ತಿ ಮಾಡಿದ ಪ್ರಸಾದ್ ಕೂಡಲೇ ಅವರು ಶೆಟ್ಟರ್ ಮಾತಾಡಿ ಮೊದಲ ನಂಬರ್ ಮುಂದೆ ಎರಡು. ಅವರು ನಿರ್ಗಮಿಸಲಿಕ್ಕಿದ್ದಾರೆ. ವಿಜಯ ಪ್ರಸಾದ್ ಎಲ್ಲರೂ ಇಲ್ಲ. ಸಹಕರಿಸಬೇಕು ವಿಜಯ ಅಂತ ಪ್ರಸಾದ್ ನಾನು ನಿಲಯ ಮನವಿ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂದಿನ ನಂಬರ್ ಬಲ್ಲ ಮಲ್ಲರ್ಲು. ತನ್ಮಧ್ಯೆ ಕಲ್ಪವೃಕ್ಷವನ್ನು ಉದ್ಘಾಟಿಸಿ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನು ನೀಡಿ ಅವರನ್ನು ಗೌರವಿಸ್ತಾ ಇದ್ದೇವೆ. ದಯವಿಟ್ಟು ಗೌರವಾನ್ವಿತ ಸಚಿವರು ಕಲ್ಪವೃಕ್ಷವನ್ನು ಅನಾವರಣಗೊಳಿಸಿ ಈ ಕಾರ್ಯಕ್ರಮವನ್ನು ಉದ್ದೀಪನಗೊಳಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಬಲೆ ಅಣ್ಣ, ಬಲೆ. ಬಲೆ ಅಣ್ಣ, ಬಲೆ ಬಲೆ. ಉಡುಪಿ ಕಕ್ಕಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಅದೇ ಅವೇತಾ. ಸಚಿವರಾದಂತಹ ರಾಮಲಿಂಗಾರೆಡ್ಡಿ ಅವರಿಗೆ ಐಕಳಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದಲ್ಲಿ ಸುವರ್ಣ ಸಂಭ್ರಮದ ಪ್ರತೀಕವಾಗಿ ನೆನಪಿನ ನೆಲೆಯಲ್ಲಿ ಅವರನ್ನ ಬಹಳಷ್ಟು ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಅವರು ಉಡುಪಿ ಕಕ್ಕುಂಜೆ ಈ ಪುಣ್ಯಭೂಮಿಯಲ್ಲಿ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ತುಳುನಾಡಿನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಕ್ಟ್ ಜಾತ ಸತ್ಯವನ್ನು ಸಾರಿದ ವೀರ ಪುರುಷರಾದ ಕಾಂತಾಬಾರ ಬೂದಾಬಾರ ಅವರ ಹೆಸರಿನಲ್ಲಿ ನಡೆಯತಕ್ಕಂತಹ ಐಕಳ ಭಾವದ ಈ ಕಂಬಳ ಶರತ್ ನಾಯ್ಕ. ಕೂಟವು ಬಹಳಷ್ಟು ಅದ್ದೂರಿಯಲ್ಲಿ ನಡೆಯುತ್ತಿರುವಂತಹ ಶರತ್ ಸಂದರ್ಭದಲ್ಲಿ ಶರತ್ ಅವರನ್ನ ನಾಯ್ಕ. ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಬಲೆ, ಬಲೆ. ಸ್ವಾಗತಿಸ್ತಾ ತುಕ್ಕುಂದೂರು ಮೇಲ್ಜಡ್ಡು ಮನೆ. ಅವರಿಗೆ ಗೌರವವನ್ನು ಶೌರ್ಯ ನೀಡ್ತಾ ಇದ್ದೇವೆ. ಹರೀಶ್ ಶೆಟ್ಟರನ್ನ. ಸನ್ಮಾನಿಸ್ತಾ ಇದ್ದೇವೆ. ಗಿಡಪನಾರೆ ಶರತ್ ಇರ್ಲಂಗ್ ಗಿಡಪನಾರೆ ಶರತ್ ನಾಯ್ಕ್. ಬಂಧುಗಳೇ, ಇದೀಗ ಅವರು ದೂರದ ಬೆಂಗಳೂರಿಗೆ ಹೋಗಬೇಕಾಗಿರೋದ್ರಿಂದ ಇದೀಗ ಶುಭವನ್ನ ಹಾರೈಸಿ ಈ ಕಂಬಳ ಕೂಟದ ಬಗ್ಗೆ ಎರಡು ಮಾತುಗಳನ್ನ ಆಡ್ಬೇಕಂತ ಕೇಳಿಕೊಳ್ತಾ ಇದ್ದೇನೆ. ಇಲ್ಲಿ ನೀವು ಇದನ್ನು ಹೇಳಿ ಸರ್, ಅವರು ಬರಲಿಲ್ಲ, ಬರಲಿಲ್ಲ ಅವರು ಇನ್ನು ಬರಲಿಲ್ಲ. ಮಾತೆಲ್ಲ ಅಡ್ಯಾಡಿ ಸರಿ ಮಾಡ್ತಾರೆ, ಅಡ್ಯಾಡಿ ಸರಿ ಮಾಡ್ತಾರೆ. ಹೆಚ್ಚು ದುಂಪಿರ ಬಾರಜ್ಜಿ ಮಾತಾಡಕ್ಕೆ ಬಂದ್ರ ಮಾತ ಮಾತ ವಿಭಾಗದಾಗಲೂ ಒಂದೇ. 50 ವರ್ಷಗಳಿಂದ ಸತತವಾಗಿ ಹೆಚ್ಚು ದುಂಬಿರ ಮಾತ್ರ ಕಾರ್ಯಕ್ರಮವನ್ನ ಅಡ್ಯಾಡಿ ಸರಿ ಮಾಡ್ತಾ ಅಂದ್ಬಿಡು. ನಡೆಸ್ಕೊಂಡ್ ಬರ್ತಾ ಇರ್ತಕ್ಕಂಥ ಜನಪ್ರಿಯ ನಾಯಕರಾದ ದೇವಿಪ್ರಸಾದ್ ಶೆಟ್ಟಿ ಅವರು, ಹಾಗೆ ನಮ್ಮ ಜನಪ್ರಿಯ ಶಾಸಕರಾದ ಕೋಟ್ಯಾನ್ ಅವರು, ವೇದಿಕೆ ಮೇಲಿರ್ತಕ್ಕಂಥ ನಮ್ಮ ಮಾಜಿ ಮಹಾಪೌರದ ಭಾಸ್ಕರ್ ಅವರು, ಎಲ್ಲ ಇನ್ನಿತರ ಎಲ್ಲ ಹಿರಿಯರೇ, ಇರ್ತಕ್ಕಂಥ ಎಲ್ಲ ಬಂಧುಗಳೇ, ಮತ್ತು ಈ ಕಂಬಳ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಬಂದಿರತಕ್ಕಂಥ ಎಲ್ಲ ಸುಮಾರು 30-35 ಜೋಡಿ ಇವತ್ತು ಬಂದಿದೆ. ಸುಮಾರು 400-500 ವರ್ಷಗಳ ಇತಿಹಾಸ ಇರ್ತಕ್ಕಂಥ ಬ್ರಿಟಿಷರು ಅದಕ್ಕಿಂತ ಮುಂಚೆ ಸಾಲಿಗ್ರಾಮ ಕೂಡ ಈ ಕಂಬಳ ಕಾರ್ಕಳ ಕಾರ್ಯಕ್ರಮ ಪುಟ್ಟುಳ್ಳರ ಮನೆ ಈ ನಟರಾಜ್ ಭಾಗದಲ್ಲಿ ಹೊಳ್ಳರ ಬಲ್ಲದಲ್ಲಿ ಎರಡೂ ಜಿಲ್ಲೆಗಳಲ್ಲಿ ಸುಮಾರು 30-35 ಸ್ಥಳಗಳಲ್ಲಿ ಮೊದಲಿಗೆ ಶ್ರೀಕಾಂತ ಈ ಭಟ್ರು ಕಾರ್ಯಕ್ರಮ ಹುಲ್ಲಿನ ನಡೆಯುತ್ತೆ. ರಾಜ್ಯ ಸರ್ಕಾರ ಕೂಡ ಈಗ ನಮ್ಮ ಶೆಟ್ಟರು ಹೇಳಿದಾಗೆ ಸಾಕಷ್ಟು ಪ್ರೋತ್ಸಾಹವನ್ನು ಕೊಡ್ತಾ ಇದೆ ಮತ್ತು ಅನುದಾನವನ್ನು ಕೂಡ ಕೊಡ್ತಾ ಇರ್ತಕ್ಕಂಥದ್ದು ಬಹಳ ಸಂತೋಷ. ಈ ಒಂದು ಕಂಬಳ ಈಗೆಲ್ಲ ಇನ್ನು ಮುಂದಕ್ಕೂ ನೂರಾರು ವರ್ಷ ಈ ಕಂಬಳ ನಡೀಬೇಕು. ಈ ಜನರ ಈ ಭಾಗದ ಸಂಸ್ಕೃತಿ ಸ್ಫೂರ್ತಿ ಇದು ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳಿ ನಮ್ಮ ದೇವಿ ಶೆಟ್ಟಿ ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸಿ ಅವ್ರ ಜೊತೆಯಲ್ಲಿ ನಿಂತಿರ್ತಕ್ಕಂಥ ಎಲ್ರಿಗೂ ಕೂಡ ನಾನು ಈ ಸಂದರ್ಭದಲ್ಲಿ ಧನ್ಯವಾದಗಳನ್ನು ಹೇಳಿ ನಾನು ಎರಡು ಮಾತು ಮುಗಿಸ್ತೇನೆ. ಧನ್ಯವಾದಗಳು. ಹೋಗ್ಬಿಟ್ಟು ಬನ್ನಿ, ಹೋಗ್ಬಿಟ್ಟು, ಹೋಗ್ಬಿಟ್ಟು ಬನ್ನಿ. ಧಾರ್ಮಿಕ ಸಚಿವರು ಕಂಬಳವನ್ನು ಉದ್ದೇಶಿಸಿ ಶುಭ ಹಾರೈಕೆ ಮಾಡಿದ್ದಾರೆ. ಅವರ ಜೊತೆ ಈ ವರ್ಷದ ಗರಿಷ್ಠ ಸಂಖ್ಯೆಯ ಭಾಗವಹಿಸುವಿಕೆಯ ಕೋಣಗಳು ಮೂಡುಬಿದಿರೆಯ ಶಾಸಕರ ನೇತೃತ್ವದ ಕಂಬಳ 236 ಜೊತೆ ಕೋಣಗಲ ಇದೀಗ ನಮ್ಮ ಐಕಳ ಭಾವದ ಬಗ್ಗೆ ಒಂದು ಮನವಿಯನ್ನ ನೀಡುವಲ್ಲಿ ನಾವೆಲ್ಲ ಕಾತರರಾಗಿದ್ದೇವೆ. ಗೌರವಾನ್ವಿತ ಶಂಕರ ಶೆಟ್ಟಿ ಇವರನ್ನ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಐಕಳ ಭಾವದ ಮಣ್ಣಿನ ಓರ್ವ ನೆಂಟಸ್ಥನಾಗಿ ಬಂಧುವಾಗಿ ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಗೌರವಿಸ್ತಾ ಇದ್ದೇವೆ. ಹಾಗೆಯೇ ಐಕಳ ಭಾವದ ಮನೆತನಕ್ಕೆ ಸೇರಿದಂಥ ಒಂದು ಮನವಿಯನ್ನು ಮಾನ್ಯ ಸಚಿವರಿಗೆ ಹಸ್ತಾಂತರಿಸ್ತಾ ಇದ್ದೇವೆ. ತನ್ಮಧ್ಯೆ ನಮ್ಮ ಕ್ಷೇತ್ರದ ಶಾಸಕರು ಅಲ್ಲಿ ಸೇರಿಕೊಂಡು ಈ ಕಾರ್ಯಕ್ರಮವನ್ನು ಚಂದಗಾಣಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ರಮೇಶ್ ಪೂಜಾರಿನ ಬಲ್ಲದ ಎಲ್ಲಿಯ ಕೋಟ ಹೊಸ ಮನೆ. ಧನ್ಯವಾದಗಳು. ರಮೇಶ್ ಪೂಜಾರನ ಕೋಟ ಹೊಸ ಮನೆ ರಮೇಶ್ ಪೂಜಾರನ. ಬಲೆ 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 ಕ್ಷೇತ್ರದ ಶಾಸಕರು, ನಮ್ಮೆಲ್ಲರ ಮಾರ್ಗದರ್ಶಕರು, ನಮ್ಮ ನಾಯಕರು ಆಗಿರತಕ್ಕಂತಹ ಗೌರವಾನ್ವಿತ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದಂತಹ ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ ಇವರಿಗೆ ಪ್ರೀತಿಯ ದ್ಯೋತಕವಾಗಿ ಅವರನ್ನು ಶಾಲು ಹಾಕಿ ನೆನಪಿನ ಕಾಣಿಕೆಯನ್ನು ನೀಡಿ ಗೌರವಿಸ್ತಾ ಇದ್ದೇವೆ. ಅಭಿನಂದನೆಗಳು. ಕುಶಲ್ ಭಂಡಾರಿ ಅವರು, ಸ್ವರಾಜ್ ಶೆಟ್ಟಿ ಅವರು ಮತ್ತು ಲೋಕೇಶ್ ಶೆಟ್ಟಿ ಅವರು ಅವರೊಂದಿಗೆ ಸಿಯಾನ್ ಡಿಸೋಜ ಗೌರವಿಸ್ತಾ ಇದ್ದಾರೆ. ಕಲ್ಲಡ್ಕ ಅಭಿಷೇಕ ಐರ್ಲೆಂಡ್ ಗಿಡಪ್ಪನಂಚಿನ ಜವಣೆ. ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದಂತಹ ಉಮಾನಾಥ್ ಕೋಟ್ಯಾನ್ರವರು ಕಂಬಳವನ್ನು ಉದ್ದೇಶಿಸಿ ಒಂದೆರಡು ಹಿತನುಡಿಗಳನ್ನು ಆಡಬೇಕು. ಅವರದೇ ಐಕಳ ಕಂಬಳ, ಅವರಿಗೆ ಅಭಿನಂದನೆ ಸಲ್ಲಿಸಿದ ಒಂದೆರಡು ಮಾತುಗಳಿಗೆ. ಬಲ್ಕುಂಜರ ಕಂಬಳನ್ನು ಪ್ರಾರಂಭ. ಮಾತೆರೆಲ್ಲ ನಮಸ್ಕಾರ. ಮಹಿಳೆ ಅಧ್ಯಕ್ಷ ಐಕಳ ಭಾವ ಕಾಂತಬಾರೆ ಬುಧಬಾರೆ ಕಂಬಳ ಸಮಿತಿದ ಬಲ್ಕುಂಜಿಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ ಬಲದ ಮಲ್ಯರು ನಡೆಟ್ಟು ನಡಪನಂಚಿನ ಐಕಳೋತ್ಸವ ಕಾರ್ಯಕ್ರಮಕ್ಕೂ ಮಾತೆರೆಗ್ಲ ಒಂದನೇ ನಂಬರದ ಬಲದ ಇಲ್ಲಿ ಕ್ಷೇತ್ರದ ಜನಕುಲ ಪರವಾದ ಶುಭಾರೈಸೊಂದುಲ್ಲ. ಎರಡನೇ ನಂಬರದ 5ನೇ ವರ್ಷದ ಈ ಒಂಜಿ ಎಲ್ಲಿಯರು ಕಂಬಳ ಮುರನೇ ತಾನೇ ಶನಿವಾರದಾನೆ ನಮ್ಮ ಮೂಡುಬಿದಿರೆ ಕಂಬಳ ಬಾರಿ ಬೇಗ 8 ಗಂಟೆಗೆ ಸರಿಯಾದ ಮುಗಿದನೆ. ಮಾತ್ರ ಈ ಕಂಬಳ ನಾಯಿನಾಥ ಬೇಗ ಒಂಜಿ ಮುಗ್ಗಿಲಕ ಆಯೋಜಕರು ಬಕ್ಕಲ್ಪ ಮಾತ್ರ ಪ್ರತಿ ಬಾರಿ ಲೈನಾತ್ ಬೇಗ ಆಪಿಲಕ ನಿಕಲು ಮಾತ್ರ ಸಹಕಾರ ಮಲ್ಪಡು. ಈ ಕಂಬಳ ಒವೇ ಒಂಜಿ ವಿಘ್ನದ ಅಂತೆ ನಿರ್ವಿಘ್ನವಾದ ಪೊರ್ಲುಡು ಯಶಸ್ವಿಯಾದ ನಡಪಡಂದು ಯಾನ ಕ್ಷೇತ್ರದ ಜನಕುಲ ಪರವಾದ ನಿಕ್ಲಿಗೆ ಮಾತೆರೆಗ್ಲ ಶುಭಾಶಯವನ್ನು ಪಡಂದು ಎನ್ನ ಪಾತ್ರ ಸೋಲ್ಮೇಲ್. ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾನ್ರನ ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾನ್ರನ ಬಲದ ಎಲ್ಲಿ ಅದೇ ಬಲದ ಎಲ್ಲಿ ಇರಲು ಕರೆಕ್ಟ್ ಜಾತಂದಿಲ್ಲ. ಅಳಿಯೂರು ರಾಜೇಶ್ ಎರ್ಲಿನ್ ಗಿಡಪ್ಪನ ನಮ್ಮ ಉಡುಪಿ ಜಿಲ್ಲಾ ಡಿಸ್ಟ್ರಿಕ್ಟ್ ರಿಜಿಸ್ಟರ್ ಆದಂಥ ನಮ್ಮ ಕೋಆಪರೇಟಿವ್ ಇಲಾಖೆಯ ಲಾವಣ್ಯ ಮೇಡಮ್ ಅವರು ಈ ಕಾರ್ಯಕ್ರಮದಲ್ಲಿದ್ದಾರೆ. ಅವರಿಗೆ ನಮ್ಮ ಕಂಬಳ ಸಮಿತಿ ಪರವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಸಹಕಾರಿ ಇಲಾಖೆಯ ಸಹಾಯಕ ನಿಬಂಧಕರ ಸಹಾಯಕ ಉಪನಿಬಂಧಕರಂತ ಸಹಾಯಕ ನಿಬಂಧಕರಾದಂಥ ಸುಧೀರ್ ಕುಮಾರ್ ಅವರು ಇದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೆ. ಏನಿತ್ತ 5ನೇ ವರ್ಷದ ಏ ಒಂಜೆ ಕಾಂತಾಬಾರ ಬುಧಾಬಾರ ಕಂಬಳಗೋ ಈತ ಪೊರ್ಲುಡು ನಡಪಡು ನಾಂಡ ಲೊರಟ್ಟ ಮಾಲ್ತೋಟ ಅನ್ಯ ಅವೆಲ್ ಮ್ಯಾನೇಜರ್ ಸರ್ನ ಮುಂಬೈದ ಬಲ್ದ ಮಲ್ಲೆ ಲೊರಟ್ಟ ಮಾಲ್ತೋಟ ಅನ್ಯ ಅವೆಲ್ ಮ್ಯಾನೇಜರ್ ಸರ್ನ ಈ ವರ್ಷದ ಬಜೆಟ್ ಕಂಬಳ ಒಂದನೇ ಬಹುಮಾನ. ಈ ವರ್ಷದ ಸುರೂತ ಕಂಬಳದ ಜೂನಿಯರ್ ವಿಭಾಗದ ಒಂದನೇ ಬಹುಮಾನ. ಅನಂತರ ಬಲದ ವಿಭಾಗದ ಎರಡನೇ ಬಹುಮಾನ ಬಾರಾಡಿದ ಕಂಬಳ ಪಡೆಯಲು ಲೊರೊಟ್ಟ ಮಾಲ್ತೋಟ ಆನ್ಯ ಅವಿಲ್ ಮ್ಯಾನೇಜರ್ ಸರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕೆ ಜತ್ತನುಲ್ಲೇರೆ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಇರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಥಮ ಬಹುಮಾನ ಪಡೆಯಿನಂಚಿನ ಓಟಗಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ವಿದೇಶಡು ನಮನ ಪುದರ್ಡೇರಿ ಗಿಡ ಹೊಡೆದು ಈ ಕಮಲಗಾದೆ ಬತ್ತನಂಚಿನ ಆನ್ಯ ಮ್ಯಾನೇಜರ್ ಸರ್ ನಮ್ಮಡ ಪೊಲ್ಲೇರು ಕಮಲನ್ ಬಣ್ಣ ಅಂಚ ಅವೆಲ್ ಮ್ಯಾನೇಜರ್ ಸರ್ನ ಪುತ್ರಿ ಕಮಲ ಕುಟೋಡು ನಿರಂತರ ನಮ್ಮ ಇಪ್ಪೋಡು ಕಮಲ ಕುಟೋಡು ನಮ್ಮ ಪಾಲ್ಪಡೆಯೋಡು ಕಮಲ ಕುಟೋಡು ಪಾಲ್ಪಡೆ ಐತಿಂಚಿನ ಖುಷಿ ಮಲ್ಲ ಅಂಚನೆ ಎಡ್ಡೆ ಬಲ್ತನ ಬಹುಮಾನ ತಿಕ್ಕೋಡು ಬಲ್ತು ಜಿನ್ನಲ ಕಮಲದ ಸ್ಫೂರ್ತಿನ ಮಾಡ ಉಂಟು ನಿರಂತರ ಕಮಲ ಕುಟೋಡು ಪಾಲ್ಪಡೆವನ ಹೊರಟ್ಟ ಮಾಲ್ತೋಟ ಆನ್ಯ ಅವಿಲ್ ಮ್ಯಾನೇಜರ್ ಸರ್ನ ಬಲ್ಲುದ ಮಲ್ಲರ್ಲು ಕರೆಕೆ ಜತ್ತೊಂದುಲ್ಲೆರೆ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಐರ್ಲನ್ ಗಿಡ ಪುನಂಚಿನ ಓಟಗಾರೆ. ದಾಮು ಪೇಜಾವರತಿದೆಯಾ ಗೊತ್ತಾ ಒಂದು ಬಲಿ. ಐಕಳ ಭಾವದ ಚಾವಡಿದ ಧರ್ಮದೈವಲ್ಲ ಬಿಂಬ ಈ ಸರ್ತಿ ನೂತನವಾದ ಅವು ಪ್ರತಿಷ್ಠೆ ಆತಂಡು ಅವನ ಮಲ್ತುಕೊರ್ನ್ಯಾರು ಸಕಾಲಡು ರತ್ನಾಕರ ಆಚಾರ್ಯ ಸಕಾಲಡು ಬತ್ತದ ಎಂಕಲಿಗೆ ಕಾರ್ಯಕ್ರಮನು ಪೊರುಳು ಮಲ್ಪರ ಕಾರಣೀಭೂತರಾಯಿಂಚಿತನ ಅರೆಗೆ ಶ್ರೇಯತ ಕುಶಲ್ ಭಂಡಾರ್ಲು ಅರೆಗೆ ಶಾಲು ಪಾರ್ದು ಮಾನಾದಿಗ ಮಲ್ಪೋಡು ಪಣದ ಈ ಸಂದರ್ಭಡು ಕೇನೊಂದುಲ. ಅಡೆ ಸರಿ ಮಲ್ಪಿ ಸರಿ ಮಲ್ಪಿ ಸರಿ ಮಲ್ಪೇಡಿ ಹೆಚ್ಚು ಪಾರಜ್ ತುಂಬಿರಾ ಮಾತಾರಿಗಳು ಒಂದೇ ರೀತಿ ಕ್ರಮ ಮಾತಾರು ಯಜಮಾನ ಗಮನಿಸಲ್ಲ ನಿಖಿಲ್ ತಡ ಮನ್ಪರೆ ಜನ ತಡ ಮಲ್ಪಂದೆ ಇರ್ಬಿಡೋಡು ಇರೋ ಯಜಮಾನಕ್ಕೆ ಗಮನಿಸ ಅವಡು నేను ಪನ್ನೊಂದು ಉಂಡು ಹೆಚ್ಚ ಪಾರಬಲ್ಲಿ ನಿಕ್ಲೆ ಒಂತೆ ಸಹಕಾರ ಮಲ್ಪಲೆ ಇಂತ ಜಲ್ದಿ ಅಡೇಗೆ ಅಡೇಗೆ ಸರಿ ಮಲ್ತೋ ನೋಡು ಅಡೆ ಬಲೆ. ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲ್ಲದ ಇಲ್ಲಿಯರ್ಲು. ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ ಜತ್ತನ್ನುಲ್ಲೇರೆ. ಇರ್ಲನ್ ಗಿಡಪ್ಪನರ ಕೊಳಕ್ಕೆ ಇರುವತ್ತೂರು ಆನಂದೇರು ನಿರಂತರ 30 ವರ್ಷಲ ಇರ್ಲಿನ ಗಿಡತ್ತದ ಏನಿಲ್ಲ ಒಂಜಿ ಬಹುಮಾನದೆತ್ತು ಕುರ್ನಂಚಿನ ಛಾತಿದ ಒಬ್ಬ ಓಟಗಾರೆ ಕೊಳಕ್ಕಿರುವತ್ತೂರು ಆನಂದೇರು. ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಇರ್ಲಿನ ಗಿಡವರ ಕರೆಕ್ ಜತ್ತನ್ನುಲ್ಲೇರೆ. ಅಣ್ಣ ಪುರ್ತಾಯ್ಜಾ ಮಸ್ತ್ ಪುರ್ತಾಯ್ಜಾ ಅಡೆ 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 ಸರಿ ಮಲ್ಪೆ ಯಾವ ಮಸ್ತ್ ಬೋಡ್ತಾನೆ ಮಸ್ತ್ ಬೋಡ್ತಾನೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲರ ನಂಬರ್ ತೋರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಿ. ಕಟೀಲ್ ಕೊಂಡೇಲ ಕರ್ಗಿನಿ ಮಾಸ ಲೋಕಯ್ಯ ಸಾಲ್ಯಾನನ ಬಲ್ಲುದ ಇಲ್ಲಿಯರ್ಲು. ಕಟೀಲ್ ಕೊಂಡೇಲ ಕರ್ಗಿನಿ ಮಾಸ ಲೋಕಯ್ಯ ಸಾಲ್ಯಾನನ ಬಲ್ಲುದ ಇಲ್ಲಿರು ಕರ್ಗಿ ಜತ್ತನಲ್ಲ. ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಹಲೋ ಓ ಓ 5 ಗಂಟೆ ಅಂಡ್ ಅಂದೆ 6 ಗಂಟೆಗೆ ಸರಿಯಾದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರ್ ಬಲ್ಲದ ಮಲ್ಲ ರಡನೇ ನಂಬರ್ ದೇರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರ್ ರಡನೇ ನಂಬರ್ ಬಲ್ಲದ ಮಲ್ಲಿರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಬಿ. ಶ್ರೀನಿವಾಸ್ ಗೌಡ್ರೆ ಒಂಜಿ ಹೆಚ್ಚಿಗೆ ನಾವು ಒಂಜಿ ಐಟುತ್ತವಡು ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷ ಭೋಜಪುಷಾರನ ಬಲ್ಲುದ ಮಲ್ಲೆರ್ಲತೆ ಮಲ್ಲನೆ ಬಲ್ಲುದ ಮಲ್ಲೆರ್ಲು. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷ ಭೋಜಪುಷಾರನ ಬಲ್ಲುದ ಮಲ್ಲೆರ್ಲು. ಗಿಡಪ್ಪನಾರು ಪಟ್ಟೆ ಗುರುಚರಣ್ ನಮ್ಮ ಊರ್ದ ಕಂಬಳಡೆ ಇರ್ಲೆನೊಟ್ಟುಗು ಕರೆಕ್ಟ್ ಜಪ್ಪೊಡು. ನಮ್ಮ ಊರ್ದ ಕಂಬಳಡೆ ಎಡ್ಡೆ ಬಲ್ತನ ಬಹುಮಾನಲ ತಿಕ್ಕೊಡು. ಆ ಉಮೇದಂಶ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷ ಭೋಜ ಪೂಜಾರನ ಇರ್ಲೆನ್ ಗಿಡಪ್ಪನಾರ್ ಪಟ್ಟೆ ಕುರುಚರನ್ ಕಮಲಾಕ್ಷಿ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಜಾರನ. ನಮ್ಮ ಕಾರ್ಕಳ ಮಿಯರ್ ಕಂಬಳದ ಉಪಾಧ್ಯಕ್ಷರೇ ಅಂತ ವ್ಯವಸ್ಥಾಪಕದ ಪ್ರಧಾನರಾದಂಚಿನ ನಮ್ಮ ಶಾಮಣ್ಣೆ ಉಲ್ಲೇರಿ ಅರೆಲ್ಲ ಈ ಸಂದರ್ಭದಲ್ಲಿ ನಮ್ಮ ಐಕಳ ಭಾವ ಕಾಂತಬಾರೆ ಬುಧಬಾರೆ ಕಂಬಳಿಗೆ ಒಂದು ಸ್ವಾಗತ ಮಲ್ತಂದು. ಬಲೆ ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರ್ನ ಪಲ್ಲುದೈಲಿಯರ್ಲು. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರ್ನ ಬಲ್ಲುದ ಇಲ್ಲಿರಲು ಇರ್ಲನ್ ಗಿಡಪ್ಪನಾರು ಮೂಡುಬಿದ್ರಿ ಅನ್ವಾರ್. ಉಡುಪಿಕ ಕುಂಜರಾದ ನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದಲ್ಲಿ ಜತಿಯರ್ಲು. ಉಡುಪಿಕ್ಕ ಕುಂಜರಾದ ನೆಳೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದೆಲ್ಲಿಯ ಜಾತಿಯರ್ಲು. ಕಡಿಲ್ ಕೊಡತ್ತರು ಗೊತ್ತು ಕಿಶೋರ್ ಶೆಟ್ರನ ಅದೇನಾ ಅವ್ವ ಬಲದ ಮಲ್ಲನ. ಕಟೀಲ್ ಕೊಡತ್ತು ಗೊತ್ತು ಕಿಶೋರ್ ಶೆಟ್ರನ ಬಲದ ಮಲ್ಲೆಲ್ಲೂ ಕರೆಕ್ಟ್ ಜಾತನಲ್ಲ ಬೈಂದೂರು ಮಂಜುನಾಥ್ ಗೌಡ್ರ ಆ ಇರ್ಲಿನ ಗಿಡಪ್ಪನ ಓಟಗಾರೆ. ರಿಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿನ ಮಲ್ಲನ ಇಲ್ಲೇನಾ ಬಲ್ಲುದ ಇಲ್ಲಿರಲು. ರಿಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿನ ಬಲ್ಲುದ ಇಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಪವನ್ ಮಡಿವಾಳರೆ ಐರ್ಲೆನ್ ಗಿಡಪುರಂಚಿನ ಓಟಗಾರೆ ಒಲ್ಲೇರು ಕೆರ್ವಾಸಿ ಕೇಶವರ್ಲ ಒಲ್ಲೇರಾ ಕೆರ್ವಾಸಿಯ ಕೇಶವಿರ್ಲ ಐರ್ಲೆನ್ ಗಿಡಪುರಂಚಿನ ಓಟಗಾರನಾಗಲಿ. ಐಕಳಬಾವದ ಸುವರ್ಣ ಸಂಭ್ರಮದ ಈ ಕಂಬಳಕೂಟಗೂ ಮುಂಬೈದ ಉದ್ಯಮಿ ಸುದರ್ಶನ್ ಹೆಗಡೆ ಮೇರಿ ನಮ್ಮೊಟ್ಟಿಗೂ ಸೇರಿದ್ದರು. ಅವರಿಗೆ ಪ್ರೀತಿಪೂರ್ವಕವಾದ ಸಾಲಿಗ್ರಾಮ ಕಾರ್ಕಡ ಪಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದಲ್ಲಿ ಜತಿಯರ್ಲು. ಇನಿತ ಬಯ್ಯದ ಸಭಾ ಕಾರ್ಯಕ್ರಮಡು ಗೌರವಾರ್ಪಣೆಗೆ ತೊನ್ನಂಚಿತನ ಶ್ರೀಮತಿ ಉಮಾಕೃಷ್ಣ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ, ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆಗ್ತದಲ್ಲ. ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಕಕ್ಕೆ ಬದವು ದಿನೇಶ್ ಈ ತರಕ್ಕೆ ಬರೋಡು. ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರು ಭುಜಿನ ನಂಬರ್ದ ಬಲ್ಲೆಲ್ಲಿರಲು. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ರಡ್ನೇ ನಂಬರ್ದ ಬಲ್ಲುದ ಎಲ್ಲಿರಲು. ಸರಿ ಸುಮಾರು 79ನೇ ಇಸ್ವಿಡ್ಲ ನಾವೆರ್ದ ಎಲ್ಲಿ ವಿಭಾಗಡೆ ಬಹುಮಾನ ಪಡೆಯಿನ ಅಣ್ಣಯ್ಯ ಬಿ ಅಂಚರ್ನ ಇಲ್ಲದಾರ್ನ ಮೊಮ್ಮಗೆ ಚಂದ್ರಹಾಸ ಸನಿಲ್ರ. ಅನಂತರ ಸಾಧು ಸನಿಲ್ ನಾವೆರ್ದ ಮಲ್ಲ ವಿಭಾಗಡೆ ಬರ್ತದೆ 84 90ನೇ ಕಾಂತಾಬಾರ ಬುಧಾಬಾರ ಕಂಬಳದ ಈ ಕೋಟೋಡು ಏನೇ ಕೊಡತೋರು ಗೊತ್ತು ಶ್ರೇತ ಕಿಶೋರ್ ಶೆಟ್ರು ನಮ್ಮೊಟ್ಟಿಗೂ ಏನು ಸೇರೊಂದಿರು. ಅಂಚನೆ ಕೊಡತೋರು ಗೊತ್ತು ಪ್ರವೀಣ್ ದಾಸ್ ಭಂಡಾರಿ ನಮ್ಮೊಟ್ಟಿಗೂ ಸೇರೊಂದಿರು. ನಿರಂತರವಾದ ಕಂಬಳ ಕೂಟೋಡು ಪಾಲ್ಪಡೆಯವನ ಜೊತೆ ಬಲದಲ್ಲಿ ವಿಭಾಗ ಸರಿ ಸುಮಾರು 2 ದಶಕಡೆ ಎ ಬಿ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ. ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಎ, ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಬಿ ಎರ್ಲು ಕರೆಕ್ಟ್ ಜತ್ತಂದಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರ ಇರ್ಲನ್ ಗಿಡಪ್ಪನ ಓಟಗಾರೆ. ಸಂಕಲಕರೆ ಕೃಷ್ಣ ಬೆಟ್ಟು ಸಿಯಾನ್ ಡಿಸೋಸರ್ನ ಬಲದಲ್ಲಿ ಇರಲು. ಮೂಡಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲೆ ಅಂಟನ ಬಲದಲ್ಲಿ ಜತಿಯರ್ಲು. ಬಲೆ ಬಲೆ ಮೂಲ್ಕಿ ಅಂಗಾರಗುಡ್ಡೆ ಸಂಸು ಸಾಹೇಬರ್ನ ಬಲದ ಮಲ್ಲರ್ಲು. ಮೂಲ್ಕಿ ಅಂಗಾರಗುಡ್ಡೆ ಸಂಸು ಸಾಹೇಬರ್ನ ಮೂಲ್ಕಿದ ಕಂಬಳಡಿ ಸೆಕೆಂಡ್ ಅದೇ ಮೂಲ್ಕಿದ ಕಂಬಳಡಿ ಈ ಸರ್ತದ ಕಂಬಳಗುಡ್ಡ ರಡನೇ ಬಹುಮಾನದ ತೀರ್ಪಾಡೈನಾಗ್ಲು. ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್, ಅವು ಸರಿ ಅದೇ. ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಇರ್ಲು ಕರೆಗ್ ಜತ್ತೊಂದಿಲ್ಲ. ಅವಿನಾಶ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲದಲ್ಲಿ ಜತಿಯರ್ಲು. ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲು. ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ. ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ರೋಕಯ್ಯ ಲೋಕಯ್ಯ ಸಾಲೆ ಅಂಟನ ಬಲದಲ್ಲಿ ಜತಿಯರ್ಲು. ಇರೇ ಕಟೀಲ್ ಕೊಂಡೇಲನಾ? ಬಲೆ ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿರಲು. ಈ ಒಂದು ಕಾರ್ಯಕ್ರಮ ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಜತ್ತೊಂದಲ್ಲ. ಎರುಕುಲ್ನ ಯಜಮಾನ್ಲಂದು ಎಲ್ಲೂರು Lakshmana ಶೆಟ್ಟರನ ಪುದರಲ್ಲಿ ಎರ್ಲನ ಗಿಡ ಹೊಂದಿದ್ದಾರೆ. ನಿರಂತರ ಆ ದಿನಗಳಲ್ಲಿ ಕಂಬಳ ಕೂಟೋಡು ಪಾಲ್ಪಡೆಯುತ್ತಾರೆ. ಇನಿ ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರನ ಒಂದನೇ ನಂಬರ್ದ ಬಲ್ಲದ ಎಲ್ಲಿರಲು. ಎಲ್ಲೂರು ತೆಂಕರಗುತ್ತು ನಿಧಿ ಆದೇಶ್ ಸಂದೇಶ್ ಸಂತೋಷ್ ಶೆಟ್ಟರನ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿರಲು ಕರೆಗೆ. ಈ ವರ್ಷದ ಹೆಚ್ಚಿನ ಕಂಬಳಡು ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆ ನೇರಲು. ಕಂಬಳ ಕೂಟಡು ನಿರಂತರ ಪಾಲ್ಪಡೆಪನ ಜೊತೆ ಬಹುಮಾನ ಪಡೆಯುಡು ಆ ಇರ್ಲನಟುಕಣಕ್ಕೆ ನಮ್ಮ ಊರ್ದ ಕಂಬಳಡು ಭಾಗವಹಿಸೋಡು ನನ್ನ ಉಮೇದ ತಗಲವ್ಲೇರು. ಬಳ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದ ಮಲ ಜಾತಿಯರ್ಲು. ಕರೆಕ್ಟ್ ಬರೋದು ಬಳ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಎಲ್ಲನ ಮಲ್ಲನ ಬಲದ ಮಲ್ಲ ಬಲದ ಮಲ್ಲೇರ್ಲು. ಗಿಡವನಾರೇನ ಬೈಂದೂರು ಹರೀಶ, ಬೈಂದೂರು ಹರೀಶ್ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್. ಹಾಂ, ಕುಕ್ಕುಂದೂರು ಮೇಲ್ಜಾಟದ ಬಲ್ಲದಲ್ಲಿ ಜತಿಯರ್ಲು. ಶೌರ್ಯ ಸುದರ್ಶನ್. ಬೇರೆ ಬಳ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲ್ಲುದೆಲೆ ಜತಿಯರ್ಲು. ಬಳ್ಕೊಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲುದೆಲೆ ಜತಿಯರ್ಲು. ಹಾಂ, ಬಳ್ಕೊಂಜೆ ಗೊತ್ತು ಎ. ಅಣ್ಣ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲದ ಮಲ ಜತಿಯರ್ಲಿಂಗ್ ಗಿಡ ಒಂದು ನಕಲು ಚಾನ್ಸ್ ಗಿಡವರ ಗೇಟದಾಡೆ ಇರ್ಲಿಂ ಪತ್ತೊಂಬತ್ತ ರಿಪೋರ್ಟ್ ನಿಕಲು. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲದ ಎಲ್ಲಿಯರು. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ಬಾಲ್ಲುದ ಎಲ್ಲಿರ್ಲು. ಎರ್ಲಿನ ಗಿಡಪ್ಪನಾರೆ ರೋಹಿತ್ ಪಾಣಾರ್ಲ ಎಂಜಾಳ ಪಂಜಾಳ ಸಂದೇಶ್ ಶೆಟ್ರಲ. ಈ ವರ್ಷದ ಮೆಯ್ಯಾರದ ಕಂಬಳಡು ಒಂದನೇ ಬಹುಮಾನದ ತೀರ್ಪಡೆನಾಗಲೆ, ಆ ನಂತರದ ಕಂಬಳಡ್ಲ ಎರಡನೇ ಬಹುಮಾನದ ತೀರ್ಪಡೆನಾಗಲೆ. ಎಲ್ಲಿಯ ಕಂಜಿಲ್ಲ ಕಣತ್ತದಿಲ್ಲ ಸಾಕದೆ ಆ ಎರಲೆಡು ಬಹುಮಾನ ಪಡೆವನ ಎರ್ತೇಶಮಾನ್ರೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರನ. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರ್ನ, ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತದಾಸರ್ನ ಬಲ್ಲುದ ಮಲ್ಲರು ಕರೆಗೆ ಜತನಲ್ಲ. ಇರ್ಲನ್ ಗಿಡಪ್ಪನಾರ ಅಜಿಲ ಮಗರು ಗಣೇಶರು ಅಂಚನೆ ಕಡಂದಲೆ ಭವಾನೀಶರ್. ಅವನು ಓಡಿಸ್ತೀಯಾ? ಉಳ್ಳೂರು ಕಂದವರ ಓಡಿಸತ್ಯಾ? ಹಾಂ, ಒಂದು ರೌಂಡ್ ಓಡಿಸಿ ಹೆಂಗಾಗ್ತು ನೋಡ. ಆ ಭಾಗದ ಜನಗಳಿಗೆ ಸವಾರಿಗೆ ಅಂದ್ಬಂಡ ಬಲ್ಲುಡು ಗಿಡಾರ್ಲ ಸೈ ಕನಪಲ ಇಡ್ಲ ಸೈ ಅಡ್ಡಪಲ ಇಡ್ಲ ಸೈ. ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡ್ರನ ಬಲೆ, ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡ್ರನ ಬಲ್ಲುದ ಎಲ್ಲಿರ್ಲು ಎರ್ಲನ್ ಗಿಡಪ್ಪನ ರಾಯ್ ಕೈತ್ರೋಡಿ ಯತೀಶ್ ಗೌಡ್ರು. ಏನಿತ ಏವು ಕೋಟೋಡು ನಮ್ಮ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳಡು ಬಾರಿ ಪೊರ್ಲುಡು ಪ್ರತಿ ವರ್ಷಲ ಬತ್ತದ ನಂಗೆ ಸಕಾಯ ಮಲ್ಪೊಂಚಿತನ ದ್ವಾರಕಾ ಹೋಟೆಲ್ದ ಗುರ್ಕಾರ್ಲು ಕಂಬಳ ಗೊತ್ತು ಶಾರದಾ ಸತೀಶ್ ಸೇರೊಂದಿರು. ಆರ್ಯನ ವೇಣುಗೋಪಾಲ್ ಪೇಜಾವರ ಸ್ಮರಣಿಕೆ ಕಿಶೋರ್ ಶೆಟ್ರಲ ವೇಣುಗೋಪಾಲ್ ಶೆಟ್ರಲ ಆರ್ಯ ಗೌರವಾರ್ಪಣೆ ಮಾಡ್ತೊಂದುಲ್ಲೇರು. ಹಲೋ ಹಲೋ, 5ನೇ ವರ್ಷದ ಆಯ್ಕಳ ಭಾವದ ಕಮಲಕೂಟకు ಆಗಮಿಸಾಯಿನ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇರಲಿ ನಿಶಮರನಗಳಿಗೆ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದುಲಣ್ಣ. ಲೊರೆಟ್ಟೋ ಮಹಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ ಸರ್ ಬಲದ ಮಲ್ಲ ಜಾತಿಯರ್ಲೋ. ಲೊರೆಟ್ಟೋ ಮಹಲ್ ತೋಟ ಅನಿಯಾ ಅವಿಲ್ ಮ್ಯಾನೇಜರ್ ಸರ್ ಬಲದ ಮಲ್ಲರ್ಲೋ. ಲೊರೆಟ್ಟೋ ಮಹಲ್ ತೋಟ ಆನಿಯಾ ಅವಿಲ್ ಮ್ಯಾನೇಜರ್ ಸರ್ನ. ಬೇಡ ಬೇಡ ವಿಶ್ವನಾಥ, ಲಂಡನ್ ಕಲ್ತೊಂದಿತ್ತಲ್ಲ ಇನ್ನಿತ ಕಂಬಳ ಕೂಟಕ್ಕೊಂದು ಲಂಡನ್ ಹಿಡಿದು ಬರ್ತದಲ್ಲ, ಈ ಕಂಬಳ ಕೂಟ ಪಾಲ್ ಪಡೆಬನಾರು ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ. ಆ ಕಂಬಳದ ಪ್ರೀತಿ ಅಂಚ ಓಲೆ ಇತ್ತಂಡಲ್ಲ ಅವಳು ನೇರ ಪ್ರಸಾರ ತಗೊಂಡಿತ್ತೀನಿ ನೇರವಾದ ತೋಡು ಬನ್ನಂಚಿನ ಉಮೇದ್ರ ಬತ್ನಾಗ್ಲೆ. ಐಕಳಪಟ್ಟೆ ಫ್ರೆಂಡ್ಸ್, ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲ್ಲದ ಎಲ್ಲಿಯ ನಮ್ಮಲ್ಲ ಎಲ್ಲಿಯತೆ ಬಲ್ಲದ ಎಲ್ಲಿಯರ್ಲು ಬಾರಾಡಿ ಪ್ರಶಾಂತಿರ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ ಕಂಬಳ ಕೂಟಡೆ ನಿರಂತರ ಪಾಲು ಪಡೆಯುವ ಜೊತೆ ಬಹುಮಾನ ಪಡೆಯುವಂದಿತ್ತನಾರು. ಐಕಳದ ಕಂಬಳಗೆ ಇತ್ತು ಪ್ರೀತಿ ಉಂಡ ಅದೇ ಮಾತ ಕಂಬಳದ ಪಾಲು ಪಡೆಬನಾರೆ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ ಜತ್ತಂದಿಲ್ಲ ಬಾರಾಡಿ ಪ್ರಶಾಂತಿರ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿದರ್ಲನ ಯಜಮಾನರಿಗೆ ಪ್ರೀತಿಪೂರ್ವಕವಾಗಿ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಲಣ್ಣ. 5 ಗಂಟೆಲ 25 ನಿಮಿಷ ಅಂಡೆ 6 ಗಂಟೆಲ 15 ನಿಮಿಷ ಹಿಡಿದು 6 ಗಂಟೆದ ಉಲೈ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿದರ್ಲನಗಲಿ ಕರಕಿ ಜಪ್ಪರ ಕಟ್ಟುತ್ತಾ ಇರೋದು ಬರೋಡು. ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾಂಡ್ರನ ಬಲದಲೆ ಜತ್ತಿಯರ್ಲು. ಮೂಲ್ಕಿ ಬಡಗೈತ್ಲು ಕಿಶೋರ್ ಸಾಲ್ಯಾಂಡ್ರನ. ಆಜೇ ಕಾಲು ಗಂಟೆ ಹಿಡಿದು 6 ಗಂಟೆದ ಉಲೈ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ನಗಲಿ ಕಟ್ಟದ ಕರಗಿ ಜಪ್ಪರ ತಯಾರಾದ ಬರೋಡು. ಹಲೋ ಹಲೋ, ನನಗೆ 4 ಜೊತೆ ಇರಲಿ ಕರಗಿ ಜಪ್ಪರ ಬಾಕಿ ಇಲ್ಲ. ಆ ನಂತರ ನಿಗ್ಲಿ ಚಾನ್ಸ್ ಗಿಡ ಅವರು ಯಾಕಂದ್ರೆ ನಾವೆರ್ದ ಮಲ್ಲ ನಾವೆರ್ದ ಇಲ್ಲಿ ಎಂಚ ಚಾನ್ಸ್ ಗಿಡತ್ತಾರ ಅವೇ ಬೇಗುಡ್ನಗ್ಲೆಲ್ಲ ಬಿಡೋರು. ಅಣ್ಣ ಬಲದ ಎಂಚಲೆ ಬಲದ ಮಲ್ಲ ಜತಿಯರ್ಲ ಗಿಡವನ್ನು ಫೈನಕಲು ಚಾನ್ಸ್ ಗಿಡವರ ಗೇಟದ ಇರ್ಲಿ 19 ಪಡು. ಫ್ರೆಂಡ್ಸ್ ಪಟ್ಟೆ ಜವಣೇರು ಪಟ್ಟೆ ಫ್ರೆಂಡ್ಸ್ ಜವಣೇರು ಬಲ್ಲುದ ಇಲ್ಲಿ ವಿಭಾಗದ ಎರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಪಡುಸಾಂತವರು ಸುಖೇಶ್ವರ್ ಆ ಎರ್ಲನ ಗಿಡಪ್ಪನಾರ ನಮ್ಮ ಊರ್ದ ಕಂಬಳಿಡು ಎರ್ಲಿನ ಕಟ್ಟದು ನಮ್ಮ ನೀ ಬಣಿಯನ್ ಪಾಡ್ದು ಆ ಕರೆಕ್ಟ್ ಜಪ್ಪನಂಚಿನ ಖುಷಿ ಬೇತೆ. ನಿರಂತರವಾದ ಸೋಲು ಸಹಾಯ ಗೆಲುವು ಮಲ್ಪುಚಿತನ ಯಾರು ಬಲ್ಲರು, ಕೃಷ್ಣ ಪ್ರಸಾದ್ ಅದೃಷ್ಟ ಹೆಗಡೆ ಇದ್ರೆ ನಮ್ಮೊಟ್ಟಿಗೆ ಗೆಲ್ಲಬಹುದು. ಸೇರೊಂದಿರು. ಆದರೆ ಆರೆನ ಆ ಮೋಕೆಡೆ ಕರೆಗೆ ಇಳಿಯುವಂತ ಕಾರ್ಯಕ್ರಮಕ್ಕೆ ಖುಷಿ ಎಲ್ಲರೂ ಎದುರುಲ್ಲ. ಹಂಚಿಕೊಳ್ಳಬಹುದು. ಪರಂಗಿಪೇಟೆ ಇದು ಮಾತ್ರ ಗರುಡ ಮನೆ ಜನಗಳ ಎದುರುಗಡೆ ಸೌಮ್ಯ ಶೆಟ್ಟರ್ನ ನಮ್ಮ ಜವಳಿ ಬಲ್ಲುದೆಲೆ ಒಟ್ಟುಗಾದ ಜತಿಯರ್ಲು. ಕರೆಗೆ ಜಪ್ಪುವುದನ್ನು ಹಾಲು ಉಮೇದಿದೆ. ಪಾಲ್ಪಡೊಂದುಲ್ಲೆರೆ. ಫ್ರೆಂಡ್ಸ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಪಟ್ಟೆ ಜವಣಿರೆ. ಉತ್ಪಾದಕರ ಮಾರಾಟ ಸಂಘದ ಉಪಾಧ್ಯಕ್ಷರ ಇಂಚಿತ್ತಿನ ನನ್ನ ಲೈಟಿಂಗ್ ಸರ್ ಗೌರವಾನ್ವಿತ ಪಿಂಕಿ ಉದಯ ಅರೇಂಜರ್ಸ್ ಕೋಟೆ ನಮ್ಮೊಟ್ಟಿಗೆ ಸೇರೊಂದಿರು. ಆರೆನ ಈ ಪೊರ್ತುಡು ಬೆಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ ಶಾಲೆದ ಮಾನಾದಿಗೆ ಮಲ್ತದ ಆರಿಗೆ ಗೌರವಾರ್ಪಣೆ ಮಲ್ಪಡು ಪಣಲಿಕ್ಕೆ ಏನೊಂದಿಲ್ಲ. ಏನೇ ಹಾಲು ಉತ್ಪಾದಕ ಒಕ್ಕೂಟದ ನಿರ್ದೇಶಕರು, ಉಪಾಧ್ಯಕ್ಷರು, ಕುದುರೆಬದ ಭಂಡಾರ ಮನೆ ಪ್ರವೀಣ್ ಸುವರ್ಣರ್ನ ಬಲ್ಲುದ ಮಲ್ಲತೆ. ಪಂಚತನ ಬಲ್ಲದ ಮಲ್ಲರ ಪೆರ್ಮೇಡು ಕರೆಗೆ ಪಣಂದೊಲ್ಲೆರು. ಈ ಕಂಬಳ ಸಮಿತಿಯವರು ಸದಸ್ಯರಾದಿಪ್ಪನಾರೆ ಅಭಿನಂದನೆ ಮಲ್ತೊಂದುಲ್ಲ. ಕುದುರೆಪದವು ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣರ್ನ ಬಲ್ಲದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. ಬಳಕುಂಜೆ ಗೊತ್ತು ಬೈಂದೂರು ಶಂಕರ್ ಮಲ್ಲಿಕಾ ಯಶವಂತ ಐದನೇ ಶೆಟ್ಟರ್ನ ಗಿಡಪ್ಪನವರು. 2ನೇ ನಂಬರ್ದ ಬಲ್ಲದಲ್ಲಿ ಇರಲು. ಇರೇ? ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಕುಂಜೆ ಗೊತ್ತು ಬಲ್ಲದಲ್ಲಿ. ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ. ಮೂಡಬಿದರೆ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಆದೇ ಬಾರಿ ಕೂಟನು ಪೊರ್ಲು ಮಲ್ಪಂಚಿತ ರಂಜಿತ್ ಪೂಜಾರ್ಲು ನಮ್ಮೊಟ್ಟಿಗೂ ಸೇರೊಂದಿರು. ಆರೆಲ್ಲ ಬಾರಿ ಪೊರ್ಲುಡು ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದು ಆರಿಗೆ ಸ್ಮರಣಿಕೆ ಬಕ್ಕ ಇನಿ ಈ ಪೊರ್ತುಡು ಅನಿವಾರ್ಯವಾದ ಇನ್ನಿತ ದಿನ ಬದಲಾವಣೆ ಮಲ್ಪರ ಸಹಕಾರ ಮಲ್ತೆಂಚಿತನ ರಂಜಿತ್ ಪೂಜಾರ್ಲು ಸಕಾಲುಡು ಈ ಕಾರ್ಯಕ್ರಮಕ್ಕೂ ಬೈದರು. ಆರಿಗೆ ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ರೇಷ್ಮಾ there ಬರೋಡು, ರೇಷ್ಮಾ ಶಾಮಿಯಾನ ಲೈಟಿಂಗ್ಸ್ ದರ್ವರ ಇಡೆ ಬರೋಡು. ರೇಷ್ಮಾ ಬೆಳುವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದ್ ಇರ್ತಾನೆ. ಬೆಲೆ ಬೆಳುವಾಯಿ ಮಂಜನಕಟ್ಟೆ ಕಟೀಲು ಗುರುಪ್ರಸಾದ್ ಕೊಡ್ತೋರು ಇರ್ನ. ಗೊತ್ತು ಕಿಶೋರ್ ಶೆಟ್ಟರ್ನ ಬಲದ ಮಲ್ಲ ಜಾತಿಯರ್ಲು. ಏರೇ? ಕಟೀಲು ಕೊಡ್ತೋರು ಗೊತ್ತು ಕಿಶೋರ್ ಶೆಟ್ಟರ್ನ ಬಲದ ಮಲ್ಲ ಜಾತಿಯರ್ಲು. ಕಟೀಲು ಕರೆದು ಬರೋದು. ಕೊಡತ್ತೋರ್ಗು ಕೊಡತ್ತೇರು ಗೊತ್ತು ಕಿಶೋರ್ ಶೆಟ್ಟರ್ನ. ಬೆಳುವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದರ್ನ ಬಲ್ಲುದೆಲ್ಲಿರ್ಲು. ಒಂಟಿಕಟ್ಟೆ ಸುವಾನ್ ಆಯರ್ಲಿನ ಗಿಡಪ್ಪನಂಚಿನ ಜವಣೆ. ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಒಂದಿನ ನಂಬರದ ಬಲದಲ್ಲಿರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ 2ನೇ ನಂಬರ್ದ ಬಾಲುದ ಎಲ್ಲಿರು ಕರೆಗೆ ತಂದಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಎ, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಿ ಇರಲು ಕರೆಗೆ ತಂದಲ್ಲಿರೆ. ಭಟ್ಕಳ ಶಂಕರ ಇರ್ಲಿನ ಗಿಡಪ್ಪನ ಓಟಗಾರೆ. ಹಲೋ ಹಲೋ, ನಾನು ಒಂಜಿ ಜಾತಿಯರ್ಲು ಮಾತ್ರ ಕರೆಗೆ ಜಪರ ಬಾಕಿ. ರಂಜಾಳ ಸ್ಥಾನದ ಬಾಕಿಯರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದೆಲೆ ಜಾತಿಯರ್ಲು. ರಿಂಜಾಳ ಸ್ಥಾನದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರನ. ಅಣ್ಣ ನಕ್ರ ಹರೀಶರ್ ಈ ತರಕ ಬಲೆ. ಕೇಶವ ಒಂದು ಹೆಚ್ಚಾಯಿತು. ಪಟ್ಟಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಚಾರಣ ಬಲದ ಮಲ ಜಾತಿಯರ್ಲು. ಪಟ್ಟಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಜಾರಣ ಬಲದ ಮಲ್ಲ ಜಾತಿಯರ್ಲು. ಪಟ್ಟಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಜಾರನ. ಕಕ್ಕೆಪದ ಬರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ. ಮೂಡುಬಿದ್ರಿ ಅನ್ವರ್ ಆಯರ್ಲಿನ್ ಗಿಡಪ್ಪನ ಜವಣೆ. ಕಕ್ಕೆಪದ ಮುರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲ್ಲುದ ಎಲ್ಲೇರ್ಲು. ದೈವದ ನಮಿತ್ತಿಂದ ತೆಂಬರೆ ಬೋಡು, ಕಂಬಳ ಇತ್ತಿಂದ ನಾಡದ ದೋಳ್ಬೋಡು, ಆ ಊರ್ದ ದೋಲ್ದ ಶಬ್ದ ಇತ್ತಿಂದ ಅವು ಕಂಬಳ ಅವನು ಒಂದು ಪರ್ನ ಇನ್ನು ತೆರೆಯೊನ್ನಂಚಿನ ದಿನಕ್ಲಿತ್ತ. ಬಹುಶಃ ಪ್ರಾರಂಭದ ಐಕಳದ ಕಂಬಳಡು ಆ ರೀತಿದ ವ್ಯವಸ್ಥೆ ಇಪ್ಪರೆ ಯಾವು ದೂರಡ್ದು ನಡತೊಂದು ಬರುಪನಾಗ್ಲಿಗೆ ದುಮ್ನಾನಿದ ಪನಿಕುಲ್ಲುನ ಪುರ್ತುಡ ದುಲ್ಲು ಬೊಟ್ಟು ಬೇರಿಂದ ನಾ ಶಬ್ದ ಕೇಂಡದು ಸಾಧಿಕೆ ಒಂದು ಬರೊಂದಿತ್ತನ ದಿನಕ್ಲಿತ್ತ. ಆ ಡಲ್ಲುದ ಶಬ್ದ ಒಂಜಿ ರೆಡ್ಡ ಹಿಡಿದು 4 ಕಿಲೋಮೀಟರ್ ಮುಟ್ಟ ಆ ದೂರೋಗ್ಲಕ್ಕೆ ಏನೊಂದಿತ್ತಂಡು. ರಾತ್ರಿ ಹಿಡಿದು ನಡತು ಬರೊಂದಿತ್ತನ ದಿನಕ್ಲಿತ್ತ. ನಡತದ ಬತ್ತಿ ಇರ್ಲಿನ ಗಿಡ ಒಂದಿತ್ತನ ದಿನಕ್ಲಿತ್ತ. ದೂರ ಏತುಣು ನನ್ನ ಮುಕ್ತತ್ತೆ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲದಲ್ಲಿ ಜತ್ತಿಯರ್ಲು. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ. ಅಣ್ಣ ಕರೆಕ್ಟ್ ಬರೋಂದಿಪ್ಪನಕಲು ಒಂಚೂರು ಬರೆಯಬಲ್ಲಣ್ಣ. ನಡುದಂಡ ಬಿಡ್ದು ಬಲೆ ನಿಗಿಲ್ ಬಲೆ ಕರೆಕ್ಟ್ ಜತ್ತೊಂದು ಬರೋಂದಿಪ್ಪನಾಗಲ್ಲ. ದಿನೇಶ್. ನಡುದಂಡ ಬಿಡ್ದು ಬಲೆ ನನ್ನ ಬರಲಿ. ಆಜೇ ಕಾಲು ಗಂಟೆ ಹಿಡ್ದು ಆಜರ ಗಂಟೆದೊಲೆ ಕನೆಪಲ ಬುಕ್ ಅಡ್ಡಪಲ ಇದಿರಲಿ ನಗಲಿಗೆ ಆಹ್ವಾನ ಕೊರ್ತಾ ಐದು ತುಂಬ ಬಲ್ಲದ ಇಲ್ಲೇ ಬಲ್ಲದ ಮಲ್ಲರಿನ ಚಾನ್ಸ್ ಮುಗಿಯೋಡು. ಅಡ್ಡಪಲಾಯ್ ಕನೆಪಲಾಯ್ ಇದಿರ್ಲು ಕರೆಕ್ ಜತ್ತದ ಅಡ್ಡಪಲಾಯ್ದ ಚಾನ್ಸ್ ತಬರಿಕೆ ನಾವೆರ್ದ ಮಲ್ಲರಿನ ಸಾಲಣ್ಣ. ನಾವೆರ್ದ ಮಲ್ಲರಿನ ಸಮಾನ ಗಮನಿಸವಡು. ಅಡ್ಡಪಲಾಯ್ ಬೊಕ್ಕ ಕನೆಪಲಾಯ್ ಇದಿರ್ಲು ಕರೆಕ್ ಜತ್ತನ ಬೆರಿಕೆ ನಾಯರ್ದ ಮಲ್ಲರ್ಲಿನ ಸಾಲ್ಗೆ ನಿಗಲು ತಯಾರವರು. ಅಣ್ಣ ಚಾನ್ಸ್ ಗಿಡ ಬಲೆ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲಗಲ. ಎಳ್ಳೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂಜನೇ ನಂಬರ್ದ ಜತ್ತಿಯರ್ಲು. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ. ನಾವೆರ್ದ ಎಲ್ಲಿ ವಿಭಾಗಡೆ 74, ನಾವೆರ್ದ ಮಲ್ಲ ವಿಭಾಗಡೆ 32, ಬಲ್ಲುದ ಎಲ್ಲಿ ವಿಭಾಗಡೆ 27, ಬಲ್ಲದ ಮಲ್ಲ ವಿಭಾಗಡೆ 14, 148 ಜೊತೆ ಇರಲು 5ನೇ ವರ್ಷದ. ಹಲೋ ಹಲೋ ಅದು ಒಂದಾಯ್ ವೇದಿಕೆದ ಸಂಗೀತ. ಓ ವೇದಿಕೆದ ಸಂಗೀತದ ಎಂದು 147 ಜೊತೆ ಇರಲು 5ನೇ ವರ್ಷದ ಐಕಳ ನಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡ್ರನ್ನ ಬಲದಲ್ಲಿ ಜೊತೆ ಇರಲು. ನಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡರನ್ನ ನಿರಂತರವಾದ ಜೋಡುಕರೆ ಕಂಬಳ ನಡಪುನ 5ನೇ ವರ್ಷದ ಕಂಬಳ ನಮ್ಮ ಐಕಳ ಭಾವದ ಕಂಬಳ. ಸಾಂಪ್ರದಾಯಿಕ ಕಂಬಳ ಅದು. ಆ ಸಂಪ್ರದಾಯನ ಹೊರತೊಂದು ತುಳುನಾಡ ಸಂಸ್ಕೃತಿನ ಬಿಂಬಿಸವನಂಚಿನ ಜೋಡುಕರೆ ಅದು ಒಂಜಿ ಅದ್ದೂರಿದ ವಿಜೃಂಭಣೆದ ಕಂಬಳ ಅವು ಐಕಳ ಭಾವದ ಕಂಬಳ. ಅರಸು ಕಂಬಳ ಇಪ್ಪು, ಬೂಡದ ಕಂಬಳ ಇಪ್ಪು, ಭಾವದ ಕಂಬಳ ಇಪ್ಪು, ಒಂದು ಮಾತ ಕಂಬಳಲು ಆಚರಣೆ ದಾಯಪಂಡ ನಮ್ಮ ಕುಟುಂಬದಾಗಲಿ ನಮ್ಮ ಸ್ನೇಹಿತರನಾಗಲಿ ಮಾತಿರಲ ಒಟ್ಟಾವಡು ಆ ಕಂಬಳದ ದಿನತಾನಿಂದ ಸಹಭೋಜನಡು ಆ ನಮ್ಮೂರಂಚಿನ ದೈವದ ನೇಮಡು ನಮ್ಮ ಮಾತ ಪಾಲ್ಪಡೆಬನ ಜೊತೆ ನಮ್ಮ ಸಂಬಂಧಿಕರಿಂದ ಗುರುತಿಸಬನಂಜಿ ಸಂಪ್ರದಾಯ ಎಲ್ಲ ಇತ್ತಂಡೆ. ಮಾತ ನಡ್ಕೊಂಡು ಬತ್ತನಂಚಿನ ಸಂಪ್ರದಾಯ ಅಂಡ ಆಧುನಿಕದ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಡಿಜಿಎಂ ಆದಿತ್ಯನ ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲದಲ್ಲಿ ಬಕ್ಕ ಎಜಿಎಂ ಸಹನಾ ವಿ ಶೆಟ್ಟಿ ಮೊಕಲು ನಮ್ಮೊಟ್ಟುಕೊಲ್ಲರು ಅಕಲೇನ ರಿತಿಕಾ ನರೇಶ್ ಶೆಟ್ಟಿ ಬಕ್ಕ ಮೇಘನಾ ಶೆಟ್ಟಿ ಬಕ್ಕ ಶೋಭಾ ರೈ ಮುಕುಲ್ ಅಣ್ಣ, ಬಲೆ, chance ಬಲೆ, ಬಲೆ. ಬತ್ತದ ಅಗಲಿಗೆ ಕರೆಗೆ ಬಲೆ. ಗೌರವಾರ್ಪಣೆ ಮಲ್ಪೊಡು ಪಣದೆ ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಕಾಂತಾಬಾರೆ ಕರೆಕ್ ಚಾನ್ಸ್ ತರಲು ಬಲೆ. ಅಣ್ಣ ಗೇಟದ ಜವಾಬ್ದಾರಿ ತಕಲುಲ್ಲಾರ? ನಮ್ಮ ಗೇಟದ ಜವಾಬ್ದಾರಿ ತಕಲು. ಜನಪ್ರಿಯ ನಾಯಕಿ, ಈ ಮಣ್ಣದ ಬಾರಿ ಮೋಕದ ವ್ಯಕ್ತಿ, ನಮ್ಮ ಮೂಡುಬಿದ್ರಿದ ಜಗದೀಶ್ ಅಧಿಕಾರಿಲು ನಮ್ಮ ಈ ಕೂಟಡು ಆಸೀನರಾತಿರು. ಅರಗಲ ಮೋಕೆಡು ಅರಣ ಎತ್ಕೊನೊಂದು ಶ್ರೇತ ಶರತ್ ಶೆಟ್ರ್ ಅರಗ ಶಾಲೆದ ಮಾನಾದಿಗ ಮಲ್ಪೋಡು ಪಣದ ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಅಣ್ಣ ಚೂರು ಗಟ್ಟಿ ಮಲ್ಪ, ಗಟ್ಟಿ ಮಲ್ಪ, ಏರ್ಲಂಗ್ ಗಟ್ಟಿ ಮಲ್ಪ ನೋಡು. ಅಣ್ಣ ಚಾನ್ಸ್ ತರಲು ಬರ್ತಾರಾ? ಏರು ಅಣ್ಣ ಒಂಜಿ ಸ್ವಯಂ ಸೇವಕರು ಬಲ್ಲೆಣ್ಣ. ಹಲೋ. ಓ ಬಲ್ಲೆ. ಲಿಸ್ಟ್ ಬತ್ತಿಜಿ. ಲಿಸ್ಟ್ ಬರೋದುಂಟು, ಬರೋದುಂಟು. ಶಶಿಧರ. ಬಲ್ಲುದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್ ಇಲ್ಲ. ಬಲ್ಲುದೆಲ್ಲೆಡು ಒಂಜಿನ ನಂಬರ್ ಅವೇ. ಹಲೋ. ಒಂದ್ ಸೆಕೆಂಡ್. ಬಲ್ಲುದೆಲ್ಲಿಯ ಚಾನ್ಸ್ ತರಲು ಒಂಜಿ ನಂಬರ್. ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನೆಲ್ರನ ಎರಡನೇ ನಂಬರ್ದ ಬಲ್ಲುದೆಲ್ಲಿ ಜತ್ತಿಯರ್ಲು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ನೆಲ್ರನ ಬಿ ಬಿ ಜತ್ತಿಯರ್ಲು. ಜತ್ತಿಯರ್. ಅಣ್ಣ ಶಶಿಧರ್ ಒಂಜಿ ಒಂಜಿ ವಾಲಂಟಿಯರ್ ಬಿಡು. ಹಲೋ. ಪಲ್ಲೆ. ಕಾಂತಾಬಾರೆ ಕರೆಕ್ಟ್ ಚಾನ್ಸ್ ತಲೆ ಬಿಡೋಲ್ಲ. ಓಕೆ ಸರಿ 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 ಬಿಡ್ಬಾಲೆ. ಬಿಡ್ಬಾಲಿದ? ಉಳ್ಳೂರು ಗುತ್ತು ಮುಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ಟರ್ನ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಮಂಡೇರಿ. ಬ್ಯಾಂಕ್ದ ಉಪಾಧ್ಯಕ್ಷರ ಅಂಚಿತನ ಮೋಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲ್ಲದ ಮಲ್ಲ ಜತ್ತಿಯರ್ಲು ಬೂದಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಅವರನ್ನು ಮೋಕೆಡೆ ಉಳ್ಳೂರು. ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ. ಚಾನ್ಸ್ ದೇರ್ಲು. ಉಳ್ಳೂರು ಗೊತ್ತು ಬಂಡೇರಿ. ಕಾಂತಾಬಾರೆಡೆ ಡಾಕ್ಟರ್ ಉಳ್ಳೂರು ಗುತ್ತು ಮುಂಡೇಡಿ ಪ್ರಸಾದ್ ಪ್ರಶಾಂತ್ ಶೆಟ್ಟರ್ನೇರ್ಲು ಶಾಲೆದ ಮಾನಾದಿಗೆ ಮಲ್ತದ ಗೌರವಾರ್ಪಣೆ ಮಲ್ಪ 14-02. ಹಲೋ ವಿದ್ಯಾಧರ. ಪಲ್ಲೆ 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 ಲಿಸ್ಟ್ ಒಂಜಿ ಐನಾತ್ ಬೇಗ ಬರೋಡು. ಅಲ್ಲಿ ಇಷ್ಟು ಕಡಪಡಿಯ ಅಂಚನೆ ಕರೆಕ್ಟ್ ನೀರ್ದ ಜವಾಬ್ದಾರಿ ಅಣ್ಣ ಕರೆಕ್ಟ್ ಅಂತ ನೀರ್ ಕಮ್ಮಿಂಡಿಗೆ ಒಂಚೂರು ಅಣ್ಣ ರಡ್ ನಂಬರ ಬುಧವಾರ ಕರೆಕ್ಟ್ ಅಂತ ರಡ್ಡು. ಮಸ್ತ್ ಕಮ್ಮಿಂಡು ಬಲ್ಲದ ಎಲ್ಲಿಯೋಡು ರಡ್ ನಂಬರ್ ಕಾಂತಾಬಾರೆ ಕರೆಕ್ಟ್. ಅವ್ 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 ಪುದರ್ ಫಲ್ನೆ ಕಾಂತಾಬಾರೆ ಕರೆಕ್ಟ್ ತರ ಒಂದು ಬಲ್ಲದ ಎಲ್ಲಿ ಚಾನ್ಸ್ ಕೋಟ ಹೊಸಕ್ಕಲು ಮನೆ ರಮೇಶ್ ಪೂಜಾರಣಿರ್ಲು. ಕೋಟ ಹೊಸಬಕ್ಲು ಮನೆ ರಮೇಶ್ ಪೂಜಾರನ ಬಲ್ಲದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಅಂಜನೆ ಕರೆತ್ತ ಜವಾಬ್ದಾರಿ ತಗಲ ಅಣ್ಣ ನೀರ್ದ ಜವಾಬ್ದಾರಿ ತಗಲಿ ಒಂಚೂರು ಕರೆಕ್ ನೀರ್ದ ಅವಶ್ಯಕತೆ ಉಂಟು. ಬುಧಬಾರೆ ಕರೆಕ್ಟ್ ಜತ್ತಿ ಇರ್ಲಿಲ್ಲನ? ಅಂದಂದು ಕಾಂತಾಬಾರೆ ಕರೆಕ್ಟ್ ಚಾನ್ಸ್ ತರಲು. ಆವ್ ಆವ್ ಇದು ಬಂಟು 147 ಜೊತೆಯಲ್ಲಿನ ಪಾಲ್ಪಡಿಬೇಕಿಡೆ ಜೋಡು ಕರೆಯಾದ 5ನೇ ವರ್ಷದ ಈ ಸುದಿನಕ್ಕೆ 147 ಜೊತೆ ಎಲ್ಲೂ ಏನಿತ ಕೂಟೋಡು ಪಾಲ್ಪಡೆ ಒಂದಲ್ಲೇರು. ಬಲ್ಲದ ಎಲ್ಲಿಯ ಬಕ್ಕ ಬಲ್ಲದ ಮಲ್ಲೆಲ್ಲನೆ ಚಾನ್ಸ್ ಬೇರಿಕೆ ಸರಿ ಸುಮಾರು 6 ಗಂಟೆಗೆ ಸರಿಯಾದ ಅಡ್ಡಪಲ ಬಕ್ಕ ಕನಪಲ ಇದೆಲ್ಲನೆ ಯಜಮಾನರಿಗೆ ಕರೆಕ್ಟ್ ಜಪರಿ ಎಲ್ಲಿನ ಕಡೆ ತಯಾರಾದಿ ಪಡೋಣ. ನಮ್ಮ ಜಪ್ಪು ಕಂಬಳಕೂಟದ ಯಜಮಾನ್ರು ಅಂಚನೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ನಿರ್ದೇಶಕರ ತಡಜಿ. ಮಂಕುತೋಟ ಅನಿಲ್ ಶೆಟ್ರು ನಮ್ಮೊಟ್ಟುಗೊಲ್ಲರು ಆರಣ ಈ ಕಾರ್ಯಕ್ರಮ ಬಾರಿ ಮೋಕೆಡು ಎತ್ಕೊಳೋದಿಲ್ಲ. ಅರೆಗೆ ಬಂಟರವಾಣಿ ಸಂಪಾದಕರ ಅಂಚೆತನ ಪ್ರದೀಪ್ ರೈಕುಲ್ ಬತ್ತದ ಆರೆಗೆ ಗೌರವಾರ್ಪಣೆ ಮಲ್ಪೊಡು. ಅಂಚನೆ ಕಂಬಳ ಸಮಿತಿದ ಶಕೀನ್ ಶೆಟ್ರು, ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಬೊಕ್ಕ ಸಂದೀಪ್ ಶೆಟ್ಟಿ ಎಕ್ಕೋರು ಮೊಕಲು ನಮ್ಮೊಟ್ಟಿಗೂ ಸೇರೊಂದಿರು. ಅಕಲೆಲ್ಲ ಈ ಪೊರ್ತುಡು ಶಾಲೆದ ಮಾನಾದಿಗೆ ಮಲ್ಪೊಡು ಪಡೆದು ಈ ಸಂದರ್ಭಡು ಕೇನೊಂದುಲ್ಲ. ಅಣ್ಣ ಪಲ್ಲೆ ಚಾನ್ಸ್ ತಡಜ್ಜಿ ಜತ್ತಿಯರು ಅಣ್ಣ ಜತ್ತಿಯರು ತಡ ಇಜ ಜತ್ತಿಯರ್ಲು ತಡಜ್ಜಿ ಚಾನ್ಸ್ ತರಲಿ ತಡ ಮಲ್ಪರಜ್ಜಿ. ಜತ್ತಿಯರ್ಲು ಬರೊಂದಿಜ್ಜ ಚಾನ್ಸ್ ಅಪಡಿಯಾರ ಬರ್ತಾನೆ ಬರ್ತಾನೆ ಅಣ್ಣ ರಡ್ಡು ಬಾಲ್ ತಗಲ ಜತ್ತಿಯರ್ಲು ತಡಾಣ ಚಾನ್ಸ್ ತರಲ ಬರ್ತಾನೆ. ಅಣ್ಣ ಒಂಚೂರು ಸರಿ ಮಲ್ತುತ್ತಲ್ಲ ಅಣ್ಣ ದುಮ್ಮ ಬೇರೆ ಮಲ್ತೊಂದೆ ಪಣತ್ ಚಾನ್ಸ್ ದೇರು ತಡ ಇಜ್ಜಿ. ಕೋಟ ಹೊಸ ಮಕ್ಕಳು ಮನೆ ರಮೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಂಟ್ ಬರಂದಿಪ್ರೆ ಕೋಟ ಹೊಸ ಮಕ್ಕಳು ಮನೆ ರಮೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಕರಿಣ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆ ನೆರಳು. ಕೋಟ ಹೊಸ ಮಕ್ಕಳು ಮನೆ ರಮೇಶ್ ಪೂಜಾರನ 12.84 12.84. ಅಣ್ಣ ಏರ್ ಪುದರ್ ಬನ್ನಿ. ಕುಕ್ಕೊಂದೂರು ಮೇಲ್ಜಡ್ಡು ಶೌರ್ಯ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಬೂದಾಬಾರ ಕರೆಕ್ಟ್ ಜತ್ತಿ ಇರಲು ಭಾರಿ ಪೊರ್ತಾ ಇದ್ಯಾ. ಅಲ್ಪ ಆನಂದ್ ಗೌಡ್ರು ಮಿನ್ನಿಲ್ಲಾರ ಆನಂದ್ ಗೌಡ್ರೆ. ಕುಕ್ಕುಂದೂರು ಮೇಲ್ಜಡ್ಡು ಶೌರ್ಯ ಹರೀಶ್ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲು ಕಾಂತಾಬಾರ ಕರೆಕ್ಟ್. ಒಂದಲ್ಲ ಏನಥ ಈ ಒಂದು ಕೋಟುಡು ನಮ್ಮ ತುಳುನಾಡದ ಕುಕ್ಕಂದೂರು ಮೇಲ್ಜಡ್ಡು ಶೌರ್ಯ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರಂದಿಪ್ಪನ ಪ್ರದೀಪ್ ಕುಕ್ಕಂದೂರು ಮೇಲ್ಜಡ್ಡು ಅಂಚನೆ ಹರೀಶ್ ಪಣಮೂರು ನಮ್ಮ ಶೌರ್ಯ ಹರೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಕಾರ್ಯಕ್ರಮಕ್ಕೆ ಕುಕ್ಕಂದೂರು ಮೇಲ್ಜಡ್ಡು 13.84. ಎಳ್ಳೂರ ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಜತ್ತಿಯರ್ಲು. ಅಂಚನೆ ಎಲ್ಲೂರು ನಿರಂತರವಾದ ಈ ಕಂಬಳ ಕೂಟಗೂ ಪಟ್ಟೆ ಫ್ರೆಂಡ್ಸ್ ದಾವಣಗೆರೆನ ಬಲದ ಮಲ್ಲ ಜತ್ತಿಯರ್ಲು. ನಮ್ಮ ಮುಂಬೈದ ಉದ್ಯಮಿಯಾದ ಬಲದಲ್ಲಿಯ ಜತ್ತಿಯರ್ಲು ಕುಶಾಲ್ ಭಂಡಾರ್ಲೆ ಪಟ್ಟೆ ಫ್ರೆಂಡ್ಸ್ ದಾವಣಗೆರೆನ ವ್ಯಕ್ತಿಯಾದ ಏನೇ ಅಶೋಕ್ ಅಡ್ಯಂತಾಯ ವಿಜಾರ ಪ್ರಸಾದ್ ನಳೆಯ ಶಕ್ತಿಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಪುಣ್ಯಾತ್ಮೆ ಹಲೋ ವಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ ಶಾಲು ಪಾಡದೆ ಗೌರವಾರ್ಪಣೆ ಮಲ್ಪಡು ಅಂಚನೆ ನಡುವಣ ಗುತ್ತದ ಗೌರವಾನ್ವಿತ ಶ್ರೇಯುತ ಸತೀಶ್ ಮಾಡರುಲ್ಲರು ಬೆಳ್ಮಣದ ಗ್ರಾಮ ಪಂಚಾಯತ್ದ ಉಪಾಧ್ಯಕ್ಷರ ಇಂಚಿತ್ತಿನ ನಮ್ಮ ಪ್ರಸಾದ್ ಶೆಟ್ರು ನಮ್ಮೊಟ್ಟುಗುಲ್ಲರು ಅಂಚನೆ ಮಗಳನ್ನು ಮೋಕೆಡೆ ಎತ್ಕೊಂಡು ಕುಶಲ್ ಭಂಡಾರ್ಲು ಆರಿಗೆ ಶಾಲೆದ ಮಾನಾದಿಗೆ ಮಲ್ಪೊಡು ಪಣದ ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಜತ್ತಿಯರ್ಲು. ಆ ವಿಟ್ಲ ಕುಂಡಡ್ಕ ಮರವಾಳ ಜಯಂತ ದಾಸರ್ನ ಅಣ್ಣಮ್ಮ ಜಿಲ್ಲಾ ರಾಜ್ಯ ಕಂಬಳ ಸಮಿತಿದ ಕಾರ್ಯದರ್ಶಿಲು ಶ್ರೀಯುತ ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ರು ಓಲಿತ್ತಂಡಲ್ಲ ಅವರ ಕೌಂಟ್ ದಾಡಿ ಬರಡನ್ನ. ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ರು. ಮುಂಬೈದ ಉದ್ಯಮಿ, ನಿರಂತರವಾದ ಕಾಂತಾಬಾರ ಬುಧಾಬಾರ ಕಂಬಳಗು ವ್ಯಾಪಾರ ಸಹಾಯ ಮಲ್ತೊಂದು ಪುನಃ ಒರೇ ಸರಳ ಸಜ್ಜನಿಕದ ವ್ಯಕ್ತಿ, ಮುಲ್ಲುಂಡದ ಬಾನ್ಸೂರು ಹೋಟೆಲ್ದ ಗುರ್ಕಾರ್ಲಾಂಚೇತನ ರತ್ನಾಕರ ಶೆಟ್ರು ನಮ್ಮೊಟ್ಟುಗುಲ್ಲರು. ಆರೆಲ್ಲ ಈ ಪೊರ್ತುಡು ಬಾರಿ ಮೋಕಡೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಚಾನ್ಸ್ ತೆರಲು ಕಾಂತಾಬಾರ ಕರೆ. ಈ ಸಂದರ್ಭದ ಕೇಳೊಂದಿಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟೆ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ಒಂದನೇ ನಂಬರ್ದ ಬಲ್ಲುವೆಲೆ ಜಾತಿಯರ್ಲು. ಮೂಡುಬಿದ್ರೆ ಹೊಸಬೆಟ್ಟೆ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ಎ ಹಾ ಹಾ ಎ. ಹಲೋ ಅಶೋತ್ರೆ, ಹಲೋ ಹಲೋ. ಅಲ್ಪ ನಮ್ಮ ಕಾರ್ಯದರ್ಶಿರು ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ರು ಉಲ್ಲೇರ ಅಲ್ಪ ಮೂಲ ಇಜ್ಜೇರು ಇಜ್ಜೇರು ಇಜ್ಜೇರು. ಸರಿ ಸರಿ ಸರಿ. ಹಾ ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದರನ ಬಳುದೆಲೆ ಜಾತಿಯರ್ಲು. ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದರನ ಬಳುದೆಲೆ ವಿಭಾಗದ ಜಾತಿಯರ್ಲು. ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದರನ ಬಂಧುಲೆ, ನಮ್ಮ ನಿರಂತರವಾದ 15 ವರ್ಷದಿಂಚಿ ಈ ಒಂಜಿ ಕಂಬಳಕೂಟಗೂ ಸಕಾಯ ಮಲ್ತಿಂಚಿತ್ತಿನ ನಮ್ಮ ಕುಶಲ್ ಭಂಡಾರನ ಬಾರಿ ಮೋಕೆದ ಜನ ಬೇಲಾಡಿ ಅಶೋಕ್ ಅಡ್ಡಿ ಅಂತ ದೈದಿದವರ ಎದುರು ಬರಡು ಆರೆಗೂ ಗೌರವದ ಸ್ಮರಣಿಕೆಯನ್ನು ಮರ್ಪೋಡು ಬಂದ ಈ ಸಂದರ್ಭಡು ಕೇಳೊಂದಿಲ್ಲ. ಅಣ್ಣ ಚಾನ್ಸ್ ತರು ಬರ್ತಾನೆ ಅಡಗೆ ಸರಿ ಮಲ್ತ ಬಲ್ಲೆ. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಬಲದಲ್ಲಿ ಜತ್ತಿಯರ್ಲು. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸನ್. ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಭಜನೆ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ಇರಲು. ಕಾಂತಾಬಾರ ಕರಡು ಬರಂದಿಪ್ರ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ 11.70 11.70. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಜತ್ತಿಯರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಾ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಸೇರ್ಲು ಕಾಂತಾಬಾರ ಕರೆಕ್ಟ್ ತಾರ ಒಂದಲ್ಲ. ಹಲೋ ಓಪಲ್ಲೆ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಚಾನ್ಸ್ ಬೇರಿಕೆ ಕನಪಲ ಅಂಚನೆ ಅಡ್ಡಪಲಯದ ಎರಡನೇ ಯಜಮಾನರನಗಲ್ ಕಡ ತಯಾರದು ಬರೋಡತೆ ಅಂದ ಅಣ್ಣ ಕುದ್ರಿಪದವು ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣನ ಬಲದ ಮಲ್ಲ ಜಾತಿಯರ್ಲು. ಕುದ್ರಿಪದವು ಭಂಡಾರದ ಮನೆ ಕುದ್ರಿಪದವು ಭಂಡಾರದ ಮನೆ ವಿದ್ಯಾಧರ ಓಪಲ್ಲೆ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಚಾನ್ಸ್ ಶುರುವಾತಂಡು ಅಂದ ತಡಮಲ್ಪ ಬೇಗ ಬೇಗ ಇರ್ಲಿ ಬಿಡೋದಿಲ್ಲ ಅಂಚನೆ ಅಡ್ಡಪಲ ಅಂಚನೆ ಕನಪಲ ಇದಕ್ಕಲು ತಯಾರಾವಡು. ಅಣ್ಣ ಅಡ್ಡಪಲ ಇಬ್ಬಕ್ಕ ಕನಪಲದ ಇಲ್ಲ ಯಜಮಾನರಾಗಲಿ ಬೊಕ್ಕಲ ರೆಪ್ಪಲ ಏನು ಕೊರೊಂದಿಲ್ಲ. ಬಲ್ಲದ ಮಲ್ಲ ವಿಭಾಗದ 14 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡೆ 22 ಮಜತೆ ಸ ಇತ್ತರ ಬಲ್ಲದ ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲೆಲಿನ ಚಾನ್ಸ್ ಸುರಾತನು ಎಲ್ಲಿ ಪಕ್ಕ ಬಲ್ಲದ ಮಲ್ಲೆಲಿನ ಚಾನ್ಸ್ ಬೆರಿಕ ಅಡ್ಡಬಲ ಪಕ್ಕ ಗಣಪಲದ ಇರಲಿನ ಯಜಮಾನರಾಗಲು ಕರೆಕ್ಕೆ ಜಪ್ಪರ ಇರಲಿನ ಕಾಟು ತಯಾರಾದ ಬರಡನ್ನ ದಯದಿದ್ದು ಗಮನಿಸಲೆ ತಡ ಮಲ್ಪಡ್ಚಿ ಕರೆ ಕಾಲಿದೀವರ ಅವಕಾಶ ಮಲ್ತುಕೊಡೊಡಿಚಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ದ ಬಲದ ಮಳ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭಜನೆ ನಂಬರ್ದ ಬಲದ ಬಲ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಬರೋದಿಪ್ರೆ. ನಂದಳಿಕೆ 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 ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ 11:66 1166. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ 2ನೇ ನಂಬರ್ದ ಬಲದಲ್ಲಿ ಜತಿಯರ್ಲು. ಸುರತ್ಕಲ್ ಪಾಂಚಜನ್ಯ ಬಿ ಸುರತ್ಕಲ್ ಪಾಂಚಜನ್ಯ ಮುಣ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲ್ಲದ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಮುಣ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲ್ಲುದ ಎಲ್ಲೇ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಆವ್ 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 ಕಾಂತಾಬಾರೆ ಕರೆಕ್ಟ್ ತಾರೆ ಒಂದು ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ಗೆ ಮುಣ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಏರ್ಲು. ಮುಣ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲ್ಲದೆಲ್ಲ ಚಾನ್ಸ್ ತೇರ್ಲು. ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಕಕ್ಕೆಪದವು ಮರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲ್ಲದೆಲ್ಲ ಜಾತಿಯರ್ಲು. ಅಣ್ಣ ನಿಖಲ್ ಕೂಡ ಪೋಡ ಅಣ್ಣ ಕೂಡ್ಲೆ ಬರೋಡು. ಮುಣ್ಕೂರು ಮಲ್ಲಡ್ಕದಾಗ ಒಂದು ಜತಿಯರ್ಲ ಅಂದ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್ಲಲ್ಲ. ಏರ್ ಬತ್ತೇರಿ ಬೂದಾಬಾರ ಕರೆಕ್ಟ್. ಬೂದಾಬಾರ ಕರೆಕ್ಟ್ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್. ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್ ಇಲ್ಲ. ಬಿಡ್ಬಾವಲತೆ ಹಲೋ ಒಂದು ಸೆಕೆಂಡ್ ರತ್ನಾಕರ್ ಬಿಡೋಡ್ತಾನೆ ಬಿಡೋಡ್ಚಿ. ಉಡುಪಿಗ ಕುಂಜ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲ್ಲುದೆಲ್ಲಿಯ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್. ಬಲ್ಲುದ ಎಲ್ಲಿಯ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ನಂಬರ್ 5. ರಡ್ಡು ಕರೆಕ್ಟ್ಲ ಚಾನ್ಸ್ ಇರಲಿ ಬಿಡ್ಪಲ್ಲ. ನಾನು ಬಿಡೋಲತೆ ಬಿಡ್ಪಲ್ಲೆ ಬಿಡ್ಪಲ್ಲೆ ಬಿಡಬಾಲೆ. ಕೋಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಬೂದಾಬಾರ ಕರೆಕ್ಟ್. ಉಡುಪಿಕ ಕುಂಜ ರಾಧನಳೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲ್ಲುದ ಇಲ್ಲಿಯ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್. ಕೋಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಬೂದಾಬಾರ ಕರೆಕ್ಟ್ ಬರಂದಿಪ್ರ. ಕೂಳೂರು ಪುಯ್ಯಲು ಪಿ ಆರ್ ಶೆಟ್ಟರ್ ಬಲದ ಮಲ್ಲ ಕೂಳೂರು ಕೂಳೂರು 14:02. ಪಲ್ಲಣ್ಣ ಪಲ್ಲೆ. ಮೂಡಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಾಜ್ ಸಾಲೆ ಅಂಟ್ರನ ಬಲ್ಲದಲ್ಲೇ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಉಡುಪಿ ಕಕ್ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲ್ಲದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್ ಬರದು ಪುನಃ. ಉಡುಪಿ ಕಕ್ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು 12:35. ಬಳಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಮೂಡುಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲೆ ಅಂಟರ್ನ ಬಲದಲ್ಲಿ ಆ ಚಾನ್ಸ್ ತರಲು. ಮೂಡುಬಿದ್ರೆ ಮರಿಯಾಡಿ ಸಂಜೀವಿನಿ ಸೂರಜ್ ಸಾಲ್ಯಾಂಡ್ರನೆ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸರ್ಲು ಬುಧಬಾರ ಕರಡಿ 13:96. ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಬಲ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಾಂತಬಾರೆ ಕರಡಿ ಬರೋ ನಿಪುಣ ಬಲ್ಕುಂಜೆ ಗುತ್ತು 12:74. ಬಲದ ಮಲ್ಲ ಅವೇ ಮಲ್ಲನೆ ಓಕೆನಾ ಮಲ್ಲಂದೇ ಬಣ್ಣೆ ಅಂದು ಆತ ಎಲ್ಲಿ ಎಟ್ಲ ಉಳ್ಳತ ಎಲ್ಲಿ ಎಟ್ ಎ ಬಿ ಉಂಡು ಎಲ್ಲಿ ಎಟ್ಲ ಉಂಡು ಅಂದ ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಸಾಲೆ ಅಂಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಮಿಜಾರ್ ದಕ್ಕಲು ಬುದ್ಧಬಾರೆ ಕರೆಕ್ಟ್ ಉಳ್ಳೇರಿ. ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಸಾಲೆ ಅಂಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಸಾಲೆ ಅಂಡ್ರನ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರ ನಿಪುಣ ಕಟೀಲು ಕೊಂಡೇಲ 13:33. ಲೊರೆಟ್ಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಕರಿನವಾರ ಮೂಡುಬಿದ್ರದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಮಲಕೋಟ 236 ಜತೆ ಎರ್ಲೆನ ಸಂಖ್ಯೆ ಈ ವರ್ಷದ ಅತಿ ಹೆಚ್ಚು ಎರ್ಲೆನ ಸಂಖ್ಯೆ ಪೊರ್ತುಗು ಸರಿಯಾದ ಕಂಬಳದ ಮುಗಿತು ಕೊರ್ಪುನಲ್ಪ ವಿಶೇಷವಾದ ಆ ಕಂಬಳದ ಮಲ್ಲ ಜವಾಬ್ದಾರನಿಗೆ ತೊನ್ನೆಯಾರು ತೋಡಾರು ಪಂಚಶಕ್ತಿ ಬಾರ್ದಿಲ ರಂಜಿತ್ ಪೂಜಾರರು ಆನಿದ ದಿನೊಟ್ಟು ಆರ್ನ ಪುದಾರದ ಎರ್ಲೆಗೆ ಬಹುಮಾನಲಾತನ್ ನಾವಿರದ ಮಲ್ಲ ವಿಭಾಗಡು ಅಂದು. ಇನ್ನು 50ನೇ ವರ್ಷದ ಐಕಳ ಭಾವದ ಕಾಂತಬಾರೆ ಬುಧಬಾರ ಜೋಡುಕರೆ ಕಮಲಕೂಟಾಗ ತೊಡಾರು ಪಂಚಶಕ್ತಿ ಬಾರ್ದಿಲ ರಂಜಿತ್ ಪೂಜಾರಿ ಈ ಪೊರ್ತುರು ಬದನ ಬಡಪ ಕಮಲಕೂಟೋಡು ಪಾಲ್ಪಡೆಯೊಂದುಳ್ಳಿರು. ಕಮಲ ಪೊರ್ತುಗು ಸರಿಯಾದ ಮುಗೊಡ್ಡ ಶಿಸ್ತುಬದ್ಧವಾದ ನಡಪೊಡ್ಡ ಒಂದು ನಲ ಇಂಜ್ ಅಂತ ಅಲ್ಲ ಮಿನಿಮಮ್ ಕಡಿಮೆ ಪಕ್ಷ ಟೀಮ್ ಇತ್ತಂಡ ಆಪುಣ ಇನ್ಪುನೈಕ್ ಒಂದು ನಿದರ್ಶನ ಮೂಡುಬಿದ್ರದ ಲೊರೆಟ್ಟೋ ಮಹಲ್ ತೋಟ ಅನಿಯ ಅವಿಲ್ ಮ್ಯಾನೇಜರ್ ಸರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಲೋರೆಟ್ಟ ಮಹಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 11:40. ಗೌರವಾನ್ವಿತ ರಂಜಿತ್ ಪೂಜಾರ್ರೇನೆ 50ನೇ ವರ್ಷದ ಈ ಕೂಟದ ಬರೋದು ಆತ್ಮೀಯವಾದ ಈ ಕೂಟೋಗಿ ಎದ್ಕೊಂಡೊಂದಿಲ್ಲ. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಬಂಗಾಡಿ ದೇವಪಾಲ್ ತಿಲಕರಾಜರ್ನ ಬಲ್ಲದ ಇಲ್ಲೇ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಬಿ ಬೂದಾಬಾರ ಕರೆಕ್ಟ್. ಹಲೋ ಇರಡತ್ತು ಆ ವೇದಿಕೆ ಆ ಮ್ಯೂಸಿಕ್ ಬೊಡ್ಚಿ ನಾನು ಬಂದ್ ಮಲ್ತ ಡೆಡ್ಡಂಡು ಹೌದಾ ಕೂಡ ಪಾಡ್ನು ಅವು ಇತ್ತ ಬೊಡ್ಚಿ ಅಂದು ದಾದ ಕಾರ್ಯಕ್ರಮ ಇಜ್ಜಾತೈತೆ ಹಾಂ ಖುಷಿ ಅಣ್ಣ ಪನ್ನಿ ಕೂಡ್ಲಿ ಕೊಂಚ ಎಡ್ಡೆ ಸ್ಪಂದನೆ ಇಂಚ ಇಪ್ಪೋಡು ಎಂಗಳು ಪನ್ಯ ಸರಿಯಾಟ್ಟು ಕೇಣ್ಣೊಂದು ಆಂಡಾಡಿ ಅಂದ. ಓ ಎದಾಗ ಬೋಡಾವೇನು ಪಾಡೋಡು ಪಾಡ ಬಲ್ಲಿಂದ ಎಂಕುಲು ಪನ್ಪುನತ್ತು ಅಂಡ ಕಂಬ್ಳಡ್ ಎರ್ಲು ಪಾರ್ನಗ ಎರ್ಲು ಬರ್ನಗ ಅಕಲ್ನ ಪುದಾರ್ ಪನ್ಪುನ ಉಂಡು ಬೊಕ್ಕ ಏತು ವೇಗಡು ಪಾರಿ ಅಂದ್ ಪನ್ಪುನ ಉಂಡು ಜಯಣ್ಣ. ಅವು ಪೂರ ಜನಕ್ಲೆ ಕೇನೋಡ್ದಂಡ ಅನ್ಯ ವಿಚಾರಲು ಅನ್ಯತಾ ವಿಚಾರಲು ಮತ್ತು ಕಮ್ಮಿ ಮಲ್ಪೋಡು ನಮ್ಮ. ಇಜಿಂದಂಡ ಏರ್ಲೆನ ಯಜಮಾನ್ರಂಗಲ ಪುದಾರ್ ಪನೋಡಾಪುಂಡು ಅಗಲು ಏತೆಡಕ್ಕೆ ಪಾರಿ ಅಂದ್ ಪನೋಡಾಪುಂಡು ಒಂದು ಪೂರ ಸೇರ್ದಿನ ವೀಕ್ಷಕ ವರ್ಗ ಕೇನೋಡಾಪುಂಡು ಅವು ಪೂರ ಪೊರ್ಲುಡು ಕೇನೋಡ್ದಂಡ ಬಾಕಿದ ಸಂಗತಿಲು ಅಂತ ಕಮ್ಮಿ ಪೋಡು. ಅಂದ ಅಂದು ಅಣ್ಣ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಅಂಡ್ರಿ ಈ ತರಕ್ಕೆ ಬಲೆ. ಅಂದ್ ಅಣ್ಣ ಚಾನ್ಸ್ ಪಲ್ಲೆ ಪಲ್ಲೆ ಪಲ್ಲೆ. ಅಡ್ಡಪಲಾದ ಅಂಚನೆ ಕನಪಲಾದ ವಿಭಾಗದ ಇರಲಿನ ಯಜಮಾನರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ಇರಲು. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ಬುದಾಗ ಪೆರೆಟ್ ಕರೆ ಬಂದಿಪ್ಪುನ 12-06. ಕನಪಲಾದ ಅಂಚನೆ ಅಡ್ಡಪಲಾದ ವಿಭಾಗದ ಎರ್ಲಿನ ಯಜಮಾನ್ ರಘುಲ್ ದಯದೀದ್ ಗಮನಿಸೋಡನ್ನ. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಎರ್ಲಿನ ಚಾನ್ಸ್ ನಡತೊಂದುಂಡು. 20 ಎಡ್ಮ ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 14 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು ಸುಮಾರು ಜೊತೆ ಎರ್ಲಿನ ಚಾನ್ಸ್ ಮುಗಿಯೊಂದು ಬರ್ತದೆ. ಈ ಚಾನ್ಸ್ದ ಬೆರಿಕ್ ಹೆಚ್ಚು ಕಮ್ಮಿ 6.5 ಗಂಟೆದ ಹೊರತು ಕಟ್ಟದ ತಯಾರಾದ ಕನಪಲಾದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಎರ್ಲಿನ ಯಜಮಾನ್ ರಘುಲ್ 50ನೇ ವರ್ಷದ ಕಂಬಳ ಕುಟ್ಟುಗು ನಿಗ್ಲೇನು ಉಡಲ್ ದಿಂಜಿದ್ ಎತ್ಕೊರೊಂದುಲ್ಲ ಇರ್ಲೇನ ಯಜಮಾನ್ರಗ್ಲೇನು ಅಂಚನೆ ಇರ್ಲೇನೊಟ್ಟು ಬತ್ತಿನ ಮಾತ ಇರ್ಲೇನು ಗಿಡಪ್ಪನಗಲು ಪರಿಚಾರಕ ವರ್ಗದಗ್ಲೇನು ವಿಶೇಷವಾದ ಐಕ್ಕಳ ಭಾವದ 50ನೇ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಕಾಂತಬಾರ ಬುಧಬಾರ ಜೋಡುಕರೆ ಕಂಬಳ ಕೂಟಗ ನಿಗಡು ಉಡಲ್ ದಿಂಜಿದ್ ಎತ್ಕೊರೊಂದುಲ್ಲ ಪೊರ್ತುಗು ಸರಿಯಾದ ಬತ್ತಾರ್ನಾಂಡ ಪೊರ್ತುಗು ಸರಿಯಾದ ಕರೆಕ್ ಜತ್ತಾರ್ನಾಂಡ ಬಾರಿ ಪೊರ್ಲಾಪುಂಡು. ಈ ಚಾನ್ಸ್ದ ಬೆರಿಕೆ ನಿಗುಲು ತಯಾರಾದ ಬರೋಡು. ಸಾಲಿಗ್ರಾಮ ಕಾರ್ಕ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್. ಸಾರ್ವಜನಿಕರ ಒಂಜಿ ವಿನಂತಿ, ನಮ್ಮ ಸ್ಟೇಜಿದ ಬಲತ ಬರಿಟ್ ರಡ್ಡ್ ಬೈಕ್ ದೀದು ಅಡ್ಡ ದೀದು ಪೋತೇರು ದಯದೀದು ಆ ಬೈಕ್ನ ಒಂಜಿ ಕಪ್ಪುದ ಬೊಕ್ಕ ಒಂಜಿ ಬೊಲ್ದುದ ಸ್ಟೇಜಿದ ಬರಿಟ್ ರಡ್ಡ್ ಸ್ಕೂಟರ್ ದೀದು ಪೋತೇರು ಅವಿನ ದಯದೀದು ತೆರವು ಮಲ್ಪೋಡು ಬಣ್ಣದು ಯಾನು ವಿನಂತಿ ಮಲ್ತಂದುಲ್ಲ. ಎಲೆಕ್ಟ್ರಿಕಲ್ ಬಾಕ್ಸ್ ದಗುಲ್ ಪೂರ ಐಟೆ ಎಲೆಕ್ಟ್ರಿಕಲ್ ಆಫೀಸ್ ಉಂಡು ಐಟೆ ದಯದೀದು ಒಂಜಿ ಬೊಲ್ತುದ ಬೈಕ್ಲ ಬೊಕ್ಕ ಒಂಜಿ ಕಪ್ಪುದ ಬೈಕ್ಲ ಬಂಗಾಡಿ ದೇವಪಾಲ್ ತಿಲಕ್ ರಾಜರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಡ್ ಬರನಿಪ್ಪನ ಬಂಗಾಡಿ ದೇವಪಾಲ್ ತಿಲಕ್ ರಾಜರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು. ಬಂಗಾಡಿ ದೇವಪಾಲ್ ತಿಲಕ್ ರಾಜರ್ನ ಬಲ್ಲುದೆಲ್ಲ ವಿಭಾಗದ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್ 13-62. ಸ್ಟೇಜ್ ಅಲ್ಪ ಬೈಕ್ನ ಅಡ್ಡ ದೀತರಿಗೆ ಅವೇನು ದೂರ ಕೊನೋದು ಸರ್ತದ ಇದು ಬುಳ್ಳಿ ಅಡ್ಡ ಒಂಜಿದಿ ಹೊಡ್ತೀನಿ ನಾನೊಂದು ಕೊಟ್ಬೋದು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಕಾರ್ಕಳ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್. ಅಣ್ಣ ಏರು ಬಳ್ಕೊಂಜನಾ? ಓ ಅಣ್ಣ ಬಳ್ಕೊಂಜದಾಗಲ ಪನೋಡತ್ತೆ ನಿಕಲು ಏನು ಅಭಿಯಾ ಏ ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲುದೆಲ್ಲಿ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲುದೆಲ್ಲಿ ಚಾನ್ಸ್ ತೇರ್ಲು. ಬಳ್ಕುಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲುದೆಲ್ಲಿ ಒಂಜಿನ ನಂಬರ್ದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರೋ ನಿಪ್ಪುನ 12-51. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ನಾವಿರ್ದ ಎಲ್ಲಿ ವಿಭಾಗಡು 74 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗಡು 32 ಜೊತೆ. ಬಲ್ಲುದ ಎಲ್ಲಿ ವಿಭಾಗಡು 22 ಜೊತೆ, ಬಲ್ಲುದ ಮಲ್ಲ ವಿಭಾಗಡು 14 ಜೊತೆ. 142 ಜತೆ ಇರಲಿ ಈತನೇಟ ಬೇತೆ ಬೇತೆ ವಿಭಾಗಗಳು ಸ್ಪರ್ಧೆಗೆ ಜತ್ತೇರು ಕಣಪಲಾಯದ ಅಂಚನೆ ಅಡ್ಡಪಲಾಯದ ವಿಭಾಗದ ಇರಲು ಬಲ್ಲುದ ಎಲ್ಲೇ ಬೊಕ್ಕ ಮಲ್ಲೇರ್ಲ ಚಾನ್ಸ್ ಬಿರಿಕುನು ತಯಾರಾದ ಬರುಡು ಅಂದು ಹಾಂ. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ ನೆಲ್ಲು ಬೂದಬಾರೆ ಕರೆಟುಲ್ಲೇರಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2ನೇ ನಂಬರ್ದ ಇರಲು ಕಾಂತಬಾರೆ ಕರೆಟುಲ್ಲ ಬಲ್ಲದಮಲ್ಲ ವಿಭಾಗದ. ಅಭಿಮತ ವಾಹಿನಿದಾಗಲ ನೇರ ಪ್ರಸಾರ ಉಂಡು, ನಮ್ಮ ಕುಡ್ಲದಾಗಲ ನೇರ ಪ್ರಸಾರ ಉಂಡು. ಕಂಬಳದಲ್ಲೂ ದಾನ ಜನ ಕಮ್ಮಿಗೆಂಡ ಇಲ್ಲ ಇಲ್ಲಡ್ಲ ಕಂಬಳ ಉಂಡು. ಟಿ ವಿಡ್ ಮಾತಾತು ಒಂದು ಕುಲೊಂದಿರು ಕತ್ತಲೆ ಬುರ್ನಾಗ ಕಂಬಳ ಪೋಯಿಂದು. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನ 12:09. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ತೇರಲು ಬೂದಾಬಾರ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತೇರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ನಿಖಲಂತ ಬರ್ತಾನೆ. ಮೂಡಬಿದ್ರೆ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ದೇರ್ಲು. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ಇರಲು 13:58. ಮೂಲ್ಕಿ ಅಂಗರಗುಡ್ಡೆ ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಪೂದಾಬಾರ ಕರೆಕ್ಟ್. ಅಣ್ಣ ಬೂದಾಬಾರ ಕರೆಕ್ಟ್ ಒಂಜಿ ಮೂಜಿ ಜೊತೆ ಚಾನ್ಸ್ ತೇರ್ಲು ಪೋಯ ನಿಕಲ ತಡ ಇಜಾ ಮೊಗಲ್ದಾನಿ ತಡ ಅಲ್ಪನು ಬಾರಿ ತಡ ತಡಾಂಡು. ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 12:88. ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೇರಲು ಬೋದಾಬಾರ ಕರೆಕ್ಟ್. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಮಾತ್ರ. ಓ ನಂದಳಿಕೆ ಫ್ರೆಂಡ್ಸ್ ಪಟ್ಟೆ ಜವಣರ್ನ ಬಲ್ಲೋದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಫ್ರೆಂಡ್ಸ್ ಪಟ್ಟ ಜವಣರ್ನ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಬೋದಾಬಾರ ಕರೆಕ್ಟ್ ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ವಿಟ್ಲ ಕುಂಡರ್ಕ ಮರವಾಳ ಜಯಂತ ದಾಸರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವಿಟ್ಲ ಕುಂಡರ್ಕ ಮರವಾಳ 13-27. ಬಿಡ್ಲಿ ಬಿಡ್ಲಿ ಬಿಡ್ಬಾಲಿ. ಮೂಡಬಿದ್ರೆ ಹೊಸಬಟ್ಟೆ ಏರಿ ಮಾರು ಬರ್ಕೆ ಚಂದ್ರ ಸಾಧು ಸನ್ನಿಲ್ರನ ಎರಡನೇ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ದೇರ್ಲು. ಮೂಡುಬಿದ್ರೆ ಎರಡು ಬರ್ದಿಪ್ಪನ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಾಸ ಸಾಧು ಸನಿಲರ್ನ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿಯ ಚಾನ್ಸ್ ಇರಲು 13-12. ಬಲೆ ಬಲೆ ಬೂದ ಬರಕರಿಗೆ ಬಲೆ ಏರಳು ಬಲೆ. ಫ್ರೆಂಡ್ಸ್ ಪಟ್ಟ ಜವಣರ್ನ ಬಲ್ಲುದೆಲ್ಲಿಯ ಚಾನ್ಸ್ ದೇರ್ಲು ಕಾಂತಾಬಾರ ಎರಡು ಬರ್ದಿಪ್ಪನ. ಅಣ್ಣ ರಪ್ಪ ಬಲೆ ರಪ್ಪ ಬಲೆ ಬಲೆ ಏರು ಬತ್ತು ನಮಿತ ಬಲೆ ಒಂಚೂರು ಬೇಗ ಮಕ್ಳು ಏರು ಪತ್ತದ ಮೇಜ್ಜ ನೆಗ್ಲೆ ತೂವರೆಜ್ಜ ಏರು ಬುಡ್ನಾಗ. ಅವೋ ಮಕ್ಕಳು ತೂತುಲ್ಲಜ್ಜಿ ಅಗುಲ್ ಬರ್ತಲ್ಲ ಮಕ್ಕಳು ಕೊಡೋರ ಬೋಡ ಮಾತ್ರ ಅವ ಬರಡು ಬರಡು. ಅಣ್ಣ ನಿಗಲ್ ಪೋಲೆ ಕುಳ್ಳೆ ಅಗಲ್ ತೂ ಇಲ್ಲಜ್ಜಿ ಮೊಗಲ್ ತೂ ಇಲ್ಲಜ್ಜಿ ನಿಗಲ್ ಬನ್ನಿಲ್ಲಜ್ಜಿ ಅಂದ ಮಲ್ಲಜ್ಜಿ ಪೋಲೆ ಪೋಲೆ. ಪರಂಗಪೇಟೆ ಕರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು ಕಾಂತಾಬಾರ ಕರೆಟ್. ಐವನೇ ವರ್ಷದ ಕುದುರೆಪದವು ಈ ಬಂಡಾರದ ಮನೆ ಸುವರ್ಣ ಪ್ರವೀಣ್ ಸುವರ್ಣನ ಬಲದ ಮಲ್ಲ ಚಾನ್ಸ್ ತೆರಲು ಬೋದಾಬಾರ ಕರೆಟ್. ಮಲ್ಲ ಬಿನ್ನೆರಾದ ನಮ್ಮಟ್ಟುಗು ಹಿರಿಯರ ನೆಂಚಿನ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ಶೆಡ್ಡೆ ಮೇರೆ ನಮ್ಮಟ್ಟುಗು ಅಣ್ಣ ಚಾನ್ಸ್ ಗಿಡರ ಬಲೆ ಬಲ್ಲುದೆಲ್ಲೆ ಅಂಚಿನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡರ ಬಾಕಿತ್ ನಗಲು. ಅಣ್ಣ ಕೂಡಲೇ ಬಲೆ ಕೂಡಲೇ ಬಲೆ. ಐಕಳ ಬಾವ ಮೇರೆ ಶಾಲು ಪದ್ಧತಿ ಈ ಒಂಜಿ ಕೂಟಗೋರೆನ ಮೋಕೆಡಿ ಎತ್ಕೊಂಡೊಂದುಲ್ಲೇರು. ಅಣ್ಣ ಪಲ್ಲೆ ಪಲ್ಲೆ ಚಾನ್ಸ್ ತರಲು. ಪರಂಗಿಪೇಟೆ ಗರಡಿ ಮನೆ ತಕ್ಕಲು ಕಾಂತಾಬಾರ ಕರೆಕ್ಟ್. ಕುದುರೆ ಪದವು ಭಂಡಾರದ ಮನೆ ತಕ್ಕಲು ಬೋದಾಬಾರ ಕರೆಕ್ಟ್ ಬಲದ ಮಲ್ಲ ಚಾನ್ಸ್ ತರಲು. ಆವು ಅಣ್ಣ ನಿಗುಲು ಆತ ದುಮ್ಮಬಹುದು ಪಿರಮಲ್ ಬರೋಂಡ. ಈ ಒಂಜಿ ಐಕಳ ಭಾವದ ಮೂಲೆ ಉಂಟಲೆ. ಜೋಡುಕರ ನಿಗುಲು ಅಡೆ ಬಿಟ್ಟ ಬೋದು ಬಿಡೋಡು. ನಮ್ಮಟುಗು ಮಲ್ಲ ಇಜಿನ ಆಪಿಜಿನ ಅಲ್ಪನೆ ಫಿರಮಲ್ ಪೋಡು. ಅಧ್ಯಕ್ಷರಾದ ಸಂತೋಷ್ ಶೆಟ್ರು ನಮ್ಮಟುಗು ಅರೆಗ್ಲ ಈ ಒಂಜಿ ಪೊರ್ತುಡು ಕಡಪಲ್ ನಡೆ ಉಂತ ಪಲ್ನೆ. ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ అయిన ಸೊರ ಶೆಟ್ರು ಮೇರೆ ಶಾಲ್ ಪದಿತ್ತದು ಈ ಕೂಟಗು ಮೋಕೆಡು ಎತ್ಕೊಂಡೊಂದುಲ್ಲೇರು. ಎಕಡೊಂತ ಜಲ್ದಿ ಬಿಡಿ. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ತೇರ್ಲು. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲ್ಲುದ ಎಲ್ಲೆ ವಿಭಾಗದ ಚಾನ್ಸರ್ಲು ಕಾಂತಾಬಾರೆ ಕರಡಿ ಬರೆದಿಪ್ಪುನ ಪರಂಗಿಪೇಟೆ 13-02. ಕುದುರೆಪ್ಪದವು ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಕುದ್ರಿಪ್ಪದವು ಭಂಡಾರ ಮನೆ ಪ್ರವೀಣ್ ಸುವರ್ಣರ್ನ ಬಲದ ಮಲ್ಲ ವಿಭಾಗದ ಕುದ್ರಿಪ್ಪದವು ಭಂಡಾರ ಮನೆ 13-87. ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದರ್ನ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಎಳ್ಳೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಪಿ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ಬೂದಾಬಾರ ಕರೆಕ್ಟ್. ಈ ತಿಂಗಳದ 22ನೇ ತಾರೀಕು ದಾನಿ ಎರ್ಮಾಳ್ದ ತೆಂಕಬಡ ಜೋಡುಕರೆ ಕಂಬಳಕೂಟ ದುಂಬು ಅನಾದಿಕಾಲ ನಡತೊಂದಿತ್ತುಂಡಲ್ಲ ಪುನರಪಿ ಜೋಡುಕರೆ ಕಂಬಳನ್ನು ಪ್ರಾರಂಭ ಮಾಡ್ತದೆ. ಫೆಬ್ರವರಿ ತಿಂಗಳದ 22ನೇ ತಾರೀಕು ದಾನಿ ಬಾರಿ ಪೊರ್ಲುದ ಕರೆ ಕಟ್ತದೆ. ವಿಶೇಷವಾದ 151 ಮೀಟರ್ ಉದ್ದದ ಕರೆ ಕಟ್ತದೆ. ಮೂಲಭೂತ ಸೌಕರ್ಯ ಪೂರ ಮಲ್ತದೆ, ಧಾರ್ಮಿಕ ವಿಧಿವಿಧಾನಲೇನ ಪೂರ ಪೂರೈಕೆ ಮಲ್ತದೆ. ಒಂಜಿ ಪೊರ್ಲುದ ಕಂಬಳಕೂಟ ಕರಾವಳಿದ ಬಾಗೋಡು ರಾಷ್ಟ್ರೀಯ ಹೆದ್ದಾರಿಗೆ ಕೈತಲ್ಡ ಆಪ್ಲೆಕ್ಕ ವ್ಯವಸ್ಥೆ ಮಲ್ತನಾರು ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್. ಅತೆ ವಿಶೇಷವಾದ ಒಂದು ಕ್ರೀಡಾಪಟುವಾದ ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದ್ ಬಲ್ಲುದೆಲ್ಲಿಯ ಚಾನ್ಸ್ ದೇರ್ಲು. ಏರ್ನ ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದ್ ಏರ್ನ ಬಲ್ಲುದೆಲ್ಲಿಯ ಚಾನ್ಸ್ ದೇರ್ಲು. ಬೆಳವಾಯಿ ಮಂಜನಕಟ್ಟೆ ಗುರುಪ್ರಸಾದ್ ಏರ್ನ ಬಲ್ಲುದ ಎಲ್ಲಿಯ ಚಾನ್ಸ್ ದೇರ್ಲು. 14-15. ಕಂಬಳ ಕ್ಷೇತ್ರದ ಸಾಧಕರಾದ, ಕ್ರೀಡಾ ಕ್ಷೇತ್ರದ ಸಾಧಕರಲಾದ ಇನಿ ಕಂಬಳ ಸಂಘಟನೆ ಮಲ್ತದೆ. ಕಂಬಳಕ್ಕೆ ಹೊಸ ರೂಪ ಕೊರ್ನಿಯಾರು ಕಂಬಳದ ನಿಕಟಪೂರ್ವ ಅಧ್ಯಕ್ಷರ್ಲಂದು, ಇತ್ತದ ಗೌರವ ಅಧ್ಯಕ್ಷರ್ಲಂದು, ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಸಮಿತಿ ಸದಸ್ಯರ್ಲಂದು ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಈ ಪೊರ್ತೂರು ಬದನ ಮಡಪ ಇತಿಹಾಸ ಪ್ರಸಿದ್ಧವಾಯಿನ 50ನೇ ವರ್ಷದ ಕಾಂತಾಬರ ಬುಧಬರ ಜೋಡುಕರೆ ಕಂಬಳ ಕೊಟ್ಟೋಡು ಪಾಲ್ಪಡೊಂದುಲ್ಲೇರು. ಗೌರವನಿತಾರು ಎರ್ಮಾಳ್ ರೋಹಿತ್ ಹೆಗ್ಡೇರನು ಈ ಕಂಬಳ ಸಮಿತಿ ಪರವಾದ ಸೇರ್ದಿನಂಚನ ಸಮಸ್ತ ಕಂಬಳ ಅಭಿಮಾನಿ ಬಂದುಲ್ಲ ಪರವಾದ ಆತ್ಮೀಯವಾದಿ ಕಂಬಳಿಗೆ ಎತ್ಕೊಂಡೊಂದುಲ್ಲ. ಹಲೋ ರವೀಂದ್ರಣ್ಣ, ಓ ಎರ್ಮಾಳದ ಕಂಬಳೋಡು ಮಧ್ಯಾಹ್ನದ ಹೊರತುಗು ಬತ್ತನಕ್ಲಿಗೆ ಮಾತಿರಗಲ ಒಣಸದ ವ್ಯವಸ್ಥೆ ಉಂಡುಗೆ. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಪಿ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲದಲ್ಲಿ ಆ ಚಾನ್ಸ್ ದೇರ್ಲು. ಎಲ್ಲೂರು ತೆಂಕರ ಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲುದಲ್ಲೇ ಚಾನ್ಸ್ ಇರಲು. 12-83. 12-83. ಕೆಲವು ನಮ್ಮನೊಂದು ವಿಶೇಷಲು ಎರ್ಮಾಲ್ದ ಕಂಬಳ ಉಂಡು. ಅದೇ ಮಧ್ಯಾಹ್ನದ ಉಣಸ್ತೆ ವ್ಯವಸ್ಥೆ ಉಂಡು. ಅತಿ ಹೆಚ್ಚು ಉದ್ದದ ಕರೆ ಎರ್ಮಾಳ್ದ ಕರೆ ಅಂದು ಅದೇ ಅಂದಂದು. ಸುರೂತ ಕಂಬಳ ಪೂರ್ವಕಾಲೋಡ ಆದಿತ್ತಂಡಲ ಸಾಂಪ್ರದಾಯಿಕವಾದ ಆವೊಂದಿತ್ತನಿಗೆ ಅತೆ ಅಂಚಾದ ಮಾತೆರ್ಲ ಬತ್ತದು ಕಂಬಳೋಡು ಪಾಲ್ಪಡೆಯೋಡು ಸುಧಾರ್ತುಕೋಡು ಪುರ ವಿನಂತಿ ಆರನ ಉಂಡು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಎಳ್ಳೂರು ತೆಂಕರ ಗುತ್ತು ನಿಧಿ ಆದೇಶ್ ಸಂತೋಷ್ ಪಿ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ಬೋದಾಬಾರ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ 2ನೇ ನಂಬರ್ದರ್ಲು ವಾ ಕರೆಕ್ಟ್ ಉಲ್ಲೇರೆ ಕಾಂತಾಬಾರ ಕರೆಕ್ಟ್ ಉಲ್ಲೇರೆ. ಅಣ್ಣ ನಿಕುಲು ಬರ್ತಾ ಇದ್ಯಾ ಪಲ್ಲೆ? ಎಲ್ಲೂರು ತೆಂಕರ ಕುತ್ತದಾಗಲು ಪೂದಾಬಾರ ಕರೆಕ್ಟ್, ಕಾಂತಾಬಾರ ಕರೆಕ್ಟ್, ಸುರತ್ಕಲ್ ಪಾಂಚಜನ್ಯ ತಕಲು ಕರೆಕ್ಟ್ ಬತ್ತುವಂತ ಹೊರ್ತಾಂಡು. ಅಣ್ಣ ದುಮ್ಮ ಬಿರಣ್ಣ ಮಲ್ತೊಂದೆ ಪುನಃ ಚಾನ್ಸ್ ದೇರ್ಲ ನೀತು ಹೊರ್ತು ಮಲ್ಪರಜಿ ಫನ್ಪುಣ ತನಕ್ಲೆಗ್. ಜಿಲ್ಲಾ ಕಂಬಳ ಸಮಿತಿ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ 2ನೇ ನಂಬರ್ದ ಬಲದಲ್ಲೇ ಚಾನ್ಸ್ ದೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಖರಿಯ ಪೂಜಾರನ ರಡ್ಡನೇ ನಂಬರ್ದ 12-08. ಜಿಲ್ಲಾ ಕಂಬಳ ಸಮಿತಿಯವರಿ ಫ್ಲಾಗ್ದ ತೀರ್ಪುಗಾರರು. ಮಾತಾ ಕಂಬಳ ಕುಟೋಲ್ ಬರ್ತಾ ಆತರೆಟ್ಟೆ ಫ್ಲಾಗ್ ಡಿತ್ತೊಂದು ತೀರ್ಪುಗಾರರಾದ ಸುಧಾರ್ಥ ಗುರುಪಿನಂಚಿನ ಅಪ್ಪು ಯಾನೆ ಒಲೆರನ್ ದೇಶ ಅಲ್ಲಿಪಾದೆ ಒರಿ ಹಿರಿಯ ಓಟಗಾರರಾದ ಅನುಭವ ಪಡೆದೆ ತದಂತರ ದಿನಕುಲೆಡೆ ತೀರ್ಪುಗಾರರಾದ ಇಪ್ಪುನಾರು. ಈ ಪೊರ್ತುಡು ಈ ವರ್ಷದ ನಮ್ಮನ ಈ ಕೂಟಕ್ಕೆ ಬತ್ತರ ಮಾಡಪ್ಪ ಪಾಲ್ಪಡೋದಿಲ್ಲರಿ. ಅಪ್ಪು ಯಾನೆ ಒಲೇರಿಯನ್ ಡೇಸರಿನ್ ಕಂಬಳ ಸಮಿತ ಪರವಾದ ಸೇರ್ದಿನ ಸಮಸ್ತ ಕಂಬಳ ಬಂದುಲ ಪರವಾದ ಆತ್ಮೀಯವಾದ ಎತ್ಕೊಂದುಲ್ಲ. ಅಂಚೆನೆ ನನೋರಿ ನಮ್ಮನ ಫ್ಲಾಗ್ ತೀರ್ಪುಗಾರರು ಸಿದ್ದಕಟ್ಟ ಕರ್ಪ ಜನಾರ್ದನ್ ನಾಯ್ಕಿರ್ಲ ಈ ಪುರ್ತು ನಮ್ಮಡಪ್ಪ ಬತ್ತದ ಕಂಬಳ ಕುಟ್ಟುಡು ಪಾಲ್ಪಡೋದಿಲ್ಲರಿ. ರಡ್ಡು ಜನ ಹಿರಿಯ ಕಂಬಳ ತೀರ್ಪುಗಾರನಾಗ್ಲೇನೆ ಈ ಕಂಬಳ ಕುಟ್ಟುಗೆ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ. ಕಟೀಲು ಕೊಡತೋರ್ಗತ್ತು ಕಿಶೋರ್ ಶೆಟ್ಟರ್ನ ಬಲದ ಮಲ್ಲ ಪ್ರತಿಷ್ಠಿತ ಕಂಬಳ ಕೂಟವು ಮುಂಡ್ಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರೇ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾದ ಪ್ರಂಚಿನ ಮುಂಡ್ಕೂರು ಸಾಂತ್ರಾಲಗುತ್ತು ಬಾಜರಾಜ್ ಶೆಟ್ಟಿ ಜೊತೆ ಆತಿರಿ. ಅರೆಗಲ ಅತ್ಯಂತ ಪ್ರೀತಿಯ ಈ ಕಂಬಳ ಕೂಟಕ್ಕೆ ಸ್ವಾಗತ ಮಾಡ್ತದಲ್ಲ ಸನ್ಮಾನ್ಯ ವಾದಿರಾಜ್ ಶೆಟ್ಟಿ ಸಾಂತ್ರಾಲಗುತ್ತು ಮೇರೆಗೆ ಸ್ವರ್ಣ ಸಂಭ್ರಮದ ಐಕಳಬಾಬ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳದ ಪರವಾದೆ ಬುಡುಬುಡಲ್ಲ ಸ್ವಾಗತ ನಮ್ಮಲ್ಲಿ ತಂದಲ್ಲ. ಕಟೀಲು ಕೊಡೆತೋರು ಗೊತ್ತು ಕಿಶೋರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದರ್ಲು. ಕಟೀಲು ಕೊಡೆತ್ತೂರು ಗೊತ್ತು ಕಿಶೋರ್ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್. ಕಟೀಲು ಕೊಡೆತ್ತೂರು ಗುತ್ತು 12.89. ನಮ್ಮ ಇಲ್ಲಿದ್ದ ಕಂಬಳ ಕೂಟದು ಎಲ್ಲರೂ ಗೊತ್ತು ಪ್ರಫುಲ್ಲ ಚಂದ್ರ ಶೆಟ್ಟರೆ ಬೈದರೆ ಅರೇನ ಅತ್ಯಂತ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲ್ಲ. ಮಲ್ಲ ಮಟ್ಟದ ಸೇವೆ ಮಲ್ತೊಂದು ಬೈದಿನ ಎಲ್ಲರೂ ಗೊತ್ತು ಪ್ರಫುಲ್ಲ ಚಂದ್ರ ಶೆಟ್ಟರಿಗೆ ಆತ್ಮೀಯವಾದ ಸ್ವಾಗತ. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿಯ ಚಾನ್ಸ್ ತೆರಲು ಕರಿಣ ಕಮಲದ ಒಂದನೇ ಬಹುಮಾನ ತೀರ್ಪಡೆ ನೆರಲು. ಎಲ್ಲೂರು ತೆಂಕರ ಗುತ್ತು ನಿಧಿ ಆದೇಶ್ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದ 12.09. ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡ್ರನ ಬಲದಲ್ಲಿ ಚಾನ್ಸ್ ತೆರಲು ಬೂದಾಬಾರ ಕರೆಕ್ಟ್. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಯಾಂಡ್ರನ ಬಲದ ಮಲ್ಲ ಚಾನ್ಸ್ ತೆರಲು ಕಾಂತಾಬಾರ ಕರೆಕ್ಟ್. ಕೊಳಕೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಯಾಂಡ್ರನ ಬಲದ ಮಲ್ಲ ಚಾನ್ಸ್ ತೆರಲು ಕರಿಣ ಕಮಲದ ವಂಜನೆ ಬಹುಮಾನದ ತೀರ್ಪು ಪಡೆದಿರಲು. ಕೊಳಕ್ಕೆ ಇರುವತ್ತೂರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ 11:57. Nandalike Srikanth ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರ್ಲು ಕಾಂತಾಬಾರ ಕರೆಕ್ಟ್. 12:39. ಅಣ್ಣ ವೇದಿಕೆ ಮಿಜಾರು ನೀರ್ಕೆರೆ ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡ್ರನ ನೀರ್ಕೆರೆ ಶ್ರೀನಿವಾಸ್ ಗೌಡನ ಮಿಜಾರ್ 16:47. ಹಲೋ ಹಲೋ ಮೂಲು ವೇದಿಕೆ ಸಿಕ್ಕಾಪಟ್ಟ ಮ್ಯೂಸಿಕ್ ಬಾರ್ದಿತ್ತೀರ್ ಮೂಲು ಎರ್ಲೆನ ಚಾನ್ಸ್ದ ಪನ್ನೆಲ್ಲ ಅರ್ಥ ಆಬುಜಿ ಅಂದವು ಏರವು ಗಡಿ ಗಡಿ ಪಾಡ್ಲೆ ಕಡದು ಬೊಕ ಪಣೊಂದುಂಡಾಕ್ಲೆ ಅವು ಜೈನಿಕ ಪಾಡ್ದೇರ್ಂದು ಎಂಕ್ಲೆ ಗೊತ್ತು ಜಾಗ್ಲೆ ಗೊತ್ತು ಪೋಡು ಅವೇ ಅವು ಅಂಚನೆ ಇಪ್ಪುಂಡ ಉಂದೇನು ಬಂದು ಅಲ್ಪ ಅವ್ಳು ದಾಲ ಕಾರ್ಯಕ್ರಮ ಆವೊಂದಿಜ್ಜಿ ಪೊಕ್ಕಾಡ್ದಂತ ಮ್ಯೂಸಿಕ್ ಬಾರ್ದಿತ್ತಾರಣ್ಣ ಅವು ಏರಿಂದ ಗೊತ್ತು ಎಂಕ ಅವಳು ಹಾಂ ಅಣ್ಣ ವೇದಿಕೆದ ಅನಗತ್ಯ ಒಂಜ ಮ್ಯೂಸಿಕ್ನ ಬಂದ್ವಲ್ ಬರುತ್ತೆ ಬೋಡ ಅವನಿಗೆ. ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಳ್ಕುಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಎರಡನೇ ನಂಬರ್ದ 13:53. ಅಡ್ಡಪಲ ದಂಜನ ಕನಪಲ ವಿಭಾಗದ ಏರ್ಲೈನ್ ಯಜಮಾನರುಗಳು ದಯದಿದ್ದು ಗಮನಿಸೋಣ. ಚಾನ್ಸ್ ಮುಗಿಯನ್ನು ಬರ್ತದೆ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ನಾನೊಂದು ಐನಾಜಿ ಜೊತೆ ಮಾತ್ರ ಚಾನ್ಸ್ ಇಪ್ಪನು ಆಯ್ತಾ ಬೆರಿಕ್ ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ಏರ್ಲೆ ನಕಲು ಕಡದ ತಾರತ್ನಾಗಲು ಮಂಜೋಡಿದಡೆ ಬಲೆ ಕಟ್ರೆ ಬಾಕಿತ್ನಾಗಲು ಕೂಡಲೇ ತಯಾರಾದ ಬರೋಡು ಬಾರ್ಕೂರ್ದಾಗಲು ತೋಜುವೇರು. ಹಲೋ ಹಲೋ ಕನಪಲಾಯ್ದಾಗಲು ಪ್ರತಿಷ್ಠಿತ ಐಕಳ ಭಾವ ಕಾಂತಾಬಾರ ಬೂದಾಬಾರ ಜೋಡುಕರ ಕಂಬಳದ ನಮ್ಮೊಟ್ಟು ಜೊತೆ ಕಂಬಳ ಪ್ರೇಮಿಗಳು ಎನ್ ಶೆಟ್ಟಿ ಪಡುಬಿದ್ರಿ, ನರ್ಸಾಲಗುತ್ತು ಶ್ರೀನಾಥ್ ಶೆಟ್ಟಿ, ಜಯ ಶೆಟ್ಟಿ ಪದ್ರ, ದಯಾನಂದ ಶೆಟ್ಟಿ ಮೊಗಲಿನ ಮಾತಿರಲ್ಲ ಮಾನಾದಿಗೆ ಮಲ್ತು ಕೊರಡ ಪಣದೆ ಪ್ರಕಾಶ್ ಶೆಟ್ಟಿ ಪಡುಹಿತ್ಲು ಮೇರಡ ವಿನಂತಿ ಮಲ್ತದಲ್ಲೇ. ಜಯಶೆಟ್ಟಿ ಪದ್ರ, ನಯೇಶ್ ಶೆಟ್ಟಿ ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲೆ ಅಂಡ್ರನ ಬಲ್ಲದಲ್ಲಿ ಆ ಚಾನ್ಸ್ ತರಲು. ನರ್ಸಾಲುಗುತ್ತು ಶ್ರೀನಾಥ್ ಶೆಟ್ಟಿ, ನವೀನ್ ಎನ್ ಶೆಟ್ಟಿ ಬೊಕ್ಕ ದಯಾನಂದ ಶೆಟ್ಟಿ ಪಡಬಿದ್ರಿ ವಿಶೇಷವಾದ ಮಾನಾದಿ ನಿಪುಣ ಮೂಲ್ಕಿ ಬಪ್ಪನಾಡು ಬಡಗೈತ್ಲು ಕಿಶೋರ್ ಸಾಲ್ಯಾನ್ 14:83. ಓವಣ್ಣಂದು ಹಲೋ ಓ ಓ ಏರ್ ಬತ್ತನ ಒಂಜಿ ಬತ್ತನ ಇಂಜನ್ ಹತ್ರ ಅವು ಈತ ಬೇಗ ಅಂಚೆ ಬರ್ರ ಅಮ್ಮಣ. ಪೇಜಾವರ ತೀರ್ಥ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಏರು ಪೇಜಾವರ ತೀರ್ಥ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್ ಉಲ್ಲ. ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ ನಗಲು ಬಲೆ ಕರೆಕ್ಟ್ ಬಲೆ. ಹಲೋ. ಓ. ಬಲದ ಮಲ್ಲ ವಿಭಾಗಡ್ ಮಾಳ ದಕ್ಕಲ ಒಂಜಿ ಚಾನ್ಸ್ ಗಿಡವರು ಬಾಕಿ ಉಂಡು ಅದೇ. ಅಂದೆ. ಬಾಕಿ ದಕ್ಕಲ ಮಾತಾಡು. ಅಣ್ಣ ಪಟ್ಟೆ ಮಡಿಲೋಟ ದಕ್ಕಲು. ಓ. ಪಟ್ಟೆ ಮಡಿ ಮಡಿಲೋಟ ದಕ್ಕಲ ಚಾನ್ಸ್ ಗಿಡವರು ಬಾಕಿ ಉಂಡು ಅಂದದೆ. ಅಂದೆ. ಅಣ್ಣ ಪಟ್ಟೆ ಮಡಿಲೋಟ ದಕ್ಕಲು ಕರೆಕ್ ಬಲೆ. ಚಾನ್ಸ್ ಗಿಡವರ ಅಣಿಕಲ ಬಾಕಿ ಉಂಡು. ಪೇಜಾವರ ತಿದ್ಯ ಕಂಬಳಗುತ್ತು. ಅಕಲು ಉಳ್ಳೇರು ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ್ ಹಾಕಲಿ. ಸಾನದ ಬಾಕಿ ಯಾರು? ರಂಜಾಳ ಸಾಣದ ಬಾಕಿ ಯಾರು ಅಣ್ಣ ನಿಕೋಲ ಚಾನ್ಸ್ ಗಿಡವರ ಬಲೆ. ಕರೆಕ್ ಬಲೆ. ಶಿಬರೂರು ಮುಟ್ಟಿಕಲ್. ಶಿಬರೂರು ಮುಟ್ಟಿಕಲ್ ದಕ್ಕಲು. ಅಣ್ಣ ಬಲ್ಲದ ಎಲ್ಲಿ ಹಾಕಲು ಚಾನ್ಸ್ ಗಿಡವರ ಬಾಕಿ ಉಂಡತೆ ಕರೆಕ್ ಬಲೆ. ಐಕಳ ಪಟ್ಟೆ. ಸುರತ್ಕಲ್ ಪಾಂಚಜನ್ಯ. ಎ. ಅಣ್ಣ ಬಲೆ ಬಲೆ ಬೂದ ಬಾರ ಕರೆಕ್ ಎರಳೆ ಬಲೆ. ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಕಕ್ಕೆಬದವ ಮೊರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲ್ಲುದೇಲಿ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡರ ಬಾಕಿ ನಗಲು ಕರೆಕ್ ಬಲೆ. ಇದು ಪ್ರತಿ ಸರ್ತಿ ಲೆತ್ತೋನೆ ಪುಣತ್. ಪಲ್ಲಣ್ಣ ಪಲ್ಲೆ ಪಲ್ಲೆ. ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲದಲ್ಲಿ ಆ ಚಾನ್ಸ್ ತೆರಲು. ಪೇಜಾವರ ತಿದ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲ್ಲುದೆಯಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಪೇಜಾವರ ತಿದ್ಯ 1283. ಸಂಕಲಕರಿಯ ಕೃಷ್ಣ ಬೆಟ್ಟು ಶಿಯಾನ್ ಡಿಸೋಸರ್ನ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ನಿಗಲು ಮಾತಾ ಒಂದೇ ಕರೆಕನ ಬೂದ ಬಾರ ಕರೆಗೆ ಇರೋಲೆಪ್ಪಲೆ ಇನ್ನು ಮಾತಾ ಒಂದೇ ಕರೆಗೆ ಬತ್ತನ ಚಾನ್ಸ್ ಮುಗಿನ ಬರ್ತೇ ತಾವು. ಅಣ್ಣ ಕರೆತ ಜವಾಬ್ದಾರಿ ತಗಲು ನಾವು ಮಾತಾ ಒಂದೇ ಕರೆಗೆ ಬರ್ಪುನತ್ತು ಬೂದ ಬಾರ ಕರೆಗೆಲ್ಲ ಇರಬಾರಡು. ಬಲೆ ಬಲೆ. ಕಕ್ಕೆ ಬದಾದಗುಲ್ದಾನೆ ಕತೆ. ಕಕ್ಕೆ ಬದವ ಮೊರಂಪ್ಲೋಡಿ ದಕ್ಕಲು ಅಪೇಗ ಬೋಯರು. ಹೋಯ್ರಾ? ದಾದೆ ಒಂಜಿ ಈ ಕರೆಗೆ ಬರ್ಪುನು ಒಂಜಿ ಆ ಕರೆಗೆ ಬೋಪುನು ದಾದೆ. ಬತ್ತಿನಗರ ಆಪಜಿಗೆ ಒಂದು ಕರೆ ಒಂಜಾತಿ. ದಾನೆ ಆಪಜವು. ಸಾಲು ತಿಕ್ಕನಾಗ ಏನ ಮಲ್ಪ ಎಡ್ತು ಓಡು. ಐಕಲ ಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಸಂಕಲಕರಿಯ ಕೃಷ್ಣ ಬೆಟ್ಟು ಶಿಯಾನ್ ಡಿಸೋಸರ್ನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಈ ಪೊರ್ತುಂಡು ನಮ್ಮಡಪ್ಪ ಮುಣಕೂರು ನಡಿಗುತ್ತು ವಿನಯ್ ಕುಮಾರ್ ಶೆಟ್ರ್ ಕಂಬಳಡಿ ಜೊತೆ ಅವನುಲ್ಲೇರೆ ಶ್ರೀಯುತ ನಡಿಗುತ್ತು ವಿನಯ್ ಕುಮಾರ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದ್ಲ. ಪದ್ಮಸದನ ಅಶೋಕ್ ಶೆಟ್ರ್ ಒಬ್ಬ ಕಂಬಳ ಅಭಿಮಾನಿಯಾದ ಏಕಳದ ಕಂಬಳೋತ್ಸವಡು ಪಾಲ್ಪಡೆಯೊಂದುಲ್ಲೇರೆ ಪದ್ಮಸದನ ಅಶೋಕ್ ಶೆಟ್ರಿಗಳ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪುವ. ಅಂಚನಿ ಸಚ್ಚರ ಪರಾರಿ ಸಂದೀಪ್ ಶೆಟ್ರ್ ಒಬ್ಬ ಆಟಗಾರ ಆದಿತ್ತು ಈ ಕಂಬಳಕೂಟೋಡು ಇರ್ಲಿತ್ತು ಯಜಮಾನರಾದ್ಲ ಭಾಗವಹಿಸಾಯಿನಾರು. ಸಚ್ಚರ ಪರಾರಿ ಸಂದೀಪ್ ಶೆಟ್ರಿಗಳ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯತೆಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಣ್ಣ ಬುಡ್ಪಾಲೆ ಬುಡ್ಪಾಲೆ ಕಾಂತಾಬಾರ ಕರೆ ತಗುಲ್ ತಡ ಮಲ್ಪರಜಿ. ಸಂಕಲಕರಿಯ ಕೃಷ್ಣಬೆಟ್ಟು ಶಿಯಾನ್ ಡಿಸೋಜರ್ನ ಬಳುದೆಲ್ಲಿಯ ಚಾನ್ಸ್ ದರ್ಲೋ. ಸಂಕಲಕರಿಯ ಕೃಷ್ಣಬೆಟ್ಟು ಸಿಯಾನ್ ಡಿಸೋಜರ್ನ ಎರಲು ಮಾತ್ರ. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲ್ಲುದೆಲ್ಲಿಯ ಚಾನ್ಸ್ ದರ್ಲೋ. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಬಲ್ಲುದೆಯಲ್ಲಿ ವಿಭಾಗದ ಚಾನ್ಸರ್ಲು. ಬುಧಬಾರ ಕರಡೆ ಬರೆದಿಪ್ರ ನಮ್ಮ ಈ ಕಂಬಳಕೂಟಗೂ ಕನ್ನಡ ಸಾಹಿತ್ಯ ಪರಿಷತ್ ಮಾಜಿ ರಾಜ್ಯಾಧ್ಯಕ್ಷರೇ ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಬನರವರು ಬೈದರೆ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಾಡ್ತದಲ್ಲ. ಅಂಜನೆ ಶೈನಿ ಶೆಟ್ಟಿ ಕಿನ್ನಿಗೋಳಿ ಮೆರೆಲ್ಲ ಅತ್ಯಂತ ಪ್ರೀತಿ ಕಂಬಳಕೂಟಗೂ ಸ್ವಾಗತ ಮಾಡ್ತದಲ್ಲ. ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಬನರವರು ಅಂಜನೆ ಕಿನ್ನಿಗೋಳಿದ ಸಾಂಸ್ಕೃತಿಕ ರಾಯಭಾರಿ ಕೊಡೆತ್ತೂರು ಭುವನಾಭಿರಾಮ ಉಡುಪೆರೆ ಯುಗ ಪರಿಷದ ಪ್ರಧಾನ ಸಂಪಾದಕರು ನಮ್ಮೊಟ್ಟಿಗೂ ಸ್ವಾಗತ ಮಾಡ್ತಂದಿಲ್ಲ. ಕೊಡೆತ್ತೂರು ಭುವನಾಭಿರಾಮ ಉಡುಪೆರೆ ಕಿನ್ನಿಗೋಳಿದ ಯುಗ ಪರಿಷದ ಪ್ರಧಾನ ಸಂಪಾದಕರೇ ಕಿನ್ನಿಗೋಳಿದ ಸಾಂಸ್ಕೃತಿಕ ರಾಯಭಾರಿ ಮೊರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಾಡ್ತಂದಿಲ್ಲ. ಸ್ವರ್ಣ ಸಂಭ್ರಮದ ಐಕಳ ಬಾಬಾ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಕೂಟದ ಇಲೇಸಿಗೆ ಬೈದಿನಂಚಿನ ಮಾತ ಗಣ್ಯರಿಗೆ ಕುಡವರ ಸಮಿತಿದ ಪರವಾದ ಬುಡುಬುಡಲ್ದ ಸ್ವಾಗತವನ್ನು ಮಲ್ತೊಂದಿಲ್ಲ. ವೇದಿಕೆದ ಬಲಭಾಗಡು ಇಪ್ಪುನಂಚಿನ ಸೌಂಡ್ ಸಿಸ್ಟಮ್ದ ಕಂಟ್ರೋಲ್ ರೂಮ್ದ ಬರಿಟ ರಡ್ಡ್ ಸ್ಕೂಟರ್ ದೀತೆ ರಬೇನ್ ಕೆಪ್ಪೋಡು ದಯದೀದು. ವೇದಿಕೆದ ಬಲಭಾಗ ಇಪ್ಪುನಂಚಿನ ಸೌಂಡ್ ಸಿಸ್ಟಮ್ದಾಗಲ್ಲ ಕಂಟ್ರೋಲ್ ರೂಮ್ಡು ಬರೀಟ್ ರಡ್ಡ್ ಸ್ಕೂಟರ್ ದೀತಾರೆ ದಯದೀದ ಅವೇನು ಬರೀಕ್ದಿಲ್ಲ ತೊಂದರೆ ಆಪುಂಡು. ಸೌಂಡ್ ಒಂದು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವನ ಈ ಕರೆಗಳ ಬಲಿ. ಬನ್ಬೆ ಬನ್ಬೆ 50ನೇ ವರ್ಷದ ಸುವರ್ಣ ಮಹೋತ್ಸವ ಐಕ್ಕಳ ಬಾಳ ಭಾವ ಕಂಬಳೋತ್ಸವಗೆ ಇನ್ನು ದೂರದ ಬೊಂಬಾಯಿದ್ದು ತಾನೇ ಬಣ್ಸದ ಅಧ್ಯಕ್ಷರಾಯನ ಅಶೋಕ್ ಎಂ ಶೆಟ್ರು ಅಂಚನೆ ತಾನದ ಮಲ್ಲ ಉದ್ಯಮಿಯಾಯನ ರಾಘವ ಶೆಟ್ರು ಅಂಚನೆ ಮುಂಬೈ ಬ್ಯಾಂಗ್ಳೂರು ಅಂಚನೆ ಊರುಡ ಎಮ್ ಆರ್ ಪಿ ಎಲ್ದ ಇಂಡಸ್ಟ್ರಿಯಲ್ ಕ್ಯಾಟ್ರಿಂಗ್ದ ಒಂದು ಮಲ್ಲ ಉದ್ಯಮನ ಎನ್ನ ಮಿತ್ರೆ ಕನಕ ಕೇಟರ್ಸ್ ಜಗದೀಶ್ ಶೆಟ್ರು ಬೈದೇರು ಅಕ್ಲೇನು ಮೋಕೆಡ್ ಎದ್ಕೊಂಡು ಅಕ್ಲೆಗೆ ಸ್ವರಾಜ್ ಶೆಟ್ರು ಒಂಜಿ ಶಾಲ್ದ ಮಾನಾದಿಗೆ ಮಲ್ಪೊಡು ಪಣ್ಣದು ಅನ್ಕೇನೊಂದುಲ್ಲ. ನಮ್ಮ ಈ ಕಂಬಳಕೂಟಗೂ ಸಾಂಸ್ಕೃತಿಕ ಧಾರ್ಮಿಕ ಶೈಕ್ಷಣಿಕ ಅಂಚನೆ ಸಾಮಾಜಿಕ ಕ್ಷೇತ್ರದ ನಾಯಕಿ ಶರತ್ ಕಾರ್ನಾಡ್ ಬೈದಿರಿ ಅರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದಿಲ್ಲ. ಶರತ್ ಕಾರ್ನಾಡ್ ಮೇರೆ ಯಕ್ಷಗಾನ ನಾಟಕ ಸಾಂಸ್ಕೃತಿಕ ರಂಗದ ವಿಚಾರಗಳು ಮಸ್ತ್ ಬೆನ್ನಿ ಬೆನ್ಪುನಾರೆ ಮೇರೆಲ್ಲ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದಿಲ್ಲ. ಸ್ವರ್ಣ ಸಂಭ್ರಮದ ಐಕಳ ಬಾಬಾ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳ ಸಮಿತಿ ಪರವಾದ ವಿಶೇಷ ಮಾನಾದಿಗೆ. ಹಲೋ ಹಲೋ ಚಾನ್ಸ್ ಅಂತ ಜಲ್ದಿ ಮಲ್ಪೋಡು ಜಲ್ದಿ ಮಲ್ಪೋಡು ಪಣೊಂದುಲ್ಲ ಬತ್ತುಂತುದೇರು ಮೂಲು ಅಡ್ಡಪಲ ಐದಾಗ್ಲು ಬರೋಂದುಲ್ಲೇರು ನಿಗುಲ್ ತಡ ಮಲ್ತಡ್ಡ ಅಗುಲ್ ಬೊಕ್ಕ ಎಂಕ್ಲೆ ನೆರೆ ಶುರು ಮಲ್ಪೇರು ಬರ್ರೆ ಬಂತಾರೆ ಉಂತದಾರೆ ಉಂಟು. ಬೊಂಬೈದ ಈ ಉದ್ಯಮಿಲು ನಮ್ಮ ಕಂಬಳನ್ನು ಪಂಡದು ಮಲ್ಲ ಪಣವುದ ದೇಣಿಗೆಯನ್ನು ಕೊಡ್ದು ಸಪೋರ್ಟ್ ಮಾಡ್ತಾರೆ. ಆನಂದ ನಿಲಯ 12-19 ಎಂತದಣ್ಣ ಅದೆಲ್ಲ ಹಾಗೆಲ್ಲ ಉಂಟಾ? ರಂಜಾಳ ಸ್ಥಾನದ ಬಾಕಿಯರ ನಿಮೇಶ್ ಮಹೇಶ್ ಪೂಜಾರನ ಬಲ್ಲುದೆಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಬಲೆ ಬಲೆ ನೆಕ್ ಬಲೆ ನೆಕ್ ಬಲೆ ಬೂದಾಬಾರ ಕರೆಕ್ ಬಲೆ. ಫ್ರೆಂಡ್ಸ್ ಪಟ್ಟೆ ಜವಣರ್ನ ಬಲ್ಲುದೆಲ್ಲಿಯ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಫ್ರೆಂಡ್ಸ್ ಪಟ್ಟೆ ಜವಣರ್ ಬಲ್ಲುದೆಲ್ಲಿಯ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ರಂಜಾಳ ಸ್ಥಾನದ ಬಾಕಿ ಅರ್ಧಕಲು ಕಾಂತಾಬಾರ ಕರೆಕ್ಟ್. ಪಲ್ಲೆ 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 ಚಾನ್ಸ್ ತೇರು ತಡಮಲ್ ಪರಜ್ಜಿ. ಹಲೋ ಹಲೋ ಓ ಅಲ್ಪ ಅಲ್ಪ ನಾ ಬಲ್ಲುದಕ್ಕಿನಗಳು ಅಂತ ಬರ್ಪೇರಿಗೆ ದಾದ ಕತ್ತೆ ಆಗಲ್ಲ. ಚಾನ್ಸ್ ಗಿಡ ಅವ್ರು ನನ್ನ ಕೂಡಲೇ ಬರಡು ಬೂದಾಬಾರ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದು ಬೋರ್ಡು ಕೂಡಲೇ ಬರಡು ಚಾನ್ಸ್ ಗಿಡ ಒಂದು ಬೂದಾಬಾರ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದು ಬೋರ್ಡ್ ಆಗಲು ಅಂದ್ ಬೊಕ್ಕ ಕನಪಲ ಅಡ್ಡಪಲ ಜತ್ತಿ ಬೊಕ್ಕ ಚಾನ್ಸ್ ಗಿಂಚದ ಅಲಜ್ಜಿ. ಅನ್ನಂದು ನೋ ಚಾನ್ಸ್. ಅಣ್ಣ ಕೂಡಲೇ ಬರಡು ಚಾನ್ಸ್ ಗಿಡ ಬಾಕಿತ್ ನಕಲು ಕೂಡಲೇ ಬರಡು ಅವರು ನಡು ಕರೆಕ್ಟ್ ಬಲ್ಲು ಬುಡ್ನಕಲ್ಲ ಚಾನ್ಸ್ ಗಿಡ ಅವ್ರು ನನ್ನ ಕೂಡಲೇ ಬರಡು ಬೂದಾಬಾರ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದು ಬೋರ್ಡ್ ನಿಕಲು. ಅವೆ ತಡಮಲ್ ತಡ್ಡಜ್ಜಿ ಬೊಕ್ಕ ತಡಮಲ್ ಪರಜ್ಜಿ ಅಣ್ಣ ನಿಕುಲ್ಲ ಚಾನ್ಸ್ ತರಲು ಕರೆಕ್ಟ್ ನಕಲು ತಡಮಲ್ ಪರಜ್ಜಿ. ಫ್ರೆಂಡ್ಸ್ ಪಟ್ಟೆ ಜವಣರ್ನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ರಂಜಾಳ ಸ್ಥಾನದ ಬಾಕಿಯರು ನಿಮೇಶ್ ಮಹೇಶ್ ಪೂಜಾರನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ರಂಜಾಳ ಸ್ಥಾನದ ಬಾಕಿಯರು ನಿಮೇಶ್ ಮಹೇಶ್ ಪೂಜಾರನ 15:47 ಬುಧವಾರ ಕರೆ, 14:90 ಕಾಂತಾಬಾರ ಕರೆ. ಹಲೋ ಓ ಕಾಂತಾಬಾರ ಕರೆಕ್ಟ್ ಬತ್ತನೆ ರಂಜಾಳದ ಸ್ಥಾನ ಬಾಕಿಯರ್ ದಾಖಲು. ಹಾವು ಬೂದಾಬಾರ ಕರೆಕ್ಟ್ ಬತ್ತನೆ ಫ್ರೆಂಡ್ಸ್ ಪಟ್ಟೆ ಜವಣೇರ್ ಅದು ಸರಿ ಉಂಡು. ಉಲೊಂಜಿ ಪಟಾಕಿ ಸಮಸ್ಯೆ ಅಣ್ಣಂಗ್ಲೆ. ಅವೇ ಪಟಾಕಿ ಬಾರ ಜೋರ ಅಂದ್ ಬಜಿ ಪಟಾಕಿ ಅಂಡವು. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಈಗ ರಕಬಲ ಅಣ್ಣ ನೆಕಲು ಈಗ ರಕಬಲೆ ಬೂತ ಬಾರಕ ರಕಬಲೆ ನೆಕಬಲೆ ನೆಕಬಲೆ. ಆ ವೇದಿಕೆದ ಸಂಗೀತ ಎಡ್ಡಂಡು ಅಣ್ಣ ಎಂಕ್ಲೆ ಒಂಚೂರು ಮೂಲ ಸಮಸ್ಯೆ ಆಪಡವು ಇರುಬುಡಿ ಬಕ್ಕ ಮೂಲಂಜಾಕಲ್ನ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷಿ ಭೋಜ ಪೂಜಾರನ ಬಲದ ಮಲ್ಲ ಚಾನ್ಸ್ ತರಲು. ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಕಮಲಾಕ್ಷ ಭೋಜ ಪೂಜಾರನ ಚಾನ್ಸ್ ತರಲು. 12:56. ಕಕ್ಕಪದವು ಮರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ದೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಲೋ, ಬಲ್ಲದ ಮಲ್ಲ ವಿಭಾಗದಂಗ್ಲ ಚಾನ್ಸ್ ಆಂಡ ಅದೇ. ಹಲೋ ಹಲೋ, ಬಲ್ಲದ ಮಲ್ಲ ವಿಭಾಗದಂಗ್ಲ ಚಾನ್ಸ್ ಆಂಡ್. ನಾನು ಬಲ್ಲದ ಎಲ್ಲೆಡು ರಡ್ಡು ಜೊತೆ ಇರಲಿಲ್ಲ ಕರೆಕ್ಟ್ ಉಲ್ಲ ಬಿಡ್ತೇರೆ. ಕಕ್ಕೆಬದವು ಮರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ಕಕ್ಕೆಬದವು ಮರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ದಾದೆ ಅದೇನಾ ಕೂಡ ಅಂಚೆನೇನಾ? ಅಂಚನೆ ಯಾಕಡೆ ಅಂಚೆ ಆಯ್ನ ತಾವು ಕರೆಕ್ಟ್. ಈ ಕರೆಕ್ಟ್ ಇತ್ತನಕಲು ಆ ಕರೆಕ್ ಪೋದು ಮೊಗಲು ಮಲ್ತಿನಾತಿ. ದಾದಾ ಮಾತ ಮಲ್ತದ ದಾದಾ ಬಂದ ದಾಲ ಆಜ. ಇತ್ತ ನಾನು ಈ ಕರೆಗೆ ಬರೋಡು ನಿಕಲು ಚಾನ್ಸ್ ಗಿಡ ಅವ್ರು ನನ್ನ. ನನ್ನ ಕರೆ ಬದಲು ಮಲ್ಪುಡು, ಜನ ಬದಲು ಮಲ್ಪುಡು. ಜನತ ತಪ್ಪತ್ತವು. ಅತ್ತ ಅತ್ತತ್ ಬೊಕೇರೇನು ಅವು ಹಾಕಲ ಗೊತ್ತಾಪುಣತೆ. ಅತ್ತೆ ಗಿಡಪ್ಪನಾರ್ ಬನ್ನೆತ್ತು. ಅದು ಗಿಡಪ್ಪನಾರ್ ನಂದತ್ತವು. ಹತ್ತು ನಾನೇ ಯಾರು ಬರ್ರಲ್ಲಿ ಶಿಬಿರವ್ರ ದಾಖಲು ಬರ್ತಾರಾ? ಶಿಬಿರವ್ರು ಮುಟ್ಟಿಕಲ್ ಬರ್ತಾರೆ ಬರ್ತಾರೆ. ಉಳ್ಳೇರಾ? ರಡ್ಡು ಪಾಲ್ದಕ್ಕಲು ಚಾನ್ಸ್ ಗಿಡವರು ಉಳ್ಳೇರು ಕರೆಕ್ಟ್. ಸಂಕಲ ಕರಿಯ ಕೃಷ್ಣ ಬೆಟ್ಟು ಶಿಯಾನ್ ಡಿಸೋಸರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್ ಉಲ್ಲ. ಆತ ಅಂದು ಬರ್ತಾರೆ. ಸಂಕಲ ಕರಿಯ ಕೃಷ್ಣ ಬೆಟ್ಟು ಶಿಯಾನ್ ಡಿಸೋಸರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಸಂಕಲಕರ ಕೃಷ್ಣ ಬೆಟ್ಟು ಸಿಯಾನ್ ಡಿಸೋಸರ್ನ ಬಲದಲ್ಲೇ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬಂದು ಪುನಃ 13-11. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಬಲ್ಲುದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ ನಗಲು ಕರೆಗೆ ಬಲೆ ಬೂದಾಬಾರ ಕರೆಕ್ಟ್ ಚಾನ್ಸ್ ಗಿಡ ಒಂದು ಫೋಟ್ ನನ್ನ ಬತ್ತನಗಲು. ಇತ್ತ ಅಗುಲು ಇತ್ತ ಅಲ್ಪನೆ ಒಂದು ಅಗುಲು ಒಡೆಯರು ಅವಲೆ ಬುಡಿಯರ ತಾಗುಲು ಎಂಜಿನ ಕತೆ ಮಕ್ಕಳು ಅಂಚೆ ಬತ್ತೀರ ಅವಲೆ ಉಲ್ಲೇರ ಮೂಲ ಬತ್ತೀರ ಅಡೆಗೆ ಬತ್ತೀರು ಇಡೆಗೆ ಬತ್ತೀರಾ? ಅಣ್ಣ ಈ ಕರೆಗೆ ಬಲೆ ಈ ಕರೆಗೆ ಬಲೆ ನಾ ಪೂರ ಆ ಕರೆಗೆ ಬೋಪನತ್ತು ನಿಕಲ ಒಂಜೆ ಆ ಕರೆ ಆ ಕರೆಟ್ ಗಿಡ ಇರತ್ತ ರಡ್ಡು ಜೊತೆ ಇರಲಿ ನಾ ಒಂಜೇ ಕರೆಟ್ ಗಿಡ ಹತ್ತನ್ನ ಬಲೆ ಈ ಕರೆಗಳ ಬಲೆ ಮಾತೆರೆಗಳ ಕ್ರಮ ಒಂಜಿ. ಅಣ್ಣ ಕಕ್ಕೆ ಬದೋ ಮುರಂಪ್ಲೋಡಿದಾಗಲು ಚಾಂತ್ ಗಿಡಪ್ಪರ್ನಾಂಡ ಒಂಜಿ ಬುಧಾಬಾರ ಕರೆಟ್ ನಿಂಗ್ಲ ಅವಕಾಶ ಉಂಟು ಕಡೇತ ಅವಕಾಶ ಕುಡ ಇಜ್ಜಿ ಮಾತ್ರ ಅವ. ಇಜ್ಜಿ ಇಜ್ಜಿ ಇತ್ತೆ ಕೂಡ್ಲೆ ಬರೋಡು ಹಾಕಲು. ಅಂದ್ ಇತ್ತೆ ಬತ್ತೆಡ್ಡ ಮಾತ್ರ ಇತ್ತೆ ತರೆ ಮುಟ್ಟ ಗಿಡತೆಡ್ಡ ಮಾತ್ರ ಬೊಕ ಕುಸಾಲ್ ಗೊಬ್ಬಂದುಗಳು ನಾವೊಂದವು. ಸಿಬ್ರೂರ್ ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಂಡರ್ ನೆರ್ಲು ಕಾಂತ ಬರೆಕರೆ ಟುಲ್ಲಿರಿ ಬುಧ ಬರೆಕರೆ ಬರ್ತಾರ ಆಯ್ತು ನಾಗಲು. ಏರ್ಲಜ್ಜಿ ಏರ್ಲಜ್ಜ ಆಹಾ ಏರ್ಲಜ್ಜಿಡ ಕಾಂತ ಬರೆಕರೆ ಜಬಡುವ ಮೊಗುಲು ಆ ತಾರೀಕು ಬರ್ನ ಮಟ್ಟ ಏರಗಲ ತಾವು ಎಂಚನೆ ಮಲ್ಪೊಡ್ನಣ ಬೊಕ ಎಂಚನೆ ಒಂಜಿ ಚಾನ್ಸ್ ಗಿಡವರ ಲೆತ್ತು ಲೆತ್ತು ಸಾಕಾಪುಣ ಮಾರಡೆ ಅದು ಮೊಗಲಿಗೆ ಒಂಜಿ ದಾಲ ಒಂಜಿ ಜತ್ತಿ ಇರ್ಲಿಂಗ್ ಗಿಡವನ್ನು ಪೋಯಿನಕ್ಲೆ ಚಾನ್ಸ್ ಗಿಡವಡ ಒಂದು ಒಂಜಿ ಕ್ರಮ ಉಂಡು ಒಂದು ಗೊತ್ತುಜ್ಜ ಗೊತ್ತಿಜಾಗ್ಲಿಗೆ ನಮ್ಮ ಫನೊಂದೇ ಪುನ ಪ್ರತಿ ಕಂಬಳ ಕಂಬಳ ಒಂದು ಹೊಸತತ್ತು ಬರ್ಪುನ ಮೊಕ್ಕಲು ಮತ್ತ ಈ ವರ್ಷನೇ ಮತ್ತೆ ಬದಡ ಕಂಬಳ ಆಯ್ತು. ಶಶಿಧರ್ ಐಕಳ ಮುಲ್ಪದ ಮಲ್ಲ ವ್ಯವಸ್ಥೆ ಇಪ್ಪುನಾರು ಶಶಿ ಎಣ್ಣೆ ಹೊರ 5 ತಾರೀಕು ಬರೋಡು. ಹಲೋ, ಆ ಸ್ಟೇಜ್ ನನ್ನ ಸಾಂಗ್ಸ್ ಉತ್ತಲೇಣ ಡಿ ಜೆ ಡಿ ಜೆ ಉತ್ತಲೆ ಡಿ ಜೆ ಉತ್ತವರಾ? ಹಲೋ ಹಲೋ ಅಲ್ಲ ಸ್ಟೇಜ್ ತಗಲೇಡ ಇತ್ತದ ಬರ್ತು ಡಿ ಜೆ ಬಡ್ಚಿ ಒಂದು ಐದು ಪನ್ ಪೈಂಗ್ಲು ಒಂದು ಎರು ಜಪ್ಪು ನೆಡು ಸಮಯ ಕೊರ್ಲು. ಅಣ್ಣ ನಿಕುಲು ಪಲ್ಲೆ ಪಲ್ಲೆ ಶಿಬರೂರು ಮಟ್ಟಿಕಲ್ಲು ಕೇಳ್ತಾನೆ ರಾಜೇಶ್ ಪಾಣಾರಣ ಬಲ್ಲದಲ್ಲಿ ಚಾನ್ಸ್ ತರು ಕಾಂತಾಬಾರ ಕರೆಕ್ಟ್ ತಡೆ ಜಡೆಗೆ ಸರಿ ಮಲ್ತಪ್ಪ ನೋಡು. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಬಲ್ಲದಲ್ಲಿ ಆ ಚಾನ್ಸ್ ತರಲು. ಶಿಬರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರನ ಬಲ್ಲದಲ್ಲೇ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರ ನಿಪುಣ ಶಿಬರೂರ್ ಮುಟ್ಟಿಕಲ್ 11:90. ಐಕಳಬೋಳದ 50ನೇ ವರ್ಷದ ಜೋಡುಕರೆ ಕಂಬಲಗೆ ಸುವರ್ಣ ಮಹೋತ್ಸವದ ಸಮಯಡ್ ಕಿನ್ನಿಗೋಳಿದ ಕಾರ್ಪೊರೇಟರ್ ಪ್ರಕಾಶ್ ಆಚಾರ್ಯರು ಬೈದರು. ಸುರತ್ಕಲ್ ಪಾಂಚಜನ್ಯ ಕೃತಕ್ಕೆ ಯೋಗೀಶ್ ಪೂಜಾರನ ಒಂದನೇ ನಂಬರದ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ನಿಗೋ ಬಲೆ ಬುಧವಾರ ಕರೆಕ್ಟ್ ಬರ್ಬಾರ. ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಸರ್ನ ಬಲದಲ್ಲಿ ಚಾನ್ಸ್ ತರಲು ಬೂದಾಬಾರ ಕರೆಕ್ಟ್. ಹಾ ನನ್ನ ಎರ್ಲೆ ಕಾಂತಾಬಾರೆ ಕರೆಕ್ ಬರ್ಬಿಡ್ಚಾವ. ಹಲೋ. ಮೂಲು ಎರ್ಲೆನ್ ಜಾಪುಂಡುತ್ತೆ. ಅಂದ್ರೆ ಇತ್ತ ಈ ಏರ್ಲಿಂಗ್ ಪುಡಿಬೇಟೆಗೆ ಎರ್ಲಿಂಗ್ ಜಬಡಾಲ. ಕಾಂತಾಬಾರೆ ಕರೆಕ್ಟ್ ಎರ್ಲೆ ಇತ್ತೆಡ್ಡ ಬುಡಾಡು. ಅಂದ ಅಕಲು ಇತ್ತ ಬಿಡ್ಬೇರು. ಐಡ್ದು ಬೊಕ್ಕ ಕಾಂತಾಬಾರೆ ಕರ ಇಜ್ಜಿ. ಆ ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರ ಕರೆಕ್ಟ್ ಉಲ್ಲ. ಆವು ಅಕ್ಲೆನಿತ್ತ ಪಟಕ ಬಿಡ್ಪಾವೇರು. ಇತಿಹಾಸ ಪ್ರಸಿದ್ಧವಾಯಿನಂಚಿತನ ಐಕ್ಕಳ ಭಾವ ಕಾಂತಾಬಾರೆ ಬುಧಾಬಾರದ ಕಮ್ಲಗು ಬಾರಿ ಮೋಕೆಡು ಈ ಮಠದ ಮಿತ್ತ ಮೋಕೆದು ಇದು ಸಕಾಲದ ಬತ್ತೆಂಚಿತನ ನಮ್ಮ ಶ್ರೀ ಚೇತನ್ ಐಪಿಎಸ್ ಆಯುಕ್ತರು ಯುವಜನ ಸಬಲೀಕರಣ ಬೊಕ್ಕ ಕ್ರೀಡಾ ಇಲಾಖೆ ಕರ್ನಾಟಕ ಘನ ಸರ್ಕಾರ ಮೇರನ ಮೋಕೆಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಾಡ್ತಂದಿಲ್ಲ. ಸರ್, ಶ್ರೀ ಚೇತನ್ ಐಪಿಎಸ್ ಅಧಿಕಾರಿಗಳು ಆಯುಕ್ತರಾಗಿ ಯುವಜನ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆಯ ಕರ್ನಾಟಕ ಘನ ಸರ್ಕಾರದಲ್ಲಿ ಬಹಳಷ್ಟು ಸ್ಪರ್ಶವಾಗಿ ಉತ್ತಮವಾದಂತಹ ಕಾರ್ಯವೈಖರಿಯನ್ನು ಮಾಡುತ್ತಿರುವಂತಹ ನಿಮಗೆ ಐಕ್ಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಪರವಾಗಿ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾಗಿ ನಿಮಗೆ ಆತ್ಮೀಯವಾಗಿ ಸ್ವಾಗತವನ್ನು ನೀಡುತ್ತಾ ಇದ್ದೇವೆ ಸರ್. ಲೋಕನಾಥ್ ಶೆಟ್ಟರವರ ಬರಡು, ಲೋಕನಾಥ ಶೆಟ್ಟರು ಪಟ್ಟೆ ಅವರ ಇಡೀ ಬರಡು ಅಗತ್ಯವಾದ. ಅಕೇರಿದ ರಡ್ಡು ಚಾನ್ಸ್ ಬಲ್ಲುದ ಎಲ್ಲಿ ಬಾಗಡು ಬಾರಿ ಒಂಜಿ ಕುಶಿತ ಸುದ್ದಿ ದಾದಪನ್ನಗ ಇನೇ ಕಂಬಳ ಸಂಸ್ಥೆದ ಮುಲ್ಕಿ ಸೇನೆ ಅರಸು ಕಂಬಳ ಮುಲ್ಕಿ ಮಂಜೂರು ಕೋಟಿ ಚೆನ್ನಯ್ಯ ಮೂಡಬಿದ್ರೆ ಪಾಂಚಜನ್ಯ ಅಂಚನೆ ಕಂಬಳ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಯೋಗೀಶ್ ಕರಿಯ ಪೂಜಾರನ ಉಡುಪಿ ಜಿಲ್ಲೆದ 4 ಕಂಬಳಗೂ ಕರ್ನಾಟಕ ಸರ್ಕಾರ ಕ್ರೀಡಾ ಇಲಾಖೆ ಸಹಾಯ ಮಾಡ್ತಿದ್ದಾರೆ. ಮಂಜೂರಾತಿ ಪತ್ರ ಈ ಸಂದರ್ಭ ನಮ್ಮ ಶ್ರೀ ಚೇತನ್ ಐಪಿಎಸ್ ಆಯುಕ್ತರು ಯುವಜನ ಸಬಲೀಕರಣ ಬಕ್ಕ ಕ್ರೀಡಾ ಇಲಾಖೆದ ಐಪಿಎಸ್ ಅಧಿಕಾರಿ ಇವರ ಹಸ್ತದಿಂದ ಹಸ್ತಾಂತರ ಮಾಡುವಂತಹ ಸುಂದರವಾದ ಕ್ಷಣಗಳನ್ನು ಕೂಡ ನೀವು ಸಂದರ್ಭದಲ್ಲಿ ಕಾಣುತ್ತೇವೆ. ಬಹಳ ಉತ್ತಮವಾದಂತಹ ಮುಲ್ಕಿ ಸೀಮೆ ಅರಸು ಕಂಬಳ ಮುಲ್ಕಿ ಐಕಳಬಾವ ದಕ್ಷಿಣ ಕನ್ನಡ ತಿರುವೈಲುಗುತ್ತು ವಾಮಂಚೂರು ಕೋಟಿ ಚೆನ್ನಯ್ಯ ಮೂಡುಬಿದ್ರೆ ಲವಕುಶ ನರಿಂಗಾಣ ವೀರವಿಕ್ರಮ ಹೊಕ್ಕಾಡಿಹೊಳೆ ಬೂಡುಪಡೂರು ಬಂಟುವಾಡ ರಾಮಲಕ್ಷ್ಮಣ ಮಂಗಳೂರು ಜಯ ವಿಜಯ ಜಪ್ಪಿನಮಗುರು ಸೂರ್ಯಚಂದ್ರ ವೇಣೂರು ಸತ್ಯಧರ್ಮ ಕಕ್ಕೆಪದವು ಶೇಷ ನಾಗಬಳ್ಳಮಂಜ ಕರಿಯ ಬುಳಿಯ ಬಳ್ಳಮಂಜ ಮೂಡೂರು ಅಡ್ಕೂರು ಗುರುಪುರ ಸೂರ್ಯಚಂದ್ರ ಬಂಗಾಡಿ ವೀರವಿಕ್ರಮ ಕೊಡಂಗೆ ನತ ಮಾತ ಕಂಬಳ ಕೂಡ ಗುರ್ಕಾರ್ ನಕಲು ಆ ಸಂದರ್ಭಡು ವೇದಿಕೆದಡೆ ಬರಡು ತಲಾ 2 ಲಕ್ಷ ರೂಪಾಯಿ ಚಾನ್ಸ್ ಆಗಲಿ ಬರ್ಪೇರೆ ಮಲ್ಪರ ಉಂಡು ಪ್ರತಿ ಬರಡು ಚಾನ್ಸ್ ಆಗಲು ಬತ್ತಿರ್ನಂಡ ಬೂದಾಬಾರೆ ಕರೆಕ್ಟ್ ಗಿಡ ಒಂದು ಬರ್ಪೇರು. ಸರಿ ಬ್ಯಾಂಡ್ ದಾಗಲಿ ಅಲ್ಪಲ್ಲರಣ್ಣ ಬ್ಯಾಂಡ್ ಬ್ಯಾಂಡ್ ಅವಲೇನಾ? ಹಾಂ ಅವಲೇ ಬ್ಯಾಂಡ್ ಬಿಟ್ಟೋಡಿ ಅಂದ. ಹಾಂ ಅಣ್ಣ ಚೆಂಡದಾಗಲಿ ಬಲೆ ಕನಪಲದಾಗಲಿ ಬಲೆ. 50ನೇ ವರ್ಷದ ಸುವರ್ಣ ಮಹೋತ್ಸವದ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕೂಟಗೆ ಕನಪಲಾಯ್ದಿರಲು ಅಂಚಿನ ಅಡ್ಡಪಾಲಾಯ್ದಿರಲು ಕರೆಕ್ ಜತ್ತೊಂದುಲ್ಲೇರೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರಲು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರಲು ಕರೆಕ್ ಜತ್ತೊಂದುಲ್ಲೇರೆ. ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ ಎರ್ಲೆನ್ ಫಲಾಯ್ ಮುಟ್ಟುನಾರು. ಕಂಬಳಕೂಟಡು ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಯಜಮಾನ್ರೆ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಒಬ್ಬ ಓಟಗಾರೆ ಅಂಚನೆ ರಾಘವೇಂದ್ರ ರಾಂಪೈತ್ಲು ರಾಘವೇಂದ್ರ ಎರ್ಲೆನ್ ಪಲಾಯ್ ಮುಟ್ಟುನಂಚಿನ ಜವಣಿರೆ. ಕನಪಲಾಯದ ವಿಭಾಗಡೆ ಆಜರೆ ಕೋಲು ಏಳರೆ ಕೋಲ್ದ ನಿಶಾನಿಗೆ ಏಕಕಾಲದ ಐಕಲ್ಲಡೆ ನಿಶಾನಿಗೆ ನೀರು ಪಾಡ್ನಾಗ್ಲೇರೆ. ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೆರ್ಲು ಈ ಕಂಬಳಡೆ ಆಜರೆ ಕೋಲ ಏಳರೆ ಕೋಲ್ದಲ ಏಕಕಾಲಗಳೇ ಒಂದೇ ಓಟೋಡು ನಿಶಾನಿಗೆ ನೀರು ಪಾಡಿನ ನಿದರ್ಶನ ಉಂಡು. ಅಂಚ ಕನಪ್ಪಲಾಯದ ವಿಭಾಗಕ್ಕೆ ಬರ್ಯಾತ್ ಮೋಕ್ಯದ ಕಂಬಳ ವೈಕಳ ಭಾವದ ಕಂಬಳ ಪಶ್ಚಿಮಗಡ್ದ ಪೂರ್ವಗೆ ಪಲಾಯ್ಡ್ ಬತ್ತಂಡ ಆ ಕರೆಟ್ ಹೆಚ್ಚಿನ ನೆರಳು ನಿಶಾನಿಗೆ ನೀರು ಪಾಡುವೇರು. ಅವಲ ಈ ಕರಾವಳಿ ಭಾಗದ ಈ ಕಂಬಳಲಡೆ ಅಂಚಿನ ಓಟ ತೂವರ ತಿಕ್ಕುನು ಬಾರಿ ಅಪರೂಪ. ಅಂಚಿನ ಕಂಬಳ ಆಯ್ಕಳದ ಕಂಬಳ 50ನೇ ವರ್ಷದ ಸುವರ್ಣ ಸಂಭ್ರಮದ ವರ್ಷ. ಕರ್ನಾಟಕದ ಕ್ರೀಡಾ ಇಲಾಖೆದ ಆಯುಕ್ತರು ನಮ್ಮಡಪಲ್ಲೇರೆ. ಕಂಬಳ ಕ್ಷೇತ್ರದ ಹಲವಾರು ಕಂಬಳಕ್ಕೆ ಪ್ರೋತ್ಸಾಹ ಕೊರನಂಚಿನ ಎಂ ಎನ್ ರಾಜೇಂದ್ರ ಕುಮಾರ್ ವೇದಿಕೆಡುಲ್ಲೇರೆ. ಕಂಬಳದ ಈ ಪೊರ್ತುಡು ಕನಪ್ಪಲಾಯ್ದಿರಲು ಕರೆಕ್ ಜತ್ತೊಂದುಲ್ಲೇರೆ. ಆ ಕನಪ್ಪಲಾಯ್ದ ನಿಶಾನಿಗೆ ನೀರು ಮಾತಿರಲ ಪಾಡದೆ ಆ ಬಹುಮಾನ ನಿಗಿಲು ಪಡೆಯವರು. ಕನಪ್ಪಲಾಯ್ದಿರ್ಲಿಕ್ಕೆ ಮಾತ್ರ ಮಾತ ಇರ್ಲಿಕ್ಕೆ ಬಹುಮಾನ ಪಡೆಯವರು ಅವಕಾಶ ಇಪ್ಪನ ಕೂಟ ಬಂಡವು ಕಂಬಳ. ಬಾತ ವಿಭಾಗದ 2 ಜನಕ್ಕೆ ಬಹುಮಾನ ಅಂಡ ಕನಪ್ಪಲಾಯ್ಡು ಏತ್ ಜನ ಭಾಗವಹಿಸಬೇರೆ ಆತ ಜನಕ್ಕಲ ಆ ಪವನನ ಬಹುಮಾನವನ್ನು ಪಡೆಯಲಿ. ಆ ಸ್ಪರ್ಧೆದೇರ್ಲು ಕರೆಕ್ ಜತ್ತೊಂದಿಲ್ಲ. ನಮ್ಮ ಎದುರು ಬಾಣದ ಕೆರೆ ಇತಿಹಾಸ ಪ್ರಸಿದ್ಧ ಒಂಜಿ ಕಾಂತಾಬಾರೆ ಬುಧಬಾರೆ ನಗಲು ಬಾಣ ಬುಡ್ದು ಮಲ್ತುನಂಚಿನ ಕೆರೆ ಬಾಣದ ಕೆರೆತ ನಿದರ್ಶನ ಮಾಡೋಡು. 2 ಅಶ್ವತ್ಥ ಮರದ ಜೋಡು ಅಶ್ವತ್ಥ ಮರದ ಕಟ್ಟೆ ನಮ್ಮ ಎದುರುಡುಂಡು. ಇತಿಹಾಸ ಪುರುಷರನ್ನ ಪುದರ್ದೀನಂಚಿನ ಕಾಂತಾಬಾರೆ ಬುಧಬಾರೆ ಜೋಡು ಕರೆ ಕಂಬಳ 50ನೇ ವರ್ಷದ ಸುವರ್ಣ ಸಂಭ್ರಮ ನಮ್ಮ ಪಾಲ್ಪಡೆಯೊಂದಿಲ್ಲ. ನಾಡ ದೂರದ ಶಬ್ದ ಕಿರಣ ಜೊತೆ ಇರಲು ಕರೆಕ್ ಜತ್ತೊಂದಿಲ್ಲ. ಬಲೆನಾ ಹಲೋ ಓ ಬೋಧಾಬಾರೆ ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲ. ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಸೆನ್ಸರ್ ಬಿಡೋச்சு ಬಿಡೋச்சு. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕನಪ್ಪಲಾಯ್ದಿರಲು. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಕನಪ್ಪಲಾಯ್ದಿರಲು. ಊರ್ಸೋರು ಉಳ್ಳೂರು ಕಂದವರ ಮತ್ತು ರಾಘವೇಂದ್ರ ಇಬ್ರು ಕೂಡ ಉಳ್ಳೂರು ಕಂದವರ ಗಣೇಶ್. ಹಲೋ ಇರ್ಲಿ ಓ ಬಿಡ್ಬೋಲ್ಲ ರತ್ನಾಕರ್ ಬಿಡಲಿ ಬಿಡಲಿ. ಹಾಂ ಬಿಡಲಿ ಜಲ್ದಿ ಬಿಡೋಡು ನೀವು ನೀರು ತುಂಬ ಬರೆಯಬೋಡು. ಕಕ್ಕೆಪದವು ಮೊರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ತೆರಲು ಬೂದಾಬಾರ ಕರೆಕ್ಟ್. ಕಕ್ಕೆಪದವು ಮೊರಂಪ್ಲೋಡಿ ಗುರುಪ್ರಸಾದ್ ಪೂಜಾರನ ಕರೆಕ್ಟ್ ಬರೋದು ಪುನಃ ಒಂಚೂರು ಬರೆಯವಲ್ಲಣ್ಣ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟನ ಅಡ್ಡಪಲ ಇದಿರಲು ಕರೆಕ್ಟ್ ಜಾತ ಅಂದಲ್ಲ. ಉಳ್ಳೂರು ಕಂದವರ ಗಣೇಶ್ ಆ ಇರ್ಲಿನ ಗಿಡ ಪುನಾರ. ನಮ್ಮ ಈ ಕೂಟಡು ಕಕ್ಕೆಪದವು ಕರುಣಾಕರ ಶೆಟ್ರೆ ಬಕ್ಕ ಶ್ರೀಮತಿ ಶಶಿ ಕರುಣಾಕರ ಶೆಟ್ರೆ ನಮ್ಮೊಟ್ಟಿಗೆ ಸೇರೊಂದರು. ಅಕಲೆಲ್ಲ ಕಕ್ಕೆಪದವು ಮೊರಂಪುಲೋಡಿ ಗುರು ಶಾಲದ ಮಾನಾದಿಗೆ ಮಲ್ತದೆ ಗೌರವ ಮಲ್ಪಡು. 14:44 ಬಲೆ ಬನ್ನಿ. ಬೈನೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾಯ್ದಿರಲು. ಬೈನೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾಯ್ದಿರಲು ಕರೆಗೆ ಜಾತೊಂದಲ್ಲ. ಈ ವರ್ಷ ವೆಂಕಟ ಪೂಜಾರನ ಸ್ಮರಣಾರ್ಥವಾದ ಒಂದು ಜೋಡು ಕರೆ ಕಂಬಳನ ಆಯೋಜನೆ ಮಂದಿರ. ಕಂಬಳ ಕೂಟಡು ನಿರಂತರ ಪಾಲ್ಪಡೆಬನ ಜೊತೆ ಆ ಭಾಗದ ಬೈಂದೂರು ಭಾಗದ ಕಂಬಳ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನ್ರೆ. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾಯ್ದಿರಲು. ಇಡಪ್ಪನಾರ್ ಬೈಂದೂರು ಮಹೇಶ್ ಪೂಜಾರ್. ಹಲೋ ಓ ಓ ನೀರು ತುಪ್ಪನಾಗ ವ್ಯವಸ್ಥೆ ಅವಡು ಪೂರ ನೀರು ತುಪ್ಪನಾಗ್ಲ ಅಡಿ ಉಳ್ಳಾರಲ್ಪ ಅಲ್ಪ ಉಳ್ಳಾರ್ತ ಕೈದರ್ಪೇನ ನೀರು ತುಪ್ಪನಾಗ್ಲ ಅಲೆ ಕೈ ಎತ್ತಿ ಕೈದರ್ಪೆ ಅಂಚಿದಾಗ್ಲಿಲ್ಲ ಅವ್ರು ಗೊತ್ತಾಡೋರು. ನೀರು ತುಪ್ಪನಾಗ್ಲಿ ರೆಡಿ ಉಳ್ಳಾರಣ್ಣ. ಸರಿ ಆಣ ಎಂಕಲ್ ಕೇನ ಕೇನೋಡತ್ತ ಮಲ್ ಬುಡ್ರ ತುಂಬು. ಓ ಮುಲ್ಪ ಬುಡರ ತುಂಬರ ಕೇನೋಡತ್ತ ಇಲ್ಲ ಪುದರ್ ಬುಡ ಅರ ಪುದರ್ ಬರೆದ ಕಡೆ ಬಿಡ್ಲೇರಿ ಆ ತಾರೀಕು. ಬಲೆ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡಬಲ ಇದ್ದಾರಲು. ಈ ವರ್ಷದ ಮೂಲ್ಕಿದ ಕಂಬಳಡ್ 2ನೇ ಬಹುಮಾನದ ಇರುತ್ತೆ ಯಜಮಾನ್ರಿ. ನರಿಂಗಾಣದ ಕಂಬಳಡ್ಲ ನೀವು ವ್ಯವಸ್ಥಾಪಕ ವರ್ಗಡಿತದೆ ಕಂಬಳ ಕೂಟನ ಆಯೋಜನೆಗೆ ಸಹಕಾರ ಮಲ್ಪನಾರೆ. ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡಬಲ ಇದ್ದಿರಲು ಕರೆಗೆ ಜಾತೊಂದಲ್ಲ. ಗಿಡಪ್ಪನೇರೆ ರಾಮಪೈತ್ಲು ರಾಘವೇಂದ್ರ ಆ ಇರ್ಲಿನ ಗಿಡಪ್ಪನಾರ. ಬಾರ್ಕೂರು ಶಾಂತಾರಾಮ ಸೆಟ್ಟನ ಕಣಪ್ಪಲ ಇದ್ದರು ಕರೆಕ್ಟ್ ಉಳ್ಳೇರು. ಸರಿ ಬರಡೆ. ಡೊಳ್ಳು ವಾದನೆಲ್ಲ ಬೆತ್ತೆ ಬೆತ್ತೆ ಸ್ವರಕ್ಕಲಿಲ್ಲ. ಕಂಬಳದ ಡೊಳ್ಳು ವಾದನ ಬೇತೆ, ಜಾತ್ರೆದ ಡೊಳ್ಳು ವಾದನ ಬೇತೆ, ಪುಣ್ಯತಿಥಿದ ಡೊಳ್ಳು ವಾದನ ಬೇತೆ. ಆ ಶಬ್ದಡೆ ಆ ಕಂಬಳದ ಡೊಳ್ಳು ಬೈತ ಡೊಳ್ಳು ವಾದನ ಕೇರ್ನಂಚಿನ ಆ ಸ್ವರಟ್ಟು ಗೊತ್ತಾಪಡು. ತಯಾರಾಗಿ ಬನ್ನಿ. ಬೆಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲಾಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಕನಪಲಾಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು. ಕರೆಕ್ ಜತ್ತೊಂದುಲ್ಲೇರೆ ಇರ್ಲನ್ ಪಲಾಯ್ ಮುಟ್ನಾಗ್ಲೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರ್ಲ ಮಂದಾರ್ತಿ ಭರತ್ ನಾಯ್ಕಿರ್ಲ ಅಂಜನಿ ಪಾಂಡು ಭಟ್ಕಳ ಪಾಂಡು ಆ ಇರ್ಲನೆ ಪಲೈ ಮುಟ್ಟುನಂಚಿನ ಜವಣರು ಆ ಭಾಗದ ಜವಣರ್ಲ ಪಲಾಯ್ಡು ಉತ್ತದ ಗಿಡಪ್ಪನಾಗಲಿ ಬಲ್ಲುಡು ಗಿಡವರ್ಲ ಸೈ ಪಲಾಯ್ಡು ಉತ್ತರ್ಲ ಸೈ ನಿಶಾನಿಗೆ ನೀರು ಪಾಡಲ ಬಹುಮಾನ ಪಡೆಪೇರು ಅಂಚಿನಿ ಅಡ್ಡ ಪಲಾಯ್ಡು ಉತ್ತದಿಲ್ಲ ಬಹುಮಾನ ಪಡೆಪನಾಗಲಿ ಆ ಭಾಗದ ಜನಕ್ಕಲೆ ತಮ್ಮಳ ಕುಟುಂಬ 15 ವರ್ಷದ ಬೊಕ್ಕ ನಿರಂತರ ಅಡ್ಡಪಲಾಯ್ದ ವಿಭಾಗದ ಕನೆಪಲಾಯ್ದ ವಿಭಾಗದ ಪಾಲ್ಪಡ ಹೊಂದಿಪ್ಪನಾರೆ. ಕನೆಪಲಾಯ್ದ ವಿಭಾಗದ ನಿಶಾನಿಗೆ ನೀರು ಪಾಡದಿಲ್ಲ ಬಹುಮಾನ ಪಡೆಪನಾರೆ. ಅಡ್ಡಪಲಾಯ್ದ ವಿಭಾಗದ ಎ ಬಿ ಇರಲಿಲ್ಲ ಬಹುಮಾನ ಪಡೆತನೇ ಯಜಮಾನ್ರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನೆಪಲಾಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಜರ್ಲು. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ. ನನಗೆ ಮಂಜಟದ ಜವಣರು ಒಂದೇ ಬಾರಿ ಕೂತುವಾರ ವೇದಿಕೆ ಇತ್ನಾಗಲಿ ಒಂಜಿ ಕನಪಲಾಯ್ದು ಒಂಜಿ ಊಟ ತೂವರ ಒಂಜಿ ಅವಕಾಶ ಮಲ್ತ್ಕೊರ್ಲ ಅಂದ ಇಲ್ಲಿ ಇರ್ಬತ್ನಾಗಲಿ ಒಂಚೂರು ಬರೀಕ್ ಬಲೆ. ನಮ್ಮ ಕ್ರೀಡಾ ಇಲಾಖೆದ ಆಯುಕ್ತರೇ ವೇದಿಕೆ ಇಡುಲ್ಲೇರು. ರೇಷ್ಮಾ ಲೈಟಿಂಗ್ ದಾಗಲೇ ಹೊರತುಕ್ಕವ್ರಿಗೆ ಬಲೆ. ಹಲವಾರು ಜನ ಫೋಟೋಗ್ರಾಫರ್ಸ್ನಾಗ್ಲುಳ್ಳೇರು, ಕೆಲವಾರು ಜನ ಫೋಟೋಗ್ರಾಫರ್ಸ್ನಾಗ್ಲ ಆತೇರು, ಕೆಲವು ಜನ ನಿರಂತರ ಫೋಟೋಗ್ರಾಫಿ ಹಿಡಿತಿರ್ತ, ಕೆಲವು ಜನ ಕಂಬಳದ ಫೋಟೋಗ್ರಾಫಿಗೆ ಕ್ಯಾಮರಾ ಜೊತೆನಾಗ್ಲುಳ್ಳೇರು. ಅವು ಖರ್ಚಿ ತಾಣ ಮಲ್ಲೇಜಿ ಎಡೆಡ್ಡೆ ಕ್ಯಾಮರಾ ಫೋಟೋಗ್ರಾಫಿ ಮಲ್ಪನಂಚಿನ ಹಲವಾರು ಜನ ಛಾಯಾಗ್ರಾಹಕರನ್ನಾಗಲಂಗೆ ತೋರ ತಿಕ್ಕುವರು. ಕಂಬಳದ ಆ ಇರ್ಲಿನ ಪಟ್ಟಕ್ಕೂ ಬಹುಮಾನ ಪಡೆತನಾಗ್ಲುಳ್ಳೇರು. ಮುಡಾರ್ ಸತೀಶ್ ಮುಡಾರ್ ಸತೀಶ್ ಇಡೇ ಬರೋಡಣ್ಣ. ಜಪ್ತಿಯಲ್ಲ ತಡ ಮಲ್ಪಲ್ಲ ಅಡಿಗೆ ಸರಿ ಮಲ್ಕೊಂಡು ಅಲ್ಲೇ ದದಿ ದದಿ ಅಣ್ಣ ಅವು ಮತ್ತೆ ಬರ್ತಿತ್ತೆ. ಗಂಧದಾಡು ಮಂಜುಟ್ಟಾಡು ಹೂವಿನ ಮುಂದೆ ಪ್ರಯೋಗಗಳ ಅವಕಾಶ ಇದ್ದೆ ಅಣ್ಣ ದಯಮಲ್ತ ಗಮನಿಸವಡು. ಇದ್ರ ಬಗ್ಗೆ ಇನ್ನಿತ್ತ ಕಂಬಳಿ ಕೆಲವು ಶಿಸ್ತು ಕ್ರಮ ದೆತ್ತೊನ್ನೆಲ್ಲ ತೀರ್ಮಾನ ಮಂತದ ಐನಾತ್ ಗಿಡಪ್ಪನಾಗ್ಲಿ ಜಾಗ್ರತೆ ಹಿಡಿತದೆ ಈಗಲೇ ಇರ್ಲಿನ ಗಿಡಪ್ಪಡು ಕಂಬಳದ ಉಳಿವಿಗೋಸ್ಕರ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಅಡ್ಡ ಬಲದರ್ಲು. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ. ನೇರಳಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟರ್ನ ಅಡ್ಡ ಬಲದರ್ಲು. ಆಯಿನಾತ್ ಬೇಗ ಬಲೆ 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 ಏರುಕುಲ್ನ ಬೋಳಂಬಳ್ಳಿ ಏರು ಜಪಡಾವು ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪ್ಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೆರೆ ರಾಘವೇಂದ್ರ ಅಂಚನೆ ನೀರಿನ ಪಾಂಡು ಭಟ್ಕಳ ಪಾಂಡು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪ್ಪಲಾಯ್ದಿರ್ಲು ಒಂದು ಸಂದರ್ಭ ಎ ಬಿ ಸಿ ಡಿ ನಾಲ್ಕು ಜತೆ ಇರಲಿಲ್ಲ ಕನಪ್ಪಲಾಡಿ ಕಟ್ಟರು ಗಿಡದನಾರು ಕಂಬಳ ಕುಟ್ಟುಡು ನಿರಂತರ ಪಾಲ್ಪಡೆಪನ ಜೊತೆ ಕಾಂತಾರ ಸಿನಿಮಾಗೂ ತನ್ನ ಇರ್ಲಿನ ಕೊರದು ಸಾಕಾರ ಕೊರ್ನಾರು. ಶ್ರೀರಾಮ್ ಬಣ್ಣ ಮಗೆ ಚೈತ್ರ ಬಣ್ಣ ಮಗಲ್ ಪರಮೇಶ್ವರ ಬಣ್ಣ ಮೇರೆ ಮೂಜಿ ಜನತ್ತಲ್ಲ ಆ ಪುದರ ಜೊತೆ ಆದಿತ್ತದೆ. ಕಂಬಳ ಕುಟ್ಟುಡು ಪಾಲ್ಪಡೆಪನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪ್ಪಲಾಯ್ದಿರ್ಲು ಕರೆಕ್ಕೆ ಜತ್ತೊಂದುಲ್ಲೆರೆ ಕಂಬಳದ ಕೂಟನ್ ಬಣ್ಣಂಚ ಎಲ್ಲಿ ಜೋಕುಲಿಗೆ ಸ್ಫೂರ್ತಿ ಅವಡು ನಮಗೆ ಇತ್ತನಗಲಿಗೆ ನೆಮ್ಮದಿ ದಿಕ್ಕೊಡು ಬತ್ತನಗಲಿಗೆ ಮಾತೆರಗಳ ಖುಷಿ ಅವಡು ಅಂಚಿನ ಇರಲು ಕಂಬಳ ಕೂಟ ನಮ್ಮ ಇಪ್ಪೊಡು ಮನ್ನ ಉಮೇದಗಲಿ ಇರುತ್ತೆ ಶಮಾನಗಳ ಮಡಪಲ್ಲೇರೆ. ನಿರಂತರ 325 ದಿನಲ ಪೊರ್ಲುಡು ಸಾಂಕದೆ ವರ್ಷದ ಒಂದು 25 ಕಂಬಳಡ್ ಗಿಡದ ಸಂತೋಷ ಪಡೆಪನಗಲಿ ಇರುತ್ತೆ ಶಮಾನಗಳೇ. ಅಂಚಿನ ಗಿಡಪ್ಪನಗಲಿಗೆಲ್ಲ ನಮ್ಮ ಗಿಡತ್ತ ನೀರು ಬಹುಮಾನ ಪಡೆಯುವುದು. ಬೈಂದೂರು ವೆಂಕಟ ಪೂಜಾರಿನ ಕನಪ್ಪಲಾಜರ್ಲು. ಬೈಂದೂರು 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 ಸಸಿತ್ಲು ವೆಂಕಟ ಪೂಜಾರನರ್ಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಫಲ ಇದರಲು ಕರೆಕ್ಟ್ ಜಾತೊಂದಿಲ್ಲ. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡಿ ನೇರ ಯಜಮಾನ್ರೆ. ಈ ವರ್ಷ ಒಂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡೆದು ಕೆಲವು ಕಂಬಳಡೆ ದ್ವಿತೀಯ ಬಹುಮಾನ ಪಡೆಯಿನ ಇರುತ್ತ ಯಜಮಾನ್ರೆ. ಇಡ್ಪನರೇ ಅಭಿಷೇಕ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ಐರ್ಲೆನ್ ಪಲಾಯ್ ಮುಟ್ನಾರೆ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ ಐರ್ಲೆನ್ ಪಲಾಯ್ ಮುಟ್ಟನ ಜವಣೆ. ಈ ವರ್ಷದ ಕೆಲವು ಕಂಬಳಡು ಬಹುಮಾನ ಪಡೆಯನೇರ್ಲು. ಒಂಜಿ ಕಂಬಳಡು ಪ್ರಥಮ ಬಹುಮಾನ ಪಡೆದು ಕೆಲವು ಕಂಬಳಡು ದ್ವಿತೀಯ ಬಹುಮಾನ ಪಡೆಯನೇರುತ್ತೆ ಯಜಮಾನ್ರೆ. ಬಲದವಲ್ಲ ವಿಭಾಗದ ನಾವೆರದ ವಿಭಾಗದ ಬಾರಿ ಹತ್ತು ಪ್ರಯತ್ನ ಮಲ್ತಂಡಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಬಹುಮಾನ ಪಡೆಯಿನಾರೆ. ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಪಲಾಯ್ದರ್ಲು. ಮೋರ್ಲಾ ಗಿರೀಶ್ ಆಳ್ವರ್ನ ಮೋರ್ಲಾ ಗಿರೀಶ್ ಆಳ್ವರ್ನ ಅಡ್ಡಪಲಾಯ್ದರ್ಲು. ರೇಷ್ಮಾ ಕಲ್ಲೇರಿ ದಿಲೀಪ್. ರೇಷ್ಮಾ ಲೈಟಿಂಗ್ಸ್ ತಗ್ಲೋರ ಬರೋಣ. ಕಲ್ಲೇರಿ ದಿಲೀಪ್ ಈ ತರಕ್ಕೆ ಬರೋಡು. ಇರೇ ಕಲ್ಲೇರಿ ದಿಲೀಪ್. ಕಲ್ಲೇರಿ ದಿಲೀಪ್. ಬೋಳಾರ ತ್ರಿಶಾಲ್ ಕೆ ಪುಜಾರನ ಕನಪಲ ಜೆರ್ಲೋ ಬೋದಾಬಾರ ಕರೆಟುಲ. ಸರಿ. ಅಲ್ಪ ನಿಶಾನ್ ನಗಲಿ, ನಿಶಾನ್ ನೀರು ತೊಗೊಂಡಾಗ್ಲಿ ರೀ. ನಿಶಾನ್ದ ನೀರ್ದಾಗ್ಲಿ. ಇಜಾರ ಕುಲ್ಲರ ಅಣ್ಣ ನಿಶಾಂತ ನೀರು ತುಂಬಾಗ್ಲಿ ರವರಿಯ ನಿಂಚಿಗೆ ಬೆಳಿಗ್ಗೆ. ಹಲೋ, ಒಂಜಿ ಮಿನಿಟ್, ಒಂಜೇ ಮಿನಿಟ್ ಬುಡೋಡ್ಚಿ. ಆವ್ ಆವ್ ಆವ್. ಹಲೋ ಹಲೋ, 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕುಟ್ಟಾಡೆ ಬೈದೂರು ಸಸಿತ್ಲು ವೆಂಕಟ ಪೂಜಾರನೆರ್ಲು ಏಳರ ಕೋಲ ನಿಶಾನೆಗೆ ನೀರು ಪಾಡ್ಯರೆ. ಕರಿನ ವರ್ಷಲ ಆಚರ ಕೋಲ್ದ ನಿಶಾನೆ ನೀರು ಪಾಡಿದರೆ ಮಹೇಶ್ ಪೂಜಾರಿ ಇನ್ನೂ ಓಡಿಸ್ಲಿಕ್ಕಿಲ್ಲ, ಇನ್ನೂ ಓಡಿಸ್ಲಿಕ್ಕಿಲ್ಲ ಇವತ್ತು, ಇನ್ನು ಫೈನಲ್ ಮಾತ್ರ ಓಡಿಸ್ಲಿಕ್ಕೆ ಆಯ್ತಾ? ಇಲ್ಲ ಇಲ್ಲ ಇಲ್ಲ, ಓಡಿಸ್ಲಿಕ್ಕಿಲ್ಲ. ಏಳರ ಗೋಲ್ದ ನಿಶಾನಿಗೆ ನೀರು ಪಾಡಿ ಪಕ್ಕ ಗಿಡ ರಜಿ ನಾನು ಫೈನಲ್ the ಸ್ಪರ್ಧೆ ಗಿಡಾರ. ಏಳರ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ನ್ಯ ಬೈನೂರು ಸಸಿತ್ಲು ವೆಂಕಟ ಪೂಜಾರನ ಎಲ್ಲ ಗಿಡ ಏನಾರೆ ಬೈನೂರು ಮಹೇಶ್ ಪೂಜಾರ್ರೆ ಜತ್ತಿ ಸುತ್ತುಡೆ ಏಳರ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ಯಾರ. ಇಲ್ಲಿ ಚಪ್ಪಾಳ ಯಾಂದ್ ರಡ್ಡೆ ಕೈಟಿ ಏತು ಜೋರು ಬಿಡಾತು ಚಪ್ಪಾಳ ತಟ್ಟೋಡು. ನಮ್ಮ ಜಪ್ಪನಗನಿ ಪಂಡ ಪಶ್ಚಿಮದ ಪೂರ್ವ ಗಿಡ ಏನ ಕಮಲದ ಎತ್ತಿನ ನಿಶಾನಿ ನೀರು ಪಾಡ್ಬೇರೆ ಎಂದು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಜರ್ಲು ಬುಧವಾರ ಕರೆಕ್ಟ್. ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲ ಆಯ್ತಿರ್ಲು ಕರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಆಯ್ದ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲ ಆಯ್ತಿರ್ಲು ಕರೆಕ್ಟ್ ಜಾತವನ್ನಲ್ಲ. ಈ ವರ್ಷದ ಒಂಜಿ ಕಮಲದ ಪ್ರಥಮ ರಡ್ಡ ಕಮಲದ ಪ್ರಥಮ ರಡ್ಡ ಕಮಲದ ದ್ವಿತೀಯ ಬಹುಮಾನ ಪಡೆಯ ನಿರ್ದೇಶಮಾನ್ರೆ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲಾಯದಿರಲು ಕರೆಕ್ಟ್ ಜಾತವನ್ನಲ್ಲ. ಕರಿನ ವರ್ಷ ಅಡ್ಡಪಲಾಯದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರಾದ ಕರಿನ ಕಮಲದ ತುಂಬದ ಕಮಲದ ಅಡ್ಡಪಲಾಯದ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಇರುತ್ತೆ ಯಜಮಾನ್ರೆ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಪಲಾಯದಿರಲು ಕರೆಕ್ಟ್ ಜತ್ತೊಂದುಲ್ಲರೆ ಭಟ್ಕಳ ಹರೀಶರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ ಮೂಜಿ ದ್ವಿತೀಯನ ರಡ್ಡು ಪ್ರಥಮ ಮೂಜಿ ದ್ವಿತೀಯ ಬಹುಮಾನ ಪಡೆಯನೇರ್ಲು ಈ ವರ್ಷದ ಕಂಬಳಡೆ. ಕಂಬಳ ಕೂಟಂದ ನಂಚ ಇನಿ ಪಶ್ಚಿಮದ ಪೂರ್ವದ ಕರೆಗೆ ಏತ್ ಮಾತ ಕಂಬಳ ಆಪುಂಡ ಅದು ಮಾತ ಕಂಬಳಡ ಅತಿ ಹೆಚ್ಚು ಇರಲು ನಿಶಾನಿಗೆ ನೀರು ಪಾಡ್ದ. ದುಂಬು ಉಪ್ಪಿನಂಗಡದ ಕಂಬಳ ಸುದತ್ತ ಕಂಬಳನಗೆಲ್ಲ ನಿಶಾನೆ ನೀರು ಪಾಡಿದರೆ, ಅಲದಂಗಡಿದ ಕಂಬಳಡ ನಿಶಾನಿಗೆ ನೀರು ಪಾಡಿದರೆ, ಕುತ್ತೆತ್ತೂರು ಪುರಂದರ ವಿಠಲ್ ದಾಸನೆರ್ಲು ರಡ್ಡು ವರ್ಷ ಎಲ್ಲ ಏಳರ ಕುಲದ ನಿಶಾನಿಗೆ ನೀರು ಪಾಡ್ದ ಆದಿನೊಟ್ಟು ಬಹುಮಾನ ಪಡೆಯಿನಾರ. ಕಡೆಯ ವರ್ಷಡು ಎರುಗಿಡ ಅದಕ್ಕೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಕನಪಲಾದೇರ್ಲು ಇತ್ತಂಡ ಕುತ್ತೆತ್ತೂರು ಪುರಂದರ ವಿಠಲ್ ದಾಸರ್ನೆರ್ಲು ಅತಿ ದೀರ್ಘಕಾಲದ ಕನಪಲಾದೇರು ತೇಶಮಾನರು ಇತ್ತಂಡ ಬಜಿಪೆ ರಾಜು ಭಂಡಾರರು ಅಂಜನಾರ ನಮಗೆ ಸತೀಶ್ ಭಂಡಾರ ಅವ್ರನ್ನ ಬಿಡಿದಿ ದುಲಾರಿ ಎಸ್ ಭಂಡಾರನ ಪುದಾರಿಡು ಗಿಡದ ಕನಪಲಾದಿ ವಿಭಾಗದ ಅತಿ ಹೆಚ್ಚು ವರ್ಷ ಇರಲಿನ ಕಟ್ಟದನಾಗಲಿ ನಿರಂತರ 25 ವರ್ಷ ಒಂಜಿ ಕನಪಲಾದಿ ವಿಭಾಗದ ಇರುತ್ತೆ ಯಜಮಾನ್ ರೀತಿಯರ್ನಾಂಡ ಅವು ಬಜಿಪೆ ಸತೀಶ್ ಭಂಡಾರನ ಇಲ್ಲದಕ್ಕಲು. ಕೋಂಟಡ್ಕರ್ ಇಂಜಾಳ ಪ್ರಕಾಶ್ ಆಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಕೋಂಟಡ್ಕರ್ ಇಂಜಾಳ ಅಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಅಡ್ಡಪಲಾಯದರು ಕರೆಗೆ ಜತ್ತೊಂದಿಲ್ಲ. ಈ ವರ್ಷದ ಬಜಗೋಳಿ ಮಿಯಾರದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆ ನೇರಲು ಕೋಂಟಡ್ಕರ್ ಇಂಜಾಳ ಅಶ್ವಿನ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಅಡ್ಡಪಲಾಯದರು ಕರೆಗೆ ಜತ್ತೊಂದಿಲ್ಲ. ಉಳ್ಳೂರು ಕಂದವರ ಗಣೇಶ್ ಆ ಇರ್ಲಿನ್ ಪಲೈ ಮುಟ್ಟನ ಜವಣೆ. ಪಿಂಕಿ ತ್ರಿಶಾಲ್ ಕೆ ಪೂಜಾರನ ಬಲಾಯದಲ್ಲೋ. ಲೈಟ್ ಆನ್ ಆತದೆ ಕೂಡ್ಲೆ ಬರಡು ಪಿಂಕಿ ಅವೆಂಜರ್ಸ್. ತ್ರಿಶಾಲ್ ಕೆ ಪೂಜಾರನ. ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೂ ನಮ್ಮ ಬಂಜಾತ ಬಂದಿಲ್ಲ ಇತ್ತೆ ವೇದಿಕೆಡೆ ಗಣ್ಯರು ಬಿನ್ಯರು ಮಾತಾ ಸಕಾಲಡು ಬತ್ತು ಸೇರಂದಿರು ಒಂದು ದಾದನ ಈ ಸತ್ಯದ ಮಣ್ಣದ ಪುಣ್ಯಾಂಗೆ ಪನಡು ಈ ಸಂದರ್ಭಗಳು ಇನ್ನತ ಬಯ್ಯದ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪರೆತ್ತಿನ ಗೌರವಾನ್ವಿತ ಸಹಕಾರ ರತ್ನ doctor M N Rajendra Kumar, ಗೌರವ ಅಧ್ಯಕ್ಷರು ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿ ಐಕಳ ಅಂಚನೆ ಕೈಕ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನನು ಡಾಕ್ಟರ್ ಐಕಳ ಬಾಬಾ ದೇವಿಪ್ರಸಾದ್ ಶೆಟ್ಟರ್ ವಹಿಸಿಕೊಂಡರು. ವಾಯ್ಲೆಟ್ ಲೆವಿನಾ ಆಲ್ಮೇಡರ್ನ ಒಂಜಿನೇ ನಂಬರ್ ಅಡ್ಡ ಬಲಾದಿರಲು. ನಕ್ರೆ ವಾಯ್ಲೆಟ್ ಲೆವಿನಾ ಆಲ್ಮೇಡರ್ನ ಈ ಸಭಾ ಕಾರ್ಯಕ್ರಮವನ್ನ ಉದ್ಘಾಟಕರಾಗಿ ಸಹಕಾರ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ರವರು, ಗೌರವಾಧ್ಯಕ್ಷರಾಗಿ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿಯ ಐಕಳದಲ್ಲಿ ಇವರು ಉದ್ಘಾಟಕರಾಗಿ ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡಿದ್ದಾರೆ. ಸಮಾರಂಭದ ಅಧ್ಯಕ್ಷತೆಯನ್ನ ಗೌರವಾನ್ವಿತ ಡಾಕ್ಟರ್ ಐಕಳ ಬಾಬಾ ದೇವಿಪ್ರಸಾದ್ ಶೆಟ್ಟಿ ಅವರು ವಹಿಸಿಕೊಂಡಿದ್ದಾರೆ. ಹಾಗೆಯೇ ಈ ಕಾರ್ಯಕ್ರಮದಲ್ಲಿ ಇಂದು ಶ್ರೀ ಚೇತನ್ IPS ಆಯುಕ್ತರು, ಯುವಜನ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ ಕರ್ನಾಟಕ ಸರ್ಕಾರ, ಇವರು ನಮ್ಮ ಜೊತೆಯಲ್ಲಿ ಸೇರಿಕೊಂಡಿದ್ದಾರೆ. ಹಾಗೆಯೇ ಚೈತ್ರ ಪರಮೇಶ್ವರ ಅತಿಥಿಗಳು ಹೌದು, ಮಾತ್ರವಲ್ಲದೆ ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಾಡಲಿರ್ತಕ್ಕಂತಹ ಉಮಾ ಕೃಷ್ಣ ಶೆಟ್ಟಿ, ಕೃಷ್ಣ ಪ್ಯಾಲೇಸ್ ಮುಂಬೈ, ಹಾಗೆಯೇ ಕೃಷ್ಣ ಶೆಟ್ಟಿ ಅವರು ಈ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡಿದ್ದಾರೆ. ಹಾಗೆಯೇ ಐಕಳ ಹರೀಶ್ ಶೆಟ್ಟಿ ಅವರು ಈ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡಿದ್ದಾರೆ. ಇದೀಗ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಿಕೊಳ್ಳುತ್ತಾ ಈ ಸತ್ಯದ ಮಣ್ಣಿನ ಸಕಲ ದೈವಗಳನ್ನು ಪ್ರಾರ್ಥಿಸಿಕೊಂಡು ವೀರ ಪುರುಷರಾಗಿ ಸತ್ಯವನ್ನು ಸಾಧಿಸಿಕೊಂಡು ಇಡೀ ತುಳುನಾಡಿನಲ್ಲಿ ಹೆಮ್ಮೆಯ ವಿಚಾರದಲ್ಲಿ ಮುಂದುವರಿದುಕೊಂಡು ನಮ್ಮೆಲ್ಲರಿಗೂ ಆದರ್ಶರಾಗಿ, ಆದರ್ಶ ಪುರುಷರಾಗಿ ನಮ್ಮೊಂದಿಗಿದ್ದಂಥ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ 50ನೆಯ ಸಂಭ್ರಮದ ಈ ಸಭಾ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಪಾಲ್ಗೊಂಡಿದ್ದೇವೆ. ಬೆಲೆ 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 ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಬಲ ಇದ್ದರು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಈ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಆಸೀನರಾಗಿರತಕ್ಕಂಥ ಗಣ್ಯರನ್ನ, ಮಾನ್ಯರನ್ನ ಎಲ್ಲರನ್ನೂ ಕೂಡ ಈ ಸಮಾರಂಭಕ್ಕೆ ಸ್ವಾಗತಿಸಬೇಕು ಅಂತ ಗೌರವಾನ್ವಿತ ಡಾಕ್ಟರ್ ಐಕಳ ಬಾಬಾ ದೇವಿಪ್ರಸಾದ್ ಶೆಟ್ಟಿ ಇವರಲ್ಲಿ ವಿನಮ್ರತೆಯಿಂದ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇವೆ. ರಾಘವೇಂದ್ರ ಆ ಎರ್ಲೆನ್ ಇಡಪ್ಪನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕನಪ್ಪಲ ಇದ್ದಿರಲು ಕರೆಕ್ಟ್ ಜಾತೊಂದಲ್ಲೇರು. ಕುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕನಪ್ಪಲ ಇದ್ದಿರಲು ಕರೆಕ್ಟ್ ಜಾತೊಂದಲ್ಲ. ಕುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕನಪ್ಪಲ ಇದ್ದಿರಲು ಕರೆಕ್ಟ್ ಜಾತೊಂದಲ್ಲ. ಈ ವರ್ಷ ಒಂಜಿ ಕಮ್ಮಲಡ ನಿಶಾನಿಗೆ ನೀರು ಪಾಡದ ಬಹುಮಾನ ಪಡಿನ ಇರ್ತ. ಕುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ್ನ ಕನಪ್ಪಲ ಇದ್ದಿರಲು ಕರೆಕ್ಟ್ ಜಾತೊಂದಲ್ಲ. ಗಿಡಪುನೇರಣ್ಣ ಉಳ್ಳೂರು ಕಂದವರ ಗಣೇಶ್ ಆ ಎರ್ಲಿನ ಗಿಡಪ್ಪನ ಚವಣೆ. ವಿಜಯಣ್ಣ ಪಿಂಕಿ ತಗಲನ ಒಂಚೂರು ಲೈಟಿಂಗ್ ತಗಲಂಗನೆ ಪಿಂಕಿ ಪಿಂಕಿ ಲೈಟಿಂಗ್ ತಗಲೋರು ಬರೋಣ. ಅವರು ಲೈಟ್ ಒಂದಿಜ್ಜಿಗೆ ಪಿಂಕಿ ಅರೇಂಜರ್ಸ್ ಬರೋಣ. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರಂಗನ ಬಲಾಯದ ಬೋಳಂಬಳ್ಳಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ದೀಪ ನಾಗೇಶ್ ನಾಗೇಶ್ ಗೌಡ್ರನೇರ್ಲು ಗಿಡಪನೇರು. ವಿಜಯಣ್ಣ ಬಲ್ಲೆ ಬಲ್ಲೆಣ್ಣ ಸಭಾ ಕಾರ್ಯಕ್ರಮ ಶುರು ಮಲ್ಪೊಲಿಯ ಅವ ಒಂಜಿ ರಡ್ಡು ಜತೆ ಜಪಡ ఒక ಶುರು ಮಲ್ಪನೆ ರೆಡಿ ಜತೆ ಬಲ್ಲೆಣ್ಣ. ಆವು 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 ಆವು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ. ಬೈಂದೂರು ಭಾಸ್ಕರ್ ದೇವಾಡಿಗೆರ ಎರ್ಲಿನ ಪಲಾಯ ಮುಟ್ನಾರೆ. ವಿಟ್ಲ ಬಸವನಗುಡಿ ಪಂಚಲಿಂಗೇಶ್ವರ ದೀಪ ನಾಗೇಶ್ ಗೌಡ್ರನ, ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ದೀಪಾ ನಾಗೇಶ್ ಗೌಡ್ರನ ಕನಪಲ ಇದಿರಲು ಎರ್ಲಿನ ಗಿಡಪ್ಪನಾರ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರ. ಚೂರು ದುಂಪೋದು ತೆಲೆಣ ಒಂಜಿ ರಡ್ಡಿ ಜೊತೆ ಜಪಾವಲೆ ಒಂದೇ ದುಂಪಲೆ ಒಂದೇ ದುಂಪಲೆ ಕುಡಂಜೇರು ಜಪಾರಮ್ ಪೊಲೆ. ಬಲೆ ಮುಚ್ಚೂರು ಕುಶಲ ಲೋಕೇಶ್ವರನ ಕನಪಲ ಇದಿರಲು, ಮುಚ್ಚೂರು ಕುಶಲ ಲೋಕೇಶ್ವರನ ಕನಪಲ ಇದಿರಲು ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯದರ್ಶಿ ಆದ, ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಕೋಶಾಧಿಕಾರಿ ಆದ, ನಿರಂತರ 3 ವರ್ಷದ ಬೊಕ್ಕ ಒಂಜಿ ಸಮಿತಿಡ್ ಪದಾಧಿಕಾರಿ ಆದಿಪ್ಪುನಾರು. 98 99 ಒಂಜಿ ಮುಚ್ಚೂರುಲ ಒಂಜಿ ಕಂಬಳದ ಕಾರ್ಯಕರ್ತದ 2 ವರ್ಷ ಕಂಬಳೆಲ್ಲ ಮಲ್ತನಾರು. ಕಲ್ಕುಡದ ಒಂಜಿ ಎಲ್ಲಿ ಏರು ಪಾರ್ನ ತೂನಗದ ದಿನಟ್ಟು ವಿಸಿಲ್ ಪಾಡೊಂದಿತ್ತನ ಜನಕ್ಲಿತ್ತಾರೆ. ಐಕೆ ಎರುಕ್ಕೆ ಪುದರ್ ಕಲ್ಕುಡೆ ಅರ್ನ ಇಲ್ಲದ ಆ ಎರು ಆ ಎಲ್ಲಿ ಏರು ಅಲ್ಲ ಬಾರಿ ಮಲ್ಲ ಓಟ ಕೊರೊಂದಿತ್ತನ ಏರುನು ನಮ್ಮ ತೂತ್ರ 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನಾಟ ಪಲಾಯದ ಜೊತೆಯರ್ಲು. 20 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪುಪಡೆಯರ್ಲು. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪುದಿರಲು 20 ದೊಡ್ಡ ಗೊತ್ತು ಮುಚ್ಚೂರು ಕಲ್ಕುಡೆ ಕುಶಲ ಲೋಕೇಶ್ ಶೆಟ್ಟರ್ನ ಕನಪ್ಪಲಾದಿರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೈಂದೂರು ಮಹೇಶ್ ಪೂಜಾರಿ ಅವರು ಅದನ್ನು ಓಡಿಸುವಂಥ ಓಟಗಾರ. 7.5 ಕೋಲ್ದ ನಿಶಾನೆ ಗುಂಜತೆ ಗಿಡದ ಬಹುಮಾನ ಪಡೆಯಿನಾರು. ಕನಪ್ಪಲಾಯ್ದು ವಿಭಾಗದ ಏತು ಜೊತೆಲ್ಲ ಗಿಡವಲಿ ಸ್ಪರ್ಧೆ ಇಪ್ಪು ನಿಶಾನಿಗಿಲ್ಲ ಕರೆಕ್ಲ ಇರು ಪಾರ್ನ ವೇಗೋಗ್ಲ. ಆ ಬಲೆ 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 ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಬಲೆ, ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಡಬಲ್ ಆಯ್ತಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ ಇಡುಪನೇರೆ. ಬೇಗ ಜಪ್ಪಡು ವಿಜಯಣ್ಣ ಬೇಗ. ಸುಧೀರ್ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರ ಇರ್ಲೇನು ಗಿಡಪ್ಪನಂಚಿನ ಓಟಗಾರೆ. ಶರತ್ ನಾಯ್ಕ್ ನೀನು ನೋಡ್ತೀಯಾ ಇಲ್ವಾ? ಅಣ್ಣ ಕರೆಕ್ಟ್ ಜವಾಬ್ದಾರಿ ದಕ್ಕಲು ಕರೆಕ್ಟ್ ಬರ್ಪಣ ನೀರನ್ನು ಬಂದ್ ಮಲ್ಪೋಡು. ಕರೆಕ್ಟ್ ಜವಾಬ್ದಾರಿ ದಕ್ಕಲು ಗಮನಿಸಾಲೆ ಕರೆಕ್ಟ್ ಬರ್ಪಣ ನೀರನ್ನು ಬಂದ್ ಮಲ್ಪೋಡು. ಸ್ವಲ್ಪ ಮುಂದೆ ಹೋಗ್ಬೋದಾ? ಒಂದೇ ದುಂಬೋಲಿಯಾ? ಒಂದೇ ದುಂಬೋಲಿ. ನಾರಿಗುತ್ತು ಕೊತ್ತ ಬೈಲು ಮನಮೋಹನ್ ಕೊಂಡಳೆ ಐಕಳ ಭಾವದಾರ ಈ ಕಂಬಳ ಸಮಿತಿ ಸದಸ್ಯರಾದಿತ್ತದೆ, ಮುಂಬೈಡ್ ಉದ್ದಿಮೆದಾರರಾದಿತ್ತದೆ. ಐಕಳದ ಕಂಬಳಡೆ ನಮ್ಮ ಬುಧರಡೆ ಏರ್ಲಿನ ಜಪಡವನ ಮುಖಾಂತರ ಕಂಬಳ ಕೂಟದ ಒಬ್ಬ ಪ್ರೇಮಿಯಾದಿಪ್ಪನಾರೆ. ನಾರಿಗುತ್ತು ಕೊತ್ತ ಬೈಲು ಮನಮೋಹನ್ ಕೊಂಡೆ ಐಕಳ ಭಾವ 1ನೇ ನಂಬರ್ದ ಅಡ್ಡ ಫಲ ಇದಿರಲು, 2ನೇ ನಂಬರ್ದ ಅಡ್ಡ ಫಲ ಇದಿರಲು ಕರೆಕ್ಕೆ ಜತ್ತೊಂದಲ್ಲಿರು. ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆ ನೇರಲು ನಾರಿಯ ಗೊತ್ತು ಕೋತ್ತ ಬೈಲಿರಲು. ಇಂಥ ದಿನ ಎ ಬೊಕ್ಕ ಬಿ ಇರಲು ನಾರಿಗುತ್ತು ಕೋತ್ತ ಬೈಲು ಮನಮೋಹನ್ ಕೊಂಡೆ ಐಕಳ ಭಾವದಾರನ ಪುದರ್ಡೆ ಇರಲು ಕರೆಕ್ಕೆ ಜತ್ತೊಂದಿಲ್ಲ. ಇರ್ಲನ್ ಗಿಡಪ್ಪನಾರೆ ಬೈಂದೂರು ಮಹೇಶ್ ಪೂಜಾರ. ಕಂಬಳ ಕೂಟದ ನಂಚ ಉರ್ರ ಕೆಸರದ ಕಮ್ಮೆನ ತಾಗಂಡ ಕೆಸರದ ಒಂಜಿ ಕಮ್ಮೆನ ತಾಗಂಡ ನಿರಂತರ ಕಂಬಳ ಕುಟ್ಟಡು ಪಾಲ್ ಪಡೆಯೋಡು. ಹೊರ ಕಂಬಳ ತೂರ ಬತ್ತನಗ್ಲು ಬೊಕ್ಕೊಂಜಿ ವರ್ಷ ಬನ್ನಾಗ ಇರ್ಲೇನ ಜೊತೆ ಬತ್ತನಗ್ಲುಳ್ಳೇರು. 4 ವರ್ಷ ಇರ್ಲೇನ ಕಟ್ಟಿನ ಹಿಡಿದು ಬೊಕ್ಕ 5ನೇ ವರ್ಷ ಕಂಬಳ ಮಲ್ತನಗ್ಲುಳ್ಳೇರು. ನಿರಂತರ ಆ ಕಂಬಳದ ಪ್ರೀತಿ, ಆ ತುಳುನಾಡದ ಮಣ್ಣದ ಈ ಕ್ರೀಡೆ, ತುಳುನಾಡದ ಈ ಮಾತ ಜನಕ್ಕೆಲ್ಲ ಮನಸ್ಸು ನಮ್ಮ ಇಪ್ಪಡು ನನ್ನ ಅಭಿಮಾನ ನಮ್ಮ ತುಳುನಾಡದ ಬಂಧುಲೆಡುಂಡು. ಉದ್ದಿಮೆದಾರರಾದಿತ್ನಾಗಲಿ ಹಲವು ಜನ ಉಳ್ಳೇರು, ಉದ್ದಿಮೆದಾರರ ಜೊತೆ ಇರುತ್ತೆ ಯಜಮಾನರಾಗಲಿ ಕೆಲವು ಜನ ಉಳ್ಳೇರು, ಉದ್ದಿಮೆದಾರ ಆದಿತ್ತದೆ ಇರುತ್ತೆ ಯಜಮಾನರಾದ ಇರು ಕಂಬಳ ಸಂಘಟನೆ ಮಲ್ತನಾಗಲಿ ಹಲವು ಜನ ಉಳ್ಳೇರು. ನಕ್ರೆ ವೈಲೆಟ್ ಲವಿನಾ ಆಲ್ಮೇಡರ್ನ ಭಜನೆ ನಂಬರ್ ಬೇಗ ಅಣ್ಣ ನಾನು ಒಂಜಿ ಅಣ್ಣ. ನಕ್ರೆ ವೈಲೆಟ್ ಲೆವಿನಾ ಆಲ್ಮೇಡರ್ನ ಚೂರು ದುಂಪೋಲೇಣ ಒಂದೇ ದುಂಪಾಯ ಅಂದೆ ನಾವು ರಡ್ಡು ಜೊತೆ ಜಪ್ಪರಿದ್ದ ನಾನು. ಈ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮ ತೊಂದರೆ ಅರವಲ್ಲಿ. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ವರನ ಕನಪಲ ಇದ್ದರು. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರನ ಅಣ್ಣ ಅಡ್ಡಪಲದ ಜೊತೆಯಲ್ಲಿ ಗಿಡವನ್ನು ಬೈ ನಕಲು ಚಾನ್ಸ್ ಗಿಡವರು ಬಳೆ ಅಡ್ಡಪಲದ ಚಾನ್ಸ್ ಬೇರೆ ನಾಡ್ದು ಮಲ ಸಾಲ ತಗೊಳ್ತಾ ಇರೋರು. ಮೂಜ ತಲ್ಲರೆ ಮೂಜ ದಡ್ಡ ಮೂಜ ಜಪ್ಪಡು ಜಪ್ಪಡು ಬೇಗ ಬಲೆ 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 ಒಂಜಿ ಬಲೆ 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 ಬಲೆ. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ವರನ ಕನಪ್ಪಲಾಯದರು ಕರೆಗೆ ಜತ್ತೊಂದಲ್ಲ ಇಡ್ಪರೇ. ಹಾಂ ಕೊಕ್ಕರ್ಣೆ ವಡ್ಡಾಪಿ ಸುರೇಶ್ ನಾಯ್ಕ ಎರ್ಲಿನ್ ಗಿಡಪ್ಪನಂಚಿನ ಓಟಗಾರೆ ಬಲೆ. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡಲ್ಲ. ನಮ್ಮ ಆಯ್ಕಳ ಬಾವ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳದ ಸುವರ್ಣ ಸಂಭ್ರಮದ ಈ ಒಂದು ಈ ಸಭಾ ಕಾರ್ಯಕ್ರಮ ಇತ್ತು ನಮ್ಮ ಮಾತ ಕಂಬಳಾಭಿಮಾನಿಲ್ನ ಸಹಭಾಗಿತ್ತೋಡು ಪ್ರಾರಂಭ ಮಲ್ತೊಂದುಲ್ಲ. ಅಣ್ಣ ಆಳದಂಗಡಿ ದಿನೇಶ್ ಈ ತಾರೀಕು ಬರೋಡು. ಸಭಾ ಕಾರ್ಯಕ್ರಮ ಅನಗ ದಯಮಲ್ತದು 10 ನಿಮಿಷ ಆ ಸಭಾ ಕಾರ್ಯಕ್ರಮಗೂ ಅವಕಾಶ ಮಲ್ತು ಕೊರಡು. ಇದು ಸಭಾ ಕಾರ್ಯಕ್ರಮಡು ಕಂಬಳ ಕ್ಷೇತ್ರಗೂ ಮಲ್ಲ ಕೊಡುಗೆ ಕೊಡ್ತಿನಕಲು ಕಂಬಳ ನಿರಂತರವಾದ ನಡಪಡು ಕಂಬಳ ಅವು ನಮ್ಮ ರೈತಾಪಿ ವರ್ಗದ ಕ್ರೀಡೆ ಅವು ನಮ್ಮ ಮಾತೆರ್ನೆಲ್ಲ ಕ್ರೀಡೆ ಪನ್ಪಿನ ಅಭಿಮಾನುಡು ಇನಿ ಅಗಲು ಅಗಲ್ನ ಬೇತ ಪೂರ ಕೆಲಸನು ಬುರ್ದು ಇನಿ ನಮ್ಮ ಈ ಕಂಬಳದ ಕೂಟಡು ಬತ್ತದ ಕುಲ್ದು ಈ ಕಂಬಳನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ. ನಮ್ಮಲ್ಲ ಅಕ್ಕಲಿಗೆ ಗೌರವ ಕೊಡ್ದು ಕಂಬಳಗೂ ನಂಗೆ ನಮ್ಮ ಅಕಲಿಗೆ ವಿಶೇಷವಾದ ಮಾನ್ಯತೆ ಕೊರಪಿನಂಚಿನ ನಮ್ಮ ಕರ್ತವ್ಯ ಅಂದು ಎನ್ನೊಂದು ಈ ಕಂಬಳದ ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ತೊಂದುಲ್ಲ. ಬಂದುಲೆ ಇನಿ ಆಯ್ಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳ ಐತಿಹಾಸಿಕವಾಯಿನಂಚಿನ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ದೇವಾರಾಧನೆ ಭೂತಾರಾಧನೆ ಅಂಚನೆ ನಾಗಾರಾಧನೆ ಒಟ್ಟಿಗೂ ಸಂಪ್ರದಾಯಬದ್ಧವಾದ ನಡಪಿನಂಚಿನ ಕಂಬಳ. ಈ ಕಂಬಳಗೂ ಸುಮಾರು 480 ವರ್ಷದ ಇತಿಹಾಸ ಉಂಡು ಪನ್ಪಿನ ನಂಗೆ ದಾಖಲದ ಮೂಲಕ ತೆರೆಯುವುದು. ಇದು ಈ ಕಂಬಳಗೂ ಜೈನರಸದ ಮನೆತನದ ಮೂಲಕ ಈ ಕಂಬಳ ಪ್ರಾರಂಭ ಆತಂಡು ಪನ್ಪಿನ ನಮ್ಮ ದಾಖಲೆ. ಇದು ಆ ಕಾಲಡು ವೀರಪುರುಷರಾಯನಂಚಿನ ಕಾಂತಾಬಾರೆ ಬುಧಾಬಾರೆ ಅಗಲು ಈ ಮನೆತನಡು ರಡ್ಡು ಜವಣಿರು ಈ ಮನೆತನದ ರಕ್ಷಣೆಗಿದ್ದದು. ಆ ಮನೆತನದ ಒಂದು ವೀರ ಪುರುಷರಾದ ಸಾಹಸ ಪುರುಷರಾದ ಅವತಾರ ಪುರುಷರಾದ ಈ ಕಂಬಳನು ಪ್ರಾರಂಭ ಮಲ್ತೀರಿ. ಒಂದೇ ರಾತ್ರಿಡು ಈ ಒಂಟಿಕೆರೆ ಮಲ್ತದು ನೀರಿಗೋಸ್ಕರ ಬಾಣನು ತೆಗೆದು ಬಾಣದ ಕೆರೆ ನಿರ್ಮಾಣ ಮಲ್ತದು. ಇದು ಈ ಒಂದು ಊರ್ದ ರೈತಾಪಿ ವರ್ಗದ ನಿರಂತರವಾದ ನೀರ್ದ ವ್ಯವಸ್ಥೆ ಆಪಿನಂಚಿನ ಒಂಜಿ ಮಲ್ಲ ಕಾರ್ಯ ಮಲ್ದಿರಿ. ಇದು ಕಾಂತಾಬಾರೆ ಬುಧಾಬಾರನ ಒಂಜಿ ಸಾಕ್ಷಾತ್ ಅಕುಲೆ ಈ ಕಂಬಳನು ತೂಪೇರು ಪನ್ಪಿನ ಈ ಊರ್ದ ನಮ್ಮ ಒಂಜಿ ಪ್ರತೀತ. ರಡ್ಡು ಅಶ್ವತ್ಥ ಮರ ಅಕುಲೆ ನರ್ದಿನಂಚಿನ ರಡ್ಡು ಅಶ್ವತ್ಥ ಮರ ನಮ್ಮ ಕಣ್ಣದ ಎದುರು ಉಂಡು. ಅಕುಲು ಆ ರಡ್ಡು ಅಶ್ವತ್ಥ ಮರ ಒಂಜೇ ಕಟ್ಟೆಡು ಬಾರಿ ಪವಿತ್ರತೆಡು ಆ ಅಶ್ವತ್ಥ ಕಟ್ಟೆಯನ್ನು ಪೂಜೆ ಮಲ್ತದು ಈ ಕಂಬಳದ ಕರೆ ಉದ್ಘಾಟನೆ ಆಪುಂಡು. ಇದು ಒಂದು ಬಾರಿ ಪುರಾತನವಾದ ಕಂಬಳ. ಈ ಕಂಬಳ ಜೋಡು ಕರೆ ಅದು ಎಂಕಲ್ನ ಹಿರಿಯರು ಕುಟುಂಬದಗಳು ಮಾರ್ಗದರ್ಶಕರು ಮಾತೆರ್ಲ ಆ ಕಾಲೋಡು 50 ವರ್ಷ ದುಂಬು ಜೋಡು ಕರೆದು ನಿರ್ಮಾಣ ಮಲ್ತೀರಿ. ಇದು ನಮ್ಮ ಈ ಯಜಮಾನರಗಳು ಮಲ್ಜಿನಂಚಿನ ಆದರ್ಶನು ಅಗಲು ಮಲ್ಜಿನಂಚಿನ ಸಂಪ್ರದಾಯವನ್ನು ಮುಂದುವರಿಸುವನಂಚಿನ ಎಂಕಲ್ನ ಕರ್ತವ್ಯ ಪನ್ಪಿನ ಉದ್ದೇಶಡು ಈ ಕಂಬಳಗು ಆಧುನಿಕ ಸ್ಪರ್ಶ ಕೊರ್ದು ಕಂಬಳ ಇದು 50ನೇ ವರ್ಷದ ಕಂಬಳದ ಇತಿಹಾಸದ ಪ್ರಪ್ರಥಮವಾದ ಈ ಜೋಡುಕರೆ ಆದ ನಿರ್ಮಾಣ ಆದ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆವೊಂದುಂಡು. ವಿಶೇಷವಾದ ಇದು ಕಾರ್ಯಕ್ರಮ ಕಾಂಡೆ ಕರೆ ಉದ್ಘಾಟನದ ಮೂಲಕ ಕಾರ್ಯಕ್ರಮ ಪ್ರಾರಂಭ ಆತಂಡು. ಈ ಕಾರ್ಯಕ್ರಮಡು ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಲ ನಮ್ಮ ಒರಿಸ್ಸಾದ ಹೈಕೋರ್ಟ್ದ ನ್ಯಾಯಾಧೀಶರಾದ ಕೃಷ್ಣ ಶ್ರೀಪಾದ್ ದೀಕ್ಷಿತ್, ಅಂಚನೆ ನಮ್ಮ ಮುಜರಾಯಿ ಸಚಿವರಾಯನಂಚಿನ, ಅಂಚನೆ ಸಾರಿಗೆ ಸಚಿವರಾಯಂಚಿನ ರಾಮಲಿಂಗಾರೆಡ್ಡಿನ ಉಪಸ್ಥಿತಿಡು, ಅಂಚನೆ ಈ ಕ್ಷೇತ್ರದ ಶಾಸಕರಾಯನಂಚ ಉಮನಾಥ್ ಕೋಟ್ಯಾನ್ರ ಉಪಸ್ಥಿತಿಡು ಕಾರ್ಯಕ್ರಮ ಕಾಂಡದ ಕಾರ್ಯಕ್ರಮ ಪ್ರಾರಂಭ ಆತಂಡಿ. ಬಯ್ಯದ ಮಲ್ಲ ಲೇಸು ಈ ಸಭಾ ಕಾರ್ಯಕ್ರಮ, ಈ ಸಭಾ ಕಾರ್ಯಕ್ರಮನು ನಮ್ಮ ನಮ್ಮ ಮಾತೆರ್ನಲ ಅಜಾತ ಶತ್ರು ಸಹಕಾರಿ ಕ್ಷೇತ್ರಡು ಒಂದು ಅದ್ವಿತೀಯವಾದ ನಾಯಕ ಅದು. ಸಹಕಾರಿ ಕ್ಷೇತ್ರನು ಇದು ಬಾಣೆತ್ತರಗು ಏರಾಯ್ದಂಚಿನ ಸಹಕಾರಿ ಕ್ಷೇತ್ರನು ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ ಸಹಕಾರಿ ತತ್ವವನ್ನು ಬಿಂಬಿಸಾಯ್ದಂಚಿನ ಎಂಗಲ ಮಾತೆರ್ನಲ ಒಂಜಿ ಮಾರ್ಗದರ್ಶಕರು ಸಹಕಾರಿ ಕ್ಷೇತ್ರ ಅನೇಕ ಯುವಕರನ್ನು ಸಹಕಾರಿ ಕ್ಷೇತ್ರ ಕಂತದು ಒರೇ ಮಹಾನಾಯಕಿ. ಈ ಕಂಬಳನು ರಾಜ್ಯ ಈ ಕಂಬಳ ನಿರಂತರವಾದ ಉದ್ದೇಶ ನಿರಂತರವಾದ ಮಲ್ದಿರಿ. ವಿಜಯಣ್ಣ ಪ್ರಸಾದ್ ಶೆಟ್ಟನ ಕನಪಲಾದಿರ್ಲು. ವಿಜಯಣ್ಣ ಒಂದು ಮಿನಿಟ್. ಈ ಒಂಜಿ ಮಾನ್ಯ doctor Sahakari Ratna doctor M N Rajendra Kumar ಇದು ನಮ್ಮ ಈ ಕಾರ್ಯಕ್ರಮದ ಉದ್ಘಾಟಕರಾದ ಈ ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳರು. ಇದು ಆರು ಕಂಬಳ ಉಂತುನು ಪನ್ಪಿನ ಸಂದರ್ಭಡು ಸುಪ್ರೀಂ ಕೋರ್ಟ್ದವಳು ಕಂಬಳವು ನಿಷೇಧ ಮಲ್ಪಿನ ಸಂದರ್ಭಡ್ಲ ಕಂಬಳ ಉಂತರ ಬೆಲ್ಲಿ ಪನ್ಪಿನ ಒಂಜಿ ಮಲ್ಲ ಒಂಜಿ ವಿಚಾರನು ದೀದು. ಇದು ಹೈಕೋರ್ಟ್ ಡಾವಡು ಸುಪ್ರೀಂ ಕೋರ್ಟ್ ಡಾವಡು ಆಯ್ತಾ ಪರವಾದ ವಾದ ಮಲ್ಪರೆ ಮಲ್ಲ ಸಹಕಾರ ಮಲ್ತಿನಾರು doctor M N Rajendra Kumar. ಇದು ಕಂಬಳುಗಾರನ ಮಲ್ಲ ಕೊಡುಗೆ ಉಂಟು. ಸಹಕಾರಿ ಕ್ಷೇತ್ರಡ್ಲ ಇದು ಅನೇಕ ಗ್ರಾಮೀಣ ಭಾಗದ ರೈತಾಪಿ ವರ್ಗಗೂ ಯುವಕರಿಗೆ ಮಹಿಳೆಯರಿಗೆ ರೈತ ವಿಶೇಷವಾದ ಮಾತ ಉದ್ದಿಮೆದಾರರಿಗೆ ಮಲ್ಲ ರೀತಿಯ ಸಹಕಾರ ಮಲ್ತದೆ. ಇದು ಮಾತ ಜನಕುಲ್ಲ ಅಗಲಗಲ ಸ್ವ ಉದ್ಯೋಗನು ಮಲ್ಪೋಡು ಪನ್ಪಿನ ಮಲ್ಲ ಆಸೆಂದ ಇದು ಕರ್ತವ್ಯ ನಿರ್ವಹಿಸುವಂದುಳ್ಳರು. ನವೋದಯ ಸ್ವಸಹಾಯ ಸಂಘನು ಸ್ಥಾಪನೆ ಮಲ್ತದೆ. ಪ್ರತಿ ಇಲ್ಲಡ್ಲ ನವೋದಯ ಸ್ವಸಹಾಯ ಸಂಘದ ಮೂಲಕ ಮಾತಾ ಇಲ್ಲಗಲ ಬೊಲ್ಪು ಕೊಡ್ತೀನಂಚಿನಾರು doctor M N Rajendra Kumar. ಇದು ಲಕ್ಷಾಂತರ ಜನ ಆ ಸ್ವಸಹಾಯ ಸಂಘಡು ಸೇವೆ ಮಲ್ತೊಂದು ಅಗಲ್ನ ಜೀವನವನ್ನು ನಿರ್ವಹಣೆ ಮಲ್ಪರೆ ಅವಕಾಶ ಮಲ್ತು ಕೊಡ್ತಿದ್ದಾರೆ. ಇದು ಯಾರು ನಮ್ಮ ಐಕಳ ಭಾವದ ಕಂಬಳ ಯಾನು 13 ವರ್ಷದ ದುಂಬು ಈ ಕಂಬಳದ ಅಧ್ಯಕ್ಷ ಯಾವುದೊಂದು ಚಿತ್ತರಂಜನ್ ಭಂಡಾರಿ ಅಂಚನೆ ನಮ್ಮ ಆಯ್ಕಾಳದ ಕುಟುಂಬಸ್ಥರು ವಿನಂತಿ ಮಲ್ಪನಾಗ ಯಾನೆಲ್ಲ ಐಕ್ ಒಪ್ಪಿಗೆ ಕೊರ್ದು ಈ ಕಂಬಳಗ ಇಲ್ಲಿ ಬರ್ರೆ ಪ್ರಾರಂಭ ಮಲ್ತೆ. ಒಂದು ಎಂಗಲ್ನ ಮನೆತನದ ಕಂಬಳ ಒಂದಿತ ಗೌರವ ಹಿರಿಮೆ ಜಾಸ್ತಿ ಮಲ್ಪೋಡು ಪನ್ಪಿನ ಉದ್ದೇಶಡು ಈ ಕಂಬಳಗು ನಮ್ಮ ಮಲ್ಲ ರೀತಿಯ ಸಹಕಾರ ಮಲ್ಪೋಡು ಪನ್ಪಿನ ಉದ್ದೇಶ ಒಂದಿದು. ಒಂದೊಂದು ಐಕೋಳೋತ್ಸವ ಪರಿವರ್ತನೆ ಮಲ್ಪೋಡು ಕೇವಲ ಕಂಬಳ ಮಾತ್ರದ್ದು ಆರೋಗ್ಯ ಮೇಳ, ಜಾನುವಾರು ಮೇಳ, ಕ್ರೀಡಾ ಮೇಳ ಇಂಚ ನಿರಂತರವಾದ ಒಂದು ತಿಂಗಳು ಕಾರ್ಯಕ್ರಮ ಪ್ರತಿ ವರ್ಷಲ ಮಲ್ತದೆ. ಮುಲ್ತ ಊರ್ದಕ್ಲೇನು ಮಾತ್ರ ಸೇರ ಒಂದು ಈಗ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪಿನ ಒಂಜಿ ಯೋಚನೆ ಮಲ್ತದೆ. ಈ ಸಂದರ್ಭಡು ನಮ್ಮ ಎಂ ಎನ್ ರಾಜೇಂದ್ರ ಕುಮಾರ್ ಗೌರವಾಧ್ಯಕ್ಷ ಆದ ಈ ಕಂಬಳ ಸಮಿತಿಗೆ ಮಲ್ತದೆ. ಆ ಏಪ ಆರೇನ ಗೌರವಾಧ್ಯಕ್ಷ ಆದ ಈ ಕಂಬಳ ಸಮಿತಿ ನೇಮಕ ಮಲ್ತದ ಆ ನಿರ್ದಿಂಚಿ ಈ ಕಂಬಳದ ಮೆರುಗು ಜಾಸ್ತಿ ಆಂಡ್ ಈ ಕಂಬಳಗು ಅಂತಾರಾಷ್ಟ್ರೀಯವಾದಂಚಿನ ಮನ್ನಣೆ ತಿಕ್ಕಂಡೆ. ಇದು ಈ ಕಂಬಳ ಈತೊಂಜಿ ಗೌಜಿ ಗಮ್ಮತ್ತಡು ಮಾತಾ ಸಂಪ್ರದಾಯದೊಟ್ಟು ಆಧುನಿಕ ಸ್ಪರ್ಶ ಕೊರ್ರೆ ಮೂಲ ಕಾರಣ doctor M N Rajendra Kumar. ಆರ್ನ ಮಾರ್ಗದರ್ಶನ, ಆರ್ನ ಸಹಕಾರ, ಆರ್ನ ವಿಶೇಷವಾದಂಚಿನ ಏಪಲ ದಿನೋಲ ಕಂಬಳಗು ಫೋನ್ ಮಲ್ತದೆ. ಕಂಬಳದ ಎಂಚ ವ್ಯವಸ್ಥೆ ಒಂದುಂಡು ಏನಾದ್ರು ದಾದಾವುಡು ಈರು ವೈಕುಲ ಪಿರತುವರ್ಜಿ ಕಂಬಳನು ಬಾರಿ ಪೊರ್ಲುಡು ಮಲ್ಪೋಡು ಬಂದು ದಿನೋಲ ಎಂಕ್ ಬೆರಿ ತಟ್ಟದು ಪ್ರೋತ್ಸಾಹ ಮಲ್ಪುನ doctor M N Rajendra Kumar ಯಾನ್ ಇಡೀ ಕಂಬಳ ಕೂಟದ ಪರವಾದ ಯಾನ್ ಐಕಳ ಭಾವ ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ, ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ, ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷ ಆದ ಯಾನ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಬೊಂಬೈ ಸಮಿತಿದ ಅಧ್ಯಕ್ಷರು ಎಂಕಲ್ನ ಆತ್ಮೀಯರಂಜಿನ ಕುಶಲ್ ಭಂಡಾರಿ ಮೇರು ಅರೆಗೆ ಶಾಲನ ಪಾರದು ಗೌರವಿಸವಡೊಂದಕ್ಕೆ ಏನೊಂದಿಲ್ಲ. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಪಾತಿಲ ಹೊಸಮನೆ. ಆಯ್ತೊಟ್ಟಿಗೂ ಇದೀ ಕೊಡೋರಿ ಈ ನಮ್ಮ ಕರಾವಳಿ ಭಾಗದ ಮಾತ್ರ ಈ ಕರ್ನಾಟಕ ರಾಜ್ಯದ ಒಂಜಿ ಅಜಾತ ಶತ್ರು ಕೊಡುಗೈ ದಾನಿ ಏತು ಮಲ್ಲ ಉದ್ದಿಮೆದಾರ ಆಂಡಲ ಯಾನು ಸಾಮಾನ್ಯ ಜನಕ್ಕೂ ಸಾಮಾನ್ಯ ಅದು ಒಂಜಿ ಪ್ರಾಮಾಣಿಕ ವ್ಯಕ್ತಿತ್ವದ ವ್ಯಕ್ತಿ ನಮ್ಮ M R J ಸಂಸ್ಥೆದ C M D K Prakash Shetty ಆರು ಓಲೆ ಉಪ್ಪಡು ಆರು ದೇಶ ವಿದೇಶ ಹೊಡಿತಾರಲ್ಲ ಖಾಲಿ ಒಂಜಿ ಫೋನ್ ಯಾನ್ ರಿಂಗ್ ಕೊರಂಡ ತಕ್ಷಣ ತೆರ್ತದೆ ದಾದ ದೇವಿಂದ ಕೇಂದು ಒಂಜಿ ತಕ್ಷಣ ಉತ್ತರ ಕೊರ್ಪಿನಂಚಿನ ಒಂಜಿ ಮಹಾನ್ ವ್ಯಕ್ತಿತ್ವದ ವ್ಯಕ್ತಿ ಏತೇ ಬಿಸಿ ಇತ್ತೆರಡಲ್ಲ ಆಂಡ್ I ಕೂಡಲೇ ತಕ್ಷಣ ಸ್ಪಂದಿಸ ಮಲ್ಪನಂಚಿನ ಒಂಜಿ ಮಲ್ಲ ಮೇರು ವ್ಯಕ್ತಿತ್ವ. ಇದು ಪ್ರಕಾಶ್ ಶೆಟ್ಟನ ಬಗ್ಗೆ ಯಾನು ಏನು ನಿಖಲೆ ಪನ್ಪಿನ ಜಾಸ್ತಿ ನಮ್ಮ ಇನಿ ಆರು ಮನೆ ಮಾತಾದ ಉಪ್ಪುನಂಚಿನ ಒಂಜಿ ವ್ಯಕ್ತಿ. ಆರು ಆರ್ನ ಹುಟ್ಟು ಹಬ್ಬದ ದಿನ ಇನಿ ನಿರ್ಗತಿಕರಿಗೆ ಅನಾಥರಿಗೆ ಸಮಾಜಡು ಅತಿ ತೀರ್ಥರಡು ಉಪ್ಪುನಂಚಿನ ವ್ಯಕ್ತಿಲೆಗೆ ಅಂಗವಿಕಲರಿಗೆ ಮಲ್ಪುನಂಚಿನ ಮಲ್ಲ ರೀತಿದ ಸಹಾಯಧನ ಇನಿ ಆರ್ನ ವೇದಿಕೆ ಕಾರ್ಯಕ್ರಮ ಕೆರೆ ನೀರು ಕೆರೆಗೆ ಚೆಲ್ಲು ಎಂಬ ಪಂಪಿನ ಪಾತ್ರದ ಲೆಕ್ಕ ಇನಿ ಆರ್ನ ಸಂಪಾದನದ ಬಹುಪಾಲನ ಸಮಾಜ ಕೊರ್ಪಿನಂಚಿನ ವ್ಯಕ್ತಿತ್ವ. ಐತೊಟ್ಟಿಗೂ ಮಾತ ಒವ್ವೇ ಸಾಮಾಜಿಕ ಧಾರ್ಮಿಕ ಒವ್ವೇ ಕಾರ್ಯಕ್ರಮ ಇತ್ತಂಡಲ ಯಾನು ನಿಗುಲ್ನೊಟ್ಟುಗುಲ್ಲ ಎಂದು ಬೆರಿಸಾಯ ಮಲ್ಪನಂಚಿನ ಒಂಜಿ ಪ್ರಕಾಶಣ್ಣೆ ಇದು ಕಂಬಳಗು ಮಾತ ಕಂಬಳಗುಲ ಆರು ನಿರಂತರವಾದ ಸಾಕಾರ ಮಲ್ತೊಂದು ಕಂಬಳ ನಿರಂತರವಾದ ನಡಪೊಡು ಏನಂದ್ರೆ ಕಂಬಳದ ಈ ಒಂಜಿ ಕಾರ್ಯಕ್ರಮದ ಒಂಜಿ ಸಂದರ್ಭ ಪಂಡರಿ ಕಂಬಳನು IPL ಮಾತಾಡಿ ನಮ್ಮ ಮಲ್ಪುಗ ಕಂಬಳದ ಒಂಜಿ ಮಲ್ಲ ಮಟ್ಟಡು ಕಂಬಳನ್ನು ದುಮ್ಮುಕೊನಕ್ಕ ಕಂಬಳಡು ಮಾತಾ ಉದ್ಯಮಿ ನಕಲನ್ನು ಲೆತ್ತದು ಪ್ರತಿ ಒಂಜಿ ಕಂಬಳಗಳ ಪ್ರಯೋಜಕತ್ವವನ್ನು ಮಲ್ತದು ಕಂಬಳದ ವ್ಯವಸ್ಥಾಪಕರ ನಕಲಿಗೆ ಸಹಕಾರ ಮಲ್ಪನಂಚಿನ ಕಾರ್ಯಕ್ರಮವನ್ನು ಮಲ್ಪುಗ ಪನ್ಪಿನ ವಿಚಾರನು ಆರು ದುಂಬುದಿಯರು. ಇದೇ ಯಾರಿಗೆ ಇತ್ತಿನಂಚಿನ ಕಂಬಳದ ಮಿತ್ತಿತ್ತಿನಂಚಿನ ವಿಶೇಷವಾಯಿನಂಚಿನ ಪ್ರೀತಿ ಈ ಕಂಬಳ ನಿರಂತರವಾದ ಉಪ್ಪೋಡು ಪನ್ಪಿನ ಉದ್ದೇಶಡು ಆರ್ನ ಕೂಳೂರ್ದ ಮಲ್ಲ ಕುಡ್ಲದ ಜಾಗಡು ಇನಿ ಆರು ಸ್ವತಃ ಕಂಬಳ ಮಲ್ಪರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಆರು ಸಂಸದರಾದಿತ್ತಜರಿ ಆರು ಒಂಜಿ ಕಂಬಳ ಮಲ್ತಿನ ಕಂಬಳದ ವ್ಯವಸ್ಥಾಪಕರಾದಿತ್ತೇರಿ ಆಂಡ ಇನಿ ಕಂಬಳಗೋಸ್ಕರ ಒಂಜಿ ಸಂಸದರಾದಿತ್ತಂಡ ಆಯ್ಕೆ ಕಾರಣ ಕೆ ಪ್ರಕಾಶ್ ಶೆಟ್ಟರ್ ಪಂಡ್ರ ಯಾನ್ ಈ ಸಂದರ್ಭಡು ಭಾರಿ ಸಂತೋಷ ಪಡುವೆ. ಅಂಚಿನ ವ್ಯಕ್ತಿತ್ವದ ವ್ಯಕ್ತಿ ಅನೇಕರ ಆಕಲ ನಾಯಕತ್ವವನ್ನು ಗುರುತಿಸಾದ ಪ್ರೋತ್ಸಾಹ ಮಲ್ಪುನಾರು. ಇದು ಅಂಚಿನ ಪ್ರಕಾಶಣ್ಣೆ ನಮ್ಮ ಆಯ್ಕಲ ಕಂಬಳದು ಅನೇಕ ಸರಿ ಬತ್ತದು ಆ ಈ ಕಂಬಳನ್ನು ತೂದು ಆರು ಅನೇಕ ರೀತಿಯ ಬೆರಿಸಾಯ ಮಲ್ದಿನಾರು. ಇದು ಅರೆಲ್ಲ ಈ ಸಂದರ್ಭಡು ಯಾನ್ ಸಮಸ್ತ ಕಂಬಳಾಭಿಮಾನಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇದು ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಇದು ಆಯ್ಕಳ ಹರೀಶ್ ಶೆಟ್ಟಿ ಆರು ನಮ್ಮ ಪ್ರಕಾಶ್ ಅಣ್ಣಗೆ ನಮ್ಮ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ವೇಣುಗೋಪಾಲ್ ಶೆಟ್ಟಿ ಶಾಲು ಪಾರದ ಸ್ವಾಗತ ಮಲ್ಪೋಡೊಂದು ಕೇಂದ್ರದುಳ್ಳೆ ಕುಶಲ್ ಭಂಡಾರ್ ಅಂಚನೆ ಆಯ್ಕಳ ಹರೀಶ್ ಶೆಟ್ರು ಆಯ್ಕಳ ಹರೀಶ್ ಶೆಟ್ರು ಒಂದೇ ಆಯ್ಕಳ ಊರ್ದಾರು. ಇದು ಆಯ್ಕಳ ಕಂಬಳ ಆರನೇ ಕಂಬಳ ಪಂಪಿನ ವಿಶೇಷ ಅಭಿಮಾನುಡು ನಿರಂತರವಾದ ಒವ್ವೇ ಕೆಲಸ ಇತ್ತಂಡಲ್ಲ ಈ ಆಯ್ಕಳ ಕಂಬಳವು ಪೊರ್ತುಗು ಸರಿಯಾದ ಬತ್ತದು ಕಾಣದ ಕಾರ್ಯಕ್ರಮಗಳ ಬೈದೇರಿ ಇತರ ಬಯ್ಯದ ಕಾರ್ಯಕ್ರಮಗಳ 5 ಗಂಟೆಗೆ ಬತ್ತದು ಕಂಬಳನು ನಿರಂತರವಾದ ಪ್ರೋತ್ಸಾಹ ಬೈದಿದ್ದಾರೆ. ಇದು ಜಾಗತಿಕ ಬಂಟು ಸಂಘದ ವತಿಯಿಂದ ಅನೇಕ ಕಾರ್ಯಕ್ರಮಗಳ ಪಾಡೊಂದು ಮಾತಾ ಬಡವರಿಗಳ ಸಹಕಾರ ಅಭಿನಂದಿನ ಯೋಜನೆಯನ್ನು ಪಾಡುತ್ತೀರಿ. ಇದು ಆಯ್ಕಳ ಹರೀಶ್ ಶೆಟ್ರು ನಮ್ಮ ಈ ಕಂಬಳೋಡು ಉಪಸ್ಥಿತಿ ಉಳ್ಳರಿ ಅರೆಲ್ಲ ಈ ಸಂದರ್ಭಡು ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನವರಿ ಮಲ್ಲ ಬಿನ್ನೆ ಎನ್ನ ಬಾರಿ ಆತ್ಮೀಯರು ಇನಿ ಈ ಕಂಬಳ ಈತೊಂಜಿ ಪೊರ್ಲೋಡು ನಡಪೊಡುಂಡ ಐಕ್ ಕೊಡೊಂಜಿ ಕಾರಣಕರ್ತರು ಮಾನ್ಯ ಕಿಶೋರ್ ಆಳ್ವರು, ಅದಾನಿ ಸಮೂಹ ಸಂಸ್ಥೆದ ದಕ್ಷಿಣ ಭಾರತದ ಅಧ್ಯಕ್ಷರಾದ ನಮ್ಮ ಕಂಬಳ ನಿರಂತರವಾದ ನಡಪಡು. ಈ ಕಂಬಳವು ಒವ್ವೇ ರೀತಿಯ ತೊಡಕಾಂಡಲ ಯಾನುಲ್ಲ ಪನ್ಪಿನ ಪಾತ್ರವನ್ನು ಪಂದು ಬೆರಿಸಾಯ ಮಲ್ದಿನಾರು. ಇದು ಪೇಟದಗಲು ಕಂಬಳನು ಉಂತಾವಿನಂಚಿನ ಸಂದರ್ಭಡು ಆಯ್ಕಳದು ಪರಂಪರ ಕಂಬಳ ಆಂಡಲ ಆಧುನಿಕ ಕಂಬಳ ಆಂಡಲ ಪೊಲೀಸ್ ದಗಲು ಬತ್ತದ ಕಂಬಳ ನಡಪರೆ ಬಲ್ಲಿ ಪನ್ಪಿನ ಸಂದರ್ಭಡ್ಲ ಸ್ವತಃ ಎನ್ನೊಟ್ಟು ಕಾರ್ಯಕ್ಕೆ ಜತ್ತದು ಕಂಬಳ ಮಲ್ತದೇ ಶುದ್ಧ ಎಂಗ್ಲನ್ನು ಅರೆಸ್ಟ್ ಮಲ್ತ ತೊಂದರೆ ಅಜ್ಜಿ ಪಂಡದು ಎಂಗ್ ಬೆರಿಕ್ ಬೆರಿ ಕೊಡ್ದು ಸಹಾಯ ಮಲ್ತಿದಂಚಿನ ಒಂದು ವ್ಯಕ್ತಿ ಮಾನ್ಯ ಕಿಶೋರ್ ಆಳ್ವರು. ಯಾನ್ಲಾರ್ಲ ಭಾರಿ ವರ್ಷದ ಮಿತ್ರರು ಆರು ಇದು ಮಲ್ಲ ಹುದ್ದೆರುಲ್ಲರು ಇನ್ನು ಯಾರು ಪ್ರತಿ ವರ್ಷಲ ಆಯ್ಕಳ ಕಂಬಳಗೂ ಬರ್ತದೆ ಆರ್ನ ಸಂಸ್ಥೆದ ಮುಖಾಂತರ ಆಯ್ಕಳ ಕಂಬಳಗೂ ಮಲ್ಲ ರೀತಿಯ ಸಹಕಾರವನ್ನು ಕೊಡ್ದು ಇದೇ ನಮ್ಮ ಈ ಥರ್ಡ್ ಅಂಪೈರ್ಗೆ ಆಧುನಿಕ ಸ್ಪರ್ಶದ ಅಂಪೈರಿಂಗ್ ಮಲ್ಪರೆಲ್ಲ ನಮ್ಮ ಅದಾನಿ ಸಮೂಹ ಸಂಸ್ಥೆದ ಮೂಲಕ ಮಲ್ಲ ಕೊಡುಗೆಯನ್ನು ಕೊರ್ಪಾದಿನಾರು ಮಾನ್ಯ ಕಿಶೋರ್ ಆಳ್ವರು. ಇನ್ನು ಯಾರಲ್ಲ ಈ ವೇದಿಕೆಡು ಉಪಸ್ಥಿತರಿರ್ತದೆ ನಮಗೆ ಈ ಒಂಜಿ ಕೂಟವು ಮಲ್ಲ ಮೆರುಗನ್ನು ಕೊಡ್ತೇವೆ. ಅರೆಲ್ಲ ಈ ಸಂದರ್ಭವನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇದೇ ಸನ್ಮಾನ್ಯ ಕರ್ನಾಟಕ ಸರ್ಕಾರದ ಘನವೆತ್ತ ಕ್ರೀಡಾ ಇಲಾಖೆಯ ಆಯುಕ್ತರು, ನಾವು ಅನೇಕ ಬಾರಿ ಆಯುಕ್ತರನ್ನು ಭೇಟಿ ಮಾಡಿದ್ದೇವೆ. Principal secretary Naveen Raj Singh IAS ಅವರು ಕೂಡ ಈ ದಿನ ಬರ್ತೇನೆ ಅಂತ ನನಗೆ 2 ದಿನದ ಮುಂಚೆ ಫೋನ್ ಮಾಡಿ ತಿಳಿಸಿದ್ದಾರೆ. ನಾನು ಕೂಡ ಈ ಕಂಬಳಕ್ಕೆ ಬರ್ತಾ ಇದ್ದೇನೆ, ನಾನು ಕಂಬಳವನ್ನು ನೋಡಬೇಕು, ಕಂಬಳವನ್ನು ಪ್ರೋತ್ಸಾಹಿಸಬೇಕು ಎಂಬ ಮಾತನ್ನು ಹೇಳಿದರು. ಆಯುಕ್ತರನ್ನು ಕೂಡ ಭೇಟಿ ಮಾಡಿದ್ದೆವು. ಮಾನ್ಯ ಕರ್ನಾಟಕ ಸರ್ಕಾರದ ಮುಖ್ಯಮಂತ್ರಿ, ನಮ್ಮ ಕ್ರೀಡಾ ಸಚಿವರು ಅವರು ಆದ್ದರಿಂದ ಸನ್ಮಾನ್ಯ ಸಿದ್ದರಾಮಯ್ಯ ಸಾಹೇಬರು ನಮ್ಮ ಈ ಕಂಬಳಕ್ಕೆ ರಾಜ್ಯ ಸರ್ಕಾರ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಮಾನ್ಯತೆ ಕೊಟ್ಟು ಅನೇಕ ಎಡರು ತೊಡರುಗಳು ಇದ್ದರೂ ಮಾನ್ಯ ಆಯುಕ್ತರು ಇಲ್ಲೇ ಇದ್ದಾರೆ. ರಾಷ್ಟ್ರೀಯ ಪ್ರಾಧಿಕಾರದ ಮಾನ್ಯತೆ ಸಿಗಲೇಬೇಕು ಅಂತ ಕರ್ನಾಟಕ ಸರ್ಕಾರ 2 ಬಾರಿ ಆ ಫೈಲನ್ನು ಹಿಂದೆ ಕಳಿಸಿತ್ತು. ಆದರೆ ಮಾನ್ಯ ಮುಖ್ಯಮಂತ್ರಿಗಳಿಗೆ ಮತ್ತೆ ನಾವು ಹೋಗಿ ಮನವಿಯನ್ನು ಮಾಡಿದಾಗ ಮುಖ್ಯಮಂತ್ರಿಗಳು ಅದನ್ನು ಎಕ್ಸಂಪ್ಷನ್ ಮಾಡಿ ರಾಷ್ಟ್ರೀಯ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಆ ಒಂದು ಏನು ನೋಂದಾವಣೆ ಇದು 2-3 ಜಿಲ್ಲೆಗೆ ಸೀಮಿತವಾದ ಕಂಬಳ ಆದ್ದರಿಂದ ಅದಕ್ಕೆ ಅವಶ್ಯಕತೆ ಇಲ್ಲ ಎಂಬ ವಿಚಾರವನ್ನು ಅದುವೇ ನಮ್ಮ ಸಂಪುಟ ಸಭೆಯಲ್ಲಿ ತೀರ್ಮಾನ ತಗೊಂಡು ಕಂಬಳಕ್ಕೆ ರಾಜ್ಯ ಮಾನ್ಯತೆ ನೀಡುವ ಮೂಲಕ ವಿಶೇಷವಾಗಿ ಸಹಕಾರ ಮಾಡಿದರು ಮಾನ್ಯ ಆಯುಕ್ತರಾದಂತ ಚೇತನ್ ಕುಮಾರ್ IPS ಅವರು ಈ ದಿನ ಸ್ವತಃ ಈ ಕಂಬಳಕ್ಕೆ ಬಂದು ನಮಗೆ ಸಹಕಾರ ಮಾಡಿದ್ದಾರೆ. ಅದರೊಟ್ಟಿಗೆ ಕ್ರೀಡಾ ಇಲಾಖೆಯಿಂದ ಈ ವರ್ಷ 2-2 ಲಕ್ಷ ಅನುದಾನವನ್ನು ಕೂಡ ಅವರು ಅವರೊಟ್ಟಿಗೆ ಇಟ್ಕೊಂಡು ಬಂದು ಇವತ್ತು ಆ ಅನುದಾನದ ಆದೇಶವನ್ನು ಕೂಡ ವಿತರಣೆ ಮಾಡಲಿಕ್ಕಿದ್ದಾರೆ. ಆದ್ರಿಂದ ಈ ಒಂದು ಕಂಬಳ ಅವರು ಸ್ವತಃ ನೋಡಿ ಈ ಕಂಬಳ ಅಂದ್ರೆ ಏನು ಎಂಬುದನ್ನು ತಿಳಿದು ಮುಂದೆ ಸಹಕಾರ ಮಾಡಲಿಕ್ಕಿದ್ದಾರೆ. ಅವರನ್ನು ಕೂಡ ನಮ್ಮ ಆಯುಕ್ತರಾದ ಚೇತನ್ ಕುಮಾರ್ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ತಿಲಕ್ ಬಲ್ಲಾಲ್ ಅವರು ಅವರಿಗೆ ಶಾಲು ಆಗಿ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀನಿ. ಅದೇ ರೀತಿ ಇನ್ನೊಬ್ಬರು ನಮ್ಮವರೇ, ನಮಗೆಲ್ಲ ಮಾರ್ಗದರ್ಶಕರು, ನಮ್ಮ ಹಿತಚಿಂತಕರು, ನಮ್ಮ ಎಲ್ಲ ಕಾರ್ಯಕ್ರಮದ ಹಿಂದೆ ನನಗೆ ಶಕ್ತಿಯಾಗಿರುವವರು ನಮ್ಮ ಕೃಷ್ಣ ಪ್ಯಾಲೇಸ್ನ ಮಾಲಕರು, ಕೊಡುಗೈ ದಾನಿ, ಅತ್ಯಂತ ಸರಳ ಸಜ್ಜನಿಕೆಯ ವ್ಯಕ್ತಿತ್ವದ ಮೇರು ವ್ಯಕ್ತಿಯಾದಂಥ ಕೃಷ್ಣ ಶೆಟ್ಟಿಯವರು. ಅವರು ಅವರಿಗೆ ಅವರ ಮಗನಿಗೆ ನನ್ನ ಮಗಳಿಗೆ ಕೊಟ್ಟರು ಕೂಡ ಯಾವುದೇ ರೀತಿಯಲ್ಲಿ ಒಂದು ಅವರು ಎಷ್ಟೇ ಎತ್ತರಕ್ಕೇರಿದ್ರು ಕೂಡ ಸಾಮಾನ್ಯರಲ್ಲಿ ಸಾಮಾನ್ಯರಾಗಿ ಕೆಲಸ ಮಾಡುವಂತ ಒಬ್ಬ ನಮ್ಮ ಕೃಷ್ಣಣ್ಣನವರು. ಅವರು ಇಂದು ಅವರ ಪತ್ನಿ ಉಮಾಕೃಷ್ಣ ಶೆಟ್ಟಿ ಅವರು ಕೂಡ ಸಮಾಜ ಸೇವೆಯಲ್ಲಿ ತನ್ನದೇ ಆದಂತಹ ಕೊಡುಗೆಯನ್ನು ನೀಡಿದವರು. ಬೊಂಬಾಯಿ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಗಿ, ಇದೀಗ ಜಾಗತಿಕ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾಗಿ ಅನೇಕ ಸಂಘ ಸಂಸ್ಥೆಗಳಲ್ಲಿ ಸಕ್ರಿಯವಾಗಿ ಕೆಲಸ ಮಾಡಿ ಅನೇಕ ಬಡವರ ಮಹಿಳೆಯರಿಗೆ ಅನೇಕ ರೀತಿಯ ಸಹಕಾರವನ್ನು ನಿರಂತರವಾಗಿ ಕೊಡುತ್ತಾ ಒಂದು ಕೈಯಲ್ಲಿ ಕೊಟ್ಟದನ್ನು ಹಿಂದಿನ ಕೈಯಲ್ಲಿ ಗೊತ್ತಾಗದ ರೀತಿಯಲ್ಲಿ ಕೆಲಸ ಮಾಡುವಂಥ ಇಬ್ಬರು ದಂಪತಿಯವರಿಗೂ ಕೂಡ ನಾನು ಈ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಹಿರಿಯರು ಈ ಕಂಬಳಕ್ಕೆ ನಿರಂತರ ಸಹಕಾರ ಮತ್ತು ಮಾರ್ಗದರ್ಶನ ಮಾಡುವವರು ಮಾಜಿ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ರಾಜ್ಯ ಅಧ್ಯಕ್ಷರಾಗಿದ್ದವರು ಹರಿಕೃಷ್ಣ ಪುನರೂರವರು, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಮಾಜಿ ನಮ್ಮ ಕರ್ನಾಟಕ ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷರು ಈ ಇದಕ್ಕೆ 10 ಲಕ್ಷ ಅವರ ಅಧ್ಯಕ್ಷರಾಗಿದ್ದಾಗ ನಮಗೆ ನಮ್ಮ ಪೆವಲಿನಿಗೆ ಕೊಟ್ಟಿದ್ದಾರೆ. ಅವರು ಮಟ್ಟ ರತ್ನಾಕರ್ ಹೆಗಡೆ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಭುವನೇಂದ್ರ ಉಡುಪರು ಹಿರಿಯರು ಮಾರ್ಗದರ್ಶಕರಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಮಂಗಳೂರಿನ ಸಹಕಾರಿ ಸಂಘಗಳ ಉಪನಿಬಂಧಕರು ನಮ್ಮ ರಮೇಶ್ ಅವರಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಅವರ ದಂಪತಿಗಳು ಸಮೇತ ಬಂದಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ನನ್ನ ಆತ್ಮೀಯ ಮಿತ್ರ SDCC ಬ್ಯಾಂಕಿನ ನಿರ್ದೇಶಕರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ನ ಅಧ್ಯಕ್ಷರು ಆದಂಥ ಶಶಿಕುಮಾರ್ ರೈ ಬೆಲ್ಲೊಟ್ಟಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ DCC ಬ್ಯಾಂಕಿನ ನಿರ್ದೇಶಕರಾದಂಥ ವಾದಿರಾಜ್ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟದ ಉಪಾಧ್ಯಕ್ಷರು, ಒಬ್ಬ ದೊಡ್ಡ ಕಂಬಳದ ಕೋಣಗಳ ಯಜಮಾನರಾದಂಥ ಉದಯ ಕೋಟ್ಯಾನ್ರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಒಕ್ಕಾಡಿ ಗೋಳಿ ಕಂಬಳ ಸಮಿತಿ ಅಧ್ಯಕ್ಷರಾದಂಥ ರಶ್ಮಿತ್ ಅವರಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಮಿಯಾರು ಕಂಬಳದ ಉಪಾಧ್ಯಕ್ಷರಾದಂಥ ನಮ್ಮ ಶಾಮಣ್ಣ ಇದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಬೊಂಬೈಯ ಉದ್ಯಮಿ ನನ್ನ ಆತ್ಮೀಯರು ಆದಂಥ ಪರ್ವತ್ ಶೆಟ್ಟಿ ಅವರು ಬಂದಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಸಂತೋಷ್ ಶೆಟ್ಟಿ ಪಲ್ಲವಿ ನಮ್ಮ ಆತ್ಮೀಯರು, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ಪಡುಬಿದ್ರಿಯ ಬಂಡು ಸಂಘದ ಮಾಜಿ ಅಧ್ಯಕ್ಷರಾದ ನವೀನ್ ಚಂದ್ರ ಶೆಟ್ಟಿ ಇದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ಕ್ರೀಡಾ ಪ್ರಾಧಿಕಾರದ ನಮ್ಮ ಅಧಿಕಾರಿಯಾದಂಥ ಪ್ರದೀಪ್ ಡಿಸೋಜರನ್ನು ಸ್ವಾಗತಿಸ್ತಾ ವೇದಿಕೆಯಲ್ಲಿರುವಂಥ ಸರ್ವರನ್ನು ಕೂಡ ಎಲ್ಲ ನಾವು ಯಾರು ಬೇಸರ ಮಾಡಬಾರ್ದು, ವೇದಿಕೆ ದೊರೆತಿದೆ, ಎಲ್ಲರೂ ಗಣ್ಯಾತಿ ಗಣ್ಯರು, ಆದ್ರಿಂದ ಯಾರು ಅನ್ಯತಾ ಭಾವಿಸದೆ ಎಲ್ಲರನ್ನು ಕೂಡ ಒಂದೇ ಶಬ್ದದಲ್ಲಿ ಸ್ವಾಗತಿಸ್ತಾ ಮುಂದಿನ ಕಾರ್ಯಕ್ರಮಕ್ಕೆ ನಾವು ಅವಕಾಶವನ್ನು ಮಾಡಿಕೊಡ್ತಾ ಇದ್ದೇನೆ. ಎಲ್ರಿಗೂ ವಂದನೆ. ಹಲೋ ಬಂಧುಗಳೇ, ದೀರ್ಘಕಾಲದ ಸ್ವಾಗತದಲ್ಲಿ ಇದ್ರೂ ಕೂಡ ಸ್ಥೂಲವಾಗಿ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಟ್ಟಂತಹ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಬೆಳಪು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಇವರನ್ನು ಕೂಡ ಸ್ವಾಗತಿಸಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸಿಕೊಳ್ತಾ ಇದ್ದೇವೆ. ಇದೀಗ ಈ ಕಾರ್ಯಕ್ರಮವನ್ನು ಸುಸೂತ್ರವಾಗಿ ದೀಪವನ್ನು ಬೆಳಗಿಸುವುದರ ಮೂಲಕ ಈ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡಬೇಕು. ಗೌರವಾನ್ವಿತ ಸಹಕಾರ ರತ್ನ ಡಾಕ್ಟರ್ MN Rajendra Kumar ರವರು ಮತ್ತು ನಮ್ಮ ತುಳುನಾಡಿನ ಪಟಾಕಿ ಮಾರ. ಹಲೋ ಯಾವ ತಾಳಿಪಾಡಿ ಪ್ರವೀಣ್ ಭಂಡಾರು ಪ್ರಶಾಂತ್ ಕಾಜವೇರ್ನ ಕಾರ್ದಡೆ ಬೋರ್ಡ್ಗೆ ಅಗತ್ಯ ಅರ್ಜೆಂಟ್. ಈ ಸತ್ಯದ ಮಣ್ಣಿನ ಸಭಾ ಕಾರ್ಯಕ್ರಮ ಅನ್ನುವಂಥದ್ದು ಬಹಳಷ್ಟು ವಾದ್ಯಘೋಷಗಳೊಂದಿಗೆ ಸಿಡಿಮದ್ದುಗಳ ಪ್ರದರ್ಶನದೊಂದಿಗೆ ಸಂಪನ್ನಗೊಳ್ಳುತ್ತಾ ಇದೆ. ಬಂಧುಗಳೇ, ನಮ್ಮ ಕಾರ್ಯಕ್ರಮ ಅನ್ನುವಂಥದ್ದು ಇಷ್ಟು ಅದ್ಧೂರಿಯಾಗಿ ಸಾಗಬೇಕು ಅಂತ ಆಗಿದ್ರೆ ಅದರ ಬೆನ್ನ ಹಿಂದೆ ಅದೆಷ್ಟೋ ಶಕ್ತಿಗಳಿವೆ. ಈ ತುಳುನಾಡಿನ ಒಂದು ಜಾನಪದ ಕ್ರೀಡೆ ಮಾತ್ರವಲ್ಲ, ಪಾರಂಪರಿಕವಾಗಿರತಕ್ಕಂಥ ಕ್ರೀಡಾಕೂಟ ಇದು. ಇದನ್ನು ಎಷ್ಟು ವಿಜೃಂಭಣೆಯಿಂದ ಮಾಡಿದರೂ ಸಾಕಾಗದು ಎನ್ನುವ ಹಾಗೆ, ನಬೂತು ಎನ್ನುವ ಹಾಗೆ ಐಕಳದಲ್ಲಿ ಸುವರ್ಣ ಮಹೋತ್ಸವದ ಕಾಂತಾಬಾರೆ ಬೂದಾಬಾರೆ ಎನ್ನುವಂಥ ಕಂಬಳ ಸಂಪನ್ನವಾಗುತ್ತಾ ಇದೆ. ಈ ಸುಸಂದರ್ಭದಲ್ಲಿ ಇದರ ಹಿನ್ನೆಲೆಯಲ್ಲಿ ನಮ್ಮೊಂದಿಗಿದ್ದು ಸಹಕರಿಸತಕ್ಕಂತಹ ಅತಿ ಪ್ರಮುಖರನ್ನ ಈ ಸಂದರ್ಭದಲ್ಲಿ ಗೌರವಿಸುವಂತಹ ಕ್ಷಣಗಳು. ಪ್ರಪ್ರಥಮವಾಗಿ ಸಹಕಾರ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರನ್ನ ನಮ್ಮೆಲ್ಲರ ಪರವಾಗಿ ದಯವಿಟ್ಟು ಸರ್ ತಾವು ವೇದಿಕೆ ಮುಂಭಾಗದಲ್ಲಿ ಬಂದು ಆಸೀನರಾಗಬೇಕು. ದಯವಿಟ್ಟು ಅಧ್ಯಕ್ಷರು ಮಾತ್ರ ಅಲ್ಲಿ ಆಸೀನರಾಗಬೇಕು. ಮೋರ್ಲ ಗಿರೀಶ್ ಅಭಿಮಾನದ ಮಾತುಗಳನ್ನು ಆಡುತ್ತಾ ಬಂಧುಗಳೇ, ಇಂದು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಕಾಣತಕ್ಕಂತಹ ತುಳುನಾಡು, ಕನ್ನಡ ನಾಡು ಮಾತ್ರವಲ್ಲ, ರಾಷ್ಟ್ರದ ಅತ್ಯಂತ ಶ್ರೇಷ್ಠ ವ್ಯಕ್ತಿಯನ್ನ ಪರಿಚಯ ಮಾಡಬೇಕಾಗಿಲ್ಲ. ಹಗಲಿನಲ್ಲಿ ಸೂರ್ಯನನ್ನು ತೋರಿಸಿ ಇವ ಸೂರ್ಯ ಅಂತ ಹೇಳಿದ್ರೆ ನಮ್ಮದು ತಪ್ಪಾದೀತು. ಅಂತಹ ರಾಷ್ಟ್ರಮಟ್ಟದ ಓರ್ವ ವ್ಯಕ್ತಿಯನ್ನ ಈ ಸಂದರ್ಭದಲ್ಲಿ ಪರಿಚಯಿಸದೆ ಹೋದರೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಪರಿಪೂರ್ಣತೆ ಅನ್ನುವಂಥದ್ದು ಬರುವುದಿಲ್ಲ. ಬಂಧುಗಳೇ, ಒಂದು ಮಾತಿಗೆ ನೆನಪು ಬರ್ತಾ ಇದೆ. ಪೂರ್ಣಮದಃ ಪೂರ್ಣಮಿಧಂ ಪೂರ್ಣಾತ್ ಪೂರ್ಣ ಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಹದಾಯ ಪೂರ್ಣಮೇವಾವಶಿಷ್ಯತೆ. ಪೂರ್ಣದಿಂದ ಪೂರ್ಣ ತೆಗೆದರೆ ಪೂರ್ಣವೇ ಉಳಿಯುವುದು. ಅಂತಹ ಪೂರ್ಣತ್ವದ ಸತ್ವವನ್ನು ಒಳಗೊಂಡಂತಹ ವಿಶೇಷವಾಗಿ ಜೈನ ಕುಟುಂಬದಲ್ಲಿ ಜನಿಸಿ ತುಳುನಾಡಿನ ಅನರ್ಘ್ಯ ರತ್ನವಾಗಿ ಬಾಳಿ ಎಲ್ಲರ ಬಾಳಿಗೆ ಬೆಳಕನ್ನು ತೋರಿಸಿದಂತಹ doctor M N Rajendra Kumar ಇವರ ಬಗ್ಗೆ ಅಭಿಮಾನದ ಮಾತುಗಳನ್ನು ಆಡುವುದಕ್ಕೆ ಸಂತಸವಾಗುತ್ತಾ ಇದೆ. ಅಪೂರ್ವ ಸಾಧನೆಯಿಂದ ಅನಂತ ಕೀರ್ತಿಯ ಆದ್ಯ ಪುರುಷರು ಅವರು. ಸರ್ವರಿಗೂ ಸಮಪಾಲು, ಸರ್ವರಿಗೂ ಸಮಬಾಳು ಎನ್ನುವ ತತ್ವವು ಅವರಿಂದ ಅಮರತ್ವವನ್ನು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕಿನ 30 ವರ್ಷಗಳ ಸಾರ್ಥಕ ಸೇವೆ ಖಂಡಿತವಾಗಿಯೂ ಕೂಡ ಇದು ಶ್ಲಾಘನೀಯ ಬಂಧುಗಳೇ. ಅನ್ಯರಿಂದಲೂ ಸಾಧ್ಯವಾಗದ ಅಪರಿಮಿತವಾದಂತಹ ಅಸಾಧಾರಣವಾದಂತಹ ಸೇವೆ ಸಹಕಾರಿ. ಬೆಸ್ಟ್ ಚೇರ್ಮನ್, ಸಹಕಾರ ರತ್ನ, ಸಹಕಾರ ಭೂಷಣ, ಗೌರವ ಡಾಕ್ಟರೇಟ್, ಸಹಕಾರ ವಿಶ್ವ ಬಂಧುಶ್ರೀ, ನಮ್ಮ ತುಳುವೆರು, ಸಹಕಾರ ಕಲ್ಪವೃಕ್ಷ, ಸಂಘಟನಾ ಚತುರ, ಜಿಲ್ಲಾ, ರಾಜ್ಯ, ದೇಶ, ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಗಳ ಸಾಲುಗಳ ಸಾಲೆ ಇವರ ಸಾಧನೆಯ ಸ್ವರ್ಣ ಕಿರೀಟಗಳು ಎನ್ನುವುದಕ್ಕೆ ಸಂತೋಷವಾಗುತ್ತಾ ಇದೆ. ಸಹಕಾರಿ ಕ್ಷೇತ್ರದ ಸತ್ವಪೂರ್ಣ ಭಾಗ್ಯದ್ಯುಮಣಿಯಾಗಿ ಕೃಷಿ ಲೋಕವನ್ನೇ ಸ್ವರ್ಗವನ್ನಾಗಿಸಿದ ನಿಮ್ಮನ್ನು ಅಭಿನವ ಮೊಳಹಳ್ಳಿ ಎನ್ನುವಂತಹ ಪ್ರಶಸ್ತಿಯನ್ನು ನೀಡಿದ ಗೌರವದ ಕ್ಷಣಗಳು ಇನ್ನೂ ಮಾಸಿ ಹೋಗಿಲ್ಲ. ಸಹಕಾರಿ ರಂಗಕ್ಕೆ ಅಂತಾರಾಷ್ಟ್ರೀಯ ಮನ್ನಣೆಯನ್ನು ಬರುವಲ್ಲಿ ನಿಮ್ಮದೇ ಆಗಿರತಕ್ಕಂತಹ ಮುನ್ನುಡಿ. ನಿಮ್ಮ ಸಹಕಾರಿ ರಂಗದ ಸೇವೆಯಿಂದ ಭಾರತದಾದ್ಯಂತ ಹಿಮಾದ್ರಿಯಿಂದ ಬೆಳಗುತ್ತಿರುವಂತಹ ನೀವು ಕೃಷಿ ಲೋಕವನ್ನೇ ಸ್ವರ್ಗಲೋಕವನ್ನಾಗಿ ಮಾಡಿರುವುದು ತಮ್ಮೆಲ್ಲರಿಗೂ ತಿಳಿದಂತಹ ವಿಚಾರ. ಕೆಲವೇ ಕೆಲವು ಜನರಿಗೆ ಸೀಮಿತವಾದ ಬ್ಯಾಂಕ್ ವ್ಯವಹಾರವನ್ನು ಬಹಳಷ್ಟು ಸರಳೀಕರಿಸಿ ಸರ್ವರಿಗೂ ನಮ್ಮದೇ ಬ್ಯಾಂಕ್ ಎನ್ನುವಂಥ ಕಲ್ಪನೆ ಅನ್ನುವಂಥದ್ದು ಬಂದದ್ದಿದ್ರೆ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಇವರ ಕಲ್ಪನೆಯಿಂದ ದೇಶದಲ್ಲಿಯೇ ಪ್ರಥಮ ಎನ್ನುವ ಹಾಗೆ ರೂಪೇ ಕಿಸಾನ್ ಕಾರ್ಡ್ ಹಾಗೂ ಮನೆ ಮನೆಗಳಿಗೆ ಬ್ಯಾಂಕ್ ಎನ್ನುವಂಥ ಅಭಿಯಾನ ಮೊಬೈಲ್ ಬ್ಯಾಂಕಿನಿಂದ ಸಂಪನ್ನವಾಗಿದೆ. ಬಂಧುಗಳೇ, ಇದೀಗ ಕರ್ನಾಟಕ ಮಹಾಮಂಡಲದ 3ನೇ ಬಾರಿಯ ಅವಿರೋಧವಾಗಿ ಅಧ್ಯಕ್ಷ ಸ್ಥಾನಕ್ಕೆ ಆಯ್ಕೆಯಾಗಿರತಕ್ಕಂಥ ಇವರು ಸಹಕಾರಿ ಕ್ಷೇತ್ರಕ್ಕೆ ಮಾಡಿದಂತಹ ಸೇವೆ ಅವಿಸ್ಮರಣೀಯ, ಶ್ಲಾಘನೀಯ, ಸ್ಮರಣೀಯ. ವಿಶೇಷವಾಗಿ ಇಂದು ನಾವು ಈ ಕಂಬಳ ಕ್ಷೇತ್ರಕ್ಕೆ ಬರುವಂತಹ ಸಂದರ್ಭದಲ್ಲಿ ಸ್ವಾಗತ ಗೋಪುರ ಅನ್ನುವಂಥದ್ದು ಏನಿದೆ ಅದನ್ನು ಎಸ್ ಡಿ ಸಿ ಬ್ಯಾಂಕಿನಿಂದ ನಾನು ಮಾಡಿಸಿಕೊಳ್ತೇನೆ ಎನ್ನುವಂತಹ ಘೋಷಣೆಯನ್ನು ಕೂಡ ಈ ಸಂದರ್ಭದಲ್ಲಿ ಎಸ್ ಡಿ ಸಿ ಬ್ಯಾಂಕಿನ ಅಧ್ಯಕ್ಷರಾಗಿ ಈ ಕಂಬಳ ಕೂಟಕ್ಕೆ ಸ್ವಾಗತ ಗೋಪುರವನ್ನು ನನ್ನದೇ ಆಗಿರತಕ್ಕಂಥ, ಅಂದರೆ ಐಕಳ ಭಾವಕ್ಕೂ ಜೈನ ಮನೆತನಕ್ಕೂ ಅವಿನಾಭಾವ ಸಂಬಂಧ ಇದೆ ಎನ್ನುವಂಥ ಒಂದು ಕೊಂಡಿಯಿಂದ ತನ್ನದೇ ಆದಂಥ ಖರ್ಚಿನಲ್ಲಿ ಪೂರ್ಣ ಪ್ರಮಾಣದಲ್ಲಿ ಸ್ವಾಗತ ಗೋಪುರವನ್ನು ತನ್ನ ಖರ್ಚಿನಿಂದಲೇ ಮಾಡಿಕೊಡ್ತೇನೆ ಎನ್ನುವಂಥ ಘೋಷಣೆಯನ್ನು ಮಾಡಿದಂಥ ನಿಮ್ಮ ಈ ಪ್ರಾಂಜಲ ಮನಸ್ಸಿಗೆ ಕೋಟಿ ಕೋಟಿ ಜನತೆಯ ಪ್ರಣಾಮಗಳನ್ನು ಸಲ್ಲಿಸುತ್ತಾ ನಿಮ್ಮನ್ನು ಪ್ರೀತಿಪೂರ್ವಕವಾಗಿ ಈ ಸಂದರ್ಭದಲ್ಲಿ ಗೌರವಿಸ್ತಾ ಇದ್ದೇವೆ. ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರ್ನ ಕಣಬಲಾಯ. ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲಾಯರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡಪಲದ ಚಾನ್ಸ್ ತೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಲೋ, ಬಹಳಷ್ಟು ಸಂಭ್ರಮದ ಕ್ಷಣಗಳನ್ನು ನಾವು ಬಹಳಷ್ಟು ಕಾತುರತೆಯಿಂದ ಕಾದು ಕಾದು ಈ ಕಾರ್ಯಕ್ರಮ ಅನ್ನುವಂಥದ್ದು ಬಹಳಷ್ಟು ಸಂಪನ್ನವಾಯಿತು. ಕರ್ನಾಟಕ, ತುಳುನಾಡು ರಾಷ್ಟ್ರ ಅಲ್ಲ, ಪ್ರಪಂಚವೇ ಕಂಡಂತಹ ಅಣ್ಣ ಅಡ್ಡಪಲದ ಚಾನ್ಸ್ the ಬೆರಕೆ ನಾವೇರ್ದ ಮಲ ಸಾಲ್ ನಾವೇರ್ದ ಮಲ ಸಾಲ್ ತಕ್ಕಲು ನಿಕಲ್ ತಯಾರಾವಡು. ಬಂಧುಗಳೇ, ಇದೀಗ ಈ ಕಾರ್ಯಕ್ರಮದಲ್ಲಿ ಇನ್ನೋರ್ವ ನಮ್ಮ ತುಳುನಾಡಿನ ಮಣ್ಣಿನ ಮಗನಾಗಿ ಪ್ರಪಂಚಕ್ಕೇನೆ ಕೊಡುಗೆಯನ್ನು ಕೊಟ್ಟಂತಹ ಧೀಮಂತ ವ್ಯಕ್ತಿತ್ವವನ್ನು ಈ ಸಂದರ್ಭದಲ್ಲಿ ಖಂಡಿತವಾಗಿಯೂ ಕೂಡ ನಾವು ಈ ಪುಣ್ಯ ನೆಲದಲ್ಲಿ ಗೌರವಿಸಬೇಕಾಗಿದೆ. ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ, ಆಡಳಿತ ನಿರ್ದೇಶಕರು, MRG group Bengaluru. Sir, ದಯವಿಟ್ಟು ತಾವು ವೇದಿಕೆಯ ಮುಂಭಾಗದಲ್ಲಿ ಬಂದು ಆಸೀನರಾಗಬೇಕು ಅಂತ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಬಂಧುಗಳೇ, Prakash Shetty MRG group of hotels ಇದರ ಮುಖ್ಯಸ್ಥರು, ಸಕರುಣ ಹೃದಯ ವಿಭೂಷಣರು, ಸತ್ಯ ಸಂಕ್ರಾಂತರು, ಸರ್ವ ಸಂತರ್ಪಣ ಸಜ್ಜನರು, ಸರ್ವ ಸಮಾರಾಧ್ಯ ಚೇತನರು, ಸತ್ವಭರಿತ ಸುಧಾನನರು, ಸಮಾಜ ಸೇವ ಕುಲ ಚತುರಾನನರು, ಕಲಾ ವೃಂದಾವನರು, ಧಾರ್ಮಿಕ ಕ್ಷೇತ್ರದ ಅಮಲಾಭರಣರು, ಪರಮ ಗುಣಸಾಗರ, ಕರುಣೆಯ ಆಗರ, ಸುರುಚಿರ ಜೀವನಾಮೃತ ಸಾರ, ಧೀರ ಗಂಭೀರ ಗುಣೋದ್ಧಾರ, ದೀನ ಜನ ಜೀವನೋದ್ಧಾರ, ದಾನಗುಣ ಸಂಪನ್ನರು, ಸಮಾಜ ಸೇವಾ ನಿರತ ಸ್ಮೇರಾನರರು, ದಯಾಭರಣರು, ಬಂಟಕುಲ ಸೌಭಾಗ್ಯ ಚತುರಾನನರು, ಭಾವ ಸಾರಸ ವಾರಿಧಿಗಳಾಗಿ ಗೌರವ ಉದ್ಯಮದ ಸಂಸ್ಥೆಯ ಅಧಿಪತಿಯಾಗಿ, ಬಂಜಾರ ಹೋಟೆಲ್ ಉದ್ಯಮದ ಒಡೆಯರಾಗಿ, ಗೋಲ್ಡ್ ಪಿಂಚ್ ಹೋಟೆಲ್ ಉದ್ಯಮದ ನೇತಾರರಾಗಿ, ಕೊರೋನಾ ಸಂದರ್ಭದ ಕಲ್ಪವೃಕ್ಷದವಾಗಿ ಮೂಡಿಬಂದು ಆಪತ್ ಬಾಂಧವರಾಗಿ ಶಿಕ್ಷಣ ಕ್ಷೇತ್ರವಾಗಿರಬಹುದು, ವೈದ್ಯಕೀಯ ಕ್ಷೇತ್ರವಾಗಿರಬಹುದು, ಧಾರ್ಮಿಕ ಕ್ಷೇತ್ರವಾಗಿರಬಹುದು, ವಿಕಲಚೇತನಕ್ಕೆ ಸಂಬಂಧಿಸಿದಂತೆ, ವಿಧವೆಯರಿಗೆ ಸಂಬಂಧಿಸಿದಂತೆ, ಅನಾಥಾಶ್ರಮಕ್ಕೆ ಸಂಬಂಧಿಸಿದಂತೆ ಆಶ್ರಯದಾತರಾಗಿ ಮೂಡಿಬಂದು ಪ್ರತಿ ವರ್ಷ ಸುಮಾರು ಕೋಟಿ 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 ರೂಪಾಯಿಗಳನ್ನು ಸಮಾಜಕ್ಕೋಸ್ಕರ ಸಹಾಯವನ್ನು ಮಾಡಿದ ಪುಣ್ಯಾತ್ಮರು. ಹೋದ ತಿಂಗಳಲ್ಲಿ ಮಂಗಳೂರಿನಲ್ಲಿ ಗೋಲ್ಡ್ ಪಿಂಚ್ ಸಿಟಿ ಮೈದಾನದಲ್ಲಿ ಸುಮಾರು 10 ಕೋಟಿ ರೂಪಾಯಿಗಳ ವೆಚ್ಚವನ್ನ ಜನಗಳ ಅರ್ಥ ಮಾಡಿಕೊಂಡು ಅವರ ಕಣ್ಣೀರನ್ನು ಒರೆಸುವಂತಹ ಪುಣ್ಯಾತ್ಮರಾಗಿ ಇಂತಹ ವ್ಯಕ್ತಿತ್ವವನ್ನು ಸಮಾಜ ನೋಡುವುದನ್ನುವುದಂತ ಹೇಳಿದರೆ ಅದು ಕೂಡ ಐಕಳ ಭಾವದ ಪುಣ್ಯ ನಾಡಿನ ಸತ್ಯಸಂಧರ ವೀರ ಪುರುಷರ ಕಾಂತಾಬಾರ ಬುಧಾಬಾರ ಅವಳಿ ಮಕ್ಕಳ ಈ ಪುಣ್ಯ ನೆಲದಲ್ಲಿ, ಐಕಳ ಭಾವದ ಸತ್ಯ ಧರ್ಮದ ಈ ನೆಲದಲ್ಲಿ ಗೌರವಾನ್ವಿತ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಬಂಜಾರ ಇವರನ್ನ ಹೆಸರಿನಲ್ಲೇ ಇದೆ ಬಂಜಾರ ಅಂತ, ಅವರ ಬಳಿಗೆ ಹೋದವರಿಗೆ ಬಂಜಾರ ಎನ್ನುವಂತಹ ಶಬ್ದ ಖಂಡಿತವಾಗಿಯೂ ಕೂಡ ಧೀಶಕ್ತಿಯನ್ನ ನೀಡಿದೆ. ಅಂತಹ ನಮ್ಮ ಈ ಒಂದು ತುಳುನಾಡಿನ ಅನರ್ಘ್ಯ ರತ್ನವಾಗಿರತಕ್ಕಂತಹ ಗೌರವಾನ್ವಿತ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಇವರನ್ನ ಗಣ್ಯರ ಸಮ್ಮುಖದಲ್ಲಿ ಗೌರವಿಸುವಂತಹ ಸುಂದರವಾದಂತಹ ಕ್ಷಣಗಳು. ಎಲ್ಲ ಗಣ್ಯರ ಅನೇಕರು ಸೇರಿಕೊಂಡು ಅವರನ್ನು ಗೌರವಿಸಬೇಕು. ಈ ಸಂದರ್ಭದಲ್ಲಿ ಎಲ್ಲರೂ ಕೂಡ ಕರತಾಡನದ ಮೂಲಕ ಅವರನ್ನು ಅಭಿನಂದಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನಾಟ ಫಲಾಯದ ಚಾನ್ಸ್ ದರ್ಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಫಲಾಯದ ಚಾನ್ಸ್ ದರ್ಲು. ಚಾನ್ಸ್ ದರ್ಲತಾ 12:67. ನಾರೇ ಗೊತ್ತು ಕೋತಬೈಲ್ ಮನಮೋಹನ್ ಕೊಂಡೆ ಐಕಳ ಬಹುದಾಟ ನಮ್ಮೆಲ್ಲರ ಮಾರ್ಗದರ್ಶಕರಾಗಿ ನಮ್ಮೊಡನೆ ಇದ್ದು ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಂತಹ ಗೌರವಾನ್ವಿತ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಇವರಿಂದ ಶುಭ ಸಂದೇಶವನ್ನು ನೀಡಬೇಕು ಅಂತ ಅವರಲ್ಲಿ ವಿನಮ್ರತೆಯಿಂದ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇನೆ. ಜತ್ತಿರು ಐಕಳ ಭಾವ ಇವತ್ತು 50ನೇ ವರ್ಷದ ಒಂದು ಕೋಟರ್ ಕರಂಜಾಳ ಆಸ್ಲೆನ್ ಲಾರೆನ್ಸ್ ಮೆಂಡನ್ ಸರ್ನಾಟ ಫಲದ ಚಾನ್ಸ್ ದೇರ್ಲು ಒಂದು ಸೃಷ್ಟಿಸಿದಂಥ ಈ ಒಂದು ಅಭೂತಪೂರ್ವ ಕಾರ್ಯಕ್ರಮದಲ್ಲಿ ಕೋಂಟರ್ ಕರಂಜಾಳ ವೇದಿಕೆಯಲ್ಲಿ ಕೋಂಡರ್ ಕರಂಜಾಳ ಆಸ್ಲೆನ್ ಲಾರೆನ್ಸ್ ಮೆಂಡನ್ ಸರ್ನ 13-29 ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ ನಟಫಲಾಯದ ಜತ್ತಿಯರ್ಲು ಧೀಮಂತ ಬುಧಾಬಾರ ಕರೆದು ಬರ್ತಪ್ಪನ ನಮ್ಮೆಲ್ಲರ ರಾಜೇಂದ್ರ ಕುಮಾರ್ ಅವರೇ, ಹಾಗೆ ಕ್ರೀಡಾ ಇಲಾಖೆಯ ಆಯುಕ್ತರು ಚೇತನ್ ರವರೇ, ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಐಕಳ ಹರೀಶ್ ಶೆಟ್ಟಿ ಅವರೇ, ಹಿರಿಯರು ಕೃಷ್ಣ ಶೆಟ್ಟಿ ಅವರೇ, ವೇದಿಕೆಯಲ್ಲಿರತಕ್ಕಂಥ ಎಲ್ಲ ಗಣ್ಯರ, ಕೆಳಗಿರತಕ್ಕಂಥ ಎಲ್ಲ ಕಂಬಳ ಕಲಾಭಿಮಾನಿಗಳೇ, ನಮ್ಮ ತುಳುನಾಡಿನ ಶ್ರೇಷ್ಠ ಜಾನಪದ ಕ್ರೀಡೆ ಪಂಡ ಕಂಬಳ. ಇನ್ನು ನಮ್ಮ ತುಳುನಾಡಿದ ಒಂದು ಸಂಸ್ಕೃತಿ ನಂಗೆ ಮಾತಾಡೋದು ಒಂಜಿ ಪಂಚ ಪ್ರೇಮ. ನಮ್ಮ ಇನ್ನು ಒಲೆ ಉಪ್ಪಡು ನಮ್ಮ ಪುಟ್ಟಿದಿನ ಮಣ್ಣು ನಮ್ಮ ಬುಲೆಯಿನ ಊರು ಪಾತಿಲ ಹೊಸಮನೆ ರವಿರಾಜ್ ಗಣಪಲಾಯ್ದರ್ಲು ನಮ್ಮ ಊರು ನಂಗೆ ಒಂದು ಬಾರಿ ಹೆಮ್ಮೆ. ನಮ್ಮ ಹಿರಿಯರು ಒಂದೊಂಜಿ ತುಳುನಾಡಿದ ಒಂದು ಶ್ರೇಷ್ಠವಾದ ಕ್ರೀಡೆ ಕಂಬಳ ಪಂಪಿನಲ್ಲಿ ಮಲ್ತದು ಪೋಯರು. ಇದೀಗ ಇನ್ನಿತ ಪೀಳಿಗೆ ಅವನ್ನು ಒಲಿಪೋಡು ಬಂದದು ಬಹುಶಃ ಮಾತಾ ಪಕ್ಷಾತೀತವಾದ ಜಾತ್ಯತೀತವಾದ ಆ ಕಂಬಳವನ್ನು ನಿರಂತರವಾಗಿ ನಡೆತೊಂದು ಬೈದರು. ಐಕು ಈ ಕಂಬಳಗೂ 50 ವರ್ಷದ ಸಾಕ್ಷಿ ಇಲ್ಲಿ ಕಾಂತಬಾರೆ ಬೂದಬಾರೆ ಈ ಐಕಳ ಭಾವದ ಕಂಬಳ ಪಂಡನಕ್ಕೆ ಹೆಮ್ಮೆ ಒಂದುಂಟು. ರಾಯ್ ಶೀತಲ ನಮ್ಮ ಈ ಕಂಬಳ ಕರಾವಳಿ ಜಿಲ್ಲೆಗೆ ಮಾತ್ರ ರಾಜ್ಯ ಶೆಟ್ಟನೆ ಒಂದು ನಮ್ಮ ಪರವೂರಿಗೂ ಪತಂಪೋಡು ಬೇತೆ ಜಿಲ್ಲೆಗೆ ಪತಂಪೋಡು ಬಂದ ನಮ್ಮ ಈ ಕರ್ನಾಟಕದ ರಾಜಧಾನಿ ಬೆಂಗಳೂರು 2 ವರ್ಷದ ಪಿರವರು ನಮ್ಮ ಅರಮನೆ ಮೈದಾನೋಡು ನಮ್ಮ ಈ ಸಂಸ್ಕೃತಿ ನಮ್ಮ ಈ ಜಾನಪದ ಕ್ರೀಡೆ ಒಂದು ಪರಿಚಯ ಮತ್ತು ಕೊಡುವಂಥ ಒಂದು ಉದ್ದೇಶದ ಒಂದು ಬಹುಶಃ ನಮ್ಮ ನಿಮಗೆ ಗೊತ್ತಿತ್ತಿಲ್ಲಕ್ಕ 3 ದಿನದ ಕಾರ್ಯಕ್ರಮ ನಮ್ಮ ಬ್ಯಾಂಗ್ಳೂರು ನಮ್ಮ ಮಲ್ತ ಸುಮಾರು 7,000 ಜನ ಈ ಕಂಬಳಗೂ ಅಲ್ಪ 7 ಲಕ್ಷ ಜನ ಈ ಕಂಬಳ ವೀಕ್ಷಕರು ಅಲ್ಪ ಬರ್ತದೆ. ಇಡೀ ದೇಶ ವಿದೇಶಗಳು ಬರ್ತದೆ, ಬ್ಯಾಂಗ್ಳೂರು ಬರ್ತದೆ ತಿಳಿಯರು. ಬಹುಶಃ ಒಂದು ನಮ್ಮ ಇಡೀ ತುಳುನಾಡಿಗೆ ಒಂದು ಹೆಮ್ಮೆ ಎಂದು ಪಂದ್ಯ ಈ ಸಂದರ್ಭಡು ಪಂದ್ಯ ಇಚ್ಛ ಬಲ್ಪೆ ನಂಗೆ ಆ ಸಂದರ್ಭಡು ಈ ಕೋಣದ ಯಜಮಾನ್ ರೂಪಲ್ಲಿ ಅಥವಾ ಈ ಕಂಬಳ ಸಮಿತಿದ ರೂಪಲ್ಲಿ ಅಥವಾ ಕಂಬಳದ ಈ ರೆಪ್ರಿನ ರೂಪಲ್ಲಿ ಈ ಕಂಬಳ ಸಂಬಂಧಪಟ್ಟಿನ ಮಾತ್ರ ಯುವಕರು ಬರ್ತದೆ ಎಂಕಲಿಗೆ ಒಂಜಿ ಆ ಪ್ರೇರಣೆ ಬೊಕ್ಕ ಒಂಜಿ ಸಹಕಾರ ಆ ಕಂಬಳ ಮಲ್ಪೆರ ಆಂಡ್ ಐಕೆ ಬಾರಿ ಚಿರನುಳಿಯಿಂದ ಈ ಸಂದರ್ಭದಲ್ಲಿ ಪನ್ನೊಂದು ಕಡೆಕ್ ನಮ್ಮ ಐಕಳ ಹರೀಶ್ ಶೆಟ್ಲ ಎನ್ನೆಲ್ಲ ಆತ್ಮೀಯತೆ ಭಾರಿ ವರ್ಷದಿಂದ ಪನ್ನಕ್ಕೆ ಎನ್ನ ಆತ್ಮೀಯತೆ ಭಾರಿ ಒಟ್ಟುಡುಲ್ಲ ಎಂಕಲು ಅದನ್ನ ಒಬ್ಬೇ ಒಂದು ಕೆಲಸ ಕೈ ಜೋಡಿಸೋದು ಅದನ್ನ ಜೊತೆಗೆ ಉಳ್ಳೆ ಅಂದು ಈ ಸಂದರ್ಭ ಪಂಡದು ಬಹುಶಃ ಈ ರಾಜ್ಯದ ಒಂದು ಕಂಬಳ ಸಮಿತಿಯ ಅಧ್ಯಕ್ಷೆಯಾದ ಆರು ಮಲ್ತಿನ ಕೆಲಸ ಬಹುಶಃ ಈ ಕಂಬಳಗೂ ಸರ್ಕಾರದ ಬತ್ತಿ ಹಿಡಿದ ಬೊಕ್ಕ ಅದನ್ನ ಮಾತ್ರ ಒಂದೆಟ್ಲ ಹೋರಾಟ ಮಾಡ್ತದೆ. ಈ ಕಂಬಳನ್ನು ಒಲಿಪೋನ ಕೆಲಸ ಮಾಡ್ತಾರೆ ಒಂದು ಈ ಬಾರಿ ಪೊರ್ಲುದ ಕಂಬಳನ್ನು ಮಲ್ತೊಂದುಲ್ಲೇರು ಅದು ದುಂಬುಲ ಇಂಚನೆ ಈ ಕಂಬಳನ್ನು ಪ್ರತಿ ವರ್ಷ ಇಂಚನೆ ಆಚರಿಸೊಂದು ಪಾಡು ಈ ಈ ಕಂಬಳ ಒಂಜಿ ಪ್ರಸಿದ್ಧಿ ಆದಿನ ಒಂಜಿ ಕ್ರೀಡಾಕೂಟ ಆದ ಇಡೀ ಇಡೀ ದೇಶಡು ನಮ್ಮ ಮಾತ ರಾಜ್ಯಗಳಿಗೆ ಮುಂದೆ ದುಂಬುದ ದಿನಡು ಈ ಕಂಬಳ ನಮ್ಮ ಪತಂ ಪೋಪಿನ ಒಂಜಿ ವ್ಯವಸ್ಥೆ ಅರ್ನ ಉಪಸ್ಥಿತಿ ಅರ್ನ ಒಂಜಿ ಮುಖ್ಯಸ್ಥರು ಈ ಒಂಜಿ ಮಲ್ಪುಗ ಪನ್ಪಿನ ಒಂಜಿ ಸಂದರ್ಭ ಪಂಡದು ನಾತೆರ ಬೈದಿನಗಳಿಗೆ ಶುಭ ಕೊರೊಂದು ಏನಾದ್ರು ಪಾತ್ರ ಮುಗಿಪ. ಗೌರವಾನ್ವಿತ ನಿಡ್ಡೋಡಿಕ್ಕಾನ ರಾಮಸ್ವರ್ಣರ್ನ ಸುಗ್ಗಿ ಸುಧಾಕರ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲರು ಹುಬ್ಬಳ್ಳಿ ಬಂಟರ ಸಂಘದ ಗುರ್ಕಾರ್ಲು ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ಎಂ ಆರ್ ಪಿ ಎಲ್ the Sudarshan ಬಕ್ಕ ಕಿರಣ್ ನಮ್ಮೊಟ್ಟುಗುಲ್ಲರು ಅಕೆಲ್ಲ ಈ ಸಂದರ್ಭಡು ಗುರುತಿಸೋದಿಲ್ಲ. ಬಂಧುಲೆ, ಇವತ್ತು ಈ ಸುಸಂದರ್ಭದಲ್ಲಿ ಖಂಡಿತವಾಗಿಯೂ ಕೂಡ ಗುರುತಿಸಲೇಬೇಕಾಗಿರತಕ್ಕಂತಹ ನಮ್ಮ ಕಂಬಳದ ಪ್ರೇಮಿಗಳು ಹೌದು, ಮಾತ್ರವಲ್ಲ ನಮ್ಮ ಕಂಬಳದ ದಾನಿಗಳು ಹೌದು. ತುಳುನಾಡಿನ ಮಣ್ಣಿನಲ್ಲಿ ಹುಟ್ಟಿ ತುಳುನಾಡಿನಲ್ಲಿ ಕೃಷಿತೋ ನಾ ದುರ್ಭಿಕ್ಷಂ ಎನ್ನುವಂತಹ ಈ ನಿಟ್ಟಿನಲ್ಲಿ ಕೃಷಿಗೆ ಪ್ರಾಧಾನ್ಯತೆಯನ್ನು ಕೊಟ್ಟಂತಹ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ಟಿ ಇವರನ್ನು ಗೌರವಿಸುವಂತಹ ಕ್ಷಣಗಳು. ಜೊತೆಗೆ ದಂಪತಿ ಸಮೇತರಾಗಿ ದಯವಿಟ್ಟು ತಾವು ವೇದಿಕೆಯ ಮುಂಭಾಗದಲ್ಲಿ ಬಂದು ಆಸೀನರಾಗಬೇಕು. ಬಂಧುಗಳೇ, ಖಂಡಿತವಾಗಿಯೂ ಕೂಡ ಈ ದಂಪತಿಗಳನ್ನ ಈ ಸಂದರ್ಭದಲ್ಲಿ ಗೌರವಿಸುವ ಈ ಸುಸಂದರ್ಭದಲ್ಲಿ ಅಭಿನಂದನೆಯ ಮಾತುಗಳಿಗೆ ಖಂಡಿತವಾಗಿ ನಾವು ಹೇಳಲೇಬೇಕಾಗುತ್ತದೆ. ಸತ್ಯಸಂಧತೆಯಿಂದ, ಪರಸ್ಪರ ಹೊಂದಾಣಿಕೆಯಿಂದ, ನಿರ್ಮಲ ಮನಸ್ಸಿನಿಂದ ಅಲ್ಲ ಎಲ್ಲರ ಹೃದಯವನ್ನು ಗೆದ್ದವರು, ವಿನಯ ಗುಣ ಸಂಪನ್ನರಾಗಿ, ಮಾತಿನಲ್ಲಿ ಮಧುರತೆಯನ್ನು, ನಂಬಿಕಸ್ಥರಲ್ಲಿ ನಿರ್ವಂಚನೆಯನ್ನ ಇಟ್ಟುಕೊಂಡು, ಕಳಂಕವಿಲ್ಲದ ಆಚಾರ ವಿಚಾರಗಳಿಂದ, ಸದ್ಭಾವನೆಗಳ ಸದ್ಗುಣಗಳ ಆಧಾರದಿಂದ, ಸ್ವಾರ್ಥ ಇಲ್ಲದ ತೇಜಸ್ಸಿನಿಂದ, ಮುಗ್ಧವಾದ ಮನಸ್ಸಿನಿಂದ, ವಿದಗ್ಧವಾದ ಬುದ್ಧಿಯಿಂದ, ಭಾವ ಸಮೃದ್ಧಿಯಿಂದ, ತೃಪ್ತತೆಯ ದುರ್ಗಂಧದಿಂದ ಅವರ ಆದರ್ಶಗಳು ಸಮಾಜಕ್ಕೆ ಮಾರ್ಗದರ್ಶನವನ್ನು ನೀಡುತ್ತಾ ಇದೆ, ಮಾನವೀಯತೆಯ ಲಕ್ಷಣವನ್ನು ಸಮಾಜಕ್ಕೆ ಕೊಡ್ತಾ ಇದೆ. ಈ ಸಂದರ್ಭದಲ್ಲಿ ನಾನು ಖಂಡಿತವಾಗಿಯೂ ಕೂಡ ಉಮ್ಮಕ್ಕ, ನಾವೆಲ್ಲರೂ ಕೂಡ ಪ್ರೀತಿಯಿಂದ ಉಮ್ಮಕ್ಕ ಅಂತಲೇ ಹೇಳುವಂಥದ್ದು. ಇಲ್ಲಿ ಇವರು ಒಂದು ಕರ್ತವ್ಯ ನಿಷ್ಠೆಗೆ ಸಾಕ್ಷಿಯಾಗಿದ್ದಾರೆ. ಹೆಣ್ಣಿಲ್ಲದ ಮನೆ ಚೆನ್ನಿಲ್ಲ, ಹೆಣ್ಣಿನಿಂದಲೇ ಇಹವು, ಹೆಣ್ಣಿನಿಂದಲೇ ಪರವು, ಹೆಣ್ಣಿನಿಂದಲೇ ಸಕಲ ಸಂಪತ್ತು, ಹೆಣ್ಣು ಸಂಸ್ಕೃತಿಯ ಪ್ರತೀಕ, ಹೆಣ್ಣು ಶಕ್ತಿಯ ಸಂಕೇತ, ಹೆಣ್ಣು ಶೀಲ ಸೌಂದರ್ಯಗಳ ಆಧಾರ. ಗಂಡಸರ ನ್ಯಾಯವನ್ನ ಮರೆತಾಗ, ಗಂಡಸರು ಧರ್ಮವನ್ನು ನಿರ್ಲಕ್ಷಿಸಿದಾಗ ಧರ್ಮದೇವತೆಯಾಗಿ ಬಂದು ನಿಂತು ಈ ಒಂದು ಇಡೀ ಕುಟುಂಬಕ್ಕೇ ಆಧಾರ ಸ್ತಂಭವಾಗಿದ್ದವರು ನಮ್ಮ ಪ್ರೀತಿಯ ಸಹೋದರಿ ಉಮಾಕೃಷ್ಣ ಶೆಟ್ಟಿಯವರು. ಈ ಸಂದರ್ಭದಲ್ಲಿ ಅವರನ್ನ ಎಲ್ಲರ ಪರವಾಗಿ ಪ್ರೀತಿಯಿಂದ ಅಭಿನಂದಿಸಿ ವೇದಿಕೆಯ ಗಣ್ಯರು ಅವರಿಗೆ ಅಭಿನಂದನೆ ಮಾಡಬೇಕು, ಗೌರವಾರ್ಪಣೆ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಮಂಜುನಾಥ್ ಭಂಡಾರಿ ಕೇಳೊಂದುಲ್ಲೇರು ಬಲಿ. ಅಣ್ಣ ನಿಗೊಂಚೂರು ಮಿತ್ತ ಬೋಡು ಅಡ್ಡ ಬಲ ಚಾಂಗ್ ತಗಲಿ ಕರಿಯರ್ದು ಒಂಚೂರು ಮಿತ್ತ ಬಲಿ. ಓ ಹಲೋ, ಓ ಆ ಲೇಜ್ ಸ್ಟೇಜ್ದ ವೇದಿಕೆದ ಲೈಟ್ ಉಂಡತ್ತೆ ಅವು ಏರ್ಲೆಗೆ ಬಾರಿ ಕಣ್ಣಿಗೆ ಹಾಕೊಂಡು ಹೂ ಹಾಕುನು ವೇದಿಕೆದ ಎದುರು ಲೈಟ್ ಪಾಡೊಂದಿಲ್ಲ ರೀತಿ ಚಿಕ್ಕ ಅಂದೆ ಹಾಂ ಅವು ರೌಂಡ್ ಬೋಪನ ಲೈಟ್ ಆಗ್ತದೆ ಬೊಕ್ಕೊಂಜಿ ಮಿಂತುನ ಲೈಟಾ ಆ ಚಿಕ್ಕ ಬೊಕ್ಕು ಆಪುನತೆ ಚಿಕ್ಕ ಬೊಕ್ಕು ಚಿಕ್ಕ ಬೊಕ್ಕು ಅಲ್ಲಿ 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 ಆಯ್ತು ದಾದಾ ಆಲ್ಪು ನಮ್ಮ ದಾದಾ ಆಲ್ಪುನು. ನಮದಾಲ ಅನ್ಪಡಿ ಪಣದ ಬಡ್ಡಿಯಾರನ ಒಂಚೂರು ಉಂತಾರನ ಎಡ್ಡೆ ಅಂದು. ಪನ್ಕ ಪನ್ಕ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಚಂದ್ರಹಾಸ್ ಶೆಟ್ಲ, ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಕೃಷ್ಣ ಶೆಟ್ಲ ನಮ್ಮೊಟ್ಟಿಗೆ ಸೇರೊಂದಿರು. ನೇರಲಕಟ್ಟೆ ಕೊಡ್ಲಾಡಿ ಅದ್ವಿ ರವಿರಾಜ್ ಶೆಟ್ಟನ ಅಡ್ಡಬಲದ ಚಾಂತರು ಕಾಂತಾಬಾರ ಕರೆಕ್ಟ್. ಹಲೋ ರವೀಂದ್ರಣ್ಣ. ಬಂಧುಗಳೇ, ಖಂಡಿತವಾಗಿಯೂ ಕೂಡ ನಮ್ಮ ಈ ಕಾರ್ಯಕ್ರಮ ಸಂಪನ್ನವಾಗಬೇಕಾಗಿದ್ರೆ ಇದಕ್ಕೆ ಪ್ರಬಲವಾದ ಕಾರಣಗಳು ಅದರ ಬೆನ್ನ ಹಿಂದೆ ಇರುವಂತಹ ಆರ್ಥಿಕ ಸಹಾಯವನ್ನ ಮಾಡತಕ್ಕಂತಹ ದೇವಿ ಪ್ರಸಾದ್ ಶೆಟ್ರ ಬಹಳಷ್ಟು ಆತ್ಮೀಯರಾಗಿ ಬಹಳಷ್ಟು ಈ ಕಾರ್ಯಕ್ರಮದಲ್ಲಿ ಕಂಬಳ ಕ್ಷೇತ್ರಕ್ಕೆ ಕೊಡುಗೆಯನ್ನು ನೀಡಿದಂತಹ ಪ್ರಪಂಚದ ಪ್ರತಿಷ್ಠಿತ ಕಂಪನಿಯ ಓರ್ವ ದಕ್ಷ ಅಧಿಕಾರಿಯಾಗಿ ಓರ್ವ ನೇತಾರನಾಗಿ ಇರತಕ್ಕಂತಹ ಗೌರವಾನ್ವಿತ ಕಿಶೋರ್ ಆಳ್ವ ಇವರಿಗೆ ಖಂಡಿತವಾಗಿ ಕೂಡ ಈ ಸಂದರ್ಭದಲ್ಲಿ ಅದಾನಿ ಸಂಸ್ಥೆಯ ಅಧ್ಯಕ್ಷರನ್ನ ಈ ಸಂದರ್ಭದಲ್ಲಿ ಗೌರವಿಸಬೇಕು ಅಂತ ನಾವು ಕಾತರರಾಗಿದ್ದೇವೆ. ಕಾಂತಾಬಾರ ಕರಿತ ಒಂಜಿ ನೀರು ತೂಪುನಾಗಲು ಮೂಜಿ ಜನ ಉಂತೋಡೆ ಉಂತು ಸಮಸ್ಯೆ. ಅನುಭವ ಎನ್ನುವ ಹಾಲನ್ನ ವಿಚಾರ ಎನ್ನುವ ಮಂಥನದಿಂದ ಕಡೆದಾಗ ಜ್ಞಾನ ಎನ್ನುವಂತಹ ಬೆಣ್ಣೆ ಹುಟ್ಟುತ್ತದೆಯಂತೆ. ಸರ್ವಜನ ಒಂದರಾಗಿ, ಅಜಾತ ಶತ್ರುಗಳಾಗಿ, ಕಾರ್ಯಕ್ರಮ ಮಾರ್ಗದರ್ಶಕರಾಗಿ, ಸೂಕ್ತ ಸಲಹೆಗಾರರಾಗಿ, ನಗುಮುಖದ ಆಕರ್ಷಣ ನುಡಿಮುತ್ತುಗಳಿಂದ ಜನಮನ ಗೆದ್ದಂತ ಯುವ ನಾಯಕ, ಉತ್ತಮ ಕೆಲಸಗಳಿಗೆ ಹೆಗಲಾಗಿ, ಉತ್ತಮ ಕೆಲಸಗಳಿಗೆ ಬಲದ ಕೈಯಾಗಿ, ತುಡಿತ ದುಡಿತದ ನಾಯಕನಾಗಿ, ಸಹನೆ ಸಮನ್ವಯತೆಗಳ ಮೂರ್ತಿಯಾಗಿ, ಸೌಜನ್ಯ ಸಾಮರಸ್ಯದ ಸ್ಫೂರ್ತಿಯಾಗಿ, ಎಲ್ಲರನ್ನೂ ಪ್ರೀತಿಯಿಂದ ಕಂಡ ಸಜ್ಜನ ಯುವ ನಾಯಕನಾಗಿ ಇವರ ಮನಸ್ಸು ಅನ್ನುವಂಥದ್ದು ಹೂವಿನಂತೆ ಮೃದು, ವಜ್ರದಂತೆ ಕಠಿಣ. ಆದರೆ ಇವರ ಮನಸ್ಸು ಮಾತ್ರ ಲೋಕೋತ್ತರವಾದುದು ಎನ್ನುವುದಕ್ಕೆ ಇವರಿಂದ ಬೆಳೆದು ನಿಂತಹ ಅದೆಷ್ಟೋ ಸಂಸ್ಥೆಗಳು, ಅದೆಷ್ಟೋ ಶಾಲಾ ಕಾಲೇಜುಗಳು, ಅದೆಷ್ಟೋ ಪರಿಸರಗಳು ಇವರಿಂದ ಖಂಡಿತವಾಗಿ ಕೂಡ ಸಂಪನ್ನವಾಗಿದೆ. ಈ ಸಂದರ್ಭದಲ್ಲಿ ಈ ಪುಣ್ಯ ನೆಲದಲ್ಲಿ ಅವಳಿ ವೀರರಾಗಿರತಕ್ಕಂತಹ ಸತ್ಯ ಧರ್ಮವನ್ನ ಮುನ್ನಡೆಸಿದಂತಹ ಕಾಂತಾಬಾರೆ ಬುಧಾಬಾರೆ ಎನ್ನುವಂತಹ ವೀರ ಪುರುಷರ ಈ ಪುಣ್ಯ ಭೂಮಿಯಲ್ಲಿ ಸತ್ಯದ ನೆಲದಲ್ಲಿ ಅಧ್ಯಕ್ಷರನ್ನ ಈ ಸಂದರ್ಭದಲ್ಲಿ ಗೌರವಿಸುವಂತ ಕ್ಷಣಗಳು. ಎಲ್ಲ ಗಣ್ಯಾತಿ ಗಣ್ಯರು ಒಂದಾಗಿ ಅವರನ್ನು ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಐಕಳ ಕಂಬಳದ ನಿರಂತರ ಸಹಕಾರ ಮೂರ್ತಿಯಾಗಿ ನಮ್ಮೊಂದಿಗೆ ಸಹಕರಿಸಿದವರು ಬೋರ್ತಾರೆ ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ರನ್ನ ಅಡ್ಡಬಲದ ಚಾಂತರ್ಲು. ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನರ್ನ ಸಮಯ 12:85. ನಾರ್ಯ ಗೊತ್ತ ಕುವೆತ್ತ ಬೈಲು ಮನ್ಮೋಹನ್ ಖಂಡೆ ಬೋಲ್ಯಾರನ ಅಡ್ಡಪಲಯದ ಚಾಂಗ್ತೇರ್ಲು ಬುಧಬರ್. ಏನಬಿಯ ಹಲೋ ಓ ನಾರ್ಯ ಗೊತ್ತು ಬಿ ಜತ್ತಿರ್ಲ ಅವೇ ಬುಧಬಾರ್. ಬೊಲ್ಲಂಬಲ್ ದಾಖಲೆ ಗಿಡಲಿ ಅಲ್ಲ ನೀರು ತೂಪ್ನಾರ ಆ ತಾರೀಕಲ ಬತ್ತೀರ ಒಂದೇ ಕವಿ ಕಾಂತಾಬಾರ ಕರಿಕಲ ಅಲ್ಪನೆ ಉಂತುಲೇನ ರಡ್ಡು ಬಂಧುಗಳೇ. ಅಡೆಗೆ ಉಂತುಲೆ. ಬಂಧುಗಳೇ, ಇದೀಗ ನಮ್ಮ ಭಾಗ್ಯವೇ ಸರಿ ಎನ್ನುವ ಹಾಗೆ ಸ್ವರಾಜ್ ದಿಲ್ಲಿ. ನಿಜವಾಗಿಯೂ ಕೂಡ ಈ ಪುಣ್ಯ ನೆಲದ ಒಂದು ಸಾಧನೆಯ ಶಿಖರವನ್ನ ಈ ಸಂದರ್ಭದಲ್ಲಿ ಈ ಜಾಗಕ್ಕೆ ತನ್ನ ಪಾದಸ್ಪರ್ಶವನ್ನು ಮಾಡಿಕೊಂಡಂತಹ ಈ ಕಾರ್ಯಕ್ರಮದಲ್ಲಿ ಬಹಳಷ್ಟು ಸಕಾಲದಲ್ಲಿ ಬಂದಂತಹ ಶ್ರೀ ಚೇತನ್ ಐಪಿಎಸ್ ಆಯುಕ್ತರು, ಯುವಜನ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ, ಕರ್ನಾಟಕ ಸರ್ಕಾರ. ದಯವಿಟ್ಟು ತಾವು ವೇದಿಕೆ ಮುಂಭಾಗದಲ್ಲಿ ಆಸೀನರಾಗಬೇಕು ಸರ್. ನಿಮ್ಮ ಬಗ್ಗೆ ಒಂದೆರಡು ಮಾತುಗಳನ್ನ ಈ ಸಂದರ್ಭದಲ್ಲಿ ಹೇಳುವುದಕ್ಕೆ ಇಷ್ಟಪಡ್ತಾ ಇದ್ದೇವೆ. ಒಂದು ಮಾತು ನೆನಪಿಗೆ ಬರ್ತದೆ ಸರ್. ಪುಣ್ಯವಾದಂತಹ ತುಳುನಾಡಿನ ಮಣ್ಣನ್ನು ಯಾರು ಖಂಡಿತವಾಗಿಯೂ ಕೂಡ ಮತ್ತಷ್ಟು ಉನ್ನತವಾದಂತಹ ಶಿಖರವನ್ನ ಏರ್ತಾರೆ ಎನ್ನುವುದಕ್ಕೆ ಸಂದೇಹವಿಲ್ಲ. ಮನುಷ್ಯಾಣಾಂ ಸಹಸ್ರೇಶು ಕಶ್ಚಿತ್ ಯತತೆ ಸಿದ್ಧಯೇ. ಸಾವಿರ ಮಂದಿಯಲ್ಲಿ ಎಲ್ಲೋ ಒಬ್ಬ ಸಿದ್ಧಿಗಾಗಿ ಸಾಧನೆಗಾಗಿ ಪ್ರವರ್ತಿಸುವಂತಹ ಸಾಧಕನಿರ್ತಾನೆ. ಅಂತಹ ಸಾಧಕರನ್ನು ಕಂಡಾಗ ಮಾತ್ರ ಈ ಮಾತಿಗೆ ಅರ್ಥ ಬರ್ತದೆ. ಸಾಧನೆ ಮತ್ತು ಈ ಒಂದು ಶಿಖರವನ್ನು ಏರಬೇಕಾಗಿದ್ದರೆ ಅದು ಸುಲಭವೂ ಅಲ್ಲ, ಸಾಧ್ಯವೂ ಇಲ್ಲ. ಪೂರ್ವಜನ್ಮದ ಪುಣ್ಯವೂ ಬೇಕು, ನಿಮ್ಮಲ್ಲಿ ಪ್ರತಿಭೆಯೂ ಬೇಕು. ನೀವು ಪೂರ್ವಜನ್ಮದ ಪುಣ್ಯವನ್ನು ಪ್ರತಿಭೆಯನ್ನು ಒಂದಾಗಿಸಿಕೊಂಡು ಕರತಲಾಮಲಕುಗೊಳಿಸಿಕೊಂಡು ಖಂಡಿತವಾಗಿಯೂ ಕೂಡ ಕನ್ನಡ ನಾಡಿನ ಹೃದಯವನ್ನು ಗೆದ್ದವರು. ಅದರಲ್ಲೂ ವಿಶೇಷವಾಗಿ ಈ ತುಳುನಾಡಿನ ವೀರಪುರುಷರಾಗಿರತಕ್ಕಂತಹ ಸತ್ಯ ಧರ್ಮದಲ್ಲಿ ಮುನ್ನಡೆದಂತಹ ಕಾಂತಾಬಾರ ಬುಧಾಬಾರ ಎನ್ನುವಂತಹ ಅವಳಿ ಮಕ್ಕಳ ಪೌರುಷದ ಪತಾಕೆ ಎನ್ನುವಂಥದ್ದು ನಿಮ್ಮಲ್ಲಿ ಎದ್ದು ಕಾಣುತ್ತಾ ಇದೆ. ಈ ಸಂದರ್ಭದಲ್ಲಿ ಶ್ರೀ ಚೇತನ್ ಐಪಿಎಸ್ ರವರೇ ಆಯುಕ್ತರಾಗಿ ಯುವಜನ ಸಬಲೀಕರಣದ ಕ್ರೀಡಾ ಇಲಾಖೆಯ ಕರ್ನಾಟಕ ಘನ ಸರ್ಕಾರದಲ್ಲಿ ಸೇವೆ ಮಾಡುತ್ತಿರುವ ನಿಮ್ಮನ್ನ ಎಲ್ಲ ಘನ ಅತಿಥಿಗಳ ಸಮ್ಮುಖದಲ್ಲಿ ಗೌರವಿಸ್ತಾ ಇದ್ದಾರೆ. ಎಲ್ಲರೂ ಕೂಡ ಅತಿಥಿಗಳು ಒಂದಾಗಿ ಅವರನ್ನು ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಈ ಮೇತಕಲ ತೂಡ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರಿನ ಕಣಪಲೆ ದೇರ್ಲು ಕಾಂತಾಬಾರ ಕರೆಟ್ ಗುಡೋರ್ಚಿ ಉಂತಲೆ. ಹಲೋ ಓ ಬುಧವಾರ ಗಂಟೆ ಬುಡ್ಪಾಬ ಕಣಪಲ್ಲ ಇರಲಿ ಉಡುಪಾಲೆ ಆರು ಅಲ್ಪ ಏಳರ ಕೋಲ್ದ ಬರಿ ಟುಳ್ಳೇರಿ ಈ ಆಜಾರ ಕೋಲ್ದ ಬರಿ ಬರೋಡು ಕಣಬಿಡ್ಲಿ. ಹಾಂ ಬಲೆ ಬಲೆ ನಿಖಲ್ ಬಿಡ್ಲಿ. ಕುಂಡೋಲಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಲ್ಲ ಇದಿರಲು ಬುಧವಾರ ಕರೆಕ್ಟ್. ಬೋಲಾರ ತ್ರಿಶಾಳ್ಕೆ ಪೂಜಾರನ ಕಣಪ್ಪಲ ಇದಿರಲು ಕಾಂತಾಬಾರ ಕರೆಕ್ಟ್. ಅವರ ಆಚಾರ ಕೋಲುಗು ನೀರು ಪಾರ್ದು ಪಿರ ಎಲ್ಲರ ಕೋಲುದ ಪ್ರಯತ್ನ ಹಾಂ ಆತ್ಮೀಯ ಕಂಬಳಾಭಿಮಾನಿಗಳೇ ಹಾಗೂ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ, 50ನೇ ವರ್ಷದ ಸುವರ್ಣ ಸಂಭ್ರಮದ ಸಡಗರದಲ್ಲಿ ನಾವಿದ್ದೇವೆ. ಕಾರಣ 1977ರ ಮೊದಲು ಈ ಒಂದು ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಒಂಟಿ ಕರೆಯಾಗಿತ್ತು. 77ರಲ್ಲಿ ಜೋಡು ಕರೆಯಾಗಿ ಇವತ್ತಿಗೆ 50 ವರ್ಷದ ಸಂಭ್ರಮ. ಈ ಒಂದು ಸುವರ್ಣ ಸಂಭ್ರಮವನ್ನು ವಿಶೇಷವಾಗಿ ವಿನೂತನವಾಗಿ ಆಚರಿಸಬೇಕು ಎನ್ನುವ ನೆಲೆಯಲ್ಲಿ ಈ 50ರ ಸಂಭ್ರಮ ಚಿರಕಾಲ ನೆನಪಲ್ಲಿ ಉಳಿಯಬೇಕು ಎನ್ನುವ ನಿಟ್ಟಿನಲ್ಲಿ ಐಕಳ ಭಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಅವರ ಅಧ್ಯಕ್ಷತೆಯಲ್ಲಿ, ಇಂಚಿಬಲೆ ಇಂಚಿಬಲೆ ಪಿರಬಲೆ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರ ಗೌರವ ಅಧ್ಯಕ್ಷತೆಯಲ್ಲಿ ವಿಶೇಷವಾಗಿ ಸಂಪಾದಕೀಯ ಮಂಡಳಿಯಲ್ಲಿ ಮುಖ್ಯ ಸಂಪಾದಕರಾಗಿ ಶ್ರೀಯುತ ಸಾಯಿನಾಥ್ ಶೆಟ್ಟಿ ಮುಣಕೂರು ಮತ್ತು ಉಪಸಂಪಾದಕರಾಗಿ ಬಂಟರ ವಾಹಿನಿ ಇದರ ಸಂಪಾದಕರು ಐಕಳ ಭಾವ ಡಾಕ್ಟರ್ ಪ್ರದೀಪ್ ರೈ ಇವರ ಮುತುವರ್ಜಿ ಕಳೆದ 3-4 ತಿಂಗಳ ಅವಿಶ್ರಾಂತ ಪರಿಶ್ರಮ ಇವತ್ತಿನ ದಿನ ಧನ್ಯತೆಯ ಭಾವವನ್ನು ಕಾಣ್ತಾ ಇದೆ, ಸಾರ್ಥಕತೆಯ ಭಾವವನ್ನು ಕಾಣ್ತಾ ಇದೆ. ನೆನಪು ಎನ್ನುವ ಪುಸ್ತಕದ ಬಿಡುಗಡೆ ಕಾರ್ಯಕ್ರಮ ಈ ಒಂದು ವೇದಿಕೆಯಲ್ಲಿ ನಡೀತಾ ಇದೆ. ನೆನಪು ಎನ್ನುವಂಥ ಪುಸ್ತಕ ನಮ್ಮ ನಿಮ್ಮ ನಡುವೆ ಸದಾಕಾಲ ಚಿರನೂತನವಾಗಿ ನೆನಪಿನಲ್ಲಿ ಉಳಿಯಬೇಕು ಎನ್ನುವ ನಿಟ್ಟಿನಲ್ಲಿ ಈ ಪುಸ್ತಕವನ್ನ ಸ್ಮರಣ ಸಂಚಿಕೆಯನ್ನ ಇಂದು ಲೋಕಾರ್ಪಣೆ ಮಾಡಿಕೊಳ್ತಾ ಇದ್ದಾವೆ. 50ರ ಸಂಭ್ರಮವ 500 ವರ್ಷಗಳ ಕಾಲ ಸೂರ್ಯಚಂದ್ರರು ಇರುವ ಕಾಲ ಇದು ನಿರಂತರವಾಗಿ ನಿಲ್ಲಬೇಕು ಎನ್ನುವ ನೆಲೆಯಲ್ಲಿ ಈ ಒಂದು ಮಹೋನ್ನತವಾದಂತಹ ಕಾರ್ಯಕ್ರಮದ ಹಿಂದೆ ನಿರಂತರವಾಗಿ ಕಳೆದ 3-4 ತಿಂಗಳಿಂದ ನೆತ್ತರನ್ನ ಬೆವರನ್ನಾಗಿಸಿಕೊಂಡು ಈ ಐಕಳ ಭಾವದ ಇತಿಹಾಸ ಸಮಗ್ರ ಮಾಹಿತಿಯನ್ನು ಕಲೆ ಹಾಕಿ ಮಾನ್ಯ ಸಾನ ಶೆಟ್ಟಿ ಮುಣ್ಕೂರು ಸಂಪಾದಕೀಯರಾಗಿ, ಅದೇ ರೀತಿ ಉಪಸಂಪಾದಕರಾಗಿ ಐಕಳ ಭಾವ ಪ್ರದೀಪ್ ರೈ ಇವರ ಮುತುವರ್ಜಿ, ಇವರ ಅವಿಶ್ರಾಂತ ಪರಿಶ್ರಮ ಇವತ್ತಿನ ದಿನ ಸಾರ್ಥಕತೆಯ ಭಾವವನ್ನು ಕಾಣ್ತಾ ಇದೆ, ಧನ್ಯತೆಯ ಭಾವವನ್ನು ಕಾಣ್ತಾ ಇದೆ. ನೆನಪು ಇದೀಗ ಸಾಂಕೇತಿಕವಾಗಿ ಕ್ರೀಡಾ ಇಲಾಖೆಯ ವತಿಯಿಂದ 2 ಸುಮಾರು 16 ಕಂಬಳಗಳಿಗೆ ನಾವು ಕರ್ನಾಟಕ ಸರ್ಕಾರದಿಂದ ಧನ ಸಹಾಯ ಲಭ್ಯವಾಗಿದೆ. ಸಾಂಕೇತಿಕವಾಗಿ ಇದೀಗ ಐಕಳ ಭಾವದ ಕಂಬಳಕ್ಕೆ ಮತ್ತು ಮಿಯಾರ್ ಕಂಬಳದವರು ಬಂದು ಸಾಂಕೇತಿಕವಾಗಿ ಈ ಚೆಕ್ಕನ್ನು ಪಡ್ಕೊಳ್ಬೇಕು ನಮ್ಮ IPS ಅಧಿಕಾರಿ ಚೇತನ್ ಇವರಿಂದ. ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಗಣಪಲಯ ದೇರ್ಲು. ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಅಧ್ಯಕ್ಷರು ಮತ್ತು ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಕಂಬಳದ ಕುಂಡೋಳಿ ಮಿಯಾರ್ ಕಂಬಳದ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಕಾರ್ಯದರ್ಶಿಗಳು. ಮಿಯಾರು ಕಂಬಳದ ಗೌರವಾಧ್ಯಕ್ಷರಾಗಿ ಡಾಕ್ಟರ್ MN Rajendra Kumar ಅವರು ಇವರ ಉಪಸ್ಥಿತಿಯಲ್ಲಿ ಇದನ್ನು ನಾವು ವಿತರಿಸ್ತಾ ಇದ್ದಾರೆ. IPS ಅಧಿಕಾರಿಯಾಗಿರತಕ್ಕಂಥ ಗೌರವಾನ್ವಿತ ಶ್ರೀ ಚೇತನ್ IPS ಆಯುಕ್ತರು, ಯುವಜನ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆ ಕರ್ನಾಟಕದ ಘನ ಸರ್ಕಾರ. ನೀರು ಪಾಡ ಪ್ರಯತ್ನ ಬೋಲಾರ ದಕ್ಕಲೆ ಕಾಂತಾಬಾರ ಕರೆಕ್ಟ್. ಹಲೋ ಓ 50ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಕುಟ್ಟಾಡು ಕುಂಡೋಳಿ ಶ್ರೀದುರ್ಗ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನರ್ಲ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ನ್ಯ ಎರಡನ ಪಲಾಯಿ ಮುಟ್ಟಿನಾರೆ ಉಳ್ಳೂರು ಕಂದವರ ಗಣೇಶರು. ಪಂಚ ಅಪ್ಪಾಳೆ ತಟ್ಲೆ ದಾಯ ಮಾತ ದಾಕ್ಷಿಣನಿಗ್ಲೆ ಬಲಿ ಮೂಜಿ ಜನ ನಿಶಾನಿಗೆ ನೀರು ಪಾಡ್ಯಾರು. ಏನಿರು ಕರೆಗೆ ಜಪ್ಪನಗನಿ ಪಂಡನಮ್ಮ ಪಡ್ಡ ಹಿಡಿದು ಮುಡಾಯಿ ಗಿಡ ಅಂಚಿನ ವಾ ಕಂಬಳಡುಲ್ಲನ ಆ ಕಂಬಳಡು ಹೆಚ್ಚಿನ ಇರ್ಲು ನಿಶಾನಿಗೆ ನೀರು ಪಾಡುವ. ಇನಿ ಮೂಜಿ ಜತೆ ಇರ್ಲು 7.5 ಕೋಲುಗು ಬೈಂದೂರು ಸಸಿತ್ಲು ವೆಂಕಟ ಪುಷಾರನಿರ್ಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ನ್ಯಾರೆ ಬೋಳಾರ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿ ನಮ್ಮೆಲ್ಲರ ಕಣ್ಮಣಿಯಾಗಿರತಕ್ಕಂಥ ಗೌರವಾನ್ವಿತ ರಾಜೇಂದ್ರ ಕುಮಾರ್ ಅವರು ಈ ಸಂದರ್ಭದಲ್ಲಿ ಕಂಬಳಾಭಿಮಾನಿಗಳನ್ನ ಉದ್ದೇಶಿಸಿ ಮಾತನಾಡಬೇಕು ಅಂತ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇನೆ. ಆಜರೆ ಗೋಲ್ದಾಗ್ಲಿ 7.5 ಗೋಲ್ದಾಗಿ ಪ್ರಯತ್ನ ಮಲ್ಪರಿ. 7.5 ಗೋಲ್ದಾಗ್ಲಿ ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪನ ಪೊರ್ತುಡು ತಯಾರಾದಿಪ್ಪಡು ಫೈನಲ್ ಬಹುಮಾನಗೆ ತೊಂದರೆನಿಗಿಲ್ಲ. ಐಕಳ ಭಾವ ಕಾಂತಬಾರೆ ಬುಧಬಾರೆಯ 50ನೇ ವರ್ಷದ ಸಂಭ್ರಮದ ಕಂಬಳೋತ್ಸವದ ವೇದಿಕೆಯಲ್ಲಿರುವಂಥ ನಮ್ಮ ಕ್ರೀಡಾ ಇಲಾಖೆಯ ಆಯುಕ್ತರಾದಂಥ ಚೇತನ್ರವರೇ, ಅದೇ ರೀತಿ ಐಕಳ ಹರೀಶ್ ಶೆಟ್ಟಿಯವರೇ ಮತ್ತು ನಮ್ಮ ಕೃಷ್ಣ ಶೆಟ್ಟರೆ, ಹಿರಿಯರಾದಂಥ ಕೃಷ್ಣ ಶೆಟ್ಟರೆ, ಇಲ್ಲಿಂದ ನಿರ್ಗಮಿಸಿದಂಥ ನಮ್ಮೆಲ್ಲರ ಆತ್ಮೀಯರಾದಂಥ ಪ್ರಕಾಶ್ ಶೆಟ್ಟಿಯವರೇ ಹಾಗೂ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತರೇ, ನನ್ನ ಈ ಸಂಸ್ಥೆಯ ಅಧ್ಯಕ್ಷರು, ಕಂಬಳೋತ್ಸವ ಎಲ್ಲ ಕಂಬಳಗಳ ಅಧ್ಯಕ್ಷರಾದಂಥ ನನ್ನ ಆತ್ಮೀಯರಾದಂಥ ದೇವಿಪ್ರಸಾದ್ ಶೆಟ್ಟಿಯವರೇ, ಈ ಕಂಬಳ ಅನ್ನುವಂಥದ್ದು ನಮ್ಮ ತುಳುನಾಡಿನ ಪರಂಪರೆಯಲ್ಲಿ ದೊಡ್ಡ ಮನೆತನದವರು ಮಾಡುವಂಥ ಒಂದು ಐತಿಹಾಸಿಕ ಕೃಷಿಕರ ಉತ್ಸಾಹಕ್ಕೆ ನೀಡುವಂಥ ಕಂಬಳ. ಇದನ್ನು ಹಿಂದೆ ಒಂಟಿಕೆರೆಯಾಗಿ ನಾಡ್ತಿದ್ರು. ಇವತ್ತು ಈ ಕಂಬಳ ಬೆಳೆದು ಬಂದು ಎಲ್ಲಿವರೆಗೆ ಹೇಳಿದರೆ, ನಮ್ಮ ಆಯುಕ್ತರಲ್ಲಿ ನಾನು ಕೇಳ್ತಾ ಇದ್ದೇನೆ, ಒಂದು ಕಂಬಳದ ಕೋಣವನ್ನು ಸಾಕಬೇಕಾಗಿದ್ದರೆ ಕೆಲವರು ಅದಕ್ಕೆ ಎ ಸಿ ರೂಮನ್ನು ಕೂಡ ಮಾಡಿ ಸಾಕ್ತಾ ಇದ್ದಾರೆ. ಮನುಷ್ಯನಿಗೆ ಕೂತ್ಕೊಳ್ಳಿಕ್ಕೆ ಎ ಸಿ ರೂಮ್ ಸಿಕ್ಕೋದಿಲ್ಲ, ಆದರೆ ಕೋಣಗಳಿಗೆ ಎ ಸಿ ರೂಮನ್ನು ಮಾಡಿ ಕಂಬಳದ ಕೋಣಗಳನ್ನು ಸಾಕಬೇಕಾಗಿದ್ದರೆ ಅದಕ್ಕೆ ಎಷ್ಟು ಖರ್ಚು ಬರ್ತದೆ ಅನ್ನುವಂಥದ್ದು ಅತಿ ಮುಖ್ಯ. ಹಾಗಾಗಿ ನಾನೇನು ಹೆಚ್ಚು ಹೇಳಲಿಕ್ಕೆ ಹೋಗುವುದಿಲ್ಲ. ನಮ್ಮ ಕರಾವಳಿಯ ಜಿಲ್ಲೆ 2 ಜಿಲ್ಲೆಯಲ್ಲೂ ಕೂಡ ಪ್ರತಿ ಶನಿವಾರ ನಮ್ಮ ಕಂಬಳದ ಕೃಷಿಕರಿಗೆ ಒಂದು ಹಬ್ಬದ ವಾತಾವರಣ. ಪ್ರತಿ ಶನಿವಾರ ಬೆಳಿಗ್ಗೆ ಪ್ರಾರಂಭಗೊಂಡ್ರೆ ಕೆಲವು ಕಡೆ ಆದಿತ್ಯವಾರ ಸಾಯಂಕಾಲದವರೆಗೂ ಈ ಕಂಬಳ ನಡೀತದೆ. ಹಾಗಾಗಿ ನಾನೇ ಹೆಚ್ಚು ನೋಡೋದಿಲ್ಲ. ನಮ್ಮ ದೇವಿ ಪ್ರಸಾದ್ ಶೆಟ್ಟಿಯವರು ಹೇಳಿದ ಹಾಗೆ ಮುಂದಿನ 51ನೇ ವರ್ಷದಲ್ಲಿ ಇಲ್ಲಿ ಒಂದು ಗೋಪುರವನ್ನು ಎಲ್ಲರನ್ನು ಆಮಂತ್ರಿಸುವಂಥ ಒಂದು ಗೋಪುರವನ್ನು ಮಾಡುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ಅದರ ಜೊತೆಗೆ ಮುಂದಿನ ವರ್ಷ ಕಾಯಮಾದಂಥ ಒಂದು ವೇದಿಕೆಯನ್ನು ನಿರ್ಮಾಣ ಮಾಡುವಂಥ ಕೆಲಸವನ್ನು ಕೂಡ ನನ್ನ ಮಿತ್ರ ದೇವಿ ಪ್ರಸಾದ್ ಶೆಟ್ಟಿಯವರು ಹಾಕ್ಕೊಂಡಿದ್ದಾರೆ. ಅದಕ್ಕೂ ಕೂಡ ಯಶಸ್ವಿಯಾಗಲಿ. ಮುಂದಿನ ವರ್ಷ ನಾವೆಲ್ಲರೂ ಸಂಭ್ರಮದಿಂದ 51ನೇ ವರ್ಷದ ಈ ಕಾಂತಬಾರೆ ಬುಧಬಾರೆ ಕಂಬಳವನ್ನು ವೀಕ್ಷಿಸುವಂಥ ಅವಕಾಶ ಆಗಲಿ. ಇದು ಜಿಲ್ಲೆಯ ಎಲ್ಲ ಕಂಬಳಗಳಲ್ಲಿ ಅತ್ಯಂತ ಪ್ರಮುಖ ಒಂದು ಕಂಬಳೋತ್ಸವವಾಗಿ ಮೂಡಿ ಬರಲಿ ಅಂತ ಆಶಯವನ್ನು ಹೇಳುತ್ತಾ ತಮಗೆಲ್ಲರಿಗೂ ಶುಭ ಕೋರಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ. ಕಾರ್ಯಕ್ರಮದ ಉದ್ಘಾಟಕರು ಹೌದು, ನಮ್ಮ ಕಂಬಳದ ಗೌರವಾಧ್ಯಕ್ಷರು ಹೌದು. ಅವರು ಈ ಕಂಬಳದ ವ್ಯವಸ್ಥೆಯಲ್ಲಿ ದೇವಿಪ್ರಸಾದ್ ಶೆಟ್ಟಿಗೆ ಅವರಿಗೆ ಧೈರ್ಯವನ್ನು ತುಂಬಿದಂತಹ ಕಾಯಕದಲ್ಲಿ ಬಹಳಷ್ಟು ಸಹಾಯವನ್ನು ಮಾಡಿದ್ದಾರೆ. ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಇದೀಗ IPS ಅಧಿಕಾರಿಯಾಗಿರತಕ್ಕಂತಹ ಚೇತನ್ ಸರ್ ಅವರು ಶುಭವನ್ನು ಹಾರೈಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಎಲ್ರಿಗೂ ನಮಸ್ಕಾರಗಳು. ಐಕಳ ಭಾವ ಕಾಂತಾಬಾರೆ ಬೂದುಬಾರೆ ಕಂಬಳೋತ್ಸವದಲ್ಲಿ ವೇದಿಕೆ ಮೇಲಿರ್ತಕ್ಕಂಥ ಸಹಕಾರ ರತ್ನ ಡಾಕ್ಟರ್ MN Rajendra Kumar ಅವರೇ, ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸ್ತಕ್ಕಂಥ ಐಕಳ ಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪೂರ್ ಅವರೇ, ವೇದಿಕೆ ಮೇಲಿರ್ತಕ್ಕಂಥ ಎಲ್ಲ ಗಣ್ಯರೇ ಹಾಗೂ ಈ ಕಾರ್ಯಕ್ರಮವನ್ನು ನೋಡೋಕ್ಕೆ ಬಂದಿರತಕ್ಕಂಥ ಎಲ್ಲ ಸಾರ್ವಜನಿಕ ಬಂಧುಗಳೇ, ನಾನು ಮೊದಲನೇ ಬಾರಿಗೆ ಒಂದು ಕಂಬಳವನ್ನು ನೋಡ್ತಾ ಇದ್ದೀನಿ. ಅದಕ್ಕೆ ಭಾಳ ಸಂತೋಷ ಆಗ್ತಾ ಇದೆ. ಅದಕ್ಕೆ ಕಾರಣಕರ್ತರಾದಂಥ ದೇವಿ ಪ್ರಸಾದ್ ಶೆಟ್ಟಿಯವ್ರಿಗೂ ಕೂಡ ನಾನು ನನ್ನ ಅಭಿನಂದನೆಗಳನ್ನು ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಇಷ್ಟು ಒಂದು ಚೆಂದಾಗಿ ಸುಂದರವಾಗಿ ಶ್ರಮವನ್ನು ಪಟ್ಟು ಅವರ ಮತ್ತು ಅವರ ಕುಟುಂಬದವರು ಈ ಕಂಬಳವನ್ನು ಅದ್ಧೂರಿಯಾಗಿ ಆಚರಣೆಯನ್ನು ಮಾಡ್ತಾ ಇದ್ದಾರೆ, ಅದ್ಧೂರಿಯಾಗಿ ಆರ್ಗನೈಸ್ ಮಾಡ್ತಾ ಇದ್ದಾರೆ. ಕಂಬಳಕ್ಕೆ ಒಂದು ಗ್ರಾಮೀಣ ಕ್ರೀಡೆ ಆಗಿರೋದ್ರಿಂದ ಸರ್ಕಾರದ ಮಟ್ಟದಲ್ಲಿ ಅದನ್ನು ಯಾವ ರೀತಿ ಗುರುತಿಸಬೇಕು ಅಂತ ಒಂದು ನಮಗೆ ಕ್ರೀಡಾ ಇಲಾಖೆ ಆಯುಕ್ತನಾಗಿ ನಮಗೆ ಒಂದು ಪ್ರಶ್ನೆ ಆಗಿತ್ತು. ಆದರೆ ಏನು ಈ ಕಂಬಳವನ್ನು ನಡೆಸ್ತಕ್ಕಂಥ 40 ಸಂಘ ಸಂಸ್ಥೆಗಳೇನಿದ್ದಾವೆ, ಅದ್ರ ಜೊತೆಗೆ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿಯ ಜನಪ್ರತಿನಿಧಿಗಳು ಎಲ್ಲರೂ ಸೇರಿಕೊಂಡು ಕಂಬಳಕ್ಕೆ ರಾಜ್ಯ ಸರ್ಕಾರದಿಂದ ಅದಕ್ಕೆ ರೆಕಗ್ನಿಷನ್ ಕೊಡಬೇಕು ಅಂತೇಳಿ ಬೇಡಿಕೆ ಬಂದಿತ್ತು. ಹಾಗಾಗಿ ಕರ್ನಾಟಕ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಕಂಬಳಕ್ಕೆ ಒಂದು ಮೊದಲೇ ಬಾರಿಗೆ ರೆಕಗ್ನೈಸ್ ಕೊಡಬೇಕಾದ್ರೆ ಯಾವ ರೀತಿ ಕೊಡಬೇಕು ಅಂತ ನಾವು ಎಲ್ಲ ವಿಧಗಳನ್ನು ಪರಿಶೀಲನೆ ಮಾಡಿದಾಗ ಯಾವುದೇ ಒಂದು ಕ್ರೀಡಾ ಪ್ರಾಧಿಕಾರ ಕರ್ನಾಟಕ ಕ್ರೀಡಾ ಪ್ರಾಧಿಕಾರ ಒಂದು ರೆಕಗ್ನೈಸ್ ಮಾಡಬೇಕು ಒಂದು ಕ್ರೀಡೆಯನ್ನು ಅಂತ ಅಂದರೆ ಅಥವಾ ಕ್ರೀಡಾ ಸಂಘವನ್ನು ಅಂತ ಅಂದರೆ ಅದು ಭಾರತ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಇರ್ತಕ್ಕಂಥ ಒಂದು ಕ್ರೀಡೆ ಆಗಿರಬೇಕು. ಆದರೆ ಕಂಬಳ ನಮ್ಮ ರಾಜ್ಯದ ಜನಪದ ಕ್ರೀಡೆ ಆಗಿರೋದ್ರಿಂದ ಅದನ್ನು ರಾಷ್ಟ್ರಮಟ್ಟದ ಭಾರತೀಯ ಕ್ರೀಡಾ ಪ್ರಾಧಿಕಾರದ ಗುರುತಿಸೋದು ಅಥವಾ ಅಲ್ಲಿ ರೆಕಗ್ನಿಷನ್ ತೊಗೊಳೋದು ಕಷ್ಟ ಆಗ್ತಾಯಿತ್ತು. ಹಾಗಾಗಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಕಂಬಳವನ್ನು ವಿಶೇಷ ಪ್ರಕರಣ ಅಂತ ಪರಿಗಣಿಸಿ ಕಂಬಳದ ಏನು ರಾಜ್ಯ ಸಂಸ್ಥೆ ಇದೆ ಅದಕ್ಕೆ ಕರ್ನಾಟಕ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಅದು ಒಂದು ರೆಕಗ್ನಿಷನ್ ಕೊಡುವಂಥ ತೀರ್ಮಾನವನ್ನು ಕಳೆದ 6 ತಿಂಗಳಿಂದ ಮಾಡಿ ಇವಾಗ ನಮ್ಮ ರಾಜ್ಯ ಕಂಬಳ ಏನು ಅಸೋಸಿಯೇಷನ್ ಇದೆ, ಅದು ಕರ್ನಾಟಕ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಕರ್ನಾಟಕ ಸರ್ಕಾರದ ಗುರುತಿಸಿದೆ ಅಂತ ಹೇಳೋದಕ್ಕೆ ಬಹಳ ಸಂತೋಷ ಆಗುತ್ತೆ. ಅದ್ರ ಜೊತೆಗೆ ಕಳೆದ ಬಾರಿಯ ಬಜೆಟ್ನಲ್ಲಿ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಕಂಬಳದಂಥ ಗ್ರಾಮೀಣ ಕ್ರೀಡೆಗಳನ್ನು ಗುರುತಿಸಿ ಅದಕ್ಕೆ ಒಂದು ಫೈನಾನ್ಷಿಯಲ್ ಅಸಿಸ್ಟೆನ್ಸ್ ಅನ್ನು ಕೊಡಬೇಕು ಅಂತೇಳಿ ಕೂಡ ತೀರ್ಮಾನ ಮಾಡಿದರು. ಹಾಗಾಗಿ ಈ ವರ್ಷ ಏನು 40 ಕಂಬಳಗಳು ದಕ್ಷಿಣ ಕನ್ನಡ ಜಿಲ್ಲೆ, 20, 16 ದಕ್ಷಿಣ ಕನ್ನಡದಲ್ಲಿ, 4 ಉಡುಪಿ ಜಿಲ್ಲೆಯಲ್ಲಿ 20 ಕಂಬಳವನ್ನು ನಡೆಸ್ತಕ್ಕಂಥ ಏನು ಸಂಸ್ಥೆಗಳು ಅಥವಾ ಕುಟುಂಬದವರು ಇದ್ದಾರೆ, ಅವರಿಗೆ ಧನ ಸಹಾಯವನ್ನು ಕೊಡುವಂಥ ಸರ್ಕಾರದ ನಿರ್ಧಾರ ಕೂಡ ತಗೊಂಡಿದೆ. ಅದ್ರ ಜೊತೆಗೆ ಈ ಕಂಬಳ ಅಸೋಸಿಯೇಷನನ್ನು ರೆಕಗ್ನೈಸ್ ಮಾಡಬೇಕಾದ್ರೆ ದೇವಿ ಪ್ರಸಾದ್ ಶೆಟ್ಟಿ ಅವರು ಸಾಕಷ್ಟು ಬಾರಿ ನಮ್ಮ ಜೊತೆ ನಿರಂತರ ಸಂಪರ್ಕದಲ್ಲಿದ್ದು ನಮ್ಮ ಕಚೇರಿಗೆ ಬಂದು ಅದ್ರ ಬಗ್ಗೆ ಎಲ್ಲ ವಿವರಣೆಯನ್ನು ನೀಡಿ ಇವಾಗ ಕಂಬಳಕ್ಕೆ ಒಂದು ಕ್ರೀಡಾ ಕಂಬಳವನ್ನು ನಮ್ಮ ಕರ್ನಾಟಕ ಕ್ರೀಡಾ ಪ್ರಾಧಿಕಾರದಲ್ಲಿ ಕ್ರೀಡೆಯಾಗಿ ಗುರುತಿಸಿ ಅದಕ್ಕೆ ಧನ ಸಹಾಯವನ್ನು ಕೊಡ್ತಕ್ಕಂಥ ಕಾರ್ಯಕ್ರಮ ಈ ವರ್ಷದಿಂದ ಸಾಧ್ಯ ಆಗಿದೆ. ಹಾಗಾಗಿ ಈ ಕಂಬಳ ಕ್ರೀಡೆ ಸಾಕಷ್ಟು ವರ್ಷಗಳಿಂದ ಬಹಳ ಚೆನ್ನಾಗಿ ತಾವೆಲ್ಲರೂ ಕೂಡ ಸಾಕಷ್ಟು ಜನಗಳಿಗೆ ಮನರಂಜನೆಯನ್ನಾಗಿ ತೋರಿಸ್ತಾ ಇದ್ದೀರಾ. ಮುಂದಿನ ವರ್ಷಗಳಲ್ಲಿ ಅದು ಇನ್ನೂ ಚೆನ್ನಾಗಿ ಆರ್ಗನೈಸ್ ಮಾಡ್ತೀರಾ ಅಂತ ನಿಮ್ಮ ಮೇಲೆ ವಿಶ್ವಾಸ ಇದೆ. ಯಾಕಂದ್ರೆ ನಮ್ಮ ಕರ್ನಾಟಕದಲ್ಲಿ ಕರಾವಳಿ ಭಾಗದ ಜನರು ಬುದ್ಧಿವಂತರು ಮತ್ತು ಶ್ರಮಜೀವಿಗಳು, ಸಾಕಷ್ಟು ಹೊಸ ಹೊಸ ವಿಧಾನಗಳನ್ನು ನಮ್ಮೆಲ್ಲರೂ ಕೂಡ ಪರಿಚಯನ ಮಾಡ್ತಾರೆ. ಹಾಗಾಗಿ ಈಗ ಕಂಬಳ ಬೆಂಗಳೂರಿನಲ್ಲೂ ಕೂಡ ಒಂದು ಬಾರಿ ನಡೆದಿತ್ತು, ಮುಂದೆನೂ ಕೂಡ ರಾಜ್ಯದ ವಿವಿಧ ಭಾಗಗಳಲ್ಲಿ ನಡೆದು ಅಲ್ಲಿ ಜನಗಳಿಗೂ ಕೂಡ ಇದು ಪರಿಚಿತಿ ಆಗ್ಲಿ ಅಂತ ಒಂದು ಆಶೆಯನ್ನು ವ್ಯಕ್ತಪಡಿಸ್ತಾ ಕಾರ್ಯಕ್ರಮಕ್ಕೆ 50ನೇ ವರ್ಷದ ಕಂಬಳಕ್ಕೆ ಐಕಳಭಾವ ಕಾಂತಾಬಾರೆ ಮತ್ತು ಬೂದುಬಾರೆ ಕಂಬಳ ಸಂತೋಷ ಆಗ್ತಿದೆ. ಅವ್ರಿಗೆ ಮತ್ತೊಮ್ಮೆ ನನ್ನ ವಂದನೆಗಳನ್ನು ತಿಳಿಸಿ ನನ್ನ ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಮುಚ್ಚೂರು ಸರ್, ನಿಮ್ಮಂತ ಪಾರದರ್ಶಕವಾದಂತಹ ಅಧಿಕಾರಿಗಳು ನಮ್ಮೊಂದಿಗೆ ಇದ್ದರೆ ನಮ್ಮ ಕನ್ನಡ ನಾಡಿನ ಸಕಲ ವ್ಯವಸ್ಥೆಗಳೆಲ್ಲವೂ ಕೂಡ ಸಂಪನ್ನವಾಗುತ್ತದೆ ಅನ್ನುವುದಕ್ಕೆ ಸಂದೇಹವಿಲ್ಲ. ಈ ತುಳುನಾಡಿನ ಮಣ್ಣಿನಲ್ಲಿ ಬಂದು ನಿಮ್ಮ ಪ್ರೀತಿಯ ಆಧಾರಗಳಿಂದ ಸವಿಯಾದ ಮಾತುಗಳನ್ನು ಆಡಿದಂತಹ ನಿಮಗೆ ಅನಂತ ಅನಂತ ಅಭಿನಂದನೆಗಳನ್ನು ಸಲ್ಲಿಸಿಕೊಳ್ಳುತ್ತಾ ಈ ಕಾರ್ಯಕ್ರಮದಲ್ಲಿ ಉಡುಪಿ ಶಾಸಕರಾಗಿ ನಮ್ಮೆಲ್ಲರ ನೆಚ್ಚಿನ ನಾಯಕನಾಗಿ ಯುವ ನಾಯಕರಾಗಿದ್ದಂತಹ ಗೌರವಾನ್ವಿತ ಯಶ್ಪಾಲ್ ಸುವರ್ಣರವರು ಈ ಕಾರ್ಯಕ್ರಮದಲ್ಲಿ ಆಗಮಿಸಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ಈ ಸಂದರ್ಭದಲ್ಲಿ ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಬರುವ ವರ್ಷ ಮಣಿಪಾಲದಲ್ಲಿ ಅವರ ನೇತೃತ್ವದಲ್ಲಿಯೇ ಕಂಬಳವನ್ನು ಆಯೋಜಿಸುವಂಥ ಸಿದ್ಧತೆಯನ್ನು ಕೂಡ ಮಾಡಿದ್ದಾರೆ. ಅದಕ್ಕೂ ಕೂಡ ನಿಮಗೆ ದೇವರು ಆರೋಗ್ಯ ಭಾಗ್ಯವನ್ನು ಕರುಣಿಸಲಿ ಅಂತ ಆಶಿಸಿಕೊಳ್ಳುತ್ತಾ, ಹಾಗೆಯೇ ನಮ್ಮ ಬಜ್ಪೆ ಬಂಟರ ಸಂಘದ ನೂತನ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿ ಮುಂಬಯಿಯ ತಾಣ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾಗಿ ನಿರಂತರವಾಗಿ 15 ವರ್ಷಗಳಿಂದ ಕುಶಲ್ ಭಂಡಾರಿಯವರ ಜೊತೆ ಸೇರಿ ಈ ಕಾರ್ಯಕ್ರಮವನ್ನು ಬಹಳಷ್ಟು ಚಂದಗಾಣಿಸ್ತಕ್ಕಂತಹ ಗೌರವಾನ್ವಿತ ವೇಣುಗೋಪಾಲ್ ಶೆಟ್ಟಿಯವರು ಕೂಡ ಈ ಸಂದರ್ಭದಲ್ಲಿ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಅವರಿಗೆ ಶಾಲು ಹೊದಿಸಿ ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ವಿನಂತಿಸಿಕೊಳ್ಳುತ್ತಾ ಡಾಕ್ಟರ್ ಬೆಳಪು ದೇವಿಪ್ರಸಾದ್ ಶೆಟ್ಟಿ ಅವರು ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಕುಶಲ್ ಭಂಡಾರಿ ಅವರು ನೆನಪಿನ ಕಾಣಿಕೆ ಸ್ಮರಣಿಕೆಯೊಂದಿಗೆ ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಹಲೋ, ಓ ಕಣಪಲ್ಲೆ ಜಲ್ದಿ ಮಲ್ಪಡು, ಕಣಪಲ್ಲೆ ಒಂಚೂರು ಜಲ್ದಿ ಮಂತು, ಜಲ್ದಿ ಮಂತೋಡು. ಅಡ್ಡಬಲ ಇದರಲ್ಲಿ ಚಾಂತವರಿಗೆ ನಾವಿರದ ಮಲ್ಲೇರನ ಸಾಲು ಸಾಲು ನಾರದ ಮಲ್ಲೇರನ ಸಾಲು ತಗಲ್ತಾ ಇರೋಣ. ಅಡ್ಡಬಲ ತಗಲ 4 ಚಾನ್ಸ್ ಮಾತ್ರ ಬಾಕಿ. ಅಂದೆ ಕಕ್ಕೆಬಲ ಬೆಂಗಾಲ್ ಕುತ್ತೂರು ನೆಲೆ ಬಲ್ಕೆ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತರಾಗಿರ್ತಕ್ಕಂಥ ಶಂಕರ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಕೂಡ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಅಡ್ಡಬಲ ಇದೆ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲು. ಅದಾನಿ ಸಂಸ್ಥೆಯ ಮುಖ್ಯಸ್ಥರು, ವಿಶೇಷವಾಗಿ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಓರ್ವ ರೂವಾರಿಯಾಗಿ ಈ ಒಂದು ಕಾರ್ಯಕ್ರಮ ಸಾಂಗವಾಗಿ ನೆರವೇರುವಲ್ಲಿ ಬಹಳಷ್ಟು ಸಂತೋಷದಾಯಕವಾಗಿ ಪ್ರತಿ ವರ್ಷವೂ ಕೂಡ ತನ್ನನ್ನು ತಾನು ತೊಡಗಿಸಿಕೊಂಡಂತಹ ಓರ್ವ ಯುವ ನಾಯಕರು ಹೌದು. ಹಲೋ, ಓ ಈ ಸಂದರ್ಭದಲ್ಲಿ ಒಂಜಿ ಮಿನಿಟ್ ಪುರ್ತೊಳ್ಕೊಳ್ಳ ಸಾಯಿನಾಥ್ ಮಾಸ್ಟರ್ ಒಂಜಿ ಸಾಲೆಪ್ಪಡ. ಎಂಆರ್ಪಿಎಲ್ ಸುದರ್ಶನ್ ಮತ್ತು ಕಿರಣ್ ರವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೆ ಸ್ಮರಣಿಕೆ ಮತ್ತು ಶಾಲನ್ನು ಹೊದಿಸಿ ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಗೌರವಾನ್ವಿತ ಕಿಶೋರ್ ಆಳ್ವಾರ್ ಅವರು ಈ ಸಂದರ್ಭದಲ್ಲಿ ತನ್ನ ಶುಭಾಶಯದ ನುಡಿಗಳನ್ನು ಆಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಅದಾನಿ ಸಂಸ್ಥೆಯ ಅಧ್ಯಕ್ಷರನ್ನ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಐಕಲ ಗ್ರಾಮದ ದೇವರ ಕೈ ಮುಗಿಯೊಂದು ಅಂಚೆನೆ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡ ಬಲಯದ ಚಾಂತೇರ್ಲು ವೇದಿಕೆ ಜಗದೀಶ್ ಎಂ ಮಾತಗನ್ಯರಿಗೆ ಏನ ಪ್ರಣಾಮ ಮಲ್ತೊಂದು ಅಂಚೆನೆ ಮಾತ ಕಮಲಾಭಿಮಾನಿಯರೇ ಭಾರಿ ಖುಷಿ ದಯಗಂಡ 195 50 ವರ್ಷದ ಒಂಜಿ ಸಂದರ್ಭ ಒಂಜಿ ಸೆಲೆಬ್ರೇಷನ್ಸ್ ಅಂಚೆನೆ ಕಮಲಾನ್ ಬಂಡ ನಮ್ಮ ಬ್ಲಡ್ ಬೈದಿನ ಇಂಚಿಪ ಜಸ್ಟಿಸ್ ನಜೀರ್ ಅಹಮದ್ ಆ ಒಂದು ಸ್ಟೇಟ್ಮೆಂಟ್ ಮಲ್ತೇರು. ಮುಚ್ಚೂರು ಕಲ್ಕೊಡೆ ಕುಶಲ ಲೋಕೇಶ್ ಶೆಟ್ಟನ ಗಣಪಲ ಇದೆ ಒಂಜಿ ಮುಚ್ಚೂರು ಕಲ್ಕೊಡೆ ಗೇಮ್ ಅಂತ ಪನೋಲಿ ಅಂಚೆನೆ ಮಾತ ರೈತರಿಗೆ ಆವಡು ಜಾನುವಾರು ಆವಡು ಒಂಜಿ ಹಬ್ಬದ ಒಂಜಿ ವಾತಾವರಣ ಅಂಚೆನೆ ಬಾರಿ ಒಂಜಿ ಖುಷಿ ಸಂದರ್ಭನೊಂದು ಏನು ಪಾತ್ರ ಮುಕ್ತಾಯ ಮಂತೊಂದುಲೆ. ಜೈ ಹಿಂದ್, ಜೈ ಕಮಲ, thanks. ನಾನು ಸಾಲೆ ಹಲೋ ನಮ್ಮ ಅಭಿಮಾನದ ಮಾತುಗಳಿಗೆ ಅಭಿವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. 74 ಜೊತೆ ನಾವೆರದ ಎಲ್ಲಿರ್ಲಿಡೆ 37 ಜೊತೆ ಇರಲು ಕೂಟೋಡಿದ್ದಾರೆ. ಎರಡನೇ ಸುತ್ತದ ಸಾಲು ಎಂಚ ಒಂದ್ ಜೊತೆ ಇರ್ಲಿಕ್ಕೆ ಒತ್ತೆ 36 ಜೊತೆ ಇರಲಿ 18 ಸಾಲ್ ಒತ್ತೆ ಏರೆಗೆ 80 ಬಡಗ ಬಿಟ್ಟು ಕಬ್ಬಿಯಾಡಿ ಹಿರಿಯಣ್ಣ ಎಂಆರ್ಪಿಎಲ್ ಅಲ್ಲಿ ಎಕ್ಸಿಕ್ಯೂಟಿವ್ ಡೈರೆಕ್ಟರ್ ಆಗಿ ನಿವೃತ್ತಿಯಾಗಿರುವಂತಹ ಸುದರ್ಶನ್ ಅವರು ನಮ್ಮ ಕುಶಲ್ ಭಂಡಾರಿ ಮತ್ತು ಅವರು ಬಹಳ ಆತ್ಮೀಯರು. ಅವರು ದೂರದ ಸೌದಿಯಲ್ಲಿ ಈಗ ತನ್ನದೇ ಆದಂತಹ ಉದ್ದಿಮೆಯನ್ನು ಮಾಡುವ ಮೂಲಕ ಪೂರ್ಣದಲ್ಲಿ ಕೂಡ ಒಂದು ದೊಡ್ಡ ಮಟ್ಟದ ಉದ್ದಿಮೆಯನ್ನು ಪ್ರಾರಂಭ ಮಾಡಲಿಕ್ಕೆ ಅಡಿಪಾಯ ಹಾಕಿದ್ದಾರೆ. ನಮಗೆ ಪ್ರತಿ ವರ್ಷ ಈ ಕಮಲಕ್ಕೆ ಬಂದು ಅವರು ಕುಶಲ್ ಭಂಡಾರಿ ಅವರ ಬಹಳ ಆತ್ಮೀಯ ಮಿತ್ರರಾಗಿ ಈ ನಮಗೆಲ್ಲ ಸಹಕಾರ ನೀಡ್ತಾ ಬಂದಿದ್ದಾರೆ. ಅದರೊಂದಿಗೆ ಈಗಿನ ಜನರಲ್ ಮ್ಯಾನೇಜರ್ ಎಂಆರ್ಪಿಎಲ್ ಕಿರಣ್ ಕುಮಾರ್ ಅವರು ಕೂಡ ಅವರೊಂದಿಗೆ ಆಗಮಿಸಿ ನಮ್ಮ ಈ ಕಮಲಕೂಟಕ್ಕೆ ಒಂದು ಹೊಸ ಅವರು ಕೂಡ ಕುಶಲ್ ಭಂಡಾರಿ ಅವರು ಮತ್ತು ಅವರು ಬಹಳ ಆತ್ಮೀಯ ಮಿತ್ರರಾಗಿದ್ದಾರೆ. ನಾವು ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಗೌರವಿಸ್ತಾ ಅವರ ಸಹಕಾರವನ್ನು ಸದಾ ನಾವು ಬಯಸ್ತಾ ಇದ್ದೇವೆ. ಮುಳುಂಡು ಶಂಕರ್ ಶೆಟ್ಟಿ ಅವರು ಕೂಡ ಉದ್ಯಮಿ ಈ ಒಂದು ನಮ್ಮ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಪ್ರತಿ ವರ್ಷ ನಮಗೆ ಈ ಕಂಬಳಕ್ಕೆ ಸಹಕಾರ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ನನ್ನ ಆತ್ಮೀಯ ಮಿತ್ರ ಚಂದ್ರ ಶೆಟ್ಟಿ ಪೂರ್ಣ ಅವರು ಉದ್ಯಮಿಯಾಗಿ ನನ್ನ ಆತ್ಮೀಯ ಮಿತ್ರರಾಗಿ ನಮ್ಮ ಐಕಳ ಕಂಬಳಕ್ಕೋಸ್ಕರ ಇವತ್ತು ಪೂನಾದಿಂದ ಇಲ್ಲಿಗೆ ಆಗಮಿಸಿ ನಮ್ಮ ಈ ಕಮಲಕೂಟದಲ್ಲಿ ಭಾಗವಹಿಸಿದ್ದಾರೆ. ಅವರು ನಿರಂತರವಾಗಿ ನಮ್ಮ ಕಮಲಕ್ಕೆ ಅವರ ತಾಯಿಯ ಹೆಸರಲ್ಲಿ ಸಹಕಾರ ನೀಡಿಕೊಂಡು ಇವತ್ತು ಸ್ಮರಣ ಸಂಚಿಕೆಗೆ ಕೂಡ ದೊಡ್ಡ ಮಟ್ಟದ ಸಹಕಾರವನ್ನು ನೀಡಿದವರಾಗಿದ್ದಾರೆ. ನಮ್ಮ ಪೂನದ ಉದ್ಯಮಿ ಚಂದ್ರ ಶೆಟ್ಟಿ ಅವರನ್ನು ಕೂಡ ನಾನು ನನ್ನ ಪ್ರೀತಿಯಿಂದ ಸ್ವಾಗತಿಸ್ತೇನೆ. ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ನಮ್ಮ ಬಹಳ ಆತ್ಮೀಯ ಮಿತ್ರರು, ಯಾವುದೇ ರಾಜಕೀಯ ಇದ್ರೂ ಕೂಡ ತೀರ್ಮಾನವನ್ನು ಕೂಡ ಯಶ್ಪಾಲ್ ರವರು ಮಾಡಿದ್ದಾರೆ. ನಮ್ಮ ಕಮಲ ಸಮಿತಿ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲ ಇದ್ದಿರಲು ಬುಧಬಾರಕರಿ ಶಾಸಕರಾದಂತಹ ಗುರ್ಮೆ ಸುರೇಶ್ ಶೆಟ್ಟಿ ಅವರು ನಮ್ಮ ಕಮಲ ನಡೆಸುವ ಬಗ್ಗೆ ಎಲ್ಲ ಮಾಡಿ ನಮ್ಮ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಧ್ಯಕ್ಷತೆಯಲ್ಲಿ ಆ ಕಂಬಳ ಬಡಗುಬೆಟ್ಟಲ್ಲಿ 80 ಬಡಗುಬೆಟ್ಟಲ್ಲಿ ನಡೀಲಿಕ್ಕಿದೆ. ಆದ್ರಿಂದ ಎಲ್ಲ ಶಾಸಕರುಗಳು ಸಂಸದರುಗಳು ಕಂಬಳದ ಬಗ್ಗೆ ವಿಶೇಷ ವ್ಯಾಮೋಹ. ಯಾಕಂತ ಹೇಳಿದ್ರೆ ಕಂಬಳದ ಗ್ರಾಮೀಣ ಭಾಗದ ಬೇರು ಇರುವುದಲ್ಲಿ ಕಂಬಳದಲ್ಲಿ. ಬೊಳಂಬಳ್ಳಿ. ಗ್ರಾಮೀಣ ಭಾಗದ ಜನರು ಈ ಕಂಬಳದಲ್ಲಿದ್ದಾರೆ. ಬೊಳಂಬಳ್ಳಿ. ಆದ್ರಿಂದ ಶ್ರೀರಾಮ್. ರಾಜಕಾರಣಕ್ಕೂ ಕಂಬಳಕ್ಕೂ ಬಹಳಷ್ಟು ನಂಟಿದೆ. ಆದ್ರಿಂದ ಎಲ್ಲರೂ ಕಂಬಳಕ್ಕೆ ಸಹಕಾರ ನೀಡ್ತಾ ಬಂದಿದ್ದಾರೆ. ಅವರನ್ನೆಲ್ಲ ಸ್ವಾಗತಿಸ್ತಾ ಈಗ ಯಶ್ಪಾಲ್ ಸುವರ್ಣರು ತನ್ನ ಎರಡು ಅನಿಸಿಕೆಗಳನ್ನು ಹೇಳಬೇಕು ಅಂತ ಈ ಸಂದರ್ಭದಲ್ಲಿ ಬಯಸ್ತಾ ಇದ್ದೀನಿ. ಬರ್ತಾರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪ್ಪಾಳೆ ಎದುರ್ಲು. ಪಾತಿಲ ಪಾತಿಲ ಹೊಸಮನೆ. ಕೊಡೆಯ ಉಡುಪಿ ಶ್ರೀಕೃಷ್ಣ ಮುಖ್ಯ ಪಾತಿಲ ಪ್ರಾಣ ಹೊಸಮನೆ. ಗ್ರಾಮದ ನೆರೆಯೂರಿರುವ ಎಲ್ಲ ದೇವ ದೇವತೆಗಳಿಗೆ ಮನದಲ್ಲಿ ನಮಿಸುತ್ತಾ ಬುಡ್ರೋರ್ಚಿ, ಬುಡ್ರೋರ್ಚಿ, ಒಂಜಿ ಭಾವ, ಮಿನಿಟ್. ಕಾಂತಾಬಾರೆ ಬೂದಾಬಾರೆ ಕಮಲದ ಈ ಶುಭ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತಿರುವಂಥ ಎಲ್ಲ ಗೌರವಿತರೆ, ಈ ಕಮಲ ಆಯೋಜನದ ಪ್ರಮುಖರಾದ ದೇವಪ್ರಸಾದ್ ಶೆಟ್ಟಿ ಅವರೇ, ನೆರೆದಿರುವ ಎಲ್ಲ ಆತ್ಮೀಯ ಬಂಧುಗಳೇ, ಬಂಧು ಮಿತ್ರರೇ, ಬಹುಶಃ ಕಮಲದ ಈ ಸಂದರ್ಭದಲ್ಲಿ ಮಾತನಾಡುವಂಥ ಈ ಸಂದರ್ಭ ಅಲ್ಲ, ಆದರೂ ಕೂಡ 50ನೇ ವರ್ಷದ ಈ ಕಮಲವನ್ನು ಭಾಳ ವಿಶೇಷ ರೀತಿಯಲ್ಲಿ ಆಚರಣೆ ಮಾಡುವ ಮೂಲಕ ಕಮಲದ ಅಭಿಮಾನಿಗಳಿಗೆ ಇನ್ನಷ್ಟು ಒಂದು ಪ್ರೋತ್ಸಾಹ ನೀಡುವಂಥ ಕೆಲಸವನ್ನು ಈ ಐಕ್ಲ ಭಾವ ಕಮಲದ ಮೂಲಕ ಮಾಡಿಕೊಟ್ಟಿದ್ದಾರೆ. ನಿಜವಾಗಿ ನಮ್ಮ ಕರಾವಳಿಯ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟ ಕಣಪಾಳೆ ಎದುರ್ಲು ಕಾಂತಾಬಾರೆ ಕರೆ. ಒಂದು ಜಾನಪದ ಕ್ರೀಡೆ ಕೂಡ ರಾಯ್ ಶೀತಲತ. ಅದರಿಂದಾಗಿ ರಾಯ್ ಶೀತಲ ಸರ್ಕಾರವು ಕೂಡ ಹಾ. ಇದಕ್ಕೆ ಹೆಚ್ಚಿನ ಪ್ರೋತ್ಸಾಹ ನೀಡುವ ಒಂದು ಮಿನಿಟ್ ಮೂಲಕ ಬಿಡೋರ್ಚಿ. ಉಳಿಸಿ ಬೆಳೆಸುವಂಥ ಕೆಲಸವಾಗ್ತಿದೆ. ಬಿಡೋರ್ಚಿ ಅಣ್ಣ. ಈಗಾಗಲೇ ದೇವಪ್ರಸಾದ್ ಶೆಟ್ಟಿ ಹೇಳಿದಾಗೆ ನಮ್ಮ ಉಡುಪಿ ಜಿಲ್ಲೆಯಲ್ಲಿ ಮಂಗಳೂರಿಗೆ ಹೋಲಿಕೆ ಮಾಡಿದರೆ ಭಾಳ ಕಂಬಳಗಳಾಗುವಂಥ ಸಂಖ್ಯೆ ಭಾಳ ಕಮ್ಮಿ ಇದೆ. ಅದರಿಂದಾಗಿ ನಮ್ಮ ನಗರದ ಭಾಗದಲ್ಲಿ ಕೂಡ, ಉಡುಪಿ ನಗರದಲ್ಲಿ ಕೂಡ ಯುವ ಜನತೆಗೆ, ಯುವಕರಿಗೆ ಇದನ್ನು ಪರಿಚಯಿಸುವಂಥ ಕೆಲಸ ಮಾಡಬೇಕು ಉದ್ದೇಶದಿಂದ ಈಗಾಗಲೇ ಮಣಿಪಾಲದಲ್ಲಿ ಕೂಡ ಪ್ರಾರಂಭ ಹಲೋ. ಮಾಡಬೇಕು ಎಂಬ ಓ. ಚಿಂತನೆ ಮಾಡಿದ್ದೇವೆ. ಖಂಡಿತವಾಗಿ ನಿಮ್ಮೆಲ್ಲರ ಐವನೇ ಸಹಕಾರದೊಂದಿಗೆ ವರ್ಷದ. ಹಾ. ಉಡುಪಿಯಲ್ಲಿ ಕೂಡ ಕಮಲವನ್ನು ಮಾಡುವ ಮೂಲಕ ಐಕ್ಕಳ ಈ ಭಾವದ ಭಾಗದ ಜನರಿಗೆ ಕೂಡ ಕಾಂತಾಬಾರೆ, ಬುಧಬಾರೆ, ಉತ್ತೇಜನ ನೀಡುವಂಥ ಜೋಡುಕರೆ, ಕೆಲಸ ಕಮಲ ಮಾಡಲಿಕ್ಕೆ ಕೂಟ. ನಾವೆಲ್ಲರೂ ಹ್ಮ್. ಬದ್ಧರಾಗಿದೆ. ಆ ಸಂದರ್ಭದಲ್ಲಿ ಪಾತಿಲ ನಾವೆಲ್ಲರೂ ಹೊಸಮನೆ ಜೊತೆಗೆ ರವಿರಾಜ್ ಶೆಟ್ಟರ್ನೆರ್ಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡಿರೆ. ಆ, ಆ. ಕೃಷ್ಣ ಮುಖ್ಯ ಪ್ರಾಣ ಉತ್ತರೋತ್ತರ ಅಭಿವೃದ್ಧಿ ಆಯುಷ್ ಆರೋಗ್ಯ ಆಜರೆ ಕೋಲ್ದ ಕರುಣಿಸಿ ಅಂತ ನಿಶಾನಿಗೆ ನೀರು ಪಾಡಿನ ದೇವರ ಪಾತಿಲ ಪ್ರಾರ್ಥಿಸ್ತಾ ಹೊಸಮನೆ ಮಾತಿಗೆ ವಿರಾಮ. ರವಿರಾಜ್ ಶೆಟ್ಟರ್ ನೆರ್ಲಿನ ಗಿಡ ಇನ್ನಾರೆ ಭಟ್ಕಳ ಪಾಂಡು ಹಾ ಪಟ್ ರಾಘವೇಂದ್ರ ರಾಮ್ ಪೈತ್ಲು ರಾಘವೇಂದ್ರ ಒಂದು ವೇಳೆ ನಿಗಿಲು ಅಂತ ನಿಗಿಲಿಡ ದುಡ್ಡು ಮಾತ ಕೇಂದ್ರ ನಿಗಿಲು ಕೊರುವರ ಉಡುಪಿ ಶಾಸಕರಾಗಿ ಕನಪಲದಾಗಲಿ ನೀರು ನಮ್ಮೊಂದಿಗೆ ಶುಭಾಶಯದ ನುಡಿಗಳನ್ನಾಡಿದಂತಹ ಯಶ್ಪಾಲ್ ಸುವರ್ಣ ಅವರಿಗೆ ಈ ವರ್ಷದ ಕಮಲದ ದಾಖಲೆ. ಕೊಚ್ಚಕ್ಕಬೇಡು ಚಂದ್ರಹಾಸ್ ನಾಲ್ಕು ಜನ ಶೆಟ್ಟಿಯವರು ಮತ್ತು ನೀರು ಬಾಡಿರು, ಭಾರಿ ಪೊರ್ಲು ಕುಶಲ್ ನೀರು. ಭಂಡಾರಿ ಅವರು ನೆನಪಿನ ಕಾಣಿಕೆಯನ್ನು ನೀಡಿ ಗೌರವಿಸಬೇಕು. ಮತ್ತು ಉಂಡಲ ಈತ ಪೊರ್ಲುದ ನಿಗಿಲಿಗ ನಿಶಾನಿದ ನೀರು ಪಾರು ಪೊರ್ಲು ತುವರದಿಕ್ಕದ ಆ. ಅದೇ ಅಂದ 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 ನಮ್ಮಂತೆ ಭಾರಿ ಪೀರ ಚಪ್ಪಾಳೆ ತಟ್ಟು ನಡಿ ದಾಯಗಪ್ಪ ಅಂದೆ ಆರೋಗ್ಯ ನಮ್ಮ ಇವತ್ತಿನ ದಿನಕ್ಕೂ 50 ಗೌರವ ಚಪ್ಪಾಳೆ ಸ್ವೀಕರಿಸುವ ತಟ್ಟಿನಾಗಲಾಗೆ ರೊನಾಲ್ಡ್ ಡಿಸೋಜ ಹೃದಯ ಕಾಯಿಲೆ ಬರ್ಬುಜಿಗೆ. ನಮ್ಮ ಲಕ್ಸಸ್ನ ಹೃದ್ರೋಗನೇ CMD ಬರ್ಬುಜಿಗೆ. ಅವರು ಅಯೋಧ್ಯೆಯಲ್ಲಿ ಬಹಳಷ್ಟು ಕಮ್ಮಳ ಸೊಗಸಾದ ಬರ್ಪನಾಗೆ ಖುಷಿ ಅನ್ನಕ್ಕೆ ಚಪ್ಪಾಳೆ ಒಂದು ತಟ್ಟುವ ಒಂದು ಸಹಜ. ಅವಿಸ್ಮರಣೀಯವಾದಂತ ಲೈಟಿಂಗ್ ಒತ್ತಾಯದ ವ್ಯವಸ್ಥೆಯನ್ನು ಅಜ್ಜಿ. ಮಾಡೋ ಮೂಲಕ ಎಲ್ಲರ ಮನಸೂರೆ ಮಾಡಿದಂತ ಆರೋಗ್ಯಗೂ ಎಡ್ಡೆ. ನಮ್ಮೂರಿನ ಪವನ್ ಕುದುರೆಪದ ಕೊರ್ದು ಕಂಬಳ ಐಕಳದವರೇ ಬಂದು. ಆದಂತ ಇಂಜಿನಿಯಾಗಲಿ ಒಂಜಿ ಶುಭಾಶಯ ನಮ್ಮ ಕೊರ್ನ ಮಾತ್ರ ನಮ್ಮನ ಬೇಲೆ ಅಂದು ಅದಾ ಹ್ಮ್. ಮಲ್ಲೆ ಏರುಳ್ಳಿ ಕರೆಕ್ಟ್ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಗಣಪಾಳೆ ಎದುರ್ಲು. ರಾಯ್ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಲಕ್ಸಾ ಲೈಟಿಂಗ್ ಇದರ CEO chief officer Shri Ronald D'Souza ನಮ್ಮ ಐಕಳ ಭಾವದ ಕಾಂತಾಬಾರೆ ಮುಲ್ಕಿ ಕೆಳಗಿನ ಮನೆ ಸಂತು ಸಾಹೇಬರ್ನ ಅಡ್ಡಪಲಯದ ಚಾಂತೇರ್ಲು ಸಂಭ್ರಮದಲ್ಲಿ ಕಾಂತಾಬಾರೆ ಕರೆಕ್ಟ್. ನಮ್ಮ ಗೌರವವನ್ನು ಸ್ವೀಕರಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇವೆ. ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ನ ಕಣಪ್ಪಲೆ ಎದುರ್ಲು ಬುಧಬಾರ ಕರೆಕ್ಟ್. ನಾವೆಲ್ಲ ತಿಳಿದ ಹಾಗೆ ಅಯೋಧ್ಯೆಯಲ್ಲಿ ನಾನು ಆಯುರ್ದ ಮಲೆ ಬಹಳಷ್ಟು ಬರೆದ ಸಾಲಕ್ಕೆ ಸೊಗಸಾದಂತಹ ಬರೋಡು. ವಿದ್ಯುತ್ತಿನ ಅಲಂಕಾರವನ್ನ ಮಾಡುವಲ್ಲಿ ತನ್ನ ಕಾರ್ಖಾನೆಯಿಂದ ತಯಾರಾದಂತ ಬೆಳಕಿನ ಪತಲ್ನೆ, ಪತಲ್ನೆ. ಒಂದು ಯಂತ್ರವನ್ನ ನೀಡಿದವರು ಶ್ರೀಯುತ ರೊನಾಲ್ಡ್ ಡಿಸೋಜ ನಮ್ಮ ಸಮೀಪದ ಕುದ್ರಿಪದ ನಿವಾಸಿ ಇವರು. ಅಣ್ಣ ಅಡ್ಡಬಲದ ಚಾನ್ಸ್ ಗಿಡ ನಕಲು. ಅವರ ಕ್ಷೇತ್ರದಲ್ಲಿ ನಾವರ್ದು ಇಲ್ಲಿ ಇನ್ನಷ್ಟು ಒಂದು ಅಭಿವೃದ್ಧಿ ಗಿಡ ಮನೆ, ಗಿಡ ಮನೆ, ಗಿಡ ಮನೆ. ಸಾಧಿಸುವರೆ ಹಲೋ. ಈ ಭಾಗದ ಹಲೋ. ಸಕಲ ನಾವರ್ದು ಶಕ್ತಿಗಳ ಇಲ್ಲಿ ಅನುಗ್ರಹ ಒಂದು ಸದಾಕಾಲ ಅವರ ಮೇಲೆ ಇರಲಿ ಇಲ್ಲಿ ಅನ್ನುವಂಥ ಗಿಡ ಬರೋ ಆಶಯದ ಅವಕಾಶ ಉಂಟು. ಪ್ರಾರ್ಥನೆಯನ್ನ ಈ ಭಾಗದಿಂದ ಮಾಡ್ತಾ ಇದ್ದೇವೆ. ಇತ್ತೀಚಿನ ದಿನಗಳಲ್ಲಿ ಬೆಳೆಯುತ್ತಿರುವಂತ ಒಂದು ಕಣಪಲೆ ದಕ್ಕಲ ಬಲೆ, ಕಣಪಲೆ ದಕ್ಕಲ ಬಲೆ, ಅಡ್ಡಬಲದ ಚಾನ್ಸ್ ತಕ್ಕಲ ಬಲೆ. ಉದ್ದಿಮೆ ಲಕ್ಸಾ ಲೈಟಿಂಗ್ ಸಂಪಿಗೆ ಲೈಟಿಂಗ್ ಅಶ್ವತ್ಥಪುರದ ದಾರಿಗೆ ಒಂದು ಸನ್ಮಾನ ಪ್ರದೇಶದಲ್ಲಿ ಆಗುವುದು. ದೊಡ್ಡ ಮಟ್ಟದ ಕಾರ್ಖಾನೆ ಕಂಬಳ ಬಹಳಷ್ಟು ಮಂದಿ ಕೂಟಡು ಉದ್ಯೋಗದ ಹಲವಾರು ಜನ ಉದ್ಯೋಗ ಕಂಬಳಡ್ ಗುರುತಿಸದ ಶಾಸಕರ ರತ್ನಗಳಿದ್ದಾರೆ. ಪ್ರತಿಭೆಗಳಿಗೆ ಉದ್ಯೋಗವನ್ನ ಬರ್ಪಿನ ವರ್ಷದ ಒದಗಿಸಿಕೊಟ್ಟಂತ ಸಂಸ್ಥೆ. ಶಾಸಕರ ನೇತೃತ್ವದ ಅಡ್ಡ ಕಂಬಳ ಹೊಸ ಲಕ್ಸಾ ಕಂಬಳ ಲೈಟಿಂಗ್. ಆತ. ಉಡುಪಿ ಗ್ರಾಮೀಣ ಭಾಗದಲ್ಲಿ ಬಹಳಷ್ಟು ಯುವಕರಿಗೆ ಉದ್ಯೋಗವನ್ನ ನೇತೃತ್ವದ ಕಂಬಳ ಕಲ್ಪಿಸಿಕೊಟ್ಟು ಅತ್ತಿ. ಕಾಪು ಕ್ಷೇತ್ರದ ಅವಕಾಶವನ್ನ ಶಾಸಕರ ಗುರ್ಮೆ ತೆರೆದಂತ ಸುರೇಶ್ ನೇತೃತ್ವದ ರೊನಾಲ್ಡ್ ಕಂಬಳ ಡಿಸೋಜ ಇವರ ಕಾರ್ಯಕ್ಷೇತ್ರದಲ್ಲಿ ಇನ್ನಷ್ಟು ಅಭಿವೃದ್ಧಿಗಳು ಒಂಜಿ ಎಮ್ ಎಲ್ ಎನ ಕಾನ್ಸ್ಟಿಟ್ಯೂನ್ಸಿ ಲಭಿಸಿ ಎಮ್ ಎಲ್ ಎನ ನೇತೃತ್ವಡ್ ಕಂಬಳಲಪ್ಪ. ಇದು ನಮ್ಮ ಐಕಳದ ಮಣ್ಣಿಗೊಂದು ಗೌರವ, ಈ ಒಂದು ಐಕಳದ ಮನೆತನಕ್ಕೊಂದು ಗೌರವ. ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರ ಕಂಬಳ ಉತ್ಸವದಲ್ಲಿ ಗೌರವಾಧ್ಯಕ್ಷತೆ ನಿಮಗೆ ಇದು ನಮ್ಮ ಪರವಾಗಿ ಆಧಾರದ ಅಭಿಮಾನದ ಮಂಗಳೂರದ ನಮ್ಮ ಕಂಬಳ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರನ ಸಂಸದರ ನೇತೃತ್ವದ ಕಂಬಳ. ನಮ್ಮ ಇನ್ನೊಬ್ಬ ಆತ್ಮೀಯ ಮಿತ್ರ ಮೂಡಬಿದ್ರೆದ ಕಂಬಳ ಎರ್ಮಾಳು ಉಮಾನಾಥ್ ಪುಚ್ಚೋಟು ಕೋಟ್ಯಾನ್ ಬಾಲಚಂದ್ರ ನೇತೃತ್ವದ ಶೆಟ್ಟಿ ಅವರು. ಕಾರ್ಕಳದ ಅವರು ಕಂಬಳ ಸುನಿಲ್ ಸ್ವತಃ ಕುಮಾರ್ ನೇತೃತ್ವದ ಕೋಣಗಳ ಕಂಬಳ. ಯಜಮಾನರಾಗಿ ಉಪ್ಪಿನಂಗಡದ ಕಂಬಳ ನಮ್ಮೆಲ್ಲ ಅಶೋಕ್ ರೇಖಲ ಸಹೋದರರಾಗಿ ನೇತೃತ್ವದ ಕಂಬಳ. ಈ ಒಂದು ಕೂಟದಲ್ಲಿ ಬೇತೆ ಭಾಗವಹಿಸಿ ಬೇತೆ ಕಂಬಳಲು ನಮಗೆ ಬೇತೆ ಬೇತೆ ಸಹಕಾರ ಶಾಸಕರ ನೀಡಿದ್ದಾರೆ. ನೇತೃತ್ವದ ಎರ್ಮಾಳು ಕಂಬಳ. ಪುಚ್ಚೋಟು ಬಿಡು ಬಾಲಚಂದ್ರ ಶೆಟ್ಟಿ ಅವರಿಗೂ ಕೂಡ ನಿಡ್ಡೋಡಿಕ್ಕಾನ ನಾನು ರಾಮ ಪ್ರೀತಿಯಿಂದ ಸುವರ್ಣ ಗಣಪಲೆ ಸ್ವಾಗತಿಸ್ತಾ ಇದೆಲ್ಲು. ಇದ್ದೇನೆ. ನಿಡ್ಡೋಡಿ ನಿಡ್ಡೋಡಿಕ್ಕಾನ ಹಲೋ ಓ ಚಾನ್ಸ್ ಇರಲ್ಲ ಅವೇ ಅಡ್ಡ ಬಲದ ಅಡ್ಡ ಬಲ ಚಾನ್ಸ್ ಚಾನ್ಸ್ ಒಂಜಿ ರಡ್ಡ್ ಬಾಲ್ ತಗೊಳ್ಳಿರ್ ಎರಡು ಮೂಜಿ ನಾವ್ರದ ಮಲ್ಲ ಸಾಲ್ ತಗಲಿಲ್ಲ ಮುಂಬಯಿಯ ಅಂದಂದು ಒಂಜಿ ಮುಗುಲ ಸಾಲ್ ಸಾಲ್ ಅಂದಂದು ಕಣಪಲ ತಕಲಂ ಜಾವನ ಉದ್ಯಮಪತಿಯಾಗಿ ಇಡೀಟ್ ನಾ ಸಾಲ್ ಬಿಡೋ ನಮ್ಮ ಡಾಕ್ಟರ್ ಅಲ್ಲ, ದೇವಪ್ರಸಾದ್ ಅಲ್ಲ, ಶೆಟ್ಟಿ ಎರಡು ಪಾಸ್ ಅವರ ಆವಣ. ಭಾವನಂಟರಲ್ಲಿ ಹಾ. ಇಂದು ಈ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿದ್ದಾರೆ. ಬಾರ್ಕೂರು. ಅವರನ್ನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ ಗಣಪಲ ಇದೆಲ್ಲು. ಪ್ರೀತಿಪೂರ್ವಕವಾಗಿ ಬಾರ್ಕೂರು. ಗೌರವ ಸ್ಮರಣಿಕೆಯೊಂದಿಗೆ ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಮಂಗಳೂರು ಸೆಂಟ್ರಲ್ನ ಶಾಂತರಾಮ್ ಶೆಟ್ಟರನ. ಎಳ್ಮೂರು ಕಟ್ಟ ಭಾಸ್ಕರ್ ರೈ ಅವರು ನಮ್ಮೊಂದಿಗಿದ್ದಾರೆ. ಹಾಗೆಯೇ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ಶ್ರೀನಿವಾಸ ಮುಲಿಕಿ ನಾಯ್ಕ ಕೆಳಗಿನ ಮನೆ ಅವರು ಸಂಜು ನಮ್ಮೊಂದಿಗಿದ್ದಾರೆ. ಸಾಹೇಬ್ ಬೇರ್ನ ಅವರನ್ನು ಅಡ್ಡಪಲ್ಲದ ಈ ಚಾಂಚಲ್ಯ ಕಾಂತಾಬಾರೆ ಕರೆ. ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಪ್ರದೀಪ್ ರೈ ಅವರು ನಾರೆಗುತ್ತ ಶಾಲೆನ ಕುವೆತ್ತ ಬೈಲು ಮನಮೋಹನ್ ಕೊಂಡೆ ಸತ್ಕಾರದೊಂದಿಗೆ ಇನ್ನ ಒಂಜನೇ ಅವರನ್ನು ನಂಬರ್ದ ಗೌರವಿಸಬೇಕು ಅಡ್ಡಪಲ್ಲದ ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಚಾಂಚರ್ಲು ಬುಧಬಾರ ಕರೆಕ್ಟ್ ಏತ ನಾರೆ ಈಗ ಇನ್ನು ಕೆಲವರಿಗೆ ನಾರ್ಯ ಗುತ್ತು ದಾಖಲೆ ನಾವು ಐಕಳ ಕಂಬಳದಲ್ಲಿ ಕೊಡ್ತಾರೆ. ಗೌರವಿಸಬೇಕು ಅಂತ ತೀರ್ಮಾನ ಮಾಡಿದ್ದೇವೆ. ಮುಲಿಕಿ ಕೆಳಗಿನ ಮನೆ ಎಲ್ಲ ಸಂಚು ಕಂಬಳ ಸಾಹೇಬರ ಸಮಿತಿಯ ಅಡ್ಡಬಲದ ಮಾಜಿ ಚಾಂಚರ್ಲು ಅಧ್ಯಕ್ಷರುಗಳು ಮತ್ತು ವಿವಿಧ ಮುಲ್ಕಿ. ಕ್ಷೇತ್ರಗಳಲ್ಲಿ ಸಾಧನೆಗೈದವರು. ಕೆಳಗಿನ ಮನೆ ಅವರಿಗೆಲ್ಲ ಸಂಸು ಸಾಹೇಬರ ಅಡ್ಡಬಲ ಈಗ ಇದೆ. ನಮ್ಮ ಕೂಟದಲ್ಲಿ ಸನ್ಮಾನ ಮಾಡಬೇಕು ಅಂತ ಈ 50ನೇ ಸುವರ್ಣ ಸಂಭ್ರಮದಲ್ಲಿ 13 73. ವಿಶೇಷವಾಗಿ ಈ ದಿನ ನಮ್ಮ ಅದಾನಿ ಸಮೂಹ ಸಂಸ್ಥೆ ಅಧ್ಯಕ್ಷರು ಕಿಶೋರ್ ನಾರ್ಯಗುತ್ತ ಅವರು ಕುವೆತ್ತ ಬೈಲು ನಮ್ಮೊಟ್ಟಿಗಿದ್ದಾರೆ. ಇವತ್ತು ಬಹಳ ಮನಮೋಹನ್ ಕೊಂಡೆ ಭಾಷಣವನ್ನು ಒಂಜನೇ ನಂಬರ್ದ ಸಣ್ಣದು ಚಾಂಚರ್ಲು ಮಾಡಿದ್ದಾರೆ. ಬುಧಬಾರ ಅವರು ಕರೆಕ್ಟ್. ನಮ್ಮ ಈ ಕಂಬಳ ನಾರ್ಯಗುತ್ತ ಕೂಟ ಕುವೆತ್ತ ಬೈಲು ಇಷ್ಟೊಂದು ಅಡ್ಡಪಲ್ಲದ ಒಂಜನೇ ನಂಬರ್ದ ಚಾಂಚರ್ಲು. ಅವರ ಕೊಡುಗೆ ಕೂಡ ಬಹಳ ಮಹತ್ವವಾಗಿದೆ. ಕರಿಣೆ ಕಂಬಳದ ಒಂಜನೇ ಬಹುಮಾನ ಕೇವಲ ತೀರ್ಪು ಐಕಳ ಕಂಬಳದಲ್ಲಿ ಪ್ರಥಮ ಅಣ್ಣ, ಚಾನ್ಸ್ ಕಂಬಳಕ್ಕೆ ತಡ ಮಲ್ಪರೆಜಿ. ಪಾದಾರ್ಪಣೆ ಮಾಡಿ ಊರ್ಲೆ ಬಿಡೋರು. ಉಭಯ ಜಿಲ್ಲೆಯ ಎಲ್ಲಾ ಕಂಬಳಗಳಲ್ಲೂ ಕೂಡ ಅವರು ಅವರನ್ನು ಬರಮಾಡಿಸಿಕೊಂಡು ಅವರ ಮೂಲಕ ದೊಡ್ಡ ರೀತಿಯ ಬುಧವಾರ ಕರೆತ ಸಹಕಾರವನ್ನು ಬರಿಟ್ಟಿದೆ. ಎಲ್ಲ ಕಂಬಳಗಳು ವೈರ್ ಪಡೆಯುವ ಶಾರ್ಟ್ ಮೂಲಕ ಆವೊಂದುಂಡು. ಕಂಬಳಕ್ಕೆ ಒಂದು ದೊಡ್ಡ ಕೊಡುಗೆ. ವೈರ್ ಇಂದು ಶಾರ್ಟ್ ಕಿಶೋರ್ ಆವೊಂದುಂಡು. ಅವರು ಎಲೆಕ್ಟ್ರಿಷಿಯನ್ ಬಂದಿದ್ದಾರೆ. ಅಲ್ಪ ತೋಡು. ಅದಾನಿ ಸಮೂಹ ಸಂಸ್ಥೆದು ನಮಗೇನು ಸಂಬಂಧ ಇಲ್ಲ. ಅವರು ನಾ ಪಿಂಕಿ ತಗಲಿ. ಗುಜರಾತ್ನವರು. ಓ ರೀತಿ ನನ್ನ ಆದರೆ ಈ ಮೇಲೆ ಕಿಶೋರ್ ಬರೋದು. ಅವರು ಊರಿನವರಾದ್ರಿಂದ ಅವರು ಅಣ್ಣ, ಅವರಿಗೆ ಈ ಒತ್ತಡ ಹಾಕಿ ಇದು ಶಾರ್ಟ್ ಸರ್ಕ್ಯೂಟ್ ಎಲ್ಲ ಆವೊಂದುಂಡು. ಕಂಬಳಗಳಿಗೂ ನಮ್ಮ ಎಲೆಕ್ಟ್ರಿಷಿಯನ್ ಕಂಬಳಕ್ಕೆ ದೊಡ್ಡ ಪಿಂಕಿ. ಮಟ್ಟದಲ್ಲಿ ನಿರಂತರ ಪಿಂಕಿ ಸಹಕಾರ ಲೈಟಿಂಗ್ ದಾಗ್ಲಿ. ಮಾಡ್ತಾ ಎಲ್ಲ ಬುಧವಾರದ ಕಂಬಳಗಳಿಗೂ ಕೈತಂದ್ರೆ ಸಹಕಾರ ಮಾಡುವ ಒಂದು ಅವಕಾಶ ಸ್ವಲ್ಪ ಕಿಶೋರ್ ಶಾರ್ಟ್ ಅವರ ಬರೋದು ಮುಖಾಂತರ ಆಗಿದೆ. ಆದ್ರಿಂದ ಹಲೋ. ಅವರು ನಮ್ಮ ಕಂಬಳ ನಾರ್ಯಗುತ್ತ ಅಂದ್ರೆ ಕುವೆತ್ತ ಕಿಶೋರ್, ಬೈಲ್ದ ಕಿಶೋರ್ ಅಂದ್ರೆ ನಾಯರ್ ಕಂಬಳ. ಅಡ್ಡಪಲ ಇದ್ದ ಅವರು ಯಾವುದೇ ಒಂಜನೇ ನಂಬರ್ದ ಬೇಸರ ಚಾಂಚರ್ಲು ಬುಧಬಾರ ಕರೆಕ್ಟ್. ಇಟ್ಕೊಳ್ಳಿಕ್ಕಿಲ್ಲ. ಸರಿ. ಅವರು ನಾನು ಮತ್ತು ಅವರು ಕಾಂತಾಬಾರೆ. ಕಾಲೇಜಿನ ಕಾಂತಾಬಾರೆ. ಗೆಳೆಯರು. ಆದ್ರಿಂದ ನಮ್ಮ ಬಗ್ಗೆ ಅವರಿಗೆ ಗೊತ್ತಿದೆ, ಅವರ ಬಗ್ಗೆ ನಮ್ಗೆ ಗೊತ್ತಿದೆ. ಆದ್ರಿಂದ ಅವರು ದೊಡ್ಡ ಮಟ್ಟದಲ್ಲಿ ಬೆಳೆದಿದ್ದಾರೆ, ನಾವು ಹಳ್ಳಿ ಮಟ್ಟದಲ್ಲಿ ಇದ್ದೇವೆ. ಆದರೂ ಕೂಡ ಅವರ ನಮ್ಮ ಸಂಬಂಧ ಏನು ಹಾಳಾಗಿಲ್ಲ. ಆದರೆ ನಮ್ಮ ಏನು ಹೇಳಿದರೂ ಇಲ್ಲ ಅಂತ ಹೇಳುವುದಿಲ್ಲ. ಎಲ್ಲ ಸಾಮಾಜಿಕ ಕಾರ್ಯಗಳಿಗೆ, ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ನಿರಂತರವಾಗಿ ಸಹಕಾರ ಮಾಡಿಕೊಂಡು ಬಂದಿದ್ದಾರೆ. ಆದ್ದರಿಂದ ಅವರಿಗೆ ಏನಾದರೂ ನೋವಾಗಿದ್ದರೆ ಕಂಬಳದಲ್ಲಿ ಆ ಮನಸ್ಸು ಅದನ್ನು ಬಿಟ್ಟು ಬಿಡಬೇಕು. ಅವರು ಕಂಬಳ ಅಂದರೆ ಅದು ರೈತಾಪಿ ವರ್ಗದ ಜನರ ಕ್ರೀಡೆ, ರೈತರ ಕ್ರೀಡೆ, ಎಲ್ಲ ಗ್ರಾಮೀಣ ಮಟ್ಟದ ಜನರ ಕ್ರೀಡೆ. ಇದರಲ್ಲಿ ಕಿಶೋರ್ ಅವರವರ ಸಂಪೂರ್ಣ ಸಹಕಾರ ಬೇಕು. ನಿಂತ ಕಂಬಳವನ್ನು ಕೂಡ ಮಾಡಿಸಿದವರವರು. ಆದ್ದರಿಂದ ಅವರು ಯಾವುದೇ ರೀತಿಯಲ್ಲಿ ನಮ್ಮ ಕಂಬಳಕ್ಕೆ, ಎಲ್ಲ ಕಂಬಳಕ್ಕೆ ಎಲ್ರಿಗೂ ಸಹಕಾರ ನೀಡುವಂತಾಗಲಿ ಅಂತ ಮತ್ತೊಮ್ಮೆ ನಾನು ಹೇಳ್ತಾ, ಈ ದಿನ ನಾನು ಬಾರಾಡಿ ಬೀಡಿನ ಡಾಕ್ಟರ್ ಜೀವನ್ದಾರ್ ಬಲ್ಲಾಲ್ ಅವರು ಒಬ್ಬ ಹಿರಿಯ ಕಂಬಳ ಕ್ಷೇತ್ರದಲ್ಲಿ ಬಹಳಷ್ಟು ಕೊಡುಗೆ ನೀಡಿದವರು. ಕಂಬಳ ಅಂದರೆ ಬಾರಾಡಿ ಬೀಡು. ಹಲೋ, ಕಾಂತಾಬಾರೆ ಬಾರಾಡಿ ಚಾನ್ಸ್ ಬೀಡು ಅಲ್ಲ? ಅಂತ ಹೇಳಿದ್ರೆ ಸಂಪ್ರದಾಯಬದ್ಧವಾದಂಥ ಕಾರಣಿಕದ ಕಂಬಳ. ಆ ಕಂಬಳವನ್ನು ನಿರಂತರವಾಗಿ ನಡೆಸಿಕೊಂಡು ಬಂದಂಥ ಒಂದು ಜೈನಾದಿ ಕುಟುಂಬ, ಅದು ಕೂಡ ಬಲ್ಲಾಲ್ ಸಹೋದರರು, ಬಹಳಷ್ಟು ಪ್ರತಿಷ್ಠಿತ ಉದ್ಯಮಿಗಳು. ಡಾಕ್ಟರ್ ವಿನಯ ಕ್ಲಿನಿಕ್ನ ಅವರು ಅದರ ಒಬ್ಬ ಮಾಲಕರಾಗಿ ನಮಗೆ ಕಂಬಳಗಳಿಗೆ ಪೋಷಕರಾಗಿ, ಕಂಬಳಗೆ ಮಾರ್ಗದರ್ಶಕರಾಗಿ, ಕಂಬಳ ಸಮಿತಿಗೆ ನಿರಂತರವಾಗಿ ಸಹಕಾರ ನೀಡುತ್ತಿರುವಂಥ ಡಾಕ್ಟರ್ ಜೀವನ್ದಾರ್ ಬಲ್ಲಾಳ್ರವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಸನ್ಮಾನಿಸಬೇಕು ಅಂತ ನಾವು ತೀರ್ಮಾನ ಮಾಡಿದ್ದೇವೆ. ಅವರಿಗೆ ಅನಾರೋಗ್ಯ ಇದ್ದರಿಂದ ಸುದೇಶ್ ಅವರು ನಮ್ಮ ಕೋಣಗಳ ಬಿಡಿಸುವಲ್ಲಿ ಪ್ರಮುಖ ಪಾತ್ರ ವಹಿಸುವವರು, ಇಂದು ಜೀವನ್ದಾರ್ ಬಲ್ಲಾಳ್ರವರ ಅತಿ ಆತ್ಮೀಯರು. ಅವರ ಆ ಒಂದು ಅದರ ಸನ್ಮಾನದ ವಸ್ತುವನ್ನು ಸ್ವೀಕಾರ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲ ಬಲೆ ಜೀವನ್. ಅದೇ ರೀತಿ ಗೋವಾ ಸದಾನ್ ಶೆಟ್ಟಿ ಅವರು, ಬೆಳುವಾಯ್ ಸದಾನ್ ಶೆಟ್ಟಿ ಅವರನ್ನು ಕರೆಯುವುದು ಗೋವಾ ಸದಾನ್ ಶೆಟ್ಟಿ ಅಂತ. ಬೆಳುವಾಯಲ್ಲಿ ಅವರ ಮನೆತನ ಮತ್ತು ಗೋವಾದಲ್ಲಿ ಅವರ ಉದ್ಯಮ. ಕಂಬಳ ಅಂದರೆ ಬೆಳುವಾಯ್ ಸದಾನ್ ಶೆಟ್ಟರು, ಕಂಬಳಕ್ಕೂ ಬೆಳುವಾಯ್ ಸದಾನ್ ಶೆಟ್ಟಿಗೂ ಅವಿನಾಭಾವ ಸಂಬಂಧ, ಭಾಳ ಹಿಂದಿನ ನಂಟು. ಕಂಬಳದಲ್ಲಿ ಭಾಳ ಪ್ರೀತಿಯ ವಸ್ತು ಅವರಿಗೆ ಕಂಬಳ. ಸ್ವತಃ ಕೋಣದ ಯಜಮಾನರಾಗಿ ನಿರಂತರವಾಗಿ ಕಂಬಳಕ್ಕೆ ಸಹಕಾರ ಮಾಡಿಕೊಂಡು ಬಂದಂಥ ಬೆಳುವಾಯ್ ಸದಾನ್ ಶೆಟ್ಟಿ ಅವರು ಕೂಡ ವೇದಿಕೆಗೆ ಬಂದು ಆಸನವನ್ನು ಸ್ವೀಕಾರ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ನಾನು ಕಳಕಳಿಯಿಂದ ಮನವಿ ಮಾಡ್ತಾ ಇದ್ದೇನೆ. ಅದರೊಂದಿಗೆ ಭಾಸ್ಕರ್ ಕೋಟ್ಯಾನ್ರವರು, ಭಾಸ್ಕರ್ ಕೋಟ್ಯಾನ್ ಕಂಬಳದ ದೊಡ್ಡಣ್ಣ ಇದ್ದಾಗೆ ಕಂಬಳದಲ್ಲಿ ನಾವು ಅವರನ್ನು ಮಾರ್ಗದರ್ಶಕರಾಗಿ, ನಮ್ಮ ಹಿತಚಿಂತಕರಾಗಿ ಅವರನ್ನು ಗುರುತಿಸಿದ್ದೇವೆ. ಕಂಬಳದಲ್ಲಿ ಬಹಳಷ್ಟು ಅವಳ ತಂದೆಯ ಕಾಲದಿಂದ ಕೂಡ ಈ ಕಂಬಳಕೂಟದಲ್ಲಿ ಸ್ವತಃ ಕೋಣದ ಯಜಮಾನರಾಗಿ, ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರಾಗಿ, ಈಗಿನ ಶಿಸ್ತು ಸಮಿತಿಯ ಅಧ್ಯಕ್ಷರಾಗಿ ನಿರಂತರವಾಗಿ ನಮ್ಮ ಸಹಕಾರ ಮಾಡ್ತಾ ಇರುವಂಥ ಭಾಸ್ಕರ್ ಎಸ್ ಕೋಟ್ಯಾನ್ರವರು ಕೂಡ ದಯಮಾಡಿ ವೇದಿಕೆಗೆ ಬರಬೇಕು. ಅವರು ಇಲ್ಲದಿದ್ದಲ್ಲಿ ಅವರ ತಮ್ಮ ಉದಯ ಎಸ್ ಕೋಟ್ಯಾನ್ರವರು ವೇದಿಕೆಗೆ ಬಂದು ಆಸನವನ್ನು ಸ್ವೀಕರಿಸಬೇಕು, ಅವರಿಗೆ ನೀಡುವಂಥ ಗೌರವವನ್ನು ಸ್ವೀಕರಿಸಬೇಕು. ಅವರ ಮಗ ಇದ್ದರೆ ಮಗ ಬಂದು ಆ ಗೌರವವನ್ನು ಸ್ವೀಕರಿಸಬೇಕು ಅಂತ ನಾನು ಪ್ರೀತಿಯಿಂದ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಅದರೊಂದಿಗೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರು, ಬಾರ್ಕೂರು ಶಾಂತರಾಮ್ ಶೆಟ್ಟರು ಅಂತ ಹೇಳಿದರೆ ಕರ್ನಾಟಕದಲ್ಲಿ ಮೊತ್ತ ಮೊದಲ ಬಾರಿಗೆ ಈ ಕಂಬಳಕ್ಕೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಲಭಿಸಿದರೆ ಅದು ಬಾರ್ಕೂರು ಶಾಂತರಾಮ್ ಶೆಟ್ಟರಿಗೆ. ಅತ್ಯಂತ ನಯ ವಿನಯದವರಾಗಿ, ನಮಗೆಲ್ಲ ಮಾರ್ಗದರ್ಶಕರಾಗಿ, ಕಂಬಳಕ್ಕೊಂದು ದೊಡ್ಡ ಹೆಸರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ. ಮಾಜಿ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿ ಸೇವೆಯನ್ನು ಮಾಡುವಂಥವರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಅವರು. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಗೌರವಿಸಬೇಕು ಅಂತ ತೀರ್ಮಾನ ಮಾಡಿದ್ದೇವೆ. ಅವರು ಕೂಡ ದಯಮಾಡಿ ನಮ್ಮ ಈ ಒಂದು ಐಕಳ ಭಾವದ ಈ ಮಣ್ಣು ಭಾಳ ಕಾರಣಿಕದ ಮಣ್ಣು, ಇಲ್ಲಿ ನೀಡುವಂಥ ಗೌರವ ಅದು ನಿಮಗೆ ನೋಡಲಿಕ್ಕೆ ಸಣ್ಣದಾಗಿರ್ಬೋದು, ಆದರೆ ಅದರ ಕಾರಣಿಕ ಭಾಳ ದೊಡ್ಡದಿದೆ. ಆ ಗೌರವವನ್ನು ಸ್ವೀಕಾರ ಮಾಡಲಿಕ್ಕೆ ತಾವು ವೇದಿಕೆಗೆ ಬರಬೇಕು ವಿನಂತಿ ಮಾಡ್ತಾರೆ. ಮೊಚ್ಚೂರು ಕಾಲ್ಕುಡೆ ಕುಶಲ ಲೋಕೇಶ್. ಅದರೊಂದಿಗೆ ಪಿ ಆರ್ ಶೆಟ್ಟಿಯವರು, ಪಿ ಆರ್ ಶೆಟ್ಟಿಯವರು ಒಬ್ಬ ಸಜ್ಜನ ಮತ್ತು ನಮ್ಮ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು, ಸ್ವತಃ ಕೋಣದ ಯಜಮಾನರು, ನಮ್ಮೆಲ್ಲರ ಮಾರ್ಗದರ್ಶಕರು, ಯಾವತ್ತೂ ಏನು ಹೇಳಿದ್ರು ಇಲ್ಲ ಅಂತ ಹೇಳದಂತ ಒಬ್ಬ ವ್ಯಕ್ತಿತ್ವ ಪಿ ಆರ್ ಶೆಟ್ಟರದ್ದು. ಅವರನ್ನು ಕೂಡ ಈ ಕಂಬಳದಲ್ಲಿ ಗೌರವಿಸಬೇಕು ಅಂತ ತೀರ್ಮಾನ ಮಾಡಿದ್ದೇವೆ. ದಯಮಾಡಿ ನಮ್ಮ ಪಿ ಆರ್ ಶೆಟ್ಟಿಯವರು ಎಲ್ಲಿದ್ದರೂ ಕೂಡ ವೇದಿಕೆಗೆ ಆಗಮಿಸಬೇಕು. ಪಿ ಆರ್ ಶೆಟ್ಟಿ ಅವರನ್ನು ಕೂಡ ಗೌರವಿಸುವಂತ ಈ ಒಂದು ಕಾರ್ಯಕ್ರಮ. ಅದರೊಂದಿಗೆ ಇನ್ನೊಬ್ಬ ಕಂಬಳದ ದಿಗ್ಗಜ ಎರ್ಮಾಳು ರೋಹಿತ್ ಹೆಗಡೆ. ಎರ್ಮಾಳು ರೋಹಿತ್ ಹೆಗಡೆ ಅಂತ ಹೇಳಿದ್ರೆ ಕಂಬಳಕ್ಕೆ ಒಂದು ದೊಡ್ಡ ಮಟ್ಟದ ಆಧುನಿಕ ಸ್ಪರ್ಶವನ್ನು ನೀಡಿದವರು, ಕಂಬಳವನ್ನು ಹೊಸತನದಲ್ಲಿ ಮಾಡಲಿಕ್ಕೆ ನಿರಂತರ ಸಹಕಾರ ಮಾಡಿದವರು. ಇಂದು ನಾವು ಎರ್ಮಾಳು ರೋಹಿತ್ ಹೆಗಡೆ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವು ಸನ್ಮಾನಿಸಬೇಕು ಅಂತ ತೀರ್ಮಾನ ಮಾಡಿದ್ದೇವೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಗೌರವಿಸಬೇಕು, ಅವರು ಕೂಡ ವೇದಿಕೆಗೆ ಬರಬೇಕು ಅಂತ ನಾನು ಮನವಿ ಮಾಡಿಕೊಳ್ತಾ ಇದ್ದೇನೆ. ಅದರೊಂದಿಗೆ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿ, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರು ಕೂಡ ನಮ್ಮ ಮಾರ್ಗದರ್ಶಕರಾಗಿ ಕಂಬಳದಲ್ಲಿ ಫೆಡ್ಲೈಟನ್ನು ಪ್ರಾರಂಭ ಮಾಡಿದವರೇ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿ ಅವರು. ಈ ಕಂಬಳಕ್ಕೆ ಹೊಸತನವನ್ನು ನೀಡಿದವರು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರು. ಈ ಕಂಬಳಕ್ಕೆ ನಮಗೆ ಭಾಳ ರೀತಿಯ ಮಾರ್ಗದರ್ಶನ ನೀಡಿದವರು. ಕೊಳಚೂರು ಚೆನ್ನ ಇನ್ನು ಅಂತಾರಾಷ್ಟ್ರೀಯ ಮನ್ನಣೆಯನ್ನು ಪಡೆದಂಥ ಕೋಣಗಳು ಅವ ಅಂಥ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿಯವರು ಕೂಡ ಆಯ್ಕಳ ಮಣ್ಣಿನ ಗೌರವವನ್ನು ಸ್ವೀಕಾರ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಒಂದು ಮಹಿಳೆ ಕೊಂಡೋಡಿ ತೋರಿಸಿಕೊಟ್ಟವರು ಮಲ್ಲಿಕಾ ಶೆಟ್ಟಿಯವರು. ಮಲ್ಲಿಕಾ ಶೆಟ್ಟಿಯವರು ಸ್ವತಃ ಕೋಣದ ಯಜಮಾನರಾಗಿ, ಕೋಣದ ವ್ಯವಸ್ಥಾಪಕರಾಗಿ, ಒಳ್ಳೆ ದೊಡ್ಡ ಮಟ್ಟದಲ್ಲಿ ಕಂಬಳಗಳಿಗೆ ಸಹಕಾರ ಮಾಡುವವರು. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಗೌರವಿಸುವಂಥ ಕಾರ್ಯಕ್ರಮ. ದಯಮಾಡಿ ಮಲ್ಲಿಕಾ ಶೆಟ್ಟಿಯವರು ವೇದಿಕೆಗೆ ಬರಬೇಕು. ಅದೇ ರೀತಿ ಪ್ರಭಾಕರ್ ಶೆಟ್ಟಿ ಕೊಂಜಲ್ಗುತ್ತು ಅವರು ಕೂಡ ನಮ್ಮ ಕಂಬಳದ ದಾನಿ, ನಮ್ಮ ಊರಿನವರೇ, ಬೊಂಬೈಯ ದೊಡ್ಡ ಉದ್ಯಮಿ ಕೊಂಜಲ್ಗುತ್ತು ಪ್ರಭಾಕರ್ ಶೆಟ್ಟಿಯವರು ಕೂಡ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಅದರೊಂದಿಗೆ ಸಂಜೀವ್ ಶೆಟ್ಟಿ ಸ್ಥಳಾಂತರ ಗೊತ್ತು. ಸಂಜೀವ್ ಶೆಟ್ಟಿಯವರು ಈ ಕಂಬಳದಲ್ಲಿ ನಿರಂತರವಾಗಿ ಸಹಕಾರ ಮಾಡಿಕೊಂಡು ಬಂದವರು. 50 ವರ್ಷಗಳ ಹಿಂದೆ ಕೂಡ ಈ ಕಂಬಳದ ಕರೆಯಲಿಕ್ಕೆ ದುಡಿದವರು. ಅವರು ಈ ಕಂಬಳಕ್ಕೂ ಅವರಿಗೂ ಅವಿನಾಭಾವ ಸಂಬಂಧ. ಅವರು ಕೂಡ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ನಾವು ವಿಶೇಷವಾಗಿ ಪುರಸ್ಕಾರ ಮಾಡ್ತೇವೆ. ಇನ್ನೊಬ್ಬರು ಮುರಳೀಧರ್ ಶೆಟ್ಟರು ನ್ಯಾಯವಾದಿಗಳು. ಅವರಿಗೂ ಇವ ಕಂಬಳದ ಸಂಚಾಲಕರಾಗಿ ಈ ಕಂಬಳವನ್ನು ಕಷ್ಟದ ಕಾಲದಲ್ಲೂ ಕೂಡ ನಿರ್ಗಳವಾಗಿ ನಡೆಸಿದಂಥ ಒಬ್ಬ ವ್ಯಕ್ತಿ ನಮ್ಮ ಐಕಳ ಮುರಳೀಧರ್ ಶೆಟ್ಟಿ ಅವರು. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇವೆ. ಅದರೊಂದಿಗೆ ಸಂಕಪ್ ಶೆಟ್ಟಿ ನಗರಿ, ನಮ್ಮ ಬರಹಗಾರರು, ಬಹಳ ಹಿರಿಯರು, ಈ ಕಂಬಳಕ್ಕೆ ದೊಡ್ಡ ಕೊಡುಗೆ ನೀಡಿದವರು. ಅವರ ಬರಹದ ಮೂಲಕ ಈ ಕಂಬಳದಲ್ಲಿ ಒಂದು ದೊಡ್ಡ ಮುದ್ರೆ ಒತ್ತಿದಾಗಿ ಅಂತ ಸಂಕಪ್ ಶೆಟ್ಟಿ ನಗರಿ ಅವರು ಕೂಡ ನಮ್ಮ ಈ ಒಂದು ಕಾರ್ಯಕ್ರಮದಲ್ಲಿ ಗೌರವದ ಒಂದು ಸ್ವೀಕಾರ ಮಾಡಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಇನ್ನೊಬ್ಬರು ಯುವರಾಜ್ ಜೈನ್ ನಾರಾವಿ. ಯುವರಾಜ್ ನಾರಾವಿ ಅವರು ಕೋಣದ ಓಟಗಾರರಾಗಿ ಅನೇಕ ಚಿನ್ನದ ಪದಕವನ್ನು ತನ್ನ ಮುಡಿಲಿಗೇರಿಸಿದವರು. ಒಬ್ಬ ಪ್ರಾಮಾಣಿಕರಾಗಿ ಈಗ ನಮ್ಮ ಕೆನಹಲಗೆ ಕೋಣದ ಯಜಮಾನರಾಗಿ ದೊಡ್ಡ ಮಟ್ಟದ ಬಹುಮಾನವನ್ನು ನಿರಂತರ ಪಡೆಯುವಲ್ಲಿ ಯಶಸ್ವಿಯಾದಂಥ ನಮ್ಮ ಯುವರಾಜ್ ಜೈನ್ ಅವರು. ಅವರ ಮಗ ಕೂಡ ದೊಡ್ಡ ನ್ಯಾಯವಾದಿಯಾಗಿ ರಕ್ಷಿತ್ ಜೈನ್ ಅವರು ಕೂಡ ನಮ್ಮೊಂದಿಗೆ ನಿರಂತರ ಸಹಕಾರ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ಯುವರಾಜ್ ಜೈನ್ ಅವರು ಕೂಡ ವೇದಿಕೆಗೆ ಬರಬೇಕು. ರಾಯ್ ಅದರೊಂದಿಗೆ ನಮ್ಮ ರಾಯ್ ಆಚಾರ್ಯ ಕೋಣದ ಯಜಮಾನರಾಗಿ ಬಹಳ ಹಿರಿಯರಾಗಿ ಕಂಬಳ ಕ್ಷೇತ್ರಕ್ಕೆ ದೊಡ್ಡ ಕೊಡುಗೆ ನೀಡಿದವರು, ಅವರು ಕೂಡ ವೇದಿಕೆಗೆ ಬರಬೇಕು. ಸವ್ಯ ಗಂಗಯ್ಯ ಪೂಜಾರಿ ಅವರು ಹೋದ ಸಲ ಮುಲ್ಕಿ ಕಂಬಳದಲ್ಲಿ ಸ್ವಲ್ಪ ಓಟದ ಸಂದರ್ಭದಲ್ಲಿ ಅವರಿಗೆ ಒಂದು ಕಂಬಳದ ಮೇಲೆ ವಿಶೇಷ ಪ್ರೀತಿ ಇಟ್ಟವರು. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ವೇದಿಕೆ ಕರೆದು ಸನ್ಮಾನಿಸಬೇಕು ಅಂತ ತೀರ್ಮಾನ ಮಾಡಿದ್ದೇವೆ. ಹಳದಂಗಡಿ ರವಿಕುಮಾರ್ ಅವರು ಒಬ್ಬ ಅತ್ಯಂತ ಚಿನ್ನದ ಓಟಗಾರ, ಉತ್ತಮ ಪ್ರಾಮಾಣಿಕ ಓಟಗಾರನಾಗಿ ಓಟ ಯಾವ ರೀತಿ ಮಾಡಬಹುದು ಎಂಬುದನ್ನು ಜಗತ್ತಿಗೆ ತೋರಿಸಿಕೊಟ್ಟವ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಹಿರಿಯ ಓಟಗಾರರಾದ್ರಿಂದ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಲಿಕ್ಕಿದ್ದೇವೆ. ಸುದೇಶ್ ಅರಿಗರ್ ಅವರು, ಸುದೇಶ್ ಅರಿಗರ್ ಅವರು ಬಿಡಿಸುವವರು, ಕೋಣ ಬಿಡಿಸುವಲ್ಲಿ ತನ್ನದೇ ನೈಪುಣ್ಯತೆಯಿಂದ ವಿಶೇಷ ಚಾಣಕ್ಯತನದಿಂದ ಕೋಣ ಬಿಡಿಸುವವರು. ಒಬ್ಬ ಪಟ್ಟ ಶಿಷ್ಯರಾಗಿ ಕೋಣ ಬಿಡಿಸುವಲ್ಲಿ ಹಿಂದೆ ಓಟಗಾರರಾಗಿ ಕೂಡ ದುಡಿದವರು. ಕೂಡ ಗೋಪಾಲ್ ಶೆಟ್ಟರು ಕಂಬಳದ ಕೋಣಗಳ ನೋಡುವವರು, ಹಲ್ಲು ನೋಡುವರು, ಒಂದು ವಿಶೇಷವಾದಂತ ಕೈಚಳಕ. ಅವರ ಇನ್ನೊಬ್ರು ಗೋಪಾಲ್ ಶೆಟ್ಟಿ ಇಲ್ಲಿ ಸಿಗಲಿಕ್ಕಿಲ್ಲ. ಕೋಣ ಒಂದು ಕಂಬಳ ನಡಿಬೇಕಾದ್ರೆ ಯಾರ್ಯಾರು ಇರಬೇಕು, ಹೇಗೆ ಇರಬೇಕು, ಯಾವ ರೀತಿ ಕಂಬಳದ ಕೂಟ ನಡೀತದೆ ಎಂಬುದನ್ನು ನಾವು ಈ ಸಂದರ್ಭದಲ್ಲಿ ನೋಡ್ಲಿಕ್ಕೆ ಸಾಧ್ಯತೆ ಇದೆ. ಹಲ್ಲು ನೋಡುವವರಿಂದ ಹಿಡಿದು ಕೋಣ ಓಡಿಸುವವನಿಂದ ಹಿಡಿದು ಕೋಣದ ಯಜಮಾನರಿಂದ ಹಿಡಿದು ಸಮಾನರಾಗಿ ಮಾಡುವ ಗೋಪಾಲ್ ಶೆಟ್ಟಿ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಗೌರವಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ಕ್ರೀಡಾ ರತ್ನ ಪ್ರಶಸ್ತಿ ಸ್ವೀಕಾರ ಈ ವರ್ಷ ಮಾಡಿದವರು ನಮ್ಮ ಭಾಸ್ಕರ್ ದೇವಾಡಿಗರ್ ಅವರು, ಅವರು ಕೂಡ ನಮ್ಮ ಬಹಳ ಒಂದು ದೊಡ್ಡ ಓಟಗಾರರಾಗಿ ದೊಡ್ಡ ಮಾಡಿದಂತ ಭಾಸ್ಕರ್ ದೇವಾಡಿಗರ್ ಅವರನ್ನು ಕೂಡ ಈ ಕೂಟದಲ್ಲಿ ಗೌರವಿಸಲಿಕ್ಕಿದೆ. ಎಲ್ಲಿದ್ದರೂ ಕೂಡ ಇವರೆಲ್ಲ ವೇದಿಕೆ ಬರಬೇಕು. ನಮ್ಮ ಐಕಳ ಭಾಗದ ಕಾಂತಾಬಾರೆ ಬುಧಾಬಾರೆ ಅವತಾರ ಪುರುಷರ, ಕಾರ್ಮಿಕ ಪುರುಷರ, ಐಕಳ ಭಾವ ಧರ್ಮ ಚಾವಡಿಯ ಧರ್ಮದ ಮಣ್ಣಿನ ಈ ಗೌರವವನ್ನು ತಾವು ಸ್ವೀಕಾರ ಮಾಡಬೇಕು ಅಂತ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ತಮ್ಮಲ್ಲಿ ಮನವಿ ಮಾಡ್ತಾ ಇದ್ದೇವೆ. ಈಗ ನಾವು ಸನ್ಮಾನ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಲಿಕ್ಕಿದ್ದೇವೆ. ಸರಿ ಬಂತು, ಸರಿ ಬಂತಲ್ಲ ನಡಿಗೆ ಚಾನ್ಸ್ ತೇರ್ಲು. ಹಲೋ ಓ ಸಾಲ್ ಸಾಲ್ದಿರ್ಲು ಬರ್ತಾರಾ? ಸಾಲ್ ದಾಖಲೆ ಬತ್ತೀಜೇರಿ ಕಣಪಾಲೆ ದಾಖಲೆ ಒಳ್ಳೇರು. ಸರಿ. ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಮನಮೋಹನ್ ಕೊಂಡೇರ್ನ ಅಡ್ಡ ಪಲೆದ ಒಂಜೆ ನಂಬರದ ಚಾಂತೇರ್ಲು. ನಾರ್ಯ ಗೊತ್ತು ಕುವೆತ್ತ ಬೈಲು ಮನಮೋಹನ್ ಕೊಂಡಾಲ್ನ ಅಡ್ಡ ಬಲ ಆಯ್ದಿರ್ಲು. ಕರಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ದೀಪ ನಾಗೇಶ್ ಗೌಡರ ಗಣಪಲೆದೇರ್ಲು. ಬಹುಮಾನದ ತೀರ್ಪಡೆಯರ್ಲು 12:39. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ. ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ, ಬೈಂದೂರು ಅಲ್ಲಿ ಕರೀತಾ ಇದ್ದಾರೆ. ಅಡ್ಡ ಬಲ ಇದು ಒಂಜಿ ಎರಡು ಚಾನ್ಸ್ ಬರಲಿಯಾ? ಓ ಒಂಜಿ ಎರಡು ಬಾದಾಕಲು ಒಳ್ಳೆ ಇರುತ್ತೆ ಚಾನ್ಸ್ ಗಿಡಾರ. ಬರಡು ಬರಡೆ. ನಕ್ರೆ ಬಿ ನಾರ್ಯ ಗುತ್ತು ಬಿ. ರಂಜಾಲ ಕೊಂಡಾಡ್ಕೋದಕ್ಕಲ ಚಾನ್ಸ್ ಆತು ಜತಿ. ಆತಿಯಾ? ಆತನ? ಒಂಜಿ ನಕ್ರೆ ಬಿ ಬರಡು. ನಾರ್ಯ ಗುತ್ತು ಬಿ ಬರಡು. ಕೊಂಟಾಡ್ಕ ರಂಜಾಲ ಆತನತ? ಆತನ ಆತನ. ಟೈಮಿಂಗ್ ಎಲ್ಲಿ ಕೌಂಟ್ ಮಾಡ್ತಾರೆ? ಅಣ್ಣ ನಾಯರ್ದ ಮಲ್ಲ ಸಾಲ ದಾಖಲೆ ಬಲಿ. ಐಕಲ ಭಾವ ದೇವಿಪ್ರಸಾದ್ ಶೆಟ್ಟನ ಗಣಪಲ ಇದೆಯಲ್ಲ ಬುಧ ಬಾರಕರಿ. ಅಣ್ಣ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಅವರು ರೇಟ್ ಬರಲು. ಪಿಂಕಿ ಪಿಂಕಿ. ಪಾತಿಲ ವಸಮನೆ ರವಿರಾಜ್ ಶೆಟ್ಟನ ಗಣಪಲ ಇದೆಯಲ್ಲ ಅಂತ ಬಾರಕರಿ. ಅಡೆ ಅಣ್ಣ.